ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ದಯಮಲ್ತದ ಮಾತ ಸ್ವಯಂ ಸೇವಕರಲ್ಲೇ ನಾನು ವಿನಂತಿ ಮಲ್ತೊಂದುಲ್ಲೆ. ಅಶೋಕ್ ರೈಕ್ನ ಪರವಾದ, ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಸಮಿತ ಪರವಾದ ನಮ್ಮ ನಮ್ಮ ಜವಾಬ್ದಾರಿ ಏತುಂಡು ಐದೆಚ್ಚ ಮಲ್ಪೇರು ನಾವು ಪ್ರಯತ್ನ ಮಲ್ತೊನ್ಗ. ಕೇವಲ ಫೋಟೋಕ್ಕೂ ನಮ್ಮ ಸ್ವಯಂ ಸೇವಕರಾದ ಭಾಗವಹಿಸೋಣ. ದಯಮಲ್ತ ಬೊಡ್ಚಣ್ಣ ಒಂದು ನಮ್ಮ ಕಂಬುಲ ದಯಮಲ್ತ ನಿಕ್ಲ ಮಾತ ಭಾಗವಹಿಸದು ಈ ಕಂಬುಲ ಯಶಸ್ವಿ ಮಲ್ಪೋಡು ಬಂದು ನಿಕ್ಲ ಪ್ರೀತಿ ಇದಕ್ಕೇನೊಂದಿಲ್ಲ. ಅತಿಥಿ ಸತ್ಕಾರ ದಕ್ಕಲ್ಲ ಮೂಲಿಜ್ಜಾರು, ಒಂಜಿ ಕೂಪನ ಕೊರ್ಪುನಕಲ್ಲ ಮೂಲಿಜ್ಜಾರು. ದಯಮಲ್ತದು ಏರೇರಿಗೆ ಓ ಜವಾಬ್ದಾರಿ ಪಟ್ಟದನ್ನ ಐನ್ ಮಲ್ತ ನಿಕ್ಲ ಸಾಕಾರ ಮಲ್ಪಡೋ ನಿಕ್ಲ ವಿನಂತಿ ಮಲ್ತೊಂದುಲ್ಲ. ಮಂಜೊಟ್ಟಿ ಸಮಿತಿದ ದಾಮೋದರ ಶೆಟ್ರು, ಚಂದ್ರಶೇಖರ ಸಾಮಾನ್ಯರು, ಪ್ರಭಾಕರ್ ಸಾಮಾನ್ಯರು ಇತ್ತೆಲ್ಲ ಕಂಬುಲ ಮುಗಿನೇಟ ಮಂಜೊಟ್ಟಿ ಇರಿಪು ಇರಾಕಲು. ಅಂಚನೆ ವೇದಿಕೆ ಸಮಿತಿದ ದಿಲೀಪ್ ಶೆಟ್ಟಿ ಕರಾಯ, ಪ್ರೀತಮ್ ಶೆಟ್ಟಿ ಕೇದಕೆ, ಪ್ರಮೋದ್ ಸಾಮಾನಿ ಮುಕುಲು ಮೂರು ಜನಲ ಸಮಯ ಸರಿಯಾದ ಬತ್ತೇರು. ಅಕಲ ಜವಾಬ್ದಾರಿ ನಾನು ಸಮರ್ಪಕವಾದ ಕಂಬಲ ಮುಗಿನಿಟ ಮಲ್ಪೋಡು ಬಂದಕ್ಕೆಲ್ಲ ವಿನಂತಿ ಮಲ್ತೊಂದುಲ್ಲ. ಅನ್ನ ಆಹಾರ ಸ ಮೇಳದಕ್ಕಲು ದಯಮಲ್ತು ಗಮನಿಸೋಡು. ನಾವು ಮಾತೆರ್ಲ ನಮ್ಮ ಕಂಬಳ ಅಂತ ತರಕದಿತ್ತು ಸ್ವರೂಕು. ನಮ್ಮ ಬೇರಾದುಪ್ಪು, ನಮ್ಮ ಉದ್ಯಮ ಆದುಪ್ಪು, ನಮ್ಮ ಇಂಚಿನ ಆದುಪ್ಪು ಆಂಡ ಸುರೂಟು ಕಂಬಳ ನಮಾತ ತಾಳ್ಮೆ ದಿತ್ತೊಣ್ಗ, ಪ್ರತಿ ಒರಿಲ ತಾಳ್ಮೆ ದಿತ್ತೊಣ್ಗ. ಆಡೆ ವಿಠಲ್ ಶೆಟ್ರು ಕೊಲ್ಲೋಟ್ಟೆ ಎಂಕಲ ಉಪಾಧ್ಯಕ್ಷರು ಬರೋನುಲ್ಲೇರು. ಆರ್ನ ಎಂಚಿನ ಪಣ್ಣೊಂದುಲ್ಲೆ ಐಕೊಂಜಿ ಸಹಕಾರ ಕೊರ್ಲೆ, ದಯಮಲ್ತದ್ದು ಗಮನಿಸಲಿ. ಪೊಲಿ ವಿಠಲಣ್ಣ ಅಲ್ಲಿ ಪನ್ಲೆ. ಅಣ್ಣ ಗಂತದಲ್ಪ ಒಂಜಿ ಪಿಕ್ಕಪ್ ದೀತಾರೆ ಎರುತ್ತಾಕಲ್. ದಯಮಲ್ತದು ಒಂಜಿ ಗಮನಿಸಲಿ. 1168 ಕೆ ಎ 21 ಎ 1168 ಪೂರ ಸಮಸ್ಯೆಯನ್ನು ಬತ್ತೊಂದು ಇಡೆ ಬರೋಡು ಚೆನ್ನ ಒಂತೆ ನಿಕ್ಲೆ ಸಾಲ್ವ್ ಮಲ್ತೊನ್ಲೆ. ದಯಮಲ್ತದು ಆ ಪಿಕ್ಕಪ್ ದಾರ ಅಲ್ತ ಒಂಜಿ ದೆಪ್ಪೋಡು. ದಯಮಲ್ತದ ಎಂಕ್ಲೆಗ್ ಸಹಕಾರ ಕೊರಡು. ಕೆ 21 ಎ 1168. ಒರ ಮಾತ ರೆಪ್ರಿನಕಲು ಇಂಕ್ಲನ ಬತ್ತನ ಮಾತ ತೀರ್ಪುಗಾರನಕಲು ಅವರ ಎದುರುದ ಇಡೆ ಬರೋಡು ವೇದಿಕೆದ ಎದುರು ದಯ ಮಲ್ತದು ದಯವಣ್ಣ ಇಂಕ್ಲೆ ಬರ್ರ ಬಂಗ. 39ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಮೆರವಣಿಗೆ ಬರೋನುಣ್ಣಣ್ಣ ಉಮೇಶ್ ಅಣ್ಣೆ ಪತ್ತೇರಿ ಗೌರವಾಧ್ಯಕ್ಷರಿ ಮುಲ್ಪ ನಾವು ಮಾತಿರ್ಲ ಬರೀ ಸಂತೋಷಡು ಸಂಭ್ರಮಡು ಈ ಒಂಜಿ ಮೆರವಣಿಗೆಯನ್ನು ವೀಕ್ಷಣೆ ಮಲ್ತೊಂದು ಈ ಕಂಬಳ ಕೂಟ ಮೆರವಣಿಗೆ ಬತ್ತದ ಪೂರ ಅತಿಥಿ ಅಭ್ಯಾಗತರು ಬತ್ತದು ದೇವರನ್ನ ಸ್ಮರಣೆ ಮಲ್ಪಣದ ದೇವರ ಪುರೋಹಿತರ್ನ ವಿಧಿ ವಿಧಾನೋಡು ಈ ಕಂಬಳ ಕೂಟ ಎಂಚ ಉದಿಪನ ಆಪುಂಡ ಅವೇ ಪ್ರಕಾರವಾದ ಈ ವರ್ಷಲ ಉದಿಪನ ಹಾರಂಡು ಮೆರವಣಿಗೆ ಬರೋನುಣ್ಣಣ್ಣ ಕಂಬಳದ ಮೆರವಣಿಗೆ. ಕಂಬಳ ಕೂಟಕ್ಕೆ ಒಂಜಿ 1000 ವರ್ಷದ ಮಿತ್ತ ಇತಿಹಾಸ ಉಂಡು. ಕೂಟ ಪನ್ನಾಗ ಅವು ದೇವರನ್ನ ಅನುಗ್ರಹ ಆಶೀರ್ವಾದ ನಡಪುನಂಚಿನ ಕಂಬಳ ಕೂಟ. ಶಾಸಕರೇ ಜನಪ್ರಿಯ ಶಾಸಕರೇ ಕಂಬಳಗೊಂಜಿ ದೇಕಿ ಕೊರ್ನಾರು, ಕಂಬಳಗೊಂಜಿ ನ್ಯಾಯ ಕೊರ್ನಾರು, ಕಂಬಳಗೊಂಜಿ ಎಡ್ಡೆಪ್ಪುದ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ನಾರು. ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಪುತ್ತೂರ ಜನಪ್ರಿಯ ಶಾಸಕರು ಶ್ರೀಯುತ ಅಶೋಕ್ ಕುಮಾರ್ ರೈಕನ ಸಾರಥ್ಯ ನಡಪುನ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ ಒಂತೆ ಪೊರ್ತುಡೆ ಮುಲ್ಪ ಉದಿಪನ ಯಾರುಂಡು. ಮಾತ ಕಂಬಳ ಅಭಿಮಾನಿ ನಕಲು ಇರಲಿ ಯಜಮಾನ್ರ ನಕಲು ಪೂರೆರ್ಲ ಕಂಬಳದ ಪ್ರೀತಿದ ವ್ಯಕ್ತಿ ನಕಲು ಸೇರೊಂದು ಮಲ್ತೊಂದು ಬರ್ಪುನ ಈ ಕೂಟ ಅತ್ಯಂತ ಸಂತೋಷಡು ಸಂಭ್ರಮಡು ಉದಿಪನ ಯಾರುಂಡು. ಉದಿಪನದ ಮೆರವಣಿಗೆ ಉಪ್ಪಿನಂಗಡಿದ ರಾಜ ರಸ್ತೆಡು ಬತ್ತದು. ಈ ಉಪ್ಪಿನಂಗಡಿದ ಕೂಟೆಲ್ಲದ ಧರ್ಮಸ್ಥಳದ ಜಾಗೆದ ಈ ನದಿಕಿನ ಸುದೆತ್ತ ಕಿನಾರೆಡು ಸೇರೊಂದು ನಮ್ಮ ಒಂಜೇ ಪನ್ಪುನ ಧ್ಯೇಯ ವಾಕ್ಯಡು ಅತ್ಯಂತ 38 ವರ್ಷೋಡು ನಡತದು. 39ನೇ ವರ್ಷೋಡು ನಡಪುನ ಕೂಟ ಅತ್ಯಂತ ದೇವರನ ಅಭಯ ಆಶೀರ್ವಾದಡು ಇತ್ತೆ ಮಾತೆರ್ನಲ ಪ್ರೀತಿಡು ವಿಶ್ವಾಸೋಡು ಕೂಟ ಇತ್ತೆ ಪ್ರಾರಂಭ ಯಾರುಂಡು ಉದಿಪನ ಯಾರುಂಡು. ಬತ್ತನ ಮಾತ ತೀರ್ಪುಗಾರ ನಕ್ಲೇನು ಎರ್ಲ ಯಜಮಾನ್ರ ನಕ್ಲೇನು ಬತ್ತದ ಸೇರೊಂದು ಈ ಕೂಟ ಯಶಸ್ವಿಯೋಡು ಪಂಡದು ನಮ್ಮೊಟ್ಟಿಗೆ ಬತ್ತ ಸೇರೋಣ ಮಾತೆರೆಲ್ಲ ಅತ್ಯಂತ ಪ್ರೀತಿಯ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ವಾಹನಲು ದಯಮಲ್ತದೆ ಎರ್ಲೆನಕ್ಲೆ ಸುರೂತ ವ್ಯವಸ್ಥೆ ಮಲ್ತು ಕೊರೋಳು ನಮ್ಮ ಆರು ಬೊಲ್ಪುಗ ಬತ್ತು ಪಂಡೊಂದುಲ್ಲೇರು ಕೃಷಿ ಮೇಳದಲ್ಪ ಅಡ್ಡ ಕಟ್ಟದನೆ ಎಂಕಲ್ನ ಗಾಡಿ ಫಾಯರ್ ಆಪುಜಿ ಗಾಡಿ ಉಳಾಯ ಆತಂದು ಎರ್ಲು ಫಿದಾಯ ಆತ ಅಂದು ದಯಮಲ್ತದೆ ಅಲ್ಪ ಒಂಜಿ ಚೂರು ನಮ್ಮ ಅರ್ಥ ಮಲ್ತೊನ್ಗ ನಮ್ಮನೇ ಮಲ್ಲೆ ನಮ್ಮವೇ ಮಲ್ಲೆ ಅಂತ ಪಂಡದ ಪಂಡೊಂದು ಪೋಪುನ ಬೊಡ್ಚಿ ಪ್ರೀತಿ ವಿಶ್ವಾಸಡು ನಮ್ಮ ಈ ಕೂಟನು ಮಲ್ತೊಂದು ಬರ್ಪುನಕ್ಲು ದಯಮಲ್ತದೆ ಗಮನಿಸಲಣ್ಣ ಈವೆಂಟ್ ದಕ್ಕಲ್ಲ ಅದುಪ್ಪು ಐಕ್ ವಾಹನ ಒಂಜಿ ವ್ಯವಸ್ಥೆನ ಮಲ್ಪುನ ವ್ಯವಸ್ಥೆ ನಿಖಲ್ ತಯಾರಾಲಿ. ಅನ್ನ ದುಡ್ಡುನು ಅಲಪ್ಪುನಂಚಿನ ವ್ಯವಸ್ಥೆ ಅತ್ತು ನಂಗೆ ಕಂಬಳ ಪೊರ್ಲು ಲಾವಡು. ವಿಠಲಣ್ಣ ಕೊಲ್ಲೊಟ್ಟು ವಿಠಲ್ ಶೆಟ್ಟರ ಪಂತ ಉಪಾಧ್ಯಕ್ಷರು ಅಲ್ಪ ಒಂಜಿ ವಾಹನದಕ್ಲೆಗೆ ಒಂಜಿ ವ್ಯವಸ್ಥೆ ಮಲ್ತು ಕೊರಡು ಇರ್ಲಿನಕ್ಲೆಗೆ. ಪಂಡೆ ಮೈಕ್. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಒಪ್ಪಿ ಕೀರ್ತಿಕಾರರ್, ಮಾನ್ಯ ಸಭಾಪತಿ, ಕರ್ನಾಟಕ ಸರ್ಕಾರ ನೇಮಾಕ್ ಸಚಿವರು ಇಲ್ಲಿ ಬರೋದಣ್ಣ ನಿಂಗೆ ಬರ್ತನಿದ್ದಾಯಿ ನಮ್ಮ ವ್ಯವಸ್ಥೆಗೆ ಅಂತ ದಯಮಲ್ತೊರೊಂಜಿ ವೇದಿಕೆ ಬಲೆ. ಕರ್ನಾಟಕ ಮಾಜಿ ಸಚಿವರು, ಕರ್ನಾಟಕ ಸರ್ಕಾರ. ಏರಿಯರ್ನ ಒವ್ವು ಜವಾಬ್ದಾರಿ ಏನು ಮಲ್ತೊಂದು ಬರ್ತಾರೆ ನಾವು ದಯಮಲ್ತು ಮಾತೆಲ್ಲ ಮಾತೆಲ್ಲ ಕೈಬಾರೋದು ಇದರಣ್ಣ ಐನೂ ಸರಿ ಮಲ್ತು ಐನೂ ಸರಿ ಮಲ್ತು ಕೊಡ್ಲಿ ಅಗ್ಲಿ ಲೆಪ್ಪುಗ ನಂಬರ್ ಬನ್ಲಿ ಅದು ರಾಜಯೋಗದ ಕಲ್ಲಲ್ಲಿತ್ತ. K A 05 A H 7332 J K A 06 ನಾವು K A 06 A H 7332. ನಾನೊಂಜಿ ಗಾಡಿ K A 06 D 4461. ದಯಮಲ್ತ ಅಲ್ಪ ದೆಪ್ಪೋಡೋರ ಒಂಜಿ ವ್ಯವಸ್ಥೆಲೇ ನಿಖಲ್ ತಯಾರಾಯ್ಜಾರ್ನ ಇಂಚ. ದೈವ ದೇವರ ಮಕ್ಕಳಿಗೆ ವಂದನೆ ಮಲ್ತೊಂದು ಬತ್ತಿನ ಕಂಬಳ ಅಭಿಮಾನಿಗಳಿಗೆ ಶಾಸಕರು ದಕ್ಷಿಣ ಕನ್ನಡ ಜಿಲ್ಲೆದ ಅನೇಕ ಸಂಸ್ಕೃತಿ ಸಂಸ್ಕಾರಗಳನ್ನು ದೇಶ ವಿದೇಶಗಳ ಪರಿಚಯಿಸಿದಂಚಿನ ಈ ಕಂಬಳದ ಉಳಿವು ವಿಧಾನಸಭೆಟ್ಟಲ ನಿನ್ನ ಬಗ್ಗೆ ಪಾತ್ರರಂದುಪ್ಪನಂಚಿನ ಮಾನ್ಯ ಅಶೋಕ್ ಕುಮಾರ್ ರೈಗಳಿಗೆ ಸೇರಿದಿನ ಮಾತೆನ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಇಳಿತ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರಾಯಿನ ಶ್ರೀಯುತ ನರ್ಸನಯ್ಯರುಳ್ಳೆರ ಮೇರೆಲ್ಲ ಸ್ವಾಗತ ಮಲ್ತೊನ್ನುವ ಕಾರ್ಯಾಧ್ಯಕ್ಷರಾಯಿನ ಅರ್ಪಿಣ ಕಾರ್ಯಕ್ರಮದ ಅತಿಥಿಯಾದ ಉದ್ಘಾಟಕರಾದ ಉಪನಂಚಿನ ಶ್ರೀ ರಾಧಾಕೃಷ್ಣ ನಾಯಕ್, ಅಧ್ಯಕ್ಷರು, ವ್ಯವಸ್ಥಾಪನಾ ಸಮಿತಿ, ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಉಬಾರ ಮೇರ್ಲ ಉಳ್ಳೇರ ಮೇರೆಗಳ ಮೇರೆಗಳ ಹಾರ್ದಿಕವಾದ ಸ್ವಾಗತ ಕೋರುವುದಿಲ್ಲ. ಅಂಜನೆ ಕಾರ್ಯಕ್ರಮದ ಆರಂಭ ಮಲ್ಪೆರ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಮಾತರ್ನ ಪರವಾದ ಭೂಮಿಗೆ ಕಲ್ಪ ಅಣ್ಣ. ನಮ್ಮ ಕಂಬಳ ಸಮಿತಿ ಏರು ಕಟ್ಟವನ ಅಲ್ಪ ವ್ಯವಸ್ಥೆ ಜವಾಬ್ದಾರಿ ದಕ್ಕಲಿ ಏರು ಏರು ಡಕ್ಕೆ ನೋಡಿ. ಬೊಲ್ಪುದ ಉದಿಪನದ ಬಿನ್ನೆರು. ಧಾರ್ಮಿಕ, ಸಾಮಾಜಿಕ, ಶೈಕ್ಷಣಿಕ ವ್ಯವಸ್ಥೆಲೆಡ್ ಎದುರೊಂತುದು ಮಲ್ಪುನ ನೇತೃತ್ವ ವಹಿಸೊನ್ನಾರು. ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ನೊಳಿಯಾಲು. ಒಂಜಿ ಮಿಲಿಟರಿ ದಾಖಲೆಗೆಲ್ಲ ಇಪ್ಪಂದ್ರೆ ಒಂಜಿ ಸಮಯ ಪ್ರಜ್ಞೆ ಪೊರ್ತು ಸರಿಯಾದ ನಮ್ಮೊಟ್ಟಿಗೆ ಬತ್ತೊಂದು ನಮ್ಮ ಕೂಟ ಪನ್ನಾಗ ಎಂಕ್ಲೇರ್ದ ತಡೆಯಾರ ಬಲ್ಲಿ ಪನ್ಪುನ ಒಂಜಿ ಉಡಲ್ ದೊಲೈದ ನೆಂಪುಣು ದೀವೊಂದು ನಮ್ಮ ಕೂಟಕ್ಕೆ ಬರ್ತದೆ. ನಂಗೆ ಶುಭ ಹಾರೈಸ್ಯಾರೊಳ್ಳೆರು. ಬೊಲ್ಪುದ ಉದಿಪನ ಕಾರ್ಯಕ್ರಮದ ನಮ್ಮ ಬಿನ್ನೆರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ನುಳಿಯಾಲು ಬೇರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಮಾತೆರ ಪರವಾದ ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲ. ನೇಮಾಕ್ ಸುವರ್ಣರೇ ಅವರ ಬರೋಡಿರಿ. ಇತ್ತೆ ಐಕ್ ಐಕ್ ಬೋಡೈನ ಪೂರ್ವ ಸಿದ್ಧತೆ ಮಾತ ಮಾತು ನಿಗ್ಲುಂತಾರೆ ಅವ್ರು ಬರ್ತಾರೆ. ನಮ್ಮ ಇತ್ತೆ ಬೇಗನೆ ಪೋಡು, ದಾಯ ಪಂಡ ಪಾತೆರೊಂದು ತುಲ್ಲ ಟೈಮ್ ಆಯ್ತು. ದುಮ್ಮು ಮಿತಿ ಮಿತಿ ಬರೋದು, ನಡತೊಂದು ಪೋಪುನ ಸಾದಿ. ಅಂಚೆ ಮಾತೆರೆಗಿಲ್ಲ ನನ್ನವರ ಶುಭ ಕೋರ್ದು ಈ ಕಂಬಳ ಯಶಸ್ವಿ ಅವಡು ಪಂಡಿತ ದೇವರಡ ದೈವಡ ಧರ್ಮ ಮಾತೆರದು ನಟ್ಟೊಂದು ಎನ್ನದಂತೆ ಪಾತೆರನ್ನು ಕನಗಣಿಸಬೇಕು ಜಾಸ್ತಿ. ವಂದನೆಗಳು ರಾಧಾಕೃಷ್ಣ ನಾಯಕರವರಿಗೆ. ನೆರೆದಂತ ಎಲ್ಲ ಗಣ್ಯರು ಕಲ್ಪವೃಕ್ಷವನ್ನ ಭೂಸ್ಪರ್ಶ ಮಾಡುವುದರ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನ ನೀಡಬೇಕು ಅಂತ ಹೇಳಿ ವಿನಂತಿಸ್ತಾ ಇದ್ದೇವೆ. ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು, ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ನುಡಿಯಾಲ್ರವರು, ಕೋಶಾಧಿಕಾರಿಗಳು ಸೀತಾರಾಮ್ ಶೆಟ್ಟಿಯವರು, ಕೇಶವ ಭಂಡಾರಿ ಕೈಪ, ಹಾಗೆ ಮಲ್ಲಿಕಾ ಪ್ರಶಾಂತ್ ಪಕಳ, ಇವರು ಬಹಳ ಹರ್ಷದಿಂದ ಕಲ್ಪವೃಕ್ಷವನ್ನು ಭೂಸ್ಪರ್ಶ ಮಾಡಿ ಇದ್ದಾರೆ. ನಂದಾವರ ಉಮೇಶ್ ಗೌರವಾಧ್ಯಕ್ಷರು, ಅಶೋಕ್ ಕುಮಾರ್ ರೈ ಅರ್ಪಣೆ ಮತ್ತು ಕಾರ್ಯಾಧ್ಯಕ್ಷರು, ಕೇಶವ ಭಂಡಾರಿ ಕೈಪ ಪ್ರಧಾನ ಕಾರ್ಯದರ್ಶಿಗಳು, ಶಶಿಕುಮಾರ್ ರೈ ಬಾಳೆಹೊನ್ನಗುತ್ತು ಸಂಚಾಲಕರು, ಸೀತಾರಾಮ್ ಶೆಟ್ಟಿ ಹೆಗಡೆ ಕೋಶಾಧಿಕಾರಿಗಳು, ಕನ್ನಡ ಸಂಘದ ವಿಶೇಷ ಗಣ್ಯರುಗಳ ಜೊತೆಗೆ ಗಂಗಾಪುರ ಮಹಾಕಾಳಿ ದೇವಸ್ಥಾನದಿಂದ ಚಾಲನೆಗೊಂಡು ಕಂಬಳ ಕ್ಷೇತ್ರಕ್ಕೆ ಮೆರವಣಿಗೆಯ ಮುಖಾಂತರ ಸಾಗಿ ಬರ್ತಾ ಇದೆ. ಸಾರ್ವಜನಿಕ ಬಂಧುಗಳು, ವೇಷಭೂಷಣಡು ಅಲಂಕೃತವಾಯಿನ ಆ ಗೊಂಬೆ ಬಳಗದಕ್ಕೆಲ್ಲ ಮೋಕೆದ ನಳಿಕೆದ ತೂವಣ್ಗ. ಪುತ್ತೂರದ ಜನಪ್ರಿಯ ಶಾಸಕರ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಮೇರಣ ಸಾರಥ್ಯ ನಡಪನಂಚನ 39 ಕರುನಾಡ ವರ್ಮನೆ ತಾಯಿ ವರ್ಷದ ಸದಾ ಚಿನ್ಮಯಿ ಉಬಾರದ ನಮ್ಮ ತುಳುವ ವಿಜಯ ವಿಕ್ರಮ ಜೋಡ್ಕರ ಕಂಬಳಕೂಟದ ಭಾಗವಹಿಸಾರ ಬೈದನಂಚನ ದೊಡ್ಡಮ್ಮ ಕನ್ನಡದಪ್ಪೆ. ಈ ಕಂಬಳಕೂಟದ ಭಾಗವಹಿಸಾರ ಬೈದನಂಚನ ಮಾತೇರಲಿ ಯಜಮಾನರನಗಲಿನೆ ಗೌರವಾಧಾರ ಪೂರ್ವಕವಾದ ಮೋಕೆಡೆ ಎತ್ತುಕೊಂದಲನ್ನ ನಾವೆಡದಲ್ಲಿ ವಿಭಾಗದ ಇರಲಿ ಯಜಮಾನರನಗಲಿ ದೈದಿದ ಗಮನಿಸಬಡನ್ನ ಕಡತಾರತ್ನಗಲ ಮಂಜಟ್ಟು ಬಳಿ ಎಕಡು ಪಣತನೆ ಭವ್ಯವಾಯಿನ ಮೆರವಣಿಗೆ ಈ ಭಾಗಕ್ಕೆ ಎತ್ತಿನ ಹಿಡಿದು ಬೊಕ್ಕ ಕರೆ ಉದೀಪನ ಅಬ್ನು ಕರೆ ಉದೀಪನ I ಕೂಡಲೇ ಮಾತೇರ್ಲ ನಗಲ ಕರೆಗೆ ಜಪ್ಪರ ತಯಾರಾದ ಬಡರು ನಾವೆಡದಲ್ಲಿ ವಿಭಾಗದಾಗಲೇ ಅಂಚಾದಿ ಪುನಗ ಕಡತಾರತ್ನಗಲ ಮಂಜಟ್ಟಿಗೆ ಬಲೆ ಕಡತಾರತ್ನಗಲ ಮಂಜಟ್ಟಿಗೆ ಬಲೆ ಇತ್ತೆ ಕೆಲವೇ ಕ್ಷಣಟ್ಟು ಈ ಕರೆ ಉದ್ದೀಪನ ಅವರನ್ನು ಹಿಡಿದು ಬೊಕ್ಕ ನಿಗಲಿ ಕರೆಗೆ ಜಪ್ಪಡವ. ಸತೀಶರೇ, ಇದು ಪನ್ನಲೆಕನೆ ಹಾ. ಎರಡನೇಕ ಕುಡೋರ ಪಣ್ಣೊಂದುಲ್ಲ ಕಂಬಳದ ಉದಿಪನಾಯಿ ಕೂಡಲೇ ಎರು ಜಪ್ಪವನ ವ್ಯವಸ್ಥೆಗೆ ನಮ್ಮ ತಯಾರಾದ ಉಪ್ಪುಡು. ಖಂಡಿತವಾದಿಲ್ಲ. ಹೌದೇ. ಒಂಜಿ ಮೆಟ್ಟಿ ಸಭಾ ಕಾರ್ಯಕ್ರಮದ ಸಭಾ ಕಾರ್ಯ ನಡತೊಂದು ಉಪ್ಪುಂಡು. ವೇದಿಕೆ ಉದ್ದೀಪನ ಆಪುಂಡು ಆ ಕಂಬಳದ ಪೊರ್ತುಡು ವೇಲ್ಯ ಅಂಚಿಂಚಾರ ಬಲ್ಲಿ ಹಾ. ಕಂಬಳದ ಎರು ಕಂಬಳದ ಉದಿಪನಾಯಿ ಕೂಡಲೇ ಕಂಬಳದ ಎರು ಜಪ್ಪನ ವ್ಯವಸ್ಥೆಯಲ್ಲಿ ಈಗ ತಯಾರು ಮಲ್ತೊಂದು ಹಾ. ಬಿನ್ನಿರ್ನಕ್ಲ ಮಾತ ಬತ್ತೊಂದು ಬೊಕ್ಕ ಶುಭಾಶಯನ್ನು ಪಟ್ಟೊಂದು ಉಪ್ಪು ಇರು ಕಂಬಳಗೆ ಎರ್ಲು ಪೊರ್ಲೂಡು ಜತ್ತೊಂದು ಉಪ್ಪುವ. ವೇದಿಕೆ ಉದ್ದೀಪನದ ಕಾರ್ಯಕ್ರಮ ಆವೊಂದು ಅಂದು. ವಿಭಾಗದಾಗಲಿ ಕಡುತ್ತಾರತ್ನಗ್ಲಿ ಮಂಜೊಟ್ಟಿಗೆ ಬೋಡೋಣ. 31ನೇ ವರ್ಷದ ಉಬಾರದ ಕಮ್ಮಲೋತ್ಸವ ಉದಿಪನ ಮಲ್ಪಣ ಮಾತ ಬಿನ್ನೆರ್ ನಕಲು, ಮಾತ ಕಂಬಳದ ಪದಾಧಿಕಾರಿ ನಕಲು ಶ್ರೀ ಅಶೋಕ್ ಕುಮಾರ್ ರೈಕಲು ಶಾಸಕರ ಸಾರಥ್ಯ ನಡತೊಂದು ಪುನ ನಡಪೆರ ಒಪ್ಪುನ ಅಂಚಿನ 31ನೇ ವರ್ಷದ ಕೂಟದ ಪೊರ್ಲುಡು ತೂವಂಡ್ರ ಮಾತ ಬತ್ತ ಸೇರೋಣಗ ಪೊರ್ಲುದ ಮೆರವಣಿಗೆ ನೇರೋಳು ಮುಂಡಾಸ ಕಟ್ಟೊಂದು ಮದಿಮೆ ಲೇಖನ ಮಾತ ಬತ್ತದ ಭಾಗವಹಿಸೋ ಒಂದು ಈ ಕೂಟದ ಪಲ್ಲೆ ಮಾತೆಲ್ಲ ಕರೆಕೆ ಜಪ್ಪೊಡಣ್ಣ. ಉದಿಪಂದ ಲೇಸಿಗೆ ಬಿನ್ನೇರ್ ನಕಲು ಮಾತ ಬತ್ತೊಂದು ಈ ಕೂಟದ ಯಶಸ್ವಿಗೆ ನಮ್ಮ ಪಾಲು ಪಡೆಯೋಣಗೆ ಬಂದು ನಿಖಲ ಮಾತೆಲ್ಲ ಪ್ರೀತಿಡಕ್ಕೆ ಏನೊಂದಿಲ್ಲ. ಮಾತೆಲ್ಲ ಕರೆತ್ತಾಡಿ ಬರಡು, ಕರೆತ್ತಾಡಿ ಜಪ್ಪೇರೆ ಹೊರಕ್ಕೆ ಉದಿಪನಾಗಿ. ಮಾತ ಬಿನ್ನೇರ್ನಾಕೆಲ್ಲ ಅಲ್ಪ ಸೇರೋಣಗ ಎರ್ಲಿನ ಯಜಮಾನ್ರನಾಕೆಲ್ಲ ಬತ್ತ ಭಾಗವಹಿಸೋಣಗ. ಬುಲ್ಪದ ಉದಿಪಣದ ಮಾತ ಬಿನ್ನೇರ್ನಾಕೆಲ್ಲ ಬತ್ತ ಭಾಗವಹಿಸೋ ನೋಡು. ಶ್ರೀಯುತ ಅಶೋಕ್ ಕುಮಾರ್ ರೈಕಲ್ನ ಶಾಸಕರನ್ನ ಸಾರಥ್ಯ ನಡಪುನ ಉಬಾರದ ಕಮ್ಮಲೋತ್ಸವದ ಉದಿಪನದ ಕಾರ್ಯಕ್ರಮ ನಡೆತೊಂದುಂಡಣ್ಣ. ಬೊಲ್ಪುದ ಉದ್ಘಾಟಕರಾದ ಶ್ರೀಯುತ ರಾಧಾಕೃಷ್ಣ ನಾಯ್ಕರು, ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಉದಿಪನ ಮಲ್ಪೆರುಳ್ಳೇರು. ಸಭೆತ ಅಧ್ಯಕ್ಷತೆಯನ್ನು ಶ್ರೀಯುತ ನಟೇಶ್ ಪೂಜಾರ್ಲು ಉದ್ಯಮಿಲು ವಹಿಸಿಕೊಂಡ್ರೊಳ್ಳೇರು. ಮಾತ ಅತಿಥಿ ಅಭ್ಯಾಗತರನ ಸಮಕ್ಷಮಡು ಈ ಕೂಟ ಅತ್ಯಂತ ಪ್ರೀತಿಡು ಉದಿಪನಾಯರುಂಡು. ಮಾತೆರ್ಲ ಬತ್ತದ ಭಾಗವಹಿಸೊಂದು ಈ ಕೂಟನು ತುಳುವಪ್ಪಿನ ಕೊಂಡಾಟದ ಮೋಕೆದ ಜೋಕು ನಮ್ಮ ಮಾತ ಸೇರೊಂದು ಅತ್ಯಂತ ಯಶಸ್ವಿಯಾದ ನಡಪೋಡು ದೇವರೇ ಪನ್ಪುನ ಪ್ರಾರ್ಥನೆ ದೊಟ್ಟಿಗೆ ವೈದಿಕ ವಿಧಿವಿಧಾನೋಡು ಈ ಕೂಟನು ಪ್ರಾರಂಭ ಮಲ್ಪೆರೋಲ್ಲ, ಉದಿಪನ ಮಲ್ಪೆರೋಲ್ಲ. 31ನೇ ವರ್ಷದ ಕೂಟ ಅತ್ಯಂತ ಮಾತೆರ್ನ ಪ್ರೀತಿ ಸಂಭ್ರಮಡು ಉದಿಪನ ಅವನುಂಡು. 38 ವರ್ಷೋಡು ಭಾರಿ ಸಂತೋಷಡು ಸಂಭ್ರಮ ನಡ್ತೊಂದು ಬರ್ತದೆ. ಈ ತುಳುವಪ್ಪೆನ ಮಣ್ಣದ ಪೆರ್ಮೆನು, ತುಳುವಪ್ಪೆನ ಮಣ್ಣದ ಕಮ್ಮೆನೋನು ನಾಲೂರು ಪಸರಿಸೇನ ಅಂಚಿನ ಕಂಬುಲ ಕೂಟದ ಅತ್ಯಂತ ಪ್ರೀತಿದ ಉಪ್ಪಿನಂಗಡಿದ ಕೂಟ ಪ್ರಾರಂಭ ಒಂದುಂಡು, ಉದಿಪನ ಒಂದುಂಡು. ಮಾತ ದೈವ ದೇವರಿನ ಪ್ರಾರ್ಥನೆ ಮಲ್ತೊಂದು ಈ ಪುಣ್ಯದ ಮಣ್ಣದ ಸರ್ವ ಶಕ್ತಿಲೆಗ್ ತರೆಬಗ್ಗಾದು ಅಡ್ಡಬೂರೊಂದು ಪೂಜ್ಯ ಪಾಡೊಂದು ಈ ಕೂಟ ಪ್ರಾರಂಭ ಒಂದುಂಡು. ಪುತ್ತೂರದ ಜನಪ್ರಿಯ ಶಾಸಕಿ ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯ ನಡತೊಂದು ಪುನಃ ಉಬಾರದ ಕಂಬಲೋತ್ಸವ ಮಾತೆರ್ನಲ ಸಂಭ್ರಮಡು ಪ್ರೀತಿ ವಿಶ್ವಾಸದ ಪ್ರತೀಕವಾದ ಮೂಲು ಪ್ರಾರಂಭ ಒಂದುಂಡಾನ ಉದಿಪನ ಒಂದುಂಡು. ನೇಮಾಕ್ಷ ಸುವರ್ಣಿರೋರ ಬರೋಡು ವೇದಿಕೆಗೆ. ವಿದ್ಯುಕ್ತವಾದ ಕಂಬಳಕೂಟ ಚಾಲನೆ ಆಯ್ತದೆ. ಈ ಭಾಗದ ಒಂದು ಪೆರ್ಮೆಲ್ ಶಾಸಕ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ ಸಾರಥ್ಯ ನಡೆದ ಅಂಚಿನ 39ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟ ಈ ಭಾಗದ ದೈವ ದೇವರು ಮಾತ್ರ ಪ್ರಾರ್ಥನೆ ಮಾಡುವ ಮುಖಾಂತರವಾಗಿ ಇಡೀ ತಾರಿನ ಗಡಿ ಮಾಡುತ್ತದೆ. ಈ ಕಂಬಳಕೂಟಕ್ಕೆ ಚಾಲನೆ ಕೊಡದಾತನೆ ನಾಮದಲ್ಲಿ ಭಾಗದ ಕಟತಾರತ್ನಗಳೇ ಮಂಜುಗಳು. ಅಣ್ಣ ನಾವರದಲ್ಲಿ ಭಾಗದಗಳನ್ನ ಬರೋರು ತಡಮಲ್ಪರ ಕಟ್ಟತಾರತ್ನ ಕೂಡ ಮಂಜುಗಳು. ಹತ್ತೊಂದನೇ ಗಂಟೆದಲ್ಲೇ ನಾವರದಲ್ಲಿ ಭಾಗದಗಳೇ ಕರೆಕ್ಟ್ ಪುಣಂಜಾದಿ ಪುಣಗ ನಾವರದಲ್ಲಿ ಭಾಗದಗಳೇ ಸಾಕಾರ ಕೊಡೋಣ ಕಡತಾರತ್ನ ಕೂಡಲೇ ಮಂಜುಗಳು. 31ನೇ ವರ್ಷದ ಕೂಟ ಉಬಾರದ ಕೂಟ. ಉಬಾರದ ಕೂಟ ಬಂದಾಗ ಮಾತ್ರ ಸಂತೋಷದ ಸಂಭ್ರಮ ಈ ಕೂಟ ಭಾಗವಹಿಸಿದ ಬಂದಾಗ ನೀರಿನ ಬರೀತಿ ಸುಲೇತ ಬರೀತಾವಂಚಿನ ಯಶಸ್ವಿ ಕೂಟ ಅವು ಉಬಾರದ ಕೂಟ. ಅಂಚನೆ ಕಂಬಳ ಕೂಟ ಬಾರಿ ಪಿರಾಕದ ಕೂಟ ಅವು ಉಪ್ಪಿನಂಗಡ ವಿಜಯವಿಕ್ರಮ ಜೋಡಣೆ ಕಂಬಳ ಕೂಟ. ಶ್ರೀ ಅಶೋಕ್ ಕುಮಾರ್ ಸಾರಥ್ಯ ಅತ್ಯಂತ ಯಶಸ್ವಿಯಾದ ನಡೆದು ಮೂಡಿ ಬರ್ತದೆ. ದಯಪಂಡ ಕಂಬಳ ಕೂಟದ ಉಂತುದು ಪನ್ನಗ ಧ್ವನಿಯೆತ್ತದ ಪಾತೆರ್ದು ನ್ಯಾಯ ಕೊರ್ಪಾಯಿನಾರು ಪುತ್ತೂರುದ ಶಾಸಕರಾಯಿನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಗಳಾರ್ನ ಸಾರಥ್ಯ ನಡಪುನ ಕೂಟ ಉಪ್ಪಿನಂಗಡಿದ ಕೂಟ. ಇದರಿಂದ ಉದಿಪನಾದ ವಿನಯರಾದ ಬತ್ತನ ಶ್ರೀಯುತ ರಾಧಾಕೃಷ್ಣ ನಾಯಕರೇ, ಉಪ್ಪಿನಂಗಡಿದ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರೇ ಶ್ರೀಯುತ ರಾಧಾಕೃಷ್ಣ ನಾಯಕರನ್ನ ಎಲ್ಲೆಲ್ಲರ ಕೈಯಿಟ್ಟು ಉದಿಪನಾಯನ ಕೂಟವು ಉಪ್ಪಿನಂಗಡಿದ ಕೂಟ. ಮಾತ ಬಿನ್ನೆನಗಳ ಮಿತ್ತ ಬರಡು ಪಂಡು ವಿನಂತಿ ಮಲ್ತೊಂದುಲ್ಲ. ಸಭಾಧ್ಯಕ್ಷರ ವಹಿಸಿಕೊಂಡರು ಪುನಃ ಶ್ರೀ ನಗೇಶ್ ಪೂಜಾರ್ಲೆ, ಉಪ್ಪಿನಂಗಡಿದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಶ್ರೀಮತಿ ಲಲಿತಾ ಅಂಚನೆ ಶ್ರೀಮತಿ ಮಲ್ಲಿಕಾ ಶೆಟ್ಟಿ ಮಲರವೀಡು ಸದಸ್ಯರು ರಾಜ್ಯ ಧಾರ್ಮಿಕ ಪರಿಷತ್ ಮಲ್ಲಿಕಕ್ಕಳ ಮಿತ್ತ ಚಾವಡಿ ಬರಡು, ಶ್ರೀಯುತ ಅವಿನಾಶ್ ಶೆಟ್ಟಿಗೌಡ ಪೊಲೀಸ್ ಉಪನಿರೀಕ್ಷಕರು ಉಪ್ಪಿನಂಗಡಿ ಪೊಲೀಸ್ ಠಾಣೆ, ಶ್ರೀಯುತ ಧನ್ಯಕುಮಾರ್ ರೈ ಬಿಳಿಯೂರು ಗುಂದು ಉಜ್ಜಗಿಲು ಉಪ್ಪಿನಂಗಡಿ, ಶ್ರೀಯುತ ಪ್ರವೀಣ್ ಕುಮಾರ್ ಕದಿಕಾರವೀಡು ಉಪ್ಪಿನಂಗಡಿ, ಶ್ರೀಯುತ ರವೀಂದ್ರ ಶೆಟ್ಟಿ ಶೆಟ್ಟಿ ನುಡಿಯಾಲು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಹೊಂದಿಕೊಂಡು ಉಪ್ಪಿನಂಗಡಿ ಏರುಕಟ್ಟೆ ಬಹುಮಾನ ಪಡೆದ ಶ್ರೀಯುತ ರವೀಂದ್ರ ಶೆಟ್ಟಿ, ಶ್ರೀಯುತ ಕರುಣಾಕರ ಸುವರ್ಣರ ಮಾಜಿ ಅಧ್ಯಕ್ಷರೇ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಉಪ್ಪಿನಂಗಡಿ, ಶ್ರೀಯುತ ರಾಜೇಶ್ ಶೆಟ್ಟಿ ಮಾಲಕೆರೆ ರಾಜೇಶ್ electricals Uppinangady, reverend father ನಿರಾನಂದ ಡಿಸೋಜರ್, ಯೂಟ್ಯೂಬ್ ಗಾಂಧಿ ಪಾರ್ಕ್ ಅಧ್ಯಕ್ಷರು ಜುಮ್ಮಾ ಮಸೀದಿ ಉಪ್ಪಿನಂಗಡಿ, ಶ್ರೀಮತಿ ವಿದ್ಯಾಲಕ್ಷ್ಮಿ ಉಪಾಧ್ಯಕ್ಷರು ಉಪ್ಪಿನಂಗಡಿ ಗ್ರಾಮ ಪಂಚಾಯತ್, ಶ್ರೀಯುತ ಸಂಕಲ್ಪ ಶೆಟ್ಟಿ ಮಾಜಿ ಆಡಳಿತ ಮುಖ್ಯಸ್ಥರು ಶ್ರೀ ಮಹಿಷಮಣಿ ದೇವಸ್ಥಾನ ಮಠದಂತಬೆಟ್ಟು. ಮಲ್ಲಿಕ ಮಲ್ಲಿಕ ಪಕ್ಕಲೆ ಮಲ್ಲಿಕ ಶೆಟ್ಟಿ ಅಂತದೆ ಮಲ್ಲಿಕ ಪಕ್ಕಲೆ. ಅಣ್ಣ ಒಂಜಿ ಪಾದಾಗಲಿ ಕಟ್ಟುತ್ತಾರೆ ಅದು ಬರ್ತೀರಿ ಮೊಕ್ಕದಗಳ ಕಟ್ಟುತ್ತಾನೆ ನಾವರದಲ್ಲಿ ಭಾಗದಾಗಲಿ ಪತ್ತೊಂಜರ ಗಂಟೆದಲ್ಲಿ ನಾವರದಲ್ಲಿ ಭಾಗದಾಗಲಿ ನಿಗಲೆ ಕರೆಕ್ಟ್ ಆದ ತಿಳ್ಕೊಂಡ್ರ ದಯವಿಟ್ಟು ಗಮನಿಸಲ್ಲ ನಾವರದಲ್ಲಿ ಭಾಗದಾಗಲಿ ಕಟ್ಟುತ್ತಾರೆ ಅಂತ ಇತರ ಬಲೆ. ಆತ್ಮೀಯ ಬಂಧುಗಳೇ, ಕಂಬಳ ಪಂಡ ಈ ಮನ್ನದ ಮಲ್ಲಾದಿಗೆ ಉಬಾರ ಕಂಬಳ ಪಂಡ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ ಪುಣ್ಯ ಪ್ರಸಾದ ನಡಪುನ ಕೂಟ. ಈ ಮನ್ನದ ಮಲ್ಲಾದಿಗೆ ಮಾತ ಸರ್ವ ಧಾರ್ಮಿಕ ಶಕ್ತಿಗಳ ಅಡ್ಡಬಹುದು ತಡೆತಗ್ಗಾದ ಕಡೆ ಬಗ್ಗಾದು ಪೂಜ್ಯ ಪಾಡೊಂದು ಈ ಪುಣ್ಯದ ಮಣ್ಣಿನ ನಡೆದೊಂದು ಬಂದನ ಕೂಟ ಪೆರ್ಮೆದ ಕೂಟ ಎಟ್ಟೆ ಕೂಟ ಬಾರಿ ಪೊರ್ಲದ ಕೂಟ ಪಂಡು ಉದರ ಪುಗರ್ತೆನೆ ಪಡೆಯಿನ ಕೂಟ ಅವು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ. ಪುತ್ತೂರದ ಜನಪ್ರಿಯ ಶಾಸಕರು ತುಳುವಪ್ಪನ ಮಾತ ಕಾರ್ಯಕ್ರಮವನ್ನು ಎದುರು ಉಲ್ಲೆ ಪಂಡು ಧೈರ್ಯ ಕೊಟ್ಟನಾರು ಪ್ರೀತಿ ಕೊಟ್ಟಾಯಿನಾರು ಮಾತೆರೆಗಳ ಮೋಕೆ ಕೊಟ್ಟಾಯಿನಾರು ಪುತ್ತೂರದ ಶಾಸಕರು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ ಶ್ರೀಯುತ ಅಶೋಕ್ ಕುಮಾರ್ ರೈಕಲ್ ಸಾರಥ್ಯ ನಡೆಪುನ ಕೂಟನೇ ಅವು ಉಪ್ಪಿನಂಗಡಿದ ಕೂಟ ಪನ್ಪುನ ಪೆರ್ಮೆ ನಂಗೆ ಮಾತೆರೆಗಳು ಉಂಟು. ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಸಮಿತಿಯ ಸರ್ವ ಸದಸ್ಯರ ಸೇರೊಂದು ಒಂಜಪ್ಪೆ ಜೋಕುಲೆ ಒಟ್ಟಾದ್ ಒಂಜಾದ್ ನಡತೊಂದು ಬರ್ಪುನ ಈ ಕೂಟ ಅವು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕುಂಬಳ ಕೂಟ. ಇನಿ 39ನೇ ವರ್ಷದ ಕೂಟ ಇತ್ತೆ ಉದಿಪನ ಆಂಡ್ ಬುಕ್ಕದ ಸಭಾ ಕಾರ್ಯಕ್ರಮ ಮಾತೆಲ್ಲ ಬಂದು ಭಾಗವಹಿಸುವುದಿಲ್ಲ. ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆ ದೆತ್ತ ಪತ್ತನೆ ತುಳುವಪ್ಪನ ಮನ್ನಡು 31ನೇ ವರ್ಷದ ಈ ಕೂಟ ಉದಿಪನಾಥನು ಬತ್ತನ ಮಾತ ಬಿನ್ನೆರೆಗಳ ತುಳುವಪ್ಪನ ತುಳುವ ಜನಕುಲ ಸಂಸ್ಕಾರ ಪ್ರಕಾರವಾದ ಪೊರ್ಲದ ನುಡಿತಿ ಎದುಕೊನೆಯಲ್ಲಿ ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಬಾರಿ ಸಮಯಡು ಕೆಲಸ ಕಾರ್ಯ ಕಂಬಳದ ಮಂತ್ರಿ ಮಾತಿನ ಮೊಟ್ಟಿಗೆ ಪುನಃ ಅಶೋಕ್ ಕುಮಾರ್ ರೈ ಅರ್ಪಿಣಿ ಗೊತ್ತು ಮಾತಿನ ಪೊರ್ಲುಡು ಸ್ವಾಗತ ಮಂತೊಡು ಬಲ್ಲಾದ ವಿನಂತಿ ಮಂತೊಡು. ಅಣ್ಣ ರಡ್ಡು ಬಾಲ್ದಾಗಲೇ ರಡ್ಡು ಜಾತಿಯಲ್ಲೂ ಕಡುತ್ತಾರದ ಮತ್ತ ನಾಲ್ ಜಾತಿಯಲ್ಲೂ ಕಡುತ್ತಾರದ ಮತ್ತ ಒಕ್ಕದಾಗಲೇ ಒಟ್ಟಿಗೆ ಬರೋಡು ಎಂಗ್ಲಿ ಕರೆಕ್ಟ್ ಬರ ಪ್ರಾರಂಭ ಮಲ್ಪ ಅಗ್ಲಿ ಹೆಚ್ಚು ಕೊಡ್ತು ದೊಮ್ಮಡು ಉಂಟಾರ ಅಬ್ಜಿ ಅಂದಾಜು ಪುನಗ ನಾಡದಲ್ಲಿ ಭಾಗದಾಗಲ ನನಗೆ ಸಹಕಾರ ಕೊರಡು ಕಡುತ್ತಾರದ ನಂಗೆ ಕೊಡ್ಲೆ ಬಲೆ. ಸಹಸ್ಲಿಂಗೇಶ್ವರ ಮಹಾಂಕಾಳಿ ಅಪ್ಪೆಯನ್ನು ಅಂಚ ಮಾತಾ ದೈವ ದೇವರನ್ನ ಅಂಜನೆ ಗುರು ಹಿರಿಯರನ್ನ ನೆನೆತೊಂದು 31ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿ ಉಪ್ಪಿನಂಗಡಿ ಮುಲ್ಪದ ಈ ಸಭಾ ಕಾರ್ಯಕ್ರಮದ ಬೊಲ್ಪುದ ಉದ್ಘಾಟನಾ ಸಮಾರಂಭ. ಈ ಉದ್ಘಾಟನಾ ಕಾರ್ಯಕ್ರಮದ ನಮ್ಮ ಅಧ್ಯಕ್ಷರು ಜನಪ್ರಿಯ ಶಾಸಕರ ನಂಜನ ಅಶೋಕ್ ಕುಮಾರ್ ರೈ ಕುಲುಲೇರು ಮೇರೇನು ನಮ್ಮ ಕಂಬಳ ಸಮಿತಿದ ಪರವಾದ ಅಂಚನೆ ಏರ್ಲಿನ ಯಜಮಾನರ ಪರವಾದ ಅಂಚನೆ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಎದುಕೊನೊಂದಲ್ಲೆ ಅಂಚನೆ ಇನಿ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಂತ್ರಿ ಅಂಚಿನ ರಾಧಾಕೃಷ್ಣ ನಾಯಕ್ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಸಹಸ್ಲಿಂಗೇಶ್ವರ ಮಹಾಂಕಾಳಿ ದೇವಸ್ಥಾನ ಉಪ್ಪಿನಂಗಡಿ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊನೊಂದಲ್ಲೆ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಗುರಿಕಾರ್ಮಿ ವಹಿಸಿಕೊಂಡಿರಲಿರು ನಮ್ಮ ಊರ್ದಾಯರ ನೆಂಚಿನ ಅಂಚನೆ ಪುತ್ತೂರು ಬೆಂಗಳೂರು ಉದ್ಯಮ ಉಪನಂಚಿನ ನಮ್ಮೊಟ್ಟಿಗೆ ಏಪಲ ಕಂಬಳಗು ಸಹಕಾರ ಕೊರ್ಪುನೆಂಚಿನ ನಟೇಶ್ ಪೂಜಾರಿ ಉದ್ಯಮಿಲುಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಎದ್ಕೊನೊಂದಲ್ಲ ಅಂಚನೆ ನಮ್ಮ ಕಂಬಳಗು ಪೂರ್ಣ ಸಹಕಾರ ಕೊರ್ಪುನಂಚಿನ ಉಪ್ಪಿನಂಗಡಿದ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರು ಶ್ರೀಮತಿ ಲಲಿತಾ ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕಾದ ಎದುಕೊನೊಂದಲ್ಲೇ ಅಂಚನೆ ನಂಗೆ ರಾಜ್ಯ ಸರ್ಕಾರದ್ದು ದೇವಸ್ಥಾನಗಳಿಗೆ ಮಾತ ಅನುದಾನ ಬರೆಯರೆ ಅಂಚನೆ ದೇವಸ್ಥಾನದ ಬಗ್ಗೆ ಎಡ್ಡೆ ಅಭಿಪ್ರಾಯ ಉಂಪುನಂಚಿನ ಎಂಗ್ಲ ಅಕ್ಕ ಮಲ್ಲಿಕ ಪಕಳೆರುಲ್ಲೇರು ಮಲಾರು ಬೀಡು ಸದಸ್ಯರು ರಾಜ್ಯ ಧಾರ್ಮಿಕ ಪರಿಷತ್ ಕರ್ನಾಟಕ ಸರ್ಕಾರ ಮೇರೆಲ್ಲ ಪ್ರೀತಿಪೂರ್ವಕ ಅದು ಎದುಕೊನೊಂದಲ್ಲೇ. ಹಾಗೆಯೇ ಸುಮಾರು ವರ್ಷಗಳಿಂದ ಈ ಊರಿನ ಪೊಲೀಸ್ ಠಾಣೆಯಲ್ಲಿ ಉಪನಿರೀಕ್ಷಕರಾಗಿ ಕೆಲಸ ನಿರ್ವಹಿಸುತ್ತಿದ್ದಂತಹ ಅತಿ ನಮ್ಮ ಕಂಬಳಕ್ಕೆ ಉತ್ತೇಜನ ನೀಡುವಂತಹ ಎಲ್ಲ ವಿಷಯಗಳಲ್ಲೂ ನಮಗೆ ವ್ಯವಸ್ಥೆಯನ್ನು ಮಾಡುವಂತಹ ಅವಿನಾಶ್ ಎಚ್ ಗೌಡ ಪೊಲೀಸ್ ಉಪನಿರೀಕ್ಷಕರು ಉಪ್ಪಿನಂಗಡಿ ಇವರನ್ನು ಎಲ್ಲರ ಪರವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅಂಚನೆ ಈ ವರ್ಷೊಡ್ಲ ನಮ್ಮೊಟ್ಟಿಗೆ ನಂಗೆ ಸಹಕಾರ ಕೊರ್ಪಣಂಚಿನ ಧನ್ಯಕುಮಾರ್ ರೈ ಬಿಳಿಯೋರು ಗೊತ್ತುಲ್ಲೇರು ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ. ಅಂಚನೆ ಪ್ರವೀಣ್ ಕುಮಾರ್ ಕದಿಕಾರ್ ಬೀಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪ್ರತಿನಿಧಿ ಅನ್ನೋದು ಪುನಾರು ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ. ಅಂಚನೆ ನಂಗೆ ಕಂಬಳಗು ಸಹಕಾರ ಕೊರ್ಪುನಂಚಿನ ನಮ್ಮ ಪ್ರೀತಿದ ಒಂಜಿ ಅಣ್ಣೆಲ್ಲೇರು ರವೀಂದ್ರ ಶೆಟ್ಟಿ ನುಳಿಯಾಲು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಎತ್ಕೊಳಂದಿಲ್ಲ. ದುಂಬುಡ್ದೆ ನಮ್ಮೊಟ್ಟಿಗೆ ಕಂಬಳಗು ಸಹಕಾರ ಕೊರ್ಪುನಂಚಿನ ಮಾಜಿ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಸಹಸ್ಲಿಂಗೇಶ್ವರ ಮಹಾಂಕಾಳಿ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರಾದಂಥ ಕರುಣಾಕರ್ ಸುವರ್ಣರಳ್ಳಿರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಎತ್ಕೊಳಂದಲ್ಲೇ. ಅಂಚನೆ ನಂಗೆ ಈ ಸರ್ತಿ ಅಂತ ವರ್ಷಲ ಭಾರಿ ಕೆಲಸ ಕಾರ್ಯ ಮನ್ಪುನಂಚಿನ ರಾಜೇಶ್ ಎಲೆಕ್ಟ್ರಿಕಲ್ಸ್ದ ಮಾಲೀಕರು ರಾಜೇಶ್ ಶೆಟ್ಟಿ ಮೇರುಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಅದು ಎತ್ಕೊನೊಂದಿಲ್ಲ. ಅಂಚನೆ ಅಂಚನೆ ದೇವಸ್ಥಾನದಲ್ಪ ನಮ್ಮ ಉಪಾಧ್ಯಕ್ಷ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರ ನಂಚಿನ ಶ್ರೀಮತಿ ವಿದ್ಯಾಲಕ್ಷ್ಮಿ ಉಲ್ಲೇರು ಆರೆಲ್ಲ ಪ್ರೀತಿಪೂರ್ವಕ ಅದು ಎತ್ಕೊನೊಂದಿಲ್ಲ. ಅಂಚನೆ ಸಂಕಪ್ಪ ಶೆಟ್ಟಿ ಮಾಜಿ ಆಡಳಿತ ಮುಕ್ತೇಸರ್ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನ ಮೇರೆಲ್ಲ ಪ್ರೀತಿಪೂರ್ವಕ ಅದು ಎತ್ಕೊನೊಂದಿಲ್ಲ. ಅಂಚನೆ ರೂಪೇಶ್ ಶೆಟ್ರು ಉಲ್ಲೇರು, ರೂಪೇಶ್ ರೈ ಮೇರೆಲ್ಲ ಪ್ರೀತಿಪೂರ್ವಕ ಅದು ಎತ್ಕೊನೊಂದಿಲ್ಲ. ಅಂಚನೆ ನಜೀರ್ ಮಠ ಉಲ್ಲೇರು, ಮೇರೆಲ್ಲ ಪ್ರೀತಿಪೂರ್ವಕ ಅದು ಎತ್ಕೊನೊಂದಿಲ್ಲ. ವಿಕ್ರಮ್ ಶೆಟ್ಟಿ ಉಲ್ಲೇರು, ಅಂಚನೆ ರಾಜೇಶ್ ಶೆಟ್ಟಿ ಮಠಂದಪೇಟೆ ಉಲ್ಲೇರು, ಆ್ಯನಿ ಮೇಜ್ ಉಲ್ಲೇರು, ಅಂಚನೆ ಧರ್ಮಪಾಲ್ ಗೌಡ್ರು ಉಲ್ಲೇರು, ಪಶು ಸಂಗೋಪನಾ ಇಲಾಖೆದಾರು, ಅಂಚನೆ ಪಂಡೆ, ಅಂಚನೆ ವಾರಿಸ್ ಇಂಜಿನಿಯರ್, ಅಂಚನೆ ನಮ್ಮ ವೇದಿಕೆ ಕೃಷ್ಣ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯನ ಅಂಚಿನ ಕೃಷ್ಣಪ್ರಸಾದ್ ಆಳ್ವೇರು ಉಲ್ಲೇರು, ಅಂಚನೆ ವಿದ್ಯಾಧರ್ ಜೈನರು ಉಲ್ಲೇರು, ನಮ್ಮ ಸಮಿತಿದ ಉಪಾಧ್ಯಕ್ಷರು, ಅಂಚನೆ ಅಶೋಕಣ್ಣನ ಮಸ್ತ್ ಅಭಿಮಾನಿ ಬಳಗ ಉಲ್ಲೇರು, ಅಕಲ್ಲ ಬತ್ತದ ವೇದಿಕೆ ಅಕಲೆಲ್ಲ ಪ್ರೀತಿಪೂರ್ವಕ ಅದು ಎದ್ಕೊನೊಂದಿಲ್ಲ. ಅಂಚನೆ ಸೇರ್ದಿನ ಅಂಚಿನ ಕಂಬಳಾಭಿಮಾನಿಲು, ಕಂಬಳದ ಎರುತ ಯಜಮಾನಕಲು, ಕಂಬಳದ ಏರುನು ಗಿಡವನಕಲು, ಅಂಚನೆ ಏರುಕನು ಮಾದಾದ ಕೊರ್ಪನಕಲು, ಅಂಚನೆ ರೆಫ್ ಅಂಚನೆ ತೀರ್ಪು ಕೊ ನಂಗೆ ಎಡ್ಡೆ ತೀರ್ಪುನ ಕೊರ್ಪುನ ಅಂಚಿನ ಮಾತಾ ತೀರ್ಪುಗಾರರು, ಅಂಚನೆ ಮಾಧ್ಯಮ ದೃಶ್ಯರು, ಅಂಚನೆ ದೃಶ್ಯ ಮಾಧ್ಯಮದಕ್ಲೆಲ್ಲ, ಅಂಚನೆ ನಂಗೆ ಇತ್ತೆ ಅಲ್ಪದ ಇಡಮಟ್ಟ ಮೆರವಣಿಗೆ ಬರೋಡು ಐಕ ಪೂರ್ಣ ಸಹಕಾರ ಕೊರ್ನ ಅಂಚಿನ ತಾನಾದಿ ತಾನಾ ಸಿಬ್ಬಂದಿಲೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂತೊಂದು. ಅಂಚನೆ ಮಸ್ತ್ ಇನಿ ಮಟ್ಟಲ್ಲ ನಮ್ಮೊಟ್ಟಿಗೆ ಕಂಬಳೋಡು ಬೆಂದಿನಂಚಿನ ಮಾತಾ ಕಾರ್ಯಕರ್ತೆಯರು, ಸ್ವಯಂ ಸೇವಕರಾದ ಬೆಂದಿನಂಚಿನ ಮಾತೆರೆಗಳ ಒಂಜೇ ಪಾತ್ರೆಡು ಸ್ವಾಗತ ಮಂತೊಂದು. ಅಂಚನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರಿ ಚಾನಂಚಿನ ಮಾತೆರೆಗಳ ಒಂಜೇ ಪಾತ್ರೆಡು ಸ್ವಾಗತ ಮಂತೊಂದು ಎನ್ನ ಸ್ವಾಗತ ಭಾಷೆ ಅಂತ ಅಂದ್ರೆ. ಜೈ ತುಳುನಾಡು. ಬತ್ತಿ ಬಿನ್ನೆರೆಗೆ ಪೇರ ನೀರ ಪೇರ ನುಪ್ಪು ಇತ್ತು ನಕಲಿಗೆ ಬೆಲ್ಲ ನೀರ್ಲು ನಡಪುಂಡು. ಬತ್ತ ನಕಲಿನ ಪೇರು ನೀರ್ ತಲೆಕ ಬಾರಿ ಕೊಂಡಾಟೋಳು ಸಂಭ್ರಮಡು ಸ್ವಾಗತ ಮಲ್ತನಾರು. ಅಂಚನೆ ಕ್ಷಮಿಸಲೆ, ಎಂಗಲ್ಲ ಉಮೇಶ್ ಅಣ್ಣೆ ಗೌರವಾಧ್ಯಕ್ಷರು ಆರೆಲ್ಲ ಕಂಬಳಗು ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ. ಅಂಚನೆ ಕೇಶವ ಭಂಡಾರ್ಲುಲ್ಲೇರು, ಅಂಚನೆ ಕಂಗ ವಿಶ್ವನಾಥ್ ಶೆಟ್ರು ಎರ್ಲೆನ ಯಜಮಾನಕ್ಲೆಗ್ ಒಂಜಿ ಶಾಲ್ದ ಮಾನಾದಿಗೆ ಮನೆ ಪೆರುಂಡ ಆರು ಮಾತೇನ ಬಿನ್ನೇನ ಎತ್ತೊಂದು ಪೋಡ್ ಪಂಡದಕ್ಕೆ ಏನೊಂದಿಲ್ಲ. ನಿರಂಜನ್ ರೈಕ್ಲೆ ಪಲ್ಲೆಣ್ಣ ಎರ್ಲಿನ ಜಪ್ಡ ಉಳ್ಳೈತೆ. ಎರ್ಲಿನ ಜಪ್ಪೋಣಿ ದಯನ ಸಮಯಡು ಜತ್ತಿಜಿನ ಬೊಕ್ಕ ಸಮಯಡು ಮುಗಿಪೆರಾಪುಜಿ ದಯಮಲ್ತು ಎರ್ಲಿನ ಜಪ್ಪ ಒಂದು ಪುಲಿ ಮೂಲು ಕಾರ್ಯಕ್ರಮ ಒಂದು. ಅಂದ್ ಮೂಲು ಗೌರವದ ಶಾಲನ್ನು ಪಾಡ್ರ ವ್ಯವಸ್ಥಾಪಕ ಬರೋಡು. ಅಕ್ಲಂಗ್ಲ ಜವಾಬ್ದಾರಿ ಅಕ್ಲಂಗ್ಲ ಮಲ್ಪೋಡು, ದಯಮಲ್ತು ಪೋಡು ಅಧ್ಯಕ್ಷರ ಅನುಮತಿ ಒಂದು ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ. ಹಾ ಪರುತುಪನಕಲ್ ಬಲೆಗಿಲ್ಲ. ಪರುದೂಪನಕಲನ್ನ ಅಲ್ಪ ಬಲೆ ಬಲೆ ಕರೆಕ್ಟ್. ವಿಭಾಗ ಪರಿಶೀಲನಾ ಸಮಿತಿ ಬತ್ತಿ ಬಿನ್ನೆರೇನೆ ಕೊಂಡಾಟೋಡು ಸಂತೋಷಡು ಸಂಭ್ರಮಡು ಸ್ವಾಗತ ಮಲ್ತನಾರು ಕಾರ್ಯಾಧ್ಯಕ್ಷರಾಯನ ಅಶೋಕ್ ಕುಮಾರ್ ಅರ್ಪಿಣಿ ಗೊತ್ತು ಅರೆಲ್ಲ ಪ್ರೀತಿಡು ಸ್ವಾಗತ ಮಲ್ತೊಂದು. ಕಂಬಳ ನಂಗೆ ಮಾತೆಲ್ಲ ಗೊತ್ತುಂಡು ಸತೀಶರೇ, ಒಂಜಿ ಪೊರ್ತುಡು ಕಂಬಳಗೆ ಕತ್ತಲೆ ಬನ್ನಾಗ ಬೊಲ್ಪು ತೋಜಾದ ಕೊರ್ನಾರು ಏರಂದು ಏರಂದು ಪಣ್ಣಾಗ ಶ್ರೀಯುತ ಅಶೋಕ್ ಕುಮಾರ್ ರೈಕುಲು ವಿಧಾನಸಭೆಟ್ಲ ತುಳುವಪ್ಪೆನ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಅಭಿಮಾನೋಡು ಪಾತೆರ ಪಾತೆರ್ದು ಇನಿಲ ತುಳುಟ್ಟು ಒಂಜಿ ರಡ್ಡು ಪಾತೆರ ಪಾತೆರ್ನಾರು ಆ ಧೈರ್ಯಡು ತಂಕೊಡು ಪ್ರೀತಿಡು ಪಾತೆರ್ನ ನಂಗೆ ಮಾತೆರೆಗಳ ಧೈರ್ಯ ಕೊರ್ಪುನಾರು ನಮ್ಮ ನಾಯಕರು ನಮ್ಮ ಶಾಸಕರು ಅಶೋಕ್ ಕುಮಾರ್ ರೈಕಲು ಆರ್ನ ಕಂಬುಲ ಆರ್ನ ಸಾರಥ್ಯ ನಡಪುನ ಕಂಬುಲ ಬತ್ತದು ಮಾತ ಈ ಕಂಬಳದ ಬಗ್ಗೆ ಪ್ರಾಸ್ತಾವಿಕ ನುಡಿ ಕೊರೋಡು ಪಂಡದು ಶಾಸಕರ ವಿನಂತಿ ಮಲ್ತೊಂದುಲ್ಲೆ. ಪುತ್ತೂರದ ಶಾಸಕರೇ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯ ನಡಪುನಂಚಿನ 31ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕುಟ್ಟಗೆ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದೆ ತೊಂದಲು ಬಲೆ. ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ವಜನ ನಂಬರ್ದ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ರಡ ನಂಬರ್ದಲ್ಲೂ ಕರಗಿದೆ ತೊಂದಿಲ್ಲ. ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎ, ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಬಿ. ಕರೆಣ ಕಮಲಡೆ ನಾವರದಲ್ಲಿ ಭಾಗದ ವಜನೆ ಭವನ ತೀರ್ಪಡೆ ನೇರಲು ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದೆ ತೊಂದಲು. ಕಂಬಳನ ಉದ್ದೇಶ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವರನ್ನ ಪುಣ್ಯದ ಮಣ್ಣು ಒಂದು ಉಪಾರದ ಮಣ್ಣು ಬತ್ತನ ಬತ್ತದ ನಮ್ಮೊಟ್ಟಿಗೆ ಬೆಳಕಲ ಕಾರ್ಯಕ್ರಮ ಅಜ್ಜರ ಮನೆ. ಉದೀಪನ ಮಲ್ತು ಕೊರ್ನಾರು ಶೇಖರ್ ರಾಧಾಕೃಷ್ಣ ನಾವರದಲ್ಲಿ ನಾಯ್ಕರ್. ಭಾಗದಲ್ಲೂ ಕರಗಿದೆ ತೊಂದಲು ಬಲೆ. ರಾಧಾಕೃಷ್ಣ ನಾಯ್ಕರ್ನ ಕೈ ಅವು ಬೆಳಕಲೆ ಪೊಲಿ ಪೊಲಿ ಇತ್ತರ ಅಜ್ಜರ ಕೈ ಮನೆ ಶೇಖರ ಶೆಟ್ಟನ ಒಂಜಿ ಎಡ್ಡೆ ಮದಿಪು ಕೊರ್ಪುನ ಕೈ ಕರಗಿದೆ ತೊಂದಲು. ದೇವರನ್ನ ಅಭಯ ಆಶೀರ್ವಾದ ಕೊರ್ಪುನ ಪಾತೆರ ರಡ್ಡ ಪಾತೆರ ಶ್ರೀಯುತ ರಾಧಾಕೃಷ್ಣ ನಾಯ್ಕರ್ ಇತ್ತು. ವೇದಿಕೆ ಡಿಪ್ಪುನ ಎಂಕಲ್ನ ಜನಪ್ರಿಯ ಶಾಸಕಿ ಜನನಾಯಕೆ ಆಯ್ನ ಶ್ರೀಮಾನ್ ಅಶೋಕ್ ಕುಮಾರ್ ರೈಕ್ಲೆ ಅಂಚನೆ ವೇದಿಕೆ ಮಾತ ಮಲ್ಲ ಬಿನ್ನೇರಿ ಬುಕ್ಕ ಗಣ್ಯರಿಗೆ ಮಾತ ನಮಸ್ಕಾರ ಮಂತೊಂದು. ಈ ಕಂಬಳ ಬಂಡ ಏನೊಂಜಿ 12 ವರ್ಷ ಪ್ರಾಯದ ತೂಯಿನೆ ನೆಕ್ಕು ತೂಯರ ಕಾರಣ ಇರು ಬಂಡ ಇತ್ತೆರಡು ಜವಣೇರು ನಮ್ಮ ದಾದ ಮೂಳು ದುಂಬು ಪಾತೇರು ಬೇರೆ ಅಕ್ಕಲ ಅಮ್ಮೆ ಮಠಂತ ಬೆಟ್ಟು ಅನಂತ ರೈಕಲ್ ಬಂಡ ಒಂಜಿ ಒಂಟಿ ಕರೆ ಮಲ್ತದು ಆ ಕರೆಕ್ಟ್ ಇರ್ಲೇನು ಕೊಣಂತದ ಅಪ್ಪಗ ಬಡಪತ್ತದ ಕಾಲ ಐನು ಮಾಲ್ತನಾರಿತ್ತಡ ಯಾನು ಏಪಲ ಎಮ್ಮೆಡು ಪನ್ಪುಣೆ ಬಂಡ ಮಠಂತ ಬೆಟ್ಟು ಅನಂತ ರೈಕಲ್ ಮಾತ್ರ ಆರ್ಡಲ ರಡ್ಡು ಕೋಣಿರಿತ್ತ ದಾಯ ಪನ್ಪೆ ಬಂಡ ಕೆಲ ಕಂಬಳ ಬಂಡ ಇತ್ತದಕ್ಕಲೆಗ ಒಂಜಿ ನಮ್ಮನೆದ ಒಂಜಿ ಫ್ಯಾಷನ್ ಆತಂಡು ಅಪ್ಪಗ ಅಂಚಾತ ಐನು ಬಾರಿ ಬಂಗೋಡು ಮಲ್ತನಾರು ಶ್ರೀ ದಿವಂಗತ ಮಠಂತ ಬೆಟ್ಟು ಅನಂತ ರೈಕಲ್ ಅವಳ ಕುಮಾರದಾರ ನದಿಟ್ಟು ನಮ್ಮನ ಇಲ್ಲದ ಪಕ್ಕದ ಪೊಯ್ಯೇಡು ಅಪಗದಾರನ ಬಂಗ ಬಂಡ ಪೋಯರ ಮಾರ್ಗ ಇಜ್ಜಿ ಬಾಬು ಲಿಖಿತ ಪೋಯರ ಮಾರ್ಗ ಇಜ್ಜಿ ಕರಗಿದೆ ಬರ್ಪುನಕಲು ಕಂಡದ ಪುನಿಟ್ಟು ಅಂಚನೆ ಗುಡ್ಡಡಿ ನಡತೊಂದು ಬರ್ಪುಣ ಅಂಚಿನ ಒಂಜಿ ಪರಿಸ್ಥಿತಿ ಕಂಬಳ ಮನ್ಪುಣ ಎಂಕಲ ಎಲ್ಲೇ ಪುಣಗ ಈ ಊರಿಗೆ ಪರಿಚಯ ಮಲ್ತನಾರು ಶ್ರೀಯುತ ಮಠಂದ ಬೆಟ್ಟು ದೇವಾಂಗತ ಅನಂತ ರೈಕಲ್ ಮೇರೆನ ಏನು ಏಪಲ ನೆನಪೆರುಂಡು ದಾಯ ಬಂಡ ಇತ್ತೆ ನಮ್ಮಡ ಮಾತ ದುಡ್ಡು ಅಣಗ ನಮ್ಮ ಮಾಂತೆಲ್ಲ ದುಡ್ಡು ಪಾಡುವ ಅಪ್ಪಗ ದುಡ್ಡು ಜನ ಕಾಲೋಡು ಆರು ಕಂಬಳ ಮಲ್ತನಾರು ಆರಣಿ ನೀ ನೆನತಿದ್ದೀನ ಎಂಕ್ಲೆ ಎಂಕ್ಲೆಗೆ ಒಂಜಿ ಮೋಸ ಮಲ್ತಲಗೆ ಆಪುಣ ಪನ್ಪುಣ ಈ ದೃಷ್ಟಿಡ್ ಯಾನೆ ಇನಿ ಐನು ಪಣೀರ ಇಚ್ಛೆ ಪಡ್ಪೆ. ಈ ಕಂಬಳ ಭಾರಿ ಕಷ್ಟೋಡು ಉಂತುಣಿಗೆ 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 ಆಪನ ಸಂದರ್ಭಡು ಅಶೋಕ್ ಕುಮಾರ್ ರೈಕಲ್ ಅಪಗ M L A ಲತ್ ಆರು ಇಡೀ ಹೋರಾಟ ಮಂತದ್ದು ಸುಪ್ರೀಂ ಕೋರ್ಟ್ ಬೋದು ಕಂಬಳನ ಒಂಜಿ ಒರಿಪಾವಡು ಪನ್ಪುಣ ಒಂಜೇ ಒಂಜಿ ಇಂಟೆನ್ಷನ್ ಇನಿ ಒರಿತಿನಾರು ಒರಿ ಇತ್ತೇರ್ನ ಇಡೀ ಕರ್ನಾಟಕ ರಾಜ್ಯದ ದೇಶೋಡೆ ಅವು ಎಂಕಲ್ನ M L A ಪನ್ಪುಣ ಪಾತೆರುಣು ಈ ಸಂದರ್ಭಡು ಪನೀರೇನು ಇಷ್ಟಪಡ ಬೆಟ್ಟಕ್ಕಿಂತ ಬಿಟ್ಟು ಧನುಷ್ ಧರ್ಮನ ಮಡಿ ಯಾನೊಂಜಿ ದೇವಸ್ಥಾನದ ಮುಕ್ತೇಶ್ವರರ ಕಾರಣ ಇತ್ತಲ್ಲ ಐಕೆ ಅಧ್ಯಕ್ಷರ ಕಾರಣ ಇತ್ತಲ್ಲ ಶ್ರೀಯುತ ಅಶೋಕ್ ರೈಕ್ಲಿ ಆರು ಏತ್ ಎಂಕಲ್ನ ಬೇರೆ ದಿಂಜ ಬೇರೆ ಯಾವಂದು ಏನಿಕ್ಕಿಲ್ಲ ನಿಖಿಲ್ನ ಸ್ಪೀಡ್ ಯಾವ ಎಂಕ್ಲೆ ಎಲ್ಪ ಉಂಡು ಆರೆ ಗೊತ್ತಿಲ್ಲ ಆರೆಗೆ ಮುಪ್ಪತ್ತೇನತ್ತೆ ಆತನೇ ಬಲೆ ಬಲೆ. ಅಂಚೆ ಎಂಕ್ಲೆನ ಉರಿದಂಬಿಸವನವರು ಒಂಜಿ ವ್ಯಕ್ತಿತ್ವದ ಒರಿ ಇತ್ತೇನ ಅವು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲಿ ದಾಯಪಂಡ ಒಂಜಿ ತಿಂಗಳು ದುಂಬು ಮೂಲ ಒಂಜಿ ಕಾರ್ಯಕ್ರಮ ಆಂಡ್ ಎಂಕಲ್ನ ದೇವಸ್ಥಾನದ ಎದುರುಡು ಏನನ ಇಟ್ಟು ಒಂಜಿ ಅಧ್ಯಕ್ಷ ನೆಲೆಟ್ಟು ಯಾಕೆ ಲೆತ್ತದಾಯ್ತಲ್ಲ ರಡ್ಡು ಪಾತೆರೆ ಪಣೋಡು ಬಣ್ಣಾಗ ನಮ್ಮ ಊರುನು ಒಂಜಿ ಪ್ರಸಿದ್ಧವಾಯಿನ ಟೂರಿಸಂ ಸೆಂಟರ್ ಮಾಲ್ಪೊಡು ಒಂಜಿ ಆಸೆಡು 350 ಕೋಟಿ ರೂಪಾಯಿದ ಒಂಜಿ ಪ್ರಾಜೆಕ್ಟ್ ಈ ಭಾಗಗೂ ಕುಣದೊರಡು ಕುಣದೊರ ಪ್ಯಾನ್ ನಿಖಿಲ್ ಮಾಂತ ಆಯ್ತ ಪಿರವಡು ಬೆನಡು ಬಣ್ಣಾರ ಇತ್ತನ ಶ್ರೀಮಾನ್ ಅಶೋಕ್ ರೈಕ್ಲಿ ಇನಿ ಬೊಲ್ಪುಗೆ ಬತ್ತಲೇಕನೆ ಯಾನೇನು ದಾದ ಎಣ್ಣೆ ಬಣ್ಣ ಬೇರೆ ಎಂಕ್ಲೆಗೆ ನನ್ನ ಸ್ಪೀಡಪ್ ಆಲೆ ಸ್ಪೀಡಪ್ ಆಲೆ ಪನ್ಪೆರಂದು ಫಸ್ಟ್ಗೆ ಆರು ಪಣ್ಣ ಪಾತೆರದಾದ ಬಂಡ ಮುರಣಿದ ನೆಟ್ಟು ಅವು ಎಪ್ರೂವ್ ಆಂಡ್ ಸಿ ಎಮ್ನ ಸೈನ್ ಆಂಡ್ ಇಂದು ಇಡೀ ಊರಿಗೂ ಇಡೀ ಈ ಭಾಗದ ಜನಕ್ಲೆಗೆ ಮಾತೆರೆಗಲೊಂಜಿ ಪುಗರ್ಮೆದ ವಿಷಯ ಪಣಿಯರ ಈ ಸಂದರ್ಭ ಬಲೆ, ಬಲೆ. ದಾಯ ಬಂಡ ಒರಿ ಮಾಲ್ತನೆ ಆಯೆ ಕಾಯಿ ಅಂಚ ಈ రెత్త ಪಿರವಡಿಪ್ಪುಣಿಗೆ ಅಂಚ ಆರು ಐನು ಮಲ್ತದು ನಂಗೆ ತೋಜದಿರು ಐಕ್ ಬೋಡದು ದಾಲ ಒಂಜಿ ಫಲದಾಪೇಕ್ಷೆ ಇಜ್ಜಂದೆ ಎಂಕ್ಲಡ ಊರ್ದಕ್ಲಡವಾಡು ಅತ್ತೆ ಈ ಏರಡಲ ಇಜ್ಜಂದೆ ಮಾಲ್ತನ ಸನ್ಮಾನ್ಯ ಅಶೋಕ್ ರೈಕ್ಲೆಗ್ ಏನು ಶಾಸ್ತ್ರಂಗೇಶ್ವರ ಅಂಚನೆ ಅಪ್ಪೆ ಮಾಲಿಕ್ ಮಾಂಕಾಳಿ ಅಂಚನೆ ಎಂಕಲ್ನ ದೈವ ದೇವರ್ಲ ಅಂಚನೆ ಗುರುಹಿರಿಯರನ ಆಶೀರ್ವಾದ ಆರೆಗ್ ಸದಾ ಇಪ್ಪಡ್ದು ಈ ಸಂದರ್ಭ ಪಂಡ್ಮೇರೆ ಇಚ್ಛೆ ಪಡ್ಪ. ಕಂಬ್ಲ ಪಂಡ ಪ್ರತಿ ವಾರಡು ಕಂಬ್ಲ ಆವೊಂದು ಇಪ್ಪುಂಡು ನಮ್ಮ ಮಾತ ಪೋವೊಂದು ಇಪ್ಪ ನಮ್ಮ ದಾದಾನ ಇತ್ತನ ಕೊರ್ಪ ಅಂಚಾತ್ ಐನು ಒರಿಪ್ಯರ ಒಂಜಿ ಪ್ರಯತ್ನ ಮಾಡ್ತದೆ ಈ ಭಾಗದ ಜನಕ್ಲೇನ ಕೈಗೆ ಕೊರ್ನ ರೀತಂಡ ಫಲದ ಅಪೇಕ್ಷೆ ಇಜ್ಜಂದೆ ಅಶೋಕ್ ಕುಮಾರ್ ರೈಕಲ್ ಮಾತ್ರ ಓಳೇ ಕಂಬ್ಲಾವಡು ಅಶೋಕ್ ರೈಕಲ್ನ ಪುದಾರಿನಿ ಮಿತ್ತು ಬರ್ಪುಂಡು ದಾಯ ಪಂಡ ಆರು ಮಲ್ತನ ಕೆಲಸ ಕಾರ್ಯಗಳು ಬೋಡದು ಕಂಬ್ಲಗೆ ಬೋಡದು ಈ ಊರದ ಜನಕ್ಲೇ ಬೋಡದು ಒರಿ ಒರಿ ಏಕಾಂಗಿ ಆತು ಹೋರಾಟ ಮಾಡ್ತದೆ ಇನಿ ನಂಗೆ ಕಂಬ್ಲಾಡು ಈತ ಸೋಕುಡು ಕುಲ್ಲುದು ನಂಗೆ ಪಾತೇರಿರ ಮಾಂತ ವ್ಯವಸ್ಥೆಗೆ ಒಂಜಿ ಕಾರಣೀಭೂತ ಆಯ್ನಾರು ನಮ್ಮ M L A ಅಂಚನೆ ಈ ಊರದ ಭಾಗದ ಜನಕ್ಕಲು ಸೂರ್ಯಕುದುರು, ಭಾರಿ ದುಂಬುಳ್ಳ ಮೀನಾಕ್ಷಿ ರಾಜು 30 ಗೌಡ್ರನ್ನ ವರ್ಷ ದುಂಬು ನಾಯಕರ ಭಾಗದಲ್ಲಿ ಕಂಬ್ಲ ಉಬಾರು ಶಾಸ್ತ್ರಿಗೇಶ್ವರನ ದೇವಸ್ಥಾನದ ಎದುರುದ ನೇತ್ರಾವತಿ ಸುದೆಟ್ಟು ಮಲ್ತೊಂದಿತ್ತೇರು ಕಾರಣಾಂತರ ಅದೇ ಅಲ್ಲ ಅಲ್ಪ ಮಲ್ಪೆರಾಗಿ ಐನು ಶಿಫ್ಟ್ ಅದು ಇಡೀ ಬೈದನು ನಕ್ಕೆ ಜಾಗೆ ಕೊರ್ನಾರು ಶ್ರೀ ನಮ್ಮ ಧರ್ಮಾಧಿಕಾರಿಯಾದ ವೀರೇಂದ್ರ ಹೆಗಡೆರ ಅರೆಲ್ಲ ಈ ಸಂದರ್ಭದ ಎಂಕಲ್ ನೆನಪಡಾಪುಣು ದಯಪಂಡ ಓಲು ಇತ್ತೆರ್ನಲ ಒರಿ ವ್ಯಕ್ತಿತ್ವಡು ಎಡ್ಡನ್ನೇ ಇತ್ತೆಡ ಆಯನ ಐಡೆಂಟಿಫೈ ಮಾಡ್ತ ಆಯನ ಗುರುತಿಸೊಂದಿತ್ತೆರ್ ಇಂದು ಎನ್ನ ಒಂಜಿ ವೈಯಕ್ತಿಕ ಅನುಭವನು ಈ ಸಂದರ್ಭ ಪಂಡ್ರೆ ಇಚ್ಛೆ ಅಂಚನೆ ಈ ಉಮೇಶ್ ಅಣ್ಣರು ಕಾರ್ಗೆ ಚಪ್ಪಲ್ ಪಾಡ ಅಂದ ಚಪ್ಪಲ್ ಪಾಡ ಅಂದ ಇಡೀ ಊರುಡು ಸುತ್ತುದು. ಇಡೀ ಊರ್ದಕ್ಲೆ ಒಟ್ಟು ಮಾಲ್ತು ಅಕಲನಕಲ ಇಲ್ಲಾಗ್ಬೋದು ಬರಡು ಪತ್ತಡು ಬೋಡು ಬಂದು ದಾದಾಂಡ ಕೊರಡು ಬಂಡದು ಕೇಣದು ಕಂಬಳನೊಂಜಿ ಒರಿಪಿಯಾರ ಮುಟ್ಟ ಭಾರಿ ಪ್ರಯತ್ನ ಮಾಲ್ತನಾರು ವೇದಿಕೆ ಉಮೇಶ್ ಅಣ್ಣಕಿಲ್ ಮಿಕ್ಲಿನ ಮಾಂತ ದಾಯ ಏನು ಪಣಪೆ ಬಂಡ ಒವೇ ಒಂಜಿ ವ್ಯವಸ್ಥೆ ಎಡ್ಡ ರೀತಿ ಆವಡ ಊರ್ದಕ್ಕಲ ಸಹಕಾರ ಊರ್ದಕ್ಕಲ ರಾಜಕೀಯೇತರವಾತು ಎಂಕಲ ಆಪ್ತೇರು ಎಮ್ ಎಲ್ ಎ ಪಣ್ಣೊಂದುಲ್ಲೇರು ವಿದ್ಯಾಕ್ಷೇತ್ರಡು ಬುಕ್ಕ ದೇವಸ್ಥಾನ ನೆಟ್ಟು ನಿಕ್ಲಿ ಏರ್ಲ ರಾಜ್ಯಕ್ಕೆ ಕೊಣಂದರು ಅಲ್ಲಿ ಎನ್ನ ವೈಯಕ್ತಿಕ ಆ ರೀತಿಯ ಇನಿ ಕಾಂಗ್ರೆಸ್ ಎಮ್ ಎಲ್ ಎ ಅಂಚನೆ ಐಟ್ ಬಾರಿ ಮಲ್ಲ ಒಂಜಿ ವ್ಯವಸ್ಥೆ ಉಲ್ಲೇರು ಆನ್ಲ ಆರು ಆ ವಿಷಯನು ಅಡೆಕೊಂದರ್ಪಿ ನೆಟ್ಟು ರಾಜಕೀಯ ಪೆರ ಬಲ್ಲಿ ನಂಗೆ ಇಂಚಿನ ಎಮ್ ಎಲ್ ಎ ತಿಕ್ಕುನ ನಮ್ಮ ಪುಣ್ಯ ಅಂದ ಏನು ಪಣಿಯರ ಇಷ್ಟಪಡಪ ದಯಪಂಡ ಒರಿ ಮನುಷ್ಯ ಆಯ ಡೆವಲಪ್ ಆವಡು ತೂಪುನ ಬುಂಡ ಆರ್ನ ಆಕ್ಟಿವಿಟೀಸ್ ಮಾತ್ರ ಬರಿಕದಿದೆ ಐನ ಆರ್ನ ಬೊಡೆದಿಗೆ ವಯಸ್ಸಾದ ಕೊರದು ಇಜ್ಜಂಡ ಆರ್ನ ಕುಟುಂಬದಕ್ಕೆ ವಯಸ್ಸಾದ ಕೊರದು ಇಡೀ ತನ್ನ ಈ 5 ವರ್ಷದ ಅವಧಿ ಹಿಡಿದು ದಾಯ್ತ ಏನು ಮಾಲ್ಪೋಡು ಪಂಡದ ಐನು ಆಲ್ರೆಡಿ ಡಿಸೈಡ್ ಮಲ್ತದು ನಂಗೆ ಮಾಂತ ಎಂಚೆಂಚಿನ ಬೋರ್ಡು ಐನು ಕೇಂಡ ನೋಂದು ಪಣ್ಪುಣ ಒಂಜಿ ಎಮ್ ಎಲ್ ಎ ಎನ್ನ ಈ ಎಲ್ಪ ವರ್ಷದ ಅನುಭವ ಇತ್ತನ ಶ್ರೀಮಾನ್ ಅಶೋಕ್ ಕುಮಾರ್ ರೈಕಲ್ ಪಣ್ಮೇರೆ ಯಾನ್ ಇಷ್ಟಪಡಪೆ ಯಾನ್ದಾಲ ಮಲ್ಲ ಲೀಡರ್ ಲತ್ತು ಯಾನ್ ಓವೇ ಆಕ್ಟಿವ್ ಆಕ್ಟಿವ್ ಆತ ಪಾರ್ಟಿಸಿಪೇಟ್ ಮಲ್ಪುನ ಆತ್ ಆಂಡ ಮಾಂತೇರ್ನ ಒಟ್ಟಿಗೆಲ್ಲ ಲೇಕಲ ಬೆರಿಯದು ಇನಿ ಕಂಬ್ಲಗೆ ಏರು ಜಪ್ಪಿರ ಟೈಮ್ ಆಂಡ್ ಎಂಕಲಂಚನೆ 1000 ಜನನ ಪಾತೆರಲ್ಲೇರೆ ಅಕ್ಲೆ ಮಾಂತ ಅವಕಾಶ ಕೊರಡು ಅಂಚೆ ನಡಿ ಎಂಕ ಈ ಅವಕಾಶ ಕೊರನೆಗೆ ಮಾಂತೆರೆಗಳ ನಿಗಲೆಗೆ ಒಂದಿಸಾದೆ ಎನ್ನ ರಡ್ಡ ಪಾತೆರ ಚರಣ್ ಕಿರಣ್ ಪೂಜಾರನ ನಾಡದಲ್ಲಿ ವಿರಾಮ ಭಾಗದಲ್ಲಿ ಮಲ್ಪೆ ಕರಗಿ ಜತ್ತೊಂದುಲ್ಲ. ಮಾಂತೆರೆಗಳ ಎಡ್ಡೆ ಪಾಡು ಮಣ್ಣು ನಮ್ಮ ಸೀಮೆ ದೇವರಾಯನ ಸಾಸ್ಲಿಂಗೇಶ್ವರಿ ಮಾಲಿಂಗೇಶ್ವರಿ ಸಾಸ್ಲಿಂಗೇಶ್ವರಿ ಅಂಚನೆ ಅಪ್ಪೆ ಮಾಂಕಾಳಿ ಅಂಚನೆ ನಮ್ಮ ದೈವ ದೇವರು ಅಂಚನೆ ಎಂಕಲ ಗುರು ಹಿರಿಯರನ ಮಾಂತ ಆಶೀರ್ವಾದ ನಿಕಲ ಮಾಂತೇರನ ಮಿತಿ ಪಡಬಣದು ಎನ್ನ ರಡ್ಡ ಪಾತೆರ ನುಂತವೆ. ಜಯ ಹಿಂದ್, ಜಯ ಕರ್ನ. ಬಾರಿ ಪೊರ್ಲುಡು ತನ್ನ ಮನಸ್ಸದ ಉಲಾಯಿತಿನ ಪಾತೆರನು ನುಡಿನ ಅರ್ಪಣೆ ಮಲ್ತಿನ ಸನ್ಮಾನ್ಯ ರಾಧಾಕೃಷ್ಣ ನಾಯ್ಕರಿಗೆ ಕಮಲ ಬಗ್ಗಾಡಿ ಸಮಿತ ದೇವಪಾಲ್ ಪರವಾದ ವಿಶ್ವನಾಥ ಧನ್ಯವಾದ ಗೌಡರನ್ನ ಸಮರ್ಪಣೆ ನಾಡದಲ್ಲಿ ಭಾಗದಲ್ಲಿ ಮಾಡ್ತೀನಿ. ಕರಗಿ ಜತ್ತೊಂದುಲ್ಲ. ಅಧ್ಯಕ್ಷರು ನಾವು ಉಪ್ಪಿನಂಗಡಿದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಉಪ್ಪಿನಂಗಡಿದ ಪ್ರಥಮ ಪ್ರಜೆ ಅಡ್ಡು ಶುಭಾಶಯ ಮಲ್ಪಡೋದು ಕೇನೊಂದಿತ್ತ ಆರಿ ಕುಲ್ಲು ನಲ್ತೆ ಮಾತೆರೆಲ್ಲ ಶುಭಾಶಯನ ಅರ್ಪಣೆ ಮಲ್ದೇರು ಲಲಿತಾ ಲಲಿತಕ್ಕ ಆರೆಗೆಲ್ಲ ಸೊನ್ಮೆ ಸಂದೈತ ಮಲ್ತೊಂದು ಪಪ್ಪು ಇತ್ತೆ ಶೈಮ ಮಲ್ಲಿಕ ಶಯನ್ರನ್ನ ನಾಡದಲ್ಲಿ ಭಾಗದಲ್ಲಿ ಪಕ್ಕಳ ಕರಗಿ ಜತ್ತೊಂದುಲ್ಲ. ಮಲಾರ ಬೀಡು ರಾಜ್ಯ ಎ, ಧಾರ್ಮಿಕ ಬೊಕ್ಕ ಬಿ ಪರಿಷತ್ತದ ಬೆಳ್ತಂಗಡಿ ಸದಸ್ಯರಾದ ಪಪ್ಪು ಈ ಭಾಗವು ಶೈಮ ಧಾರ್ಮಿಕತೆಗೆ ಶಯನ್ರನ್ನ ಎ ಬೊಕ್ಕ ಬಿ ಇರ್ಲೋ ಕರಗಿ ಜತ್ತೊಂದುಲ್ಲ. ಒಂಜಿ ಉತ್ತೇಜನ ಕೊರ್ನಾರು ಒಂಜಿ ಪೋದು ಪ್ರತಿ ದೇವಸ್ಥಾನ ದೈವಸ್ಥಾನದಲ್ಲಿ ಪೋದು ನಮ್ಮ ತೂವೊಂದು ಉಪ್ಪುವ ಒಂಜಿ ಎಡ್ಡೆ ಪ್ರೇರಣೆ ಕೊರ್ಪುನಾರು ಮಲ್ಲಿಕ ಪಕ್ಕಳ ಮಲಾರ ಬೀಡು ರಡ್ಡು ಶುಭ ನುಡಿ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಬಲಿ ಅಕ್ಕ ಅಲ್ಪ ಅಣ್ಣ ಅಲ್ಪ ಒಂಜಿ ಕಾರು ಉಂಡು ಗೆತ್ತಿ ಕೆ ವೇದಿಕೆದ ಬರಿಟ್ಟು ಕೆ 70 ಎಂ 97 29 ದಯಮಲ್ ತಲ್ತು ದೆಪ್ಪೋಡು ನಿಖಲು ಸಾಕಾರ ಕೊರಡು ಬ್ರೇಜ ಗಾಡಿ ಏರ್ನಾಲ ದಯಮಲ್ ಜೆತ್ತು ಸಾಕಾರ ಕೊರಲಿ ಎಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂದ ಆ. ಸುರುಕಾತು ಈ ಉಬಾರದ ಪುಣ್ಯಮನ್ನದ ಆರಾಧ್ಯ ಮೂರ್ತಿ ಸಹಸ್ರಲಿಂಗೇಶ್ವರ ದೇವರು ಅಂಚನೆ ಅಪ್ಪೆ ಮಹಂಕಾಲಿ ಅಂಚನೆ ಮಾತ ದೈವ ದೇವೇರ್ನ ಪಾದಗ ಪುಣ್ಯ ಪಾಡೊಂದು ಮಿತ್ತ ಚಾವಡಿಡು ವಿರಾಜಮಾನರಾಯಿನ ಈ ಕಂಬಳ ಕೂಟದ ರೂವಾರಿ ಶಾಸಕರು ಬಳ್ಳಮಂಜ ನಾಗಾಭರಣ, ಅಶೋಕ್ ರೈನ್ ಶಮಿಕಾ ಅರೆನ ಸಂದೀಪ್ ಆಶೀರ್ವಾದ ಕುಂದಾರನ ಅಂಚನೆ ನಾಡದಲ್ಲಿ ಭಾಗದಲ್ಲೂ ವೇದಿಕೆ ಕರಗಿದ ಇತ್ತಿನ ತೊಂದರೆ. ಮಾತೇರ್ನಲ್ಲ ಆಶೀರ್ವಾದ ಪಡೆಯೊಂದು ಚಾವಡಿದ ಎದುರುಮೇಟ ಕೊಲ್ದಿನ ಇತ್ತಿನ ಕಂಬಳ ಅಭಿಮಾನಿಲು ನಿಕ್ಲ ಮಾತೆರ ನಿಕ್ಲೆ ಮಾತ ಒಂದಿಸ ಒಂದು ಇನಿ 39ನೇ ವರ್ಷದ ವಿಜಯ ವಿಕ್ರಮ ಕಡಬಕೋಡಿ ಬೈಲು ಜೋಡುಕರೆ ಚಿದಾನಂದ ಕಂಬಳದ ಗೌಡರ್ನ ನಾಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದರೆ. ಉದಿಪನಾಂಡ್ ಉದಿಪನದ ಈ ಲೇಸುಡು ನಮ್ಮ ಮಾತ ಸಾಕ್ಷಿ ಆತ ಸುಮಾರು ವರ್ಷಗು ದುಂಬು ಪಂಡ ಒಂಜಿ 30 ವರ್ಷಗು ದುಂಬು ಮಹಿಳೆಯರು ಕಂಬಲನ ತೂಪುನನೇ ಭಾಗ್ಯ ಇತ್ತುಜಿ ಕೇವಲ ಪುರುಷರು ಮಾತ್ರ ಎಂಕ್ ಮಸ್ತ್ ನೆನಪುಂಡು ನಮ್ಮ ಕೇನೊಂದಿತ್ತ ಪುತ್ತೂರದ ಕಂಬಲ ಸ್ಟಾರ್ಟ್ ಅನ್ನಾಗ ಆ ಪೊರ್ತುಡು ಪಂಡೊಂದಿದ್ದೇರು ಪೊಂಜನಕ್ಲು ಕಂಬಲಗು ಪೋಯರೆಗಿಜ್ಜಿಂದ್ ಅಂಚಿನಲ್ಪ ಇನಿ ಈತು ಮಲ್ಲ ಒಂಜಿ ಪುಣ್ಯ ವೇದಿಕೆಡು ನಮಕ್ ಮಾತ ಮಹಿಳೆಯರಿಗೆ ಅವಕಾಶ ಆತನ ಪಂಡ ಅಂದು ನಮ್ಮ ಸೌಭಾಗ್ಯ ಪಂಡ ತಪ್ಪಾವಂದು ಕಂಬಲ ಅಣ್ಣ, ಒಂಜಿ ಕಟ್ಟುತ್ತಾರೆ ಗ್ರಾಮೀಣ ಬಲೆ, ಬಲೆ, ಒಂಜಿ ತಡ ಮಾಡ್ಕೊಂಡು ಕರಾವಳಿ ಬರ್ತೀವಿ, ಭಾಗದ ಬಲೆ. ಒಂಜಿ ಕ್ರೀಡೆ ಆತಿತ್ತು ಐನು ರಾಜ್ಯ ಮಟ್ಟೋಡು ಪಸರಿಸೈನಾರು ನಮ್ಮ ಅಶೋಕನ್ನೇ ನಮ್ಮ ಕಂಬಲ ಬೆಂಗಳೂರು ಕಂಬಲ ಪನ್ಪುನ ಬಿರುದುನು ಪಡೆ ಕೊನತಿನಾರ್ಲ ಅಶೋಕನ್ನೇ ಕಂಬಲ ಉಂತದಿತ್ತನ ಪೊರ್ತುಡು ಐನು ತಿರುಗ ಹೋರಾಟ ಮಲ್ತದ್ದು ಸುರು ಮಲ್ತಿನಾರ್ಲ ಅಶೋಕನ್ನೇ ಅಶೋಕ್ ಒಂಜಿ ಗಾದೆ ಉಂಡಿಗೆ ಆಡು ಮುಟ್ಟದ ಸೊಪ್ಪಿಲ್ಲ. ಅವೇ ರೀತಿ ನಮ್ಮ ಅಶೋಕನ್ನೇ ಪಸರಿಸವಂದನ ಕ್ಷೇತ್ರ ಇಜ್ಜಿ ಮಾತ ಕ್ಷೇತ್ರೋಟ್ಲ ಎಡ್ಡೆ ಪುದರನ್ನು ಪುದ ಕೊನತಿನಾರು ಅಶೋಕನ್ನೇ. ಅಶೋಕನ್ನಗ ನಾನಾತ್ ನಮ್ಮ ದೈವ ದೇವೇರ್ಲು ದೇವೇರು ಇತ್ತೆ ಶಾಸಕರಾತುಲ್ಲೇರು. ಶಾಸಕರಾತುಲ ಅವೇತೋ ಪುದರನ್ನು ಕನತೇರು. ನಾನ ರಾಜ್ಯೋಡು ಅತನ ಕೇಂದ್ರ ಎರ್ಮಾಲ್ ಮಟ್ಟಡ್ಲ ಚಿಟ್ಟುಬಿಡು ಬಿ. ಶಾಸಕರು, MP, MLA, ಸಚಿವರು ಮಾತ ಹುದ್ದೆಲ್ಲ ಅಲಂಕರಿಸವಡು. ದೇವೇರಾರಿಗೆ ನಾನಾತ ಆರೋಗ್ಯ ಆವಿಷಾನ ಕೊರೋಡು ಪಂಡಂತು ಎನ್ನ ಪಾತೆರವನ್ನು ವಿರಮಿಸವೆ. ಅಶೋಕ್ ಕುಮಾರ್ ರೈಕ್ಲ ಮಿತ್ತ ಪ್ರೀತಿ, ಕಂಬಳನ ಮಿತ್ತ ಅಭಿಮಾನ ಪಾತೆರಡು ಮೂರ್ದು ಬತ್ತಂಡು. ಪೊರ್ಲುದ ಪಾತೆರ ಪಾತೆರರೆ ಮಲ್ಲಿಕಕ್ಕ ಇರೆಗೆ ಕಂಬಳ ಸಮಿತ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆ ಸಂದೈತ ಮಲ್ತೊಂದು. ಈಗ ಶ್ರೀಯುತ ಅವಿನಾಶ್ ಹೆಚ್ ಗೌಡ್ರವರು ನಮ್ಮ ಈ ಊರಿನ ಒಂದು ಪೊಲೀಸ್ ಅಧಿಕಾರಿಯಾಗಿ ಈ ಊರಿನ ಕಂಬಳಕ್ಕೆ ಬಂದು ನಮ್ಮೊಂದಿಗೆ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದೀರಾ. ತಮ್ಮಿಂದ ಶುಭಾಶಯದ ಮಾತುಗಳು ಸರ್. ಎಲ್ಲರಿಗೂ ನಮಸ್ಕಾರ. ವೇದಿಕೆ ಮೇಲೆ ಇರುವಂತಹ ಎಲ್ಲ ಗಣ್ಯರೇ, ದಕ್ಷಿಣ ಕನ್ನಡ ಒಂದು ಸಾಂಸ್ಕೃತಿಕ ನಾಡು ಅಂತ ಈ ಕಂಬಳದಿಂದ ನೋಡಿದ್ರೆ ಗೊತ್ತಾಗುತ್ತೆ. ನಾವೆರ್ದ ಎಲ್ಲಿ ವಿಭಾಗದಾಗಲಿ ಕೇವಲ ಈ ಕಂಬಳ 15 ನಿಮಿಷದ ಉತ್ಸವ ನೋಡಿದ್ರೆ ಕಾಲಾವಕಾಶ ಒಂದು ಮಾತ್ರ ಇಪ್ಪುನ ಮದುವೆ ಐದು ಸಂಭ್ರಮದ ಮನೆಗಳೇ ತರ ಕರೆಕ್ಟ್ ಸಂಭ್ರಮ ಆಗಿ ಮಾಡಿದ್ದಾರೆ. ದಯವಿಟ್ಟು ಗಮನಿಸಲಿ. ಇಡೀ ಗ್ರಾಮನೇ ಒಂದು ಸಂಭ್ರಮ ಸಹಕಾರ ಪಡುವಂಥದ್ದು. ಕೊಡೋದು. ಬಲೆ ಬಲೆ. ಈ ಗ್ರಾಮೀಣ ಕ್ರೀಡೆ ಕಂಬಳೋತ್ಸವನ ಬರೀ ಕೋಸ್ಟಲಲ್ಲಿ ಮಾತ್ರ ಮಾಡ್ತಾ ಇದ್ದಾರೆ. ಯಾಕೆ ಅಂತ ಹೇಳಿದ್ರೆ ಇದು ಈ ದಕ್ಷಿಣ ಕನ್ನಡ, ಉಡುಪಿ ಇಲ್ಲಿ ಬೆಳೆದು ಬಂದಿರುವಂಥ ಕ್ರೀಡೆ ಆಗಿದೆ. ಇದನ್ನು ಲಾಸ್ಟ್ ಟೈಮು ಬೆಂಗಳೂರಲ್ಲೂ ನಮ್ಮ ಶಾಸಕರು ಮಾಡಿ ಯಶಸ್ವಿಯಾಗಿದ್ದಾರೆ. ಈ ಸದಿನೂ ಎಲ್ಲ ಕಂಬಳದಲ್ಲಿ ಪಾರ್ಟಿಸಿಪೇಟ್ ಮಾಡ್ತಾ ಇರುವಂತಹ ಎಲ್ಲ ಗ್ರಾಮೀಣ ಯುವಕರಿಗೆ ಮತ್ತು ಇಲ್ಲಿ ನೆರೆದಿರುವಂಥ ಎಲ್ಲರಿಗೂ ಶುಭವಾಗಲಿ ಅಂತ ಕೇಳ್ತಾ ನನ್ನ ಮಾತುಗಳನ್ನ ಮುಗಿಸ್ತೀನಿ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಮಾತೆರೆಗಳ ನಾವೆರ್ದ ವಿಭಾಗದ ಶುಭ ಒಂಜನೇ ಅವಡು ಪಕ್ಕ ಪಂಡದು ನಮ್ಮದಲ್ಲೋ ಶುಭಾಶಯದ ಕರಗಿದ ಪಾತೆರ ತೊಂದರೆ. ಪಾತೆರನಾರು ಅವಿನಾಶ್ ಹೆಚ್ ಗೌಡ್ರು. ಶ್ರೀಯುತ ಧನ್ಯಕುಮಾರ್ ರೈಕಲ್, ಧನ್ಯಕುಮಾರ್ ರೈಕಲ್ ಪಂಡ ಈ ಭಾಗದ ಒಂಜಿ ಪ್ರೇರಕ ಶಕ್ತಿ. ಬೇತೆ ಬೇತೆ ಒಂಜಿ ರಾಜ್ಯ ಧಾರ್ಮಿಕ ಭಜನಾ ಪರಿಷತ್ತದ ಅಧ್ಯಕ್ಷರ್ಲ ಒಂದು ಬೇತೆ ಬೇತೆ ಮರ್ಗಿಲಿಡು ಆ ಬ್ರಹ್ಮಕಲಶೋತ್ಸವ ಆದುಪ್ಪು, ದೇವರನ ಒವೇ ಕಾರ್ಯಕ್ರಮ ಅಂಡ್ಲ ಎದುರುಂತುದು ಒರಿ ಉಲ್ಲೇರಂದು ಪಂಡ ಅವು ಧನ್ಯಕುಮಾರ್ ರೈಕಲ್. ಆರ್ ಕರಿಸತ್ತಿ ಅಶೋಕ್ ಕುಮಾರ್ ರೈಕಲ್ ಓಟುಗುಂತುನೇಕೆ ದುಂಬೆ ಈ ಒಂಜಿ ವೇದಿಕೆದ ಪನ್ನ ಪಾತೆರ ಅಶೋಕ್ ಕುಮಾರ್ ರೈಕಲ್ ನಿಶಾನಿ ನೀರು ಪಾಡುವೇರು ಪನ್ಪುಣ ಆ ಪಾತೆರೆ ನೀ ಸತ್ಯ ಆತಂದು. ಐತೊಟ್ಟಿಗೆ ಕಂಬಳದ ಬತ್ತ ಭಾಗವಹಿಸದ ಧನ್ಯಣ್ಣ ಇರ್ ಬತ್ತದು ಈ ಕಂಬಳದ ವೇದಿಕೆ ದಡ್ಡು ಪೊರ್ಲುದ ನುಡಿ ಕೊರಡು ಪಂದು ಇದ ವಿನಂತಿ ಮಲ್ತೊಂದುಲ್ಲ. ಶ್ರೀ ಸಹಸ್ರಲಿಂಗೇಶ ದೇವರನ್ನ ಆಶೀರ್ವಾದ ಬೇಡೊಂದು ವೇದಿಕೆ ಹಿಡಿತನಂಚಿತ್ನ ಎನ್ನ ಆತ್ಮೀಯರಾಂಚಿನ ಅಶೋಕ್ ಕುಮಾರ್ ರೈಕ್ಲೆ ಬೊಕ್ಕ ವೇದಿಕೆ ಹಿಡಿತನಂಚಿತ್ನ ಮಾತ ಗಂಡೇನೆ ಇನ್ನಿನ ಮಾತೆರ್ಲ ಭಾರಿ ಒಂಜಿ ಎಡ್ಡೆ ಸಂದರ್ಭಡು ಒಟ್ಟಿಗೆ ಕೂಡ್ದ ಭಾಳ ಒಂಜಿ ಖುಷಿ ಆಪುಂಡು. ಮೂಲ ಎಂಕ್ಲೆಗ್ ಪಾತೆರ ಅವಕಾಶ ಕೊರ್ಪುಂಡು ಜಾಸ್ತಿ ನಮ್ಮ ಎರ್ಲೆಗ್ ಅವಕಾಶ ಕೊರಡಾಪುಂಡು. ಅಂಡ್ ಎಂಗಡ ಪಾತೆರಡೊಂದು ಪನ್ನೆಕ್ ಸಲ ರಡ್ಡ್ ಪಾತೆರನ್ನು ಪದವು ಕಕ್ಕೆ ಬಿಟ್ಟು. ಪಾತೆರ ಯಾನ್ ಇಚ್ಛೆ ಪಡೆಪೆ. ವತ್ಸಲ ವೈಶಾಖ್ ಮಡಿವಾಳ ಅಶೋಕ್ ಅಣ್ಣೆ. ನಾಡದಲ್ಲಿ ವಿಭಾಗದ ಒಂಜನೇ ಬೊಕ್ಕ ರಡ್ಡ ನಂಬರ್ದಲ್ಲೋ ಕರಗಿದ ತೊಂದಲ. ಪದವು ಕಕ್ಕೆ ಬೆಟ್ಟದ ಎ ಈ ಪದವು ಕಂಬಳನ ಬಿ ಇರ್ಲೋ ಕರಗಿದ ಮಿತ್ತುಕೊಂಡು ತೊಂದಲ. ಮಿತ್ತುಕೊಂಡು ಓಡೊಂದು ಬಂಡದು ಭಾಳ ಪ್ರಯತ್ನ ಮಲ್ತದು ಉಂದೆಟ್ಲ ಒಂಜಿ ಯಶಸ್ವಿ ಆತೇರಿ. ಯಾನ್ ಗ್ರೇಪ್ ಏನಾರಲ್ಲ ಭಾರಿ ಮುಟ್ಟದ ಜೋಸ್ತಿನಕ್ಲು ಯಾನ್ ಹೆಚ್ಚಾದಾರಗೆ ಹೆಚ್ಚಾದಾರೆಗೆ ಪಂಡ್ರಂಡು ಆರು ಪಾತೆರ್ನಗ ಪದವು ಪರಂಗಿ ಬೆಟ್ಟಿಗೆ ನಮ ಕರೆಕ್ಟ್ ಬರೋದು. ನಮನ ಒಂಜಿ ವ್ಯವಸ್ಥೆಗೆ ನಿಲುಕಂದು ನಂಚಿತ್ತೇನೆ ಮಾತೆಲ್ಲ ಕೆಲವು ಪಾತ್ರೆ ಪಾತ್ರೆ ಪೋಪುನ್ನಿ ಎಂಕ್ ಸುರುತಾರತಿ ಮೂಲು ಕಮಲಾನಾಗ ಬಂಡೇರು ನೆಕ್ಸ್ಟ್ ಕ ಬ್ಯಾಂಗ್ಳೂರು ಮಲ್ಪೊಡು ಎಂಕ್ಲಪಗ ಬಂಡ ಒಂದು ಆಪನ ಓಪನ್ ಪಾತೆರ್ನ ಲಾವು ಒಂದು ಬ್ಯಾಂಗ್ಳೂರು ಕಂಬಳ ಅಲ್ಪ వంಡ ಒಂದು ಉಲ್ಲೇರಿಂದು ಐನ್ಲ ಒಂಜಿ ಯಶಸ್ವಿ ಅದು ಭಾಳ ಒಂಜಿ ಸೋಕುಡು ಕಂಬಳ ಮಲ್ತದು ಅಲ್ಲೆಲ್ಲ ಒಂಜಿ ನಿಶಾನಿಗೆ ನೀರು ಹಾಕಿರಿ. ಎಂಕ ಮುಲ್ಪದ ಕಂಬಳಾಡು ಏಳರೆ ಕೋಲು ನಿಶಾನಿ ಉಂಡು ಐಕ್ ನೀರು ಹಾಕಬೇರೆ ಅಜ್ಜ ಗೊತ್ತಿಜ್ಜಿ. ಅಂಡ್ಲ ಅಶೋಕಣ್ಣಿ ಬ್ಯಾಂಗ್ಳೂರು ವಿಧಾನ ಸಭೆಟ್ ನಿಶಾನಿಗೆ ನೀರು ಹಾಕದೇ వంಡ್ರೆ ಎಂಕ ಭಾಳ ಖುಷಿ ಆಗ್ಬಿಡು. ದಯವಂಡ ವಿಧಾನಸಭೆ ಒಂಜಿ ತುಳುಟ್ಟು ಇಲ್ಲಲ್ದ ಚಾವಡ್ಡ ಕುಲುದು ಪಾತೆರ್ಲೆ ಕೊನೆ ಬಾಳ ಒಂಜಿ ತುಳುತ್ತ ಪ್ರೀತಿನ ಅಲ್ಪ ತೋಜ್ಪದ ಅಲ್ಪಲ ಒಂಜಿ ನಿಶಾನಿಗೆ ನೀರು ಹಾಕಿದರೆ ಎಂಕ್ ಬಾಳ ಖುಷಿ ಆಪುಂಡು. ಈ ಸರ್ತಿ ಪಿರವಂಡೊಂದುಲ್ಲೇರು ಎಂಕ್ಲೆಗ್ ದುಬಾಯಿಡ್ಲ ಒಂಜಿ ಕಂಬಳ ಓಡೊಂದುಂಡು ಮನಸ್ಸುಂಡು ಒಂದು ಒಂದು ಆಪುನ ಪೋಪುನ ಒಂದು ಎಂಕ್ಲ ಗ್ರೇತ್ ಒಂದುಲ್ಲ ಖಂಡಿತವಾದ ಐನ್ಲ ಒಂಜಿ ಯಶಸ್ವಿಯಾದ ಮಲ್ಪೇರಂದು ಎಂಕ್ ತೋಜುಂಡು. ಅಶೋಕನಡ ಒಂಜಿ ರಿಕ್ವೆಸ್ಟ್ ದುಬಾಯ್ಗೆ ಹೋಪುಂಡು ಎಂಕ್ಲೆನ್ಲ ಒಂಜಿ ಮರತ್ರ ಚಿಂದು ಇತ್ತೆ ಒಂಜಿ ನಮ್ಮನ ಕಣ್ಣೆದೆರಡು ನಡತನಂಚಿದ್ದ ಒಂಜಿ ವಿಷಯ ಮೂಲು ಪೂಜೆ ಆದ ಅರ್ಚಕರು ದೇವರಿಗೆ ಪನ್ಪಣೆ ಪೂರ ಪಂಡೊಂದು ಒಂಜಿ ತಾರಾಯಿಂದ ಎತ್ತದು ಅಶೋಕಣ್ಣನ ಕೈಟ್ ಕೊರಿಯರು. ಕೊಲ್ನಾಡು ಪೀಳಿಯಡ್ಕ ಬಬೀಶ್ ಕೃಷ್ಣಗೌಡರನ್ನ ಐನಾಡೆಗ್ ಭಾಗದಲ್ಲೂ ಕರಗಿದೆ ತೊಂದಲು ಆಕಲೆ ಬಂಡದು ಅಶೋಕಣ್ಣಗ ಒಂಜಿ ತಾರಾಯಣಿತು ದಾರಿಗೆ ದಾಲ ಸಮಾಧಾನ ಆಯ್ಜಿ ಒಂದು ಯಾನ್ ಒರಿಯತ್ತು ಎನ್ನ ಒಟ್ಟಿಗೆ ಇತ್ತಿನಕಲ್ಲ ಬೋಡೈಕ್ ಇಂದು ಬಣ್ಣದ ಬೇತ ತಾರಾಯಿ ಇಜ್ಜಾ ಬಂಡದ ಕೂಡಲೇ ಒಂಜಿ ಮೂಜಿ ನಾಲ್ ತಾರಾಯಿ ತರ್ಪಡಾಯ ತರ್ಪಡದು ಅಶೋಕಣ್ಣ ಸುರುಕು ಬತ್ತದು ದೇವರಿಗೆ ಆರ್ನ ಇಷ್ಟಾರ್ಥನ ಮಾತ ಪಂಡದು ಒಂಜಿ ಕಲ್ಲಗೆ ತಾರಾಯಿ ಹಾಕಿರು ಅವು ಏತು ಸೋಕು ಬಂಡ ರಡ್ಡು ಕರೆಕ್ಟ್ ತುಂಡಾದ ಮಲಕ್ಕನೆ ಅದು ಮಗರುಂಡು ಅವು ಒಂಜಿ ಬಾರಿ ಮಲ್ಲ ಲಕ್ಷಣ ಏನು ಒಂದು ಒಂಜಿ ಅಂದ್ರೆ ಐತೆ ಐಡ್ದು ಬುಕ್ ತರ ಬತ್ತದು ಪಿರೊಂಜಿ ಹಾಕಿರಿ ಅವು ಐಡ್ದಲ ಸೋಕೊಡು ಮಲಂಕನೆ ಬುರುಂಡು ಐಡ್ದು ಬುಕ್ಕ ಮೂಜಿನ ದಾರಲ ಹಾಕಿರಿ ಅವು ಐಡ್ದಲ ಸೋಕು ಬುರುಂಡು ನಾಲ್ನೇ ದಾರ ಹಾಕನವಲ ಅಂಚನೆ ಬುರುಂಡು ಎಂಕಲ ಒಂದು ಯಶಸ್ವಿ ಆಪುಣು ಒಂಡದು ಸಕ್ಸಸ್ ಆದ ಪೊರ್ಲುಡೆ ನಡಪುಣು ಅನ್ಪುಣೆ ಒಂಜಿ ನಿದರ್ಶನವಾದ ರಮೇಶ್ ಗೌಡರನ್ನ ನಾಡದಲ್ಲಿ ಎಂಕ ತೋಜೊಂದುಂಡು. ಖಂಡಿತವಾದ ಅಶೋಕ್ ರೈ ಮುಟ್ಟುನ ಕೆಲಸಗಳು ಪೂರ ನಿಶಾನಿಗೆ ನೀರು ಹಾಕಾಡು ಎಂಕಲ್ನ ನಲ್ಲ ಒಂಜಿ ಆಸೆ ಉಂಡು ಅಶೋಕ್ ರೈಕ್ಲು ಐನು ಮೂಲು ಪಂಡ್ರ ಗೊತ್ತಿಜ್ಜಿ ಪನ್ಪುನ ಬೊಡ್ಚಿ ಎಂಕಲ್ನ ಮನಸ್ಸುಂಡು ಅಶೋಕ್ ರೈಕ್ಲು ಒಂದೆಡ್ದಲ ಮಿತ್ತು ಮಿತ್ತು ಪೋದು ಎಂಕಲೆಗ್ ಒಂಜಿ ಬಾಮಲ್ಲ ಒಂಜಿ ಪೆರ್ಮೆದ ಅಶೋಕಣ್ಣೆ ಅವಡೊಂದು ಎಂಕಲ್ನ ಒಂಜಿ ಆಸೆ ಆ ಆಸೆಲ್ನ ಇರು ಮುಲ್ಪದಾಗ ಉಬಾರ್ದ ಕಂಬ್ರಾಡ್ ಎಂಕಲ ಪನ್ನೆಡ್ದವರ ಆ ಆಸೆಲ್ಲ ಎಂಕಲೆಗ್ ಬರ್ಪಿ ಸರ್ತಿಗಾನಗ ನೆರವೇರಡು ಬಂಡದು ಎಂಕ ಪಾತೆರ ಅವಕಾಶ ನಿಕಲ್ ಮಲ್ತು ಬ್ರಹ್ಮಶ್ರೀ ಕಾಜಾಲ ಕಳ್ಳಬೆಟ್ಟು ಶ್ರೇಯಸ್ ಸಾಲ್ಯಂಡ್ರನ ನಾಡದಲ್ಲಿ ಭಾಗದಲ್ಲೂ ಕರಗಿದೆ ತೊಂದಲು ಕಂಬಳದ ಪೊರ್ಲು ಕಂಬಳದ ಪೊರ್ಲುದ ಪಿರವು ಪುನಃ ಕುಡೊಂಜಿ ವ್ಯಕ್ತಿನ ಬಗ್ಗೆ ನಮ್ಮ ಅಶೋಕ್ ರೈಕಲ್ನ ಬಗ್ಗೆ ಎಲ್ಲ ಬರೀ ಪೊರ್ಲುದ ಪಾತೆರ ಪಾತೆರದ ಕಂಬಳನ ಯಶಸ್ಸಿಗೆ ಶುಭ ಹಾರೈಸೈನ ನಮ್ಮ ಮೋಕೆದ ಧನ್ಯನ್ನಾಗಿ ಸೌನಾಲ್ ಸಂದೈತ ಮಲ್ತೊಂದು ಜ್ಯೇಷ್ಠ ಇತ್ತೆ ನಮ್ಮ ಉದ್ದೇಶದ ಪಾತೆರ್ನಾರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ನುಳಿಯಾಲು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾದ ಅನೇಕ ಧಾರ್ಮಿಕ ಕೆಲಸ ಕಾರ್ಯವು ಕೈ ಜೋಡಿಸೈನಾರು ರವೀಂದ್ರಣ್ಣಿ ರಡ್ಡು ನುಡಿಕೊರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಉಪ್ಪಿನಂಗಡಿ ಪರಿಸರ ನೆಲೆಯಾಯಿನಂಚಿನ ಸಾಸಲಿಂಗೇಶ ದೇವರನ್ನು ಸ್ಮರಿಸುವ ಒಂದು ಮಾತಮುಲ್ಪದ ದೈವಿಕ ಶಕ್ತಿಯನ್ನು ಸ್ಮರಿಸೋದು. ಅಂಚೆ ಇನಿ 31ನೇ ವರ್ಷದ ಕಮಲೋತ್ಸವ ಕಾರ್ಯಕ್ರಮ ಐನ ಸಾರಥ್ಯವನ್ನು ವಹಿಸುವನಾರು ಎಂಕಲ ಆತ್ಮೀಯರೈನ ಅಶೋಕ್ ಕುಮಾರ್ ರೈ ಮಿಜಾರ್ ಹರಿ ಮೀನಾಕ್ಷಿ ಗಣ ಅಧ್ಯಕ್ಷರು ವಹಿಸುನಾರು ಉಳ್ಳೇರು ಮಾತುಗಳು ಪದಾಧಿಕಾರಿಗಳು ಉಳ್ಳಾರು ಗೋಣದ ಯಜಮಾನರು ಉಳ್ಳಾರು ಕಮಲಾಭಿಮಾನಿಗಳು ಮಾತೆಲ್ಲ ಸೇರುತ್ತಾರೆ. ಸಮಯದ ಅಭಾವ ನಾನು ಬೋಡ ಬೋಡ್ತಾನು ನಿರಂಜನಕ್ಕೆ ಅನೌನ್ಸ್ ಮಾಡ್ತಾರೆ ಒಂಜಿ ಪಾತೆ ಇರಲಿ ಯಾರು ದಿಂಜ ಪಾತೆರ ಪಂಡ ಸಮಯ ದುಂಬುದ ತುಡುದಮ್ಮ ದಿಂಜ ಪಾತೆರದು ಬೊಕ ಎಂಕ್ ಮುಲ್ಪದ ಮತ್ತು ಭಾರಿ ಗೌರವ ಇಂದ ಇತ್ತಂದು ಪಂಡ ಇತ್ತ ನಿರಂಜನ ರೈಕ್ಲು ಪಂಡೇರು ಯಾಲೊಂಜಿ 4 ವರ್ಷ ಕಂಬಳದ ಗೋಡೇರಿನ ಯಾಲೊಂಚೂರು ಐನ ನಿನ್ನ ಐನ ಬಿರಿ ಇತ್ತೆ ಪನಿತ ಮರಲಿ ಎಂಕ್ಲೆ ಐನ ಅಮ್ಮೇರು ಚೂರು ಕಂಬಳದ ಮರಲಿದ್ದಾರೆ ಅಂಚ 4 ವರ್ಷ 3 ವರ್ಷ ಒಂಜಿ ರೌಂಡ್ 2 ರೌಂಡ್ ಪುತ್ತೂಡೆ ಪೋಪೆದಿನ್ನು ಇದು ಈ ಸತ್ಯ ಒಂಜಿ ಆವಡಿ ಎಂಕ್ ಚಿನ್ನ ತಿಕ್ಕೋಡೆ ಅದು ಪಂಡೆ ಎಂಕ್ಲ ಅಶೋಕ್ ರೈಕ್ಲ ಕಂಬಳಕ್ಕೆ ರಡ್ಡು ಎ ಬಿ ರಡ್ಡು ಜೊತೆ ಗೋನೇರು ಪಾಟಿ ಅಂಚ ಏನು ಎ ಬಿ ರಡ್ಡು ಬಾಟ್ ಯಾನ್ ಗ್ರೇತ್ ಓಡೆ ಎತ್ತುಣು ಅಶೋಕ್ ರೈನ ವರ್ಷಲ ಆ 32ನೇ ವರ್ಷದ ನೆಟ್ಟು ಅರ್ನ ಗೋಣಿಯರ್ಲ ಇತ್ತು ಅಪ್ಪ ಯಾನ್ ಗ್ರೇತ್ ಒಂದು ಈ ಸತಿ ಆಪುಡ ಪೋಡು ನನ ಯಾನ ಇಟ್ಟು ನನ ಇಟ್ಟು ಕಂಟಿನ್ಯೂ ಇಜ್ಜಿ ದೇವರೆತ್ತದು ಎಂಕ್ ಮುಲ್ಪದ ಮಿತ್ತು ಸಾಸಲಿಂಗೇಶ್ವರ ಅನುಗ್ರಹ ಮತ್ತೆ ಅಶೋಕ್ ರೈಕ್ಲು ಕೈ ಪಾಂಡ ಪೂರ ಬಂಗಾರ ಆಪುಡಿತೆ ಐಟು ದಾಲೊಂದು ಉಜ್ಜಿ ಈ ಕಂಬಳನ ಓಡೆ ಎತ್ತೆ ಅಂದಂಡ ಬೆಂಗಳೂರು ನಮ್ಮ ರಾಜ್ಯದಂಡ ಮಲ್ಪದ ಇದು ಪ್ರಪಂಚಕ್ಕೆ ಕಂಬಳ ಕ್ರೀಡಾದಾಯ್ತ ಮಲ್ಪದ ತೋಜದ ಕೊರ್ನ ಅಶೋಕ್ ರೈಕ್ಲು ಇತ್ತ ವಿಧಾನಸೌಧದಲ್ಲಿ ಎಂಕ್ಲ ಮತ್ತು ಪಾತ್ರ ಒಂದು 4 ಜನ ಏನೆಲ್ಲ ಇಲ್ಲಡೆ ಬರ್ತದೆ ಈ M L A ಆಪುಡೆ ದಾಯ್ತ M L A ಆಪುಡೆ ಅಶೋಕ್ ರೈ ನನ್ನ ಕಲ್ಪೊಡಾತಿ ಆ ಎಂಬೆ ಆಯ್ನ ಪಾಯಿಂಟ್ ದೈತ ಆರ್ನ ಆರ್ನ ಕ್ರಿಯಾ ಒಂಜಿ ಆಲ ನಿನ್ನ ವಿಧಾನಸೌಧದ ಆ ಪಾಯಿಂಟ್ ಒಂದು ಬಾಕಿದಾಗಲೇ ಆಜಿ ತಿಂಗಳು ಒಂಜಿ ವರ್ಷ ಅಲ್ಪ ಪಾತೆರೆ ಒಂಜಿ ಅವಕಾಶ ಜಿ ಸಭಾ ಕಂಪನ ಸಭೆಟ್ಟೆ ಒಂಜಿ ವಿಧಾನಸೌಧದ ಪಾತೆರ ನಾವು ಆತ ಎಲ್ಲಿ ಸಂಗತಿದ ಪಾತೆರತ್ತು ಆರು ಸುರೂಟೆ ಪತ್ತೊಂಜಿ ಪ್ರಶ್ನೆ ದೆತ್ತೊಂದಿರು ಒಂದೇ ದಿನೊಟ್ಟು ಸುರುತ ಅಧಿವೇಶನಡೆ ಅಶೋಕ್ ರೈಕಲ್ನ ಪತ್ತೊಂಜಿ ಪ್ರಶ್ನೆಗೆ ಉತ್ತರ ಕೊಡ್ದು ಆರು ಗಮನ ಸೆಳೆಯುವಂಚಿನ ಆರು ಒಂಜಿ M L A ದೊಡ್ಡ ದಾನ್ನ ಪುತ್ತೂರದ ಜನಕುಲ್ನ ಸೌಭಾಗ್ಯ ತೋಜೋಡು ಇತ್ತೆ ರಡ್ಡ ಟೆಂಪಲ್ ಮಾಲಿಗೇಶ್ವರ ಟೆಂಪಲ್ ಅದು ಭಾರಿ ಮಲ್ಲ ಮಟ್ಟ ಕೊಂಡೋಡು ಉಪ್ಪಿನಂಗರ ಟೆಂಪಲ್ ಇದು 350 ಒಂಜಿ ಪ್ಯಾಕೇಜ್ ಬತ್ತಿರಿಗೆ ಇತ್ತೆ ಅಧ್ಯಕ್ಷರೇ ಘೋಷಣೆ ಮಲ್ತೇರಿ. ಅಚ್ಚ ನಾನೈತೆ ಎಲ್ಲ ಪೇಪರ್ ಬರುವ ಮಾತಾ ನಿನ್ನ ಅಪ್ಪ ನಿನ್ನ ಮತ್ತೆ ಮಾರ್ಕ್ಸ್ ಇತ್ತ ಮೆಡಿಕಲ್ ಕಾಲೇಜ್ ಬರ್ತೀನಿ ಇಲ್ಲ ಅವು ಬೋರ್ಡ ಅವು ಆತನ ಅటు ಬಜೆಟ್ ಇದೆ ಆತ ಬಲ್ಲ ಮುಖ್ಯಮಂತ್ರಿ ಆತ ಗಣೇಶ ಮುಖ್ಯಮಂತ್ರಿ ಘೋಷಣೆ ಮಲ್ಪನಾಗ ಅವು ಅನಧಿಕೃತ ಆಪುಣಿಂಚ ಅವು ಅನಧಿಕೃತ ಆವಡೆತ್ತ 5 ಜನಗಳು ಕಮ್ಯುನಿಸ್ಟ್ ಜನಗಳು ಇಲ್ಲಿರಿ ಅಶೋಕ್ ರೈಕ್ಲೆ ದಾಲ ಆಶೀರ್ವಾದ ಉಂಡು ಪಾಂಡವ ಆರು ಕಾಯಿ ಪಾಂಡವ ಬಂಗಾರ ಒಂದುಂಡು ನನಲ ಆರೇನು ಆರದ ಯೋಗ್ಯತೆ ಎತ್ತು ಬರೆತೇರ ಜನಕುಲ ವಾ ಆರ ಲಿವರ್ಸ್ ಕಮ್ಯುನಿಸ್ಟ್ ಕೊಡಲ್ಲ ಆರು ಮಿತ್ತೆ ಪೋಪೇರು ಆರು ದೇವರು ಮಿತ್ತೆ ಮಿತ್ತೆ ಕೊಡಾಡೋದು ಪಣ್ಣದು ಅವಕಾಶ ಒಂದಿವ್ಸ ಅದು ಒಂಜಿ ಪಾತ್ರೆ ಕೊಳೆಗೊಳಿಸೋದಿಲ್ಲ. ಜೈ ಹಿಂದ್. ಕಂಬಳದ ಬಗ್ಗೆ ಅಶೋಕ್ ಕುಮಾರ್ ರೈಕಲ್ನ ಬಗ್ಗೆ ನಲ್ಮೆದ ನುಡಿಕೊರ್ನ ರವೀಂದ್ರಣ್ಣಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಇತ್ತೆ ಕರುಣಾಕರ್ ಸುವರ್ಣೀರ್ ಉಪ್ಪಿನಂಗಡಿದ ಗಯಪದ ಕ್ಷೇತ್ರ ದಕ್ಷಿಣ ಕಾಶಿವನ್ನು ಪುಗರ್ತೆ ಪಡೆಯಿನ ಶಾಸ್ತ್ರಲಿಂಗೇಶ್ವರ ದೇವರನ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಕೆಲಸ ಕಾರ್ಯ ಮಲ್ತನ ಅನುಭವದೊಟ್ಟಿಗೆ ಈ ಕಂಬಳಗ ಮತ್ತು ಶುಭ ಹಾರೈಸೈನ ಕರ್ನಣ್ಣೆ. ಈ ಮನ್ನಡ ಆರಾಧನೆ ಮಲ್ಪನಂಚಿತನ ಮಾತ ದೈವ ದೇವರನ್ನು ಸ್ಮರಿಸುವ ಒಂದು ಈ ವೇದಿಕೆ ಡಿಪ್ಪುನಂಚಿತನ ನಮ್ಮ ಮಾತ ಪ್ರೀತಿದಣ್ಣೆ ಅಶೋಕಣ್ಣ ಅಂಚನೆ ಮಾತ ಗಣ್ಯರೆ ಸೇರಿದನಂಚಿತನ ಕಂಬಳ ಅಭಿಮಾನಿಲೆ ಈ ಒಂಜಿ ಉಬಾರದ ಕೂಟದ ಯಶಸ್ವಿಗೆ ಕಾರಣಕರ್ತರಾಯ ಅಶೋಕಣ್ಣ ಅಂಚನೆ ತಂಡವನ್ನು ಅಭಿನಂದನೆ ಸಲ್ಲಿಸುವ ಒಂದು ಈ ಒಂಜಿ ಕೂಟ ಎಡ್ಡೆ ರೀತಿ ಒಂಜಿ ಪೊರ್ಲೋಡು ಒಂಜಿ ಮಾತ ಕಂಬಳಗೆ ಮಾದರಿಯಾಪನ ರೀತಿ ಒಂಜಿ ನಡಪಾಡು ಯಾವ ಒವೇ ಒಂಜಿ ರೀತಿದ ತೊಂದರೆ ಇಜ್ಜಂದೆ ಈ ಜಾನಪದ ಕ್ರೀಡೆ ವಾ ಉದ್ದೇಶಕ್ಕೋಸ್ಕರ ಮಲ್ತೊ ನಮ್ಮ ಹಿರಿಯಕ್ಲ ಮಲ್ತೇರ ಅವು ಸಾರ್ಥಕ ಅವಾರ್ಡ್ ಪಂಡೊಂದು ಅವಕಾಶ ಕೊಡ್ನ ಮಾತೆರೆಗಿಲ್ಲ ವಂದನೆ ಸಲ್ಲಿಸ ಮುಂದೆ ಎನ್ನರಡ ಪಾತ್ರನು ಅಂತ ಕಂಬಳಗೆ ಶುಭಾರೈಸದ ಪುರದ ನುಡಿಕೊರ್ನ ಕರ್ನಣ್ಣಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಪದ್ಮನಾಭ ನಮ್ಮ ಅಶೋಕ್ ಕುಮಾರ್ ರೈಕಲ್ ಅಶೋಕ್ ಕುಮಾರ್ ರೈಕಲ್ ಪಂಡ ಒಂದು ಶಕ್ತಿ, ರವೀಂದ್ರ ಅವೊಂಜಿ ಪ್ರಾಮಾಣಿಕತೆ, ಅವೊಂಜಿ ಜನಕಲೆಯ ಕೊರ್ಪುನ ಸತ್ಯ ಧರ್ಮದ ಪ್ರತೀಕ ಅಂದ್ ಪನ್ಪುನ ಪಾತೆರ ಪಂಡೊಂದು ಇತ್ತೆ ಅಶೋಕ್ ಕುಮಾರ್ ರೈಕಲ್ ರಡ್ಡು ಪಾತೆರ ಪಾತೆರ ಮಾತೆರಲೊಂಜಿ ಆಶಯ ದಯಮಲ್ತದು ರಡ್ಡು ಆಶಯದ ನುಡಿ ಕೊರಡು ಪಂಡ ಅಡ್ಡ ವಿನಂತಿ ಮಲ್ತೊಂದುಲ್ಲೆ. ಬೆಳ್ತಂಗಡಿ ಬೆಲೆಲ್ಲ ಕುಕ್ಕೊಟ್ಟು ಹರ್ಷಿತ ಅಕ್ಷಯ್ ಕುಮಾರ್ ನೆರಳು ಕರಗಿದ ತೊಂದಲ್ಲ ಬಲೆ ಬಲೆ. ಕಡಬ ಅಂಗಡಿ ಮನೆ ಕರಿಯರ್ ನೆರಳು ಕರಗಿದ ತೊಂದಲ್ಲ ಬಲೆ. 39 ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಉದ್ಘಾಟನಾ ಸಮಾರಂಭದ ಸಭಾ ವೇದಿಕೆ ಡಿಪ್ಪುನ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವ ನಂಚಿನ ಇನ್ನು ಆತ್ಮೀಯರು ಉದ್ಯಮಿಯಾಗಿ ನಂಚಿನ ನಟೇಶ್ ಪೂಜಾರ್ರೆ, ಉದ್ಘಾಟನೆ ಮಲ್ತಿನ ನಂಚಿನ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಆತ್ಮೀಯರಾಯ ನಂಚಿನ ರಾಧಾಕೃಷ್ಣ ನಾಯ್ಕರೇ, ಗೌರವ ಉಪಸ್ಥಿತಿ ಪಣಂಚಿನ ಉಪ್ಪಿನಂಗಡಿ ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರಾಯನಂಚಿನ ಲಲಿತಾ ಅಂಬೆರೆ, ಕೃಷ್ಣಮ್ಮ ಸಾಲ್ಯಾನ್, ಕರ್ನಾಟಕ ಧಾರ್ಮಿಕ ಪರಿಷತ್ತಿನ ಸದಸ್ಯರೇ ಆತ್ಮೀಯರಾಯನಂಚಿನ ಮಲ್ಲಿಕಾ ಶೆಟ್ಟಿರೇ, ಉಪ್ಪಿನಂಗಡಿದ ಪೊಲೀಸ್ ಉಪನಿರೀಕ್ಷಕರಾಯನಂಚಿನ ಅವಿನಾಶ್ ರೇ, ಆತ್ಮೀಯರೇ ಮಾರ್ಗದರ್ಶಕರೇ ಆಯನಂಚಿನ ಧನ್ಯಕುಮಾರ್ ರೈಕುಲೆ, ಆತ್ಮೀಯರಾಯನಂಚಿನ ಪ್ರವೀಣ್ ಕುಮಾರ್ ರೇ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರೇ ಆತ್ಮೀಯರಾಯನಂಚಿನ ಉದ್ಯಮಿಲು ಆಯರಂಚಿನ ರವೀಂದ್ರ ಶೆಟ್ಟಿ ನುಲಿಯಾಳ್ರೆ, ಸಹಸ್ರಲಿಂಗೇಶ್ವರ ದೇವಸ್ಥಾನದ ಮಾಜಿ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಉದ್ಯಮಿಲು ಆಯನಂಚಿನ ಕರುಣಾಕರ ಸುವರ್ಣರೇ, Rajesh ಎಲೆಕ್ಟ್ರಿಕಲ್ಸ್ದ ಮಾಲಕರಾಯನ ಆತ್ಮೀಯರಾಯನ ರಾಜೇಶ್ ಶೆಟ್ರೆ, ಉಪ್ಪಿನಂಗಡಿ ಗ್ರಾಮ ಪಂಚಾಯತ್ನ ಉಪಾಧ್ಯಕ್ಷರಾಯನ ವಿದ್ಯಾಲಕ್ಷ್ಮಿಯರೇ, ಮಹಿಷಮರ್ದಿನಿ ದೇವಸ್ಥಾನದ ಮಾಜಿ ಆಡಳಿತ ನಿರ್ದೇಶಕರೇ, ಆತ್ಮೀಯರೇ, ಮಾರ್ಗದರ್ಶಕರೇ ಶಂಕಪ್ ಶೆಟ್ರೆ, ನಜೀರ್ ಮಠರೆ, ರಾಮಣ್ಣ ಪಿಲಿಂಜರೆ, ಪುತ್ತೂರ್ದ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯನಂಚಿನ ಕೃಷ್ಣಪ್ರಸಾದ್ ಆಲ್ವೆರೆ, ಪಶುವೈದ್ಯಕೀಯ ಇಲಾಖೆದ ಡಾಕ್ಟರ್ ಆಯನಂಚಿನ ಧರ್ಮಪಾಲ್ರೆ, ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು, ಎನ್ನ ಮಾರ್ಗದರ್ಶಕರು, ಆತ್ಮೀಯರಾಯನಂಚಿನ ಹೆಗಡೆತ್ಲು ಸೀತಾರಾಮ್ ಶೆಟ್ರೆ, ವೇದಿಕೆದ ಮಿತ್ತಿತ್ತನಂಚಿನ ಮಾತ ಗಣ್ಯರೇ, ವೇದಿಕೆದ ಎದುರುಡಿತ್ತನಂಚಿನ ಕಂಬಳಾಭಿಮಾನಿ ಬಂದಲೆ. ಇನಿ ನಮ್ಮ ಶಾಸ್ತ್ರಲಿಂಗೇಶ್ವರ ದೇವರನ ಅಂಚನೆ ಅಪ್ಪೆ ಮಹಾಕಾಳಿ ಆ ಮಹಿಷಮರ್ದಿನಿ ಆ ಮಹಾಲಿಂಗೇಶ್ವರ ದೇವರನ ಆಶೀರ್ವಾದಡು ಸುಮಾರು 39 ವರ್ಷಡು ಉಪ್ಪಿನಂಗಡಿದ ಕಂಬಳನು ಯಶಸ್ವಿಯಾದ ನಡಪ ಒಂದು ಬತ್ತ. ಈ 39 ವರ್ಷಡು ಬೇತೆ ಬೇತೆ ಜನ ಈ ಕಂಬಳನ್ನು ನಡಪ ಒಂದು ಬತ್ತೇರು. ಐಟ್ ಬೋಡೈನಾಥ್ ಸಾಧಕ ಬಾಧಕಗಳು ಬೇತೆ ಬೇತೆ ಕಂಬಳನ್ನು ಉಂತಾವುಡಂಚಿನ ಪ್ರಯತ್ನ ಏತ ಅಡೆತಡೆಯಲು ಬತ್ತೊಂದು ಬತ್ತ. ಈ ವರ್ಷ ಎಂಕಲ ಬ್ಯಾಂಗ್ಳೂರುಲ ಕಂಬಳ ಮಲ್ಪೊಡೊಂದಿತ್ತು. ಆಂಡ ಪೇಟೆದಕಲು ಕೋರ್ಟುಡು ಪಾರ್ಟ್ನರ್ದಾರ ನಲ್ಲ ನಂಗೆ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೆರ ಅನುಮತಿ ತಿಕ್ಕಿಜಿ. ದುಂಬುದ ನವಂಬರ್ ಡಿಸೆಂಬರ್ ಅಲ್ಲ ಕಂಬಳ ಬರ್ಪಿ ಸೀಸನ್ ಶುರುವಾಪನ ಸುರುಕು ಈ ವರ್ಷ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೊಡೊಂದುಂಡು. ಶಿವಮೊಗ್ಗಡ ಕಂಬಳ ಮಲ್ಪೋ ಅಂದು ಪಿದಾಡಿಯ ಐಕಿಲ ಕೋರ್ಟು ತಡೆ ಕೊಡ್ತಂಡು. ಇತ್ತ ಧನ್ಯರು ಬಂಡೇರು ಇತ್ತ ದುಬೈಡ್ಲ ಇದು ಕಂಬಳ ಮಲ್ಪೊಡು ಮುಲ್ಪಾಡ್ದ ಎರು ಕೊಂಡೋನಾಗನೆ ಅಲ್ಪ ಕೋರ್ಟ್ಗೆ ಪಾಡ್ನಾಕಲು ಸುಮಾರು ಜನ ಉಳ್ಳಿರು ಧನ್ಯರು. ಹೋರಾಟ ಮಲ್ತು ಮಲ್ತು ಮಲ್ತದು ಇನಿಲ ಹೈಕೋರ್ಟ್ಗೂ ವಕೀಲನ ಮುಖಾಂತರ ಪೋಪುಣೆ ಬಂಡ ಏನು ವರಿಗೆ ಬೆತ್ತೇರ್ಲ ಒಂಜಿ ಕೊಟ್ಟು ಸರ್ಕಾರ ಬುಕ್ಕೊಂಜಿ ಕೊಟ್ಟು ಅಶೋಕ್ ರೈ ಬಾರಿ ಮಲ್ಲ ಕಂಬಳ ಸಮಿತಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಇತ್ತಿಂದ ಅಲ್ಲ ಅಲ್ಪ ಅಪ್ಲಿಕೇಶನ್ ಬಾರದ ಇಟ್ಟು ಪಾರ್ಟಿ ಆತನೆ ಅಶೋಕ್ ರೈಲ ಕರ್ನಾಟಕ ಸರ್ಕಾರ ಅಂಚ ನಿರಂತರ ಹೋರಾಟ ಮಲ್ತೊಂದು ಬರ್ತದೆ. ಸುಪ್ರೀಂ ಕೋರ್ಟ್ ಉಳ್ಳ ಅಂಚ ರಡ್ಡು ಮೂಜಿ ವರ್ಷ ಅಲ್ಪ ಬೋದು ಸುಪ್ರೀಂ ಕೋರ್ಟ್ ಇಪ್ಪನಾಗಲ್ಲ ಏನು ಏನೇ ಫೀಸ್ ಕೊಡ್ತು ಉಪ್ಪಿನಂಗಡಿ ಕಮಲ ಪೂದಾರ್ಡು ಏನೇ ಕೋರ್ಟು 4 ವರ್ಷ ಫೈಟ್ ಬಂದಿದೆ. ಐಕೆ ಬೋಡಾಪುನ ಪೂರ ವಿಚಾರ ದಾಯಪಂಡ ರಾಜ್ಯ ಸರ್ಕಾರದ ಕೇಂದ್ರ ಸರ್ಕಾರದ ವಕೀಲರ ನಕಲಿಗೆ ಕಂಬಳ ಬಂಡ ದಾದ ಅಂದ ಅದು ಗೊತ್ತಿಜ್ಜಿ ನಮ್ಮ ಮಲ್ಪಾಡ್ದು ಕೊಂಡೋಣ ಮಾತ್ರ ಗೊತ್ತು. ಆಂಡ ಪೇಟದಕ್ಕಲು ಪೂರಾ ಗಡಪಡುವೆ ಪೂರ ಐತೆ ನಮ್ಮ ಶಿವಮೊಗ್ಗದ ಕಂಬಳ ಉಂತಾಯರ ಕಾರಣ ಅಂಚನೆ ನಮ್ಮ ಸರಿಯಾದ ಅಕ್ಲಿಗೆ ದುಂಬೆ ಕೋರ್ಟ್ಗೂ ಅಕ್ಲು ಪೋಪೇರಂದು ಗೊತ್ತಿತ್ತೀನಿ ಮುಗ್ಲು ದುಂಬೆ court K V ಎಟ್ ಪಾಡೋಡೈತೀನಿ K V ಎಟ್ ಪಾಡ್ಜೆ ರೈಡ್ದಾದ ಅಕ್ಲಿಗೆ ಸ್ಟೇ ತಿಕ್ಕೊಂಡು ಅಂಚಿನ ಕೆಲಸ ಆತೀನಿ ಒಂಜಿ ಪಜ್ಜ ಮಿತ್ತಿ ಹೋತಿರುತ್ತೆ ಅಕ್ಲೆ ಎಂಕ್ಲಿಕ್ಲ ಸ್ಟೇ ತಿಕ್ಕುನು ಅಕ್ಲಿಗೆ ಗೊತ್ತಾದನು. ಅಂಡ ಬ್ಯಾಂಗ್ಳೂರ್ದ ಕಂಬಳನ ಎಂಕ್ಲ ಬುಡುಪುಜೋ ಎಂಕ್ಲ ದುಂಬೆ ಕೆ ವಿ ಎಟ್ ಪಾಡ್ದು ಅಕ್ಲಿಗೆ ಸ್ಟೇದಲ್ಲ ತಿಕ್ಕಿಜಿ ದುಂಬುದ ದಿನೊಟ್ಟು ಆ ಅರಮನೆ ಮೈದಾನದ ಒಂತೆ ಜಾಗ್ಯದ ವ್ಯತ್ಯಾಸ ಎತ್ತಿನ ತಡ ಆತನು ದುಂಬುದ ದಿನೊಟ್ಟು ಅರಮನೆ ಮೈದಾನ ಸರ್ಕಾರ ಕೊರಡು ಐನು ಮಲ್ಪುನಂಚಿನ ಕೆಲಸ ಮಲ್ಪು ಬಾರಿ ಪೊರ್ಲುಡು ಏನ ಬೈಯಾಗಿಲ್ಲ ಪಾತ್ರ ಅಂಚ ಮಾತಾ ವಿಚಾರ ನಮಕ ಬೈಯಾಗಿ ಪಾತ್ರ ಜಾಸ್ತಿ ಪಾತ್ರ ಉಪ್ಪಿನಂಗಡಿದ ಕಂಬ್ಲಗೆ ಮಾತ ಎರುತ್ತ ಯಜಮಾನ್ರ ನಕಲು. ಇನಿ ನಮ್ಮ ಮುಲ್ಪ ತೂಪು ರೈತಾಪಿ ವರ್ಗದಕ್ಕಲ್ನ ಈ ಒಂಜಿ ಕ್ರೀಡೆ ನಮ್ಮ ಇನ್ನಿತ ಸಭಾಧ್ಯಕ್ಷರು ಪನ್ನೊಂದಿತ್ತೇವೆ. ಒಂಜಿ ವರ್ಷೋಡು ಅಕ್ಲಿಗೆ 50 ಲಕ್ಷ ರೂಪಾಯಿ ಮುಟ್ಟ ಖರ್ಚು ಉಂಡು. ಎಂಕ್ಲಿಗೆ 5 ಲಕ್ಷ ರೂಪಾಯಿ ಸರ್ಕಾರದ ಕೋರ್ಪಾಡು ಸರ್ಕಾರದ್ದು ಮುರಾನಿಲ್ಲ ಏನು ಗಲಾಟೆ ಮಲ್ತೆ 5 ಲಕ್ಷ ರೂಪಾಯಿ ಎಂಕೆಲ್ಲ ಕೊರ್ಪುನ ಬಾಕಿ ಉಂಡು ದಾಯ ಮಲ್ತೆ ಇನ್ನು ಕೊರ್ಲೇನು ಏನು ಬರ್ಪುನ 5 ಲಕ್ಷ ಹತ್ತು ಒಂಜಿ ಒಂಜಿ ಕಂಬಳಗದು ಒಂಜಿ ಕನಿಷ್ಠ 5 ಕೋಟಿ ರೂಪಾಯಿನ ದಿವುಡು ನಮ್ಮ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆದ ಕಂಬಳಾಗಿ ತುಳುಕು ಇದಕ್ಕೆ ಪೂರ ಗೊತ್ತಿಪ್ಪು ಸುಮಾರು ಜನ ಮುಲ್ಪದಾಗ ತುಳುತ್ತಾಕಲು ವಿಧಾನಸಭೆ ಏತ ಜನ ಇತ್ತೇನೆ ತುಳುತ್ತ ಬಗ್ಗೆ ಪಾತೇರ್ನಕ್ಲಿ ಏರ್ಲಜ್ಜಿ ಏನು ಸುರೂತ ಅಧಿವೇಶನ ತುಳುತ್ತ ಬಗ್ಗೆ ಪಾತೇರ್ದು ತುಳುತು ಒಂಜಿ ಹಂತ ಮುತ್ತ ಕೊಣತ್ತದೆ ಇತ್ತೆ ಮಾತೆರ್ಲ ಜೈಕಾರ ಮಾಡೇವ್ರು ನೋಡಿ ಜೈಕಾರ ಮಾಡಿನಾಗ ಇತ್ತೆ ತುಳುಬೋಡು ತುಳುಬೋಡು ಏನಾಯ್ತು ರಾಜಕೀಯ ಮಲ್ಪಣತ್ತೆ ನಮ್ಮ ಮಾತೆರ್ಲ ಸೇರಿದು ತುಳುನು ನಮ್ಮ ಹೆಚ್ಚುವರಿ ಭಾಷೆ ಆವಡು ಕಂಬಳಗೆ ಆದ್ಯತೆ ಕೊರಡು ನಮ್ಮ ಟೂರಿಸಂ ಹೆಂಚಿನುಂಡು ಪ್ರವಾಸೋದ್ಯಮ ಹೆಂಚಿನುಂಡು ನಮಗೆ ಹೆಚ್ಚಿನ ಅವಕಾಶ ಉಂಟು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ. ನಮ್ಮ ಇನ್ನು ಬಲಸವಣ್ಣಂಚಿನ ಕೆಲಸ ನಮ್ಮ ಆತಜಿ. ನಮ್ಮ ಉಪ್ಪಿನಂಗಡ್ಲ ತುಲೆ ಏತು ಸೋಕುದ ನದಿ ಉಂಡು ತುಲೆ, ಏತು ಸೋಕುದ ಕ್ಷೇತ್ರ ಉಂಡು ತುಲೆ. ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ಕ್ಷೇತ್ರ ಬಂಡ ದಕ್ಷಿಣ ಕಾಶಿ ಬನ್ಬೇರು. ನಮ್ಮ ಮಿಯಾರ ಒಡೆಬಪ್ಪ ಸಂಗಮ ಕ್ಷೇತ್ರ ಮಿಯಾರ ಒಡೆಬ ಅಜಿಪ್ಪ ಸಾವಿರ ಎಲ್ಪ ಸಾವಿರ ಖರ್ಚು ಮಾಡ್ತಿದ್ದು ಓಡೆ ಪ್ರಯಾಗಿಗೆ ಪೋಪು. ನಮ್ಮ ಏತು ಸೋಕುದ ನೀರು, ಏತು ಸೋಕುದ ಸಂಗಮ, ಏತು ಮಲ್ಲ ನದಿ, ಇನ್ನು ಅಭಿವೃದ್ಧಿ ಮಲ್ಪನ ಕೆಲಸ ಆತಜಿ. ನಮ್ಮ ಏತು ಸೋಕುದ ಸಮುದ್ರ ಉಂಡು, ಏತು ಸೋಕುದ ಸಮುದ್ರ ದಡ ಉಂಡು, ಏತು ಸೋಕುದ ಎಡ್ಡೆಡ್ಡೆ ನಂಬುನಂಚಿನ ಜನಕ್ಕಳು ಉಳ್ಳೇರು ನಮ್ಮಲ್ಪ. ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂತ ಬಂದಂಡ ಅಕ್ಲು ನಂಬಿಕಸ್ತೇರಿ, ಅಕ್ಲು ಪ್ರಾಮಾಣಿಕರಿ, ಅಕ್ಲು ವಿದ್ಯಾವಂತರಿ ಒಂದು ಪೂರ ನಮ್ಮ ಕೀರ್ತಿ ಪಡೆಯವ್ರು. ಅಂದರೆ ನಮ್ಮಡ ಎಂಚಿನ ಶಕ್ತಿ ಉಂಡು ಐನಿ ನಮಗೆ ರಾಜ್ಯಕ್ಕೂ ತೋಜವನಲ್ಪ, ದೇಶಕ್ಕೂ ತೋಜವನಲ್ಪ, ಇಡೀ ವಿಶ್ವಕ್ಕೂ ತೋಜವನಲ್ಪ. ನಮ್ಮ ಜನಪ್ರತಿನಿಧಿಗಳು ಪಿರಾವು ಪೂರ್ತಿ ಇರೋದು ಪಂಡ್ರೆ ಏನು ಅತ್ಯಂತ ಬೇಜಾರುಡು ಪಣ್ಣೊಂದಿಲ್ಲ. ದಾಯ ಪಂಡ ಅಭಿವೃದ್ಧಿ ಪ್ರವಾಸೋದ್ಯಮವನ್ನು ಬೊಡಾಯಿನಾತೆ ಮಲ್ತನ ಇನಿ ಕಂಬಳ ಇಪ್ಪು ಎಂಕ ವಿಧಾನಸಭೆ ಪೋಣ ಪನ್ಪೇರು ಸುಮಾರು ಜನ ಎಮ್ ಎಲ್ ಎ ನಕಲು ನಿಖಿಲ ನಿಮ್ಮ ನಾಗಾರದನ್ನೊಮ್ಮೆ ನೋಡಬೇಕು, ನಾಗ ನರ್ತನ ನಿಮ್ಮ ದೈವದನ್ನೊಮ್ಮೆ ನೋಡಬೇಕು, ನಿಮ್ಮ ಕಂಬಳ ಎಲ್ಲ ಮಾಡ್ತೀರಲ್ಲ ನೀವು ಇಲ್ಲಿ ಮಾಡಿ ನಿಮಗೆ ಬರಲಿಕ್ಕೆ ಕಷ್ಟ ಆಗ್ತದೆ, ಕಂಬಳವನ್ನು ನೋಡಬೇಕು. ಮತ್ತು ನಮ್ಮ ಎಂಕಲ ತಿಂಡಿ ತಿನಸು ಪೂರ ಬುಕ್ಕ ನಮ್ಮಲ್ಪ ಡೋಂಗಿ ಇಜ್ಜಿ. ಬಾಕಿ ದೇಶಕ್ಕೆ ಬಾಕಿ ದಾಖಲೆ ಡೋಂಗಿನ ಬಣ್ಣ ಮೈಕ್ ಮಾಧ್ಯಮ ದಾಖಲೆ ಬಂದ್ಬೇರು ಬಾಕಿ ದಾಖಲೆ ಪೂರ ಡೋಂಗಿ ಬಂಡ ಇರುತ್ತೆ. ಬಾಕಿ ದಾಖಲೆ ಡೋಂಗಿನ ಬಣ್ಣ ಎತ್ತೇನು ನಮ್ಮ ದಾಖಲೆ ಪ್ರಾಮಾಣಿಕರು. ನಮ್ಮ ಒಂದು ಅತಿಥಿ ಸತ್ಕಾರ ಪಂಡಂದ್ರೆ ನಮ್ಮ ಇಲ್ಲದಕ್ಕೆ ಲೆಕ್ಕ ನಮ್ಮ ತೂಪ ನಮ್ಮ ಗೌರವ ಗ್ರೂಪ್ನೇ ನಮ್ಮ ನಂಬರ್ ಒಂಜಿ. ನಮ್ಮಲ್ಪಚ್ಚಿನ ಪುಣ್ಯಕ್ಷೇತ್ರಗಳು, ನಮ್ಮಲ್ಪಚ್ಚಿನ ಪುಣ್ಯಕ್ಷೇತ್ರಗಳು ಅತ್ಯಂತ ಪ್ರಾಮುಖ್ಯತೆ ಆಯ್ನ ದೆನ್ನು ಬಲಸೊನ್ನಂಚಿನ ಮಾತ್ರ ಕೆಲಸಲಾವಡು. ನಮ್ಮ ರಾಜಕೀಯ ಪಾರ್ಟಿ ಬೇತ ಬೇತ ಎತ್ತಿಂದಲ್ಲ ಅಭಿವೃದ್ಧಿ ಆನಗ ಒಂಜಿ ಕೈಟಿನಕ ಬರಡು. ನಮಕ್ ಒಂಜೇ ಒಂಜಿ ಅಪಕೀರ್ತಿ ಪುಣೆ ಬಂಡ ಪಣೀತಿ ಜಾತಿ ಜಾತಿದ ಮಧ್ಯೆ ಧರ್ಮ ಧರ್ಮದ ಮಧ್ಯೆ ವ್ಯತ್ಯಾಸ ಇಪ್ಪುನಂಚಿನ ಜಾಗೆಯನ್ನು ಬನಪುಣ ಒಂಜಿ ಅಪಕೀರ್ತಿ ನಮ್ಮ ಮಿತ್ತುಂಡು. ಐನ ಪೂರ ತೊಲಗಿಸಾವುನಂಚಿನ ಕೆಲಸ ನಮ್ಮ ಮಲ್ಪೋಡು. ನಮ್ಮ ಪೂರ ಒಂಜಪ್ಪೆ ಜೋಕುಲ್ಲಕ ಇಪ್ಪುನಂಚಿನ ಕೆಲಸ ಈ ದೇಶಡ್ದು ಈ ರಾಜ್ಯಡ್ದು ಏರೆಲ್ಲ ಪಿದಾಯಿ ಕಡೆ ಪಡ್ರೆ ಸಾಧ್ಯಜ್ಜಿ. ಮಾತೆರೆಗೆಲ್ಲ ಸಮಾನ ಹಾಕ್ಕೊಂಡು ನಮ್ಮ ಏನು ಹಿಂದೂ ಏನೇನು ಎದೆ ಬಟ್ಟಿದ ಪನ್ಪೆ ಏನು ಹಿಂದೂ ಏನು ಹಿಂದೂ ಧರ್ಮನು ಪಾಲಿಸವಣೆ ಏನು ದೇವರೇ ನಂಬಣೆ ಆಣ ಏನು ಬೇತೆ ಧರ್ಮನು ದೂರ ಮಲ್ಪಜಿ ಆಯನ ಧರ್ಮ ಆಗಿ ಪ್ರಾಮುಖ್ಯತೆ ಅಕಲ ಧರ್ಮವನ್ನು ನಮ್ಮ ಗೌರವಿಸಂಚಿನ ಕೆಲಸ ಆನಂದಾಂಡ ಈ ದೇಶ ವಿಶ್ವಗುರು ಯಾರ ಸಾಧ್ಯ. ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಇಡೀ ನಮ್ಮ ಕರ್ನಾಟಕ ರಾಜ್ಯಕ್ಕೂ ಮಾತ್ರ ಅತ್ತೆ ಇಡೀ ದೇಶಕ್ಕೂ ನಿರ್ದೇಶನ ಆಪಣಂಚಿನ ಕೈ ತೋಜಾವಣಂಚಿನ ಕೆಲಸ ಆಪುಂಡು. ಇನಿ ಉಪ್ಪಿನಂಗಡದ ಕಂಬಳಗ ಪ್ರೀತಿ ದೀದು ಮಾತ ಎರುತ್ತ ಯಜಮಾನ್ರನಕ್ಲು ಬತ್ತಿದ್ದಾರೆ. ಈ ಕಂಬಳದ ಭಾಗವಹಿಸನಂಚಿನ ಕೆಲಸವನ್ನು ಮಲ್ತಾರೆ. ನೀಗಲು ಪೂರ ಪೊರ್ಲುಡು ಈ ಕಂಬಳನ ಭಾಗವಹಿಸದೆ ಮಾತೆರೆಗಳ ಮೆಡಲ್ ಕೊರಿಯರ ಸಾಧ್ಯ ಅಜ್ಜಿ. ಬಹುಶಃ ದುಂಬು ಇತ್ತೆ ಬಂಗಾರದ ದುಡ್ಡುಲ್ಲ ಭಾರಿ ಜಾಸ್ತಿ ಆತನು. ದುಂಬು ಆಜಿ 7 ಲಕ್ಷ ರೂಪಾಯಿಗೆ ಬಂಗಾರ ಬತ್ತಿಕೊಂಡಿದ್ದ ಇತ್ತೆ 10 ಲಕ್ಷ 15 16 ಲಕ್ಷಗಳ ಬಂಗಾರ ತಿಗುಜಿ. ಅಂಡ ಮಾತ എന്നೊಂದು ಆಲೋಚನೆ ಉಂಟು ಸರಕಾರದ ಮಾತ ಅಟ್ಲೀಸ್ಟ್ ಏರಿ ಕಂಬಳಗೆ ಎರು ಕಟ್ಟಬಿ ಅಕ್ಲಿಗೆ ದಾದಾಲ ಒಂಜಿ ಸಹಾಯಧನ ಕೊರಪುನಂಚಿನ ಕೆಲಸ ದುಂಬುದ ದಿನಸು ಆವಡು ದಿನ ಅಭಿವೃದ್ಧಿ ದುಂಬು ದುಂಬು ಕೊಡಪುನಂಚಿನ ಕೆಲಸ ಎಂಕಲ್ನ ಜವಾಬ್ದಾರಿ ಉಂಡು ಬನಪುನ ಪಾತ್ರ ಪನ್ನೊಂದು ಭಾಗವಹಿಸಾಯಿನಂಚಿನ ಮಾತ ಎರುತ್ತ ಯಜಮಾನ್ರಗಳಿಗೆ ದಿನ ಆಯೋಜನೆ ಮಲ್ಪನಕ್ಲಿಗೆ ದಿನ ಬತ್ತದ ತೂದು ಆನಂದಿಸವನಕ್ಲಿಗೆ ಮಾತೆರಗಲ ಏನು ಸೊಲ್ಮೆನೆ ಪನ್ನೊಂದು ಆ ನಮ್ಮ ನಮ್ಮ ನಮ್ಮಂಜಂಚ ದೇವರೇ ದೇನ ಈ ಕಂಬಳನ ಪೊರ್ಲುಡು ನಡಪದ ಕೊರಡು ಬಂದ ದೇವರ ನಟ್ಟೊಂದು ದಿಕ್ಕ ಸಾಕಾರನ ಕೊಡನಕ್ಲಿಗೆಲ್ಲ ಪೂರ ಅಭಿನಂದನೆ ಪಣ್ಣೊಂದು ಎನ್ನ ಪಾತ್ರವಂತವೇ. ಜೈ ಹಿಂದ್. ತುಳುವ ಮಣ್ಣದ ಹಿರಿಮೆ ಗರಿಮೇನು ಐತ ಪ್ರಾಮುಖ್ಯತೆನು ತುಳುವಪ್ಪೆನ ಆ ಮೋಕೆದ ಮಗೆಯಾದ ಪೊರ್ಲುದ ಪಾತೆರ ಪಾತೆರ ನಮ್ಮಾರು ಸಾರಥ್ಯನ ವಹಿಸೋಣ ಅಶೋಕ್ ಕುಮಾರ್ ರೈಕಲ್ನ ಪಾತೆರಗು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇತ್ತೆ ನಮ್ಮ ಉದ್ದೇಶದ ಪಾತೆರ್ನಾರು ಇನಿತ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸೋಣಾರು. ಪ್ರತಿ ವರ್ಷಲ ನಮ್ಮ ಪೋಷಕರಾದ ಕೂಟಗೂ ಭಾಗವಹಿಸೋಣಾರು. ಎಲ್ಲೆ ಪ್ರಾಯಡೆ ಮಲ್ಲ ಉದ್ಯಮಿಯಾದ ಬುಳೆತ್ತನಾರು ನಟೇಶ್ ಪೂಜಾರ್ಲು. ನಟೇಶ್ ಪೂಜಾರ್ಲು ಗುರ್ಕಾರ್ ಮೇದ ಪಾತೆರ ಪಾತೆರಡು ಪಣ್ಣದು ವೇದಿಕೆಡು ವಿನಂತಿ ಮಲ್ತೊಂದುಲ್ಲೆ. 39ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳದ ಅಧ್ಯಕ್ಷರ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟಿ ಮುನಿಯಾಲ ಉದಯ ಅಶೋಕ್ ಕುಮಾರ್ ಕುಮಾರ್ ಶೆಟ್ಟನ ರೈಕ್ಲೆಗ್. ರಡನೆ ನಂಬರ್ದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಬೊಕ್ಕ ವೇದಿಕೆ ಇತ್ತಿನ ಮುನಿಯಾಲ ಉದಯ ಪೂರ ಕುಮಾರ್ ಶೆಟ್ಟನ ಎ, ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಬಿ. ಬಿನ್ನೆರೆಗ್. ಈ ವರ್ಷದ ಹಲವಾರು ಕಂಬಳಡೆ ಒಂಜನೇ ರಡನೆ ಬೊಮ್ಮನ ತಿರುಪಡೆ ನೆರಳು ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಎ ಬೊಕ್ಕ ಬಿ ಎರಲು ಕರಗಿ ಜತ್ತೊಂದುಲ್ಲ. ಕಂಬುಲ ಪಂಡ ನಮ್ಮ ತುಳುನಾಡ ಮಣ್ಣದ ಸಂಸ್ಕೃತಿ, ದೈವಾರಾಧನೆ, ನಾಗಾರಾಧನೆ, ನಮ್ಮ ತುಳುನಾಡದ ಆರಾಧನಾ ಸಂಪ್ರದಾಯ ಆಂಡ ಕಂಬಲ, ಕೋರಿದ ಕಟ್ಟ, ಕಟ್ಟದಂಚಿನ ಜನಪದ ಗೊಬ್ಬುಲು ತುಳುವೆರ ಸಂಸ್ಕೃತಿದ ಅವಿಭಾಜ್ಯ ಅಂಗ. ಸಮೃದ್ಧವಾಯಿನ ಬೆನ್ನಿ ಬೇಷ ಯಾವೊಂದಿತ್ತಿನ ನಮ್ಮ ತುಳುನಾಡದ ಈ ಮಣ್ಣಡು ಇನಿ ಪಚ್ಚೆ ಪಜಿರು ಪೋದು ಕಾಂಕ್ರೀಟ್ ಬಿಲ್ಡಿಂಗುಗಳು ತೋಜೊಂದುಂಡು. ಇಂದು ಬದಲಾಯಿನ ಕಾಲಘಟ್ಟ ಆಂಡ ಬೆನ್ನಿ ಬೇಸಾಯದೊಟ್ಟುಗು ನಮ್ಮ ಹಿರಿಯರೆರ್ದು ಬತ್ತಿನ ನಮ್ಮ ಆಚಾರ ವಿಚಾರ ತುಳು ಸಂಸ್ಕೃತಿ ಮರೆಯಾಯರ ಬಲ್ಲಿ ಇಂದು ದುಂಬುದ ಪೀಳಿಗೆಗಳ ಒರಿಯೋಡ ಪುತ್ತೂರು ಆನೆ ಮಜಲು ಪಂಡದು ಲೋಕೇಶ್ ಕೆ ನಮ್ಮ ಪೂಜಾರನ ಮಾತಾ ಕೈ ನಾಯಕಿ ಜೋಡಿಸದು ಕರೆಗೆ ಜತ್ತೊಂದುಲ್ಲ. ಇಂದೇನು ಒರಿಪಿನವು ಪುತ್ತೂರು ಆನೆ ಮಜಲು ಕೆಲಸ ಮಲ್ಪೊಡು, ಲೋಕೇಶ್ ಕೆ ಒರಿಪೌನ ಪೂಜಾರನ ಕೆಲಸವನ್ನು ನಾಯಕಿ ಮಲ್ಪೊಡು. ಕರೆಗೆ ತುಳು ಜತ್ತೊಂದುಲ್ಲ. ಸೇವೆ ಪನ್ಪಿನವು ಭಾಷಣಗು ಮಾತ್ರ ಸೀಮಿತ ಆಯರ ಬಲ್ಲಿ ತುಳು ಸಂಸ್ಕೃತಿని ಒರಿಪಾದು ಬುಲಿಪಾವು ನಾವು ಕೆಲಸ ಮಲ್ತು ನಾವು ನಿಜವಾಯಿನ ತುಳುನಾಡುಗು ನಮ್ಮ ಮಲ್ಪಿನ ಮಹಾಮಲ್ಲ ಸೇವೆ. ಉಬಾರದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಇನಿ ಶಾಸಕರ್ ಆಯಿನ ಅಶೋಕ್ ಕುಮಾರ್ ರೈಕ್ ರೈಸ್ ರೈಕ್ ರೈನ ರೈಸ್ ರೈಸರ್ನ ನೇತೃತ್ವಡ್ ಇನಿ ಉಬಾರ್ ಕಂಬಳೋತ್ಸವ ಬದಲಾದ ಕಂಬಳದೊಟ್ಟುಗು ಆಹಾರ ಮೇಳ, ಸಸ್ಯ ಮೇಳ, ನೇತ್ರಾವತಿ ಸುದೆಟ್ಟು ಬೋಟಿ ಮುಳ್ಳೇರಿ ಎಡಪಾಡಿ ಸೇರಿನಂಚನೆ ಶಾಂಭವಿ ಸರ್ವಧರ್ಮದ ಚಂದ್ರಶೇಖರನ ಆಣು ನಾಯಕಿ ಪೊಣ್ಣು ಕರಗಿ ಪನ್ಪಿನ ಜತ್ತೊಂದುಲ್ಲ. ಬಲೆ. ಭೇದ ಇಜ್ಜಾಂದೆ, ಪ್ರಾಯದ ಭೇದ ಇಜ್ಜಾಂದೆ ಮಾತೆರೆಗ್ಲ ಮನೋರಂಜನೆ ಪಡೆಯರ ಅವಕಾಶ ಕೊರ್ಪಿನ ಕೆಲಸ ಇನಿ ಉಬರ್ದ ಕಂಬಲೋಡು ಆವೊಂದುಂಡು ಪನ್ಪಿನವು ಎಮ್ಮೆ. ಈ ಸಮಿತಿದಾಯ ಆದ್ ಎಂಕ್ ಆವ ಇಂಚನೆ ನನ ದುಂಬುಗುಲ ನಮ್ಮ ಪತ್ತಪ್ಪೆ ಜೋಕುಲು ಒಂಜಾಕ ನಮ್ಮ ಕೆಲಸ ಮಣ್ಣದ ಆಚಾರ ವಿಚಾರಲಿನ ಸಂಸ್ಕೃತಿನ ಒರಿಪಾವುನ ಪಲ್ಲಿಪಾವುನ ಕೆಲಸ ಮಲ್ಪುಗ ಪಂಡೊಂದು ಎನ್ನ ರಡ್ಡು ಪಾತೆರಲೇನು ಉಂತ ಒಂದುಲ್ಲೆ ಸೊಲ್ಮೇಲೆ. ಹಲೋ. ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲೆಕ್ಕ ತೆಲ್ತಿ ನಲ್ಪುನ ಕೂಟ ಅವೇ ಕಂಬಳ ಕೂಟ. ಈ ಕೂಟ ನನಾತು ವರ್ಷ ಸೂರ್ಯ ಸಂಜೆ ರಿಪ್ಪುನೇಟ ಬುಳೆದು ಬರಡು ಪನ್ಪುಣ ಮಲ್ಲ ಪಾತೆರ ಪಾತೆರ್ನ ನಟೇಶ್ ಪೂಜಾರ್ಲು ಇನಿ ಬೊಲ್ಪುದ ಉದಿಪನ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಗುರುಕಾರ್ಯಗೆ ಪೊರ್ಲುದ ವಂದನೆಯನ್ನು ಸಲ್ಲಿಕೆ ಮಲ್ತೊಂದು. ಹಲೋ ಹಲೋ ಸಾನೂರು ಸೆನ್ನರ್ ಬಟ್ಟಿ. ಹಲೋ. ಅಂಚನೆ ಬಯ್ಯದ ಮೆರವಣಿಗೆಡೆ ಅಘೋರ ಪಾತ್ರ ಕೇಂದ್ರ ಇರಿಗೆ ಉಬಾರು ಈ ತಂಡದ ಒಂಜಿ ಪೊರ್ಲುದ ಮೆರವಣಿಗೆ ದೊಟ್ಟಿಗೆ ಬತ್ತೊಂಜಿ 50 ಜನ ಸ್ವಯಂ ಸೇವಕರಾದ ನಮ್ಮೊಟ್ಟಿಗೆ ಭಾಗವಹಿಸಾರು. ಈ ವಿಷಯ ಎಲ್ಲ ಪೊರ್ಲುದ ಪಂಡೊಂದು ಇತ್ತೆ ಬತ್ತನ ಮಾತ ಬಿನ್ನೆರೆಗಳ ಸೊಲ್ಮೆ ಸಂದೈತ ಮಲ್ಪೆರುಳ್ಳೇರು ಕಂಬಳ ಸಮಿತಿದವರಿ ಸಕ್ರಿಯ ಸದಸ್ಯರು ಡಾಕ್ಟರ್ ಶ್ರೀಯುತ ನಿಹಾಲ್ ಪಿ ಶೆಟ್ರು. ನಾಡದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಹಲೋ. 31ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಗುಟ್ಟಡು ಭಾಗವಹಿಸಾರ ಬೈದನ ನಾವರದ 31ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಆತ್ಮೀಯವಾದ ಸ್ವಾಗತ ಅಧ್ಯಕ್ಷರಾಯಿನಂಚಿನ ಪದ್ರಾಡರ ಗಂಟೆದ ಪುತ್ತೂರುದ ಸರಿಯಾದ ಪೆರ್ಮೆದ ಶಾಸಕರಾಯಿನಂಚಿನ ಶ್ರೀಮಾನ್ ಅಶೋಕ್ ಕುಮಾರ್ ರೈಕ್ಲೆ, ಅಂಚನೆ ಇನಿ ಕಾಂಡದ ಉದ್ಘಾಟನೆ ಸಮಾರಂಭದ ಉದ್ಘಾಟಕರು ಶ್ರೀ ರಾಧಾಕೃಷ್ಣ ನಾಯಕರೇ, ಸಭಾ ಅಧ್ಯಕ್ಷರೇ ನಟೇಶ್ ಪೂಜಾರ್ಲೆ, ಅಂಚನೆ ವೇದಿಕೆಡು ಉಪಸ್ಥಿತ ಉಪ್ಪುನಂಚಿನ ಮಾತ ಗೌರವ ಉಪಸ್ಥಿತದ ಬಿನ್ನೆರ್ಲೆ, ವೇದಿಕೆದ ಎದುರುಪುನಂಚಿನ ಎರುಕುಲ್ನ ಯಜಮಾನ್ರನಕಲೆ, ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಮಾತ ಸ್ವಯಂ ಸೇವಕ ಬಂಧುಲೆ, ಮಾಧ್ಯಮದ ಮಿತ್ರರೇ, ಅಂಚ ಮೂಲ್ ಸೇರ್ನ ಮಾತ ಕಂಬಳದ ಅಭಿಮಾನಿಗಳಿಗೆ ಒಂಜೇ ಪಾತೆರಡು ಧನ್ಯವಾದ ಪನೊಂದು ಎನ್ನ ಧನ್ಯವಾದ ಭಾಷಣ ಉಂತಾವನುಲ್ಲೆ ಸೊಲ್ಮೇಲು. ಬತ್ತನಕಲಿಗೆ ಇತ್ತನಕಲಿಗೆ ಸೇರ್ನಕಲಿಗೆ ಸರ್ವರಿಗೆ ಸಹಕಾರ ಕೊರನ ಮಾತ್ರ ರೆಗ್ಲ ಪೊರ್ಲುದ ಸೊಲ್ಮೆ ಸಂದೈತ ಮಲ್ತನ ನಿಯಾಲ್ ಸಿಟ್ ರೆಗ್ಲ ಪೊರ್ಲುದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಸಭಾ ಬುಲ್ಪುದ ಉದ್ಘಾಟನಾ ಕಾರ್ಯಕ್ರಮದ ಈ ಸಭಾ ಕಾರ್ಯಕ್ರಮಗೂ ಮುಗಿತಲ್ದ ಚುಕ್ಕಿದಿ ಒಂದುಲ್ಲ ಮಾತೆರ್ಲ ಕಂಬಳ ವೀಕ್ಷಣೆ ಮಲ್ತೊಂದು 24 ಗಂಟೆ ಕಂಬಳ ಮುಗಿಪುನಂಚಿನ ಒಂಜಿ ಇರಾದೆ ಉಂಡು ನೆಟ್ಲ ಮಾತೆರ್ಲ ಸಕ್ರಿಯವಾದ ಸಹಕಾರ ಕೊರಡು ವಿನಂತಿನ ಮಲ್ತೊಂದು ಬುಲ್ಪುದ ಉದೀಪನದ ಕಾರ್ಯಕ್ರಮನು ಮುಗಿತೊಂದುಲ್ಲ. ನಮಸ್ತೆ. ಇಚಲಂಪಾಡಿ ಲೀಲಾವತಿ ಮಾಧವರನ್ನ ನಾಡದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದು. ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣನ ಅಶೋಕ್ ಕುಮಾರ್ ರೈಕಲ್ನ ಹಿತೈಸಿಲಾದ ಈ ನೆಲತ್ತ ನೆಲ ಜಲ ಸಂಸ್ಕೃತಿ ಸಂಸ್ಕಾರನ ಒರಿಪೋಡ ಪನ್ಪ ದೃಷ್ಟಿಕೋನ ಈ ಒಂದು ಅಘೋರ ಫ್ರೆಂಡ್ಸ್ ಮುಕುಲ್ನ ಒಂಜಿ ಪೊರ್ಲುದ ಕೂಟ ಮೂರ್ಲ ಮೂರ್ದು ಬರಿಯರುಂಡು. ಈ ಕೂಟ ಉಪ್ಪಿನಂಗಡಿದ ಕಂಬಳ ಕೂಟೋಡು ಅಶೋಕ್ ರೈಕಲ್ನ ಹಿತೈಸಿಲ ಒಂದು ಅಶೋಕ್ ರೈಕಲ್ನ ಮೋಕೆಡು ಈ ಜವನಿರ ಮಾತ ಒಟ್ಟು ಸೇರೊಂದು ಎಡ್ಡೆ ವಿಚಾರೋಗಾದ ನಿಕ್ಲೆ ಪಿದರ್ದರಣ್ಣ ನಿಖಿಲೆ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವರು ನನಾತಿ ಎಡ್ಡೆ ಕೊರಡ ಪನ್ಪುನ ಪ್ರಾರ್ಥನೆ ಮಲ್ತೊಂದು ಈ ನಿಖಿಲ್ನ ಕೆಲಸ ಕಾರ್ಯನ ದುಂಬುವರಿಯಾಡೋದು ನಿಖಿಲೆಗೆ ದೇವೇರ ನಟ್ಟೊಂದುಲ್ಲೆ. ಅನಾರ ಭಟ್ರ ಮೆಮೋರ್ಲಗೊಂಡೆ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ನಾಡದಲ್ಲಿ ಭಾಗದಲ್ಲಿ ಕರಗಿದೆ ತೊಂದುಲ್ಲ. ಬೊಳಂತೂರು ಕುಕ್ಕಿಪ ನಿಮ್ ಬೈಲು ಡಿಯಾನ್ ಡ್ಯಾರನ್ ಡಿಕ್ಕನ್ಹೇರ್ನ ನಾರದಲ್ಲಿ ಭಾಗದಲ್ಲಿ ಕರಗಿದೆ ತೊಂದುಲ್ಲ. ಎ ಬಿಯ ಬೊಳಂತೂರು ಕೊಕ್ಕಪ್ಪನಿ ಬೈಲು ಡ್ಯಾರನ್ ಡಿಯಾನ್ ಡ್ಯಾರನ್ ಡಿಕ್ಕುಣ್ಣೇರ್ನ ನಾರದಲ್ಲಿ ಭಾಗದಲ್ಲಿ ಕರಗಿದೆ ತೊಂದುಲ್ಲ. ಬಲೆ ಬಲೆ ಗಂತದ ಜವಾಬ್ದಾರಿ ದಾಖಲೆ ಗಂತದ ಬೊಕ್ಕ ಗೇಟದ ನಿರ್ವಹಣೆಗೆ ಬೊಟ್ಟು ಬೊಜ್ಜಲ್ ನಿವಾಸ ರಮೇಶ್ ದಾಸರ್ನ ನಾಡದಲ್ಲಿ ಭಾಗದ ಒಂದನೇ ನಂಬರ್ದ ಬೊಕ್ಕ ರಡ್ಡ ನಂಬರ್ದಲ್ಲಿ ಕರಗಿದೆ ತೊಂದಲ್ಲ. ಬಲೆ ಬಲೆ ಕೇಶವ ಭಂಡಾರಿ ಬೆಳ್ಳಿಪಾಡಿ ಕೈಪಂಬೇರು ಸಂಚಾಲಕರಾದ ಆರ್ನ ಜವಾಬ್ದಾರಿಡು ಗೇಟದ ನಿರ್ವಹಣೆ ಮನ್ಪುನಕ್ಲೆ ಕಡಪುರೋಡು ಪದ್ಮನಾಭ ಶೆಟ್ಟಿ ಕೊಂಡಾವು, ವಿಜಯಕುಮಾರ್ ಕೋಡಿಂಬಾಡಿ, ಯತೀಶ್ ಶೆಟ್ಟಿ ಬರೆಮೇಲು, ರಿತೇಶ್ ಶೆಟ್ಟಿ ಕೋಡಿಂಬಾಡಿ, ದಿವ್ಯರಾಜ್ ಭಂಡಾರಿ ಕೈಪ. ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ ನಾಡದಲ್ಲಿ ವಿಭಾಗದ ಒಂದನೇ ನಂಬರ್ದರು. ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ ನಾಡದಲ್ಲಿ ವಿಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದೆ ತೊಂದಲ್ಲ. ಅಣ್ಣ ಕರಗ ಜಪ್ಪನಗಲ್ಲ ಸಮಯ ಮುಕ್ತಾಯ ಒಂದು ಬರ್ತಾನೆ ಮಂಜೊಟ್ಟಿ ತನಕ. ಉಲೆಪ್ಪಾಡಿ ಪಳ್ಳೋಡು ಬೇಡು ಉದಯ ಶೆಟ್ಟನ ನಾಯರ್ದೆಲ್ಲಿಯರ್ಲು ಕರಿನ ಕಮ್ಮಲಾಡ ಎರಡನೇ ಬಹುಮಾನದ ತೀರ್ಪು ಪಡೆಯಿನ ಉಲೆಪ್ಪಾಡಿ ಪುಳ್ಳೋಡಿ ಬೀಡು. ಬಂಗಾಡಿ ಲಿಂಗತ್ಯಾರು ದಿನೇಶ್ ಬಂಗೇರನ ನಾಡದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಮಾತನೆಗಳ ಒಂಜಿ ಪ್ರೀತಿ ಪುಟ್ಟವನಾರು. ಶ್ರೀಮತಿ ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂದನೇ ನಂಬರ್ದಲ್ಲೂ. ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ಎ ಬೊಕ್ಕ ಬಿ ಇರಲು ಕರೆಗೆ ಜತ್ತೊಂದಿಲ್ಲ. ಹಲೋ ಓ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಆಗಲಿಲ್ಲ ನೋಡು. ಉಳ್ಳೇರು ಅಣ್ಣ ನಾಯರ್ದಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಿ ಎಲ್ಲ ಚಾನ್ಸ್ ಗಿಡರೆ ಗೇಟ್ ದಡಿ ಇರಲಿ ಪತ್ತೊಂದು ಬಲೆಣ್ಣ. ಉತ್ತೇಜನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಣ ನಾಯರ್ದ ಎಲ್ಲಿಯರ್ಲು ಮುನಿಯಾಲ್ ವಿ ಎ ಅಣ್ಣ ಜಪ್ಪರ ಬಾಕಿತ್ತನಗಲ್ ಬಲೆ ಜಪ್ಪರ ಬಾಕಿತ್ತನಗಲ್ ಕಡೆಯತ 1 ನಿಮಿಷ 2 ನಿಮಿಷದ ಅವಕಾಶ ಉಂಟು ನನ್ನ ಜಪ್ಪರ ಬಾಕಿತ್ತನ ಕರಕೆ ಜಪ್ಪರ ಬಾಕಿತ್ತನಗಲಿ ಬೊಕ್ಕನಗಲಿ ಸೀದಾ ಗೇಟ್ ಬೋರ್ಡು. ಈ ಕ್ಷೇತ್ರದ ಶಾಸಕರು ಆಯ್ನಂಚಿನ ಆತ್ಮೀಯ ಅಶೋಕ್ ರೈಗಳೇ, ಈ ಕಂಬ್ಳನ ಪ್ರಾರಂಭ ಮಲ್ತನಂಚಿನ ಉಮೇಶಣ್ಣ ಬೊಕ್ಕ ವೇದಿಕೆ ಉಡುಪನ ಮಾತ ಬಂದುಲೆ ಬಯ್ಯಡು ಬರೋಡಿತ್ತಂಡ ಆಂಡ ಕಾರ್ಯಕ್ರಮದ ಒತ್ತಡ ಪುತ್ತೂರುಡೊಂಜಿ ಕಾರ್ಯಕ್ರಮ ಮುಗಿತದೆ ಇತ್ತೆ ಮೂಲೊಂಜಿ ಮುಗಿತದೆ ಕುಡ್ಲ ಕೋಡಾತನೆ ಬೊಕ್ಕ ಅಶೋಕ್ ರೈ ಏತ್ತು ಪೊರ್ತುಗ ಹಣ್ಣೆಲ್ಲ ಬರೋಡು ಅಂತೀರು ಮುರಳೆಣ್ಣೆ ವರಿ ಎಲ್ಲೆ ಬೆಲೆ ಅಂತೀರು ಇಂದು ದಿನೋಲ ಬರಿಯರ ಆಪನ ಅತ್ತು ಬಂಡದು ಇನಿ ಎಂತೂ ಬೈದೆ ಒಂಜಿಗಲಿಗೆ ಮೋನೆ ತೋಜಾದು ಪೋಯಿ ಇಂದು ಬಂಡದು ಬೈದ. ಈ ಕಂಬಳ ಬಹುಶಃ ಈತ ತುದೆ ಬರಿಟ್ ಈತ ಪೊರ್ಲೊಡು ಇತ್ತೆ 39 ವರ್ಷ ನಡತೊಂದುಂಡು. ಬಹುಶಃ ಜವನೇ ಅಶೋಕ್ ರೈಗಳು ನಾಯಕತ್ವಗೆ ತೊಂದೇರು ಒಂಜಿ 100 ವರ್ಷ ಆಪನೇಟ ಇರ ಕೈಟು ಬಲಿಪೋಲಿ ಓ ಈ ಬೊಕ್ಕಯ್ಯ ಬೊಕ್ಕ ಪೇರು ಈ ಮತ್ತೆ ಎರ್ಲು ಒಂಚೂರು ಕಡಿಮೆ ಆವಡು ಜತನೆ ಶಾಶ್ವತವಾದ ಒರಿಯಾಡು ಅಂಚನೆ ಗೋಣೇರನ್ನು ತಾಂಕುನ ಹಾಕ್ಲಿಕ್ಕೆ ಗೋಣೇರನ್ನು ಗಿಡರ್ನ ಹಾಕ್ಲಿಕ್ಕೆ ಐತ ಒಟ್ಟುಗು ಕೆಲಸ ಮಲ್ಪನ ಹಾಕ್ಲಿಕ್ಕೆ ಮಾತೆರೆಗಳ ದೇವರು ಎಡ್ಡೆ ಶಕ್ತಿ ಕೊರಡು ಪಂಡದು ನಟೊಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ತದೆ ಮಾತೆರೆಗಳ ಸೊಲ್ಮೆ ಸನ್ನಾದಿ ಅನ್ನ ಪಾತ್ರ. ಅಶೋಕ್ ಕುಮಾರ್ ರೈಕನ ಸರ್ವ ಕೆಲಸ ಕಾರ್ಯಗಳ ದೇವರನ ಆಶೀರ್ವಾದ ಇಪ್ಪಡು ಅಂಚಿನ ಎಡ್ಡೆ ಕೆಲಸ ನನಾತ ಮೋರ್ದು ಬರಡು ಪನ್ಪುನ ಎಡ್ಡೆ ಪಾತೆರನು ಪಂಡದು ನಂಗೆ ನನಾತ್ ಪೊರ್ಲುದ ಹಾರೈಕೆ ಮಲ್ತನ ಸಕ್ಕು ಅಕ್ಕಗ ಉಡಲ್ದ ಉಳೈದ ಜವಾಬ್ದಾರಿ ಕೊಡ್ತೀನಿ ಕೆಲಸಕ್ಕೆ. ನಮ್ಮ ಇವತ್ತಿನ ಮನೀಷಾ ಶ್ರೀಮತಿ ಮನೀಷಾ IPS ಆಗಿ ಪ್ರೊಬೇಷನರಿ ಆಗಿ ಉಪ್ಪಿನ ಅಂಗಡಿಯಲ್ಲಿ ಕೆಲಸ ಕಾರ್ಯವನ್ನು ಮಾಡ್ತಾ ಇದ್ದವರು ಅವರು ಮನೀಷಾ ಇವರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಕೂಟದಲ್ಲಿ ಸ್ವಾಗತಿಸ್ತಾ ಇದ್ದೇವೆ. ಒಂಜಿ IPS ಅಧಿಕಾರಿಯಾದ ನಿತ್ಯ ಈ ಕಾರ್ಯಕ್ರಮಡು ಉಪಸ್ಥಿತರುಳ್ಳಿರು. ಈ ಒಂಜಿ ತುಳುನಾಡದ ಪೆರ್ಮೆದ ಈ ಕೂಟೋಡು ಉಪಸ್ಥಿತರು ಪುನಃ ಮನೀಷಾ ಮೇರೆನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟೋಡು ಸ್ವಾಗತ. ಅತ್ಯಂತ ಪ್ರೀತಿಗೆ ಗೌರವಪೂರ್ವಕವಾಗಿ ಕೂಟಕ್ಕೂ ಸ್ವಾಗತ ಚಿಂತನ್ ರಾಜ್ ತಾಲೂಕದ ಅಧ್ಯಕ್ಷರ ರಾಜಕೀಯ ಧಾರ್ಮಿಕ ಕೆಲಸ ಕಾರ್ಯಗಳಲ್ಲಿ ಮುಂಚೂಣಿಸಿದ ಯುವ ನಾಯಕಿ ನನ್ನ ಸಹೋದರ ಸಮಾನರಾಗಿನ ಜಯಪ್ರಕಾಶ್ ಮನೆಯವರೆಲ್ಲ ಅರೆ ಉಪ್ಪಿನಕಾಯಿ ಜವಾಬ್ದಾರಿ ಇತ್ತು. ಕಾರ್ಯಕ್ರಮ ಉಪಸ್ಥಿತರು ಕೂಡ ಅಪದ ಕರತ್ತ ಜತ್ತಿರ್ಲೆ ಮುಗಿಗುಡ್ಲೆ ಅಲ್ಪ ಸೀಟ್ ಬಾರ್ದು ಬಿಡಲು ಇತ್ತೆ ಅಂಚೆನೆ ಬಿಡ್ಲಿ. ಉಮೇಶ್ ಕರ್ಕೆರೆ ಓ ಓ ಲೆತ್ತ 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 ಒಂದು ಮಿನಿಟ್ ಅಣ್ಣ ಗೇಟ್ ಅಲ್ಪ ಚಾನ್ಸ್ಗೆ ಬರಡಿ ಇಡಿ. ವಿಜಯ ಕರೆಕ್ ಮಾಡಿ, ವಿಜಯ ಕರೆಕ್ ವಿಕ್ರಮ ಕರೆತ ಮುಗಿ ಕೂಡಲೇ ಅಲ್ಪ ಚೀಟಿ ಬಾರ್ದು ಬಿಡೋಡು ಗೇಟ್ ದಾಖಲೆ. 16 ಗಂಟೆದ ಪೊರ್ತುಕು ಸರಿಯಾದ ನಾವೆಡದ ಮಳು ವಿಭಾಗದ ನಿಗಲಿ ಎರಡನೇ ಕಡೆದ ಕರೆಕ್ ಜಪರ ತಯಾರಾದ ಬಾಡು. ನಾವೆಡದಲ್ಲಿ ವಿಭಾಗದ ಚಾನ್ಸ್ ಬೇರೆಕೆ ನಾವೆಡದ ಮಳು ವಿಭಾಗದ ನಿಗಲಿ ಕರೆಕ್ ಜಪರ ತಯಾರಾದ ಪಡೋಣ. ಹಲೋ ಓ ಚಾನ್ಸ್ ಬರ್ತೀರಿ, ಚಾನ್ಸ್ ತಗೊಳ್ ಬರ್ತೀರಿ. ನೇತ್ರಾವತಿ ಸುಧಾಕರೆ ಬರಿಟ್ ನಡಪನಂಚಿನ ಕಂಬಳೋತ್ಸವ ಪುತ್ತೂರದ ಗೌರವಾನ್ವಿತ ಶಾಸಕರು ಕಂಬಳದ ಪ್ರೇಮಿಯಾದ ಕಂಬಳನೆ ಸಂಘಟನೆ ಮಲ್ತಿದ್ದ ಅದ್ದೂರಿಯಾದ ಕಂಬಳ ಕೂಟನ ಆಯೋಜನೆ ಮಲ್ತೊಂದಿಪ್ಪನಾರಿ. ತುಳು ಭಾಷೆ ತುಳು ಸಂಸ್ಕೃತಿ ಒರಿಯಡೋ ಪನ್ಪುರಂಚಿ ನೆಲೆಟಿ ವಿಧಾನಸಭೆಟ್ಟಿ ಬಾರಿ ಪೊರ್ಲುದ ಸ್ವರಳಕ್ಕಾಯಿನಾರು ತುಳುನಾಡದ ಈ ಸಂಸ್ಕಾರ ಸಂಸ್ಕೃತಿಗೆ ಬೋಡಾದ ಪೊರ್ಮಾಟ ಮಲ್ತೊಂದಿಪ್ಪನಾರಿ ಗೌರವಾನ್ವಿತ ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯ ನಡಪನಂಚಿನ ಕಂಬಳೋತ್ಸವ ಉಬರದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳೋತ್ಸವ. ಈ ಕಂಬಳ ಕೂಟದ ನಾಡದಲ್ಲಿ ವಿಭಾಗಡೆ 73 ಜೊತೆಯಲ್ಲಿ ಕೂಟದ ಭಾಗವಹಿಸದಿರಿ. ಈ ನೆಟ್ಟ ಕರೆಗೆ ಜತ್ತೆರಿ 73 ಜೊತೆಯಲ್ಲಿ ನಗಲ ಚಾನ್ಸ್ ಕಿಡಿ ಅವರು ನಿಗಲಿ ಗೇಡ್ದಟ್ಟೆ ತಯಾರಾದಿ ಪಡೋಣ. ಕರೆದು ಮಿತ್ತು ಬತ್ತ ನೆರಳು ಚಾನ್ಸ್ ಕಿಡಿ ಅವರು ನಿಗಲಿ ಗೇಡ್ದಟ್ಟೆ ಪೋಡು. ಹಲೋ ಓ ಲಿಸ್ಟ್ ಒಂಜಿ ತರಕ ಬರೋಡು ಲಿಸ್ಟ್ ಬರೋಡು. ಬರ್ತೀರಿ. ನಂಬರ್ 26 ವಿಜಯ ಕರೆಕ್ಟ್. ನಂಬರ್ 26 ಬಡಬಣತ ರತ್ನಾಕರ್. S ready. S ಒಂದು ನಿಮಿಷ, ಒಂದು ನಿಮಿಷ, ಒಂದೇ ಒಂದು ನಿಮಿಷ. ಹಾಂ ನಾನು ಪಾತ್ರ ಸ್ಪಷ್ಟ ಕೇನೊಂದು ಕೇನುಂಡು ಕೇನು. ಎಸ್ ಬಿಡ್ಬಾಲೆ ಬಿಡ್ಬಾಲೆ. ನಂಬರ್ 26. ನಂಬರ್ 26 ವಿಟ್ಲ ವರಪಾದೆ, ವಿಟ್ಲ ವರಪಾದೆ ರಮೇಶ್ ಗೌಡರ್ನ ಅಶ್ವತೆರೆ ಪಲ್ಲೆ ನಂಬರ್ದ ಬಟ್ಟುಕೊಂಡು ಪುದರ್ಲ ಪನ್ನೋಡ. ಆವು ಆವು ಪನ್ಪ ಆಯ್ತು ಲಿಸ್ಟ್ ಬತ್ತನಾತೆ. ಹಲೋ ಪಲ್ಲೆ 31ನೇ ವರ್ಷದ ಈ ಕಂಬಳ ಕೂಟಗೆ ಕಂಬಳ ಕೂಟದ ಪ್ರಧಾನ ತೀರ್ಪುಗಾರರು ಚಲನಚಿತ್ರ ನಟರು ಬರ್ತಾರೆ. ನಂಬರ್ 26 ವಿಟ್ಲ ಬರಪಾದೆ ರಮೇಶ್ ಗೌಡ್ರನ್ನ ನಾವದಲ್ಲಿ ಚಾನ್ಸ್ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ ವಿಜಯ ಕರೆಕ್ಟ್ ಬರೋದಿ ಪಡ ವಿಟ್ಲ ವರಪಾದೆ ರಮೇಶ್ ಗೌಡರ್ನ 13.07. ಹಲೋ ಪಲ್ಲೆ ಪಲ್ಲೆ. ಈ ಕಂಬಳ ಕೂಟಗೆ ಪ್ರಧಾನ ತೀರ್ಪುಗಾರರೇ ಚಲನಚಿತ್ರ ನಟರೇ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೇ ತೀರ್ಪುಗಾರನ ಮಾತಿರ್ನಲ್ಲ ಮಾರ್ಗದರ್ಶಕರಾದಿ ಪುಣಂಚನ ಎಡ್ತೂರು ರಾಜೀವ್ ಶೆಟ್ರಿ 31ನೇ ವರ್ಷದ ಕಮಲಕೂಟಕ್ಕೆ ಆಗಮಿಸಿದರೆ ಎಡ್ತೂರು ರಾಜೀವ್ ಶೆಟ್ಟರನ್ನು ಸೆಳೆದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತದಲು. ನಂಬರ್ 14 ವಿಜಯ್ ಕರೆಟ್ ಬಳ್ಳಮಂಜನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ್ ಕರೆಟ್ ನಂಬರ್ 14. ಪುತ್ತೂರು ಕೊಯ್ಲ ಬೊಟ್ಟಮಜಲ ನಿವಾಸ ರಮೇಶ್ ದಾಸರನ್ನ ನಾವರದಲ್ಲಿ ಚಾನ್ಸ್ ಜತಿಯರ್ಲು. ಬರ್ತಾರೆ ನಂಬರ್ 14 ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾಡದಲ್ಲಿ ಭಾಗದ ಚಾನ್ಸ್ ತರಲು ವಿಜಯ ಕರೆಟ್ ಬರೋಂದಿಪ್ಪಣ ವಿಕ್ರಮ ಕರೆಟ್ ಜತಿಯರು 14.09 ಬಳ್ಳಮಂಜ ನಾಗಾಭರಣ. ನಂಬರ್ 15 ವಿಜಯ ಕರೆಟ್ ಬೆಳ್ತಂಗಡಿ ಅಚ್ಚನಟ್ಕ ಪಪ್ಪು ಶೈಮಶಯಂಡ್ರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್ ನಂಬರ್ 15. ಅಡಿಗೆ ಪಲ್ಲೆ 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 ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡರ ಬಲಣ್ಣ ಕೂಡಲೇ ಬಲ್ಲೆ ತಡಮಲ್ ಪರಜಿ ಕೂಡಲೇ ಬಲ್ಲ ಅಣ್ಣಗಳೇ ಬರ್ತಾರೆ. ನಂಬರ್ 15 ಬೆಳ್ತಂಗಡಿ ಅಚ್ಚನಟ್ಕ ಪಪ್ಪು ಶೈಮಶಯಂಡ್ರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 31ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗು ಉದ್ಯಮಿಲು ರಾಕೇಶ್ ರೈ ಕುದ್ಕಾಡೆ ಮೇರೆ ಪಾಲು ಪಡೆತೀರಿ ಅರೆಗೆ ಕೂಟದ ಪರವಾದ ಪ್ರೀತಿಪೂರ್ವಕವೈನ ಸ್ವಾಗತವನ್ನು ಬಯಸೊಂದುಲ್ಲ. 2.9 13.29. ನಂಬರ್ 13 ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 13. ಅಣ್ಣ ವಿಕ್ರಮ ಕರೆಗೆ ಚಾನ್ಸ್ ತರಲು ಬನ್ನ ಪನೋಡು. ವಿಕ್ರಮ ಕರೆಗೆ ಚಾನ್ಸ್ ತರಲು ಬನ್ನಗ ಪನೋಡು. ಜತ್ತಿಯರ್ಲು ಫೋಡ್ ಜತ್ತಿಯರ್ಲು ಮುಗ್ಗಿನ ಬೆರಕೆ ಚಾನ್ಸ್ ತರಲು ಬನ್ನ ಪನೋಡು. ನಂಬರ್ 13 ಜತ್ತಿಯರ್ಲುಲ್ಲ. ಚೊಟ್ಟು ಫ್ಲೋರ್ ನಿವಾಸಿ ಏರುಳ್ಳೇರು ಕರೆಕ್ಟ್. ಹಲೋ ಓ ಮೈಕ್ ಏನು ಜಡೆಗೆ ಕೇಳು. ನಂಬರ್ 13 ವಿಜಯ ಕರೆಕ್ಟ್ ಬರ್ತಾರೆ. ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರನ್ನ ನಾರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ವಿಜಯ ಕರೆಕ್ಟ್ ಬರೋದು ఇప్పుడు ವಿಕ್ರಮ ಕರೆಕ್ಟ್ ಜತ್ತಿಯರು 16.67. ನಂಬರ್ 20 ವಿಜಯ ಕರೆಕ್ಟ್ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಭವ್ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ಒಂದಿನ ನಂಬರ್ದ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ ಇರುವ. ಅಣ್ಣ ಜತ್ತಿಯರ್ಲು ಪೋಡು ಜತ್ತಿಯರ್ಲು ಪೋಡು. ಆತ್ಮೀಯ ಕಂಬಲಾಭಿಮಾನಿಲೆ ಇತ್ತೆ ಕೆಲವೇ ಕ್ಷಣಟ್ಟು ಮಾನ್ಯ ಶಾಸಕರನ್ನ ಅಮೃತ ಹಸ್ತೋಡು ಅಲ್ಪ ಉದ್ಘಾಟನೆ ಯಾರುಂಡು ದೇದೇ ಬೋಟಿಂಗ್ ನಂಬರ್ ಪೋಪುನಗಲಿ ಅಲ್ಪ ಸೇರೋಡು ವೈಭವ್ ಮಡಿವಾಳ್ರನ್ನ ಒಂದಿನ ನಂಬರ್ದ ಚಾನ್ಸ್ ತರಲು. ಆತ್ಮೀಯ ಕಂಬಲಾಭಿಮಾನಿಲೆ ಇತ್ಯಾತಿ ಬೋಟಿಂಗ್ the ಉದ್ಘಾಟನೆ ಆತಂಡಿ ದೇದೇದೆ ಬೋಟಿಂಗ್ ಡೆ ಪಾಲು ಪಡೆ ಪುಣಗಲೆ ಅಡೆ ಪೋಡು ಪಣದೆ ನಿಗಲ್ದ ವಿನಂತಿ ಮಲ್ತೊಂದುಲ್ಲ. ವಿಜಯ ಕರೆಕ್ಟ್ ನಂಬರ್ 2 ಎರ್ಮಾಳ ಪಿಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ದ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 2. ಕಂಬಳದ ಪ್ರಧಾನ ತೀರ್ಪುಗಾರರು ಉಪ್ಪಿನಂಗಡಿದ ಮಾತ್ರ ಪೂರ ಕಂಬಳ ಕೂಟಗಳು ಒಂಜಿ ಮಾರ್ಗದರ್ಶಕರಾದ ಪಾಲು ಅಣ್ಣ ಚಾನ್ಸ್ ಗಿಡದ ಬಲೆ. ಕಾಂತಾರ ಸಿನಿಮಾಡು ನಟನೆ ಮಲ್ಪುಣ ಮೂಲಕ ಒಂಜಿ ಕಂಬಳದ ತೀರ್ಪುಗಾರಲ ಚಲನಚಿತ್ರ ನಂಬರ್ 2 ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ದ ಚಾನ್ಸ್ ತರಲು. ನಮ್ಮ ಎರ್ತೂರು ರಾಜೀವ ಶೆಟ್ಟಿ ಎರ್ತೂರು ರಾಜೀವ ಅಣ್ಣನೇ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಅತ್ಯಂತ ಪ್ರೀತಿಡು ಅಶೋಕ್ ಕುಮಾರ್ ರೈಕಲ ಪರವಾದ ಪೂರ ಸಮಿತಕಲ ಪರವಾದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತ ಪರವಾದ ರಾಜೀವ್ ಅಣ್ಣನು ರಾಜೀವ ಶೆಟ್ಟಿನ ಅತ್ಯಂತ ಪ್ರೀತಿಡು ಈ ಕೂಟಗೂ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ರಾಜೀವ್ ಅಣ್ಣಗೂ ನಿಮ್ಮ ಮೋಕೆದ ಶಾಲ್ ಪಾವಡ ಅಲ್ಪ ನಮ್ಮ ಪದಾಧಿಕಾರಿ ನಕಲು ಅವು ಜವಾಬ್ದಾರಿದ ಸಾಲು ನಮ್ಮ ಮಾತೆರ್ನೆಲ್ಲ ಪ್ರೀತಿಯ ಶಾಲು. ನಂಬರ್ 35 ವಿಜಯ ಕರೆಕ್ಟ್ ವೇಣೂರು ಪೆರುಮಡ ಪಾದಮನೆ ರೂಪರೆಟ್ ಅವಿಟಪ್ಪಾಯಿ ಸೇರ್ನೆರ್ಲು ವಿಜಯ ಕರೆಕ್ಟ್ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 35. ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತರಲು ಬನ್ನ ಪನೋಡು. ಅಣ್ಣ ಗಂತದ ಜವಾಬ್ದಾರಿ ತಕಲು ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತರಲಾ ಪುರ್ತರು ನಂಬರ್ 35 ವೇಣೂರು ಪೆರುಮಡ ಪಾದೆ ಮನೆ ರೂಪರ್ಟ್ ಅವಿಟಪಾಯ್ ಸರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ವೇಣೂರು ಪೆರುಮಡ ಪಾದೆ ಮನೆ ರೂಪರ್ಟ್ ಅವಿಟಪಾಯ್ ಸರ್ನ. 14.21 14.21. Number 43 Vijaya ಕರೆಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಟರ್ನ ಒಂಜಿನ ನಂಬರ್ದ ಚಾನ್ಸ್ ತೇರ್ಲು ವಿಜಯ ಕರೆಟ್ ನಂಬರ್ 43. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ ದನಾವರದಲ್ಲಿ ಜತಿಯರ್ಲು. ಮುನಿಯಾಲು ಬಿ. ಹಲೋ ಒಂದು ಜತಿಯವ್ರ ವಿಕ್ರಮ ಅಂದ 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 ಪುಡ್ತಾರೆ. ನಂಬರ್ 43 ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ್ನ ಒಂಜಿನ ನಂಬರ್ದ ನಾವರದಲ್ಲೇ ಚಾನ್ಸ್ ತರಲು. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ್ನ ಒಂಜಿನ ನಂಬರ್ದ ನಾವರದಲ್ಲೇ ಚಾನ್ಸ್ ತರಲು. ವಿಜಯ ಕರೆಕ್ಟ್ ಬರೋದು ಪಡಕ್ ನಿಟ್ಟೆ ಪರಪಾಡಿ ಎ 12.32. ಅಣ್ಣ ಸಂಪತ್ ಗಟ್ಟಿಯಾಳ್ ಬಿಡ್ತಾರೆ. ನಂಬರ್ 27 ಅಣ್ಣ ಪಂಡ್ರ ಜನಕ್ಕಲು ಚಾನ್ಸ್ ತರಲು. ಹಲೋ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತರಲು. ನಂಬರ್ 27 ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲಬೆಟ್ಟು ಶ್ರೇಯಸ್ ಸಾಲ್ಯಾನ್ರಿ. ದಾದಿ ಜತ್ತಿರ್ಲ ಬೊಗ ನಂಬರ್ ದಾಯ ಬಂದ್ಪುಂಡಿಗಲ್. ಹಲೋ ಜತ್ತಿರ್ಲಿಗೆ ಹಾ ಅಣ್ಣ ಅವಿಡ ಚಾನ್ಸ್ ತರಲು ಬನ್ನ ಪಲ್ಲೆ ಇತ್ತ ಜತ್ತಿರ್ಲ ವಿಕ್ರಮ ಕರೆಕ್ಟ್ ಜತ್ತಿರ್ಲ ಚಾನ್ಸ್ ತರಲ ಜತ್ತಿಯರು. ಹಾ ಹಾ ನಂಬರ್ 18 ವಿಜಯ ಕರೆಟ್ ಶ್ರೀ ಶಂಕರ ಈಶ್ವರಕಟ್ಟೆ ಮೂಡುಪೆರರ ಪ್ರೇರಣಾ ಪ್ರತಾಪ್ ಪಂಡರನ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ವಿಜಯ ಕರೆಟ್ ನಂಬರ್ 18. ಹಲೋ ಪಲ್ಲೆ ಚಾನ್ಸ್ ಹಾಕ್ಲಿ ತಡಮಲ್ಪ ರೆಜ್ಜಿ ಅಣ್ಣ ಚಾನ್ಸ್ ತರ ತಡವರಜ್ಜಿ. ನಾವರ್ದ ಬಲ ವಿಭಾಗದಗಳನ್ನ ಕೂಡ್ಲೆ ನಿಗ್ಲೆ ತಯಾರಾವಡು ನಾವರ್ದಲ್ಲಿ ಚಾನ್ಸ್ ಬೆರಿಕ್ ನಿಗ್ಲೆ ಕರ್ಗಿಜ ಪರ ತಯಾರಾದ 16 ಗಂಟೆ ಬಂತನ 16 ಗಂಟೆಗೆ ನಾವರ್ದ ಮಲ ವಿಭಾಗದಲ್ಲಿ ಅಣ್ಣ ವೇದಿಕೆದ ಪಲ್ಲೆ ಪಲ್ಲೆ ಅಡಗಿ 21 MA 43 Mudar ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ರಡ ನಂಬರ್ ನಾವರದಲ್ಲಿ ಜತಿಯರ್ಲು. ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ಬಿ ಜತಿಯರು. ಬಿಡ್ತಾರೆ. ನಂಬರ್ 18 ಶ್ರೀ ಶಂಕರ ಈಶ್ವರಕಟ್ಟೆ ಮೂಡುಪೇರರ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜಿನ ನಂಬರ್ದ ಚಾನ್ಸ್ ತರಲು. Number 18 K19 MB 9292 Innova car ದಯದೀದ ಬಲ್ತು ದೆಪ್ಪಡನ್ನ ವೇದಿಕೆದ ಬರಿತಲ್ಪ ದೀವೊಡ್ಚಿ ಮುಲ್ಪ ಗಾಡಿ ದಿಯರೆಜ್ಜಿ ಗೋಣೆರು. ನಂಬರ್ 44 ವಿಜಯ್ ಕರೆಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ್ ಕರೆಟ್. Hello number 44 Vijay correct Nittaparapadi Suresh ಕೋಟಿ ಅಂಡ್ರನ ರಡ ನಂಬರ್ದ ಚಾನ್ಸ್ ತರಲು ವಿಜಯ್ ಕರೆಟ್. ಬಲೆ ಬಿರವಲೆ ಬಿರವಲೆ. Hello sensor on ಅಣ್ಣ ವಿಜಯ ಕರೆಕ್ಟ ಸೆನ್ಸರ್ ಆನ್ ಅಣ್ಣ. ಓ ಹಲೋ ನಂಬರ್ 18 13 ಮಂಡತಿ ಒಂದು 18 19 ಪುದಾರ್ ಉಂಡತೆ. ಶ್ರೀಶಂಕರ ಮೂಡು ಪೇರರ ಫಸ್ಟ್ ಔಟ್ ಈಶ್ವರಕಟ್ಟೆ ಬೊಕ್ಕ. ಇತ್ತೆ ವಿಜಯ ಕರೆಟ್ ಸೆನ್ಸರ್ ಸರಿ ಅಣ್ಣ ಬಿಡ್ಬಲ್ ಅಣ್ಣ ವಿಕ್ರಮ ಕರೆಟ್ ಚಾನ್ಸ್ ಇರಲ್ಲ ಜತ್ತಿ ಇರಲ್ಲ ನಿಕಲ್ ಬಲೆ ಬೀಸ ಬಲೆ ನಂಬರ್ 44 ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಜತಿಯರ್ಲು ಆತ್ ಜಾತಿ ಕೊಡ್ತಾರೆ ನಂಬರ್ 44 ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ನಿಟ್ಟಪರಪಾಡಿ ನಿಟ್ಟಪರಪಾಡಿ ಬಿ 12.30 12.30 ವಿಕ್ರಮ ಜೊತೆ ಇರುತ್ತೆ ಅನಂತ್ ನಂಬರ್ 47 ವಿಜಯ ಕರೆಕ್ಟ್ ಮೊಗರು ಕೊರಿಯರ್ ಗಾನ್ವಿ ಲಿತಿಕ್ಷ್ ಗೌಡರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 47. ಒಂದು ನಿಮಿಷ ಬಿಡಪ್ಪ ಅವ್ರಚೆ. ಹಾಂ ಬಿಡ್ಬಲೆ ಬಿಡ್ಬಲೆ ಜೊತೆ ಇರುತ್ತೆ ಹನ್ನೊಂದು ಕೊಡ್ತಾರೆ ನಂಬರ್ 47 ಮೊಗರು ಕೊರಿಯರ್ ಗಾನ್ವಿ ಲಿತಿಕ್ಷ ಗೌಡರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಮೊಗರು ಕೊರಿಯರ್ ಗಾನ್ವಿ ಲಿತಿಕ್ಷ ಗೌಡರ್ನ ನಾಡದಲ್ಲಿ ಭಾಗದ ಚಾನ್ಸ್ ಇರಲು 13.14 ವಿಕ್ರಮ ಕರೆಟ್ ನಂಬರ್ 14 ವಿಜಯ ಕರೆಟ್ ನಂಬರ್ 22 ಶ್ರೀ ಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಫ್ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು number 14. Hello chance number 14 Ishwarakatte ಮೂಡುಪೇರರ 13.52 ಶ್ರೀ ಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಬಿ ವಿಕ್ರಮ ಕರೆಟ್ ನಂಬರ್ 14 ವಿಜಯ ಕರೆಟ್ ನಂಬರ್ 22 ಕಕ್ಕೆಪದವ ಮೈರ ಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನ ಒಂದಿನ ನಂಬರ್ದ ಚಾನ್ಸ್ ತರಲು ವಿಜಯ ಕರೆಟ್ ಬೆಳ್ತಂಗಡಿ ಅಚ್ಚನಡ್ಕ ಪಪ್ಪು ಸೈಮಶಯ ಅಂಡ್ರನ ಒಂದಿನ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಪಲ್ಲೆ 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 ಹಲೋ ಫ್ರಡ್ ಕರೆಕ್ಟ್ಲ ಚಾನ್ಸ್ ಶುರುವಾತಂಡು ಬಾರಿ ಬೇಗ ಚಾನ್ಸ್ ಮುಗಿತು ಕೊರ್ಪೇರಂದು ಮೊಕಲು ಪಣೊಂದುಲೇರು ನಾವರದ ಮಲ್ಲ ವಿಭಾಗದ ತಡ ಮಲ್ಪಂದೆ ತಯಾರಾದ ಬರಡು ನಾವರದ ಮಲ್ಲ ವಿಭಾಗದಾಗಲಿ ಕಟ್ಟ ತಯಾರಾಡೋಣ ನಾವರದಲ್ಲಿ ಚಾನ್ಸ್ ಬೆರಕಿನಿಗೆ ಕರೆಕ್ಟ್ ಜಪಡ ತಯಾರಾದಿಪ್ಪಡು ವಿಕ್ರಮ ಕರೆಕ್ಟ್ ನಂಬರ್ 14 ಹಾಂ ಬೆಳ್ತಂಗಡಿ ಅಚ್ಚನಕ ಪಪ್ಪು ಶೈಮಾ ಸೈಂಡ್ರನ ಒಂದನೇ ನಂಬರ್ದ ನಾರದಲ್ಲಿ ಭಾಗದ ಚಾನ್ಸ್ ಇದೆ ವಿಜಯ ಕರೆಕ್ಟ್ ನಂಬರ್ 22 ಹಾಂ ವಿಕ್ರಮ ಕರೆತ 14.55 ವಿಜಯ ಕರೆತ 13.77 ಕಕ್ಕೆಪದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಂಡ್ರನ ಮುಂದಿನ ನಂಬರ್ದಲ್ಲೂ ನಂಬರ್ ಆಜಿ ವಿಜಯ ಕರೆಕ್ಟ್ ಸೂರ್ಯ ಕುದ್ರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ ಆಜಿ ಬರ್ತಾರೆ ಸೂರ್ಯ ಕುದ್ರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ ಆಜಿ ಸೂರ್ಯ ಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡರನ್ನು ನಾರದಲ್ಲಿ ಭಾಗದ ಚಾನ್ಸ್ ಇರಲು 13.46 13.46 ವಿಜಯ ಕರೆಕ್ಟ್ ನಂಬರ್ 21 ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳ್ರನ್ನ ರಡ ನಂಬರ್ದ ಚಾನ್ಸ್ ತರಲು ವಿಜಯ correct number 21 Vikrama correct number 31 ಅದ ನಂಬರ್ 31 ವಿಕ್ರಮ ಕರೆಕ್ಟ್ Mijar ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. ಪಲ್ಲೆ ಪಲ್ಲೆ ಅಡಗೆ ಸರಿ ಮಲ್ಪ್ಲೆ ಸರಿ ಮಲ್ತ ಅಡಗೆ ಪನೋಡು ಚಾನ್ಸ್ ತೆರಲು ತಡ ಮಲ್ಪರಜ್ಜಿ. ನಂಬರ್ 21 ವಿಜಯ ಕರೆಕ್ಟ್ ನಂಬರ್ ಬಿಡ್ತಾರೆ. ನಂಬರ್ 21 ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳರನ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳರನ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. 13.40. ವಿಜಯ ಕರೆಕ್ಟ್ ನಂಬರ್ 5 ಪರಂಗಿಪೇಟಕ್ಕಿಂತ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 5. ಬಿಡ್ರ ಬಿಡ್ರಾಣಿ ಚಾನ್ಸ್ ತೆರು ತಡ ಮಲ್ಪರಜ್ಜಿ. ಬಿಡ್ತಾರೆ ನಂಬರ್ 5 ಪರಂಗಿಪೇಟಕ್ಕಿಂತ ಬಿಟ್ಟು ಧನುಷ ಧರ್ಮನ ಮಾಡಿವಾಳ್ರನ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ಪರಂಗಿಪೇಟಕ್ಕಿಂತ ಬಿಟ್ಟು ಧನುಷ್ ಧರ್ಮನ ಮಾಡಿವಾಳ್ರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು. 13.20. ಹಲೋ ಓ ವಿಕ್ರಮ ಕರೆ ತಗಲ್ದಾನೆ ಅಣ್ಣ ಪಲ್ಲೆ ಸರಿ ಮಲ್ತು ಪಲ್ಲೆ ಅಡಿಗೆ. ನಂಬರ್ 10 ವಿಜಯ ಕರೆಕ್ಟ್ ಬರ್ತಾರೆ. ನಂಬರ್ 10 ಪಡುಮನೆ ದೊಡ್ಡ ಮನೆ ವಸಂತ ಗೌಡರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ನಂಬರ್ 10 ದೊಡ್ಡ ಮನೆ ವಸಂತ ಗೌಡರ್ನ ನಾಡದಲ್ಲಿ ಭಾಗದ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಬರೋದು ಕೊಡ್ತಾರೆ. ನಂಬರ್ 31 ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ವಜನ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ 17.55, ವಿಕ್ರಮ ಕರೆತ್ತ 12.41, 12.41. ವಿಜಯ ಕರೆಕ್ಟ್ ನಂಬರ್ ಅಶ್ಪ ಅಣ್ಣ ವಿಕ್ರಮ ಕರೆಗೆ ಎರಳೆ ಪ್ಲೇ ಮಾತಾ ಒಂದೇ ಕರೆಕಾ ಅಣ್ಣ ಗಂತದ ಜವಾಬ್ದಾರಿ ತಕಲು ವಿಕ್ರಮ ಕರೆಗೆ ಎರಳೆ ಪಡತಾ ಮಾತಾ ಒಂದೇ ಕರೆಗೆ ಬತ್ತ ನಾಪಣ ಅಣ್ಣ ಗೇಡ್ದಲ್ಪ ಕರೆತ್ತ ಚೀಟದ ಎತ್ತು ಬಿಡ್ಪಣತ್ತ. ಬಿಡ್ತಾರೆ ನಂಬರ್ ಅಶ್ಪ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ನಾಡದಲ್ಲಿ ಭಾಗದ ಚಾನ್ಸ್ ತರಲು. 12.39, 12.39. ವಿಜಯ ಕರೆಕ್ಟ್ ನಂಬರ್ 7 ಮಾಯಬೆಳಾಲು ಅಂಬೆಯ ದಿವಂಗತ ಕರಿಯಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 7. ಅಣ್ಣ ವಿಕ್ರಮ ಕರೆಗೆ ಎರಳೆ ಪ್ಲೇ ಒಂದು ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡವನ ಅಣ್ಣ ಗೇಡದಲ್ಪ ಕರೆತ ಚೀಟದ ಎತ್ತು ಬಿಡ್ಬಣತ್ತ ಕರೆತ ಚೀಟ ತೂಲೆ ಅಣ್ಣ ಗಂತ ತಕಲು ಬಿಡ್ತಾರೆ. ನಂಬರ್ 7 ಮಾಯಬೆಳಾಲು ಅಂಬ್ಯ ದಿವಂಗತ ಕರಿಯಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಮಾಯಬೆಳಾಲು ಅಂಬ್ಯ ದಿವಂಗತ ಕರಿಯಗೌಡರ ನಿಲ್ಲದಿರಲು 12.67. ಬಿಡ್ತಾರೆ ನಂಬರ್ 47 ಪುತ್ತಿಲ ಕರ್ಪಾಡಿ ಅಣ್ಣಿಗೌಡರ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 48. ಹಲೋ ಪುತ್ತಿಲ ಕರ್ಪಾಡಿ ಅನ್ನಿಗೌಡರನ್ನು 16.52. ವಿಜಯ ಕರಡು ನಂಬರ್ 23 ಕಕ್ಕೆಬದವ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಆಂಡ್ರನ ರಡ ನಂಬರ್ದ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 23. ಅಣ್ಣ ವಿಕ್ರಮ ಕರೆಕ್ಟ್ ಎರುಳೆಪ್ಪಲೆ ದಾದೆ ಒಂದು ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡವನ ಅಣ್ಣ ಪಾಸ್ ಕರೆ ತುಲೆ ಕರೆಕ್ಟ್ ಆಗಲ ಪುದರ್ ಬರೆದಿಪ್ಪರು ಓ ಕರೆ ತೋಲೆ ಆಗಲೇ ಓ ಕರೆ ತಿಕ್ಕಿದ ಅವೇ ಕರೆಕ್ಟ್ ಗಿಡ ಅವಡು ಎ ಬಿ ಇತ್ತನಕಲು ಒಂಜಿ ವಿಜಯ ಕರೆಕ್ಟ್ ಒಂಜಿ ವಿಕ್ರಮ ಕರೆಕ್ಟ್ ಎರಲ ಗಿಡ ಒಂದು ಬೋಡು ಮಾತ ಒಂಜೇ ಕರೆಗೆ ಬರ್ತಾನೆ ನಿನ್ನ ಚಾನ್ಸ್ ಮುಗಿಡ ಪುಡ್ತೇನೆ. ನಂಬರ್ 23 ಕಕ್ಕೆಬದ ಮೈರ ಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಟನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಕಕ್ಕೆಬದ ಮೈರ ಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಟನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಹದಿನೈದು ಪಾಯಿಂಟ್ ಸೊನ್ನೆ ಮೂರು. ಅಣ್ಣ ಒಂಟಿಕಟ್ಟೆ ರಿತೇಶ್ ಈ ತರಕ್ಕೆ ಬರೋಡು. ಒಂಟಿಕಟ್ಟೆ ರಿತೇಶ್ ಹಲೋ ಪಲ್ಲೆ ಒಂದೇ ಕರೆಕ್ಟ್ ಚಾನ್ಸ್ ಇರಲಿ ಬರೋದಿಲ್ಲ. ಎಕಾಡದ ಬಕ್ಕ ಪಣೊಂದು ಸಸ್ಯರ ಮಕ್ಕಳು ಒಂದೇ ಕರೆಕ್ಟ್ ಗಿಡ ಮಣ್ಣ ಆಪಣೊಂದು. ವಿಜಯ ಕರೆಕ್ಟ್ ನಂಬರ್ 58 ಪುತ್ತೂರು ಆಣೆಮಜಲು ಲೋಕೇಶ್ ಕೆ ಪೂಜಾರಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ಏತು ನಮ್ 45 ನಂಬರ್ 45 ವಿಕ್ರಮ ಕರೆಕ್ಟ್ ನಂಬರ್ 58 ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಂಬರ್ 45 ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಣ್ಣ ಒಂದಿನ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಅಣ್ಣ ಒಂಟಿಕಟ್ಟೆ ರಿತೇಶರ್ ಬತ್ತರ ಪುಡ್ತಾರೆ. ನಂಬರ್ 58 ಪುತ್ತೂರು ಆಣೆ ಮಜಲು ಲೋಕೇಶ್ ಕೆ ಪೂಜಾರಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು. ಪುತ್ತೂರು ಆಣೆ ಮಜಲು ಲೋಕೇಶ್ ಕೆ ಪೂಜಾರಣ್ಣ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. ನಂಬರ್ 45 ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಣ್ಣ ಒಂದಿನ ನಂಬರ್ದ ಚಾನ್ಸ್ ತರಲು. ವಿಜಯಕರ್ತ 13.68. ನಂಬರ್ 45 ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಕೆ ಪೂಜಾರಣ್ಣ ಒಂದಿನ ನಂಬರ್ದಲ್ಲೂ ತ್ರಿಶಾಲ್ ಜಗದೀಶ್ ಪೂಜಾರಣ್ಣ 12.31. ನಂಬರ್ 28 ವಿಜಯ ಕರೆಕ್ಟ್ ನಂಬರ್ 50 ವಿಕ್ರಮ ಕರೆಕ್ಟ್ ನಂಬರ್ 50 ಮಿತ್ತಬೈಲು ಬಂದಾರು ಅನ್ನಿಗೌಡರ್ನ ಪುಡ್ತೀರಿ. ನಂಬರ್ 28 ನಂಬರ್ 50 ವಾ ಅಣ್ಣ ಜ್ಯೇಷ್ಠ ವಿನಯ್ ಚಂದ್ರ ಓವರ್ ಪತ್ತೆ ನಂಬರ್ 50 ವಿಕ್ರಮ ಗರಡೆ ಬರೋದು ಪುನಃ ಐವ ಐವ 14.16. ಭಾರಿ ಶೋಕಾತ್ರ. ಮಿತ್ತಬೈಲು ಬಂದಾರು ಅನ್ನಿಗೌಡರ್ನ. ಬರ್ಬೋದಾ? ಹಲೋ ನಂಬರ್ 24 ವಿಜಯ ಕರೆಕ್ಟ್ ನಂಬರ್ 25 ವಿಕ್ರಮ ಕರೆಕ್ಟ್ ಕೊಡ್ತಾರೆ. ನಂಬರ್ 24 ಕೋಲ್ನಾಡು ಪೀಲರ್ಕ ಭವಿಷ್ ಕೃಷ್ಣಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಕೋಲ್ನಾಡು ಪೀಲರ್ಕ ಭವಿಷ್ ಕೃಷ್ಣಗೌಡರನ್ನ ನಾಡದಲ್ಲಿ ಭಾಗದ ಚಾನ್ಸ್ ತರಲು. 13.64. ನಂಬರ್ 25 ಪೆರ್ವಾಜ್ ಲೆನ್ ಡಿಸೋಸರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಪೆರ್ವಾಜ್ ಲೆನ್ ಡಿಸೋಜರ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 12.87. ವಿಕ್ರಮ ಕರೆಕ್ಟ್ ನಂಬರ್ 51 ಉಳಪಾಡಿ ಪಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ವಿಜಯ ಕರೆಕ್ಟ್ ನಂಬರ್ 70 ಆಣೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಆಣೆಪಲ್ಲ ಬಿ ಅಥವಾ ಅಣೆಪಲ್ಲ ಬಿ 70 ನಂಬರ್ 51 ವಿಕ್ರಮ ಕರೆಕ್ಟ್ ಉಳಿಪಾಡಿ ಬಿಡ್ತೀರಿ. ನಂಬರ್ 70 ಆಣೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ರಡ ನಂಬರ್ದ ನಾಡದಲ್ಲಿ ಭಾಗದ ಚಾನ್ಸ್ ತರಲು. ನಿಖಿಲ್ ಕೂಡ ರಿಪೋರ್ಟ್ ಅವೇ. ಬಿಡ್ತಾರೆ ನಂಬರ್ 51. ಉಳೆಪಾಡಿ ಪಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ಲು. 12.20. ಕರಿನ ಕಬಲದ ಎರಡನೇ ಬಹುಮಾನ ತೀರ್ಪಡೆ ನೇರಲು ಉಳೆಪಾಡಿ ಪಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ ನೇರಲು. ವಿಕ್ರಮ ಕರೆಟ್ ನಂಬರ್ 17, ವಿಜಯ ಕರೆಟ್ ನಂಬರ್ 32. ಕಡಬ ಕೋಡಿಬೈಲ್ ಚಿದಾನಂದ ಗೌಡರನ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ನಂಬರ್ 32. ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್. ಹಲೋ ಕಂತ ನಿರ್ವಹಣೆ ದಾಖಲು ಆಯ್ನಾತ್ಮೆ ಗಾಡಿ ಬೋರ್ಡ್ ಜವಾಬ್ದಾರಿ ತಂದು ದಿನೇಶ್ ಶೆಟ್ಟಿ ಬರಮೇಲು, ಪದ್ಮನಾಭ ಪಕಲ, ಯುವರಾಜ್ ಭಂಡಾರಿ ಕೈಪ, ಯತೀಶ್ ಶೆಟ್ಟಿ ಕೋಡಿಂಬಾಡಿ, ಸುರೇಶ್ ಶೆಟ್ಟಿ ಕೋಡಿಂಬಾಡಿ, ಉಮೇಶ್ ಭಂಡಾರಿ ಕೈಪ, ಶ್ರೀಧರ ಪೂಜಾರಿ ಕುಂಡಾಪು, ಶೇಷಪ್ಪ ಕಜೆ, ರವಿ ಬೆಳ್ಳಿಪಾಡಿ, ಶ್ರೀಧರ ಮರ್ದನಲಿಕೆ, ಗಣೇಶ್ ಮರ್ದನಲಿಕೆ, ಚೇತನ್ ಕೊಲ್ಲಾರು, ಶಿವಕುಮಾರ್ ಶಾಂತಿನಗರ. ಆಯ್ನಾಥ್ ಬೇಗ ಬೋರ್ಡನ್ನು ಗಂತೆಗೆ ಗಂತ ಅಲ್ಪ ಚೂರು ಸಮಸ್ಯೆ ಉಂಡುಗೆ ಗಂತಡೆ ಆಯ್ನಾಥ್ ಬೇಗ ಗಂತ ನಿರ್ವಹಣೆ ದಕ್ಕಲು ಬೋರ್ಡು. ನಾನೇ ಪಲ್ಲೆ ಬರ್ತಾರೆ ನಂಬರ್ 32 ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು. ವಿಜಯ ಕರೆಟ್ ಬರೋದು ಪಡಾಕ್ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಬಿ 12.34 12.34. ವಿಕ್ರಮ ಕರೆಟ್ ನಂಬರ್ 17, ವಿಜಯ ಕರೆಟ್ ನಂಬರ್ 37. ಅಣ್ಣ ವಿಕ್ರಮ ಕರೆಟ್ ತಗೊಳ್ಳುವಂತ ಕೊಡ್ತಾ ಇದ್ಯಾ? ಅದಕ್ಕೆ ಸರಿ ಮಲ್ತ ಮಲ್ಲೆ. ನಂಬರ್ 17 ವಿಕ್ರಮ ಕರೆಟ್, ವಿಜಯ ಕರೆಟ್ ನಂಬರ್ 37. ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್. ಕಡಬ ಕೋಡಿಬೈಲು ಚಿದಾನಂದ ಗೌಡರ ನಾಡದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಬರ್ತಾರೆ ನಂಬರ್ 37 ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು. ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಣ್ಣ 13.55. ನಂಬರ್ ಮೋಜಿ ವಿಜಯ ಕರೆಟ್. ಕೊಡ್ತಾರೆ ನಂಬರ್ ಮೋಜಿ ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ ಮೋಜಿ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ ನಾಡದಲ್ಲಿ ಭಾಗದಲ್ಲಿ ಚಾನ್ಸ್ ತರಲು. ನಂಬರ್ 17 ವಿಕ್ರಮ ಕರೆಟ್ ಬರೋದು ಪುನಃ ಕಡಬ ಕೋಡಿಬೈಲ್ ಚಿದಾನಂದ ಗೌಡರನ ನಾವರದಲ್ಲಿ ಚಾನ್ಸ್ ತರಲು. ವಿಜಯ ಕರೆತನಿಗೆ ಕುಡರು ಪೋಡವೆ ಕಡಬ ಕೋಡಿಬೈಲ್ ದಿರಲು ಕರೆಕ್ಟ್ ಬರೋದು ಪಡ ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಚಿದಾನಂದ ಗೌಡರನ 13.82. ವಿಕ್ರಮ ಕರೆಟ್ ನಂಬರ್ 34, ವಿಜಯ ಕರೆಟ್ ನಂಬರ್ 55. ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಮ್ ಸಾಲೆ ಅಂಡ್ರನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್ ನಂಬರ್ 55. ಬರ್ತಾರೆ ನಂಬರ್ 55 ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಮ್ ಸಾಲೆ ಅಂಡ್ರನ ನಾವರದಲ್ಲಿ ಚಾನ್ಸ್ ತರಲು 55. 55. ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಮ್ ಸಾಲೆ ಅಂಡ್ರನ 12.47. ಹಲೋ ಒಂಜಿ ಪೊರ್ತುಡು ಇರ್ಲ ನಿಜಮಾಂಟ್ರ ಅದು ಬಂಗಾಡಿ ಕೊಳ್ಳಿದ 5 ವರ್ಷ ಪ್ರಧಾನ ಕಾರ್ಯದರ್ಶಿ ಅದು ಕೆಲಸ ಕಾರ್ಯ ಮಂತ್ರಾದ ಕಂಬಳದ ವಿಕ್ರಮ ಕರೆಟ್ ನಂಬರ್ 12 ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್ ನಂಬರ್ 12, ವಿಕ್ರಮ ಕರೆಟ್ ನಂಬರ್ 34. ಬರ್ತಾರೆ ನಂಬರ್ 34 ನರಿಂಗಾಣ ಮೋರ್ಲಗುತ್ತು ಜಯಶ್ರೀ ಚಂದ್ರ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ನರಿಂಗಾಣ ಮೋರ್ಲಗುತ್ತು ಜಯಶ್ರೀ ಚಂದ್ರಹಾಸ್ ಶೆಟ್ಟರ್ನ. 14.95. ನಂಬರ್ 12 ವಿಜಯ ಕರೆಟ್ 66 ನಂಬರ್ 56 ವಿಕ್ರಮ ಕರೆಟ್ ಬೋಳಂತೂರು ಕೊಕ್ಕೆಬಣಿ ಬೈಲು ಡಿಯಾನ್ ಡ್ಯಾಕನ್ ಡಿಕುನ್ನೆರ್ಲ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್ ಬಿಡ್ತಾರೆ. ನಂಬರ್ 16 ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು. ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರಣ್ಣ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ವಿಕ್ರಮ ಕರಡು ಬರಂದು ಪುನಃ ನಂಬರ್ 56. ವಿಜಯ ಕರೆತ 16.10. ನಂಬರ್ 66. ಹಾಂ, ವಿಕ್ರಮ ಕರೆತ ನಂಬರ್ 66 13.92. ಬುಳಂತೂರು ಕುಕ್ಕಿಪಿನ್ ಬೈ ಕುಕ್ಕಪ್ಪುನಿ ಬೈಲು ಡಿಯಾನ್ ಡ್ಯಾರನ್ ಡಿಕುನ್ನೆರ್ನ. ವಿಕ್ರಮ ಕರೆಟ್ ನಂಬರ್ 7 ವಿಜಯ ಕರೆಟ್ ನಂಬರ್ 73. ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್. ಅನಂತಾಡಿ ಬಾಕಿಲ ಗುತ್ತು ಹವಿಯನ್ಸ್ ಗಿರಿಯಪ್ಪ ಪೂಚರಣ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡರು ಬಾಕಿ ನಗಲ ಬಲೆ. ಹಲೋ ಓಬೋ ನೀ 10 ಜೊತೆ ಇಲ್ಲ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ನಾವರದಲ್ಲಿ ವಿಭಾಗಡೆ ಅಂದು ನಾವರದ ಮಲ್ಲ ವಿಭಾಗದಕ್ಕೂ ತಯಾರಾದ ಬತ್ತೀರಾ? ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ತಯಾರಾದ ಬರಡು ಅಣ್ಣ. ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ನಿಜಮಾನಗಲಿ ಗಮನಿಸಲೆ ಸಹಕಾರ ಕೊರಡನ್ನ ನಾಯರ್ದ ಇರ್ಲಿ ಎಲ್ಲಿರ್ಲಿನ ಚಾನ್ಸ್ ಬೆರಿಕೆ ನಿಗ್ಲಿ ಎರ್ಲೆನ್ ಕಟ್ಟದ ಕರಕ ಜಪರ ತಯಾರಾದ ಮಂಜೊಟ್ಟಿಗೆ ಬರಡು. ಪಲ್ಲೆ ಪಲ್ಲೆ ಚಾನ್ಸ್ ಮುಗಿಯೊಂದು ಬತ್ತೆ ನಾಯರ್ದಲ್ಲಿ ವಿಭಾಗದ ಅಣ್ಣ ಚಾನ್ಸ್ ಗಿಡರು ಬಾಕಿ ನಗಲ ಬಲೆ ಕರಕ ಬಲೆ. ತಯಾರಾದಿ ಪಡನು. ನಾವರದ ಎಲ್ಲಿ ವಿಭಾಗದ ಚಾನ್ಸ್ ಗಿಡರು ಬಾಕಿ ನಗಲಣ್ಣ ಕೂಡಲೇ ಬರೋಡು ನಿಗಲ. ಬರ್ತಾರೆ ನಂಬರ್ 73 ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮುಡಾರ ಹಚ್ಚೊಟ್ಟು ಬಿ 12.48 12.48. ನಂಬರ್ 59 ವಿಜಯ ಕರೆಟ್. ನಂಬರ್ 59 ವಿಜಯ ಕರೆಟ್. ಬರ್ತಾರೆ ನಂಬರ್ 59 ಮುಳ್ಳೇರಿಯ ಎಡಪಾಡಿ ಶಾಂಭವಿ ಚಂದ್ರಹಾಸ್ ಚಂದ್ರಹಾಸ್ ಶೆಟ್ಟಣ. 13.46. ಬರ್ತಾರೆ ನಂಬರ್ ಎಡಮ ಅನಂತಾಡಿ ಬಾಕಿಲ ಗೊತ್ತು ಹವಿಯನ್ಸ್ ಗಿರಿಯಪ್ಪ ಪೂಜಾರಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು. ಅನಂತಾಡಿ ಬಾಕಿಲ ಗೊತ್ತು ಹರಿಯನ್ಸ್ ಗಿರಿಯಪ್ಪ ಪೂಜಾರಣ್ಣ 12.82. ವಿಜಯ ಕರೆಟ್ ನಂಬರ್ 40 ವಿಕ್ರಮ ಕರೆಟ್ ನಂಬರ್ 49. ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್ ನಂಬರ್ 4 ವಿಕ್ರಮ ಕರೆಟ್ ನಂಬರ್ 49. ಮಣವಳಿಗೆ ಗೊತ್ತು ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಬಿಡ್ತಾರೆ ನಂಬರ್ 40 ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯರ್ನ ನಾವರದಲ್ಲಿ ಚಾನ್ಸ್. ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯರ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ 15.78. ಬಿಡ್ತಾರೆ ನಂಬರ್ 49. ಮಣವಳಿಗೆ ಗುತ್ತು ಪ್ರದೀಪ್ ರೈಕ್ಲನ ನಾವರದಲ್ಲೇ ಚಾನ್ಸ್ ತರಲು. ಮಣವಳಿಗೆ ಗುತ್ತು ಪ್ರದೀಪ್ ರೈಕಲ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 16.12. ನಂಬರ್ 53 ವಿಜಯ ಕರೆಟ್. ನಂಬರ್ 56 ವಿಕ್ರಮ ಕರೆಟ್. ಬರ್ತಾರೆ ನಂಬರ್ 53 ಕಕ್ಕೆಬದವ್ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಕಕ್ಕೆಬದವ್ ಕಿಂಜಾಲು ಎರಲು ಮಾತ್ರ. ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್. ಅಣ್ಣ ನಾವರದ ಮಲ ವಿಭಾಗದಗಳನ್ನ ನಾವೆಡದಲ್ಲಿ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬತ್ತನೆ ನಾವೆಡದ ಮಲ್ಲ ವಿಭಾಗದಾಗಲೇ ಕಟ್ಟ ತಯಾರಾದಿಪ್ಪಡು. ನಂಬರ್ 4 ವಿಜಯ ಕರೆಟ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರನ ನಾವಡದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್. ನಂಬರ್ 50 ನಿಗ್ಲಿ ಕೊಡೋರ ಪೋಡವೆ ಗಿಡಾರ. 56 ಬೇಗ ಬಲ್ಲಿ ಬೇಗ ಬಲ್ಲಿ ಬರ್ತಾರೆ. ನಂಬರ್ 56 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ವಜನ ನಂಬರ್ದ ತಾದೆ ಒಂದು ಏನೊಂದು ಪ್ರತಿ ಬರಿಲ್ಲ. ಬರೋಡು ಬರೋಡು ಕೂಡ ಬರ್ತಾರೆ. ನಂಬರ್ 4 ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರನ ನಾಡದಲ್ಲಿ ವಿಭಾಗದ ಚಾನ್ಸಲರ್ ವಿಜಯ ಕರೆಕ್ಟ್ ಬರೋದು. ಅಣ್ಣ ನಿಗಳು ಬರೋಚಿ ಒಂದು ದಾದೆ ಒಂದು ದಾದ ಕತೆ ಏತ್ ಏತ್ ಜಾತಿ ಇರಲಾಂಡು. ಒಂತಲೆ ಪೋ ಬಿಡೋಚಿ ಎರ್ಲೆ ಬಿಡೋಚಿ. ಹಲೋ ಓ ಬಿಡ್ಪಾವಲ್ಲ ಬಿಡ್ಪಲ್ಲಿ ಬಿಡ್ಪಲ್ಲಿ. ವಿಕ್ರಮ ಕರೆಕ್ಟ್ ನಂಬರ್ 11. ಹಲೋ ಓ ಪಿರವರ ಬತ್ತದ ನಾಯರ್ದ ನಾಯರ್ ಬುಂಡ ಗಿಡವರ ಅವಕಾಶ ಚಾನ್ಸ್ ಕೌಂಟ್ ಆಪುಂಡು. ನಂಬರ್ 11 ವಿಕ್ರಮ ಕರೆಕ್ಟ್. ಬರ್ತಾರೆ. ನಂಬರ್ 70. 70 70 ಗಿಡ ಏನೈತೆ ಈ ಕಡೆ? 70 ನಂಬರ್ 70. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ಬಿ. ನಂಬರ್ 11. 14.46. ನಂಬರ್ 11 ಮೈಯಾಳ ಬಾಬಾ ಲಿಂಗಪ್ಪ ಪೂಜಾರನ ನಾಡದಲ್ಲಿ ಚಾನ್ಸ್ ತರಲು. ನಂಬರ್ ಮೈಯಾಳ ಬಾಬಾ ಲಿಂಗಪ್ಪ ಪೂಜಾರನ ನಾಡದಲ್ಲಿ ಭಾಗದ ಚಾನ್ಸ್ ಇರಲು. ಅವು ಇತ್ತೆ ಬತ್ತನತ್ತೆ ಇನ್ನು 70 69 ಅಂತ ಕೇಳನೇವೆ ಅಗ್ಲ ಎ ಬಿ ಉಂಡತ್ತ ಅಣ್ಣ ಮರೋಡಿ ದಾಖಲೆ ಮೈಯಾಳ ಬಾಬಾ ಮರೋಡಿ ಕೆಳಗಿನ ಮನೆ ಓಯ್ 23.54. ನಂಬರ್ 38. 38 ಅದೇ 11. ಗೇರುಕಟ್ಟೆ ಕೊಂಡಿಮಾರು ರವೀಂದ್ರಾಚಾರ್ಯರನ್ನು 14.63. ನಂಬರ್ 39 ವಿಕ್ರಮ ಕರಡು ಬರೆದ ಪುನಃ ನಂಬರ್ 30 ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರನ ನಾವಡದಲ್ಲಿ ಚಾನ್ಸ್ ತರಲು. ಬೆಳ್ತಂಗಡಿ ಬೆಳಾಲು ಕುಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರನ್. ನಂಬರ್ 29. 17.92. Number 29. Number 29 13.79. ಸೌನಾಲು ಹಿರಿಯಾಜ ಜ್ಯೇಷ್ಠ ವಿನಯಚಂದ್ರರನ ಬಿ. ವಿಜಯ ಕರೆಟ್ ನಂಬರ್ 52. ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು. ಸತ್ಯದೇವತೆ ಹಿರೇ ವಿಜಯ ಕರೆಕ್ಟ್ ಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟನ್. ನಂಬರ್ 1 ವಿಕ್ರಮ ಕರೆಟ್ ನಂಬರ್ 1 ಯರಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಭಜನೆ ನಂಬರ್ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ವಿಜಯ ಕರೆಟ್ ನಂಬರ್ 52. ನಾನೇನು ಬಿಡ್ಬಲೆ ಅಣ್ಣ ಸಂಪತ್ ಗಟ್ಟಿ ಅಲ್ರಿ ಬರೋಡಿ ತರಕ್ಕೆ. ಓ ಬರ್ತಾರೆ. ನಂಬರ್ 52. ಸತ್ಯದೇವತೆ ಹಿರೇಬಂಡಾಡಿ ಪೇರಾಬೆ ಹರೀಶ್ ಶೆಟ್ಟರ್ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. ಅಣ್ಣ ರಾಯ್ ದರ್ಶನ್ ಈ ತರಕ್ಕೆ ಬರೋಡು. 14.15. ವಿಕ್ರಮ ಕರೆಕ್ಟ್ ನಂಬರ್ 1 ಯರಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ವಜನ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಬರ್ತಾರೆ ನಂಬರ್ ಒಂಜಿ ಎರ್ಮಾಲ್ ಪುಚ್ಚೋಟ ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಎರ್ಮಾಲ್ ಪುಚ್ಚೋಟ ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ 12.88. ವಿಜಯ ಕರೆಟ್ ನಂಬರ್ 33, ವಿಕ್ರಮ ಕರೆಟ್ ನಂಬರ್ 54. ಎಡಪದವು ಕಣ್ಣೂರು ತಕ್ಕಲು ವಿಜಯ ಕರೆಟ್ ನಂಬರ್ 33, ನಂಬರ್ 54 ವಿಕ್ರಮ ಕರೆಟ್. ಕಕ್ಕೆಪದವು ಕಿಂಜಾಲ್ ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ನಂಬರ್ ಒಂಜಕ್ಕೆ ಪಲ್ನೆಗೆ ಇತ್ತವರು. 54. 54 ವಾ ಕರೆಕ್ಟ್? ವಿಕ್ರಮ ಕರೆಟ್. ವಿಕ್ರಮ ಕರೆಕ್ಟ್. ನಂಬರ್ 33 ವಿಜಯ ಕರೆಟ್. ಮುಪ್ಪತ್ತ? 33. ಹಾಂ, 33. ಎಡಪದ ಕಣ್ಣೂರಿ ತುಕರಾಮ್ ಗೌಡರ ನಾಡ್ದಿಲ್ಲ ಚಾನ್ಸ್ ಇರಲು. ಪುತ್ತೂರದ ಜನಪ್ರಿಯ ಶಾಸಕರಾಯಿನ ಎನ್ನ ಆತ್ಮೀಯರಾಯಿನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲ್ ನೇತೃತ್ವದ ನಡಪುನ ಈ ಕಂಬಳ ಶಿರ್ವ ವಿಶ್ವನಾಥ್ ಪ್ರಭುಕುಲು ಆಯ್ತ ಜೊತೆಗೆ ಆಗಮಿಸಿದ್ದಾರೆ. ಸಸ್ಯ ಮೇಳ, ಸಮಸ್ತ ಆಹಾರ ಬಂಧನ ಮೇಳ, ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಕ್ಕಳ ಮನೋರಂಜನಾ ಕಾರ್ಯಕ್ರಮ ಎಲ್ಲ ದಿವೊಂದು ಈ ಒಂದು ಕಂಬಳದ ವ್ಯವಸ್ಥೆದಾದ ಉಂಡು. ಅವೇನು ಭಾಳ ಭಾರಿ ಒಂಜಿ ಪೊರ್ಲುದ ರೀತಿಡು ಮೂಲು ಸಂಘಟನೆ ಮಾಡ್ತಿದೆ. ಈ ಒಂಜಿ ಕಂಬಳಗೂ ನನ್ನೆಲ್ಲ ಹೆಚ್ಚಿನ ಅರಿವಿಗೆ ನನ್ನೆಲ್ಲ ಹೆಚ್ಚಿನ ಪ್ರಸಿದ್ಧಿ ಕೊರ್ಪು ಲೆಕ್ಕ ಈ ಕಂಬಳನಾರು ಸಂಘಟನೆ ಮಲ್ತೊಂದು ಬರೋದಿಲ್ಲ. ಬಲೆ ಬಲೆ. ಬಂದಾಗ ನಮಕ್ ನೆನಪು ಚೂರು ಅಡಿಗೆ ಸರಿ ಮಲ್ತೊಂದು ಬಲೆ ಚೂರು ಸರಿಯಾನ ಪಲ್ನೆ ಅಡಿಗೆ. ಸಂಸ್ಕೃತಿ, ತುಳುನಾಡದ ಕಲೆ, ಎಂಕೆಲ್ಲ ಕೃಷಿಕರನ ಒಂಜಿ ಜೀವನ ನಾಡಿ ಆದ ಪುನಃ ಈ ಒಂಜಿ ಕಂಬಳ ಬರೇ ಮನೋರಂಜನೆಗೆ ಮಾತ್ರ ಆತು. ಬರ್ತಾರೆ ನಂಬರ್ 33 ರೈತರ ಎಡಪದವು ಕಣ್ಣೂರಿ ಬೆನ್ನಿ ಬೆನ್ಪೆರ ಅಕುಲು ತುಕಾರಾಮ್ ಗೌಡರ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್. ವಿಕ್ರಮ ಕರೆಟ್ ನಂಬರ್ 54. ವಿಕ್ರಮ ಕರೆಟ್ ಕಕ್ಕೆಪದವು ಕಿಂಜಾಲ್ ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 54. ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ ಇಡೀ ಪ್ರಪಂಚೋಡು ಇನಿ ಓಲ್ಲ ಪಡೆದಿಂದಾಂಡ. ಇನಿ ಕಂಬಳ ಕ್ರೀಡೆ ಕರಾವಳಿ ಭಾಗದ ದಕ್ಷಿಣ ಕನ್ನಡ, ಉಡುಪಿ, ಬೊಕ್ಕ ಕಾಸರಗೋಡದ ಕೆಲವು ಭಾಗಗಳು ಈ ರೀತಿ ಶಿವಮೊಗ್ಗಡ್ಲ ಈ ಸರ್ತಿ ಕಂಬಳ ಮಲ್ಪೆಯನ್ನು ಪಂತೀರಿ. ಅಣ್ಣ ವಿಕ್ರಮ ಕರೆತ ನಂಬರ್ ಬಲ್ಲೆ. ಬೆಂಗಳೂರು ಕಂಬಳ ಮಲ್ತಿದೆ. ಬಹುಶಃ ಅತ್ಯಂತ ಭಾರಿ ಜನಕುಲ್ ನೆಟ್ಟು ಪಾತ್ರ ದೆತ್ತೊಂದಿನ ಬೊಕ್ಕ ನೇರವಾದುದನ್ನು ವೀಕ್ಷಣೆ ಮಲ್ತಿನ ವಿಕ್ರಮ ಕರೆಟ್ ನಂಬರ್ ಮೋಜಿ. ನಮ್ಮ ಎದುರು ಉಂಡು. ಯಾರ್ಲ ವಿಧಾನ ಪರಿಷತ್ ಬೆಳಕಳೆ ಅಜ್ಜರಪನೆ ಶೇಖರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ ಮೋಜಿ ವಿಕ್ರಮ ಕರೆಟ್. ಸಚೇತಕನ ಆದಿತ್ಯ ಆ ಸಂದರ್ಭಡು ಕಂಬಳ ಉಂತೋಡು ಒಂದು ಪಣ್ಣಗ ಪ್ರಾಣಿ ದಯದಕಲ್ನ ಆ ಸಂಘಟನೆಯಲ್ಲೂ ಪೂರ ಕಂಬಳದ ಕಂಬಳ ಪೇಟದ ವಿಚಾರೋಡು ಪೋದು ಕಂಬಳದ ಉಂತೋಡು ಐಟ್ ಹಿಂಸೆ ಆಪುಂಡು ಅಂದ ಪಣಪಿನ ಸಂದರ್ಭಡು ಕರ್ನಾಟಕ ರಾಜ್ಯೋಡು ಒಂಜೇ ದಿನೊಟ್ಟು ಸಿದ್ದರಾಮಯ್ಯರು ಮುಖ್ಯಮಂತ್ರಿ ಆದಿತ್ಯರೇ ಒಂಜೇ ದಿನೊಟ್ಟು ವಿಧಾನಸಭೆ ವಿಧಾನ ಪರಿಷತ್ ಒಂಜಿ ಕಾನೂನು ಕಣತಿದ್ದು ಪಾಸ್ ಮಲ್ತಿದೆ. ಗವರ್ನರ್ನ ಸಿಗ್ನೇಚರ್ ಆದ ಅವು ಸುಪ್ರೀಂ ಕೋರ್ಟ್ ಕೊರ್ದು ಈ ಸರ್ಕಾರ ಕಂಬಳದ ಪರ ಉಂಡು ಅಂತ ಪಣಪುನ ತೋಜಾಯಿನಂಚಿನ ಕೆಲಸ. ನಂಬರ್ 65 ವಿಜಯ ಕರೆಟ್. 2014-15 ಇಸ್ವಿಡ್ ನಂಬರ್ ಮೋಜಿ ವಿಕ್ರಮ ಕರೆಟ್. ಬರ್ತಾರೆ ನಂಬರ್ ಮೋಜಿ. ಕಂಬಳಗೂ ಬೆಳಕಳೆ ಅಜ್ಜರಮನೆ ಶೇಖರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಒಂದು ಬೇತೆ ದೊಡ್ಡ ಮಲ್ಪುನಂಚಿನ ಕ್ರೀಡೆ ಆಯ್ತು. ತಮ್ಮ ತಾಂಕಿನ ಎರ್ಲೇನು ಎರ್ಲೇನು ಎಂಚ ತಾಂಕುವೇರ ಬಂಡ ಜೋಕ್ಲೇನು ಏತಿ ಪೊರ್ಲುಡು ತಾಂಕುವೇರ ಅತೇ ಪೊರ್ಲುಡು ಎರ್ಲೇನು ತನ್ನ ಇಲ್ಲಡೆ ತಾಂಕಿದು ಈ ಒಂಜಿ ಕ್ರೀಡೆಗೆ ಕಣತಿದು ಕಂಬಳಕ್ಕೂ ಕಣತಿದು ಹಾಕಲು ಆಗತ್ತ ಪ್ರದರ್ಶನ ಮಲ್ಪುವೇರು. ಇನಿ ಎಂಕಲ್ನ ಎದುರುಡು ಪುನಃ ಸವಾಲ್ ದಾದ ಅನ್ಪಂಡ ಏರು ಈ ಕಂಬಳ ಕ್ರೀಡೆ. ವಿಕ್ರಮ ಕರೆಟ್ ನಂಬರ್ 50 ಬರ್ತಾರೆ ವಿಜಯ ಕರೆಟ್ ಬರೋದಪ್ಪ ನಂಬರ್ ಅಶ್ವತ್ಥ ಐನ್ ಅನಾರ್ಪಟ್ರ ಮೆಮೋರ್ಲೆಗೊಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತರಲು. ಐಕೆ ಸಹಕಾರ ಮಲ್ಪುನ ಕುಲುಪು ಇನಿ ಮೂಲ ಮಂಜೋಟಿಡು ಭಾರಿ ಜನ ಉಂತುದೇರು ಅಕಲು ಪೂರ ಈ ಕಂಬಳದ ಒಂಜಿ ಕ್ರೀಡೆದ ಉಲೈಡ್ ಬರ್ಪುನಂಚಿನ ಕೆಲಸಗಾರರು ಉಲ್ಲೇರೆ ಅಕಲೇಕ್ಲ ಒಂಜಿ ವ್ಯವಸ್ಥೆ ಮಲ್ತು ಕೊರೋಡು ಅಕಲೇಕ್ಲ ಬರ್ತಾರೆ ನಂಬರ್ 50 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಒಂಜಿ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಬರೋಡು ಪಣಪುನ ರೀತಿಡ್ ವಿಕ್ರಮ ಕರೆಟ್ ಬರೋದಿಪ್ಪಣ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಕಂಬಳ ಅಕಾಡೆಮಿನ ಕರ್ನಾಟಕ ಮಲ್ತದೆ. 15 ಆ ಅಕಾಡೆಮಿದ ಮೂಲಕ ಐಕೆ ರೆಕಗ್ನಿಷನ್ ಮಲ್ತದೆ. ಅಗಲಕ್ಕೆ ಇನ್ಶೂರೆನ್ಸ್ ಉಪ್ಪು, ಪೆನ್ಷನ್ ಉಪ್ಪು ಅಥವಾ ಕ್ರೀಡೆಗೆ ಸಹಕಾರ ಮಲ್ಪುನ ಉಪ್ಪು ಉಂದೇನು ಪೂರ ಸರಕಾರಲ ನೆಟ್ಟು ಭಾಗ್ಯ ಆವಡು ಪನ್ಪುನ ರೀತಿಡ್ ಇತ್ತೆ ಅಕಾಡೆಮಿ ಮಲ್ಪುನ ಒಂಜಿ ಕ್ರಿಯೆ ಪ್ರಾರಂಭ ಆತಂಡ್. ಕರೆದಿನ ವಿಧಾನ ಪರಿಷತ್ 72 ಬಿಡ್ತಾರೆ. ನಂಬರ್ 67 ಬಗ್ಗೆ 67 ಉಬಾರ್ ಕೊಯ್ಲ ಬೊಟ್ಟು ಮಜಾಲ ನಿವಾಸ 5 ಲಕ್ಷ ರೂಪಾಯಿ ಪ್ರತಿ ಕಂಬಳ ಕೊರಡು ಪನ್ಪುನ ರೀತಿಡ್ ಎ. ಕಾಲಿಂಗ್ ಅಟೆನ್ಷನ್ ಪಾಡ್ದು ಅವೇನು ಸ್ಯಾಂಕ್ಷನ್ ಮಲ್ಪವನಂಚಿನ ಕೆಲಸ ಎಲ್ಲ ಮಲ್ತದ. ಈ ವರ್ಷದಿಂಚಿ 25 ಕಂಬಳಗು 1 ಕೋಟಿ 25 ಲಕ್ಷ ರೂಪಾಯಿ. ವಿಜಯ ಕರೆಟ್ ನಂಬರ್ 30, ವಿಕ್ರಮ ಕರೆಟ್ ನಂಬರ್ 72 ಮುಡಾರಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಅವರ ವಜಿನ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ನಂಬರ್ 30 ಸವಣಾಲು ಹಿರಿಯಾಜೆ ಜ್ಯೇಷ್ಠ ವಿನಯ್ ಚಂದ್ರನ ಮೂಜಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತರಲು ಕೊಡ್ತೀರಿ. ನಂಬರ್ 30 ಸವಣಾಲು ಹಿರಿಯಾಜೆ ಸಿ. ಸೈಂಟಿಫಿಕ್ ಸಂಘಟನೆ ಮಲ್ಪೊಲಿ ದಾದಪುರ ವ್ಯವಸ್ಥೆ ಬೋರ್ಡು ರೀತಿಡ್ ಸಂಘಟನೆ ಮಲ್ಪರೆ ಸಹಕಾರ ಮಲ್ಪರೆ ಕರ್ನಾಟಕ ಸರ್ಕಾರ ಬದ್ಧವಾದುಂಡು. ಆ ದೃಷ್ಟಿಡ್ ಎಂಗುಲು ವಿಧಾನಸಭೆ ವಿಧಾನ ಪರಿಷತ್ ರೈತ ಬಗ್ಗೆ ಪಾತೆರುವ ಬೊಕ್ಕ ಸನ್ಮಾನ್ಯ ಅಶೋಕ್ ಕುಮಾರ್ ವಿಜಯ ಕರೆಟ್ ನಂಬರ್ ಅಶ್ವತ್ಥ ಮೋಜಿ ಕಡಬ ಕುಬಲಾಡಿ ಬಾಬು ಮೊಗೇರನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್ ನಂಬರ್ 72 ವಿಕ್ರಮ ಕರೆಟ್ ಮುಡಾರ್ ಹಚ್ಚೊಟ್ಟು ನಿವಾಸ ಬಿಡ್ತಾರೆ. ನಂಬರ್ 72 ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಸರ್ನ ವಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಸನ್ಮಾನ್ಯ ಅಶೋಕ್ ರೈ ಎಂಎಲ್ಎ ಆಯಿ ಬೊಕ್ಕ ಇನಿ ಪುತ್ತೂರದ ಚಿತ್ರಣನೇ ಬದಲಾವಣೆ ಆಯ್ತು. 11.58 ಇನಿ ಪುತ್ತೂರು ಅಶೋಕ್ ಕುಮಾರ್ ರೈಕುಲ್ ಶಾಸಕರಾಯಿ ಬೊಕ್ಕ ಎತೋ ವರ್ಷದ ಬೇಡಿಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂದು ಸರ್ಕಾರದ ಅಣ್ಣ ವಿಕ್ರಮ ಕರೆತ ನಂಬರ್ ಬಲ್ಲೆ ಆ ಮೆಡಿಕಲ್ ಕಾಲೇಜ್ ಯಾನ್ಲಾರ್ಲ ಆರ್ ಎಂ ಎಲ್ ಎ ಅಭಿನಯ ಆಯಿ ಪೆಟ್ಟಿಗೆ ಎಂಗುಲು ವಿಮಾನ ಪೋನಾಗ ಪಾತಿರ್ದಿತ್ತ ಈರು ವಾಕಾರಣಕ್ಲ ಮೆಡಿಕಲ್ ಕಾಲೇಜ್ ಒಂಜಿ ಪಾಯಿಂಟ್ ಒಂಜಿ ನಂಬರ್ 27 ವಿಕ್ರಮ ಕರೆಟ್ ನಂಬರ್ ಅಶ್ವತ್ಥ ಮೋಜಿ ವಿಜಯ ಕರೆಟ್ ಕೊಡ್ತಾರೆ. ನಂಬರ್ 63 ಸಂಪೂರ್ಣ ಬೆಂಬಲ ಉಲ್ಲ ಕಡಬ ಕುಬಲಾಡಿ ಬಾಬು ಮೋಗೇರನ ನಾವರದಲ್ಲಿ ಚಾನ್ಸ್ ತರು ನಂಬರ್ ಅಶ್ವತ್ಥ ಮೋಜಿ ಸಲಹೆ ಮಲ್ತಿತ್ತ ಸಕ್ಸಸ್ ಆತೇರೆ. ಈ ಸಂದರ್ಭಡು ಆರಕ್ಯಾನ ನಿಖಲ ಮಾತನ ಪರವಾದ ಅಭಿನಂದನೆ ಕೊರಪಿನ ಜೊತೆಗೆ ಆರ್ನ ಕೆಲಸ ಕಾರ್ಯಲು ಆರು ಮಲ್ಪುನಂಚಿನ ಹೋರಾಟ ಅವು ಮಾತ ಕರ್ನಾಟಕ ರಾಜ್ಯೋಡೆ ಒಂಜಿ ಮಾದರಿಯಾದ ವಿಕ್ರಮ ಕರೆಟ್ ನಂಬರ್ 27 ಬ್ರಹ್ಮಶ್ರೀ ಕಾಜಾರ ಕಲ್ಲಬೆಟ್ಟು ಶ್ರೇಯಸ್ ಸಾಲ್ಯಾಂಡ್ರನ ನವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಬರ್ತಾರೆ. ನಂಬರ್ 27 ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲಬೆಟ್ಟು ಶುಭ ಆರೈಕೆ ಮಲ್ತದೆ. ಯಾನ್ ಕಾಂಡೆ ಪುತ್ತೂರದ ಸೆಂಟ್ ಫಿಲೋಮಿನಾ ಕಾಲೇಜಿನ ಕಾರ್ಯಕ್ರಮ ಬತ್ತಿತ್ತೆ ಅಂಚಾದ ಆ ಕಾರ್ಯಕ್ರಮ ಬತ್ತಿರ ಸಂದರ್ಭಡು ಮಧ್ಯಾಹ್ನ ಮೂಲ ಬತ್ತದ ಐದು ಪಕ್ಕ ಬಿ ಸುಬ್ಬಯ್ಯ ವಿಜಯ ಕರೆಕ್ಟ್ ನಂಬರ್ 69 ಬಣ್ಣಗ ಬಣ್ಣೂರದ ಚರ್ಚಿಗ್ಲಾಗಲ್ಲ 25 ವರ್ಷದ ಆಣೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ಒಂದಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 69 ಕಂಬಳ ಸಂಘಟನೆಗೆ ಸಹಕಾರ ಮಲ್ಪನಂಚಿನ ಮಾದರಿಗಳ ಶುಭ ಆರೈಕೆ ಮಲ್ತದೆ. ಎನ್ನ ಶುಭ ಆರೈಕೆಯನ್ನು ಮುಗಿಪವೆ. ನಮಸ್ಕಾರ. ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡವರ ಬಾಕಿ ನಗಲು ಬಲೆ ಅಣ್ಣ ಕರೆಕ ಬಲೆ ಕೂಡಲೇ ಬಲೆ ஒரு ಆತ್ಮೀಯ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡವರ ಬಾಕಿ ನಗಲನ್ನ ನಿಖಲ ಕೂಡಲೇ ಬಲೆ ರಾಜಕೀಯವಾದ ಧಾರ್ಮಿಕವಾದ ಬೇತೆ ಬೇತೆ ಕೈಂಕರ್ಯಡು ಒಂಜಿ ಭಾಗ್ಯ ಒಂದು ಉಪ್ಪುನಾರು ಅವು ನಮ್ಮ ಮೋಕೆದ ಐವನ್ ಡಿಸೋಜರು ಒಂಜಿ ಸಮರ್ಥ ನಾಯಕರಾದ ನಮ್ಮ ಈ ಭಾಗದ ಶಕ್ತಿ ಆದ ನಂಗೆ ನೀಲ ಒಂಜಿ ಶಕ್ತಿ ಕೊರಿರ ಶುಭಾಶಯದ ಪಾತೆರ ಪಾತೆರ ಇದೆ ಬತ್ತು ನಮ್ಮೊಟ್ಟಿಗೆ ಇಪ್ಪುನ ಸನ್ಮಾನ್ಯ ಐವನ್ ಡಿಸೋಜರನ್ನು ಭಾರಿ ಸಂತೋಷಡು ಅರ್ನ ಪಾತೆರಗು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಇಂಥ ಕಾರ್ಯಕ್ರಮಡು ಜಿಲ್ಲಾ ಸೇವಾದಳತ್ತ ಅಧ್ಯಕ್ಷರು ಶ್ರೀಯುತ ಜೋಕಿಂ ಡಿಸೋಜರ್ ನಮ್ಮ ಬನ್ನೂರು ನಂಬರ್ ಅಶ್ವತ್ಥ ವರ್ಮ ಆಣೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ಒಂದಿನ ನಂಬರ್ದ ಚಾನ್ಸ್ ತರಲು ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರ ಒಂದಿನ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು 15.05 ನಂಬರ್ 45 ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ನಾವರದಲ್ಲಿ 2 ನಂಬರ್ದ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ಅಣ್ಣ ವಿಕ್ರಮ ಕರೆತ ನಂಬರ್ ಬಲ್ಲೆ ವಿಕ್ರಮ ಕರೆತ ನಂಬರ್ ಬಲ್ಲೆ ನಂಬರ್ 36 ವಿಕ್ರಮ ಕರೆಟ್. ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ನವರದಲ್ಲಿ ಚಾನ್ಸ್ ಇರಲು ನಂಬರ್ 36 ವಿಕ್ರಮ ಕರೆಟ್. 46 ಬಿಡ್ತಾರೆ. ನಂಬರ್ 46 ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ನಂಬರ್ 36 ವಿಕ್ರಮ ಕರೆಟ್. ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ನಂಬರ್ 36 ನಂಬರ್ 36 13.34 ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. ಅಣ್ಣ ಸೂರಾಲು ಪ್ರದೀಪ್, ನೀವು ಎಲ್ಲಿದ್ದರೂ ದೊಡ್ಡ ಗುತ್ತು ಟೆಂಟ್ಗೆ ಹೋಗ್ಬೇಕಂತೆ. ಇರುವೈಲ್ ದೊಡ್ಡ ಗುತ್ತು ಟೆಂಟ್ಗೆ ಕೂಡಲೇ ಹೋಗಬೇಕು. ಸೂರಾಲ್ ಪ್ರದೀಪ್. ನಂಬರ್ 71 ಬಂಗಾಡಿ ಲಿಂಗತ್ಯಾರು. ಅಣ್ಣ ಬಲೆ ವಿಕ್ರಮ ಕರಕ್ಕೆ ಬಲೆ, ವಿಕ್ರಮ ಕರಕ್ಕೆ ಲೆಪ್ಲೆ, ವಿಕ್ರಮ ಕರಕ್ಕೆ ಇರಲೆಪ್ಲೆ ಬಲೆ. ಅಣ್ಣ ಕೋರಂಜೆ ಅರುಣ್ ಕುಮಾರ್ ಈ ತರಕ್ಕೆ ಬರೋಡು. ಅಣ್ಣ ವಿಕ್ರಮ ಕರೆಗೆ ಬಲೆ, ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡವನ ಒಂದು ದಾದಿ ಬಲೆ. ನಂಬರ್ 42 ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ ನಂಬರ್ ಮಲ್ಲೆ 64 ಪುರ್ತರು. ನಂಬರ್ 42 ತೆಕ್ಕಾರು ಆಣಲಿಕೆ ಶರತ್ ಶೇಖರ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ತೆಕ್ಕಾರು ಆನಳಿಕೆ ಶರತ್ ಶೇಖರ ಪೂಜಾರನ ನಾಡದಲ್ಲಿ ವಿಭಾಗದ ಚಾನ್ಸ್. 13.95. ವಿಜಯ ಕರಡು ನಂಬರ್ 53 ಕಕ್ಕಬದ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ಒಂಜಿ ನಂಬರ್ದ ಚಾನ್ಸ್ ತೆರಲು ವಿಜಯ ಕರಟ್. ವಿಕ್ರಮ ಕರಟ್ ನಂಬರ್ 84 ಉಡ್ಬಲೆ 84. ದೇಳಂಪಾಡಿ ಮಯ್ಯಳ ಉಮೇಶ್ ಸುವರ್ಣನ ನಂಬರ್ದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರಟ್. ಓ ಬಿಡ್ತಾರೆ. ನಂಬರ್ 53 ಕಕ್ಕಬದ ಎ ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ ಒಂಜಿ ನಂಬರ್ದರು. 14.67 ಬಿಡ್ತಾರೆ. ನಂಬರ್ 84 ದೇಳಂಪಾಡಿ ಮಯ್ಯಳ ಉಮೇಶ್ ಸುವರ್ಣನ ನವರದಲ್ಲಿ ಚಾನ್ಸ್ ತರಲು. ದೇಳಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣರ್ನ 13.20 13.20. ಅಣ್ಣ ಬಲೆ ಬಲೆ 82 ನಂಬರ್ 62 ವಿಜಯ ಕರಡ್. ಇಚ್ಲಂಪಾಡಿ ಲೀಲಾವತಿ ಮಾಧವೀರನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ನಂಬರ್ 82. ಅಣ್ಣ ಚಾನ್ಸ್ ಗಿಡವರು ಬಾಕಿ ನಗಲು ಬಲೆ. 31ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗು ಬೊಲ್ಪುಗೆ ನಮ್ಮೊಟ್ಟಿಗೆ ಇಪ್ಪುನಾರು ಕಂಬಳ ಸಮಿತಿದಾರೆ ನಮ್ಮ ಮಾತಿನೆಲ್ಲ ಮೋಕಿದ್ದಾರೆ. ಶ್ರೀಯುತ ರಾಜೀವ ಶೆಟ್ಟಿ ಕೇದಗೆ ಮಠಂತ ಬಿಟ್ಟು ರಾಜಕೀಯ ಬುಡ್ದು ಧಾರ್ಮಿಕ ಶೈಕ್ಷಣಿಕ ಬೇತೆ ಬೇತೆ ಪರಂಪರೆ ಕೊಡ್ತಾರೆ ನಮ್ಮ ರಾಷ್ಟ್ರಪತ್ರ ಇಸ್ಲಾಂಪಾಡಿ ಲೀಲಾವತಿ ಮಾಧವರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಉದ್ಯೋಗಿ ಆದಿತ್ತದು ಇತ್ತೆ ಬತ್ತದ ನಮ್ಮೊಟ್ಟಿಗೆ ಮಾತ ಕೆಲಸ ಇಸ್ಲಾಂಪಾಡಿ. ಕಾರ್ಯಕ್ಕೆ ಈ ತುಳುವಪ್ಪೆನ ಸಂಸ್ಕಾರದ ಕೆಲಸಕ್ಕೂ ಸ್ಫೂರ್ತಿ ಆಪುನಾರು ಶ್ರೀಯುತ ರಾಜೀವ ಶೆಟ್ಟಿ ಕೇದಗೆ ಮಠಂತ ಬೆಟ್ಟು ತರವಾಡುದ ಅಧ್ಯಕ್ಷರಾದ ಬೇತೆ ಬೇತೆ ಕೈಂಕರ್ಯ ನಮ್ಮೊಟ್ಟಿಗೆ ಪುನಃ ಮಠಂತ ಬೆಟ್ಟು ಕೇದಗೆ ರಾಜೀವ ಶೆಟ್ಟರೇನು ಅಣ್ಣ, ಬಲೆ, ಬಲೆ. ಗೌರವಪೂರ್ವಕವಾಗಿ ಇಂದ ಗಂಧಕ ಬಲೆ, ಲೆಪ್ಪಲೆ. ಮಲ್ತೊಂದುಲ್ಲೆ. ಇಂದ ಎದುರು ಲೆಪ್ಪಲೆ. ಆರೆಗ್ ನಿಕುಲು ದಾದ ಉತ್ತೊಂದು? ಮಾನಾದಿಗೆ ಮಲ್ಪೊಡು ಬಣ್ಣದ ರಾಕೇಶ್ ಶೆಟ್ಟಿ ಕೆಮ್ಮಾರ ಮೇಡ ವಿನಂತಿ ಮಲ್ತೊಂದುಲ್ಲೆ. ಎದುರು ಬಲೆ. ಹಲೋ ಮೂಜ್ ಜೊತೆ ಇರಲಣ್ಣ ಚಾನ್ಸ್ ಬಾಕಿ ಪುನಃ ಆತಾಯ್ತಾ? ಓ ಒಂಜಿ ಏರ್ನ ಬಾಕಿ ಉಂಡು, ಒಂಜಿ ಲೆತ್ತ ಮಲ್ನಿಗೆ. ಹಾ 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 ಹ್ಮ್ ಹಾ ಅಣ್ಣ ಚಾನ್ಸ್ ಗಿಡೋರ. ಅಣ್ಣ ಚಾನ್ಸ್ ಗಿಡೋರ ಬಾಕಿತ್ನಾಗಲು ಒಂಜಿ ಕೂಡಲೇ ಬಲೆ ಒಂದು ಸಸ್ಯರೆ ಎರ್ಲು ಕರೆಕ ಬೈದ ಮೂಲ ಒಂಜಿ ರಡ್ಡು ಜೊತೆ ಎರ್ಲು ಕರೆಟುಲ್ಲ ಗಿಡವನ್ನ ಕಲಿಜ್ಜೇರು ಒಂದು ಎರ್ಲು ಕರೆಕ ಬನ್ನ ಗಿಡವನಕಲು ಒಟ್ಟು ಬರೋಡತಾ ನೀ ಎರ್ಲು ಬರ್ಪುಣು ಗಿಡವನಕಲು ಇಜ್ಜಿಂದ ಮಣ್ಣ ದಾದ ಬಾನ್ಪುಣು. ಓ ವಿಜಯ ಕರಿತ ದಂಡದ ಬರಿಟು ಒಂದು ಗ್ಯಾಲರಿ ವ್ಯವಸ್ಥೆ ಮಲ್ದೇರಿ. ಅಂದು. ಐಟ್ ಮಹಿಳೆಯರಿಗೆ ಮಾತ್ರ ಮೀಸಲು ಒಂದು ಬರೀತೇರೆ. ಬೋರ್ಡ್ ಮಾಡ್ತೀರಿ. ಐಟ್ ಅಂಜನಗ್ಲು ಮಾತ್ರ ಉಲ್ಲರಿಗೆ ನಿಗಲ ಅಂಜನಗ್ಲ ಅಲ್ಲಿ ಪಡೆದು ಲಕ್ಕೊಡು ಪೊಂಜನಗ್ಲೆ ಕುಲ್ಲರ ವ್ಯವಸ್ಥೆ ಮಲ್ತು ಕೊರಡು. ನಮ್ಮ ಅಶ್ವತ್ಥ ಒಂಜಿ ವಿಜಯ ಕರೆಟ್ ಕೊಯ್ಲ ಒಳಕಡಮ ಕಟ್ಟೆ ಮನೆ ಸೌಮ್ಯಶ್ರೀ ರಮ್ಯಶ್ರೀರ ನವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್. ವಿಕ್ರಮ ಕರಿತ ಬರಿಟು ಮಲ್ದ ನಂಚಿನ ಗ್ಯಾಲರಿ ಐಟ್ ದಂಪತಿಲೆ ಕುಲ್ಲರ ವ್ಯವಸ್ಥೆಗೆ ಅಕ್ಲೆಗ್ ಚೂರ್ಲಕ್ಕೆ ಎಂದು ಜಾನ್ ಅವೆಟ್ಟು ಕುಲೋನಿತ್ತನಗಲು ಅಂಚನೆ ಉಲ್ಲೇರು ಅಂದ. ನಂಬರ್ 61 ಕೊಯ್ಲ ಒಳಕಡಮ್ಮ ಕಟ್ಟೆಮನೆ ಸೌಮ್ಯಶ್ರೀ ರಮ್ಯಶ್ರೀ ಎರ್ನೆರ್ಲು ಕರೆಕ್ಟ್ ಬರೋದು ಪುನಃ. ಅಣ್ಣ ಚಾನ್ಸ್ ಗಿಡೋರ ಬಾಕಿತ್ನಗಲು ಬಲೆ. 17.44. ನಂಬರ್ 57 ವಿಜಯ ಕರೆಟ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ಎರಡ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್. ಅಣ್ಣ ಚಾನ್ಸ್ ಗಿಡೋರ ಬಾಕಿತ್ನಗಲು ಕೂಡಲೇ ಬಲೆ. ನಾಕ್ಲೆ ಗೊತ್ತುಜ್ಜ ಒಂದು ಮಾತ ಒಂದೇ ಕರೆಟ್ ಗಿಡ ನಾಪಣೆ ಆ ಕರೆಗಳ ಬಲೆ ನಿಗುಲು ಆ ಕರೆಗೆ ಬಲೆ. ಮೂಲ ಎರ್ಲು ಬತ್ತೆ ತಯಾರಾತೇರಿ ಮಂಜೊಟ್ಟಿ ಉಳ್ಳೇರಿ ಕೊಟಮಾರಿ ದೊಮ್ಮುಂಡು ಮಿತ್ತಿರ್ಲ ಬೆಚ್ಚ ಅಡಿಟ್ಲ ಬೆಚ್ಚ ತಿರ್ತಿರ್ಲ. ನಾನೇನು ಅಣ್ಣ ನಿಗುಲು ಬಲೆ ವಿಕ್ರಮ ಕರೆಗೆ ಲೆಪ್ಪಲೆ ಬಲೆ ಮಾಂಗ ಜತಕಲು ಬಲೆ ವಿಕ್ರಮ ಕರೆಗೆ ಬಲೆ ಬಲೆ. ವಿಕ್ರಮ ಕರೆಟ್ ನಂಬರ್ 4 ಮಾಂಗಾಜಿ ಸತ್ಯ ಶ್ರೀನಿಲಯ ಬಾಬು ಲಿಖಿತ್ ಕುಮಾರ್ ನವರದಲ್ಲಿ ಚಾನ್ಸ್ ತರಲು ಆದಂ ಕೊಪ್ಪಲಾಂಬೆರೆ ಈ ಕೂಟೋಡು ಪಾಲು ಪಡೆದಿದ್ದಾರೆ. ವಿಕ್ರಮ ಕರೆಟ್. ಅವರಿಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಗೌರವಾಧ್ಯಕ್ಷರಾಯಿನ ಉಮೇಶ್ ಶೆಣೈ ಇಂಬೆರೆ ಶಾಲು ಪಾಡ್ದು ಅರೆನ ಗೌರವಿಸೋಡು ಪಂಡದೆ ವಿನಂತಿ ಮಲ್ತೊಂದುಲ್ಲ. ಓಬೋ ನಂಬರ್ 4 ಬಾಬು ಲಿಖಿತ್ ಕುಮಾರನ ನಾಡದಲ್ಲಿ ಚಾನ್ಸರ್ ವಿಕ್ರಮ ಕರೆಟ್ ವಿಜಯ ಕರೆಟೆ ನಂಬರ್ 57 ಪಲ್ಲಣ್ಣರಿಗೆ ಈಶ್ವರ ಮಂಗಲ ಪೂರ್ತಿರಿ ನಂಬರ್ 57 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್ ಬರೋದು ಪಡ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು ನಂಬರ್ 4 ಮಾಂಗಾಜೆ ಸತ್ಯೇಶ್ ನಿಲಯ ಬಾಬು ಲಿಖಿತ್ ಕುಮಾರನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 4 ಮಾಂಗಾಜೆ ಸತ್ಯೇಶ್ ನಿಲಯ ಬಾಬು ಲಿಖಿತ್ ಕುಮಾರನ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಬರೋದು ಪುನಃ 15.42. ಹಲೋ ಓಬೋ ಕಬಡ್ಡಿ ಅಂಗಡಿ ಕಡಬ ಅಂಗಡಿ ಕೃಷ್ಣಾನಂದ ನಿವಾಸ ಬರ್ತೀರಾ? ನಂಬರ್ 68 ವಿಕ್ರಮ ಕರೆಟ್ ಉಬಾರ ಕೊಯ್ಲ ಬರ್ತೀರಾ? ವಿಕ್ರಮ ಕರೆಟ್ ನಂಬರ್ 67 ವಿಜಯ ಕರೆಟ್ ನಂಬರ್ 28 ಬರ್ತೀರಿ ನಂಬರ್ 27 ಸವಣಾಲು ಹಿರಿಯಾಚೆ ಜ್ಯೇಷ್ಠ ವಿನಯ್ ಚಂದ್ರನ ಒಂಜಿನ ನಂಬರ್ ತರಲು ಸವಣಾಲು ಹಿರಿಯಾಚೆ ಜ್ಯೇಷ್ಠ ವಿನಯ್ ಚಂದ್ರನ ಒಂಜಿನ ನಂಬರ್ ನಾಡ್ದಿಲ್ಲ ಚಾನ್ಸ್ ತರಲು 14.76. ಹಲೋ ಸರ್ ನಿಖಲ್ ಜಬಡಾಲಿ ಇತ್ತಾಗಲೇ ಜಬಡಾಲಿ ಎರಡು ಜೊತೆ ಇರಲು ಕರೆಕ್ಟ್ ಉಲ್ಲ ಗಿಡವನ್ನ ಸಮಸ್ಯೆ ನನ್ನ ಬತ್ತನ ಹಾಕಲು ವಿಕ್ರಮ ಕರೆಕ್ಟ್ ಗಿಡ ಒಂದು ಬರಡು ಏರಣ್ಣ ಗಿಡವನ್ನ ಚರಣ್ ಪುತ್ತಿಲ ಪುತ್ತಿಲ ಚರಣ್ ಅಣ್ಣ ಪಲ್ಲೆ ನಿಖಲ್ ಪಲ್ಲೆ ವಿಕ್ರಮ ಕರ್ತಗಳು ನಂಬರ್ 27 ಉಬಾರ್ ಕೊಯ್ಲ ತಗಲ್ ಬರ್ತೀರಾ? ಬರ್ತಾರೆ ನಂಬರ್ 68 ಉಬಾರ್ ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸರ್ನ ಬಿ 13.36. ಅಣ್ಣ ಚಾನ್ಸ್ ಗಿಡವ್ರು ಬಾಕಿ ಉಂಡಾ? ಕಡಬ ಅಂಗಡಿ ಕೃಷ್ಣಾನಂದ ನಿವಾಸಕ್ಕೆ ಬರ್ತೀರಾ? ಉಲ್ಲೇರು ಕರೆಕ್ಟ್ ಗಿಡವ ನಕಲು ಬರೋಡು ಅಣ್ಣ ಪುತ್ತಿಲ ಚರಣ್ ಇರು ಓಳಿ ತನ್ನಡವರ ಬರ್ಪರ ಒಂಜಿ ಜೊತೆ ಇರಲು ಕರೆಕ್ಟ್ ಉಲ್ಲ ಸಸ್ಯರೆ ದಾದಂದು ಪನ್ಪುಣ್ ಒಂದು ನಮ್ಮ ಒತ್ತಾಯ ಚಾನ್ಸ್ ಗಿಡವರ ಬಲ್ಲೆ ಬಲ್ಲೆ ಎಂದು ಪನ್ಲೆ ಕಾಪುಂಡಾಗ್ಲಿ ಈಶ್ವರ ಮಂಗಿಲ ಮಯ್ಯಾಳ ಲಿಂಗಪ್ಪ ಪೂಜಾರಿನೆಲ್ಲ ಚಾನ್ಸ್ ಗಿಡವರು ಬಾಕಿ ನನಗೆ ಚಾನ್ಸ್ ಗಿಡವರು ವಿಜಯ ಕರೆಕ್ಟ್ ನಂಬರ್ 41 ಅಣ್ಣ ಗೇಡದ ಅಲ್ಪ ಚಾನ್ಸ್ ಗಿಡವರ ಬಾಕಿ ತನಕಲು ಮಾತ್ರ ಉಲಾಯ್ ಬರಡು ಗೇಡದ ಜವಾಬ್ದಾರಿ ತಕಲು ಚಾನ್ಸ್ ಗಿಡದ ಆತನಕಲು ಕರೆತೊಲೆ ಬರ್ರ ಇಜ್ಜಿ ಇತ ಮಗಳು ಗಿಡವನವ್ರು ಬರ್ತಾರಾ? ಓ ಗಿಡವನವ್ರು ಬರ್ತಾರಾ? ಬರ್ತೀರಿ ಬರ್ತೀರಿ ಬರ್ತೀರಿ. ಆಯ್ತ ಆಯ್ತ ಈಶ್ವರ ಮಂಗಿಲ ತಗಲಿಗೆ ಒಂದು ಚಾನ್ಸ್ ಬಾಕಿ ನಗಲ್ದಾನೆ ಬತ್ತಿದ್ದೇನೆ ಕರೆಕ್ಕೆ ಬತ್ತಿಜರ ತಾಕಲಿ ಗೇಡದ ಅಲ್ಪಲ ಇಜ್ಜೇರು ಆಗ್ಲಿ ಚಾನ್ಸ್ ಉಂಡ ಇಜ್ಜ ಅಂದಲ್ಲ ಗೊತ್ತುಜ್ಜ. ಗೊತ್ತಿಜ್ಜಿಂಡ ಈತ ಪೊರ್ತುಲ್ಲ ಎತ್ತನಪ್ಪ ಕೇಂಡ ತೆಗ್ಲಿಗೆ ಆಗ್ಲಿಕ್ಕೆ ಚಾನ್ಸ್ ಉಂಟು ಗೊತ್ತೇ ಇಜ್ಜಾನು. ಅಣ್ಣ ಈಶ್ವರ ಮಂಗಿಲದಾಗ್ಲಿ ನಿಗಲಿ ಇತ್ತ ನಿಗಲಿ ಚಾನ್ಸ್ ಚಾನ್ಸ್ ಇಲ್ಲ ನಿಗಲಿ ಗಿಡಿಯಾವಡು. ಕಡಬ ಅಂಗಡಿ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಪ್ಪ ಸಾಲರಿನ ನಾಯರದಲ್ಲಿ ಚಾಂತೇರ್ಲು. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲ್ಯಾಂಡ್ರನ ನಾಯರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು 13.53. ಚಾನ್ಸ್ತಾನ ಚಾನ್ಸ್ತಾನ ನಾವು. ಹಲೋ ಓ ಹಾಂ ಗೇಟ್ ಬಂದ್ ಮಲ್ಪಲೆ ಅವೇರು ಅವೇರೆ ಚಾನ್ಸಾ ದಾಯ್ ಬರ್ಪಾರ್ ಮಾರ ನಿಕ್ಲೆ. ಏರ್ ಬಣ್ಣ ಹಚ್ಚಿಂದು ಪಕ್ಕ ಬಿಡು ಬಂದಳು. ಅಣ್ಣ ಬ್ಯಾಂಡ್ ತಗಲಿ, ಬ್ಯಾಂಡ್ ವಾದ್ಯ ತಗಲಿ ರೆಡಿ. ನಿರಂಜನ್ ರೈಕ್ಲೆ ಶಾಸಕರು ಇಲ್ಲೇರ? ಉಮೇಶ್ ಶನೇರ್, ಉಮೇಶ್ ಶನೇರ್, ಶನೇರ್ ಬೆಲೆಗೆ ಉಮೇಶ್ ಶನೇರ್ ಗೌರವ ಅಧ್ಯಕ್ಷರು ಗೌರವದ ಶಾಲನ್ ಪಾಡ್ರ ಉಮೇಶ್ ಶನೇರ್ಲ ಬರಡು ಗೌರವ ಅಧ್ಯಕ್ಷರು. ಫಲ್ಗುಣಿ ಟೆಕ್ಸ್ಟೈಲ್ಸ್ ಕುಡ್ಲದ ಮಾಲಕಿ. ಹಲೋ ಹಲೋ, ಅದೇ ನಾನು ಗೇಟ್ ಬಂದ್ ಮಲ್ಪಡಲ್ಪ ಅವೇ. ಗೇಟ್ ಬಂದ್ ಆತಂದ್ರೆ ಜಪ್ಪಡಲಿ ಅಣ್ಣ, ಗೇಟ್ ಬಿಡೋರ್ಚಿ ಅಣ್ಣ ಏರ್ಲಿಲ್ಲ ನೀಕಲ್ ಒಂದಾಣಿ ಕಾಪಣ ಬರ್ಚಿ ಅಲ್ಪ. ಹಲೋ ಓ ಪುತ್ತೂರದ ಗೌರವಾನ್ವಿತ ಶಾಸಕರೇ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ ಸಾರಥ್ಯ ನಡಪನಂಚಿನ ಉಬಾರದ 30 ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೋಟಗೆ ನಾವರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ ಬಲೆ ಕಕ್ಕಬದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ ನಾವರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ ಕಕ್ಕಬದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರನ ನಾವರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಕಂಬಳ ಕ್ಷೇತ್ರದ ಅಪಾರವಾಯಿನ ಅನುಭವ ಒಂದು 5 ದಶಕದ ಹೆಚ್ಚ ಕಂಬಳ ಕೂಟಡು ಏರ್ಲೈನ್ ಕಟ್ಟಿದ ಭಾಗವಹಿಸುವ ಒಂದು ಬಹುಮಾನ ಪಡೆದಿತ್ತು ನಂಚಿನ ಇರುತ್ತೆ ಯಜಮಾನ್ರಿ ಕಕ್ಕಬೆದ್ದ ಪೆರಂಗಾಲದಾಗಲೇ ಒಂದು ಕೂಡು ಕುಟುಂಬ ಮಾತಿರಲ ಮೆಗ್ಗಿ ಪಾಲನಾಗಲಿ ಒಂದೇ ಇಲ್ಲಡೆ ಒಂದು 45 ಜನ ಜೀವನನ ಕರಿತೊಂದಿತ್ತಿದೆ ಒಂದು ಎಡ್ಡೆ ಬಾಂಧವ್ಯತ್ತಿದೆ ಇಪ್ಪು ನಂಚಿನ ಒಂದು ಮನೆತನದಾಗಲಿ ನಾವರದಮಲ ವಿಭಾಗದ ಸ್ಪರ್ಧೆ ಮಲ್ತದ ಅನೇಕ ಬಹುಮಾನವನ್ನು ಪಡೆಯನಾಗಲಿ ನಾವರದಮಲ ವಿಭಾಗದ ಸರಣಶ್ರೇಷ್ಠ ಬಹುಮಾನ ಪಡೆ ನಿಂಚಿನ ಇರುತ್ತೆ ಯಜಮಾನ್ರೆ ಕಕ್ಕಬೆದ್ದ ಪೆರಂಗಾಲದಾಗಲೇ ಕಕ್ಕಬೆದ್ದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರನ್ನ ನಾಡದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ ಆ ಇರ್ಲಿನ ಗಿಡವನಾರೆ ಕಕ್ಕಬೆದ್ದ ಪೆರಂಗಾಲು ಕೃತಿಕ್ ಗೌಡ್ರು ಅವೇ ಇಲ್ಲದ ಒರಿ ಕುವರೆ ತನ್ನ ವಿದ್ಯಾಭ್ಯಾಸ ಸಂದರ್ಭದಲ್ಲ ಎರ್ಲಿನ ಗಿಡದ ಬಹುಮಾನ ಪಡೆ ನಿಂಚಿನವರಿ ಓಟಗಾರೆ ವಿದ್ಯಾಭ್ಯಾಸ ಮಲ್ತು ದಿಪ್ಪಣಗಲ ಪರೀಕ್ಷೆಯನ್ನು ಮುಗಿದು ಬರ್ತದ ಆನಿದ್ದ ಎರ್ಲಿನ ಗಿಡದ ಆ ಬಹುಮಾನ ಪಡೆ ನಿಂಚಿನವರಿ ಓಟಗಾರೆ ಎಣಿತ ದಿನ ನಾಯರ್ದಮಲ್ಲ ನಾಯರ್ದಲ್ಲಿ ವಿಭಾಗದ ಬಲದಮಲ ವಿಭಾಗದ ಎರ್ಲಿನ ಗಿಡದ ಬಹುಮಾನ ಪಡೆಯುವ ಇಪ್ಪು ಬರಿ ಓಟಗಾರೆ ಕಕ್ಕಬದ ಪೆರಂಗಾಳು ಕೃತಿಕ್ ಗೌಡ್ರು ಕಕ್ಕಬದ ಪೆರಂಗಾಲದ ಏರ್ಲಿನ ಗಿಡವನಾರು. ಹಾ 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 ಹ್ಮ್ ತಗೊಂಡು ಒಂಚೂರು ಎದುರ್ಲಿತ್ತಲ್ಲ ನಿನಗೆ. ಜೋಕರಿಗೆ ಮಾರ್ಗದರ್ಶನ ಕೋರ್ನಾರು ಇನ್ನಿತ ಉಪ್ಪಿನಂಗಡಿದ ಕಂಬಳ ಕೂಟೋಡು ನಮ್ಮೊಟ್ಟಿಗೆ ಉಪಸ್ಥಿತರು ಅದೆಲ್ಲ ಅತ್ಯಂತ ಹರಿಪ್ರಸಾದ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಅಲಂಕಾರ ಪರಾರಿ ಗೊತ್ತು ರಾಧಾಕೃಷ್ಣ ರೈಕಲ್ನ ನಾಮರ್ದಮಲ ವಿಭಾಗದಲ್ಲೂ ಕರೆಗೆ ತಂದಲ್ಲ ಅನಂತಾಡಿ ಆ ಅಲಂಕಾರ ಪರಾರಿ ಗುತ್ತು ರಾಧಾಕೃಷ್ಣ ರೈಕಲ್ನ ನಾರದಮಲ ವಿಭಾಗದಲ್ಲೂ ಕರೆಗೆ ತಂದಲ್ಲ ಬಂಗಾಡಿ ಅಶ್ರಫೇರೆ ಆ ಇರ್ಲಿನ ಗಿಡ ಮುಂಚಿನ ಬರಿ ಓಟಗಾರೆ ಕೈತಲ್ದ ಕಂಬಳ ತನ್ನ ಊರ್ದ ಕಂಬಳಡು ಭಾಗವಹಿಸವಡು ಎರಲಿನ ಜೊತೆಗೆ ಭಾಗವಹಿಸವಡು ಪನ್ಪುನಂಚ ನಮ್ಮಲ್ಲ ಆಸೆ ಆಕಾಂಕ್ಷೆ ಒಂದು ಇನ್ನಿತ ದಿನೊಟ್ಟು ನಾಬರ್ದಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರೆಗೆ ಜೊತ್ತೊಂದುಲೇರೆ ಅಲಂಕಾರೋ ಪರಾರಿ ಗುತ್ತು ರಾಧಾಕೃಷ್ಣ ರೈಕಲ್ನ ನಾರದಮಲ ವಿಭಾಗದಲ್ಲೂ ಕರೆಗೆ ಜೊತ್ತೊಂದುಲ್ಲ. ಅಲ್ಪ ಒಂಜಿ ಪೈಪ್ ಒಂದು ಅಲ್ಪ ನೀರು ಮಾತ್ರ ಉಂಟು ಪೈಪ್ ಒಂಚೂರು ಡ್ಯಾಮೇಜ್ ಆಗ್ತದೆ, ಅದಕ್ಕೆ ಸರಿ ಮಾಡ್ಬೋದು. ವಿಜಯ ಗಣೇಶ ತಂಡದ ಬಗ್ಗೆ ಪಣಪ್ಪೇಲು ಪ್ರವೀಣ್ ಕೋಟೆ ಕೇಶವ ಮಾತು ಭಂಡಾರನ ನಾರದಮಲ ವಿಭಾಗದಲ್ಲೂ ಕರಗಿದ ಕಂಬಳ ಕ್ಷೇತ್ರದ ಅಪಾರವಾಗಿ ಸುಮಾರು ವರ್ಷದ ಮುಖ ಕಂಬಳ ಕ್ಷೇತ್ರದ ಎದುರು ಯಜಮಾನರಲ್ಲಿ ಭಾಗವಹಿಸುವಂದಿದ್ದಾರೆ. ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆದ ಒಳ್ಳೆಯ ಸಾಧಕೆ. ಈ ಕಂಬಳದ ಕಾರ್ಯದರ್ಶಿಗಳಾದಿದ್ದಾರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರಿ. ನನ್ನ ಎದುರು ಕರೆಕ್ಟ್ ಜೊತೆಗಿಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾತು ಭಂಡಾರನ ಯಾರು ಕರೆಕ್ಟ್ ಜೊತೆ ವಿಚಾರ ಕೂಡ ಶ್ರೀನಿವಾಸ ಗೌಡ ಆ ಎದುರು ಕೇಳುವಂತ ಆ ಓಟಗಾರರು. ವಿಜಯರಾಷ್ಟ್ರಪುರ ಶ್ರೀನಿವಾಸ ಗೌಡರು ಕರ್ನಾಟಕ ಕ್ರೀಡಾರಂಗ ಪ್ರಶಸ್ತಿ ಪಡೆದ ಓಟಗಾರರು. ವಿಜಯರಾಷ್ಟ್ರಪುರ ಶ್ರೀನಿವಾಸ ಗೌಡರಿಗೆ ಏಕದಿನ ರೋಷನ್ ಮೋರಸೇರ್ ನೇರ್ಲು ಕರೆಗೆ ಜಾತೊಂದುಲ್ಲ. ಉಪ್ಪಿನಂಗಡಿದ ಕಂಬ್ಲಡೆ ಉಪ್ಪಿನಂಗಡಿದ ಎರ್ಲು ಕರೆಗೆ ಜಾತೊಂದುಲ್ಲ. ಪೆರಿಂಜ ಪ್ರಮೋದೇರೆ ಆ ಎರ್ಲಿನ ಗಿಡ ನಂಚಿನ ಬರೀ ಓಟಗಾರರು. ಶ್ರೀನಿವಾಸ್ ಗೌಡರಿಗೆ ಇನ್ನಿತ ದಿನ ಸನ್ಮಾನ ಕಾರ್ಯಕ್ರಮ ನಡಪರವನ್ನು. ಮುಖದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವಡದ ಮಲ ವಿಭಾಗದ ಒಂದನೇ ನಂಬರ್ದಲ್ಲೂ. ಮುಖದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವಡದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದ ತೊಂದಲ್ಲ. ಮುಖದೈಪಿಲ ಎ, ಮುಖದೈಪಿಲ ಬಿ. ಪುತ್ತಿಲ ಬಸವನೆ ಚರಣ್ ಪೂಜಾರ್ ಸೂರಲ್ ಪ್ರದೀಪರ್ ಆ ಇರ್ಲಿನ ಗಿಡ ನಂಚಿನ ಓಟಗಾರ್. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಎ ಬೊಕ್ಕ ಬಿ ಇರ್ಲು ಕರಗಿ ಜತ್ತೊಂದುಲ. ಅಣ್ಣ ನಾವರದ ಮಲ ವಿಭಾಗದಾಗಲಿ ಕರಗಿ ಜಪರ ಬಾಕಿ ತನಕಲನ್ನ ಕೂಡ್ಲೆ ಬರೋಡು ತಡಮಲ್ಪರ ಬಲ್ಲಿಯನ್ನ ಸಹಕಾರ ಕೊರಡು. ಕಕ್ಕೆಬದ ಪೆರಂಗಾಳು ಬಾಬುತ್ತನೆಪ್ಪ ಗೌಡರ ನಾರದ ಮಲ್ಲೇರ್ಲು. ಕಕ್ಕಬದ ಪೆರಂಗಾಲು ಬಾಬು ತನ್ನೆಪ್ಪ ಗೌಡರನ ನಾವರದ ಮಲ ವಿಭಾಗದ ಜತ್ತಿಯರ್ಲು. ವಿಕ್ರಮ ಕರೆಡ್ ಬರೋದಿಪ್ಪಡ ಕಕ್ಕಬದ ಪೆರಂಗಾಲ್ ಪೆರಂಗಾಲ್ ಪೆರಂಗಾಲ್. ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ ನಾರದಮಲ ವಿಭಾಗದಲ್ಲೂ ಕರಗಿದತ್ತು. ಬಲೆ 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 ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ ನಾರದಮಲ ವಿಭಾಗದಲ್ಲೂ ಕರಗಿದತ್ತೊಂದಲ್ಲ. ಒಂಟಿಕಟ್ಟೆ ರಿತೇಶ್ ರಂಚನೆ ಮಂಜುನಾಥ್ ಗೌಡ್ರು ಆ ಇರ್ಲಿನ್ ಗಿಡ ನಂಚಿನ ಓಟಗಾರನಾಗಲು. ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ ನಾಡದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪೂಜಾರಿ ಗೊತ್ತು ರಾಧಾಕೃಷ್ಣ ರೈಕುಲ್ನ ನಾಯರ್ದ ಮಲ್ಲೇರ್ಲು. ಬಲೆ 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 ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾಂಡ್ರನ ನಾರದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾಂಡ್ರ ನಾರದಮಲ ವಿಭಾಗದಲ್ಲೂ ಕರಿಣ ಮಿಯಾರದ ಕಮಲಡೆ ನಾವರದಮಲ ವಿಭಾಗದ ರಡನೆ ಬೊಮ್ಮನ ತಿರುಪಡೆನೇರ್ಲು. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾಂಡ್ರನ ನಾರದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ವಿಟ್ಲ ಕಿಶೋರ್ ಪೂಜಾರ ಎಲ್ಲಿಂದ ಓಟಗಾರ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರ ನಾರದ ಮಲ್ಲೇರ್ಲು. ಬೆಳ್ಳಿಪಾಡಿ ಕೈಪ ಕೇಶವ ವಾಂಕು ಭಂಡಾರನ ನಾರದಮಲ ವಿಭಾಗದ ಜೊತೆ ವಿಕ್ರಮ ಕರೆಕ್ಟ್ ಬರೋಂದಿಪಡ. ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನ ಮಾಡಿದ ನಾಡ್ದಮಲ್ಲ. ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನ ಮಾಡಿದ ನಾಡ್ದಮಲ್ಲ. ಎರಲು ಕರೆಗೆ ಜತ್ತೊಂದಿಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಿ ಎರಲು ಕರೆಗೆ ಜತ್ತೊಂದಿಲ್ಲ. ನಾವಡ್ದಮಲ್ಲ ವಿಭಾಗಡೆ 7 ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆ ನಿಂಚಿನ ಇರುತ್ತೆ ಯಜಮಾನ್ರು. ಬೊಂಬೆಡ್ ಉದ್ಯಮ ಕಂಬಳನ್ನು ನಿರಂತರವಾದ ಭಾಗವಹಿಸುವ ನಿಪುಣಂಚಿನ ಇರುತ್ತೆ ಯಜಮಾನ್ರಿ. ಬೋಳದ ಗೊತ್ತು ಉಪ್ಪಿನಂಗಡಿ ಕೆರೆಯ ರೋಷನ್ ಮೋರಸ್ ಬೈಂದೂರು ವಿಶ್ವನಾಥ್, ಪಟ್ಟೆ ಗುರುಚರಣ್ ರೀ, ಬಾರಾಡಿ ನತೇಶ್ವರಿ, ಮರೋಡಿ ಶ್ರೀಧರ್ ಎರ್ಲಿನ ಗಿಡವನಂಚಿನ ಓಟಗಾರನಾಗಲೇ ಕರಗಿ ಜತ್ತೊಂದುಲ್ಲ. ಹಲೋ ಓ ಜತ್ತಿನಲ್ಲಿ ತಡಮಲ್ಪರ ಇಜ್ಜಿ ನಾಯರ್ದಮಲ ವಿಭಾಗದಗ್ಲನ್ನ ಕರಗಿ ಜಪರ ಭಾಗಿತ್ತನಗ್ಲು ಕೂಡ್ಲೆ ಬರೋಡು ತಡಮಲ್ಪರ ಬಲ್ಲಿ. ಮುಖದೈಪಿಲತೆ ಮುಖದೈಪಿಲ Prashant Venkappa Poojary ನಾಯರ್ದ ಮಲ್ಲ ಒಂಜಿ ನಂಬರ್ ದೇರ್ಲು. ಮುಖದೈಪಿಲ ಎ ಕರೆಕ್ಟ್ ಬರೋದು ಇಪ್ಪನೇರ್ಲು. ತಕ್ಕ ಒಂಚೂರು ಎದುರ್ಲೆ ತೊಲೆಗೆ ಸ್ವಾಭಾವಿಕ ಅದನ್ನ. ಹಾಂ, ಮುಖದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ದ ಇರ್ಲು. ಮುಖದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ನಾಡದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ ದೇರ್ಲು ಕರೆಕ್ಟ್ ಬರೋ ನಿಪುಣ. ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣನ ನಾಯರ್ದ ಮಲ್ಲೇರ್ಲು. ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣನ ನಾಡದ ಮಲ್ಲ ವಿಭಾಗದಿರಲು ಕರೆಕ್ಟ್ ಬರೋ ನಿಪುಣ. ನಾರ್ಯಗುತ್ತುಮಾನೆ ಹರೀಶ್ ಶೆಟ್ಟನ ನಾಡದ ಮಲ್ಲ ವಿಭಾಗದ ಭಜನೆ ನಂಬರ್ದಿರಲು. ನಾರ್ಯಗುತ್ತುಮಾನೆ ಹರೀಶ್ ಶೆಟ್ಟನ ನಾಡದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದಿರಲು. ನಾರ್ಯಗುತ್ತುಮಾನೆ ಹರೀಶ್ ಶೆಟ್ಟನ ನಾಡದ ಮಲ್ಲ ವಿಭಾಗದ ಮೂರನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ನಾರ್ಯಗುತ್ತುಮಾಣಿ ಹರೀಶ್ ಶೆಟ್ಟನ ಎ, ನಾರ್ಯಗುತ್ತುಮಾಣಿ ಹರೀಶ್ ಶೆಟ್ಟನ ಬಿ, ನಾರ್ಯಗುತ್ತುಮಾಣಿ ಹರೀಶ್ ಶೆಟ್ಟನ ಸಿ. ಮಂಗಡಪಾಡಿ ರಕ್ಷಿತರಿ, ಉಜಿರೆ ಸ್ಪಂದನ್, ಅಂಚನೆ ಸರಪಾಡಿ ಗಣೇಶರಿ ಆ ಏರ್ಲೈನ್ ಗಿಡ ಅಂಚನ ಓಟಗಾರನಾಗಲಿ. ಹಲೋ ಹಲೋ ನಾರಗುತ್ತುಮಾನಿ ಹರೀಶ್ ಶೆಟ್ಟನ ಹಲೋ ಮೂಜಿ ಜತೆರ್ಲು ಸ್ಪರ್ಧೆ ಮಲ್ಪರೆ ಇಣಿತ ಕೂಟಡು ಕರಗಿ ಜತ್ತೊಂದುಲೆ. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂಡ್ರನ ನಾಡ್ದ ಮಲ್ಲೇರ್ಲು. ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲಿ ಅಂಡ್ರನ ನಾಡ್ದಮಲ ವಿಭಾಗದ ಜತಿಯರ್ಲು ಕರಿಣ ಕಮಲದ ರಡನೆ ಭೂಮನ ತೀರ್ಪಡೇನಿರ್ಲು. ನಾರೆಗುತ್ತುಮಾನಿ A B C ಎರಲು ಕರೆಕ್ ಜತ್ತದ ಜತ್ತದೇರೆ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲೆ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾಡದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕಂಬಳ ಕ್ಷೇತ್ರದ ಒರಿ ಅಧ್ಯಕ್ಷೆಯಾದಲ್ಲ ಇತ್ತದು ಈತ ಗೌರವಾಧ್ಯಕ್ಷರಾದ ಪುಣಾರೆ. ಕಂಬಳಡೆ ಅನೇಕ ವರ್ಷ ಏರ್ಲೈನ್ ಕಟ್ಟಿನಂಚನೆ ಇರುತ್ತೆ ಯಜಮಾನ್ರಿ. ಮುಂಬೈ ಕಸ್ಟಮ್ಸ್ ಬರಿ ಅಸಿಸ್ಟೆಂಟ್ ಕಮಿಷನರ್ ಆದಲ ಸೇವೆನ ಮಲ್ದಿನಾರೆ. ಬಳ್ಳದಮಲ ವಿಭಾಗಡೆ ನಾಬಡದಮಲ ವಿಭಾಗದ ಸ್ಪರ್ಧೆ ಮಲ್ತಿದ್ದ ಬಹುಮಾನ ಪಡೆ ನಿಂಚಿನ ಇರುತ್ತೆ ಯಜಮಾನ್ರಿ. ಕಡಪಾಡಿ ಕಂಬಳದ ವ್ಯವಸ್ಥಾಪಕರಾದ ಪುಣಂಚನ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾಡದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಬಲದಮಲ ವಿಭಾಗಡಿ A B C D ನಾಲ್ಕು ಜೊತೆ ಇರಲಿನ ಕಟ್ಟಿದೆ ಕಂಬಳ ಕ್ಷೇತ್ರವನ್ನು ಕ್ರಾಂತಿ ಪುಟ್ಟೆ ನಿಂಚಿನ ಇರುತ್ತೆ ಯಜಮಾನ್ರೆ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾವರದ ಮಲ ವಿಭಾಗದಲ್ಲಿ ಕರಗಿದ ತೊಂದಿಲ್ಲ. ಬಜಗೋಲಿ ಜೋಗೆ ಬಿಟ್ಟು ನಿಶಾಂತ್ ಶೆಟ್ರೆ ರಾಯ್ ದರ್ಶನ್ ಆ ಇರ್ಲಿನ್ ಗಿಡವನಂಚಿನ ಓಟಗಾರನಗಳು. ಮಾಲ ಆನಂದ ನಿಲಯ ಶ್ರೀಮಂತಿ ಜಯಂತಿ ಆನಂದ್ ಶೆಟ್ಟನ ನಾಡದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಮಾಳ ಆನಂದ ನಿಲಯ ಶ್ರೀಮತಿ ಜಯಂತಿ ಆನಂದ್ ಶೆಟ್ಟನ ನಾವರ್ದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ನಾವೆಡ್ದ ಬಲ್ಲುದೆಲೆ ವಿಭಾಗಡೆ ಸ್ಪರ್ಧೆ ಮಲ್ತದ ಆಣಿ ದಿನಕ್ಕೆ ಬಲ್ಲುದೆಲೆ ವಿಭಾಗದ ಮುಖಾಂತರವಾದ ಕಮಲಕೋಟಕ್ಕೆ ಪಾದಾರ್ಪಣೆ ಮಲ್ತದೆ. ಅವೆಡ್ದ ಬೊಕ್ಕ ಬಲದಮಲ ವಿಭಾಗದ ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡೆ ನಿಂಚಿ ನಿವೃತ್ತ ಜಮಾನ್ರೆ ಇನ್ನು ನಾವರ್ದಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರೆ ಕರೆಗೆ ಜತ್ತೊಂದಿಲ್ಲ. ಮಾಲ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟನ ನಾವರ್ದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಬಡ್ಕಲ ಶಂಕರ್ರೆ ಆ ಎರ್ಲಿನ್ ಗಿಡವನಂಚಿನ ಓಟಗಾರರು. ಬರ್ಪಿನ 8 ತಾರೀಕು ಹಿಡಿದು 18ನೇ ತಾರೀಕು ಮುಟ್ಟ ಮಾಳ ವಿಷ್ಣುಮೂರ್ತಿ ದೇವಸ್ಥಾನದ ಒಂದು ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ நடப்பರುಂಡು. ಐತ ಸಂಪೂರ್ಣವಾಗಿ ನಿಂಚಿನ ಮುತುವರ್ಜಿನ ವಹಿಸುವ ಒಂದು ಪಣಗಲೆ ಮಾಳ ಆನಂದ ನಿಲಯದ ಮನೆತನದಾಗಲೇ ಅಗಲ ಇರಲು ಇಣಿತಿದ್ದೀನಿ ನಾವರ್ದಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರೆಗೆ ಜತ್ತೊಂದಿಲ್ಲ. ಆಯ್ತಾ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರ್. ಪಿತ್ರೋಳಿ ಕಲಾಯಿಬೈಲ್ ಚೇತನ್ ಸುವರ್ಣನ ನಾಡದಮಲ ವಿಭಾಗದ ಒಂದನೇ ನಂಬರ್ದರ್ಲು. ಪಿತ್ರೋಡಿ ಕಲಾಯಿಬೈಲ್ ಚೇತನ್ ಸುವರ್ಣನ ನಾಮದಮಲ ವಿಭಾಗದ ಎರಡನೇ ನಂಬರ್ದರ್ಲು ಕರಗಿದ ತೊಂದಿಲ್ಲ. ಪಿತ್ರೋಡಿ ಕಲಾಯಿಬೈಲ್ ಎ, ಪಿತ್ರೋಡಿ ಕಲಾಯಿಬೈಲ್ ಬಿ. ಬಡ್ಕಲ ಹರೀಶ್ ಮಂದಾರ್ತಿ ಶರತ್ ಆ ಇರ್ಲಿನ್ ಗಿಡವನಂಚಿನ ಓಟಗಾರನಾಗಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂಜನೇ ನಂಬರ್ ದೆರ್ಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದ ಒಂಜನೇ ನಂಬರ್ ದೆರ್ಲು. ಕರೆಕ್ಟ್ ಬರೋದು ಇಪ್ಪಡ. ಬೋಳದ ಗೊತ್ತು ಎ. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಸುವರ್ಣನ ನಾರದ ಮಲ್ಲ ವಿಭಾಗದ ಎ ಬೊಕ್ಕ ಬಿ ಇರಲು ಕರೆಕೆ ಹೆಜ್ಜೆ ತೊಂದಲ್ಲ. ಎಲ್ಲೆ ವಿಭಾಗದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಲ್ಪನ ಇರುತ್ತ ಯಜಮಾನ್ರು. ಪಿತ್ರೋಡು ಕಲಾಯಿಬೈಲ್ ಚೇತನ್ ಸುವರ್ಣನ ಇರಲು ಕರೆಕೆ ಜತ್ತೊಂದಲ್ಲ. ಕೊಕ್ಕಡೆಲ್ಲು ಗದ್ದೆ ದೀಪಾ ಸುರೇಶರ್ನ ನಾಡದಮಲ ವಿಭಾಗದಲ್ಲೂ ಕರೆಕೆ ಜತ್ತೊಂದಲ್ಲ. ಕೊಕ್ಕಡೆಲ್ಲು ಗದ್ದೆ ದೀಪಾ ಸುರೇಶರ್ನ ನಾಡದಮಲ ವಿಭಾಗದಲ್ಲೂ ಕರೆಕೆ ಜತ್ತೊಂದಲ್ಲ. ಕೋರಿಂಜೆ ಅರುಣ್ ಕುಮಾರ್ ರಂಚನೆ ಮಾಂಟ್ರಾಡಿ ರಾಜೇಶ್ ಆಚಾರ್ಯ ಏರ್ಲಿನ್ ಗಿಡ ರಂಚನೆ ಓಟಗಾರನಾಗಲಿ. ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿಯರ್ನ ನಾಡದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿಯರ್ನ ನಾಡದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕಕ್ಕೆಪದ ಮೊಹಮ್ಮಾಯಿ ಗೌತಮ್ರ ಆ ಇರ್ಲಿನ್ ಗಿಡ ನಂಚಿನ ಬರಿ ಒಟಗಾರಿ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ. ಹೋಗೋಣ. ಬೋಳದ ಗೊತ್ತು, ಹಾ ಬೋಳದ ಗೊತ್ತು ಬಿ. ಹಾ ಬಾರ್ಯಬಳ್ಳಿ ದಡ್ಡ ಗುತ್ತಂಡ ಕಾವೇಶ್ವರಿ ಪರಮೇಶ್ವರ ಗೌಡರನ್ನ ನಾರದಮಲ್ಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಬಾರ್ಯಬಳ್ಳಿ ದಡ್ಡ ಗುತ್ತಂಡ ಕಾವೇಶ್ರೀ ಪರಮೇಶ್ವರ ಗೌಡರನ್ನ ನಾವರ್ದಮಲ್ಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಬನ್ನಿಂಗಳ ಹರಿಶರ ಏರ್ಲಿನ ಓಟಗಾರರು. ಬಾರ್ಯಬಳ್ಳಿ ದಡ್ಡ ಗುತ್ಯಂಡ ಕಾವ್ಯಶ್ರೀ ಪರಮೇಶ್ವರ ಗೌಡರನ್ನ ನಾರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲು. ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಅಣ್ಣ ಬ್ಯಾಡದಾಗ್ಲಿ ಬೊಟ್ಟೋಲಿ ಕರಗಿ ಜಪ್ಪಣ ಮುಗಿದಾತಿಜಿ. ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಡದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಕರಿಣ ಮಿಯಾರದ ಕಮಲದ ನಾಡದಮಲ ವಿಭಾಗದ ಒಂದನೇ ಬಹುಮಾನ ತೀರ್ಪಡೆಯಲ್ಲೂ ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಡದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಈ ವರ್ಷದ ನಾವರ್ದಮಲ ವಿಭಾಗದ ಅತಿ ಹೆಚ್ಚಿನ ಕಮಲದ ಬಹುಮಾನ ಪಡೆಯ ನಿವೃತ್ತ ಯಜಮಾನ್ರೆ ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಡದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂದನೇ ನಂಬರ್ ತೆರಲು. ಹಾ, ನಾರ್ಯಗುತ್ತು ಮಾಣಿ. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟನ ಎ ಮಂಜುನಾಥ್ ಗೌಡ್ರು ಆ ಎರಡನೇ ಗಿಡವನಂಚನ ಓಟಗಾರರೆ. ಹೊಸಮಾರು ಸುರೇಶ್ ಎರಡನೇ ಗಿಡವನಂಚನ ಓಟಗಾರರೆ. ಇಂಡೋನೇಷ್ಯಾದ ಉದ್ಯಮ, ಬೊಂಬೈದ ಉದ್ಯಮ, ತುಳುನಾಡದ ಭಾಗಡ್ಲ ಉದ್ಯಮ ಮಲ್ತೊಂದು ಕಮಲ ಕ್ಷೇತ್ರದ ಭಾಗವಹಿಸುವ ಪಣಂಚನ ಇರುತ್ತೆ ಯಜಮಾನ್ರೆ. ತನ್ನ ತೀರ್ಥ ರೂಪೇಣ ಪುದರ್ದಿದೆ ನಿರಂತರವಾದ ಕಮಲಕುಟ್ಟೋಡು ಭಾಗವಹಿಸುವ ಪಣಂಚನ ಎರುತ್ತ ಯಜಮಾನ್ರೆ ಹೊಸಮಾರು ಸುರೇಶ್ರೀ ರತ್ನ ಸದಸ್ಯ ಶೆಟ್ಟನೆರಲು ಕರಗಿದೆ ತೊಂದಲ. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೆಯವರು ವಿಜಯ ಬಿ ಕೋಟ್ಯಾಂಡ್ರನ ನಾರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೋರು ವಿಜಯ ಬಿ ಕೋಟ್ಯಾಂಡ್ರನ ನಾಯರ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಬಲ್ಲುದಿಲ್ ವಿಭಾಗಡೆ ಬಹುಮಾನ ಪಡೆಯೊಂದಿತ್ತ ನಂಚಿನ ಇರುತ್ತೆ ಯಜಮಾನ್ರೆ. ನಾವರ್ದ ಇಲ್ಲಿ ವಿಭಾಗದ ಸ್ಪರ್ಧೆ ಮಲ್ತೊಂದಿತ್ತ ನಂಚಿನ ಇರುತ್ತೆ ಯಜಮಾನ್ರೆ. ಎಣಿತಿದ್ದ ನಾರದಮಲ ವಿಭಾಗಡೆ ಸ್ಪರ್ಧೆ ಮಲ್ಪರ ಕರಗಿ ತೊಂದಲ್ಲ. ಅಲ್ಲಿಪಾದೆ ದೇವಸ್ಥೆ ಪಡೋರು ವಿಜಯ ಬಿ ಕೋಟ್ಯಾಂಡ್ರನ ನಾರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟನ ನಾಯರ್ದಮಲ್ಲ ಎರಡನೇ ನಂಬರ್ ತೆರಲು. ನಾರ್ಯಗುತ್ತು ಮಾಣಿ. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟನ ಬಿ. ಇಚಿಲಂಪಾಡಿ ಗಡುಬಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ನಾವರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಇಚಿಲಂಪಾಡಿ ಗಡುಬಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ನಾರದಮಲ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಪಜೀರ್ ಸಂಪತ್ ಗಟ್ಟಿ ಅಲ್ರ ಏರ್ಲೈನ್ ಗಿಡ ನಂಚಿನ ಓಟಗಾರರು. ಹಲೋ, ಓ ಓ ಎರ್ಲೈನ್ ಚಾನ್ಸ್ ಸಿಗ್ಲಿತ್ತು ನೋಡವೆ. ಅಲ್ಲ ನಾಯರ್ದಮಲ್ಲ ವಿಭಾಗದ ಯಜಮಾನ ಗಮನಿಸಲಿ ಗಿಡ ಒಂದು ಪೋಯಿನಾಗಲ್ ಚಾನ್ಸ್ ಗಿಡರ ಬಳಿ. ಅಣ್ಣ ಕರಗಿ ಜಪ್ರ ಬಾಕಿತ್ತನಲ್ಲಿ ಕಡೆ 2 ನಿಮಿಷದಲ್ಲೇ ಕರಗಿ ಅವರು. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟನ ನಾಯರ್ದಮಲ್ಲ ಮುಜೆ ನಂಬರ್ ತೆರಲು. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟನ ಮುಜೆ ನಂಬರ್ ತೆರಲು. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟನ ಸಿ. ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾಯರ್ದ ಮಲ್ಲೇರ್ಲು. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾರ್ದ ಮಲ್ಲ ಜತ್ತಿಯರ್ಲು. ವಿಕ್ರಮ ಕರೆಟ್ ಬರೋದು ಪಡಾಕ್. ಎರ್ಮಾಳ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ. ಅಣ್ಣ ನಾಯರ್ ತಮ್ಮಲ್ಲ ವಿಭಾಗದಾಗ ಚಾನ್ಸ್ ಗಿಡರ ಬಲಿ ಕರೆ ಕಾಲಿಂಡು ವಿಜಯ ಕರೆಕ್ ಬಲಿ ಅಣ್ಣ ಅಲ್ಪ ಗೇಟ್ ದಲ್ಪ ಅಣ್ಣ ಚಾನ್ಸ್ ಗಿಡರ ಬಲಿ ಅಲ್ಪ ಗೇಟ್ ದಲ್ಪ ಬಿಡ್ಲಿ ಚಾನ್ಸ್ ಬತ್ತೀರಂಡ ವಿಜಯ ಕರೆಕ್ ಬಲಿ. ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟನ ನಾಯರ್ದ ಮಲ್ಲೇರ್ಲು. ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟನ ನಾಯರ್ದ ಮಲ್ಲೇರ್ಲು. ವಿಕ್ರಮ ಕರೆಟ್ ಬರಂದುಪನ ಮಾಳ ಆನಂದ ನಿಲಯ. ಹಲೋ ಓ ಬಾರಿ ಪೂರ್ಣದ ಲೈಟಿಂಗ್ ವ್ಯವಸ್ಥೆ, ಮೈಕ್ ಶಾಮಿಯಾನ ಮಲ್ತಿನ ರಾಜಯೋಗ ಸರಪಾಡಿ ಧನಂಜಯ ಶೆಟ್ಟರ್ ನಮ್ಮ ಒಟ್ಟುಗುಲ್ಲೇರು. ಅರೆ ಈ ಸಂದರ್ಭಡು 39ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು ಶಾಲ್ದ ಮಾನಾದಿಗೆ ಮಲ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಈ ಶಾಲು ಕಂಬಳ ಮುಗ್ಗಿನಾಡೆ ಮುಟ್ಟ ಜವಾಬ್ದಾರಿ ಇತ್ತೊಂದು ಕಂಬಳನ ಸುಧಾರ್ಥ ಕೊರ್ಪನ ಶಾಲು. ಸ್ಕೈವ್ಯೂ ರತ್ನಾಕರ್ ಜಿಲ್ಲೆದ ಮಾತ ಕಂಬಳ ಲೇಸರ್ ಬೀಮ್ ನೆಟ್ವರ್ಕ್ ತೀರ್ಪು ಕೊರೊಂದು ಪುನಃ ತೀರ್ಪುಗಾರರು ಸ್ಕೈವ್ಯೂ ರತ್ನಾಕರ್ ಪಿತ್ರೋಡಿ ಕಲಾಯಿ ಬೈಲು ಚೈತ್ರ ಚೇತನ್ ಸುವರ್ಣನ ಒಂಜೇ ನಂಬರ್ ತಿರ್ಲು. ಓ ಪಿತ್ರೋಡಿ ಕಲಾಯಿ ಬೈಲು ಚೈತ್ರ ಚೇತನ್ ಸುವರ್ಣನ ನಾಯರ್ದ ಮಲ್ಲ ಒಂಜೇ ನಂಬರ್ ತಿರ್ಲು. 23 ಜೊತೆಯಲ್ಲೂ 39ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡಕರೆ ಕಂಬಳ ಕೂಟೋಡು ಪಾಲು ಪಡೆದಿರು. ಕಕ್ಕೆಪದ ಪೆರಂಗಾಲ ಬಾಬು ತನ್ನಿಯಪ್ಪ ಗೌಡ್ರನ, ಅಲಂಗಾರು ಪರಾರಿಗುತ್ತು ರಾಧಾಕೃಷ್ಣ ರೈಕಲ್ನ, ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಭಂಡಾರನ, ಉಪ್ಪಿನಂಗಡಿ ಕರಾಯ ರಿಯಾಜ್ ರೋಷನ್ ಮೊರಾಸಿರ್ನ, ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ಎ, ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ಬಿ, ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ, Krishnapura ನಡುಮನೆ ಕಮಲಾ ಪರಮೇಶ್ವರ ಸಾಲೆ ಅನ್ರನ, ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಎ, ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಬಿ, ನಾರಿಗುತ್ತು ಮಾಣಿ ಕೊಕ್ಕಡ ಹರೀಶ್ ಎಲ್ಲುಗದ್ದೆ. ಶೆಟ್ಟರ್ನ ಎ, ಓ ಕೊಕ್ಕಡ ಹೆಲ್ಲುಗದ್ದೆ ದೀಪಾ ಸುರೇಶರ ನಾಯರ್ದ ಮಲ್ಲೇರ್ಲು. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ನ ನಾಯರ್ದ ಮಲ್ಲೇರ್ಲು. ವಿಕ್ರಮ ಕರೆಕ್ಟ್ ಬರಂದಪ್ಪನ ಕೊಕ್ಕಡ ಎಳ್ಳುಗದ್ದೆ. ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಬಿ, ಅಣ್ಣ ಬಡ್ಜಿ ಹಾಂ. ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಸಿ, ಯರ್ಮಾಳ್ ರೋಹಿತ ಗಡ್ರನ, ಮಾಳಾನಂದಲಯ ಜಯಂತಿ ಆನಂದ ಶೆಟ್ಟರ್ನ, ಪಿತ್ರೋಡಿ ಕಲಾಬೇಲು ಚೇತನ್ ಸುವರ್ಣರ್ನ ಎ, ಪಿತ್ರೋಡಿ ಕಲಾಬೇಲು ಚೇತನ್ ಸುವರ್ಣರ್ನ ಬಿ, ಕೊಕ್ಕಡ ಎಳ್ಳುಗದ್ದೆ ದೀಪ ಸುರೇಶರ್ನ, ಬೆದ್ರಾಡಿ ಪುತ್ತಿಲ ಪ್ರಶ್ವಿಲ್ ಹಿಮಾಂಶರ್ನ, ಭಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಮ್ಮಯ್ಯಗೌಡ್ರನ, ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ, ಅಲ್ಲಿಪ್ಪಾದೆ ದೇವಸ್ಥೆಪ್ಪಡವರು ವಿಜಯ ವಿ ಕೋಟ್ಯಾನ್ರನ, ಇಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡಿರನ. 23 ಜೊತೆಯರು ನಾಯರದ ಮಲ್ಲ ವಿಭಾಗಡು 39ನೇ ವರ್ಷದ ಕೂಟಡು ಪಾಲು ಪಡೆದಿರು. ಭಾರ್ಯ ಬಳ್ಳಿದಡ್ಡ ಗೊತ್ತೆಂಡ ಪರಮೇಶ್ವರ ಡೊಂಬಾಯ ಗೌಡರ ನಾಯರ್ದ ಮಲ್ಲೇರ್ಲು. ಭಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯಗೌಡರನ ನಾಯರದ ಮಲ್ಲ ಚಾನ್ಸರ್ ವಿಕ್ರಮ ಕರೆಡ್ಡಿ ಬರೋದಪ್ಪನ ಭಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ. ಹಲೋ, ಹಾ. ವಿಜಯ ಕರೆಕ್ಟ್ ಚಾನ್ಸ್ ಹಾಕ್ಲಿ. ಚಾನ್ಸ್ ಹಾಕ್ಲಾ? ಹಾ. ಹಳಂಗಾರು ಪರಾರಿ ಗುತ್ತು ರಾಧಾಕೃಷ್ಣ ರೈಕುಲ್ನ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಹಲೋ, ಓ ನಾಯರದ ಮಲ್ಲ ಇರಲ ಚಾನ್ಸ್ ಬೇರೆ, ನಾಯರದ ಎಲ್ಲಿ ಇರಲ ಸಾಲು. ಹಾ. ಸಾಲು ಎತ್ತು ಬಣ್ಪ. ಸರಿ. ಹಲೋ, ಓ ಚಾನ್ಸ್ ಬಿಡಲೇತಾ? ಬಿಡಲ್ಲ ರತ್ನಾಕರ್, ಚಾನ್ಸ್ ಬಿಡಲ್ಲ ಬಿಡಲಿ. ಬೆದ್ರಾಡಿ ಪುತ್ತಿಲ ಹೊಸಮನೆ ಪ್ರಶ್ವಿಲ್ ಇಮಾಮ್ ಶೇರ್ನ ನಾಯರ್ದ ಮಲ್ಲ ಜತ್ತಿನೇರ್ಲು. ಜತ್ತಿ ಇರ್ಲತ್ತ? ಹಾ. ಬಿದ್ರಾಡಿ ಪುತ್ತಿಲ ಪ್ರಶ್ವಿಲ್ ಹಿಮಾಂ ಶೇರ್ನ ನಾಯರದ ಮಲ್ಲ ವಿಕ್ರಮ ಕರೆಕ್ಟ್ ಬರಂದಪ್ಪನ ಪೊರ್ತೆರೆ. ಹಾ. ಹಳಂಗಾರು ಪರಾರಿ ಗೊತ್ತು ರಾಧಾಕೃಷ್ಣ ರೈಕುಲ್ನ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಅಲಂಗಾರ ಪರಾರಿ ಗೊತ್ತು ರಾಧಾಕೃಷ್ಣ ರೈಕಲ್ನ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಹಲೋ, ಓ ಮಕ್ಕಳು ಕುಡೋರ ಬರೋಡ ಮೂಲು ಎಕಡೆ ಜತ್ತಿ ಇರ್ಲು ತಿರುಗದು ಇಡೆ ಬತ್ತತಿ. ಆಹಾ. ಸೆನ್ಸಾರ್ಗೆ ತೊಂದರೆ ಏನು ಅಣ್ಣ, ನಿಕ್ಕಲು ಕೂಡ ಪೋಡವೆ ಅಲಂಗಾರದಕ್ಕಲು. ಅಪ್ಪನ ಬಲಿ ಪಿರೋರು ಬಲಿ. ಚಾನ್ಸ್ ಇರ್ಲಿ ತನ್ನ ಬಿಡ್ಪ ಹೊಡ್ಜಿತ್ತೆ. ಆವಾವ್. ಜತ್ತಿ ಇರ್ಲಿ ಬಿಡ್ಪಲ್ಲಿ. ಹಾ. ಭಾರಿ ದೊಂಬತ್ತು ಎಂಚ ಸೆನ್ಸಾರ್ಲ ಪಣ್ಣಿ ಪ್ಯಾರಿಜಿ ಸೆನ್ಸಾರ್ಗಳ. ಪಿತ್ರೋಡಿ ಕಲೈಬೈಲ್ ಚೇತನ್ ಸುವರ್ಣರನ ರಡ ನಂಬರ್ದ ನಾವರದ ಮಲ್ಲ ಜತ್ತಿಯರ್ಲೋ. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಸುವರ್ಣನ ಎರಡನೇ ನಂಬರ್ದ ವಿಕ್ರಮ ಕರೆಕ್ಟ್ ಬರೋದಪ್ಪನ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ರತ್ನಾಕರ್ ಓಕೆನಾ? ಎಸ್, ಚಾನ್ಸ್ ಇರಲಿ ಬಿಡುಪಲ್ಲಿ. ಹಲೋ, ಓ 39ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ಕೂಟೋಡು. ಹಾ. ನಾಯರದಲ್ಲಿ ವಿಭಾಗಗಳು 72 ಜೊತೆ ಕೂಟೋಡು ಪಾಲ್ ಪಡೆದ. ಹಾ. ಸುರೂತ ಸರ್ತಿದ ಸಾಲು ಎಂಚ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಮಯ್ಯಾಳ ಬಾವ ಲಿಂಗ ಪೂಜಾರಿಗಳ. ಹಾ. ಉಳಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರಿಗಳ ಕಡಬ ಕುಬಲಾಡಿ ಬಾಬು ಮುಗೇರ್ರಿಗಳ. ಹಾ. ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂದನೇ ನಂಬರ್ದ ಬೆಳ್ತಂಗಡಿ ಬೆಳಾಲು ಕುಕ್ಕೊಟ್ಟು ಅಕ್ಷಿತ್ ಅಕ್ಷಯ್ ಕುಮಾರ್ ರೆಗ್ಲ. ಹಾ. ಪದವು ಕಕ್ಕೆಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳರ ಒಂದನೇ ನಂಬರ್ದ ಪಡುಮನೆ ದೊಡ್ಡ ಮನೆ ವಸಂತ ಗೌಡ್ರಿಗಳ. ಹಾ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಒಂದನೇ ನಂಬರ್ದ ಕೊಯ್ಲ ಒಳಕಡಮ ಕಟ್ಟೆಮನೆ ಸೌಮ್ಯಶ್ರೀ ರಮ್ಯಶ್ರೀ. ಶ್ರೀ ಹೊಸ್ಮಾರ್ ಸೂರ್ಯ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲ ಜತಿಯರ್ಲು. ಹೊಸ್ಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟರ್ನ ನಾಯರದ ಮಲ್ಲ ಜತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ. ಈ ವರ್ಷದ ಕಂಬಳಡು ಅನೇಕ ಬಹುಮಾನ ಪಡೆಯಿನ ಹೊಸ್ಮಾರು ಸೂರ್ಯಶ್ರೀ. ಚಾನ್ಸ್ ತರಲಿ ಬಿಡ್ಬಾವಲತೆ. ಉಡ್ಬಲ್ಲಿ ಬಿಡ್ಬಲ್ಲಿ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಬಂಡರ್ನ ಒಂದನೇ ನಂಬರ್ ದರ್ಲಿಗ್ಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡ್ರಿಗ್ಲ. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ್ನ ಎರಡನೇ ನಂಬರ್ ದರ್ಲಿಗ್ಲ ಪುತ್ತಿಲ ಕರ್ಪಾಡಿ ಅಣ್ಣಿಗೌಡ್ರಿಗ್ಲ. ಸಾಣೂರು ಸೇಣರಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ಒಂದನೇ ನಂಬರ್ ದರ್ಲಿಗ್ಲ ಬ್ರಹ್ಮಶ್ರೀ ಕಾಜಲ ಕಲ್ಲಬೆಟ್ಟು ಶ್ರೇಯಸ್ ಸಾಲೆ ಅನ್ರಿಗ್ಲ. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ್ನ ಒಂದನೇ ನಂಬರ್ ದರ್ಲಿಗ್ಲ ಮನವಳಿಗೆ ಗುತ್ತು ಪ್ರದೀಪ್ ರೈಕ್ಲೆಗ್ಲ. ಮಿಜಾರು ಹರಿಮೀನಾಕ್ಷಿ ದೌಟ ಹರೀಪ್ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲಿಗ್ಲ ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರ್ರೆಗ್ಲ. ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರೆಗ್ಲ. ಸವಣಾಲು ಹಿರಿಯಾಜ ಜ್ಯೇಷ್ಠ ವಿನಯ್ ಚಂದ್ರನ್ ಮೂಜನ ನಂಬರ್ ದರ್ಲಿಗ್ಲ. ಮಿಜಾರು ಹರಿಮೀನಾಕ್ಷಿ ದೌಟ ಹರಿಯಪ್ ಶೆಟ್ಟರ್ ಒಂದನೇ ನಂಬರ್ ದರ್ಲಿಗ್ಲ ಕಡಬ ಅಂಗಡಿ ಮನೆ ಚೌಂಕರ ಕರಿಯರೆಗ್ಲ. ಸಾಣೂರು ಸೇನೆ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ್ ಎರಡನೇ ನಂಬರ್ ದರ್ಲಿಗ್ಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ರೆಗ್ಲ. ತಣ್ಣೀರ್ ಪಂತ ಕುದುಕೋಳಿ ಶಿವರಾಮ್ ಸಾಲಿ ಅನ್ರೆಗ್ಲ. ಕಕೆಬದ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲಿಗ್ಲ. ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎರಡನೇ ನಂಬರ್ ದರ್ಲಿಗ್ಲ. ಇಚಲಂಪಾಡಿ ಲೀಲಾವತಿ ಮಾಧವರಿಗ್ಲ. ಮಾಯಬೆಳಲು ಅಂಬಿಯ ದಿವಂಗತ ಕರಿಯಗೌಡರನ್ನ ಇಲ್ಲದಿರಲಿಲ್ಲ ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ಒಂದನೇ ನಂಬರ್ ದರ್ಲಿಗ್ಲ. ಅಲ್ಲಿಪ್ಪಾದ ದೇವಸ್ಥಾನ ಪಡೆದರು ವಿಜಯ ವಿ ಕೋಟ್ಯಾನ್ರನ್ನ ಅವರದ ಮಲ್ಲ ಜತಿಯರ್ಲು. ವಿಜಯ ಕರಡು ಬರಲು ಪುನಃ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರನ ನಾವರದ ಮಲ್ಲ ಚಾನ್ಸ್ ತರಲು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರ ನಾವರದ ಮಲ್ಲ ಚಾನ್ಸ್ ಇರಲು. ವಿಜಯ ಕರಡು ಬರಲು ಪುನಃ 11:51. ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲಿಗ್ಲ ಕಕೆಬದು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನ್ನ ಎರಡನೇ ನಂಬರ್ ದರ್ಲಿಗ್ಲ. ಅನಂತಾಡಿ ಬಾಕಿಲಗುತ್ತು ಹವಿಯನ್ ಗಿರಿಯ ಪೂಜಾರಿಗಳ ನರಿಂಗಾಣ ಮೋರ್ಲಗುತ್ತು ಜಯಶ್ರೀ ಚಂದ್ರ ಶೆಟ್ಟರಿಗ್ಲ. ಪೆರುವಾಜೆ ಲೆಂಡಿ ಸೋಜರಿಗ್ಲ ಅನಾರ್ ಪಟ್ರಮೆ ಮೋರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯರಿಗ್ಲ. ಯರ್ಮಾಳ್ ಪುಚ್ಚಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂದನೇ ನಂಬರ್ ದರ್ಲಿಗ್ಲ. ಸವಣಾಲು ಹಿರಿಯಾಜೆ ಜ್ಯೇಷ್ಠ ವಿನಯ್ ಚಂದ್ರ ಒಂದನೇ ನಂಬರ್ ದರ್ಲಿಗ್ಲ. ವಿಟ್ಲಬರಪಾತಿ ರಮೇಶ್ ಗೌಡ್ರಿಗ್ಲ. ಉಬಾರ ಕೊಯ್ಲ ದೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸರ್ನ ಒಂದನೇ ನಂಬರ್ ದರ್ಲಿಗ್ಲ. ಮೊಗರ ಕೊರಿಯಾರ್ ಗಾನ್ವಿ ಲಿತಿಕ್ಷಾ ಗೌಡ್ರಿಗ್ಲ. ಕಕ್ಕೆಬದ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ ಒಂದನೇ ನಂಬರ್ ದರ್ಲಿಗ್ಲ. ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ್ ಧರ್ಮಣ್ ಮಡ್ವಾಳ್ರಿಗ್ಲ. ಗೇರುಕಟ್ಟೆ ಕೊಂಡಿಮಾರು ರವೀಂದ್ರಾಚಾರ್ಯರಿಗ್ಲ. ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣರಿಗ್ಲ. ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ ಒಂದನೇ ನಂಬರ್ ದರ್ಲಿಗ್ಲ. ಬಂಗಾಡಿ ಲಿಂಗತ್ಯಾರು ದಿನೇಶ್ ಬಂಗೇರ್ರಿಗ್ಲ. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರ ಎರಡನೇ ನಂಬರ್ ದರ್ಲಿಗ್ಲ. ಬೆಳ್ತಂಗಡಿ ಅಚ್ಚನಕ ಪಪ್ಪು ಶೈಮಾ ಶಯನ್ರಿನ ಎರಡನೇ ನಂಬರ್ ದರ್ಲಿಗ್ಲ. ಬೆಳ್ಳರಲೆ ಅಜ್ಜರ ಮನೆ ಶೇಖರ್ ಶೆಟ್ರಿಗ್ಲ. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆರನ್ನ ನಾವರದ ಮಲ್ಲ ಜತಿಯರ್ಲು. ಓ ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆರನ್ನ ನಾವರದ ಮಲ್ಲ ಜತಿಯರ್ಲು. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆರನ್ನ ಜತಿಯರ್ಲು. ವಿಕ್ರಮ ಕರೆಕ್ಟ್ ಬರಂದು ಪುನಃ. ಎಡಪದು ಕಣ್ಣೂರಿ ತುಕಾರಾಮ್ ಗೌಡ್ರೆಗ್ಲ. ವೇಣೂರು ಪೆರ್ಮಡ ಪಾದೆ ಮನೆ ರೂಪರ್ಟ್ ಆವಿಟ್ ಫಾಯ್ಸರೆಗ್ಲ. ನಚ್ಚ ಕೊಡಂಗೆ ನರಿಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ರೆಗ್ಲ. ಮಿತ್ತಬೈಲು ಬಂದಾರು ಅಣ್ಣಿಗೌಡ್ರೆಗ್ಲ. ಉಬಾರ ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸರ್ನ ಎರಡನೇ ನಂಬರ್ ದರ್ಲಿಗ್ಲ. ಸತ್ಯದೇವತೆ ಹಿರೇಬಂಡಾಡಿ ಪೇರಾಬೆ ಹರೀಶ್ ಶೆಟ್ರೆಗ್ಲ. ಕಕ್ಕೆ ಪದವು ಕಕ್ಕೆಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ಎರಡನೇ ನಂಬರ್ ದರ್ಲಿಗ್ಲ. ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಮಾರ್ ಕುಂದರ್ರೆಗ್ಲ. ಸೂರ್ಯ ಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರೆಗ್ಲ. ತೆಕ್ಕಾರು ಅನ್ನಳಿಕೆ ಶರತ್ ಶೇಖರ್ ಪೂಜಾರ್ರೆಗ್ಲ. ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಾಶ್ ಶೆಟ್ರೆಗ್ಲ. ಬೋಳಂತೂರು ಕೊಕ್ಕೆಪ್ಪುಣಿ ಬೈಲು ಡಿಯಾನ್ ಡ್ಯಾರನ್ ಡಿಕುನೆರೆಗ್ಲ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಎರಡನೇ ನಂಬರ್ ದರ್ಲಿಗ್ಲ. ಕಡಬ ಕೋಡಿಬೈಲು ಚಿದಾನಂದ ಗೌಡ್ರೆಗ್ಲ. ಕಡಬ ಅಂಗಡಿ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿ ಅನ್ರೆಗ್ಲ. ಸವಣಾಲು ಹಿರಿಯಾಜ ಜ್ಯೇಷ್ಠ ವಿನಯ್ ಚಂದ್ರ ಎರಡನೇ ನಂಬರ್ ದರ್ಲಿಗ್ಲ. ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಭಂಡಾರೆಗ್ಲ. ಕಕ್ಕೆಬದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿ ಅನ್ರ ಒಂದನೇ ನಂಬರ್ ದರ್ಲಿಗ್ಲ. ಕೋಲ್ನಾಡು ಪೀಳಿಯರ್ಕ ಭವಿಷ್ ಕೃಷ್ಣಗೌಡ್ರೆಗ್ಲ. ಪುತ್ತೂರು ಅಣಿಮಜಲು ಲೋಕೇಶ್ ಕೆ ಪೂಜಾರ್ರೆಗ್ಲ. ಇದು ಎಲ್ಪತ್ತ ರಡ್ಡು ಜೊತೆ ಇರಲಿ ಯಜಮಾನ್ರನಕ್ಲು ಕರೆ ನಿರ್ಣಯ ಮಲ್ಪೆರೆ ಬರೋಣ. ಅಣ್ಣ ಚಾನ್ಸ್ ಗಿಡವರು ಬಲೆ ಈ ಪುರ್ತುಡು ನಮ್ಮೊಟ್ಟಿಗೂ ಬಲೆ ಬಲೆ ತೀರ್ಪುಗಾರರ ಸಂಚಾಲಕರು ಜಿಲ್ಲಾ ಮಾತ ಜಿಲ್ಲೆ ನಡಪುನ ಕಂಬಳಗಳ ತೀರ್ಪುಗಾರರ ಅದು ವಿಶೇಷ ಸೇವೆಯನ್ನು ಸಲ್ಲಿಸ ಒಂದು ಪುನಃ ಮುಳಿಕಾರ ಕಂಗಿನ ಮನೆ ವಿಜಯಕುಮಾರ್ ಜೈನರು ಈ ಪುರ್ತುಡು ನಮ್ಮೊಟ್ಟಿಗೂ ಸೇರೊಂದಿರು. ಶ್ರೀಯುತ ಕಂಗಿನ ಮನೆ ವಿಜಯಕುಮಾರ್ ಜೈನರನ್ನು ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವ ಆದರಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ನಾವರದ ಮಲ್ಲ ವಿಭಾಗದ ಜಾತಿಯರ್ಲಿಂಗ್ ಗಿಡವನ್ನು ಪೈನಕಲ್ ಚಾನ್ಸ್ ಗಿಡವರ ಬಲೆ. ಬಲೆ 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 ಕರೆಕ್ ಬಲೆ. ಹಲೋ ಹಲೋ ದಾನೆ ಕತೆ ಚಾನ್ಸ್ ಗಿಡರೋ ಬರೋದಿಲ್ಲ ಅಣ್ಣ ನಾವ್ದು ಮಲ್ಲಕ್ಲು ಬಲೆ ರಡ್ಡು ಬಾಲಕ್ಲು ಮಾತ್ರ ಕರೆಕ್ಟ್ ಉಳ್ಳೇರು. ಹಲೋ ಕರೆಕ್ ಬರ್ಪುನ ನೀರ್ದ ಪಂಪ್ ಬಂದ ಅವಡಿಗೆ ಅಣ್ಣ ನೀರ್ದ ಜವಾಬ್ದಾರಿ ದಕ್ಲು ಕರೆಕ್ ಬರ್ಪುನ ನೀರ್ದ ಪಂಪುನು ಕೂಡಲೇ ಬಂದ್ ಮಲ್ಪೋಡು. ಒಂಜಿ ಪೈಪ್ ಪುಡಾದನ ಅದೊಂದು ಗೊತ್ತಾಬಜಿ ನೀರು ಬರೋದುಂಡ ಒಂಜಿ ತೂವರ ಒಂಜಿ ಪನೋಡು ಅಲ್ಪ ಪುಡಾವಡು ದರಿಯಾಡು ಅಂತ ಪಂಪು ಅಂತ ಅವಡು ಬೊಕ್ಕ ತೂವಡು ಅವ್ರು ಅಡ್ಲ ಒಂಜಿ ಐತಿ ಕುಟ್ಟಿ ಕಟ್ಟಾತನ್ಗೆ ಪೈಪುದ ಕುಟ್ಟಿ ಕಟ್ಟಾತನ್ಗೆ ಕುಟ್ಟಿ ಕಟ್ಟು ಕೆಟ್ಟೋಯ್ತು. ಹ್ಮ್ ಹ್ಮ್ ಚಾನ್ಸ್ ಇರಲ್ಲ ಕತ್ತೆ ಅಣ್ಣ ನಾಯರ ಮಲ್ಲೇರ ನಕಲು ಚಾನ್ಸ್ ಗಿಡ ರಿಜ್ಜ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ ವಜನ ನಂಬರ್ದ ಚಾನ್ಸ್ ತರಲು ವಿಜಯ ಕರೆಟುಲ್ಲ. ಅಣ್ಣ ನಾವರದ ಮಲ್ಲಕಲ್ ಚಾನ್ಸ್ ಗಿಡರ ಬಲೆ. ಅಣ್ಣ ಕರೆಕ್ ಬಲೆ ಕರೆಕ್ ಬಲೆ ಚಾನ್ಸ್ ಗಿಡರು ಬಲೆ. ಹಲೋ ಓಬೋ ಚಾನ್ಸ್ ಇರಲು ರೆಡ್ ಕರೆಕ್ಲ ಬರೋಡು ಅಂದು ಅಂದ ಕರೆದೆತ್ತದೆ ಉಲೈ ಬತ್ಲೆಕನಿ ತಿಕ್ಕಿನ ಕರೆಟೆ ಗಿಡವನ್ನು ಬರೋಡು ಅಂದು. ಹಲೋ ಓಬೋ ಉಪ್ಪಿನಂಗಡಿ ಲಿಂಗೇಶ್ವರ ದೇವರನ ಆಶೀರ್ವಾದಡು ಅಶೋಕ್ ರೈಕಲ್ನ ನೇತೃತ್ವ ನಡಪರಂಚಿನ ಉಪ್ಪಿನಂಗಡಿದ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲೇರು 12-10. 33ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟಗ ಆಗಮಿಸೈನ್ಯ ಬಲದ ಮಲ್ಲ ಬಲ್ಲದ ಎಲ್ಲರನ್ನ ಯಜಮಾನಗಳಿಗೆ ಮೋಕ್ಯದ ಸ್ವಾಗತವನ್ನು ಬಯಸೊಂದುಲಣ್ಣ. 3:30 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿರಲು ಕರೆಕ್ ಕಟ್ಟದು ಕರೆಕ್ ಜಪ್ಪರ ತಯಾರಾದ ಬರಡು. ಓ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಅಣ್ಣ ವಿಕ್ರಮ ಕರೆಕ್ ಏರ್ಲೆಜ್ಜರು ಅಣ್ಣ ನಾವರದ ಮಲ್ಲ ವಿಭಾಗ ಚಾನ್ಸ್ ಗಿಡರೋ ಬಾಕಿ ನಗಲು ಕೂಡಲೇ ಬರೋಡು ನಿಗಲು. ಹಲೋ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾವರದ ಮಲ್ಲ ಚಾನ್ಸ್ ತರಲು. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ 11.95 11.95. ನಾಬಿರ್ದ ಮಲ್ಲರ್ನ ಚಾನ್ಸ್ ತಬರಿಗೆ ನಾಯರ್ದ ಎಲ್ಲಿರಿನ ಸಾಲ್ ನಾಬಿರ್ದ ಎಲ್ಲಿರನ ಯಜಮಾನರ ದಯದಿದ್ದು ಗಮನಿಸೋಡೋಣ. ಇರ್ಲಿನ ಕರೆ ನಿರ್ಣಯ ಮಂತದ್ದು ನಾವಿರ್ದ ಮಲ್ಲಿರನ ಚಾನ್ಸ್ ತಬರಿಗೆ ನಾವಿರ್ದ ಎಲ್ಲಿರಲು ಸುರೂತ ಸುತ್ತದ ಸಾಲಿಗೆ ತಯಾರಾದ ಬರೋಡು. ಅಣ್ಣ ಬಡ್ಕಳ ಶಂಕರ್ ಈ ತರಕ್ಕೆ ಬರೋಡು. ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ ರಡ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ವಿಕ್ರಮ ಕರೆಟೇರ್. ಹಲೋ ಒಂಜಿ ಪಾಲ್ದಕ್ಕಲ್ಲ ಕರೆಕ್ ಬರೋದು ಜರ ವಿಜಯ ಅಣ್ಣ ಒಂಜಿ ಚಾನ್ಸ್ ಹಲೋ ಓ ಕರೆಕ್ಟ್ ಗೇಟ್ ದಲ್ಪ ಏರುಲ್ಲಿರಗ್ಲಿನ ಚಾನ್ಸ್ ಗಿಡಾರ ಬಿಡ್ಲೆ ಕರೆಕ್ಟ್ ಬತ್ತಿಜೇರ್ದ ನಾಬಿರ್ದ ಎಲ್ಲಿರನ ಚಾನ್ಸ್ ಸಾಲ್ ಸುರು ಮಲ್ಪುವ. ಅಣ್ಣ ನಾವರ್ದ ಮಲ್ಲ ವಿಭಾಗದಗಲು ಚಾನ್ಸ್ ಗಿಡಾರ ಬಲೆ ಕರೆಕ್ ಬಲೆ ವಿಕ್ರಮ ಕರೆಕ್ ಬಲೆ ಏರೋ ಬಲೆ ಕರೆದಿತ್ತದು ಉಲೈ ಬರಡು. ಅಣ್ಣ ವಿಕ್ರಮ ಕರೆಕ್ ಬಲೆ ಅಣ್ಣ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಬಿ. ಅಣ್ಣ ಮಾಡಿದಕ್ಲು ವಿಕ್ರಮ ಕರೆಕ್ ಬರ್ಪಾರಾ? 12 ವಿಕ್ರಮ ಕರೆ. ಬಲೆ ಬಲೆ. ನಾರ್ಯ ಗುತ್ತು ಮಾಡಿ ಹರೀಶ್ ಶೆಟ್ಟರ್ನ ವಜಿನ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಬರ್ಪುನ ಭಾನುವಾರದಾನಿ ಯುಗಾದಿದಾನಿ ವೇಣೂರು ಪೆರ್ಮುಡದ ಕಂಬಳ, ಇದು ಮಿತ್ತ ಶನಿವಾರದಾನಿ ಬಳಕುಂಜದ ಕಂಬಳ, ಇದು ಮಿತ್ತ ಶನಿವಾರದಾನಿ ಗುರುಪುರದ ಜೋಡುಕರೆ ಕಂಬಳ. ಕೊಕ್ಕಡ ಏಳುಗದ್ದೆ ದೀಪಾ ಸುರೇಶ್ ನಾವರ್ದ ಮಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ವಜಿನ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಅಣ್ಣ ನಾವರ್ದ ಮಲ ವಿಭಾಗದ ಚಾನ್ಸ್ ಗಿಡೋರು ಅಣ್ಣ ಬಲೆ ಗಿಡದೊಲೆ ಬಲೆ. ಕೊಕ್ಕಡ ಏಳುಗದ್ದೆ ದೀಪಾ ಸುರೇಶ್ ಶರ್ಣ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಕೊಕ್ಕಡ ಏಳುಗದ್ದೆ ದೀಪಾ ಸುರೇಶ್ ಶರ್ಣ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಮಾಳ ಆನಂದ ನೆಲೆಯ ಜಯಂತಿ ಆನಂದ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡೋರು ಬಲ್ಲೆ ಕರೆಗೆ ಬಲೆ. ನಾರ್ಯ ಗುತ್ತುಮಾಣಿ ಹರೀಶ್ ಶೆಟ್ಟರ್ನ ವಂಜನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಎ ಅನ್ನನ್ ಇತ್ತ ಬಿಯ ವಿಕ್ರಮ ಕರ್ನಾಟಕ ವಿಕ್ರಮ ಕರ್ತಕಲಣ ಬಿಯ ಇತ್ತ ಬಿ ನಾರ್ಯ ಗುತ್ತುಮಾಣಿ ಹರೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಮಾಳ ಆನಂದ ನೆಲೆಯ ಜಯಂತಿ ಆನಂದ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಭಜನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಆಲಂಗಾರು ಪರಾರಿ ಗೊತ್ತು ರಾಧಾಕೃಷ್ಣ ರೈಕಲನ ಆವೃತಮಲ ಚಾನ್ಸ್ ತೇರಲು ವಿಜಯ ಕರೆಕ್ಟ್. ವಿಕ್ರಮ ಕರ್ತಕಲ್ ಪಲ್ಲೆ ಅಡಗೆ ಸರಿ ಮಲ್ತು ಪಲ್ಲೆ. ಆಲಂಗಾರು ಪರಾರಿ ಗೊತ್ತು ರಾಧಾಕೃಷ್ಣ ರೈಕಲನ ಆವೃತಮಲ ಚಾನ್ಸ್ ತೇರಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವೃತ ಮಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಬಿ ಅಣ್ಣ ಪಲ್ಲೆ ಪಲ್ಲೆ ವಿಕ್ರಮ ಕರೆ ತಗೊಳ್ಳುವಂತ ಬರ್ತಾ ಇದ್ಯಾ? ನಾರ್ಯ ಗುತ್ತುಮಾಣಿ ಹರೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವೃತ ಮಲ ಚಾನ್ಸ್ ತರಲು. ಅಣ್ಣ ಬಲೆ ವಿಕ್ರಮ ಕರೆಗೆ ಇರಲಿ ಪ್ರಬಲೆ ಅಣ್ಣ ನಾವರ್ದ ಮಲ್ಲ ಚಾನ್ಸ್ ಗಿಡರೋ ಬಲೆ ಕರೆಕ ಬಲೆ. ಅಣ್ಣ ವಿಕ್ರಮ ಕರೆಗೆ ಏರ್ಲ ಚಾನ್ಸ್ ಗಿಡರೋ ಬಲೆ ಅಣ್ಣ ನಾವರ್ದ ಮಲ್ಲ ವಿಭಾಗದಾಗಲು ಜತ್ತಿ ಏರ್ಲಿಂಗ್ ಗಿಡ ಒಂದು ಬೈನಕಲು ಚಾನ್ಸ್ ಗಿಡರೋ ಬಲೆ ಅಣ್ಣ ಗಿಡದೊಲೆ ಬಲೆ ಪ್ರತಿ ಸರ್ತಿ ಲೆತ್ತೊಂದೇ ಪನೊಂದು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭಜನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಉಪ್ಪಿನಂಗಡಿ ಕರಾಯ ಪ್ರಿಯಾನ ರೋಷನ್ ಮೋರಸೇರ್ನ ನಾವೃತ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂಟ್ರನ ನಾವೃತ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಉಪ್ಪಿನಂಗಡಿ ಕರಾಯ ಪ್ರಿಯಾನ ರೋಷನ್ ಮೋರಸರ್ನ ನಾವೃತ ಚಾನ್ಸ್ ತರಲು. ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದ ನಾವೃತ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂಟ್ರನ ನಾವೃತ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ನಾರ್ಯ ಗುತ್ತುಮಾಣಿ ಹರೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂಡ್ರನ ನಾವರದ ಮಲ್ಲ ಚಾನ್ಸ್ ತರಲು. ಕರಿನ ಕಂಬಳದ ರಸ್ತೆ ಬಹುಮಾನ ಸೇರ್ಪಡೆ 12.97. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ವಿಕ್ರಮ ಕರೆ. ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬೈಗೌಡರನ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಓ ಹಲೋ, ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡ ಕಾವ್ಯಶ್ರೀ ಪರಮೇಶ್ವರ ಗೌಡರ ಅವರು. ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡ ಕಾವ್ಯಶ್ರೀ ಕಾವ್ಯಶ್ರೀ ಪರಮೇಶ್ವರ ಗೌಡ. ಹಾ ಹಾ, ವಿಜಯ ಕರೆಕ್ಟ್ ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡದಾಗಲ್ಲ. ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡ ನಂಬರ್ದ ಚಾನ್ಸ್ ತರಲು. ಅಣ್ಣ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡವರು ಬಾಕಿ ನಗಲು ಕೂಡಲೇ ಬಲೆ ಆಯ್ತಾ. ಬೆರಿಕ್ ನಾವರದ ಇಲ್ಲಿ ಸಾಲ್ ದಗುಲ್ ತಯಾರಾವಡು. ರಡ್ಡು ನದಿ ಸೇರ್ನಂಚಿನ ಊರು ಉಪ್ಪಿನಂಗಡಿ. ರಡ್ಡು ನೇತ್ರಾವತಿ ನದಿ ತೀರಡು ಸರಿಸುಮಾರು ಮೂಜಿ ಕಂಬಳ ಆಯೋಜನವನ್ನು. ಪ್ರಥಮದ ಕಂಬಳ ಬಂಗಾಡಿ ನೇತ್ರಾವತಿ ಉಗಮ ಸ್ಥಾನದ ಅಂಡ, ಎರಡನೇ ಕಂಬಳ ಉಪ್ಪಿನಂಗಡಿದ ಕೂಡಲ ಸಂಗಮದಲ್ಪ. ಭಾರ್ಯ ಬಳ್ಳಿ ದಡ್ಡ ಗುತ್ತಿಯಂಡ ಕಾವ್ಯಶ್ರೀ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು. ಅಡಿಗೆ ಜಬಡಲಿ ಅಡಿಗೆ ಜಬಡಲಿ. ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾವರದ ಮಲ್ಲ ಬೋಳದ ಗುತ್ತು ಬಿ. ಅಡಿಗೆ ಜಬಡಲಿ. 12.26. ಅಡಿಗೆ ಜಬಡಲಿ ಮೆಲ್ಲ ಪತೋಲ್ಲ ಅಡಿಗೆ ಪತೋಲ್ಲ ಮೆಲ್ಲ. ಇಪ್ಪದೆಲ್ಲ ಬುಡ್ದಿತ್ತಾರ? ಓ ಅಂದ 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 ಬುಡ್ದಿತ್ತೀರಿ. ಅಡಿಗೆ ಮೆಲ್ಲ ಜಬಡಲಿ ಮೆಲ್ಲ ಜಬಡಲಿ ಅಡಿಗೆ ವೈರ್ ತುಲಿ ವೈರ್ ಪತೊಲ್ಲಿ ಮೆಲ್ಲ ಜಬಡಲಿ ನಿಕಲು ಎದುರಲಕ್ಲಿ ಓ ಜಬಡ ಜಬಡಲಿ. ಅಲ್ಲಿಪ್ಪಾದ ದೇವಸ್ಯ ಪಡೋರು ವಿಜಯ ಬಿ ಕೋಟಿ ಅಂಡ್ರನ ನವರದ ಮಲ್ಲ ಚಾನ್ಸ್ ಇರಲು. ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು ವಿಜಯ ಬಿ ಕೋಟಿ ಅಂಡ್ರನ ಅತ್ತ. ಓ ಅತ್ತ ಬೇಲಾಡಿ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ. ಬೆದ್ರಾಡಿ ಪುತ್ತಿಲ ಪ್ರಶ್ವಿಲ್ ಹಿಮಾಂಶರ್ನ 13.32. ಅನ್ನ ಏರುತ್ತಾಕ್ಲೊಂಜಿ ಗಮನಿಸಲೆ ಮೂಲು ಪರಿಯರ ಮಾತ್ರ ನೀರಿಗೆ ಭಾರ್ಯ ಬಳ್ಳಿ ತಟ್ಟ ಗುತ್ತೆಂಡ ಕಾವ್ಯಶ್ರೀ ಪರಮೇಶ್ವರ ಗೌಡರನ್ನ ನಾವರದ ಮಲ್ಲ ಚಾನ್ಸ್ ಇರಲು. ಭಾರ್ಯ ಬಳ್ಳಿದಡ ಗುತ್ತೆಂಡ ಕಾವ್ಯಶ್ರೀ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ 13.20. ಪರ್ಪುನ ನೀರದ ಕೊರತೆ ಬಲ್ಲಿ ಪನ್ಪುನ ಉದ್ದೇಶಡು ನಮ್ಮ ಊರೊಡ್ದು ಟ್ಯಾಂಕರ್ಡ್ ಕನತದ ಮೂಲ ರೆಡಿ ಮಂತೊಂದುಲ್ಲ ಅಂಚದ ದಯಮಂತದ ಪರ್ ಪರಿಯರ ಮಾತ್ರ ಗೆತೊನ್ಲೆ ಕೈಕಾರ್ ದೆಕ್ಕೆರೆ ಅಂಚನೆ ಡೊಂಬಯ್ಯ ಹಾಕ್ಲೆ ಸುದೇರ್ದ ಗೆತೊನ್ಲೆ ಪಂಡ ಡೊಂಬಯ್ಯ ಉಂಡತೆ ಮಂತೊಂದುಲ್ಲ ಡೊಂಬಯ್ಯ ಗೌಡ್ರೆ ಬರ್ಚಾವು ಹಾ ಕಾವ್ಯಶ್ರೀ ಪರಮೇಶ್ವರ ಗೌಡ ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆನ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ ವಿಜಯ್ ಕರೆಕ್ಟ್ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆನ ಅಣ್ಣ ಚಾನ್ಸ್ ಗಿಡವರು ಬಾಕಿ ನಗಲು ಬಲೆ ಕರೆಕ್ ಬಲೆ ಆಜಿ ಜೊತೆ ಮಾತ್ರ ನನ್ನ ಚಾನ್ಸ್ ಗಿಡಾರ ಬಾಕಿ ಪ್ರಾಣ ನಾವ್ರದ್ದು ಇಲ್ಲಿರ್ನಾಗ್ಲೆ ಸಾಲ್ಗ್ ತಯಾರಾದ ಪೋದು ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆನ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ 12:41. ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ ವಿಜಯ್ ಕರೆಕ್ಟ್ ಹಾಂ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಅಣ್ಣ ಪಿತ್ರೋಡಿ ಕಲೈ ಬೆಲ್ ಚಾನ್ಸ್ ಗಿಡರು ಬರಡು ಪಿತ್ರೋಡಿ ಕಲೈ ಬೆಲ್ ಎ ಪಿತ್ರೋಡಿ ಕಲೈ ಬೆಲ್ ಬಿ ನಾನು ನಾಲ್ಕು ಜೊತೆ ಮಾತ್ರ ಬಾಕಿ ಪುನಃ ನಾವೆರ್ದು ಎಲ್ಲಿರ್ನಾಗಲೇ ಬಾಲಯ್ಯ ತಿಂಗಳಾಡಿ ದಕ್ಕಲು ಬರಡು ಅಲ್ಲಿಪಾದೆ ದೇವಸ್ಥೆ ಪಡೋರು ದಕ್ಕಲು ಬರಡು ಅಣ್ಣ ಚಾನ್ಸ್ ಗಿಡವರು ಬಲೆ ಒಂಜೇ ಕರೆಕ್ ಎರ್ಲು ಬತ್ತಂಡ ಆಪನ ಒಂದು ವಿಕ್ರಮ ಕರೆಕ್ಟ್ ಎರ್ಲು ಗಿಡವರ ಇಜ್ಜನಕ್ಲು ಪಲ್ಲೆ ಅಡಗೆ ಪಲ್ಲೆ ಅಡಗೆ ಸರಿ ಮತ್ತೆ ಪಲ್ಲೆ ಬಿಡ್ತಾರೆ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ಇರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾವರದ ಮಲ್ಲರ್ಲು ಕರಿಣೆ ಕಮಲದ ಒಂದನೇ ಬಹುಮಾನ ತೀರ್ಪಡೆನೇರ್ಲು ಹೊಸ್ಮಾರು 11:86. ಕೆಕ್ಕಬದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ್ನ ನವರದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ಅಣ್ಣ ಬಲೆ ಚಾನ್ಸ್ ಗಿಡರು ಬಾಗಿದ್ನಗಳು ಬಲೆ ಕರೆಕ ಬಲೆ ಅಣ್ಣ ವಿಕ್ರಮ ಕರೆಕ ಬಲೆ ಏರೋಳೆ ತೊಲೆ ಬಲೆ ವಿಕ್ರಮ ಕರೆಕ ಬಲೆ. ಹಲೋ. ಓ. ನನ್ನ ನಾಲ್ ಜೊತೆ ಇರಲಿ. ಮಾವಿರ್ಲೇರಲ್ಪ? ಉಲ್ಲೇರು. ಉಲ್ಲೇರ? ಅಂದು ಅಡೆ ಬರೋಡ. ಬಟ್ ಬಟ್. ಹಾಂ. ವೇಣೂರ್ದಾರು ಒಂದು ಜನಕ್ಕೆ ಏನೊಂದು ಬರ್ತಾರೆ ಅಂತ. ಅಂದ. ಗಡಪಡಿಯ. ಹಾಂ. ಬರ್ಪುನ ಆದಿತ್ಯವಾರದಾನಿ ವೇಣೂರು ಪೆರ್ಮುಡದ ಕಂಬಳ. ಹಾಂ. ಯುಗಾದಿ ಪಾಡ್ಯದಾನಿ ಕಂಬಳ. ಹ್ಞೂ, ಹೊಸ ವರ್ಷದ. ಕಕ್ಕೆಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ್ನ ನವರದ ಚಾನ್ಸ್ ಸೇರಲು ವಿಜಯ ಕರೆಕ್ಟ್. ಅಣ್ಣ ನಿಖಲು ವಿಕ್ರಮ ಕರೆಕ್ಟ್ ಬರ್ಬಾರ. ಬಲೆ ಬಲೆ ಲೆಪ್ಲೆ. ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರನ್ನ ನಾವರದ ಮಲ ಚಾನ್ಸ್ ಸೇರಲು ವಿಕ್ರಮ ಕರೆಕ್ಟ್. ಬಾಲಯ್ಯ ತಿಂಗಳಡಿ ರೋಷನ್ ಬಾಳಪ್ಪ ಬಾಳಪ್ಪ ಸುವರ್ಣ. ವಿಜಯನ. ಓ. ನಾವರ್ದ ಮಲ್ಲ ಚಾನ್ಸ್ the ಬೆರಕೆ ನಾವರ್ದ ಎಲ್ಲಿ ರಣ ಸಾಲು. ಅಂದೆ. ನಾವರ್ದ ಎಲ್ಲಿ ಒಂಜಿ ನಾಲ್ ಸಾಲ್ ಲೆತ್ ಪನ್ಪರ ಸುರೂತ್ ಒಂಜಿ ನಾಲ್ ಸಾಲ್. ಚೀಟ್ದೆಪ್ಪನಕ ಕರೆದೆಪ್ಪನಕ ಪಂತಲೆ ಎರ್ಮಾಳ ಬಿಚ್ಚಟ್ಟು ಬಿಡು ಬಾಲ್ತಂದ್ರ ಲೋಕೇಶ್ ಶೆಟ್ಟರ್ ಅಡ್ಡನ ಮರ್ದಿರ್ಲೆಗಿಲ್ಲ ಮಯ್ಯಾಳ ಬಾಬಾ ಲಿಂಗಪ್ಪ ಪೂಜಾರ್ರೆಗಿಲ್ಲ. ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರೆಗಿಲ್ಲ ಕಡಬ ಕುಬಲಾಡಿ ಬಾಬು ಮಂಗೆ ಮುಗಿಯರೆಗಿಲ್ಲ. ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾನಿ ಮಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಬೆಳ್ತಂಗಡಿ ಬೆಳಾಲ್ ಕೊಕ್ಕೊಟ್ಟು ಅಕ್ಷಿತ್ ಅಕ್ಷಯ್ ಕುಮಾರ್ ರೆಗಿಲ್ಲ. ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳರ ಭುಜಿನ ನಂಬರ್ ಇರ್ಲಿಲ್ಲ ಪಡುಮನೆ ದೊಡ್ಡ ಮನೆ ವಸಂತ ಗೌಡ್ರೆಗಿಲ್ಲ. ನಾದರ್ಜೆಯಲ್ಲಿ ಸಾಲ್ಗೆ ತಯಾರಾದಿಪ್ಪಣ್ಣ. ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರನ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರನ್ನ ನಾಬರ್ದ ಮಲ್ಲರ್ಲು. 13:51. ಆತ್ಮೀಯ ಕಂಬಲಾಭಿಮಾನಿಲೆ ಸುರೂತ ನಾಲ್ ಸಾಲ್ ತಕೊಳ್ಳೋಣ. 39ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಈ ಒಂಜಿ ಕೂಟೋಡು ಪಾಲು ಪಡೆತೀರಿ. ಕರ್ನಾಟಕ ರಾಜ್ಯದ ಮಾಜಿ ಸಚಿವರಾದಿ ಒಂಜಿ ಕಂಬಳ ಕೂಟನ ಆಯೋಜನೆ ಮಲ್ಪುನಂಚಿನ ಗೌರವಾನ್ವಿತ ಶ್ರೀ ಬಿ ರಮನಾಥ್ ರೈ ಬೇರೆ ಆಗಮಿಸಿದಿರಿ. ಅರೆಗೆ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದಿ ಪ್ರೀತಿಪೂರ್ವಕವೈನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಸಮಿತಿದ ಶ್ರೀ ಮುರಳೀಧರ್ ರೈ ಮಠ ಮಠಂದ ಬಿಟ್ಟು ಬೇರೆ ಅರೇನು ಗೌರವಾರ್ಪಣೆ ಮನ್ಪುಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಬಂಟ್ವಾಳ ಮೂಡದ ಅಧ್ಯಕ್ಷರೈನ ಗೌರವಾನ್ವಿತ ಶ್ರೀ ಬೇಬಿ ಕುಂದಾರ ಮೇರೆ ಈ ಕಂಬಳ ಕೂಟೋಡು ಪಾಲು ಪಡೆತೀರಿ. ಆರೆಗ್ಲ ಈ ಕಂಬಳ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದುಲ್ಲ. ಆರೆಗೆ ಶ್ರೀ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರ್ಲು ಗೌರವಾರ್ಪಣೆ ಮಲ್ಪಡು ಪಂಡದೆ ವಿನಂತಿ ಮಲ್ತೊಂದುಲ್ಲ. ಪಿತ್ರೋಡಿ ಕಲೈಬೈಲ್ ಚೇತನ್ ಸುವರ್ಣರನ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಇಲ್ಲಿ ವಾಲಂಟಿಯರಾ? ವಾಲಂಟಿಯರ್ಸಾ? ವಾಲಂಟಿಯರಾ? ಅಕ್ಕ ಇಲ್ಲಿ ವಾಲಂಟಿಯರ್ ಇಡವಲ್ಲಣ್ಣ. ಕಕ್ಕಬದ ಪೆರ್ನಾಲ್ ಬಾಬು ತನಿಯಪ್ಪ ಗೌಡ್ರನ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಕಕ್ಕಬದ ಪೆರ್ನಾಲ್ ಬಾಬು ತನಿಯಪ್ಪ ಗೌಡ್ರನ್ನ ಈ ವರ್ಷದ ಮೂಜಿ ಕಂಬಳ ಬಿಡ್ದು ಮಾತಾ ಕಂಬಳ ಫೈನಲ್ ಇತ್ತಿನಾರಲ್ಲ ಕಕ್ಕೆಬದ ಪೆರಿಂಗಾಲ್ 11:72. ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು ವಿಜಯ ವಿ ಕೋಟಿ ಆಂಡ್ರನ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಪಿತ್ರೋಡಿ ಕಲೈಬೇಲ್ ಚೇತನ್ ಸುವರ್ಣರನ್ನ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಸುವರ್ಣರ್ನ ಏನಬಿಯಾ ಎ ಒಂದತ್ತೊಂದು ರಡ್ಡು ಮಾತ್ರ ಚಾನ್ಸ್ ಗಿಡರ ಬಾಕಿ ಪ್ರಣಣ ಅಣ್ಣ ನಾವಿರದೆ ಎಲ್ಲಿರನಗಲೆ ಕೂಡಲೇ ಆ ಸಾಲ್ಗೆ ತಯಾರಾವಡು. ಅಣ್ಣ ನೀವು ನಾಲ್ ವಾಲಂಟಿಯರ್ನಾಗಲಿ ಇಡಬರೋಡು ಕಂಬಳದ ವ್ಯವಸ್ಥಾಪಕರ್ನಾಗಲಿ ವ್ಯವಸ್ಥಾಪಕರ್ನಾಗಲಿ ಕೂಡಲಿ ಅವ್ರು ಇಡಬರೋಡು. ಕೇಶವ ಭಂಡಾರ್ ಅಣ್ಣ ವಿಕ್ರಮ ಕರೆತಕ್ಕಲು ನಾಯರ್ ಪಗರ್ಲಿ. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರನ ನವರದ ಮಲ್ಲ ಚಾನ್ಸ್ ತರಲು. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರನ. ಪಿತ್ರೋಡಿ ಕಲಾಯಿಬೈಲ್ ಚೇತನ್ ಸುವರ್ಣನ ವಜನ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ತರಲು. ಪಿತ್ರೋಡಿ ಕಲಾಯಿಬೈಲ್ದಾಗಲೇ ವಿಕ್ರಮ ಕರೆಕ್ಟ್. 12:39 ವಿಜಯ ಕರೆತ, 12:51 ವಿಕ್ರಮ ಕರೆತ. ಪಿತ್ರೋಡಿ ಕಲಾಯಿಬೈಲ್ ಚೇತನ್ ಸುವರ್ಣನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ವಿಜಯನ ಇರೇ ನಾವರ್ದ ಇಲ್ಲ ಲೀಸ್ಟ್ ಬತ್ತಿ ಜೊತೆ ಬತ್ತನ್ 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 ಒಂಜಿ ಪಾಲ್ದಕ್ಕಲು ಕರೆಕ್ಟ್ ಬತ್ತೀರಿ ಬತ್ತಾರ ಎರ್ಮಾಳ ಚೋಟ ಪೀಠದಕ್ಕಲು ಕರೆಕ್ಟ್ ಬತ್ತೀರಿ. ಮೈಯಾಳ ಬಾವ ಲಿಂಗಪ್ಪ ಪೂಜಾರ್ ಬರಡಣ ಅಣ್ಣ ಬಲಣ್ಣ ಕರೆಕ್ಟ್ ಬಲ. ಲೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಲ ಕಡಬ ಕುಬಲಾಡಿ ಬಾಬು ಮುಗೇರ್ಲ ಮುಡಾರ ಹಚ್ಚೊಟ್ಟು ಫ್ಲೋರಾಣಿ ಮಾಸಲ್ಲ ಬೆಳ್ತಂಗಡಿ ಬೆಳಾಲ್ದಾಗಲೆ ಪದವು ಕಕ್ಕಿ ಬೆಟ್ಟು ಪೊಡಮನೆ ದೊಡ್ಡಮನೆ ಮುನಿಯಾಲ್ ಎ ಕೊಯ್ಲ ಒಳಕಡಮ್ಮ. ನಾನೊಂಜಿ ಎಲೆಕ್ಟ್ರಿಷಿಯನ್ ರೇಡಿಯೋ ಬರೋಡು ಒಂದೇ ದೂರ ದೂರ ಎರು ಕಟ್ಟದನಗ್ಲಿ ಒಂಚೂರು. ಪಿತ್ರೋಡಿ ಕಲಾಯಿಬೈಲ್ ಚೇತನ್ ಸುವರ್ಣನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಪಿತ್ರೋಡಿ ಕಲಾಯಿಬೈಲ್ ಬಿ. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಸುವರ್ಣರ ಎರಡನೇ ನಂಬರ್ದ ನಾವರ್ದ ಮಲ್ಲೆರಲು. ಪಿತ್ರೋಡಿ ಕಲಾಯಿಬೈಲು ಬಿ 12:50. ಅಣ್ಣ ಸಾಲದಕ್ಲು ಕಲೆ ಕರೆಕ್ಟ್ ಬಲೆ ಸುರೂತ ಸಾಲದಕ್ಲು ಬಲೆ ಗಂತ ಬಲೆ ನೇರ ಪಗರಲಿ ರಡ್ ಬಾಲ್ದಕ್ಲು ಬಲೆ ಅಣ್ಣ ನೆತ್ತ ಬೆರ್ತ ಸಾಲದಕ್ಲು ಬಲೆ ಉಳೆಪಾಡಿ ಪುಲ್ಲೋಡಿ ಬಿಡದಕ್ಕಲ್ಲ ವಿಜಯನ ಓ ನೆತ್ತ ಬೆರ್ತ ಸಾಲದಕ್ಲು ನೆತ್ತ ಬೆರ್ತ ಸಾಲಿಗೆ ಉಳೆಪಾಡಿ ಪುಲ್ಲೋಡಿ ಬಿಡ್ಲ ಕಡಬ ಕುಬಲಾಡಿ ಅಣ್ಣ ಕಡಬ ಕುಂಬಲಾಡಿದಕ್ಲು ಬಲೆ ಕರೆಗೆ ಬಲೆ. ಹಲೋ ವಿಜಯ ಎರ್ಮಾಳು ಪಚ್ಚೊಟ್ಟು ಬೇಡದಕ್ಲಿಗೆ ಮೈಯಾಳದಕ್ಕಲ್ಲ ಅಂದಂದು ದೆಲಪ್ಪಾಡಿ ಮೈಯಾಳ ಮೈಯಾಳ ಬಾವ ಲಿಂಗಪ್ಪ ಪೂಜಾರಲ್ಲ ಎರ್ಮಾಳ ಪಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕ ಈ ಶೆಟ್ನ ರಡ ನಂಬರ್ ದಿಲ್ಲ ಬಲೆ ಗಂತ ಬಲೆ ಬತ್ತೀರಿ ಬತ್ತೀರಿ ನಾರ್ ಬೇಕಲ್ಲ ಬಲೆ ನಿತ್ಯ ಬೇರೆ ಉಳೆಪಾಡಿ ಪುಲ್ಲೋಡಿ ಪುಲ್ಲೋಡಿ ಬಿಡದಾಗಲ್ಲ ಕಡಬ ಕುಬಲಾಡಿದಾಗಲ ತಯಾರಾವಡು ನಿತ್ಯ ಬೇರೆ ಮುಡೋರ ಹಚ್ಚೊಟ್ಟದಾಗಲ್ಲ ಬೆಳ್ತಂಗಡಿ ಬೆಳಲ್ದಾಗಲಿ ಅಣ್ಣ ಬಲೆ ರಡ್ನ ಸಾಲದಕ್ಲು ಕರೆಗೆ ಬಲೆ ಪಡು ಮನೆ ದೊಡ್ಡ ಮನೆ ತಗಲಿ. ಸುದೀಪರ ಓ ಎರಡನೇ ಸಾಲದಲ್ಲ ಅಡ್ಜಸ್ಟ್ಮೆಂಟ್ ಉಂಡಾ? ಎರಡನೇ ಸಾಲು 10ನೇ ಸಾಲು ಪನ್ನೊಡ. ಎರಡನೇ ಸಾಲಿಗೆ ಮುಡಾರ ಹಚ್ಚೋಟದಾಗಲ್ಲ ಬೆಳ್ತಂಗಡಿದಾಗಲ ತಯಾರಾವಡು. ಅಣ್ಣ ಮುಡಾರ ಚೋಟದಾಗಲು ಕರೆಕ ಬಲೆ ಮುಡಾರ ಚೋಟದಾಗಲ ಬೆಳ್ತಂಗಡಿದಾಗಲು ಬಲೆ ಬಲೆ ಕರೆಕ ಬಲೆ. ಅಣ್ಣ ಮುಡಾರ ಚೋಟದಕ್ಕೆಲ್ಲ ಬೆಳ್ತಂಗಡಿ ತಕಲ್ ಬಲೆ ಕರೆಕ ಬಲೆ. ಲಿಸ್ಟ್ ಬತ್ತನ? ಬತ್ತನ್ ಬತ್ತನ್. ಹಾಂ, ಸಾಲದಲ್ಲಿ ತಡಮಲ್ ಬರಬಲ್ಲಿ. ಹೆಜ್ಜಿ ತಡಮಲ್ ಪರನಜ್ಜಿ. ಏರುಲ್ಲೇರು ಫ್ಲಾಗ್ ಏರುಲ್ಲೇರು. ಸುದೇಶ್ ಕುಮಾರ್ ಅರಿಗಿರು ಹಾಂ ಫ್ಲಾಗ್. ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಮಯ್ಯಾಳ ಭಾವ ಲಿಂಗಪ್ಪ ಪೂಜಾರನೆಲ್ಲ ವಿಜಯ ಕರೆಟ್. ನಾವರದಲ್ಲಿ ವಿಭಾಗದ ಸುರೂತ ಸರ್ತಿದ ಸುರೂತ ಸಾಲದಿರಲು ಕರೆಟುಲ್ಲ. ನೆತ್ತ ಬೆರಿತ ಸಾಲದಗಳನ್ನು ಕರೆಕ್ ಬಲೆ. ಮುಡರ ಚೊಟ್ಟು ಪ್ಲೋರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಒಂಜಿನ ನಂಬರ್ದಲ್ಲುള്ള ಬೆಳ್ತಂಗಡಿ ಬೆಳಾಲ ಕುಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ನೆರ್ಲನ ಕರೆಕ್ ಬಲೆ ನಿಕಲ ಬೆಳ್ತಂಗಡಿ. ಅಣ್ಣ ಮುಡರ ಚೊಟ್ಟದಗಳು ಕರೆಕ್ ಬಲೆ. ಹಲೋ. ಓ ಒಂದು ಮಿನಿಟ್. ಹ್ಞೂ ಬುಡ್ ಬರ್ಚಾ? ಬುಡ್ಪಾಡ್ಚು ಒಂಜಿ ಮಿನಿಟ್. ಉಂತಲೆ. ಹಲೋ. ಓ ರಡ್ಡನೇ ಸಾಲು 10ನೇ ಸಾಲ್ಗ 19ನೇ ಸಾಲ್ಗ? 10ನೇ ಸಾಲಂದು ಬರೀತೇರು. 10ನೇ ಸಾಲ? ನೆಟ್ಟು ಬರೀ ಪುನಃ 10ನೇ ಸಾಲಂದು ಬರೀತೇರು. ಹ್ಞೂ 19ನೇ ಸಾಲ ಅಂದ್ರೆ 19ನೇ ಸಾಲು. ಹ್ಞೂ ಅಣ್ಣ ಮುಡಾರ ಚೊಟ್ಟದಲ್ಲಿ ಕರೆಕ ಬಲೆ. ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ. ಆಯ್ತು ಬರೀಕೆ ಪದವು ಕಕ್ಕೆ ಬೆಟ್ಟದಕ್ಕೆಲ್ಲ ಪಡು ಮನೆ ದೊಡ್ಡ ಮನೆ ತಗಲ. ಮುನಿಯಾಲಿಯೇ ಕೊಯ್ಲ ಒಳಕಡಮ ಕಟ್ಟೆ ಮನೆ ತಗಲ. ಅಣ್ಣ ಮುಡಾರ ಹಚ್ಚೋಟು ಫ್ಲೋರಾ ನಿವಾಸ ತಕಲ. ಅಣ್ಣ ಕರಕ್ ಬಲೆ ಸಾಲದ ಬರ್ತೋಟು ತಡ ಮಲ್ ಪರಜ್ಜಿ ನೆತ್ತ ಬೆರಗೆ ನಿಗಲಿಗೆ ಸಾಲು. ಹಲೋ ಓ ಈ ಗ್ಯಾಲರಿದ ವ್ಯವಸ್ಥೆ ಒಂಜಿ ಪೊಂಜೆನಗ್ಲಿಗೆ ಪ್ರತ್ಯೇಕವಾಗಿ ನಿಂಚಿನ ವ್ಯವಸ್ಥೆ ಮಲ್ದೇರಿ. ಐಟ್ ಆಂಜನಗ್ಲ ಬತ್ತು ಕುಳುದಾರ ನೆಗ್ಲ ಅಲ್ಪಾಡ್ದ ಲಕ್ಕೊಡು ಆಂಜನಗ್ಲನ್ನ ಒಲ್ಪ ಬೋದುಲ ಕಂಬಳೊತ್ತು ಬೋಲಿ ಅನೆ ಪೊಂಜೆನಗ್ಲಿಗೆ ಅಂಚೆ ಆಬುಜೆ ಸಭೆತ ಮಧ್ಯಡು ಬುತ್ತುದಾಗ್ಲೆ ಕಂಬಳೊತ್ತು ಬರಾಬ್ಜ ಐಕ್ ಬೋಡಾದ ಒಂಜಿ ಪ್ರತ್ಯೇಕವಾದ ವ್ಯವಸ್ಥೆ ಮಲ್ದಿರಿ. ಐಟ್ ಏರ್ ಮಾತ ಆಂಜನಗ್ಲ ನಿಗ್ಲ ಆ ಗ್ಯಾಲರಿ ಜಪ್ಪೋಡು. ಅಣ್ಣ ಮುಡಾರ ಹಚ್ಚೋಡದಾಗಲು ಬರ್ತಾರ ನೆತ್ತ ಬರಿತ ಸಲ್ಲಗಲು ಮುಡಾರ ಹಚ್ಚೋಡದಾಗಲು ಕರೆಕ ಬಲೆ ಕರೆಕ ಬಲೆ ಬಲೆ ಕರೆಕ್ ಬರಡು. ಹಲೋ ಓ ಒಂಜಿ ಮೇಟ್ರಿ ಪ್ರತ್ಯೇಕವಾದ ಪೊಂಜನಗ್ಲಿ ಕುಲ್ಲು ನಂಚನ ಗ್ಯಾಲರಿದ ವ್ಯವಸ್ಥೆ, ಬೊಕ್ಕೊಂಜಿ ಮೇಟ್ರಿ ದಂಪತಿಲಿ ಕುಲ್ಲು ನಂಚನ ಗ್ಯಾಲರಿದ ವ್ಯವಸ್ಥೆ. ಅತ ಮುರನಿ ಹೊಸ ಅವ್ರಿಗೆ ಮದ್ಮೆ ಬತ್ತಿದೆ ಆರೂವರೆಗೆ ಬತ್ತು ಕುಲ್ಲೊಂದುಲ್ಲೇರಿ. ಆಡ ಪಂಡೇರಿ ದಂಪತಿ ಸಮೇತ ಅದು ಬತ್ತು ಕುಲ್ಲೋಡು. ಹಲೋ ಪಲ್ನೆ 31ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟಗೆ ಬಂಗ್ರಕುಳ್ಳೂರುಡು ಒಂಜಿ ರಾಮಲಕ್ಷ್ಮಣ ಕಂಬಳಕೂಟನ ಆಯೋಜನೆ ಮಲ್ತನಂಚನ ಆ ಕಂಬಳದ ಅಧ್ಯಕ್ಷರಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಬಿಡಿಪತ್ತಿದೆ ಒರಿ ಸೈನಿಕೆಯಾದ ಸೈನಿಕನ ಕ್ಯಾಪ್ಟನ್ ಆದ ಆ ಭಾರತೀಯ ಸೇನೆಡೆ ಕೆಲಸ ಮಲ್ದಿನಾರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರ್ಲಾದಿ ಪುಣಾರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರೆ ಈ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಸಮಸ್ತ ಬಂಧುಗಳ ಪರವಾದಿ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕಂಬಳಗ ಆತಂಕ ಬತ್ತಿಪುಣಂಚಿನ ಸಂದರ್ಭಡ್ ಒರಿ ಸೈನಿಕೆ ಆದಿತ್ತೊಂದು ಒಂಜಿ ಕಂಬಳ ನಮ್ಮ ಮಲ್ಪುಣ ನಮ್ಮ ತುಳುನಾಡದ ಒಂಜಿ ಜಾನಪದ ಕ್ರೀಡೆ ಕಂಬಳ ನಮ್ಮ ಒಂಜಿ ಅವಿಭಾಜ್ಯವಾಯಿನಂಚಿನ ಅಂಗ ಅಂಚಿತನ ಕಂಬಳ ಒಂತರ ಬಲಿ ಐನ ನಿರಂತರ ಬಂದು ನಡಪಡು ಪನ್ಮುನಂಚಿನ ಉಮೇದದ ಮಿತ್ತೆ ಆ ಉತ್ತುನಂಚಿನ ಸಂದರ್ಭದ ಕಂಬಳಕೂಟನ ಪ್ರಾರಂಭ ಮಲ್ದನಾರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್. ಇನಿ ಬಂಗ್ರಕೋಳೂರು ಒಂಜಿ ಗರ್ದದ ಕಂಬಳಕೂಟನ ಆಯೋಜನೆ ಮಲ್ಪನೈತ ಒಟ್ಟು ಒಟ್ಟುಗು ರಾಜಕೀಯ ಪ್ರವೇಶ ಮಲ್ತಿನಂಚಿನ ಸಂದರ್ಭದ ಸುರೂತ ದೀನ್ಯ ಸುರೂತ ಪಜ್ಜಡೆ ಗೆಲುವನ್ನು ಪಡೆದ ಇನಿ ಕುಡ್ಲದ ಸಂಸದರಾದೆ ರಾಜಕೀಯ ಕ್ಷೇತ್ರದ ಕೆಲಸ ಕಾರ್ಯ ಮಲ್ತು ನಿಪುಣಾರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕೊಡೋರ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲು. ಆತ್ಮೀಯ ಕಂಬಳಾಭಿಮಾನಿಲೆ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿ ನನ್ನ ಆಶ್ರಯ ನೋಡಪ್ಪನಂಚಿನ ಈ ಕಂಬಳ ಕೂಟಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಂಸದ ಜಿಲ್ಲೆದ ಸಂಸದರಾಯಿನ ಗೌರವಾನ್ವಿತ ಬ್ರಿಜೇಶ್ ಚೌಟಾಂಬೇರು ಪಾಲ್ಪಡೆತೀರಿ ಅರೆಗೆ ಕಂಬಳ ಕೂಟದ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದ ವಿದ್ಯಾಧರ್ ಜೈನಂಬೇರರಿಗೆ ಗೌರವಿಸೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಹಲೋ ಎರ್ಲಿನ್ ತಯಾರು ಮಲ್ಪಲೆ ಎಂಕುಲು ತಯಾರುಲ್ಲ ನಾಯರ್ ಪಕಡದ ತಯಾರಾದ ತಯಾರಾಗ್ತೀರ? ಅಣ್ಣ ಬಲ್ಲೆ ನಿಗಲ್ ಬಲ್ಲೆ. ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾಯಿನ ಗೌರವಾನ್ವಿತ ಶ್ರೀ ಸಾಜಾ ರಾಧಾಕೃಷ್ಣ ಆಳುವಂಬೆರೆಗ್ಲ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದಿ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರೈನ ಉಮೇಶ್ ಶೆಣೈ ಇಂಬೆರೆಗೆ ಗೌರವಿಸೋಡು ಪಂಡದ ವಿನಂತಿ. ಹಿರಿಯರಾಯಿನ ಮಾರಪ್ ಶೆಟ್ರು ಬಯಲುಗೊತ್ತು ಉಂಬೆರ್ಲ ಈ ಕಂಬಳ ಕೂಟೋಡು ಪಾಲು ಪಡೆತೀರಿ ಆರೆಗ್ಲ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಶ್ರೀ ಮುರಳೀಧರ್ ಅಣ್ಣ ನಿಗಲ್ ಮಿತ್ ಬಲ್ಲೆಗೆ ಅಣ್ಣ ಮಿತ್ ಬಲ್ಲೆ ಯಾವ ಬಲ್ಲೆ ವಿನಂತಿ ಮಲ್ತೊಂದುಲ್ಲ. ಮಿತ್ ಬಲ್ಲೆ ಮಿತ್ ಬಲ್ಲೆ ಅಡಿಗೆ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಮನ್ಮಥ್ ಶೆಟ್ಟಿ ಎಂಬೆರೆ ನಮ್ಮೊಟ್ಟಿಗೊಳ್ಳೇರಿ ಆರೆಗ್ಲ ಪ್ರೀತಿಪೂರ್ವಕವೈನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಶ್ರೀತ ದಿಲೀಪ್ ಶೆಟ್ಟಿ ಕಂಬಳ ಸಮಿತಿದಾರೆ ಗೌರವಾರ್ಪಣೆ ಮಲ್ಪಡು ಪಂಡದ ವಿನಂತಿ. ರತ್ನಾಕರ್ ಹಲೋ. ಓ ಆರು ಮಿತ್ತು ಬತ್ತಿ ಬೆಟ್ಟಿಗೆ ಬಿಡ್ಲಿ. ಓ ಆರು ಮಿತ್ತು ಬತ್ತಿ ಬೆಟ್ಟಿಗೆ ಕೂಡ್ಲೆ ಅಣ್ಣ ಬಲ್ಲೆ ನಿಕ್ಲೆ ಎದುರ್ಲೆ ಬಿಡ್ಬಲ್ಲೆ. ನಿಕ್ಲೆ ಒಂಚೂರು ಬರಿಟ್ಟು ಬರಡು ಬರ್ಬೇಕ ಇದರಿಂದ ಅಲ್ಪನೆ ಉಂತುಲೆ ಬಕ್ಕ ಬಲ್ಲೆ ಒಂದು ಸಾಲು ಬುಡ್ದಾದ. ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ನಂಬರ್ದಲ್ಲೋ ವಿಕ್ರಮ ಕರೆಕ್ಟ್. ಮಯ್ಯಾಳ ಭಾವ ಲಿಂಗಪ್ಪ ಪೂಜಾರನಲ್ಲೋ ವಿಜಯ ಕರೆಕ್ಟ್. 31ನೇ ವರ್ಷದ ಕೂಟದ ಸುರೂತ ಸಾಲದೆರಲು ಕರಡಿ ತಯಾರಾವೊಂದುಲ್ಲ. ವಿಕ್ರಮ ಕರೆಕ್ಟ್ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದೆರಲು ವಿಜಯ ಕರೆಕ್ಟೆ ಮಯ್ಯಾಳ ಭಾವ ಲಿಂಗಪ್ಪ ಪೂಜಾರನೆರ್ಲು. ನೆತ್ತಬೇರಿಗೆ ಮುಡಾರ್ ಪಚ್ಚೊಟ್ಟು ಹಚ್ಚೊಟ್ಟು ಫ್ಲೋರ್ ನಿವಾಸ ರೋಹನ್ ರಂಜಿತ್ ಪರ್ನಾಡ್ಸಲ್ ಒಂಜನ್ ನಂಬರ್ ತಿರ್ಲಿಕ್ಲ ಬೆಳ್ತಂಗಡಿ ಬೆಳಲ್ ಕುಕ್ಕೊಟ್ಟು ಅಕ್ಷಯ್ ಕುಮಾರ್ ಅನ್ನ ತಯಾರೋಡನ್ನ ಆಗಲೇ ತಯಾರು. ಬೇರೆ ಬೇರೆ ಸಾಲದಾಗ ಬರಡು ಲೆಪ್ಪುನಗ ತಯಾರಿ ಇಪ್ಪೋಡು ಕರೆತೋಲೈ ಲೆಪ್ಪುನಗ ತಯಾರಿ ಇಪ್ಪೋಡು ಮಾವೀರ್ರೆ. 3:30 ಗಂಟೆಗೆ ನಮ್ಮ ಬಲುದಲ್ಲಿ ಅಂಚನೆ ಬಲುದ ಮಲ್ಲ ವಿಭಾಗದಾಗ್ಲೇನೆ ಕರಗಜಪರ ನಮ್ಮ ಲೆಪ್ಪುನು ಕೊಡ್ತಾ ಅಗ್ಲಿಕ್ಕೆ ಆಹ್ವಾನ ಕೊಡ್ತಾ ಆ ಪೊರ್ತ ಅನಗ ನಮ್ಮನ ಸ್ಪರ್ಧೆ ಮಾತ ಮುಕ್ತಾಯ ಆದಿಪ್ಪಡು ಸಾಲ್ ಮುಗ್ಜೋಡು ಸಾಲ್ ಮುಕ್ತಾಯ ಆದಿಪ್ಪಡು ಪೊರ್ಲುದ ಸಾಕಾರ ಕೊರಡು. ಏರು ಫ್ಲಾಗ್ ಸುಧೀಶ್ ಕುಮಾರ್ ಅರಿಗೇರಿ ಬಂಗಾಡಿ ಸುಧೀಶ್ ಕುಮಾರ್ ಅರಿಗೇರಿ ಬಂಗಾಡಿ ಸುಧೀಶ್ ಕುಮಾರ್ ವೇಣೂರು ಸುಧೀಶ್ ಕುಮಾರ್ ಅರಿಗೇರಿ. ಓ ರಡ್ಲ ಆಪಣ ಅನ್ನ ಹೆಚ್ಚ ದುಂಪಿರ ಮಲ್ಪ ಕ್ರಮಜ್ಜಿ ಮಾತ ಕಮಲಡ ಒಂಜೆ ಲೆಕ್ಕ ಅಡ್ ಪ್ರತಿ ಕಮಲಡ ಎಂಗ್ಲು ಪಣರಜ್ಜಿ ದುಂಬುಂತುಲೆ ಪಿರೊಂತುಲೆ ಪಿರಬಲ್ಲೆ ಉಂಟು ಹೌದಾಲ್ ಮಲ್ಪರಜ್ಜಿ. ಬುಡ್ತೇರೆ ಅಣ್ಣ ಇರೊಂಚು ಬರಿಕ್ ಬಲ್ಲೆ ಬರಿಕ್ ಬಲ್ಲೆ. ಎರ್ಮಾಲ್ ಪುಚ್ಚೊಟ್ಟು ಬಿಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮಯ್ಯಾಳ ಬಾಬಾ ಲಿಂಗಪ್ಪ ಪೂಜಾರನೆಲ್ಲ ವಿಜಯ ಕರೆಕ್ಟ್. ಈ ರಾತ್ ಮಲ್ತಾನ ಮಾರ್ರೆ ಉನೇನೊಂದು ಮಲ್ತ ಕೂಡ ಐನ ಒಂದು ನುಗ್ಗದ ಬಾಡ್ಯಾರಂಚಿ ಬಿಡ್ತಿರತ್ತ ಒಂದೊಂದು ಬಿಡ್ತು ವಿಕ್ರಮ ಕರೆತ್ತ ಆತ ಐನಿತ ಮೂಲ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನ ನಂಬರ್ದರ್ಲು. ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನ ನಂಬರ್ದ 12.49. ಹಲೋ ಸತ್ಯರ ಓ ಬೋ ಸೆನ್ಸರ್ ಅವರು ಬರಡಿ ಸೆನ್ಸರ್ ದಾರ ಸೆನ್ಸರ್ ದಾರ ಅವರು ಇದು ಬರಡಿ ರತ್ನಾಕರ್ ಬತ್ತೀರಿ ಬತ್ತೀರಿ ಪೂರ ನೂಕದ ಹಿರ್ತು ಬಾಡಿಯಾರ ದುಂಬೆ ಇತ್ತು ಅಂತ ಮಲ್ತು ಆಣ್ ಮುಲ್ಪಂಜ್ 10 ಸರಿ ಮಲ್ತು ಕೂಡ ಪೋತ ಐನ ಉಲ್ಕಂಕ ನೋಡಿ. ಉಪ್ಪಿನಂಗಡಿಗೆ ಪ್ರವಾಸೋದ್ಯಮ ದೃಷ್ಟಿಡ್ ಭಾರಿ ಅಭಿವೃದ್ಧಿ ಆಪುನ ಪೂರ್ವ ಲಕ್ಷಣ ಉಪ್ಪುನ ಒಂಜಿ ಸಂದರ್ಭ ವಿಶೇಷವಾದ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿಗೋಸ್ಕರ. ಹಲೋ. ಮುಡೋರ ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪರ್ನಾಡ್ಸನ್ ಒಂಜನ್ ನಂಬರ್ದಲ್ಲಿ ವಿಜಯ ಕೆರೆ ಬೆಳ್ತಂಗಡಿ ಬೆಳಾಲು ಕುಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ಗೆ ವಿಕ್ರಮ ಕೆರೆ ಗಂತಿಗೆ ಬರೋ ನಿಖಿಲ್ ಬರ್ತೀರಿ ಬರ್ತೀರಿ ಬರ್ತೀರಿ. ನೆತ್ತವರಿಗೆ ಪದವು ಕಕ್ಕೆ ಬಿಟ್ಟರು ವತ್ಸಲ ವೈಶಾಖ ವೈಭವ ಮಂಡಿವಾಳರ ಒಂಜನ್ ನಂಬರ್ ತೆರಗಿಲ್ಲ ಪಡುಮನೆ ದೊಡ್ಡ ಮನೆ ವಸಂತ ಗೌಡರಿಗಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನ್ ನಂಬರ್ ತೆರಗಿಲ್ಲ ಕೊಯ್ಲಬಳ ಕಡಮ ಕಟ್ಟಮನೆ ಸೌಮ್ಯಶ್ರೀ ರಮ್ಯಶ್ರೀ ಎರಿಗಲ ಶ್ರೀಶಂಕರ ಈಶ್ವರಕಟ್ಟೆ ಮೂಡುಪೆರಾರ ಪ್ರೇರಣಾ ಪ್ರತಾಪ ಭಂಡಾರನ ಒಂಜನ್ ನಂಬರ್ ತೆರಗಿಲ್ಲ ಬಂಗಾಳಿ ದೇವಪಾಲ್ ವಿಶ್ವನಾಥ ಗೌಡರಿಗಲ ನಿಟ್ಟಪರಪ್ಪಾಡಿ ಸುರೇಶ್ ಕೋಟೆ ಅಂಟನ ರಡ್ಡ ನಂಬರ್ ತೆರಗಿಲ್ಲ ಪುತ್ತಿಲ ಕರ್ಪಾಡಿ ಅನ್ನಿಗೌಡರಿಗಲ ಅನ್ನ ಸಾಲದ ಬರ್ತದೆ ಪುನಃ ತಯಾರಾದಿಪ್ಪೋಡು ಮಾತಲ್ಲ ಬಲಿ ಅಭಿನಂದನೆ ಶುಭ ಹಾರೈಕೆಗಳನ್ನು ಸಲ್ಲಿಕೆ ಮತ್ತು ನನ್ನ ಪಾತ್ರ ಮುಗಿಪೆ. ಜೈ ಹಿಂದ್. 39ನೇ ವರ್ಷದ ಉಪ್ಪಿನಂಗಡಿ ಹಲೋ. ವಿಜಯ ವಿಕ್ರಮ ಜೋಡು ಬುಡ್ಬಲಿ. ಅವನ್ ಆಜೆ ನಂಬರ್ದ ಆಜೆ ನಂಬರ್ದ ಪುದರ್ ಉಂಡತೆ. ಓ. ರಾಜ್ಯದ ಮಾಜಿ ಆಜೆ ನಂಬರ್ ಪುದರ್ ಶ್ರೀಶಂಕರ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿ. ಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಬಂಡ ಬಂಜ ನಂಬರ್ ಲೋಡ್ ಮೂರು ತಿದ್ದುಪಡಿ ಆತನ ಮಾತಾವು. ತಿದ್ದುಪಡಿ ದಾಲ ಮಾವಿರ ವಂಚನೆ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿ. ಅಂದ. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಮುಂದಿನ ನಂಬರ್ದಲ್ಲಿ ವಿಜಯ ಕರೇಟ್. ಬೆಳ್ತಂಗಡಿ ಬೆಳ್ಳಾಲು ಕುಕ್ಕಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೇಟ್. ಅಂದೆ ನಿತಬರಿಗೆ ಪದವು ಕಕ್ಕೆ ಬಡದಕ್ಕಲ್ಲ ಪಡಮನೆ ತಕಲ್ಲ ಬಲೆ ಬಲೆ ಗಂತ ಬಲೆ ಐತ ಬೇರೆ ಸಾಲ್ದಕ್ಕಲ್ಲ ಅನ್ನ ಸಾಲ್ದಕ್ಕಲ್ಲ ಬೇರೆ ಬೇರೆ ಕರೆ ತವಲೆ ಬತ್ತು ಮುಂತೋಡು ನಿಕ್ಕಲು ಒಂದು ಸಾಲ್ ಬಿಡ್ದಾನ ಬೊಕ್ಕರ್ ಚಾರ ಇಪ್ಪೋಡು. ಇರಾಕದ ಕಾಲಡು ಬಾರಿ ಪುದರ್ ಪಡೆಯಿನ ಊರು ಪಾತೆರುಗು ಮಹತ್ವ ತಿಕ್ಕಿನಂಚಿನ ಒಂಜಿ ಊರು. ಕರಿನ 39 ವರ್ಷಡ್ದು ಲಾಗಾಯ್ತು ಮೂಲು ಒಂಜಿ ಸುದೆತ್ತ ಬರಿಟ್ಟೆ ಕರೆ ಕರ್ತದೆ ಒಂಜಿ ಕಂಬುಲನ್ ಮಲ್ಪ ಸಾಹಸನು ಆ ಕಾಲದ ಕಂಬುಲನ್ ಬಹುಶಃ ಅದು ದಾಯ್ತ ಇರಲಿ ಪತನ್ ಪೋಪನನ್ಯ ದಾತಿ ನಮ್ಮ ಇತ್ತೆ ನಿಂಚ ಮಲ್ತಂಡ ಇಂಚ. ಹಲೋ ಮಾವಿರ್ರೆ. ಓ ನಾವಿರ್ದಿಲ್ಲದ ನಾವಿರ್ದ ಎಲ್ಲಿ ವಿಭಾಗದ ಸುರೂತ ಸಾಲೊಂದು ಅಂದು ಈತ ತಡಮಲ್ ಪರವಲ್ಲಿ ಬಲ್ಯ ಬಲಿ ಪಾತನ್ ಪೋಪನ ಒಟ್ಟಿಗೆ ಇರಲೇನು ಒಂಜಿ ಉಂತಾಲೆ ಮಣ್ಣು ಉಂತಾರ ಅಡಿ ಸರಿ ಮೇಲ್ ಸರಿ ಮೇಲ್ ಸರಿ ಮೇಲ್ ಬೇಡ. ಈ ಕಾರ್ಯಕ್ರಮಟ್ಟಿನಿ ಎಕ್ಲನ ಕುಡ್ಲದ ಸಂಸತ್ ಸದಸ್ಯರಾಯನಂಚ ಬ್ರಿಜೇಶ್ ಚೌಟರು ಅಂಚನೆ ರಾಧಾಕೃಷ್ಣ ಕೊಡ್ತೇರೆ ಗೊತ್ತಾರೆ. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಮುಂದಿನ ನಂಬರ್ದಲ್ಲಿ ವಿಜಯ ಕರೇಟ್. ಮುರಳೀಧರ ಬೆಳ್ತಂಗಡಿ ಬೆಳ್ಳಾಲ ಕುಕ್ಕೆಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೇಟ್. ಕುಂದರ್ ಎಂಕ್ಲ ನಗರಾಭಿವೃದ್ಧಿ ಕಾರ್ಯ ಯೋಜನೆದ ವಿಜಯ ಕರೆತ್ತ ಅಧ್ಯಕ್ಷರು ವಿಜಯ ಕರೆತ್ತ ವಿಜಯ ಕರೆತ್ತ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಮುಂದಿನ ನಂಬರ್ದಲ್ಲೂ 11:99. ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ಕೇಶವ ಭಂಡಾರಿ ಮಡಿವಾಳರ ಒಂಜ ನಂಬರ್ ವಿಜಯ ಕ್ಯಾರೆಟ್ ವಿಕ್ರಮ ಕ್ಯಾರೆಟ್ ಪಡುಮನೆ ದೊಡ್ಡ ಮನೆ ವಸಂತ ಗೌಡ ನೇರ್ಲು ಅಣ್ಣ ಪಡುಮನೆ ತಕಲ್ ಒಲ್ಲಾರ ಬಲೆ ಪಡುಮನೆ ದೊಡ್ಡ ಮನೆ ಏತ್ ಸರ್ತಿ ಲೆತ್ತು ಬನ್ನದು ನನ್ನ ನಿಕ್ಲ ಸಾಲು ಬಹುಶಃ ಈ ಒಂಜಿ ಕಂಬಳ ಕೂಟಡು ಪದವು ಕಕ್ಕೆ ಬೆಟ್ಟು ತಕಲು ಉಳ್ಳೇರು ಪಡುಮನೆ ತಕಲೆ. ಹಲೋ ಓ ಈತ ಸಾಲ್ ಲೆತ್ತು ಈ ಒಂಜಿ ಮಾರ್ ಪ್ರಮುಖರು ಮಾತಾ ಅಣ್ಣ ನಾಯರ್ತ ಎಲ್ಲಿ ವಿಭಾಗದ ಇರ್ತದೆ ಮಂಡಕ್ಲೆ ಸಾಲು ನಿಕ್ಲ ಪ್ರತಿ ಸರ್ತಿ ಲೆತ್ತೊಂದುಂಡು ವಾ ಪೊರ್ತು ಏರೆ ಸಾಲು ಬಣ್ಣದ ಗೊತ್ತು ಎಂಕೊಂಜಿ ಲೆಕ್ಕೊಡು ಮಲ್ಪುಂಡ ಬರ್ಪರಜ್ಜ ಯಾನು ಎನ್ನ ಅಮ್ಮೆರು ಪೆರ್ನೆ ಇರ್ತೀನಿ ಪೆರ್ನೆ ಪಂಚಾಯತ್ 30 ವರ್ಷಡು ಪಂಚಾಯತ್ ಅಧ್ಯಕ್ಷರಾದಿತ್ತಾರೆ ಎನ್ನ ಅಮ್ಮೆರು ಆ ಕಾಲಡು. ಪಡು ಮನೆ ದೊಡ್ಡ ಮನೆ ಅಂತ ಇರುತ್ತಕ್ಲ ಅನ್ನ ಬರೋಣಿಗಳು ಬತ್ತು ಜಾರ್ನ ಕರೆಕ್ಟ್ ಇತ್ತಿನಲ್ಲಿ ಮುಡ್ಪವೆಂಕಲು ಪದವು ಕಕ್ಕೆ ಬೆಟ್ಟ ತಕಲುಲ್ಲೇರೆ 2 ನಿಮಿಷ ಕಾಪುವ ಕಾಪುನ ಪೊರ್ತೆ ಅತ್ತ ಒಂದು ಒಂಜಿ ಗಂಟೆ ತುಂಬ ಲೆತ್ತೊಂದು ಜೇರ್ಲೇನೆ ಒಂಜಿ ಎರ್ಲೇನೆ ಪಕ್ಕ ಬರ್ರಾಬ್ಜ ಊರ್ಲ ಮುಲ್ಪರ್ದು ಕೆಲವೇ ದೂರಡು ಎಂಕ್ಲ ಅಶೋಕ್ ರೈಕಲ್ನ ಊರ್ಲ ಎನ್ನ ಕುಟುಂಬದ ಊರ್ಲ ಒಂಜೆ ಬೆಲ್ಲಿಪಾಡಿ ಎಂಕ್ಲನ ಮನೆತಂತ ಪುದರ್ ಬೆಲ್ಲಿಪಾಡಿ ಅಂಡ ಆ ಬೆಲ್ಲಿಪಾಡಿದ ಜಾಗದ ಒಂಜಿ ಕೇಂದ್ರ ಅವು ಓಡಿಂಬಾಡಿ ಬೆಲ್ಲಿಪಾಡಿ ಅಂಚ ಅದು ಈ ಕಂಬಳಗ್ ಒಂಜಿ ಪರೋಕ್ಷವಾದ ಎಂಕ್ಲೆಗಳ ಒಂದು ಸಂಬಂಧ ಉಂಡು ಪಂಡ್ರೆ ಎಂಕ್ ಸಂತೋಷ ಆಪುಂಡು. ಈ ಕಂಬಳದ ಕೂಟನು ಭಾಳ ಎಡ್ಡೆ ರೀತಿದ ಮಲ್ತೊಂದು ಬರ್ಪು ನಾವು ಎಂಕ್ಲಿನ್ ತೂವೊಂದುಲ್ಲ ಅಂಡ ಮುಟ್ಟು ಕಡು ಮುಟ್ಟು ಕಡು ಇಪ್ಪುನಂಚಿನ ಜಾಗ ನಲ್ಲ ವಿಶಾಲವಾಯಿನ ಜಾಗಿಂದ ಅಂಡ ಅಣ್ಣ ಬತ್ತಾರಾ? ಬಹುಶಃ ಕಂಬಳನ ಕೆಲವು ಸರ್ತಿ ಪಡು ಮನೆ ದೊಡ್ಡ ಮನೆ ತಕಲಿ. ಹಲೋ ಬತ್ತಿ ಜರುತ್ತ ದಾದ ಮಲ್ಪನ ಪಂಜ ಒಂಜಿ ತೊಂದರೆ ಅತ್ತೆ ಕಷ್ಟ ಉಂಡು ಬಂದು ನೋವು ನಂಗೆ ಗಮನಕ್ಕೆ ಬರ್ಪಂಚ ವಿಚಾರ. ಇನ್ನು ಈ ಕುಡ್ಲಡು ಈ ಜಿಲ್ಲೆಡು ಬೇತೆ ಬೇತೆ ಹೊಸ ಹೊಸ ಕಂಬಳ ಆಪಣಂಚೆ ಇನ್ನು ಈ ಕಂಬಳ ಮಲ್ಪುನಾಕಿ ಕೆಲವು ಜನ ಅಶೋಕರುಳ್ಳೇರು ಅಶೋಕ್ ರೈಕುಳ್ಳೇರು ಚೌಟರುಳ್ಳೇರು ಯಾಲ ಒಂಜಿ ಕಂಬಳದ ಕೂಟದ ಯಜಮಾನಿಂದ ಪಂಡಲು ತಪ್ಪತ್ತು ಒಂಜಿ ಉಮೇಶ್ ನಾಯರುಳ್ಳೇರು ಮಾತ ಈ ಕಂಬಳ ಕೂಟದ ಎಂಕ್ಲನ ಮುರಳೀಧರ್ ರೈಕ್ಲಿ ನಿರಂಜನ್ ರೈಕುಲ್ ನಕ್ಲಾಕ್ಲಿ ಎಂಕ್ಲನ ಒಂಜಿ ಕುಟುಂಬ ಸದಸ್ಯರಿತ್ಲೇಕ ಬಹುಶಃ ಎನ್ನ ಅಮ್ಮೇರೆಗ್ ಮರ್ತೊಟ್ಟು ಅನಂತ್ ರೈಕುಲು ಬಂಡ ಎನ್ನ ಎನ್ನ ಅಮ್ಮೇರೆಗ್ ಬಾರಿ ಮುಟ್ಟದ ಜನಕುಲು. ಆ ಕಾಲದ ಒಂಜಿ ಸಾಮಾಜಿಕ ವ್ಯವಸ್ಥೆ ಬಾರಿ ಕೈತಲ್ ಜನಕುಲು ದಿನನಿತ್ಯ ಎಂಕ್ಲ ಇಲ್ಲಡೆ ಬರೊಂದು ಪೋಪುನಂಚಿನ ಎಂಕ್ ಇತ್ತೆಲ್ಲ ಕಣ್ಣಿಗೆ ತೋಜೊಂದುಂಡು. ನಿತ್ಯಡು ಒಂಜಿ ವಾರೋಡು ರಡ್ಡು ಸರ್ತಿ ಅಲ್ಲ ಅನಂತರ ಎಂಕ್ಲೆ ಇಲ್ಲಡೆ ಬರೋಡು ಇದನ್ನ ಅಮ್ಮೇರೆಗ್ ಸಮಾಧಾನ ಇತ್ತು. ಏರು ಬಂಡ ಮುರಳಿದ್ದರ ಐಕ್ಲ ಅಮ್ಮೇರು ಹಿರಿಯ ಆ ಕಾಲದ ವಿಚಾರಣೆ ಈ ಸಂದರ್ಭ ಅನ್ಪಣೆ. ಅನಾದಿ ಕಾಲದ ಇಪ್ಪುನಂಚಿನ ಅನುವಂಶಿಕವಾದ ಪರಂಪರಾಗತವಾದ ಬರ್ಪ ವಾಡಿಕೆದ ವ್ಯವಸ್ಥೆದ ಮೂಲಕ ಬಹುಶಃ ಈ ಒಂಜಿ ಉಬಾರು ಸಹಸ್ರಲಿಂಗೇಶ್ವರನ ಕ್ಷೇತ್ರ ಪುತ್ತೂರ್ದ ದೇವಸ್ಥಾನಗಳ ಬಹುಶಃ ಸಹಸ್ರಲಿಂಗ ದೇವಸ್ಥಾನಗಳ ಎಂಗ್ಲ ಕುಟುಂಬ ಸಂಬಂಧ ಉಂಟು ಬಾರಿ ಪಿರಾಕದ ಇನಿಕಲ ಎಂಗ್ಲ ಕುಟುಂಬದಕ್ಲ ಏರಾನು ಟ್ರಸ್ಟಿ ಅದು ಇಪ್ಪೋಡು ಬಂದು ಒಂಜಿ ಪುತ್ತೂರ್ಲಾತೆ ಉಪ್ಪಿನಾಗ ಇನ್ನು ಒರ್ತೊಂದು ಬೈದಾರೆ. ಬಹುಶಃ ಇತ್ತದ ವ್ಯವಸ್ಥಾಪನಾ ಸಮಿತಿ ಒರ್ತೊಂದು ಬರೋಣ ದಾಲಜ್ಜಿ ಮಾರಪ್ಪಣ್ಣ ಇತ್ತ ಹೊಸ ಕಾನೂನು ಬಂದಾಗ ಹೊಸ ವ್ಯವಸ್ಥೆ ಆಡಲ ಎಂಕ್ಲ ಒಂಜಿ ಗೌರವದಾನ ಮಂಡ ಇನಿಕ್ಕಲ ಉಪ್ಪಿನಂಗಡಿ ಸಹಸ್ರಲಿಂಗ ದೇವಸ್ಥಾನ ಬೊಲ್ಲಿಪಾಡದೇವರಿ ಮುಕ್ತೇಶ್ವರೇ ಪುತ್ತೂರ್ದ ದೇವಸ್ಥಾನ ಬೊಲ್ಲಿಪಾಡದೇವರಿ ಮುಕ್ತೇಶ್ವರ. ಹಲೋ ಎಂಕ್ಲ ರಥೋತ್ಸವ ದಿನಾಂಕ ಅಲ್ಪ ಗೌರವ ಕೊಡ್ತು ಕೊರ್ಪುನಂಚಿನ ವಾಡಿಕೆದ ಒಂಜಿ ಊರು ಪುರಾತನ ಕಾಲ. ಇನಿ ಎಂಕಲೆ ಪರಿವರ್ತನದ ಯುಗಗಾಲಿಗೆ ಬಲಿಯಾದ ಎಂಕಲೆ ಊರು ಬಿಡ್ದು ಪೋಯಿನಂಚಿನ ವಲಸಿಗರಿ ಆತದ ಒಂಜಿ ಕಾಲ ಬತ್ತಿನ ಆಂಡ ವಲಸಿಗೆ ಆದಿತ್ನ ಆ ಊರು ಜನಕ್ಕೂ ಎಂಕಲೆ ಸ್ವೀಕಾರ ಮಲ್ತಿಡ್ದವರ ಎಂಕಲ್ ಸಾಮಾಜಿಕ ಬದುಕಡೆ 10 ಜನಕ್ಕೆ ಎದುರು ಉಂತುಲಂಚಿನ ಶಕ್ತಿ ಕೊರ್ದಿತ್ತಂದ ಅವು ಎಂಕಲ್ ನಮ್ಮ ಸಹಸ್ರಲಿಂಗೇಶ್ವರ ಮಹಾಲಿಂಗೇಶ್ವರ ಬಣ್ಣ ಪಾತ್ರನು ಈ ಸಂದರ್ಭ ಬಂದ್ರೆ ನಾನು ಅಪೇಕ್ಷೆ ಮಾಡ್ತೀನಿ. ಹೆಚ್ಚಿಗೆ ಅವನ ಪಾತ್ರ ಪೋಪುಜಿ ಬಹುಶಃ ಒಂದು ಚೌಟೇರ್ ಬಂಡ್ಲೆಕನೆ ಬಯ್ಯದ ಪೊರ್ತುಗು ಸಂಭ್ರಮ, ಮಧ್ಯಾಹ್ನ ಪೊರ್ತುಡು ತುಂಬುದ ಪೆಟ್ಟು ನೆತ್ತ ಮಧ್ಯ ಎಂಕಲ್ ಪಾತ್ರನು ನಿಕ್ಲೆಗ್ಲ ಪತ್ಯ ಒಂದು ಎಂಕ್ಲೆಗ್ಲ ದಿಂಜ ಸಾಮರ್ಥ್ಯ ಇಚ್ಚನ್ನ ಸಂದರ್ಭ ಅಂತ ಪಂಡೊಂದು ನಿಕ್ಲೆ ಮಾತ್ರ ಈ ಕಂಬಳದ ಏರುತ್ತ ಯಜಮಾನರ ನಕ್ಲೆಗೆ ತೀರ್ಪುಗಾರರ ನಕ್ಲೆಗೆ ಕಂಬಳದ ಮಾತಾ ಕಮಿಟಿದ ಸರ್ವ ಸದಸ್ಯರ ನಕ್ಲಿಗೆ ಊರ್ದ ಕಂಬಳ ಪದವು ಕಕ್ಕೆ ವಸಲ ವೈಶಾಖ್ ವೈಭವ್ ಮಣಿವಾಳರನ್ನ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೇಟ್, ಪಡುಮನೆ ದೊಡ್ಡಮನೆ ವಸಂತ ಗೌಡರನ್ನೆಲ್ಲ ವಿಕ್ರಮ ಕರೇಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಪದವು ಕಕ್ಕಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳರನ್ನ ಒಂದನೇ ನಂಬರ್ದಲ್ಲೂ 12:25 12:26. ಕೊಯ್ಯಿಲ್ಲ ಒಳಕಡ ಮಂದಕಲ್ ಬಲಿ ಗಂತಿಗೆ ಅಣ್ಣ ಮುಲ್ಯ ಅರ್ಧಕ್ಲು ಉಳ್ಳೇರಿ ಕೊಯ್ಲ ಒಳಕಡ ಮಂದಕಲ್ ಗಂತಿಗೆ ಬಲೆ ಬತ್ತೀಜಾರಾ ಮಲ್ಲ ಕತೆ ಅಣ್ಣತ್ತ ಮಾತಾಡಲ್ಲ ಕೊಯ್ಲ ಒಳಕಡಮ. ಹಲೋ ಹಲೋ ಓ ಮಾವಿರ ಏರು ಬರ್ತೀರಿ ಕರೆಕ್ ಒಂಜೇ ಪಾಲ್ದ ಏತ್ ಲೆಪ್ಪು ನಾವು ಏತ್ ಲೆತ್ತೊಂದುಂಡು ಮಾರ್ರೆ ಮುನ್ಯಾಲ್ ದಾಖಲು ಉಳ್ಳೇರಿ ಅಣ್ಣ ಕೊಯ್ಲ ಒಳಕಡಮ ಕಟ್ಟ ಮನೆ ತಗಲಿ ಅಣ್ಣ ನಾವರದಲ್ಲಿ ಭಾಗದ ಸಾಲದಾಗಲ್ಲ ನೇರ್ಲ ತಡಮಲ ಬರಬಲ್ಲಿ ಸಹಕಾರ ಕೊರೋಡು. ಈ ಸಾಲದ ಮೇರೆಗೆ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟ ಪ್ರೇರಣಾ ಪ್ರತಾಪ್ ಭಂಡಾರ ಒಂಜು ನಂಬರ್ದಿಲ್ಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರಲ್ಲ ತಯಾರಾವಡು. అయితే ಮೇರೆಗೆ ನಿಟ್ಟ ಪರಪಾಡಿ ತಗಲ ಪೊತ್ತಿಲ ಕರಪಾಡಿ ತಗಲ ತಯಾರಾವಡು. ಒಂಜಿ ಪಾಲ್ದಕಲ್ ಲೆಪ್ಪನ ಒಂಜಿ ಪಾಲ್ದಕಲ್ ಬತ್ತ ತಯಾರಾದ ಇಪ್ಪೋಡಣ್ಣ ಕೊಯ್ಲ ಒಳಕಡ ಮದಕಲ್ ಬರ್ಪರ ಜಮನಿ ಸಾಲ್ಗ ಎಂಚಿನ ಬೊಕ್ಕಡಿ ಏತ್ ಲೆಪ್ಪುನಿ ಅಣ್ಣ ಎಲೆಕ್ಟ್ರಿಷಿಯನ್ ವರೀಡೆ ಬರೋಡು. ಕೊಯ್ಲ ಒಳಕಡಮ ಕಟ್ಟಮನ ಸೌಮ್ಯಶ್ರೀ ರಮ್ಯಶ್ರೀ ಹಲೋ ಅವೇನಾ ಸಾಲದಾಗಲು ಬರ್ತಾರಾ ಕರೆಕ್ಟ್ ಉಂಟು ನಿಕ್ಲೆ ಮೋನೆ ಅಂಚಿಂಚಿ ತೂಪನ ಎರುಕೊಂಡರಪ್ಪ ತನ್ಲೆ ಗಂತಿಗೆ ಏತ್ ಸರ್ತಿ ಲೆಪ್ಪನೆ ನಿಕ್ಲೇನೆ ಒಂಜಿ ಮೋನೆ ಚೂರ ಮನ್ಪಡೆ ಎಂಕುಲು ಬತ್ತಾನ ನೋಡಿದೆ ನಂಜಿ ಅಭ್ಯಾಸನೇ ಅದು ಬೋಣ ತನ್ಗಿಲೆಗೆ ಒಂಜಿ ಪನ್ಪುಂಡು ಎರು ಪತ್ತೊಂದು ಬಲಿ ನಿಕ್ಲನ ಸಾಲಿತ್ತೆ. ಹಲೋ ಓ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ಒಂಜ ನಂಬರ್ದಲ್ಲಿ ವಿಜಯ ಕೆರೆಟ್ ವಿಕ್ರಮ ರೆಡ್ಡಿ ಕೊಯ್ಲ ಒಳಕಡಮ್ಮ ಕಟ್ಟಮನೆ ಸೌಮ್ಯಶ್ರೀ ರಮ್ಯಶ್ರೀ ಅಣ್ಣೆರ್ಲು ನೆತ್ತ ಬೆರ್ತಿ ಸಾಲದಾಗಲು ಬರ್ತಾರಾ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜ ನಂಬರ್ ತೆರಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರಿಗಲ. ಐತೆ ಬೇರೆ ನಿಟ್ಟ ಪರಪಾಡಿ ಪುತ್ತಿನ ಕರ್ಪಾಡಿ ತಗಲ್ ತಯಾರಾವಡು. ಹಾ, ಐತೆ ಬೇರೆ ಸಾಣೂರು ಸೇನರ ಬೆಟ್ಟ ತಗಲ ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲ ಬೆಟ್ಟ ತಗಲ್ ತಯಾರಾವಡು. ಐತೆ ಬೇರೆ ನಿಟ್ಟ ಪರಪಾಡಿ ತಗಲ ಮನವಳಿಕೆ ತಗಲ್ ತಯಾರಾವಡು. ಬರೋಡೆ ಲೆಪ್ಪನ ಈತ ಲೆತ್ತ ಬನನಿಗೆ ಏರ್ಲೆ ಪತ್ತೊಂಬತ್ತು ತಯಾರಾದಿ ಪೋಡು. ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್. ಕೊಯ್ಲ ಒಳಕಡಮ ಕಟ್ಟಮನೆ ಸೌಮ್ಯಶ್ರೀ ರಮೇಶ್ ನೆರಳು ವಿಕ್ರಮ ಕರೆಟ್. ನೆತ್ತಬರಿಗೆ ಶ್ರೀಶಂಕರದ ಮುಡುಪೆರೆಲ್ಲ ಬಂಗಾಡಿ ದೇವಪಲ್ಲ. ಬರ್ತಾರೆ ಬರ್ತಾರೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಕೊಯ್ಲ ಒಳಕಡಮ ಕಟ್ಟಮನೆ ಸೌಮ್ಯಶ್ರೀ ರಮೇಶ್ವರ್ ನೆರಳು ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ ಒಂದನೇ ನಂಬರ್ದಲ್ಲೂ 12:29. ಶ್ರೀಶಂಕರ ಮುಡುಪೆರರ ಈಶ್ವರಕಟ್ಟ ಪ್ರೇರಣಾ ಪ್ರತಾಪ್ ಭಂಡಾರ ಒಂಜನ ನಂಬರ್ದಲ್ಲಿ ವಿಜಯ ಕ್ಯಾರೆಟ್ ವಿಕ್ರಮ್ ಕ್ಯಾರೆಟ್ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡ ನೆರಳು. ನೆತ್ತಬೆರಿಕೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂದ್ರೆ ಎರಡನೇ ನಂಬರ್ದಲ್ಲಾಗಿಲ್ಲ ಪುತ್ತಿಲ ಕರ್ಪಾಡಿ ಅನ್ನಿಗೌಡರಿಗಿಲ್ಲ. ಸಾಣೂರು ಸೇನಬೇಡ ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ ಒಂಜನ ನಂಬರ್ದಾಗಿಲ್ಲ ಬ್ರಹ್ಮಶ್ರೀ ಕಾಜಲ ಕಲ್ಲಬೆಟ್ಟ ಶ್ರೇಯಸ್ ಸಾಲಿ ಅಂಡ್ರಿಗಿಲ್ಲ. ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂದ್ರೆ ಒಂಜನ ನಂಬರ್ದಲ್ಲಿಲ್ಲ ಮನವಳಿಗೆ ಗೊತ್ತು ಪ್ರದೀಪ್ ರೈಕ್ಲಿಗಿಲ್ಲ. ಮಿಜಾರು ಹರಿಣ್ ಮನಕ್ಷಿ ದೋಟ ಹರಿಯಪ್ಪ ಸೆಟ್ಟರ್ನ ಎರಡನೇ ನಂಬರ್ದಾಗಿಲ್ಲ ಪುತ್ತಿಲ ಸಾಮಾನ್ಯ ಚರಣ್ ಕಿರಣ್ ಪೂಜಾರಿಗಿಲ್ಲ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರಿಗಿಲ್ಲ. ಸವಣಾಲು ಹಿರಿಯಾಜ ಜ್ಯೇಷ್ಠ ವಿನಯಚಂದ್ರ ಮುಜಿ ನಂಬರ್ದಲ್ಲಿಲ್ಲ. ಮಿಜಾರು ಹರಿಣ್ ಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ಟರ್ನ ಒಂಜನ ನಂಬರ್ದಲ್ಲಿಲ್ಲ ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯರಿಗಿಲ್ಲ. ಪ್ರತಿ ಸೆಟ್ಟರ್ನ ಲೆಪ್ಪನತ್ತು ಈತೆಗಳು ಪಣದಲ್ಲ ಏರ್ಪತ್ತೊಂದು ಬರೋಣ ನಿಖಲ್ಗಂತ ಬರೋಡು ಸಾಲದೆಲ್ಲೂ ಮಾತೆಲ್ಲ ತಯಾರಿಪ್ಪಡು ಅಂದು ಅಣ್ಣ. ಈ ನೀರಾವರಿದ ವ್ಯವಸ್ಥೆದಾರ ಮುಲ್ಪ ಒಂಜಿ ಪೈಪ್ ತದ್ದನಿಗೆ ಅಣ್ಣ ಅವಿನ ಒಂಚೂರು ಸರಿ ಮಲ್ಪೊಡು ಇರಬಹುದು. ಆ ತುದೆ ತಲ್ಪ ಒಂಜಿ ಪೈಪ್ ತದ್ದನಿಗೆ ಅವನೊಂಜಿ ಸರಿ ಮಲ್ಪೊಡು. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟ್. ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರಲ್ಲಿ ವಿಕ್ರಮ ಕರೆಟ್. ಹಲೋ ಓವೋ ಅಣ್ಣ ನಾಯಿರ್ದ ಎಲ್ಲಿ ಇರಲಿ ಒಂಜಿ ಚೂರು ಜಲ್ದಿ ಮಲ್ಪೆ ನಿಖಿಲ್ ಅಲ್ಪ ಬಲೆ ಲೆಪ್ಪುನ ಕೇಂದ್ರ ನಿಖಿಲೇಗೆ ಉಮೇಶ್ ಕರ್ಕೆರ್ರೆ ದಾದ ಕತೆ ಸಾಲು ಒಂಚೂರು ತಡ ಒಂದು ಒಂಚೂರು ಜಲ್ದಿ ತಡ ಒಂದು ಎರ್ಲಿ ನಕಲು ಬತ್ತೇರಿನ ಸಾಲು ಸ್ಪೀಡ್ ಉಂಡು. ಅಣ್ಣ ನಾವರ್ದ ಇಲ್ಲಿ ಸಾಲದಾಗ ನಿಖಿಲ್ ತಡಮಲ್ ಬರಬಲ್ಲಿ ಕರೆಕ್ ಬೋನಾಗ ತಡಮಲ್ ಬರಬಲ್ಲಿ ಎರ್ಲು ಕರೆಕ ಬರಪನ ತಡ ಮಲ್ದನ ದಾದ ಮಲ್ಪರಪನ ಪಲ್ನೆ. ಅನ್ನ ನಿಖಿಲೆಗೆ ಪ್ರತಿ ವರಿಯಾಗಲ ಪ್ರತಿಯೊಂದು ಪಾಲ್ದಕ್ಲೆ ಇರುತ್ತಾಗಲೇ ಪನ್ಪಣ ನಿಖಿಲ್ ಏರು ಪತ್ತೊಂದು ಪಾರ ಬಲ್ಲಿದ್ದೊಂಬು ಗಂತ ಒಂದು ಏರಾಗ ಆಯ್ತೇ ಪೊಕ್ಕ. ಬಿಡ್ತೇರೆ ಬಿಡ್ತೇರೆ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೀಟ್. ಬಂಗಾಳಿ ದೇವಪಾಲ್ ವಿಶ್ವನಾಥ ಗೌಡರನಲ್ಲಿ ವಿಕ್ರಮ ಕರೀಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂದನೇ ನಂಬರ್ದಲ್ಲೂ 12:65. ನಿಟ್ಟೆಪ್ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಪುತ್ತಿಲ ಕರ್ಪಾಡಿ ಅನ್ನಿಗೌಡ ನೆರ್ಲು. ನೆತ್ತಬೆರಿಗೆ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ ಜಗದೀಶ್ ಪೂಜಾರನ ಒಂಜ ನಂಬರ್ದಲ್ಲ ಬ್ರಹ್ಮಶ್ರೀ ಕಾಜಲ ಕಲ್ಲ ಬೆಟ್ಟು ಶ್ರೇಷ್ಠ ಸಾಲಿ ಅಂಡ್ರಲ್ಲ ಅನ್ನ ಬರಡು ಕರೆತ ಒಲೆ ಬರೋ ನೆತ್ತಬೆರಿತ ಸಾಲಾಕ್ಲೆ ಸಾಣೂರು ಸೇನರ ಬೆಟ್ಟದಾಗಲ ಬ್ರಹ್ಮಶ್ರೀ ಕಾಜಲ ದಾಖಲ ಉಲೆ ಬೆಲೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ್ನ ರಡ ನಂಬರ್ದಲ್ಲ ವಿಕ್ರಮ ಕರೇಟ್ ಪುತ್ತಿಲ ಕರ್ಪಾಡಿ ಅಣ್ಣಿಗೌಡ್ರನ್ನೆಲ್ಲ ವಿಜಯ ಕರೇಟ್ ನೆತ್ತೆ ಬೆರಿಕ ಸಾಣೂರು ಸೇನರ ಬೆಟ್ಟದಾಗಲ ಬ್ರಹ್ಮಶ್ರೀ ಕಾಜಲ ಕಲ್ಲ ಬೆಟ್ಟದಾಗಲ ತಯಾರಾವಡು ಐತೆ ಬೆರಿಕ ನಿಟ್ಟೆ ಪರಪಾಡಿದಾಗಲ ಮನವಳಿಗೆ ದಗಲ್ ತಯಾರಾವಡು ಲೆತ್ತು ಪಂಡು ಲೆಕ್కొని ಕರೆತ ಒಲೆ ಬರಡು ಕರೆಟ್ ಜಾಗ ಉಂಡು ಬೋಡ್ತನ ಹಲೋ ಓ ಮೂಲು ಕರೆತ್ ಮತ್ತೆ ಜವಾಬ್ದಾರಿ ದಾಖಲು ಕರೆತ ಉಲ್ಲ ಈಗ ಹಾ. ಅಕ್ಲು ಮತ್ತೆ ಇಡಿ ಬರೋಡಿಗೆ ಅವರ ಮುಲ್ಪ ಏರ್ ಲಜ್ಜಿ ನನ್ನ ಗಂತದ ಜವಾಬ್ದಾರಿ ತಗಲಿ ಅಣ್ಣ ನಿಗಲು ಗಂತದ ಜವಾಬ್ದಾರಿ ತಗಲಿ ನಿಗಲು ಅಡೆಗೆ ಪೋಡು ನಾವರದಲ್ಲಿ ಬಕದ ಸಾಲ ಒಂಚೂರು ತಡ ಒಂದುಂಡು ಬಿಡ್ತೇರೆ ಬರ್ತಾರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪುತ್ತಿಲ ಕರಪಾಡಿ ಅನ್ನಿಗೌಡ್ರನ್ನೆಲ್ಲ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡನೇ ನಂಬರ್ದಲ್ಲೂ 12:83. ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲ ಬಿಟ್ಟು ತಕ್ಲು ಬರೋಡಣ್ಣ ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲ ಬಿಟ್ಟು ತಕ್ಲು ಬರ್ತಾರಾ ಸಾಲದಾಗಲು ಬರ್ತಾರಾ ಕಾಜಾಲ ಹಲೋ ಬತ್ತಿದ್ದೀರಿ ಬತ್ತೀರಿ ಬತ್ತೀರಿ ಭಲೇ ಈ ಸಾಲದಲ್ಲಿ ದಾಯಕ ತಡ ಮಲ್ಪರಿ ಪ್ರತಿ ಸಾಲ ದಾಯ ತಡ ಒಂದುಂಡು ನಮ್ಮ ದಾಯತ ಮಲ್ಪನ ಸುದೀಪೇರ ಅಲ್ಲ ನಾಡ್ದಲ್ಲಿ ಬಾಕದ ಸಾಲದಾಗಲಿ ಈಗ ದಾಯ ತಡ ಮಲ್ತುಂದಿಲ್ಲ ರೀ ಈತ ಪನ್ಪುಂಡು ಪತ್ತೋ ಸರ್ತಿ ಲೆಪ್ಪುದು ಅನ್ಪುಂಡು ಏರೆ ವಾಪುರ್ದು ಸಾಲ್ವನ್ ಪೂರ ಪಣ್ಣೊಂದುಲ್ಲ ಕರೆಕ್ ಬರ್ನಾಗ ದಾಯಕ ತಡ ಮಲ್ಪೇರಿ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ಉಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲ ಬೆಟ್ಟು ಶ್ರೇಯಸ್ ಸಾಲೆ ಅಂಡ್ರ ನೆಲ್ಲು ವಿಜಯ ಕರೆಟ್ ನೆತ್ತ ಬೆರಿಕೆ ನಿಟ್ಟ ಪರಪಾಡಿ ತಗಲ ಮನವಳಿಗೆ ತಗಲ್ ತಾರವಳು ಐತೆ ಬೆರಿಕೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ತಗಲ ಪುತ್ತಿಲ ಹೊಸಬನ್ನ ತಗಲ್ ತಾರವಳು ಐತ ಬೆರಿಕೆ ಒಂಜಿ ರಡ್ನೇ ಸಾಲ ಉಳಿಪಡಿ ಹುಲ್ಲೊಡಿ ಬೀಡ್ದಾಕಲ ಕಡಬದಕಲ ಸೇರವಳು ತಗಲ್ ತಾರವಳು అయిన పనిలేమో ಪತ್ತನೇ ಸಾಲ್ಗೋ ಪತ್ತೊಂದನೇ ಸಾಲ್ಗೋ ಅವನೇನು ಪಂಡದು ಬಿಡ್ಲೆ ಅಲ್ಲಿ ಪಾತ ರೇಟ್ ಪತ್ತನೇ ಸಾಲಾಗ ಉಳೆಪಾಡೆ ಪುಲ್ಲೊಡಿ ಬಿಡದಾಗಲ ಕಡಬ ಕುಬಲಾಡಿ ತಗಲ್ ತಾರವಳು ಹಲೋ ಓ ಬರ್ತೀರಿ 39ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೋಟಗ ಹಾಂ ಪುತ್ತೂರು ಕಂಬಳದ ಉಪಾಧ್ಯಕ್ಷರು ಪುತ್ತೂರು ಕಂಪ ಸುದರ್ಶನ್ ನಾಯ್ಕರಿ ಪುರ್ತುಕು ನಮಡಪ್ಪ ಜೊತೆ ಒಂದಿಲ್ಲೇರು ಪುತ್ತೂರು ಕಂಪ ಸುದರ್ಶನ್ ನಾಯ್ಕರಿಗೆ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಸಾಣೂರು ಸೇನರ ಬೇಡ ತ್ರಿಶಾಲ್ ಜಗದೀಶ್ ಪೂಜಾರಿನ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೇಟ್ ವಿಜಯ ಕರೆಟ್ ಬ್ರಹ್ಮಶ್ರೀ ಕಾಜಾಲ್ ಕಲ್ಬೆಟ್ಟ ಸುರೇಶ್ ಸಾಲಿಯಡ್ರ ನೇರ್ಲು ನೆತ್ತ ಬರಿ ಬೆರಿಕೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾಡ್ರನ ಒಂಜ ನಂಬರ್ದಲ್ಲ ಮನವಳಿಗೆ ಗೊತ್ತು ಪ್ರದೀಪ್ ರೈಕುಲ್ಲ ಮಿಜಾರು ಹರಿಮೇನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ಟನ ರಡ್ಡು ನಂಬರ್ದಲ್ಲಿಲ್ಲ ಪುತ್ತೂರು ಸಮಾನ ಚರಣ್ ಕಿರಣ್ ಪೂಜಾರ್ ರೇಗ್ಲ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡಿ ಉದಯ ಸೆಟ್ರೇಗ್ಲ ಕಡಬ ಕುಬಲಾಡಿ ಬಾಬು ಮುಗಿರ್ರೇಗ್ಲ ಐತೆ ಬೆರಿಕೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಸವಣಾಲ್ ಹಿರಿಯಾಜೆ ಜ್ಯೇಷ್ಠ ವಿನಚಂದ್ರನ ಮೂಜ ನಂಬರ್ದಲ್ಲೆಗ್ಲ ಮಿಜಾರು ಹರಿಮ್ಯಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ಟರ ಮಂಜ ನಂಬರ್ದಲ್ಲೇ ಕಡಬ ಅಂಗಡಿ ಮೇಲೆ ಚೌಂಕ್ರ ಕರಿಯರ್ಲ ತಯಾರಾದಿ ಪೋಡನ್ನ ಪತ್ತೊಂದಿನ ಸಾಲ್ಗೆ ಉಳಿಪಾಡಿ ಪುಲ್ಲೋಡಿ ಬೀಡ್ದಕ್ಲ ಕಡಬ ಕಬ್ಬಲಾಡಿ ತಯಾರಾದಿ ಪೋಡು. ಉಂತಲೆ ಅಡೆ ಉಂತಲೆ ಸರಿ ಮಲ್ಪಡಿ ಜಾಗ್ತ ಮಂತು ಬರ್ತಾರೆ ಬರ್ತಾರೆ. ಸಾಣೂರು ಸೇಡರು ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೇಟ್. ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲ ಬಿಟ್ಟು ಶ್ರೇಯಸ್ ಸಾಲ್ಯಾಂಡ್ರನೆಲ್ಲೂ ವಿಜಯ ಕರೇಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ ಒಂದನೇ ನಂಬರ್ದಲ್ಲೂ 13-19. ನಿಟ್ಟೆ ಪರಪಾಡು ಸುರೇಶ್ ಕೋಟೆ ಅಂದ್ರೆ ಒಂಜ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮನವಳಿಕೆ ಗುತ್ತು ಪ್ರದೀಪ್ ರೈಕಲ್ನ ಇರಲು ನೆತ್ತವರಿಗೆ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ರಡ್ಡ ನಂಬರ್ ದರೆಗ್ಲ ಪುತ್ತಿಲೋಸಮನ ಚರಣ್ ಕಿರಣ್ ಪೂಜಾರ್ ರೇಗ್ಲ ಐತಬರಿಗೆ ಉಳೆಪ್ಪಾಡಿ ಪುಲ್ಲೋಡಿ ಉದಯ ಶೆಟ್ಟೆಗಳ ಕಡಬ ಕುಬಲಾಡಿ ಬಾಬು ಮುಗ್ಯರ್ ರೇಗ್ಲ ಐತಬರಿಗೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ರೇಗ್ಲ ಸವಣಾಲ್ ಹಿರಿಯಾಜ ಜಸ್ಟ್ ವಿನಚಂದ್ರನ ಮೂಜೆ ನಂಬರ್ ದೆರ್ಲೆಗ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂಜ ನಂಬರ್ ದೆರ್ಲ ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯ ರೇಗ್ಲ ಅನ್ನ ತಯಾರಾದಿಪ್ಪಡು ಬೇರೆ ಬೇರೆ ಸಾಲ್ಗೆ ನಮ್ಮ ಇರಲೆ ನಮ್ಮ ಪತ್ತೊಂದು ಬತ್ತಕ್ಕೆ ಹರಿತವಲ್ಲ ಇಪ್ಪೋಡು ನೀರೆಲ್ದ ವ್ಯವಸ್ಥೆ ಉಂಟು ದುಮ್ಮು ಮತ್ತದ ಆಲಜ್ಜಿ ಜಾಗ್ಲ ಬೊಡ್ತು ನಾ ತುಂಡು ನಿತ್ಯಪರ ವಿಕ್ರಮ ರೆಡ್ಡಿ ಮನವಳಿ ಐತ ಬೆರಿಕ್ ಮಿಜಾರ್ ಹಳಿಮೀನಾಕ್ಷಿ ಬಿ ಪುತ್ತಿಲ ಹೊಸ ಮನೆ ಐತ ಬೆರಿಕ್ ಉಳಿಪಾಡಿ ಪುಲ್ಲೋಡಿ ಬಿಡಿ ಕಡಬ ಕುಬಲಾಡಿ ನೆತ್ತ ಬೆರಿತ ಸಾಲದ ಬುಕ್ಕನ್ ಸಾಲ್ಗೆ ಎರಡನೇ ಸಾಲಕ್ಕೆ ಬತ್ತಾರೆ ಅದಿಪ್ಪೋಡು ಕೊಡ್ತೇರೆ ಬರ್ತಾರೆ. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೀಟ್. ಮನವಳಿಗೆ ಮನವಳಿಗೆ ಗೊತ್ತು ಪ್ರದೀಪ್ ರೈಕಲ್ನೆರಲು ವಿಕ್ರಮ ಕರೀಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಒಂದನೇ ನಂಬರ್ದಲ್ಲೂ 12-68. ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ರನ ರಡ್ಡ ನಂಬರ್ದಲ್ಲಿ ವಿಜಯ ಕೆರೆಟ್ ವಿಕ್ರಮ ರೆಡ್ಡಿ ಪುತ್ತಿಲು ಹೊಸಮನೆ ಚರಣ್ ಕಿರಣ್ ಪೂಜಾರಿ ನೇರಲು ಬಲೆ ದುಂಬಲೆ ಪುತ್ತಿಲು ಹೊಸಮನೆ ತಗಲು ಬಲೆ ಓ ಅಣ್ಣ ಪುತ್ತಿಲು ಹೊಸಮನೆ ತಗಲು ಬಲೆ ಎದುರು ಬಲೆ ನೆತ್ತಬೆರಿಕು ಹಾಂ ನೆತ್ತಬೆರಿಕೆ ಉಡುಪ್ ಉಳಿಪ್ಪಾಡಿ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ರಲ್ಲ ಕಡಬ ಕುಬಲಾಡಿ ಬಾಬು ಮುಗಿಯರನ್ನೆಲ್ಲ ತಯಾರವಳು ಐತ ಬೆರಿಕೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆಲ್ಲ ಸವಣ್ಣಲ್ಲಿ ಹಿರಿಯ ಜ್ಯೇಷ್ಠ ವಿನಚಂದ್ರ ಮೂಜ ನಂಬರ್ದೆಲ್ಲುಲ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂಜ ನಂಬರ್ದೆಲ್ಲುಲ ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯರ್ನೆಲ್ಲ ತಯಾರವಳು. ಕೊಡ್ತೇರೆ ಉಳಪ್ಪಾಡಿ ಪುಲ್ಲೋಡಿ ಬೋಡಿ ಉದಯ ಸೆಟ್ಟನಲ್ಲಿ ವಿಕ್ರಮ ಕರೆಟಿ ವಿಜಯ ಕರೆಟಿ ಕಡಬ ಕುಬ್ಬಲಾಡಿ ಬಾಬು ಮುಗ್ಗೇರನೇರ್ಲು ಈ ಸಾಲ ಸಾಲದವರೆಗೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರೆಗಳ ಸವಣಾಲ್ ಹಿರಿಯಾಜ ಜ್ಯೇಷ್ಠ ವಿನಚಂದ್ರನ ಮೂಜು ನಂಬರ್ದಲ್ಲೆಗಳ ಐತ ಬೆರಿಕೆ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ಟನ ಒಂಜ ನಂಬರ್ದಲ್ಲಿ ಕಡಬ ಅಂಗಡಿ ಮನೆ ಚೊಂಕ್ರ ಕರಿಯರೆಗಳ ಐತ ಬೆರಿಕೆ ಮುಡಾರು ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪರ್ನಾಡ್ ಸೆರೆಗಳ ಇಜ್ಲಂಪಾಡಿ ಲೀಲಾವತಿ ಮಾಧವರೆಗಳ ಐತ ಬೆರಿಕೆ ಮಾಯಾಬೇಡಲ ಅಂಬ್ಯ ದಿವಂಗತ ಕರಿಯಗೌಡರೆಗಳ ಆನಪ್ಪಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ ಒಂಜ ನಂಬರ್ದಲ್ಲೆಗಳ ಐತ ಬೆರಿಕೆ ತಣ್ಣೀರ್ ಬಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲಿಯಂಡಗಳ ಕಕ್ಕೆಪದ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ರಡ್ಡ ನಂಬರ್ ದರ್ಲೆಗ್ಲ. ಸರಿ ಮಲ್ಪలేదు ಉಂತಾలేదు ಮನ್ಪಣ. ಓ ಅಂದ ಹೌದು ಹೌದು ಪ್ರಯತ್ನ. ಹಲೋ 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 ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡ್ಲ ಕಡಬ ಕುಬಲಾಡ್ಲ. ಐದು ಬೊಕ್ಕ ಎರ್ಮಾಳದ ಕಲ್ಲ ಸವಣ ಅಲ್ಲ, ಐದು ಬೊಕ್ಕ ಮಿಜರು ಹರಿಮೀನಾಕ್ಷಿಲ್ಲ ಕಡಬ ಅಂಗಾಡಿಲ್ಲ ಬಿಡ್ತೇರೆ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಸವಣೋಲ್ ಹಿರಿಯಾಜಿ ಜ್ಯೇಷ್ಠ ವಿನಯಚಂದ್ರನ ಮೂಜೆ ನಂಬರ್ ತೆರಳು. ಐತೆ ಬೆಳಗ್ಗೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ರನ ಒಂಜ ನಂಬರ್ ತೆರಳು ಕಡಬ ಅಂಗಡಿ ಮೇಲೆ ಚೋಂಕ್ರ ಕರಿಯರ್ ನೆರಲಾಗಿಲ್ಲ. ಐತೆ ಬೆಳಗ್ಗೆ ಮುಡಾರು ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪನ್ನಾಡ್ ಸೆರೆಗಿಲ್ಲ ಇಜಲಂಪಾಡಿ ಲೀಲಾವತಿ ಮಾಧವರಿಗಿಲ್ಲ ಮಾಯಾ ಬೆಳ್ಳಲಂಬೆ ದಿವಂಗತ ಕರಿಯಗೌಡರಿಗಿಲ್ಲ ಅಣಪ್ಪಲ ಅನುಗ್ರಹ ನಾಗೇಶ್ ಮಡಿವಾಳನ ಒಂಜ ನಂಬರ್ ತೆರಲಾಗಿಲ್ಲ. ತಣ್ಣೀರ್ ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲ್ಯಂಡ್ರಗಳ ಕಕ್ಕೆಪದವ್ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ರಡ್ಡ ನಂಬರ್ ತೆರಲಾಗಿಲ್ಲ. ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ರಡ್ಡ ನಂಬರ್ ತೆರಲ ಕಕ್ಕೆಪದವ್ ಮೈರಾಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿನ ರಡ್ಡ ನಂಬರ್ ತೆರಲಾಗಿಲ್ಲ. ಅನಂತಾಡಿ ಬಾಕಿಲಗೊತ್ತು ಹವಿಯನ್ಸ್ ಗಿರಿಯಪ್ಪ ಪೂಜಾರಿಗಳ ನರಿಂಗಾನ ಮೋರ್ಲಗೊತ್ತು ಜಯಶ್ರೀ ಚಂದ್ರಹಾಸ್ ಶೆಟ್ಟರ್ಗಳ ಬರೋಡು ತಯಾರಾದಿಪ್ಪಣ ಎತ್ತು ಪಂಡ್ಲೆಕೋನಿ ಬರಂದಿಪ್ಪೋಡು ಅಂದ ಬೆರಿಕೆ ಮುಡರ್ ಹಚ್ಚೋಡ್ದಾಗಲವೇ ಬಿಡ್ತೇರೆ. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ರನ ಒಂಜ ನಂಬರ್ ತೆರಗಿಲ್ಲ ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯರ್ ನೆರ್ಲೆಗ್ಲ ಅನ್ನ ಬಲೆ. ಒಂದು ಕಡಬ ಅಂಗಡಿ ಮನೆ ತಾಕಲಿ ಬಲೆ ಗಂತಿ ಬಲೆ ಕಡಬ ಅಂಗಡಿ ಮನೆ ತಾಕಲಿ ಬಲೆ ಕಡಬ ಅಂಗಡಿ ಮನೆ ತಕಲ್ ಬಲೆ. ಬಲಮ್ಮ ಬಲ ಅಣ್ಣ ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯರ್ ನೇರ್ಲು ಬರೋಡು ಮಿಜಾರ್ ದಾಖಲೆ ಕರೆಕ್ಟ್ ಉಲ್ಲೇರು ನಿಕ್ಲು ಬರೋಡು. ನಿಕ್ಲೇನಾ ನಿಕ್ಲ ಏತ ಮಾರ ಲೆಪ್ಪುನಾ. ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ಟನ ಒಂಜ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕಡಬ ಅಂಗಡಿ ಮನೆ ಚೋಂಕ್ರ ಕರಿಯರ್ ನೇರ್ಲು. ಅಡೆ ಉಂತಾಡು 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 ಉಂತಾಡು. ಬುಡ್ತೇರೆ. ಮುಡಾರ ಹಚ್ಚೋಡು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪರ್ನಾಡಿ ಸೇರ್ನ ರೆಡ್ಡಿ ನಂಬರ್ದಲ್ಲಿ ವಿಜಯ ಕೆರೆಟೆ ವಿಕ್ರಮ್ ಕೆರೆಟೆ ಇಜಿಲಂಪಾಡಿ ಲೀಲಾವತಿ ಮಾಧವರ್ ನೆಲ್ಲು. ಅಣ್ಣ ಇಜಿಲಂಪಾಡಿ ದಾಖಲು ಬರಡು ಐತೆ ಬೆರಿಗೆ ಮಾಯಾ ಬೇಳಲು ಅಂಬ್ಯ ದಿವಂಗತ ಕರಿಯಗೌಡರಿಗಳ ಆಣೆಪಾಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ಒಂಜನ್ ನಂಬರ್ದಿರ್ಲೇಗಳ ಐತೆ ಬೆರಿಗೆ ತಣ್ಣೀರು ಬಂತ ಕುದ್ಕೊಳ್ಳಿ ಶಿವರ್ಯ ಸಾಲಿಂಡೆಗಳ ಕೆಕ್ಕಬದೋ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ ಇರ್ಲೇಗಳ. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೀಟ್ ಇಚಲಂಪಾಡಿ ಲೀಲಾವತಿ ಮಾಧವೇರ್ ನೆಲ್ಲು ವಿಕ್ರಮ ಕರೀಟ್. ಹಾಂ ಇಜಿಲಂಪಾಡಿದಾಗ ಬತ್ತಿ ಜರ್ತ ಬತ್ತಾರಾ ಬತ್ತೀರಿ. ಹಲೋ ಮಾರ್ರೆ ಗಂತದ ಜವಾಬ್ದಾರಿ ತಗಲು ಉಲ್ಲೇರೈತೆ ಅವಳು ಏರು ಓ ಸಾಲದಾಗಲು ಬರ್ತೀರಾ? ಬರ್ತೀರಿ. ಹಲೋ ಹಲೋ ಓವೋ ಮಾವಿರ ಬಲದ ಎಲ್ಲಿ ಬಕ್ಕ ಬಲದ ಮಲ್ಲಾಗಲು ಕಟ್ಟೆ ತಾರಾದ ಬರೋದಿಲ್ಲ ರೀ. ಅಂದಾಕ್ಲು ಬರೋದಿಲ್ಲ. ಸಾಲ ಮಸ್ತ್ ತಡ ಒಂದುಂಡು. ವಿಷಯ ಎಂಚಿನ ಗೊತ್ತುಂಡೆ? ಓ ಎರ್ಲು ಬರಡ ಬರ್ಪು ಜತ್ತ ವಿಷಯ ಇಪ್ಪನ ಆತೆ ಅಂದಿದ್ದೆ ಸಾಲದೆಲ್ಲ ಕರೆಕ್ ಬರಕ ದಾಯಿ ತಡ ಬಲ್ತೊಂದುಲ್ಲ. ನಮ್ಮ ದಾಯಿ ತಾವಲ್ ಮೈತೆ ಏನಿಂದ ಪತ್ವ ಸತ್ತಲ್ಲಿ ತೊಂದುಲ್ಲ ಅಂದ. ಅತ್ತ ಈರಿಯ ದಾಲ ಮಲ್ಪ ರಾಬಜಿ ದಾಯಿಗೆ ಬರೋಂದಿಜ್ಜೇರಿ. ಅವೇ ವಿಷಯ ಇಪ್ಪನ ತಾವು ದಾದ ಸಮಸ್ಯೆಯನ್ನು ಬೋಡತ್ತ. ವಿಜಯ ಕರೆಟು ಮುಡಾರು ಹಚ್ಚುಟ್ಟ ದಕ್ಲು ವಿಕ್ರಮ ಕರೆಟು ಇಚ್ಚಲಂಪಾಡಿ ದಕ್ಲು ನೆತ್ತ ಬೆರಿಕ ಮಾಯ ಬೆಲಾಲ್ ದಕ್ಲ ಅಣೆಪಲ್ಲ ಅನುಗ್ರಹ ದಕ್ಲ ತಯಾರಾವಡು ಐತ ಬೆರಿಕ ಬುಡ್ತೇರು ಬುಡ್ತೇರೆ. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟ್ ಇಚಲಂಪಾಡಿ ಲೀಲಾವತಿ ಮಾಧವರ್ನೆಲ್ಲೂ ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ರಡನೇ ನಂಬರ್ದಲ್ಲೂ 13-18. ಅಣ್ಣ ಬಲೆ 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 ಕರೆಕ್ ಬಲ್ಲೆ ನಿಕ್ಲು ಮಾಯ ಬೆಲಾಲ್ ದಕ್ಕಲ ಅಣೆಪಲ್ಲ ಅನುಗ್ರಹ ದಕ್ಕಲ ಬರೋಡು ಐತೆ ಬೇರೆ ತಣ್ಣೀರು ಪಂತ ಕುದುಕೋಳಿ ಶಿವರಾಮ ಸಾಲಿ ಅಂಡ್ರಲ್ಲ ಕಕ್ಕೆಪದವು ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ರಡ್ಡೆ ನಂಬರ್ದಿರಲ್ಲ ತಯಾರಾವಡು ಐತೆ ಬೇರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ್ಡೆ ನಂಬರ್ ತೆರಲ ಕಕ್ಕೆಪದವು ಮೈರಾ ಅಕ್ಷರ ಶಿವಾನಂದ ಸಾಲಿ ಅಂಡ್ರನ ರಡ್ಡೆ ನಂಬರ್ ತೆರಲ ತಯಾರಾವಡು. ಮಾಯ ಬೆಳಾಲು ಅಂಬ್ಯ ದಿವಂಗತ ಕರಿಯಗೌಡರ ನೆಲ್ಲು ವಿಕ್ರಮ ಕರೀಡ್ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರ ಒಂದನೇ ನಂಬರ್ದಲ್ಲೂ ವಿಜಯ ಕರೀಡ್. ಅಣ್ಣ ಮಾಯ ಬೆಲಾಲ್ ದಕ್ಲ ತಾವು ಆನೆಪಲ್ಲದಕ್ಲು ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ಒಂಜೇ ನಂಬರ್ ದಿರ್ಲು. ಹಲೋ ಓ ಒಂಜಿ ಜೊತೆ ಎರ್ಲು ಬತ್ತ ಕರೆಕ್ ಬತ್ತ ಒಂಜಿ ನಿಮಿಷ ಆನಂದ ಎಂಕ್ಲೆ ಎರ್ಲೇನ್ ಬುಡುಪವ ಬುಡ್ಪಲೆ ಬುಡುಪವನಿ ಒಂದು ಬೊಕ ದಾದ ಒಂಜಿ ಪ್ರತಿ ದಾದ ಬೊಕ ಎಂಚಿನ ಒಂದು ಒಂಜಿ ಬೊಕ ದಾಲ ಪೊರ್ತು ಅರ್ಥ ಒಂಜಿ ನಿಜ. ಈತ ಸರ್ತಿ ಲೆಪ್ಪುನಗ ಒಂಜಿ ಅರ್ಥ ಆಪುಜಿ ಮುಕ್ಲೆಗ್ ಪೊರ್ತಿ ಏತಾಂಡು. ಹಲೋ ಹಲೋ ಉಮೇಶ್ ಕರ್ಕೆರ್ರೆ ಪನ್ಲೇನ್ ಮೂಲ ವ್ಯವಸ್ಥಾಪಕರ ಪಣೊಂದುಲ್ಲೇರು ಎಂಚ ಕರೆಕ್ ಬತ್ರ ಒಂಜಿ ಅತ್ತೆ ಇರ್ಲು ಬತ್ತ ನನ್ನ ಒಂಜಿ ಮಿನಿಟ್ ಕಾಪಾರ ಅತ್ತೆ ಒವೇ ಕಾರಣಕ್ಕೂ ಬೈರ್ಲೇನು ಬುಡಬಾರ್ನಿ ಅಂಚನೆ ಕ್ರಮ ಅಂಚನೆ ಒಂದು ದಾದ ಬೊಕ ಈ ಪ್ರತಿ ಸಾಲದಲ್ಲಿ ಒಂಜಿ ಕರೆಕ್ ಬರ್ನಾಗ ತಡ ಬಣ್ಣ ನಿಕ್ಕೊಂಜಿ ಅರ್ಥ ನಿಜ ಅತ್ತ ಒಂಜಿ ಸಾಲ ಅಂಡ ಸರಿ ಐನೇನು ಸಾಲ ಲೆತ್ತ ಪಂಡೊಂದುಲ್ಲ ಚೀಟಿ ದೆಪ್ಪುನ ಪಂಡು ದಿಪ್ಪು ಹಾಕ್ಲೇಗ್ ಅತ್ತೆ ಇದೇ ಸಾಲದಾಗಲು ಬತ್ತಾರ ಬತ್ತೆರು ಬತ್ತ ಜೇರಂದ ಏರ್ ಬತ್ತೆರ ಆಗ್ಲೇನು ಬುಡ್ಬಾಲೆ ಕರ್ಕೆರೆ ನಾನು ಇತ್ತ ಮಲ್ಪುನ ಅಂಚನೆ ಐತೆ. ಮಾಯ ಬೆಲಾಲು ಅಂಬ್ಯ ದಿವಂಗತ ಕರಿಯಗೌಡ್ರನ ಇಲ್ಲದಿರಲು ವಿಕ್ರಮ ಕರಿಟ್ಟು ವಿಜಯ ಕರಿಟ್ಟು ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಬಡಿವಾಳ್ರನ ಒಂಜೆ ನಂಬರ್ದಿರಲು ನೆತ ಬೆರಿಕು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ್ಡ ನಂಬರ್ದಿರಲು ಕಕ್ಕೆಪದ ಮೈಲಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾಂಡ್ರನೆರಲು ತಯಾರಾವಡು ಐತ ಬೆರಿಕು ಅನಂತಾಡಿ ಬಾಕಿಲ ಗುತ್ತದಾಕಲ ನರಿಂಗಾಣ ಮೋರ್ಲ ಗುತ್ತದಾಕಲ ತಯಾರಾವಡು. ಅಡೆ ಉಂತಲೆ ಉಂತಲೆ ಬಲೆ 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 ಬುಡ್ತೇರು ಬರ್ತಾರೆ. ಮಾಯ ಬೆಳಾಲು ಅಂಬ್ಯ ದಿವಂಗತ ಕರಿಯಗೌಡರನ್ನೆಲ್ಲ ವಿಕ್ರಮ ಕರಿಟ್ ಆನೆಪಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರಿಟ್. ವಿಕ್ರಮ ಕರಿತ ವಿಕ್ರಮ ಕರಿತ ವಿಕ್ರಮ ಕರಿತ ಮಾಯ ಬೆಳಾಲು ಅಂಬ್ಯ ದಿವಂಗತ ಕರಿಯಗೌಡರನ್ನಿಲ್ಲದಿರಲು 13-03. ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನವರು ರಡ್ಡೆ ನಂಬರ್ದಿರಲಿ ವಿಜಯ ಕರೆ ವಿಕ್ರಮ ಕರೆ ಕಕ್ಕೆಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯಂಡ್ರನ ರಡ್ಡೆ ನಂಬರ್ದಿರಲಿ ನೆತ್ತ ಬೆರಿಕ್ ಅನಂತಾಡಿ ಬಾಕಿಲ ಗೊತ್ತು ಅವ್ಯನ್ಸ್ ಗಿರಿಯಪ್ಪ ಪೂಜಾರ್ಲ ನರಿಂಗಾಣ ಮೂರ್ಲ ಗೊತ್ತು ಜಯಶ್ರೀ ಚಂದ್ರಹಾಸ ಶೆಟ್ಟರ್ಲ ತಯಾರಾವಡು ಐತ ಬೆರಿಕ್ ಪೆರುವಾಜೆ ಲ್ಯಾಂಡ್ ಡಿ ಸೋಜರ್ಲ ಅಣ್ಣಾರು ಪಟ್ರಮೆ ಮೋರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಲ ತಯಾರಾವಡು. ಹಲೋ ಓ ಈ ಗಂತದ ಜವಾಬ್ದಾರಿ ದಕ್ಕಲು ಒಂಚೂರು ಜಾಗೃತ ಮಲ್ಪಲೆ ನಮ್ಮ ಬತ್ತದ ಏರಣ್ಣ ಉಂತೋಡು ಮಾತೆರ್ಲ ಕರೆತೊಳೆ ಬತ್ತಿ ನಡ್ದುಕ್ಕ ಸುದಿ ಸುದಿಪೇರ ಕರೆತೊಳೆ ಬತ್ತಿ ನಡುಕ ಹಾಕೊಂದುಳ್ಳೇರು ಮುಲ್ಪ ಅವು ಕ್ರಮ ಇಜ್ಜತೆ ಕ್ರಮ ಇಜ್ಜಿಂದ ಪಂಡ ಉಪ್ಪಿನಂಗಡಿ ಕಂಬಳಡಿ ವಿಶೇಷ ಕ್ರಮದಾಲ ಉಂಡ ಒಂದು ಮತ್ತೆ ದಾದ ಹೊಸ ಹೊಸ ಕ್ರಮಕ್ಕೂ ಹೊಸ ಹೊಸ ಕ್ರಮಕ್ಕೂ ಪೂರ ಸ್ಟಾರ್ಟ್ ಮಾಡ್ತೊಂದುಳ್ಳೇರು ಮುಲ್ಪ ಏರ್ಲು ಕರೆಕ್ಕಂತೂ ಬರಪುಳ್ನ ಇಜ್ಜೇರು ಮುನಿಯಾಲ್ ದಕ್ಕಲ ಕಕ್ಕೆ ಬದವು ಮೈರ ಶ್ರೀ ದಕ್ಕಲ ಇತ್ತ ಮಗಳು ಬರ್ತಾರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕಕ್ಕೆ ಬದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯಂಡ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನಾರು ಪಕಡ್ಲೆ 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 ಹಲೋ ಓ 17ನೇ ಸಾಲು ನೆತ್ತ ಬೆರಿಕ ಅನಂತಾಡಿ ಬಾಕಿಲ ಗುತ್ತದಕ್ಕಲ್ಲ ನರಿಂಗಣ ಮೋರ್ಲ ಗುತ್ತದಕ್ಕಲ್ಲ ತಯಾರಾವಡು ಐತ ಬೆರಿಕ ಪೆರುವಾಜದಕ್ಕಲ್ಲ ಅಣ್ಣಾರು ಪಟ್ಟರಮೆದಕ್ಕಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡಿದಕ್ಕಲ್ಲ ಸವಣಾಲು ಹಿರಿಯಾಜದಕ್ಕಲ್ಲ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೇಟ್. ಕಕ್ಕೆಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯಾಂಡ್ರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೇಟ್. ಉಮೇಶ್ ಕರ್ಕೆರ್ರೆ ಹಲೋ ಪಳ್ಳೆ ಸಾಲು ಒಂಜಿಲ ಒಂಜಿ ಜಲ್ದಿ ಬಿಡು ಪಾರಾಯ್ ಜೊತೆ ಏರು ಬರ್ಪುಣನೇ ಲೇಟ್ ಬತ್ತದ ನಡ್ಕೊಂಡು ಈ ಪರಿಸ್ಥಿತಿ ದಾದ ಮಲ್ಪಣಿಕ್ಲು ಬುಡ್ತೇರು ಬರ್ತಾರೆ. ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೇಟ್. ಕಕ್ಕೆಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯಾಂಡ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೇಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡನಿ ನಂಬರ್ದಲ್ಲೂ 12:52. ಅನಂತಾಡಿ ಬಾಕಿಲ ಗೊತ್ತು ಅವ್ಯನ್ಸ್ ಗಿರಿಯ ಪೂಜಾರನಿರ್ಲೆ ವಿಜಯಕರೆ ವಿಕ್ರಮಕರೆ ನರಿಂಗಾಣ ಮೂರ್ಲಗುತ್ತು ಜಯಶ್ರೀ ಚಂದ್ರಹಾಸ ಶೆಟ್ಟರ್ ನೆರ್ಲೆಗ್ ನಿಜ ತಣ್ಣೀರು ಪಂತ ಕುದ್ಕೊಳ್ಳಿ ಶಿವರಾಮ ಶಿವರಾಯ ಸಾಲೆ ಅಂಡ್ರಲ್ಲ ಕಕ್ಕೆಪದ ಕಿಂಜಾಳು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ರಡ್ಡ ನಂಬರ್ದಿರಲು ತಯಾರಾವಡು. ಅನಂತಾಡಿ ಬಾಕಿಲೆ ಗೊತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರ್ ನೆಲ್ಲು ವಿಜಯ ಕರೇಟ್. ನರಿಂಗಾಣ ಮೋರ್ಲ ಗೊತ್ತು ಜಯಶ್ರೀ ಚಂದ್ರಹಾಸ್ ಶೆಟ್ಟರ್ ನೆಲ್ಲು ವಿಕ್ರಮ ಕರೇಟ್. ಅಣ್ಣ ನರಿಂಗ್ ಅನ್ನೋದಕ್ಲ ತನಿಕ್ಲು ಬಲೆ ಬಲೆ ಎದುರು ಬಲೆ ಅಣ್ಣ ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ ಇರು ಪಿರ ಬಲೆ ಉಂತಾಳೆ ಉಂತಾಳೆ ಅಡಿ ಅಡಿ ಉಂತಾಳೆ. ಹಲೋ ಹಲೋ ತಣ್ಣೀರು ಪಂತದಾಗೆಲ್ಲ ಕಕ್ಕೆ ಬದೋ ಕಿಂಜಾಲ್ದಾಗೆಲ್ಲ ತಯಾರುಳ್ಳೇರಿ ಅಣ್ಣ ತಣ್ಣೀರು ಪಂತದಾಗಲ್ ಬರ್ತಾರ ಎಂಚಿನ ಕತೆ ಎಂದು ಗೊತ್ತಾಪುಜಿ ಸುದೀಪರ ಮುಲ್ಪ ಇದು ಸಾಲದಲ್ಲಿ ದಾಯಿ ತಡ ಮಲ್ತೊಂದುಲ್ಲ ರೀ ಅಣ್ಣ ನಾವರದಲ್ಲಿ ಭಾಗದ ಸಾಲದಾಗ ದಾಯ ತಡ ಮಲ್ತೊಂದುಲ್ಲ ರೀ ಸಾಲದೇರ್ಲು ಬರಡು ಬಲೆ ಮಾತಾಡಲ್ಲ ತುಕ ಹಾ ಬರ್ತಾರಾ ಅಂಚ ಪಳ್ಳೆ ಒಂಚೂರು ಅಣ್ಣ ನಿಖಿಲ್ ಒಂಚೂರು ಜಾಗ್ರತೆ ಮಲ್ಪಲೆ ನಿಖಿಲಲ್ಪ ಒಂಚೂರು ಜಾಗ್ರತೆ ಮಲ್ತೊಳ್ಳೆ ಉಂತಲೆ ಅಡಿಗೆ. ಅಡೆ ಉಂತಲೆ ಬುಡ್ತೇರು ಬರ್ತಾರೆ. ಅನಂತಾಡಿ ಬಾಗಿಲು ಗೊತ್ತು ಹವ್ಯಾಂಸ್ ಗಿರಿಯಪ್ಪ ಪೂಜಾರ್ನೆಲ್ಲ ವಿಜಯ ಕರೇಟ್. ನರಿಂಗಾಣ ಮೋರ್ಲ ಗೊತ್ತು ಜಯಶ್ರೀ ಚಂದ್ರಹಾಸ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೇಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಅನಂತಾಡಿ ಬಾಕಿಲು ಗೊತ್ತು ಹವ್ಯಾಂಸ್ ಗಿರಿಯಪ್ಪ ಪೂಜಾರ್ನೆರಲು 12:57. ತಣ್ಣೀರು ಪಂತ ಕುದ್ಕೋಳಿ ಶಿವರಾಯ ಸಾಲಿಯಾಂಡ್ರ ನೆರಳೆ ವಿಜಯ ಕರೆ. ವಿಕ್ರಮ ಕರೆ ಕಕ್ಕಿಪದವು ಕಿಂಜಾಳು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ರೆಡ್ಡೆ ನಂಬರ್ದರ್ಲೇಗಿ. ನೆತ ಬೆರಿಕೆ ಪೆರುವಾಜೆ ದಕ್ಕಲ್ಲ ಅನರ್ ಪಟ್ರಮೆ ದಕ್ಕಲ್ಲ ತಯಾರಾವಡು. ಐತ ಬೆರಿಕೆ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ದಕ್ಕಲ್ಲ ಸವಣಾಳು ಹಿರಿಯಾಜೆ ದಕ್ಕಲ್ಲ ತಯಾರಾವಡು. ಐತ ಬೆರಿಕೆ ವಿಟ್ಲ ವರಪ್ಪಾಡಿ ದಕ್ಕಲ್ಲ ಉಬಾರ್ ಕೊಯ್ಲ ದಕ್ಕಲ್ಲ ತಯಾರಾವಡು. ಪದ್ನಾಲ್ಕನೇ ಸಾಲತ್ತೆ. ಹಲೋ, 14ನೇ ಸಾಲು, 14ನೇ ಸಾಲು. ಹಾಂ ಬಿಡ್ತಾರದ್ದಿ. 11. ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲ್ಯಾಂಡ್ರ ನೆಲ್ಲು ವಿಜಯ ಕರೇಟ್. ಕಕ್ಕೆಪದವು ಕೆಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೇಟ್. ವಿಜಯ ಕರೆತ ವಿಜಯ ಕರೆತ ವಿಜಯ ಕರೆತ ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಯ ಸಾಲ್ಯಾಂಡ್ರ ನೆರಳು 12:95. ಪೆರುವಾಜೆ ಲೆಂಡಿ ಸೋಜರ್ನೆರ್ಲು ವಿಕ್ರಮ ಕರೆಟ್. ವಿಜಯ ಕರೆಟ್ ಅನರ್ ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯ ನೆರಳು. ನೆತಬೆರಿಕೆ ಎರ್ಮಾಲ್ ಪುಚ್ಚುಟ್ಟು ಪೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜೆ ನಂಬರ್ದಿರಲ. ಸವಣಾಳು ಹಿರಿಯಾಜೆ ಜ್ಯೇಷ್ಠ ವಿನಯ್ ಚಂದ್ರನ ಒಂಜೆ ನಂಬರ್ದಿರಲ ತಯಾರಾವಡು. ಐತೆ ಬೆರಿಕೆ ವಿಟ್ಲ ವರಪಾಡಿ ವರಪಾದೆ ರಮೇಶ್ ಗೌಡ್ರಲ ಉಬಾರ್ ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸರ್ನ ಒಂಜೆ ನಂಬರ್ದಿರಲ ತಯಾರಾವಡು. ಹಲೋ ಹಲೋ, 33ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೋಟಾಡು. ನಾವರದ ಮಲ ವಿಭಾಗದ 23 ಜೊತೆಯಲ್ಲಿ ಕೋಟೋಡು ಪಾಲು ಪಡೆದಿತ್ತೇರು. ನಾವರದ ಮಲ ವಿಭಾಗದ ಸುರೂತ ಸರ್ತದ ಸಾಲು ವರ್ಮ ಜೊತೆಯಲ್ಲಿಗೆ ಒತ್ತೆ 14 ಜೊತೆಯಲ್ಲಿಗೆ 7 ಸಾಲು ಒತ್ತೆ ಹೊಸ್ಮಾರು ಸೂರ ಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗೆ, ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲ್ಯಾನ್ರಿಗೆ, ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರಿಗೆ, ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿಗೆ, ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪಗೌಡರಿಗೆ, ಕೊಕ್ಕಡ ಎಳ್ಳಗದ್ದೆ ದೀಪಾ ಸುರೇಶರಿಗೆ, ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲಿಗೆ, ಎರ್ಮಾಳ್ ರೋಹಿತ್ ಹೆಗಡೆರಿಗೆ, ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಒಂಜನೇ ನಂಬರ್ದಲ್ಲಿಗೆ ಸಾಲು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ರಡ ನಂಬರ್ದಲ್ಲಿಗೆಲ ಉಪ್ಪಿನಂಗಡಿ ಕರಾಯ ರಿಯಾನ ರೋಷನ್ ಮೋರಸರಿಗಲ, ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗೆಲ ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರಿಗಲ, ನಾರ್ಯಗುತ್ತು ಮಾಡಿ ಹರೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗೆಲ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶರಿಗಲ, ಅಲ್ಲಿಪಾದ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟೆ ಅಂದ್ರೆಗಳ ನಾರ್ಯಗುತ್ತು ಮಾಡಿ ಹರೀಶ್ ಶೆಟ್ಟರ್ನ ಉಜಿನ ನಂಬರ್ದಲ್ಲಿಗಳ, ಇಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ ಪೆರಗಡರಿಗಳ ಭಾರ್ಯ ಬಲೆದಂಡ ಗುತ್ತೆಂಡ ಕಾವ್ಯಶ್ರೀ ಪರಮೇಶ್ವರ ಗೌಡ್ರಿಗಳ, ಪಿತ್ರೋಡಿ ಕಲಾಯಬೈಲು ಚೇತನ್ ಸುವರ್ಣರ್ನ ರಡ ನಂಬರ್ದಲ್ಲಿಗಳ ನಾರ್ಯಗುತ್ತು ಮಾಡಿ ಹರೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದಲ್ಲಿಗಳ, ಪಿತ್ರೋಡಿ ಕಲಾಯಬೈಲು ಚೇತನ್ ಸುವರ್ಣರ್ನ ಮೂಜಿನ ನಂಬರ್ದಲ್ಲಿಗಳ ಅಲಂಗಾರ ಪರಾರಿಗುತ್ತು ರಾಧಾಕೃಷ್ಣ ರೈಕಲಿಗಳ. ನಾವರ್ದಮಲ ವಿಭಾಗದ ಖರೀದಿ ಪರಿಹಿತರಿಗೆ ಬರೋಡು. ನಿಖಿಲ್ ಉಂತಲೆ ನಿಖಿಲ್ ನಿಖಿಲ್ ದಾಯ ದುಂಪೋಪರು. ಬುಡ್ತೇರು ಬರ್ತಾರೆ. ಸಾಲು ಪೆರುವಾಜ ಲೆಂಡಿ ಸೋಜರ್ ನೆಲ್ಲು ವಿಕ್ರಮ ಕರೇಟ್. ಅನಾರ ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ನೆಲ್ಲು ವಿಜಯ ಕರೇಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಪೆರುವಾಜೆ ಲೇನ್ ಡಿಸೋಜರ್ ನೆರಳು 13:26. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜೆ ನಂಬರ್ದಿರಲಿ ವಿಜಯ ಕರೆ. ವಿಕ್ರಮ ಕರೆ ಸವಣಾಳು ಹಿರಿಯಾಜೆ ಜ್ಯೇಷ್ಠ ವಿನಯ ಚಂದ್ರನ ಒಂಜೆ ನಂಬರ್ದಿರಲಿ. ನೆತ್ತ ಬೆರಿಕು ವಿಟ್ಲ ಬರಪ್ಪಾದೆ ರಮೇಶ್ ಗೌಡ್ರಲ ಉಬಾರ್ ಕೊಯ್ಲ ಬೊಟ್ಟುಮಜಲು ಬೊಟ್ಟುಮಜಲ್ ನಿವಾಸ ರಮೇಶ್ ದಾಸರನ ಒಂಜೇ ನಂಬರ್ದಲ್ಲಿ ತಯಾರಾವಡು. ಐತೆ ಬೆರಿಕು ಮುಗುರು ಕೊರಿಯಾರ್ ದಕ್ಕಲ ಕಕ್ಕೆಪದವು ಕಿಂಜಾಲ್ ದಕ್ಕಲ ಪರಂಗಿಪೇಟೆ ಕಿದಬೆಟ್ಟು ದಕ್ಕಲ ಗೇರುಕಟ್ಟೆ ಕೊಂಡಿಮಾರ್ ದಕ್ಕಲ ಸಾಣೂರು ಸೇನರ್ ಬೆಟ್ಟ ದಕ್ಕಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ದಕ್ಕಲ ತಯಾರಾವಡು. ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೀಟ್. ಸವಣಾಳು ಹಿರಿಯಾಜೆ ಜ್ಯೇಷ್ಠ ವಿನಯ ಚಂದ್ರನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್. ಹಲೋ ಹಲೋ ಜಿಲ್ಲಾ ಕಂಬಳ ಸಮಿತಿ ನಿಕಟಪೂರ್ವ ಅಧ್ಯಕ್ಷರು ಇರುತ್ತ ಯಜಮಾನರಲ ಆದಿತ್ಯನ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ ಈ ಪೊರ್ತುಗು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರಿಗೆ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯ ಒಂದು ಸ್ವಾಗತ ಮಲ್ತೊಂದುಲ್ಲ. ಬಲಿ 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 ಬುಡ್ತೇರೆ. ವಿಟ್ಲ ಬರಪ್ಪಾದೆ ರಮೇಶ್ ಗೌಡ್ರನಿರಲು ವಿಕ್ರಮ ಕರಿಟು ವಿಜಯ ಕರಿಟು ಉಬಾರ್ ಕೊಯ್ಲ ಬೊಟ್ಟುಮಜಲು ಬೊಟ್ಟುಮಜಲು ನಿವಾಸ ರಮೇಶ್ ದಾಸರನ ಒಂಜೇ ನಂಬರ್ ತೆರಲು. ನೆತ್ತಬೆರಿಕು ಮೊಗ್ರು ಕೊರಿಯರ್ ಘ್ಯಾನ್ವಿ ಲಿತೀಕ್ಷಾ ಗೌಡ್ರಲ್ಲ ಕಕ್ಕೆಪದ ಕಿಂಜಾಲ್ ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ಲ ತಯಾರಾವಡು. ಐತಬೆರಿಕು ಸಾಣೂರು ಸೇನರ ಭಟ್ ತ್ರಿಶಾಲ್ ಜಗದೀಶ್ ಪೂಜಾರನ ರಡ್ಡೆ ನಂಬರ್ ತೆರಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಪೂಜಾರ್ ಕುಮಾರ್ಲ ತಯಾರಾವಡು. ಐದು ಬೆರಿಕು ಪರಂಗಿಪೇಟೆ ಕಿದಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳರಲ್ಲ ಗೇರುಕಟ್ಟೆ ಕೊಂಡಿಮಾರು ರವೀಂದ್ರ ಆಚಾರ್ಲ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ಲ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯಂಡ್ರನ್ ಒಂಜೆ ನಂಬರ್ದೆಲ್ಲ ತಯಾರಾವಡು. ಹಲೋ ಹಲೋ ತಡ ಆಯ್ಜ ಚೂರು ತಡ ಇಲ್ಲ ಕಜ್ಜ ಇರತ್ತೊಂಜಿನ ಉಂತಲೆ ಅಡೆ ಉಂತಲೆ ಉಂತಲೆ ದಾದಾ ಪೂಜಿ ಬನ್ಪುಣ ವಿಟ್ಲ ವರಪಾದೆಲ್ಲ ಉಬಾರ ಕೊಯ್ಲಲತಿ ಅಂದು ಆ ಅತ್ತ ನಿಖಿಲ್ ದಾಯನ್ ದುಂಬು ಅಪ್ಪನ ಅಡೇಗೆ ಸರಿ ಮಲ್ತೊನ್ಲೆ ಎಂಚಿನ ಆಯ್ಜಿ ಎರು ಪತ್ತೊಂದು ಆಯ್ಜಿನ ಪಂಡ್ರಂಡ ಹಲೋ ಹಲೋ ದಾದೆ ಈತಿ ತಡಾಂಡ ಇಂಚ ದಾಯ ತಡ ಅಪ್ಪನ ಅಖಿಲ್ ಟನಕ್ಕೆ ನೋಡತ್ತಿತ್ತೆ ಬಿಡ್ತೇರು ಮುಗುರು ಕೊರಿಯರ್ ಗಾನ್ವಿ ಲಿತಿಕ್ಷಾ ಗೌಡ್ರನೇರ್ಲು ವಿಕ್ರಮ ಕರೆಟ್ ವಿಜಯ್ ಕರೆಟ್ ಕಕ್ಕೆಪದವ್ ಕಿಂಜಾಲು ಪ್ರವೀಣ್ ಪ್ರದೀಪ್ ಶೆಟ್ಟರ್ನ ಒಂಜೆ ನಂಬರ್ ದಿರ್ಲು ನೆತ್ತ ಬೆರಿಕ್ ಸಾಣೂರು ಸೇನರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ರಡ್ಡ ನಂಬರ್ ದಿರ್ಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ಲ ತಯಾರಾವಡು. ಹಲೋ ಹಾಂ ಬುಡುಪಾಯರೆ ಏರು ಬತ್ತಿನಾ ತೆಗಂತಗೆ. ಹಲೋ ಒಂದು ಮುಗ್ರು ಮುಗ್ ನೆತ್ತ ಬೆರಿಕ್ ಸಾಣೂರು ಸೇನರ್ ಬೆಟ್ಟದಕ್ಕಲ್ಲ ಮಾಂಗಾಜ ಸತ್ಯಶ್ರೀ ನಿಲಯದಕ್ಕಲ್ಲ ತಯಾರಾವಡು. ಐತೆ ಬೆರಿಕ್ ಪರಂಗಿಪೇಟೆ ಕಿದೆ ಬೆಟ್ಟದಕ್ಕಲ್ಲ ಗೇರುಕಟ್ಟೆ ಕೊಂಡಿ ಮಾರದಕ್ಕಲ್ಲ ದೇಲಂಪಾಡಿ ಮೈಯಲದಕ್ಕಲ್ಲ ಬೆಳ್ತಂಗಡಿ ಅಚ್ಚಿ ನಡ್ಕದಕ್ಕಲ್ಲ. ಹಲೋ ಕಕ್ಕೆ ಪದವು ಕಕ್ಕೆ ಬೆಟ್ಟದಕ್ಕಲ್ಲ ಬಲ್ಲಪಂಜ ನಾಗಾಭರಣದಕ್ಕಲ್ಲ ಅಕ್ಕಲೊಂಜಿ ರಡ್ಡು ಪಾಲ್ದಕ್ಕಲ್ಲ ಒಟ್ಟು ಬತ್ತೇರಡ ಸುರುಟು ಬುಡುಪಾವಾಗಲ ಬುಡ್ತೇರು. ಗೆರೆಬಡಿ ಸಾಣೂರು ಸೇನರು ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ಎರಡನೇ ನಂಬರ್ದಲ್ಲಿ ವಿಜಯಕರೆ ವಿಕ್ರಮಕರೆ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ನೇರಲು ತಯಾರಾವಡು. ಐತೆ ಬೆರಿಕು ಪರಂಗಿಪೇಟೆ ಕಿದೆ ಬಿಟ್ಟು ಧನುಷ್ ಧರ್ಮಡ ಮಡಿವಾಳರಲ್ಲ ಗೇರುಕಟ್ಟೆ ಕೊಂಡಿಮಾರು ರವೀಂದ್ರ ಆಚಾರ್ಲ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ಲ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ ಶಯನ್ರನ್ನು ಒಂದೇ ನಂಬರ್ದಲ್ಲ ತಯಾರಾವಡು. ಅಂದು ಅಗಲ್ ಬತ್ತಿಯಾರ ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ಅನ್ನ ಸಾಲು 10 ವರಣ ಒಂಜಿ ಬತ್ತಿರ್ಲೆ. ಹಲೋ ಸಾನೂರು ಸೈನ್ಯರು ಬಿಟ್ಟದಾಗಲಿ ಕರೆಕ್ಟ್ ಉಳ್ಳೇರು ಮಾಂಗಾಜದಕ್ಕಲು ಬತ್ತಿಜೇರು ದಾದ ಮಲ್ಪುಣ ಬತ್ತಾರ ಬುಕೆ ಏತ್ ಸರ್ತಿ ಲೆಪ್ಪಡಿ ಅರ್ಥ ಆಪುಜಾಗ್ಲೆ ಪಂಡ ಕಕ್ಕೆ ಪದವು ಕಕ್ಕೆ ಬೆಟ್ಟದಕ್ಕಲ್ಲ ಬಲ್ಲ ಪಂಜ ನಾಗಾಭರಣದಕ್ಕಲ್ಲ ಬುಕ ಅಣ್ಣ ನಿಕ್ಲೆ ಎಂಚಿನ ಗಿಡ ರಮ್ಮತ್ತಿನ ಖಾಲಿ ಉಂತ ಇರಬತ್ತಿನ ಕರೆಕ್ ಬಣ್ಣಗಣಿ ಈತ ತಡ ಮಲ್ತದ ಅಲ್ಪ ಉಂತ ಹೊರತ್ತ ನಿಕ್ಲು ಬಲೆ ಒಂದು ನಾಯರ ಸಮಯದ ಪಗರ ಆತ ಪೂರ್ತಿ ಐಕಲಪ್ಪ ನೋಡು ಬುಡ್ತೇರು ಅಣ್ಣ ಜಾಕಿರೋ ರೈತರಿಗೆ ಬರೋಡು ಮೂಳು ಎರ್ಲೇನ್ ಲೆಪ್ಪರ್ನೇ ಸಮಸ್ಯೆ ಆತನ ಎರ್ಲೇನ್ ಅಕ್ಕಲೆ ಬರೋಂದಿದ್ದಾರೆ ರೈತ ರೇಟ್ ನಿಕ್ಕಲ್ಲ ಬರ್ಪಿದ್ದಾರೆ ದಾಯ ಎಂದು ಇಂದು. ಹಲೋ ಪ್ರಕಾಶರ ಇಂದು ಭಾರಿ ಗಮ್ಮತ್ ಆತ ನೀನು ಎರ್ಲು ಅಂತ ಬರಪುಜ ಕರೆಕ್ ಎರ್ಲು ಅಂತ ಬರಪುಜ ಕರೆಕ್ ಐದು ರೇಟ್ ಜನಕೊಳ್ಳೆ ರೈತ ಒಟ್ಟಿಗೆ ಬರಪುಣಕ್ಕಲ್ಲ ಅತ್ತೆ ಪರಂಗಿಪೇಟೆ ಕಿದೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರ ನೆರಳೆ ವಿಜಯ ಕರೆ ವಿಕ್ರಮ ಕರೆ ಗೇರುಕಟ್ಟೆ ಕೊಂಡಿಮಾರು ರವೀಂದ್ರ ಆಚಾರ್ಯ ನೆರಳೆ ನೆತ ಬೆರಿಕೆ ದೇಲಂಪಾಡಿ ಮೈಯಾಲ ಉಮೇಶ್ ಸುವರ್ ನೆರಳ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮ ಶಯನ್ರನ್ನ ಒಂದೇ ನಂಬರದಲ್ಲಿ ತಯಾರಾವಡು ಐತೆ ಬೆರಿಕೆ ಬಂಗಾಡಿ ಲಿಂಗೆತ್ತಾರದಕ್ಕೆಲ್ಲ ಅಣೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರಲ್ಲ ತಯಾರಾವಡು ಪದವು ಕಕ್ಕಿಬೆಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳರನ್ನ ರೆಡ್ಡ ನಂಬರ್ ತೆರಲ ಬಲ್ಲಪಂಜ ನಾಗಾಭರಣ ಶ್ರಮಿಕ್ ಸಂದೀಪ್ ಕುಮಾರ್ ಕುಂದರ್ಲ ತಯಾರಾವಡು. ದೇಲಂಪಾಡಿ ಮೈಯಲ್ಲದಕ್ಕಲ್ಲ ಬೆಳ್ತಂಗಡಿ ಹಚ್ಚಿ ನಡ್ಕದಕ್ಕಲ್ಲ ಬರ್ತಾರ ಅಣ್ಣ ದೇಲಂಪಾಡಿ ಮೈಯಲ್ಲದಕ್ಕಲು ಪಲ್ಲೆ ಅಂದೆ ಅತೆ ಅತ್ತು ಮುಕುಲು ಒಂಜಿ ಚೂರು ಅತ್ತು ಎರಲೆನ ಉಂತ ಹೊಡತ ಉಂತಲೆಣ್ಣವ್ರ ಒಂಚೂರಲ್ಲ ಬೂಡ್ತೇರು. ದೇಲಂಪಾಡಿ ಮೈಯಲ ಉಮೇಶ್ವರ್ ನೆರಳಿ ವಿಕ್ರಮಕ್ಕರೆ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶೈನ್ರನ್ನ ಒಂಜೇ ನಂಬರ್ ದೇರ್ಲೆಗೆ ವಿಜಯಕ್ಕರೆ. ಅಣ್ಣ ನಾಯಿಡ್ದೆ ಎಲ್ಲಿ ಇರಲಿ ಯಜಮಾನ್ರಂಗ್ಲಿ ದಯದಿ ಇದು ಗಮನಿಸವಡು. ಸಾಲು 10 ವಾರ ನಿಂತಿಂದಂಡ ಪ್ರತಿ ಒಂಜಿ ಸಾಲದ ಏರ್ಲೇನ ಪಿರಾವಡು ನಿಖಲ್ ಬತ್ತದ ನಿಖಲ್ ತಯಾರಾವಡು ನಿಖಲ್ ತಯಾರಾಯ್ಜಾರ ನಿಂತಿಂದಂಡ ಎಂಕಿಲು ಬತ್ತಿನ ಏರ್ಲೇನು ಬತ್ತದ ಗಂತಿಗೆ ಎತ್ತಿ ಬೆಟ್ಟಿಗೆ ನಾಯರು ಪಗರುವ ನಾಯರು ಪಗರದ ಒಂಜಿ ನಿಮಿಷದಲ್ಲಿ ಅಡಿ ಎರ್ಲೇನು ಬಿಡುಪಾವ ನಾಯರ್ ಪಗರ್ಲೆ ನಿಖಲ್ ಬತ್ತದ ನಿಖಲ್ ಅಟ್ಟಣೆ ಮಲ್ಪಣತ್ತೆ ನಾಯರ್ ಪಗರ್ಲೆ ದಾದ ಒಂದು ಬೂಡ್ತೇರು ಬೋರ್ತೇರು. ದೇಲಂಪಾಡಿ ಮೈಯಲ ಉಮೇಶ್ವರ್ ನೆರಳು ವಿಕ್ರಮ ಕರೆಟ್ ಬೆಳ್ತಂಗಡ ಅಚ್ಚಿನಡ್ಕ ಪಪ್ಪು ಶೈಮ್ ಶೈನ್ರನ ಒಂಜ ನಂಬರ್ ವಿಜಯ ಕರೆಟ್. ಸಮ ಸಮ 14-27 14-27. ಹಲೋ ಅಣ್ಣ ಸಮ ಸಮ ನಕಲು ನಿಕ್ಲಿ ಸಾಲದ ಕಡೆತ ಸಾಲದಕ್ಕೆ ಪೋಡ್ ನಿಕ್ಲು ಆಯ್ತಿಲ್ಲ ಸಮ ಸಮ ನಕಲು ತಡಮನ್ ಪರೆಜ್ಜಿ ನಿಕ್ಲು ಅಡಿ ಬಂಗಾಡಿ ಪೋಡು. ಲಿಂಗೆತ್ತಾರದಕ್ಕಲ ಅಣಪಲ್ಲ ಅನುಗ್ರಹದಕ್ಕಲ ತಯಾರಾವಡು ಬಲೆ ಬಂಗಾಡಿ ಲಿಂಗೆತ್ತಾರು ದಿನೇಶ್ ಬಂಗೇರನೆಲ್ಲ ವಿಕ್ರಮಕರೆ ಆಣಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ರಡ್ಡ ನಂಬರ್ದಲ್ಲಿ ವಿಜಯಕರೆ ನೆತ್ತಬೆರಿಕು ಬೆಳ್ತಂಗಡಿ ಅಚ್ಚಿ ನಡ್ಕದಕ್ಕಲ್ಲ ಅಣ್ಣ ಬಲೆ ಅಣೆಪಲ್ಲದ ಕ್ಲಿಯರ್ ಬಲೆ ಒಂಜಿ ಸಾಲುಗು ಬರ್ರ ದಾಯಿ ಆತ ತಡಾಕ್ಲು ದಾದ ಮಲ್ಪೊಡು ಪನ್ನೆ ಮಾತ ಕಮ್ಮಡುಳ್ಳ ಪಾಲು ಪಡಿಪುನಕ್ಲು ನೆಕ ದುಂಬು ಸಾಲ ಆತು ಜನಕ್ಕೆ ಬರ್ತು ಈತು ಬರ್ತುಗು. ಅಣ್ಣ ಬಂಗಾಡಿ ಲಿಂಗತ್ತಾರದಕ್ಲು ಅತ್ತ ಅಕ್ಲೆ ಬೂರ್ದು ಬೋತಿಜೆ ಕಂಬಳ ಓಲುಂಡು ಏರು ಏರು ಬತ್ತಿಜಿಂದ ಅಣ್ಣ ದಾದ ಮಲ್ಪುನ ಪಲ್ಲೆ ಇತ್ತಿನಕ್ಲೇನ್ ಬಿಡುಪಲೆ. ಹಲೋ ಓ ಓ ದಯಮಲ್ತು ನಾಯರ್ದ ಎಲ್ಲಿರ್ಲೇನೆ ಜಮಂಟ್ರಂಗ್ಲಿ ದಯದು ಗಮನಿಸೋಡಣ್ಣ ಕರೆತ್ತವಲ ಇಡು ಲೆಪ್ಪು ನಾಗ ನಿಖಲ್ ಬತ್ತಿ ಜಾರ್ನಾಂಡ ಎಂಕ್ಲ ಬತ್ತೆ ನೇರ್ಲೇನು ಬುಡುಪಾವ ಎಂಕ್ಲೇನು ದೂರ ನೋಡಿಚಿ. ಆರು ಇಜ್ಜರತ್ತಿನ ಆರು ಊರಿಗೂ ಪೋದಾಂಡ ಆರ್ನ ಇಲ್ಲ ಕೈತಲ್ದಲ್ಪ ಕಾರ್ಯಕ್ರಮ. ಹಲೋ ಓ ಕುಡಲ ಒಂಜಿ ಆರ್ನ ಕಟ್ಟಾಯ ತಾನೆ ಗೊತ್ತುಂಡ ಎಂಚಿನಂದು ಬಲ್ಲೆ ಆ ಸೈಡ್ ಕೇನುಜಿಂದು ಪಂಡೇರು ಹಾಂ ಅಂಚ ಐಕಲ್ ಎತ್ತನ ಕೇನೋಡು ಪಂಡದ ಒಂಜಿ ಆರ್ನ ಕಟ್ಟದ ಕುಡಲ ಅತೆ ಮೈಕದ ಹಾಂ ಆಂಡ ಎರ್ಲೆನಕ್ಲೆ ಕೇನಂದೆ ಬಾಕಿ ಆತನಂದ್ ಬಂಡ ಇತ್ತ ಗೊತ್ತಾಪುಂಡು. ಅಂದೇ ಹಲೋ ಉಮೇಶರೇ ಹಾಂ ಪಲ್ಲೆ ಬಲ್ಲದ ಮಲ್ಲ ವಿಭಾಗದ ಬಲ್ಲದಲ್ಲಿ ವಿಭಾಗದ ಕಟ್ಟದ ಬತ್ತೇರ್ನಾಂಡ ಅಂದು ಅಕ್ಲ ಜಿಂಜ ಪೊರ್ತು ಕಾಪಾಯರ ಇಜ್ಜಿ ಇಜ್ಜಿ ಎಂಗಳು ಜಪುಡಾಬ ಜಪುಡವಣೆ ಬೊಕ ನಮಂದೋರವಲ್ಲಿ ಜಪುಡವಣ ಹಾ ನಮ್ಮ ಆಯ್ನಾತ್ ಬೇಗ ಸಾಲು ಮುಗ್ಗಡು ಪಂಡದ ನಮ್ಮ ಪ್ರಯತ್ನ ಮನ್ಪುನು ಒಂಜಿ ಚೂರು ಮುಕ್ಲೆ ಇದಾನೆ ಆಪುಜ ಅಣ್ಣ ಬಲೆ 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 ಒಂಚೂರು ಜಾಗ್ರತೆ ಮಲ್ತೊಲ್ಲೆ. ಮುಕುಲು ಕರೆಕ್ ಬತ್ತು ಪೂರ್ತಿ ಆಯ್ತಾಂಡು ನೆಟ್ ಒಂಜೇರು ಉಂತೆರಗ ಎಂಜೆ ಅಯ್ನ ಉಂತಾರನ ಸಾಧ್ಯ ಇಜ್ಜಿ ಅಕ್ಕಲೇನ ಒಂಜಿ ಉಂತಲೆ ಬಣ್ಣ ಅಕ್ಕಲು ದುಂಪು ಒಂದುಳ್ಳರು ಉಂತಲೆ ಅಣ್ಣ ನಿಕ್ಕಲು ಬಲೆ ನಿಕಲ್ ಬಲೆ ನಿಕಲ್ ಬಲೆ ಅಡೆ ಉಂತಲೆ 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 ಅಣ್ಣ ಬಲೆ ಮೇಲಣ್ಣ ಬಲೆ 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 ಹಲೋ ಹಲೋ ಬುಡ್ಪಾಪಾರ ಉಡುಪುನ ಒಂಜಿ ಲಕ್ಷ ನೋಡು ಉಂಡು. ಹಲೋ ಓ ಆತ್ಮೀಯ ಅಡೆಗೆ ಉಂತಲೆ ಹಿರಿಯ ತೀರ್ಪುಗಾರರಂಚಿನ ಗೌರವಾನ್ವಿತ ಶ್ರೀ ಗುಣಪಾಲ್ ಕಡಂಬಾಂಬೇರು ಈ ಕಂಬಳ ಕೂಟೋಡು ಪಾಲು ಪಡೆತೀರು. ಅರೆಗೆ ಸೇರ್ದಿಂಚಿ ಮಾತ ಕಂಬಳಾಭಿಮಾನಿಲನ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಹಲೋ ಹಲೋ ಉಪ್ಪಿನಂಗಡಿದ 39ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಈ ತೆರೇಟೆ ತೀರ್ಪುಗಾರರ ದಿಪ್ಪುನಕ್ಲಿ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಅಂಚನೆ ರಂಜಾಲ ವಿದ್ಯಾಧರ್ ಜೈನ್ ನಮ್ಮಡಪ್ಪ ಈ ಪೊರ್ತೋಡು ಪಾಲ್ಪಡಿ ತಿರಣ ಉಪ್ಪಿನಂಗಡಿದ 39ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಂಯುಕ್ತ ಪರವಾದ ಎರಡನೇ ಯಜಮಾನರಕ್ಲ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಕ್ಲ ಪರವಾದ ಅಕ್ಕಲಿನ ಆತ್ಮೀಯವಾದ ರಡ್ಡು ಜನನ ಸ್ವಾಗತ ಅಂತ ಒಂದುಲ್ಲ. ಅಡೆ ಬಲೆ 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 ಅಡೆ ಉಂತಲೆ ನಿಕ್ಲೆ ಅಣ್ಣ ನಿಗಲು ನಡುದ ನೀರು ಪಿರ ಬಲೆ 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 ಅಣ್ಣ ಲೇತೋನಿ ಬಲೆ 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 ಲೇತೋನಿ ಬಲೆ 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 ಲೇತೋನಿ ಬಲೆ. ಅಣ್ಣ ಬಲೆ ಬಲೆ ಸುಲೇಮನ್ರ ಬಲೆ ಏರು ಉಂತು ನಮಕ್ ಅರ್ಥ ಆಪುಂಡು ಅಣ್ಣ ಬಲೆ ಗಂತು ಬಲೆ. ಬಂಗಾಡಿ ಲಿಂಗೇತಾರ್ ದಿನೇಶ್ ಬಂಗೇರ್ ನೇಲು ವಿಕ್ರಮ ಕರೆಟ್ ಆನೆಪಲ್ಲ ನಾಗೇಶ್ ಮಡಿವಾಳರನ್ನ ರಡರ್ ನಂಬರ್ ದೇಲು ವಿಜಯ ಕರೆಟ್. ಓ ಒಂದಿತ್ತ ದಾತ ಪಣ್ಪುಡು ಮಲ್ಲೆಗೆ ಬರ್ತಾರೆ. ಅಣ್ಣ ಬಲೆ ಬೆಳ್ತಂಗಡಿ ಆಚೆ ನಡ್ಕತ್ತಾಗಲ್ಲ ಬೆಳಕಾಳು ಅಜ್ಜರ ಬಣ್ಣ ತಗಲ್ಲ ಬಲೆ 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 ಬೆಳ್ತಂಗಡಿ ಆಚೆ ನಡ್ಕ ಪಪ್ಪು ಶೈಮ ಶೈನ್ರನ್ನ ರಡರ್ ನಂಬರ್ ವಿಜಯ ಕರೆಟ್ ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ ನೆಲ್ಲು ವಿಕ್ರಮ ಕರೆಟ್ ನಾರ್ಬಕರ್ಲಿ ನಾರ್ಬಕರ್ಲಿ ಬಲೆ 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 ಬಿಡ್ರಿ ಬಲೆ ಅಣ್ಣ ಬಿಡ್ರಿ ಬಿಡ್ರಿ ತೂಲೆ ಮುಳ್ಳು ಉತ್ತಲೆ ಉತ್ತಲೆ ಅಣ್ಣ ನಿಗಲು ಉಂತಲೆ. ಹಲೋ ಒಂಜಿ ಮಿನಿಟ್ ಉಂತಲೆ. ಪನೋಡ್ತಾ ಅಡಗೆ ಸರಿ ಮಲ್ಪಲಿ ಅಡಗೆ ಸರಿ ಮಲ್ಪಲಿ. ಹಾಂ ಉಂತಲೆ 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 ಅಡಗೆ ಉಂತಲೆ ನಡಪ್ಪ ಅವ್ರು ಜೇರು ಉಂತಲೆ. ನಡಪ್ಪ ಅವ್ರು ಜೇರು ಉಂತಲೆ ಏರು ದಾಯಕ್ ನಡಪ್ಪ ಅವರು. ಬರ್ತಾರೆ ಬರ್ತಾರೆ. ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮ್ ಸೈನ್ ರಡನ್ ಬದಿರಲು ವಿಜಯ ಕರೆಟ್ ಬೆಳಕಳೆ ಅಚ್ಚರ ಮನೆ ಶೇಖರ್ ಶೆಟ್ನಲ್ಲಿ ವಿಕ್ರಮ ಕರೆಟ್. ಸಮ ಸಮ 13 19 13 19. ಎಡಪದವು ಕಣ್ಣೂರಿ ತುಕಾರಾಮ ಗೌಡ್ರನೆಲ್ಲ ವಿಜಯ ಕರೆಟ್ ವೇಣೂರು ಪೆರಮಡ ಪಾದಮನೆ ರೂಪಾಟ ಅವಿಟಾ ಪಾಯಸನೆಲ್ಲ ವಿಕ್ರಮ ಕರೆಟ್ ನಾರ್ಬಕರ್ಲಿ ನಾರ್ಬಕರ್ಲಿ ಬಕು ಪದವು ಕಕ್ಕೆ ಬೆಟ್ಟ ವಸಲ ವೈಶಾಖ ವೈಭವ ಮಡಿವಾಳರನ್ನ ರಡರ್ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ನೆಲ್ಲ ವಿಜಯ ಕರೆಟ್. ಹಲೋ ಓ ಮುಪ್ಪಣ್ಣೆ ಸಾಲು ಪದವು ಕಕ್ಕೆ ಬೆಟ್ಟುಲ ಬಲ್ಲಮಂಜ ನಾಗಭರಣ ಲತಿ ಅಣ್ಣ ಸಮ ಸಮ ಪತ್ರಗಳು ಬರೋಡು ನಾವದಲ್ಲಿ ಭಾಗದ ಸಮ ಸಮ ಪತ್ರಗಳು ನಿಮಗೆ ತಾರಾದ ಬರೋಡು ಈಗಲೂ ಸಮ ಸಮ ರೆಡ್ಡೆ ಪಾಲ್ ದಾಖಲೆ. ಬಲೆ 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 ಇತ ಬಲೆ ಬಲೆ ಪ್ರಭುಗಳು ಎದುರು ಬಲೆ. ಅಣ್ಣ ಎಡಪದವು ಕಣ್ಣೋಡ್ ತಗ್ಲಿಲ್ಲರ ಎಡಪದವು ವೇಣೂರು ಪೆರಮಡ ತಗ್ಲಿಲ್ಲರ ವೇಣೂರು ಪೆರಮಡ ತಗ್ಲಿಲ್ಲರ ಉಂತಲೆ ಏರು ನಡಪ ಅವ್ರು ಜೇರು ಉಂತಲೆ. ಅಣ್ಣ ನಚ್ಚ ಕೊಡಂಗೆ ತಗಲ್ಲ ಮಿತ್ತ ಬೈಲ್ದಾಗ್ಲಿಲ್ಲರ ನಚ್ಚ ಕೊಡಂಗೆ ತಗಲಿ. ಹಲೋ ನಚ್ಚ ಕೊಡಂಗೆ ತಗಲ್ಲ ಮಿತ್ತ ಬೈಲ್ದಾಗ್ಲಿ ಬಲೆ ಕರೆತಲೆ ಬಲೆ. ಓ ಸುದೀಪರೇ, ಅವು ಮುಲ್ಪ 28 ಸಾಲು 36 ಬರೀತೀರಿ. ಅಣ್ಣ ಸೂರ್ಯ ಕುದುರದಾಗಲ್ಲ ತೆಕ್ಕಾರ ಅನಲ್ಕೆ ತಗಲ್ ಬಲಿ. ಸೂರ್ಯ ಕುದುರದಾಗಲ್ಲ ತೆಕ್ಕಾರ ಅನಲ್ಕೆ ತಗಲಿ. ಮುಳ್ಳೇರಿ ಎಡಪಾಡಿ ತಗಲ ಬೋಳಂತೂರು ಕುಕ್ಕೆಪಣಿ ಬೈಲ್ದಾಗಲಿ. ಶ್ರೀಶಂಕರ ಮೂಡುಪೆರದಾಗಲ ಕಡಬ ಕೋಡಿ ಬೈಲ್ದಾಗಲಿ. ಅಣ್ಣ ತಾರಿ ಪಣ್ಣುಗಳು ಅಣ್ಣ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪಲಿ. ಅಣ್ಣ ಏರು ಫಿರ ಮಲ್ಪರ ಜಡೆಗೆ ಸರಿ ಮಲ್ಪಲಿ. ಸರಿ ಮಲ್ಪ ಸರಿ ಮಲ್ಪ ಅಡಿಗೆ ನಡಪ ಅವ್ರು ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪಲಿ. ಅಣ್ಣ ಬಲೆ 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 ನಿಗಲು ಎತ್ತು ಬಲೆ. ಊರ್ತಾರೆ ಪದೌಕಕ್ಕೆ ಬೆಟ್ಟ ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ ಎರಡು ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಬಲ್ಲಮಂಜ ನಾಗಭರಣ ಶಮೀಕ ಸಂದೀಪ್ ಕುಂದರನಲ್ಲಿ ವಿಜಯ ಕರೆಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಪದೌಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ ಎರಡು ನಂಬರ್ ದಿರ್ಲು 13-0-0. ಅಣ್ಣ ಬಲೆ ಎಡಪದವು ಕಣ್ಣೂರು ತಗಲ ವೇಣೂರು ಪೆರಂಬಡದಾಗಲಿ. ಎಡಪದವು ಕಣ್ಣೂರಿ ತುಕಾರಾಮ್ ಗೌಡ್ರ ನೆಲ್ಲು ವಿಜಯ ಕರೇಟ್. ವೇಣೂರು ಪೆರಂಬಡ ಪಾದಮನೆ ರೂಪಾಟ ಅವಿಟಾ ಪಾಯಸರ್ ನೆಲ್ಲು ವಿಕ್ರಮ ಕರೇಟ್. ಯಾರು ಬಗಲಿ ಯಾರು ಬಗಲಿ ಅವತ್ತ ಉಬಾರು ಕೊಯ್ಲ ಬೊಟ್ಟ ಮಜಲು ನಿವಾಸ ರಮೇಶ್ ದಾಸರ್ನ ರಡ ನಂಬರ್ ನೆಲ್ಲು ವಿಕ್ರಮ ಕರೇಟ್. ಸತ್ಯದೇವತಾ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟರ್ ನೆಲ್ಲು ವಿಜಯ ಕರೇಟ್. 29 ಸಾಲವೇ. ಸರಿ ಸರಿ. ನೀವು ಉಂತಲ್ಲ ಉಂತಲ್ಲ ನಡಪ ಅವ್ರು ಜನ್ನಿಗೆ ಎತ್ತಲಿ ಬಲೆ ಉಂತಲ್ಲ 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 ಅಡ್ಡ ಪಾಲ್ದಾಗಲ್ಲ ಉಂತಲ್ಲಿ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪಲಿ. ಚೂರು ಗಟ್ಟಿ ಮಲ್ಪಲಿ. ಊರ್ತಾರೆ ಬೋರ್ತೆರೆ ಉಬಾರ್ ಕೊಯ್ಲ ಬೊಟ್ಟ ಮಜಲ್ ನಿವಾಸ ರಮೇಶ್ ದಾಸ ರಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಬೆ ಹರೀಶ್ ಶೆಟ್ಟರ್ನೆಲ್ಲ ವಿಜಯ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಬೆ ಹರೀಶ್ ಶೆಟ್ಟರ್ನೆರ್ಲು 13-0-6. ಎಡಪದವು ಕಣ್ಣೂರಿ ತುಕಾರಾಮ್ ಗೌಡ್ರನ್ನೆಲ್ಲ ವಿಜಯ ಕರೆಟ್. ವೇಣೂರು ಪೆರಮಡ ಪಾದಮನೆ ರೂಪಾಟ ಅವಿಟಾ ಪಾಯಸರ್ ನೆಲ್ಲು ವಿಕ್ರಮ ಕರೇಟ್. 27ನೇ ಸಾಲ. 27ನೇ ಸಾಲು. ಹಾಂ. ಹಲೋ. ಓ ಓ ಅವು ನಚ್ಚ ಕೊಡಂಗೆಲ್ಲ ಮಿತ್ತ ಬೈಲ್ ಅವು ಸಾಲು ಏತ್ ಪೊತ್ತು ಬದಲಾವಣೆ ಮಲ್ತನು ಅಂದು ಏತ್ ಪೊತ್ತು ಮಲ್ತನು ಬದಲಾವಣೆ ಮುಲ್ಪದೆಟ್ಟು ಬದಲಾವಣೆ ಆತನು. ಇತ್ತೆ ನಚ್ಚ ಕೊಡಂಗೆ ತಗಲು ಮಿತ್ತ ಬೈಲು ಬಂದಾರ ತಗಲು ಬರೋಡು ನಚ್ಚ ಕೊಡಂಗೆ. ಲೆತ್ತಲ್ಲೆ ಲೆತ್ತಲ್ಲೆ. ಅಣ್ಣ ಮಿತ್ತ ಬೈಲು ಬಂದಾರು ಅಣ್ಣಿಗೌಡ್ರು ಅಣ್ಣ ಬಲಿ ಸೂರ್ಯ ಕುದುರ್ದಾಗಲ ತೆಕ್ಕರ ಅನಿಲ್ಕೆ ತಗಲುಲ್ಲಾರ ಸೂರ್ಯ ಕುದುರ್ದಾಗ್ಲಿ ತೆಕ್ಕರ ಅನಲ್ಕೆ ತಗಲುಲ್ಲಾರ ಮುಳ್ಳೇರಿ ಎಡಪಾಡಿ ತಗಲ ಬಳಂತೂರ್ದಾಗ್ಲಿ ಶಿವಶಂಕರ ಮೂಡುಪೆರಾರ್ದಾಗಲ ಕಡಪದಾಗ್ಲಿ ಕಡಪ ಅಂಗಡಿ ಮನೆ ತಗಲ ಸವಣಾಲ್ದಾಗ್ಲಿ ಅಡಕಲ ಕಟ್ಟೆ ತಗಲ ಕಕ್ಕೆ ಪದವದಾಗ್ಲಿ ಕೋಲ್ನಾಡು ಪಿಲ್ಲಕ ತಗಲ ಪುತ್ತೂರ್ದಾಗ್ಲಿ ಅಣ್ಣಗ್ಲಿ ಸಾಲ ತಗಲ ತಯಾರಿಪೋಡು ಸಮ ಸಮ ನಕಲು ಪೋಡು ಸಮ ಸಮ ನಕಲು ತಯಾರು ಅವಡನ್ನು ನಿಗಲು ಚೂರು ಗಟ್ಟಿ ಮಲ್ಪಲಿ ಎಡೆ ಗಟ್ಟಿ ಮಲ್ಪಲಿ. ಅಣ್ಣ ಮಿತ್ತ ಬೈಲು ಬಂದಾರು ತಗ್ಲಿ ಚೂರು ಗಟ್ಟಿ ಮಲ್ಪಲಿ. ಹಲೋ. ಓ ಸುದೀಪೇರೆ ಬುಡ್ಪೇರ ಬುಡ್ಪ ಬಲ್ಲದ ಮಲ್ಲ ಅಂಚಿನ ಬಲ್ಲದಲ್ಲಿ ಭಾಗದಾಗಲಿ ಕಟ್ಟುತ್ತಾ ಇರೋದು ಬಾಡೊಂದು 3 ಗಂಟೆಗೆ ಬರೋಣ ಒಂದು ಬಂತೀನಿ, 4.5 ಗಂಟೆ ಒಂದು ಬರ್ತೀನಿ. ಒಂದು 2 ಬಂದಾಗಲಿ ಬರ್ತಿರುತ್ತೆ ಬರ್ತೀರಾ? ಬರೋದಿಲ್ಲ. ಆಗ್ಲಿ ಬರೋದು ಮುಯ್ತ ನಾಡದಲ್ಲಿ ಒರಿದ ಸಾಲು ಉಂಡತೆ ಸಾಲು ಪೂರ ಒಂಜಿ ಮುಗಿಪುಲಕ ಎಂಚ ಮುಗಿಪುನು ಮಾರ ಮೂಲು ಒಂಜೆಡ್ದು ಒಂಜಿ ಉಂಡತೆ ಒಂಚೂರು ಗಟ್ಟಿ ಮಲ್ಪಲಿ ದಾನೆ ದಾದ ಒಂಚೂರು ಗಟ್ಟಿ ಮಲ್ಪಲಿ ಐತಿ ಆ ಕಂಜಲ್ ಈ ತಡ ಮಲ್ಪಡ ಇಂದೇ ಒಂಜಿ ವೇಳೆ ಆಗ್ಲಿ ಬತ್ತಿರಂದ ಮೊಗ್ಲಿನ ಅಡೆಗೆ ಉಂತದ್ದು ಆಗ್ಲಿನ ಕರಗೆ ಜಬಡವ ಮೊಗಲಿಗಿತ್ತ ಬತ್ತಿನಾಗಲೇ ಸಾಲ ಇತ್ತೆ ಬೋಡು ನನ್ನ ಇತ್ತೆ ಬುಡೋಡಾಗಲಿ ಬೇಗ. ಅದೇ ಬತ್ತಿನಾಡ್ದ ಬೊಕ್ಕ ಪಿರವಾರ ಸಾಧ್ಯ ಜಜಾಜಿ ಪುಣಕ ಅಣ್ಣ ಒಂದೇ ಜಾಗ್ರತೆ ಮಲ್ತ ನಿಗ್ಲಿ ಬೇಗ ಇರಲಿ ಬುಡ್ಪಿಲಕ್ಕ ಒಂತ ವ್ಯವಸ್ಥೆಗೆ ಬಲೆ ಬಲೆ ನೀವು ಬಲೆ ಆಗಲಿ ಉತ್ತದೆ ಬಲೆ. ಎಡಪದ ಕಣ್ಣೂರಿ ತುಕರಾಮ್ ಗೌಡರ್ನೆಲ್ಲ ವಿಜಯ ಕರೆಟ್ ವೇಣೂರು ಪೆರ್ಮಡ ಪಾದೆ ಮನೆ ರೂಪರ್ಟ್ ಅವಿಟಾ ಪಾಯ್ಸೆರ್ನೆರ್ಲೋ ವಿಕ್ರಮ ಕರೆಟ್. ಉಂತಲಿ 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 ಅಡಿಗೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬೋಡ್ತಾರೆ. ಎಡಪದ ಕಣ್ಣೂರಿ ತುಕರಾಮ್ ಗೌಡರ್ನೆಲ್ಲ ವಿಜಯ ಕರೆಟ್ ವೇಣೂರು ಪೆರ್ಮಡ ಪಾದೆ ಮನೆ ರೂಪರ್ಟ್ ಅವಿಟಾ ಪಾಯ್ಸೆರ್ನೆರ್ಲು ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಎಡಪದ ಕಣ್ಣೂರಿ ತುಕರಾಮ್ ಗೌಡರ್ನ ಎಡಪದವ್ ಕಣ್ಣೂರಿ ತುಕರಾಮ್ ಗೌಡರ್ನ 13.46 15.37 13.45 ಸೂರ್ಯ ಕುದುರ್ದಾಗಲ ತೆಕ್ಕರ ಆನಲ್ಕೆ 15.37 ವಿಕ್ರಮ ಕರೆತ್ತ ಸೂರ್ಯ ಕುದುರ್ದಾಗಲ ತೆಕ್ಕರ ಆನಲ್ಕೆ ಬಲೆ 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 ಗಂತ ಬಲೆ. ಇತೇರ್ ಬರ್ತಾರೆ. ಹಲೋ. ಓ ಇತ ಸೂರ್ಯ ಕುದುರ್ದಾಗಲ ತೆಕ್ಕರ ಆನಲ್ಕೆ ತಗಲ ಬಲೆ ಚೂರು ಪೆರ ಉಂತುಲೆನ ಪೆರ ಉಂಚು ಅಪ್ಪಣ ನಿಗಳು ಉಂತಲೆ ಬದಲಾವಣೆ ಅಪ್ಪಣ ನಿಗಲೆಗಳ ಬರ್ತೈತಲ್ಲ ಬದಲಾವಣೆ ಬದಲಾವಣೆ ಅವಳು ಎರುಗಡವಣೆ ಉರಿಯತೆ ಬರ್ಪೇರಿತ್ತೆ ಉಂತಲೆ ಒಂಜು ಸಾಲ ಪೆರ ಉಂತಲೆ. ಹಲೋ. ಓ ಓ ಮೂಲಜ್ ಬಾರಿ ಮಲ್ಲ ಸಮಸ್ಯೆ ದಾದಿ ಸಮಸ್ಯೆ ಇತ್ತ ಮಿತ್ತ ಬೈಲು ಬಂದ ಬಂದಾರದಾಗಲೇ ಸಾಲ ಬದಲಾವಣೆ ಮಲ್ದಿರಿ ನಚ್ಚ ಕೊಡಂಗೆ ತಗಲ್ ಕರೆಕ್ಟ್ ಉಳ್ಳೇರಿ ಈತ ಅಗಲ್ ಬಿರ ಬೋಬಜರಿಗೆ ಅಗಲ್ಗೆ ಅಂತರ ಉಂತ ಬೇರಿಗೆ ಮಿತ್ತ ಬೈಲು ಬಂದಾರು ಅಣ್ಣಿಗೌಡರು ಬರೋಡು ಈ ಸಮಸ್ಯೆ ಏನು ಬರೋ ಏರೇಟ್ ಬಂದು ಮಲ್ಲಿಗೆ ಸಮಸ್ಯೆ ಇತ್ತ ಬೇರಿತ ಸಾಲದಾಗಲು ಉಳ್ಳೇರತ್ತೆ ಒಂಜಿ ಸಾಲ ಬಿಡೋನ್ಗ ಆಗಲ್ ಬರ್ಪೇರತ್ತೆ. ಈರ್ನ ಮೈಕ್ ಆತ ಇರುತ್ತಂತ ಕ್ಲಿಯರ್ ಮಲ್ಪಡ ಮುಂದಿತ್ತೆ ಎಲೆಕ್ಟ್ರಿಷಿಯನ್ ಉಳ್ಳೇರಲ್ಪ. ಅಣ್ಣ ನಿಗಲು ಒಂಜಿ ಸಾಲ ಒಂಜಿ ಒಂಜೊಂದು ಸಾಲ ಬಿಡೋನ್ಗ. ಅಣ್ಣ ಮಿತ್ತ ಬೈಲು ಬಂದಾರು ಅಣ್ಣಿಗೌಡ್ರು. ಅಣ್ಣ ನಚ್ಚ ಕೊಡಂಗೆ ತಗಲು ಮೂಲು ಗಂತರು ಉಳ್ಳೇರಿ ಅಣ್ಣ ಮಿತ್ತ ಬೈಲು ತಗಲ ಅಣ್ಣ ಹೊರ ಬಲ್ಲಿ ನಿಗಲು. ಅಣ್ಣ ಸೂರ್ಯ ಕೂತರು ತಗಲು ಬಲಿ ಬಲೆ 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 ಸೂರ್ಯ ಕೂತರು ತಗಲು ಬಲಿ. ಈತ ಸೂರ್ಯ ಕೂತರು ತಗಲುಲ್ಲಾರ ಆ ಬಲೆ ಎಂತ ಬಲೆ ನಿಗುಲ್ ಬಲೆ. ಈತ ಬಹು ಸಾಲ ನಿಗಟ್ಟ ಇದ್ಯಾ? ಇನ್ನೊಂದು ದಾದ ಪಕ್ಕಡ್ಲ. ಸೂರ್ಯ ಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರ ನೆಲ್ಲು ವಿಕ್ರಮ ಕರೇಟ್ ತೆಕ್ಕರ ಅನಲಕ್ಕೆ ಶರತ್ ಶೇಖರ ಪೂಜಾರ್ ನೆಲ್ಲು ವಿಜಯ ಕರೇಟ್. ಅಣ್ಣ ಮಿತ್ತ ಬೈಲು ಬಂದಾರು ಬಂದಾರು ತಗಲಿ. ಸೂರ್ಯ ಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರ ನೆಲ್ಲು ವಿಕ್ರಮ ಕರೆಟ್ಟೆ ತೆಕ್ಕಾರು ಆನಲಿಕ್ಕೆ ಶರತ್ ಶೇಖರ ಪೂಜಾರ್ ನೆಲ್ಲು ವಿಜಯ ಕರೆಟ್. ನಾನು ನೆತ್ತ ಬೇರೆ ಮಿತ್ತ ಬೈಲು ತಗಲು ಬರ್ತೀರಿ. ಮುಳ್ಳೇರಿಯ ಎಡಪಾಡಿ ತಗಲ ಬೋಳಂತೂರು ತಗಲ ಅಣ್ಣ ಬಲೆ ಕರೆತಲ ಬಲೆ ಶ್ರೀಶಂಕರ ಮೂಡು ಬರಾರ ತಗಲ ಕಡಪ ತಗಲಿ ಅಣ್ಣ ಬಲೆ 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 ಸಾಲ ತಗಲಿ ಅಣ್ಣ ತಡಮಲ ಪರಬಲ್ಲಿ ಬಲೆ ಮೂಡು ಬರಾರಣ್ಣ. ಹಾಂ ಅಣ್ಣ ಮಿತ್ತ ಬೈಲ್ ತಗಲು ಬರ್ತಾರ ಮಿತ್ತ ಬೈಲ. ಹಲೋ ಬಲೆ ಬಲೆ ಓ ಬಲ್ಲದ ವಿಭಾಗದಾಗಲೇ ಕಟ್ಟುತ್ತಾರದು ಬತ್ತೀರಿ. ಏ ನನ್ನ ಮಗಳು ತಡಮಲ್ಪರಣೆ ಬಲ್ಲಿ ನಡಪಾಡ್ಚಿ ನಡಪಾಡ್ಚಿ ಉಂತಲೆ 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 ಆ ವಾವು ಸರಿ ಮಲ್ತದ ಉಂತಲೆ. ಅಣ್ಣ ನೀವು ವಿಕ್ರಮ ಕರೆ ತಗಲಿ ಉಂತಾನೆ ಮಗಳು ಉಂತದ ಬಿಡ್ತಾರೆ ಬಿಡ್ತಾರೆ. ಸೂರ್ಯ ಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡನಲ್ಲಿ ವಿಕ್ರಮ ಕರೆಕ್ಟ್ ತೆಕ್ಕಾರು ಆಣಲಿಕ್ಕೆ ಶರತ್ ಶೇಖರ ಬಜಾರ್ನಲ್ಲಿ ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಸೂರ್ಯ ಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡರ್ನೆರ್ಲು 13.30. ನಚ್ಚಕೊಡಂಗ ನರಿಂಗಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೇಟ್ ಮಿತ್ತಬೈಲು ಬಂದರು ಅನ್ನಿಗೌಡರನ್ನೆಲ್ಲು ವಿಜಯ ಕರೇಟ್. ಬಲೆ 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 ಮಿತ್ತಬೈಲ್ ಬಲೆ ಗಂತ ಬಲೆ ನಾರ್ ಬಗರ್ಲಿ ಅಣ್ಣ ಬಲೆ. ಅಣ್ಣ ಮಿತ್ತಬೈಲಾಗಲಿ ಅಣ್ಣ ಮಿತ್ತಬೈಲಾಗಲಿ. ನಾರ್ ಬಗರ್ಲಿ ನಾರ್ ಬಗರ್ಲಿ. ಹಲೋ ಓ 22 ಮನೆ ಸಾಲು. ಅವು ಅಣ್ಣ ಮುಳ್ಳೇರಿಯ ಎಡಪಾಡಿ ತಗಲ ಬೋಳಂತೂರು ತಗಲುಲ್ಲಾರ ಮುಳ್ಳೇರಿಯ ತಗಲುಲ್ಲಾರ ಬೋಳಂತೂರು ತಗಲುಲ್ಲಾರ ಈತ ಪೊರ್ತು ಮಲ್ತಾರೆ ನಾಯಿಜಿ ಸುದ್ದಿಪೇರ ಬೋಳಂತೂರು ತಗಲುಲ್ಲಾರ ಬೋಳಂತೂರ. ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೆಕ್ಟ್ ಮಿತ್ತಬೈಲು ಬಂದಾರು ಅನ್ನಿಗೌಡರ್ನೆಲ್ಲೋ ವಿಜಯ ಕರೆಕ್ಟ್. ಅಣ್ಣ ಮುಳ್ಳೇರಿಯ ಎಡಪಾಡಿಯಾ ಮುಳ್ಳೇರಿಯ ಅಣ್ಣ ಕಡಬ ಕೋಡಿ ಬೆಲ್ದಾಗ ಬರ್ತಾರ ಕಡಬ ತಗಲುಲ್ಲಾರ ಕಡಬನ ಸುದೀಪರ ಓ ಬಲ್ಲುದ ಮಲ್ಲ ಬಲ್ಲುದಲ್ಲಿ ವಿಭಾಗದಾಗಲಿ ಮಾತೆಲ್ಲ ಕಟ್ಟುತ್ತಾ ಇರೋದು ಬತ್ತೀರಿ. ಹಾಂ ಅದು ಸೆನ್ಸರ್ ಒಂಜಿ ರೀಸೆಟ್ ಮಾಡ್ಬಿಡಿ ಸರ್. ಹಾಂ ಚೆಕ್ ಮಲ್ಪಗ ರತ್ನಾಕರ್ ಆರೆ ಪಿರ ಕೂಡ ಪಿರ ಮಿತ್ರ ಯಾರು ಪಿರ ಅಣ್ಣ ಮಿತ್ರ ಮಿತ್ತಲ್ಲ ಎಡೆಗೆ ಮಿತ್ರ ಮಿತ್ತಲ್ಲಿ. ಹಾಂ ಬಲೆ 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 ಬಿಡ್ರಿ ಬಲೆ. ಜೋರು ಗಟ್ಟಿ ಮಲ್ಪಲಿ. ದಾನೇನು ನಚ್ಚಕೊಡಂಗೆ ನರಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಮಿತ್ತಬೈಲು ಬಂದರು ಅಣಿಗೌಡರ್ನಲ್ಲಿ ವಿಜಯ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಯಾವ ಯಾವ ನಾವು ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನಚ್ಚಕೊಡಂಗೆ ನರಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲೂ 13.34. ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಶೆಟ್ಟರ್ನಲ್ಲಿ ವಿಕ್ರಮ ಕರೀಟ್. ಬೋಳಂತೂರು ಕೊಕ್ಕಪುಣಿಬೈಲು ಡಿಯಾನ್ ಡ್ಯಾರನ್ ಡಿಕುಂಡರ್ನಲ್ಲೂ ವಿಜಯ ಕರೀಟ್. ಬಲೆ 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 ಬಿಡ್ರಿ ಬಲೆ ನೇರ ಪಕರೀರಾ ನೇರ ಬರ ಪಕಡ್ದ ನೆತ್ತ ಬೇರೆ ಶ್ರೀಶಂಕರ ಬುಡು ಬೇರೆ ಕಡಬದಾಗ್ಲಿ ಅಣ್ಣ ಕಡಬ ಅಂಗಡಿ ಮನೆ ತಗಲ ಸವಣ ಸವಣಾಲ್ ತಗಲಲ್ಲರ ಸವಣಾಲ್ ತಗಲಿ ಕಡಬ ಅಂಗಡಿ ಮನೆ ತಗಲಲ್ಲರ ಅಣ್ಣ ಕಡಬ ಅಂಗಡಿ ಮನೆ ತಗಬತ್ತಾರ ಅಣ್ಣ ಕಡಬ ಕೋಡಿ ಬೆಲ್ ತಗಲಲ್ಲರ ಕಡಬ ಕೋಡಿ ಬೆಲ್ ತಗಲಿ. ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ಬಳಂತೂರು ಕುಕ್ಕಪುನಿಬೈಲು ಡಿಯಾನ್ ಡ್ಯಾರನ್ ಡಿಕುಂಡರ್ನಲ್ಲೂ ವಿಜಯ ಕರೆಕ್ಟ್. ಅಣ್ಣ ಅಡಕಲ ಕಟ್ಟದಾಗಲ್ಲ ಹಕ್ಕೆ ಪದವು ಮಾರಿಸಿ ತಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಅಡಕಲ ಕಟ್ಟದಾಗಲ್ಲ ಹಕ್ಕೆ ಪದವು ಮಾರಿಸಿ ತಗಲಿ ಕೊಲ್ನಾಡು ಬೀಲಡಕದಾಗಲ್ಲ ಪುತ್ತೂರು ಆಣೆ ಮಜಲ್ದಾಗಲಿ ಸಮ ಸಮ ಪತ್ರಗಳ ತಾರೆ ಪೊಂಡು ಬಲೆ ಉಂತಲೆ ಉಂತಲೆ ಎಡೆ ಉಂತಲೆ ಒಂಚೂರು ಉಂತಲೆ ಮಾರ ಏರು ನಡಪ ಒಂಚೂರು ಸರಿ ಮಲ್ಪಲೆ ಎಡೆಗೆ. ಅಣ್ಣ ಸಮ ಸಮ ಪತ್ರನಾಗಲಿ ಬಲೆ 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 ಕರೆತಲ್ಲ ಬಲೆ. ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರ ಶೆಟ್ನೇಲ್ ವಿಕ್ರಮ ಕರೆಟಲ್ಲ ವಿಜಯ ಕರೆಟ್. ಬಿಡ್ತಾರೆ. ಮುಳ್ಳೇರಿ ದಾಖಲು ವಿಕ್ರಮ ಕರೆಟೆ, ಬೊಳಂತೂರು ದಾಖಲು ವಿಜಯ ಕರೆಟೆ. ವಿಜಯ ಕರೆತ್ತ ವಿಜಯ ಕರೆತ್ತ ಬೋಳಂತೂರು ಕೊಕ್ಕಪುಣೆ ಬೈಲು ಡಿಯಾನ್ ಡ್ಯಾರನ್ ಡಿಕೋನೆರ್ನ ವಿಜಯ ಕರೆಟ್ ಬತ್ತನ 13.03. ಶ್ರೀಶಂಕರ ಮೂಡಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಕಡಬ ಕೋಡಿಬೈಲು ಚಿದಾನಂದ ಗೌಡರನೆಲ್ಲೂ ವಿಜಯ ಕರೆಟ್. ಅಲ್ಲ ಬಲೆ ಗಂತ ಬಲೆ ನೇರ ಬಗರ್ಲಿ ಬಲೆ ಬಲೆ ಅಣ್ಣ ಕಡಬ ತಗಲಿ ಬಲೆ ಗಂತ ಬಲೆ. ಕಡಬ ಕೋಡಿಬೈಲ್ ಅಣ್ಣ ಕಡಬ ಕೋಡಿಬೈಲ್ ತಗಲಿ ಬಲೆ ಮಾರ ಗಂತ ಬಲೆ ದಾದ ಅವಳು ಕಲ್ ಕೈದಿರ್ಪುನು ಬಲೆ ಬಲೆ ಗಂತ ಬಲೆ ನೇರ ಬಗರ್ಲಿ. ನಾವಿರ್ದ ಎಲ್ಲಿ ವಿಭಾಗ 4 ಸಾಲು ಬಾಕಿ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ನಜಮಾನಗಳು ಬಲ್ಲದ ಎಲ್ಲಿ ಹಾಕಲು ತಯಾರಾದ ಬತ್ತಿದಿರಣ್ಣ. ಹಲೋ ಒಂಜಿ ಒರಿಜಿನಲ್ ಸಾಲು ಅಂತ ಜಲ್ದಿ ಮಲ್ಪೋಡತ್ತ ಸುದೀಪರೆ ಒಂಜಿ ಮಿನಿಟ್ ಅಣ್ಣ ಕಡಬ ಕೋಡಿಬೈಲತೆ ಕಡಬ ಕೋಡಿಬೈಲತೆ ತಾಪುಂಡು ಬಲ್ಲುದಕಲು ಬತ್ತ ತಯಾರಾಗ್ತೀರಿ ಅಣ್ಣ. ನಾವಿರ್ದ ಎಲ್ಲಿ ವಿಭಾಗದ ಸಾಲ್ ದಾಖಲು ಒಂಚೂರು ಸಾಲು ನೇರ ಬಗರ್ಲಿ ನೇರ ಬಗರ್ಲಿ ಇತ್ತೆ ಏರ್ಲೇರಣ್ಣ ಶ್ರೀಶಂಕರಲ ನೇರ ಬಗರ್ಲಿ ನೇರ ಬಗರ್ಲಿ. ಶ್ರೀಶಂಕರ ಮೂಡಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್. ಕಡಬ ಕೋಡಿಬೈಲು ಚಿದಾನಂದ ಗೌಡರನೆಲ್ಲೂ ವಿಜಯ ಕರೀಟ್. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ರಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ. ಕಡಬ ಕೋಡಿಬೈಲು ಚಿದಾನಂದ ಗೌಡರನೆಲ್ಲೂ ವಿಜಯ ಕರೆಟುಲ್ಲ. ಆಯ್ತಾ ಬೆರಿಕ್ ಅಣ್ಣ ಅಡಕಲ ಕಟ್ಟೆ ತಗಲ ಕಕ್ಕೆ ಪದವು ತಗಲುಲ್ಲಾರ ಅಡಕಲ ಕಟ್ಟೆ ತಗಲಿ ಕಕ್ಕೆ ಪದವು ತಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಅಣ್ಣ ನಾವಿರ್ದಿಲ್ಲ ಸಾಲ್ ತಗಲಿ ದಾಯ ತಡಮಲ್ತೊಂದಿಲ್ಲ ಸಾಲ್ ದಾಯ ತಡಮಲ್ಪೋರಿ ಉಂತಲೆ ಉಂತಲೆ ಅಡೆ ಗುಂತಲೆ ಅಡೆ ಗುಂತಲಿ ಮತ್ತದೇರು ಎರು ಒಂದಣ್ಣ ನಿಗುಲು ಎರು ಬತ್ತ ಎದುರು ಬತ್ತಾರ ಹೊಡತಿ ಮೇರು ಬ್ಲಾಕ್ ದಾರು ಎರು ಬತ್ತಾರನ ಯಾವ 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 ಫಿರ ಆತು ದುಮ್ಮಿ ಫಿರ ಮಲ್ಪರ ಜನ ಬಲೆ ಓ ದಿವರಾಜ್ರೆ ಈ ನಮ್ಮನೆ ಮಲ್ತಂದ ಸಾಲ್ ಮುಗಿನಾಗ ಬರ್ತೇ ತಾವು ಈತ ಸರ್ತಿ ದುಮ್ಮಿ ಫಿರ ಮಲ್ಪರ ಉಂಡ ನಾವೇರ್ ದೆಲ್ಲಿ ಆಗಲು ಅಂತ ತಡ ಮಲ್ತಾರ ಏಪಲ ತಡ ಮಲ್ಪನಗ್ಲತ್ತನ್ನ ಸಾಲ್ದಾಗ್ಲು ಅಂತ ಜಲ್ದಿ ಮಲ್ಪಡು. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ರಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ. ಕಡಬ ಕೋಡಿಬೈಲು ಚಿದಾನಂದ ಗೌಡರಲ್ಲಿ ವಿಜಯ ಕರೆಟುಲ್ಲ. ಆಯ್ತಾ ಬೆರಿಕ್ ಅಣ್ಣ ಪಿರ ಮಲ್ಪರ ಜಡಕ್ಕೆ ಸರಿ ಮಲ್ಪಲ ಎದುರುಲೆತ್ತೋನಿ. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿ ಅಂಡ್ರಲ ಸವಣಾಲು ಹಿರಿಯಾಜೆ ಜ್ಯೇಷ್ಠ ವಿನಯ್ ಚಂದ್ರನ ರಡ್ಡೆ ನಂಬರ್ದೆರ್ಲು. ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರ್ಲ ಕಕ್ಕೆಬದವ್ ಮೈರ ಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯಾನರ ಒಂಜಿ ನಂಬರ್ದೆರ್ಲು. ಅಣ್ಣ ಅಡಕಲಕಟ್ಟೆ ತಗಲ್ ಬರ್ತಾರ, ಅಡಕಲಕಟ್ಟೆ ತಗಲ್ ಬರ್ತಾರ. ಏರು ಆಪು ಜಾತಿ ಏರು ಸರಿ ಮಲ್ಪಲೆ ಮಾರ ಅಡಗೆ. ಏರು ಆಪುಜಿ ಬಣ್ಣ ಏರು ಲೆಪ್ಪರ ಉಂಡು ಏರು ಸರಿ ಮಲ್ಪಲೆ. ಅಣ್ಣ ಯಾವ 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 ಪಿರ ಮಲ್ಪಡ್ಚಿ ಬಲೆ. ಆಗಲ್ಲ ಆತ ಬರ್ತಿ ಎರುತ್ತದೆ ಅಣ್ಣ ನಿಗಲ್ ಎತ್ತೋನಿ ಬಲೆ. ಅಣ್ಣ ಎದುರಲ್ಲಿ ಎತ್ತೋಲ್ಲಿ. ಉಂತಲಿ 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 ಉಂತಲಿ. ಹಲೋ ಓ ಬಲ್ಲದ ಮಲ್ಲಕ್ಕಲ್ ಬಲ್ಲದಲ್ಲಿ ಅಕ್ಕಲ್ ಮಂಜೆಟ್ಟು ಬತ್ತು ఉంటున్నారు. ಹಾ ಬಲೆ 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 ಅಣ್ಣ ನಿಗಲ್ ಬಲೆ. ವಿಕ್ರಮ ಕರ್ತಕಲ್ ಬಲೆ. ಒಂಚೂರು ಜಲ್ದಿ ಮಲ್ಪೊಡು ನಾಲ್ ಬಲೆ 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 ಲಕ್ಷ್ಮಣರ ಬಲೆ. ಮಗಳು ಉಂತದ್ರ ಬಲೆ. ಉಂತಲೆ ಉಂತಲೆ ನಡಪಾಡ್ಜಿ ಉಂತಲೆ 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 ಬರ್ತಾರೆ. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ರಡ್ಡೆ ನಂಬದಲ್ಲಿ ವಿಕ್ರಮ ಕರೆಟುಲ್ಲ. ಕಡಪ ಕೋಡಿಬೈಲು ಚಿದಾನಂದ ಗೌಡರಲ್ಲಿ ವಿಜಯ ಕರೆಟುಲ್ಲ. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ರಡ್ಡೆ ನಂಬರ್ದ ವಿಕ್ರಮ ಕರೆಟ್ ಬತ್ತನ 1392. ಅಣ್ಣ ಅಡಕಲ ಕಟ್ಟೆ ತಗಲ್ ಬರ್ತಾರ, ಅಡಕಲ ಕಟ್ಟೆ ತಗಲ್ ಬರ್ತಾರ. ಅಣ್ಣ ಅಡಕಲ ಕಟ್ಟೆ ತಗಲಿ. ಕಕ್ಕೆ ಬದವು ಮಾರಿಸಿದಾಗಲೇ ಕರೆಕ್ಟ್ ಉಳ್ಳೇರಿ. ಅಣ್ಣ ಅಡಕಲ ಕಟ್ಟೆ ತಗಲ್ ಬರ್ತಾರ. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣ ಮಸಾಲೆ ಅಂಡ್ರನೆಲ್ಲ ವಿಜಯ ಕರೆಡ್. ಸವಣಾಳು ಹಿರಿಯಾಜೆ ಜ್ಯೇಷ್ಠ ವಿನಯ್ ಚಂದ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಡ್. ಅಣ್ಣ ಅಡಕಲ ಕಟ್ಟೆ ತಗಲ್ ಬರ್ತಾರ. ಕೋಲ್ನಾಡು ಪಿಲ್ಲಡ್ಕದಾಗಲ್ಲ ಪುತ್ತೂರು ಅಣಿಮಜಲ್ ದಕ್ಕಲ್ ತಯಾರಿಪ್ಪುಡು. ಅಣ್ಣ ನಾವೆಲ್ಲ ಸಾಲದಾಗಲು ಒಂಜಿ ರಡ ಮೂಜಿ ಸಾಲ ಓಡ್ತಾರೆ. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿ ಅಂಡ್ರನೇರ್ಲು ವಿಜಯ ಕರೆಟ್. ಸವಣಾಲು ಹಿರಿಯಾಜ ಜ್ಯೇಷ್ಠ ವಿನಯ್ ಚಂದ್ರನ ರಡನಮದಲ್ಲಿ ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿ ಅಂಡ್ರನ ವಿಜಯ ಕರೆಟ್ ಬತ್ತನ 1299. ಅಣ್ಣ ಅಡಕಲ ಕಟ್ಟದಾಗ ನೀವು ಸಾಲ ಬತ್ತಾರ ನೀವು. ಹಲೋ ಓ ಕಕ್ಕೆ ಬದವು ಮಾರಿಸಿದಾಗಲಿ ಕರೆಕ್ಟ್ ಉಳ್ಳೇರಿ. ಅಣ್ಣ ಅಡಕಲ ಕಟ್ಟದಾಗಲಿ ಅಣ್ಣ ನೀವು ಯಾರು ಬಗರ್ಲಿ. ಹಲೋ ವ್ಯವಸ್ಥಾಪಕರ ಫಲೊಂದಿಲ್ಲ. ಅಣ್ಣ ಅಡಕಲ ಕಟ್ಟದಾಗಲಿ ನೀವು ಸಾಲ ಮತ್ತೆ ಬಾರ ಕಡೆತ ಒಂಜಿ ಮಿನಿಟ್ ಬುಡ್ಸೋತ ನಿಗಳಿಗೆ ಆತೆ ಒಂದು ದಾದ ಒಂದು ಸಾಲದಲ್ಲಿ ಒಂಜಿ ಕರೆಕ್ಟ್ ಬರ್ಬೋದು ನೆಕ್ಕೊಂಜಿ ಅರ್ಥ ನಿಜ. 34 ಸಾಲ ಆತನು. ಅಣ್ಣ ಪುತ್ತೂರು ಆನೆ ಮಜ್ಜಲ್ಲಾಗಲಿಲ್ಲರ. ಹಾ ಬಲೆ ಬಲೆ ಆವು ಮಾರ್ಯಾರ ಬಲೆ ಗಂತ ಬಲೆ ನ್ಯಾರ ಬಗರ್ಲಿ. ಅಣ್ಣ ಪುತ್ತೂರು ಆನೆ ಮಜ್ಜಲ್ದಾಗಲಿಲ್ಲರ. ಎರ್ಲೆ ಅಲ್ಪ ಪೋದು ಕೈ ಮುಗ್ಯರುಂಟು. ಅಡೆಗೆ ರಿಕ್ಷಾ ನಿಗಲು ಅಡ್ಡದಿತ್ತರನ್ನ ಅಣ್ಣ ಸಮ ಸಮ ರಿಕ್ಷಾನು ಕೂಡಲೇ ದೆಪ್ಪಡು. ಅಣ್ಣ ಸಮ ಸಮ ಅಣ್ಣ ದೇಲಂಪಾಡಿ ಮೈಳದಾಗಲ ಬೆಳ್ತಂಗಡಿ ಹಚ್ಚ ನಡಕದಾಗಲಿ ರಿಕ್ಷಾದಾರ ಕೈ ಮುಗ್ಯರ ಬಲೆ ಬಲೆ ಕರೆ ತೊಲೆ ಬಲೆ ರಿಕ್ಷಾ ಫಿರ ದೆಪ್ಪಡು. ಅಣ್ಣ ಬಲೆ ಕರೆ ತೊಲೆ ಬಲೆ ದೇಲಂಪಾಡಿ ಮೈಳದಾಗಲ ಬೆಳ್ತಂಗಡಿ ಹಚ್ಚ ನಡಕದಾಗಲ ಅಣ್ಣ ದಯದೀದು ನಿಗಲೊಂಜಿ ಕರೆ ತೊಲೆ ಬಲೆ ಅವಳು ಇವತ್ತೊಂದು ಕೈ ದರಪಣತ್ ಬಲೆ ನೆತ್ತೆ ಬರೀಕ್ ಸಾಲತ್ತ ನಿಗಲಿಗೆ. ಅಣ್ಣ ದೇಲಂಪಾಡಿ ಮೈಳದಾಗ ಬರ್ತಾರ. ಅಡಕಾಲ ಕಟ್ಟದಾಗ ಬರ್ತಾರತಾ ಅದು ಬರ್ತದಿತ್ತು ಬಿಡ್ರಿ. ಹಾ ವಿಜಯ ಕರೆಟ್ ಕಕ್ಕೆಬದ್ದವು ಮೈರ ಶ್ರೀ ಅಕ್ಷರ ಶಿವಾನಂದ ಸಾಲಿಯನ್ನ ಒಂಜಿನ ಮಧ್ಯೆಲ್ಲ ವಿಕ್ರಮ ಕರೆಟ್ ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರ್ನಿರಲು. ಐತ ಬೆರೀತ ಸಾಲು ಕೋಲ್ನಾಡ್ಕ ಪೀಲಡ್ ಕೋಲ್ನಾಡು ಪೀಲಡ್ಕ ಭವಿಷ್ ಕೃಷ್ಣಗೌಡರಿಗಳ ಪುತ್ತೂರು ಅಣಿಮಜಲು ಲೋಕೇಶ್ ಕೆ ಪೂಜಾರಿ. ಅಣ್ಣ ಉಂತಲ್ಲ ಉಂತಲ್ಲ ಮುಂಗುಲ್ ಮೂಲ ಉಂತದ ಇರ್ತದ ನಡಪ್ಪ ಅವ್ರ ಜಾಕಿರಿ. ಉಂತಲ್ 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 ಸರಿ ಮಲ್ ಬಡಿಗೆ ಸರಿ ಮಲ್ ಅಡಗಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರ್ನೆಲ್ಲು ವಿಕ್ರಮ ಕರೆಟ್ ಕಕ್ಕೆಪದ ಮಹರ್ಷಿ ಅಕ್ಷರ ಶಿವಾನಂದ ಸಲಿಯಾಂಡ್ರ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟ್. ಅಣ್ಣ ಬೆಳಕಳೆ ಅಜ್ಜರ ಮನೆ ತಗಲ್ಬತ್ತಾರ. ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ನೆಲ್ಲು ಮೂರ್ತಾರೆ. ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರನೆಲ್ಲು ವಿಕ್ರಮ ಕರೆಟ್ ಕಕ್ಕೆಬದ ಮೈರಶ್ರೀ ಅಕ್ಷರ ಶಿವರಂದ ಸಾಲಿಯನ್ನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರನ ವಿಕ್ರಮ ಕರೆಟ್ ಬತ್ತನ 13:53 13:55. ಕೋಲ್ನಾಡು ಪೀಲಡ್ಕ ಭವಿಷ್ ಕೃಷ್ಣಗೌಡ ವಿಜಯ ಕರೆಟ್. ಪುತ್ತೂರು ಆನೆಮಜಲು ಲೋಕೇಶ್ ಕೆ ಪೂಜಾರ್ನೆಲ್ಲು ವಿಕ್ರಮ ಕರೆಟ್. ನೇರ್ಬಕರ್ಲಿ ನೇರ್ಬಕರ್ಲಿ. ಕೋಲ್ನಾಡು ಪೀಲಡ್ಕ ಭವಿಷ್ ಕೃಷ್ಣಗೌಡನೆಲ್ಲ ವಿಜಯ ಕರೆಟುಲ್ಲ. ಪುತ್ತೂರು ಅಣಿಮಜಲು ಲೋಕೇಶ್ ಕೆ ಪೂಜಾರ್ನೆಲ್ಲ ವಿಕ್ರಮ ಕರೆಟುಲ್ಲ. ಅಣ್ಣ ಬೆಳಕಜೆ ಅಜ್ಜರ ಮನೆ ತಗಲಿ. ಅಣ್ಣ ಬೆಳಕಜೆ ಅಜ್ಜರ ಮನೆ ತಗಲಿ ಬರ್ತಾರ. ಅಣ್ಣ ಸಮ ನಾವೇರ್ದಿಲ್ಲ ಸಮ ಸಮ ಬತ್ತನ ಬೆಳಕಜೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ನೆಲ್ಲು ನಿಕಲ್ ದಾಯ ತಡ ಮಲ್ತುಲ್ಲ ರೀ. ನಿಕಲ್ ದಾಯ ತಡ ಮಲ್ಪರ ಬಲೆ ಕರೆತುಲ್ಲ ಬಲೆ. ವಿಜಯ ಕರೆಟ್ ಕೋಲ್ನಾಡು ಪೀಲಡ್ಕ ಭವಿಷ್ ಕೃಷ್ಣಗೌಡ ನೇರ್ಲಿಲ್ಲ. ವಿಕ್ರಮ ಕರೆಟ್ ಪುತ್ತೂರು ಅಣಿಮಜಲು ಲೋಕೇಶ್ ಕೆ ಪೂಜಾರ್ ನೇರ್ಲಿಲ್ಲ. ಮೂರ್ತಾರೆ. ಕೋಲ್ನಾಡು ದಾಖಲು ವಿಜಯ ಕರೆಟ್, ಪುತ್ತೂರು ಅಣಿಮಜಲ್ ದಾಖಲು ವಿಕ್ರಮ ಕರೆಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಪುತ್ತೂರು ಅಣಿಮಜಲ್ ಲೋಕೇಶ್ ಕೆ ಪೂಜಾರನ 13:77 13:89. ಹಲೋ ಸಮ ಸಮ ಬತ್ತನಾಗಲಿ ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣನೆಲ್ಲು ವಿಕ್ರಮ ಕರೆಟ್. ಬೆಳ್ತಂಗಡಿ ಹತ್ತಿರಕ ಪಪ್ಪು ಶೈಮ ಶೈನರ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟ್. ಅಣ್ಣ ನೆತ್ತೆ ಬೆರಿತ ಸಾಲಗೆ ಅಣ್ಣ ಬೆಳಕಜೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ನೆಲ್ಲು. ನಾವೆಲ್ಲ ಎಲ್ಲಿ ಬಾಗೋಡು ಸಮ ಸಮವತ್ನ 2 ಸಾಲು ಮಾತ್ರ ಬಾಕಿ. ಬಲುದಲ್ಲಿ ಅಂಚನೆ ಬಲುದ ಮಲ್ಲ ಈ ಭಾಗದಿರಲು ಬೆಳಕಜೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ನೆಲ್ಲು ಬರ್ತಾರ. ಒಳ್ಳೆ ರೀ ಬಲೆ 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 ಕರೆತಲ್ಲ ಬಲೆ ಮೂರ್ತಾರೆ. ಬೆಳ್ತಂಗಡಿಲ ಬೆಳಲ ಅಜ್ಜರ ಮನೆ ಅತೆ ದೇಲಂಪಾಡಿಲ್ಲ ಬೆಳ್ತಂಗಡಿ ಅಚ್ಚ ನಡಕ. ಹಾಂ ಬೆಳ್ತಂಗಡಿ ಅಜ್ಜಿ ನಡ್ಕ ಪಪ್ಪು ಸ್ವಯಂ ಸ್ವಯಂ ಅಡ್ಡ ನಂಬರ್ದಲ್ಲಿ ವಿಜಯ ಕರೆಟ್. ಬೆಗಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ನಲ್ಲಿ. ಹಲೋ ಹಲೋ ದೇಲಂಪಾಡಿಲ್ಲ ಬೆಳ್ತಂಗಡಿ ಅಚ್ಚಿ ನಡ್ಕಲ್ಲ. ಹಾಂ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆಟ್ ಬತ್ತನ ಬೆಳ್ತಂಗಡಿ ಅಜ್ಜಿ ನಡ್ಕ ಪಪ್ಪು ಸೈಮ ಸೈಂಡ್ರನ ಒಂಜಿನ ನಂಬರ್ ದೇರಲು 13:85. Belthangady ಅತ್ತಿನಡ್ಕ ಪಪ್ಪು ಶೈಮ ಶೈಡ್ರನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟ್. ಬೆಳಕಜ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ನೆಲ್ಲೂ ವಿಕ್ರಮ ಕರೆಟ್. ಏರ್ಬೋಡು ಮರೋಡಿ ಅಸ್ಲಾಂ ಇತ್ತೆ ಎರ್ಲು ಪೂರ ಬತ್ತ ಇತ್ತೆ ಮರೋಡಿ ಅಸ್ಲಾಂ ಬರೋಡು. ಹಾಂ, ನಾವಿರ್ದ ಇಲ್ಲಿ ವಿಭಾಗದ ಅಕೇರಿದ ಸಾಲೆ ಅವರ ಸಮಾಸಂಬತ್ನಾಗಲೇ ಬೆಳ್ತಂಗಡ ಅಚ್ಚಿನಡ್ಕ ಪಪ್ಪು ಸಾಯಂ ಸೈನ್ ಅಡ್ಡೆ ನಂಬರ್ ದಿರ್ಲು ವಿಜಯ ಕರೆಟುಲ್ಲ. ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ನಲ್ಲಿ ವಿಕ್ರಮ ಕರೆಟುಲ್ಲ. ಬಲೆ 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 ನೇರ ಬರಲಿ. ಅಣ್ಣ ರೆಂಜಾಳ ಸುರೇಶ್ ರೀ. ಹಾಂ ಆರ್ಬತ್ತೀರಿ ಮರೋಡಿ ಅಸ್ಲಾಂ ಇತ್ತೆ ಎರು ಲೆಪ್ಪಳ ಬಿಡ್ತಿತ್ತೆ ನಿಗ್ಲೆಲ್ಲ ಲೆಪ್ಪಳ ಬೇರೆ ಅಣ್ಣತಿತ್ತೆ ಒಂದು ಎರ್ಲು ಬರ್ನಾಗ ಹಾಕ್ಲಿ ಬತ್ತಿದ್ದೀರಾ ಒಂಜಿ ರಡ್ಡ್ ಸಮಸ್ಯೆ ಆತು ರವೀಂದ್ರಣ್ಣ ಮುಲ್ಪ. ಈ ಸಮಸ್ಯೆ ದಾಯಿ ಚಮಲ್ತೀರಿ ಸರ್ತಿ ಒಂಜಿ ಸೈಡ್ ಧೂಳು ಈ ಸೈಡ್ ಇತ್ತೆ ಸಾಲ್ಗ್ ಈ ಪೊರ್ತುಡಿನ ಚಮಲ್ಪರ ಬಲ್ಲಿ ಒಂಜಿ ಸೈಡ್ ಒಂಜಿ ಮೊಗಳು ನೋಪಾದ್ರ ಬಲ್ಲದಾಕಲು ಬತ್ತದ ಸುಮಾರು ಪೊರ್ತಾಣಿತ್ತೆ ಮಕ್ಕಳು ಇಂಚ ಮಲ್ತಾನೆ ಇಂಚ ಬಲೆ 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 ಬರ್ತಾರೆ. ಬೆಳ್ತಂಗಡ ಅಚ್ಚಿ ನಡ್ಕ ಪಪ್ಪು ಸಾಯಂ ಸಾಯನೇರ್ನ ಅಡ್ಡೆ ನಂಬರ್ದಲ್ಲೂ ವಿಜಯ ಕರೆಟ್. ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ನೇರ್ಲು ವಿಕ್ರಮ ಕರೆಟ್. ಅವರ ಸಮಾಸಮ ಬತ್ತನಗಲೆ ಸ್ಪರ್ಧೆ ಇಡಲೇರು. ವಿಕ್ರಮ ಕರೆತ ವಿಕ್ರಮ ಕರೆತ ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ನ ವಿಕ್ರಮ ಕರೆಟ್ ಬತ್ತನ 13-19 13-22. ಒಂದು ನಿಮಿಷ ಒಂದು ನಿಮಿಷ ಒಂದೇ ನಿಮಿಷ ಒಂದು ನಿಮಿಷ ಒಂದು ನಿಮಿಷ. ಉಪ್ಪಿನಂಗಡಿ ಸಹಸ್ರಲಿಂಗದ ದೇವರನ್ನ ಸರಿ ಆಶೀರ್ವಾದನಕ್ಕೇನೊಂದು ಪರಮ ಪೂಜ್ಯ ರಾಜಶ್ರೀ ಪದ್ಮವಿಭೂಷಣ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ನ ಕೃಪಾಶೀರ್ವಾದಗಳು ಅಶೋಕ್ ರೈಕಲ್ನ ನೇತೃತ್ವ ನಡಪರಂಚಿನ ಉಪ್ಪಿನಂಗಡಿದ 39ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟಗ ಬಲದ ಮಲ್ಲ ಬಲ್ಲುದೇಲಿಯರಲ್ಲಿ ಕರೆಕ್ ಜತ್ತೊಂದುಲ್ಲೇರು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದ ಮಲ್ಲೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲದ ಮಲ್ಲೇರ್ಲು ಕರೆಕ್ ಜತ್ತೊಂದಲ್ಲ. ಬಲ್ಲದ ಎಲ್ಲಿ ವಿಭಾಗದ ಕರಿನ ವರ್ಷ ಬಹುಮಾನ ಪಡೆ ಹೊಂದಿತ್ತದೆ. ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಕರೆಕ್ಟ್ ಸ್ಪರ್ಧೆ ಕರೆಕ್ ಜತ್ತೊಂದುಲ್ಲೇರೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲದ ಮಲ್ಲೇರ್ಲು ಮಾಳ ಆದೀಶ್ ಪೂಜಾರ್ ಆ ಎರ್ಲೇನು ಗಿಡಪ್ಪನ ಜವಣೆ. ಮುನ್ನಡೆದ ಕಂಬಳಡೆ ಬಲದ ಎಲ್ಲಿ ವಿಭಾಗದ ಒಂಜನೇ ಬಹುಮಾನ ಪಡೆಯ ಒಬ್ಬ ಓಟಗಾರೆ. ಕರಿನ ವರ್ಷಲ್ಲ ಒಂಜಿ ಕಕ್ಕೆ ಬದಲಾದ ಕಂಬಳಡೆ ಬಹುಮಾನ ಪಡೆಯ ಉದಯೋನ್ಮುಖ ಓಟಗಾರೆ. ಒಬ್ಬ ಓಟಗಾರಗೆ ಒಂಜಿ ಬಹುಮಾನ ತಿಕ್ಕಂಡ ಬೊಕ್ಕ ಒಂಜಿ ಹುರುಪುಡು ಗೆಡುಪುನಂಚಿನ ಓಟಗಾರೆ ಮಾಳ ಆದೀಶ್ ಪೂಜಾರ್ ಸುರತ್ಕಲ್ ಪಂಚಿನ ಯೋಗೇಶ್ ಪೂಜಾರನ ಎರ್ಲೇನ್ ಗಿಡಪ್ಪನಾರ. ನೇತ್ರಾವತಿ ನದಿ ಕಿನಾರೆಡೆ ಸರಿಸುಮಾರು 25 ವರ್ಷ ಪೊಯ್ಯದ ಕಂಬಳ ಐನ ಕಂಬಳ ಇಂಚಪದ ದಿನಟು ಇನಿ ಪಡಪುಗು ಬರ್ತದೆ ಐತ ಬರೀಟೆ ಆಯೋಜನೆ ಒಂದು ಇಪ್ಪನಂಚಿನ ಕಂಬಳ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡ್ಕರೆ ಕಂಬಳ. ನದಿ ನೀರದ ಲೆಕ್ಕ ಕಂಬಳಲ ನಿರಂತರ ಒಂಜಿ ಖುಷಿ ಕೂರ್ಪಂಚಿನ ಕೂಟ ನಿರಂತರ ಭಾಗವಹಿಸುವ ಒಂದು ಇಪ್ಪನ ಇರ್ಲೇನಗಲ್ಲೇರು ಬಹುಮಾನ ಪಡೆವನ ಇರ್ಲೇನಗಲ್ಲೇರು ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ ಜಪ್ಪನ ಈ ಪೊರ್ತುಡು ನಮೌಲ್ಲ. ವಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮುಂದಿನ ನಂಬರ್ದ ಬಲ್ಲಮಲ್ಲ. ವಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು. ವಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎ ವಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ ಜತ್ತೊಂದಿಲ್ಲ. ಕರಿನೆ ಕಂಬಳಡ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು. ಆಯ್ಕಳ ಭಾವದ ಕಂಬಳಡ ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರು ಯಜಮಾನ್ರು. ಕಂಬಳ ಕುಟೋಡು ನಿರಂತರ 2-3 ವರ್ಷದ ಬೊಕ್ಕ ಪಾಲ್ ಪಡೆಬನ ಜೊತೆ ಬಹುಮಾನನ ಪಡೆಬನ ಇರುತ್ತೆ ಯಜಮಾನ್ರು. ನಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎ ನಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಿ ಇರಲು ಕರೆಕ್ ಜತ್ತೊಂದಿಲ್ಲ. Mijar Ashwathpura Srinivas ಗೌಡ್ರು, ಬೈಂದೂರು ಮಂಜುನಾಥ್ ಗೌಡ್ರು, ಅಂಚೆನೆ ರಕ್ಷಿತ್ ಶೆಟ್ರ್ ಈ ಇರ್ಲನೆ ಗಿಡಪ್ಪನಂಚಿನ ಓಟಗಾರನಾಗಲ. ಕಂಬಳದ ಕೂಟೋಡು ಇರ್ಲು ಎಡ್ಡೆ ಬೋಡು, ಇರು ಗಿಡಪ್ಪನ ಎಡ್ಡೆ ಬೋಡು, ತಾಳ ಮೇಳ ಕುಡ್ದು ಬತ್ತನ್ನ ಬಹುಮಾನ ಪಡೆಬುರಂಚಿನ ಯೋಗ್ಯತೆ ಮಾತೆರೆಡ್ಲ ಉಂಡು. ಅಂಚೆನೆ ಆನಿದ ದಿನ ಅದೃಷ್ಟೆಲ್ಲ ಬೋಡಾಪುಂಡು. ಮಾತ ಇತ್ತಂಡ ಕಂಬಳಡೆ ಅತಿಕ್ಕುನ ಖುಷಿ ಬೇತೆ. ಇದು ಮಾತ ಜನಕ್ಕಲ್ನ ಎದುರು ಆ ಚಪ್ಪಾಳೆದ ಖುಷಿಟ್ಟು ಗಿಡಪ್ಪನಗಲೇರು ಬಹುಮಾನದ ಮೊತ್ತಗೂ ಬೆಲೆ ಕೊರಂದೆ ಆ ಗೌರವಗೂ ಬೆಲೆ ಕೊರದು ಪ್ರೀತಿ ವಿಶ್ವಾಸೋಡು ಬದುಕು ಪಾಲ್ಪಡೆ ಬುರಂಚಿನ ಇರ್ತ ಸುಮಾರಗಳನ್ನ ಮಾಡಪೊಲ್ಲೇರು. ಕಂಬಳ ಕೂಟೋಡು ಗಿರ್ತದ ಖುಷಿ ಪಡೆ ಬುರಂಚಿನ ಹೀರೋನಗಳನ್ನ ಮಾಡೋರ್ಲೇರು. ಅಂಚೆನೆ ಅಗಲ ಮಾತ ಅಭಿಮಾನಿಲು ಪ್ರೇಕ್ಷಕ ವರ್ಗ ನಮ್ಮಡಪೊಲ್ಲೇರು. ಕಂಬಳ ತುಳುನಾಡದ ಈ ಮಣ್ಣದ ಕ್ರೀಡೆ ಇನ್ನು ಬಾರ್ಯಾತ್ ಜನ ನೇರ ಪ್ರಸಾರ ಒಂದು ಖುಷಿ ಪಡೆಪನಗಲ್ಲೇರು. ಎಂಬತ್ತು ಬಡಗೆ ಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರದ ಬಲದ ಎಲ್ಲಿಯ? 80 ಬಡಗೆ ಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ ಎರಡನೇ ನಂಬರದ ಬಲದ ಎಲ್ಲಿ ಇರಲೋ? 80 ಬಡಗೆ ಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನ ಎ, 80 ಬಡಗೆ ಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನ ಬಿ ಎರಲು ಕರೆಕ್ಟ್ ಜಾತನಲ್ಲ. ಲೋಕೋಪಯೋಗಿ ಇಲಾಖೆದ ಒಬ್ಬ ಕಾಂಟ್ರಾಕ್ಟರ್ ಆದ ಇಂಚಿಪದ ಮೂಜಿ ವರ್ಷಡು ಕಂಬಳ ಕ್ಷೇತ್ರದ ಜೂನಿಯರ್ದ ವಿಭಾಗದ ಬರೆಯತ ಬಹುಮಾನ ಪಡೆ ನಿರ್ತ ಚಮಾನ್ರೆ. ಎ ಬುಕ್ಕ ಬಿ ಇರ್ಲಿನ ಕಟ್ಟದೆ ಕಂಬಳ ಕೂಟದ ಪಾಲು ಪಡಬನ ಜೊತೆ ಬಹುಮಾನ ಪಡಬನ ಇರುತ್ತೆ ಚಮಾನ್ರೆ. 80 ಬಡಗೆ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಎ, 80 ಬಡಗೆ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಿ ಇರ್ಲು ಕರಗಿ ಜತ್ತಂದಲ್ಲ. ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಆ ಇರ್ಲಿನ ಗಿಡ ಪುರಂಚಿನ ಓಟಗಾರೆ. ಅಳದಂಗಡಿ ದಿನೇಶ್ ಆ ಎರ್ಲೇನೆ ಗಿಡಪುರಂಚಿನ ಓಟಗಾರನಾಗಲ್ಲ. ಅಳದಂಗಡಿ ರವಿಕುಮಾರ್ ಕಮಲ ಕ್ಷೇತ್ರದ ಬಾರಿ ಹತ್ತು ಪುದರ್ ಮಲ್ದನಾರು. ಅರ್ನ ಸುಪುತ್ರಲ್ಲ ಕಮಲ ಗುಟ್ಟೋಡು ಇರ್ಲೇನೆ ಗಿಡ ಒಂದು ಪಾಲ್ ಪಡೆ ಒಂದು ಲೇರೆ ಒಂಜತ್ತು ಒಂದಿನ ಬಹುಮಾನ ಪಡೆ ಬೊಕ್ಕ ಅರ್ಲೊಂಜಿ ಮುಂಚೂಣಿದ ಓಟಗಾರ ಪುರಂಚಿನ ಲಕ್ಷಣ ಉಂಡು. ಕಂಬಳದ ಪೋಷಕರಾಯಿನ Hussain K B K Kodimbad ಎಂಬೆರ್ಲ ಈ ಕೂಟೋಡು ಪಾಲು ಪಡೆತೀರಿ ಅರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ. ಶ್ರೀಯುತ ಕೃಷ್ಣಪ್ರಸಾದ್ ಬೊಳ್ಳ ಒಬ್ಬರಿನ ಅರಿನ ಅಗ್ಲಿನ ಗೌರವಿಸೋಡು ಪಣ್ಣದ ವಿನಂತಿ ಮಂತೊಂದುಲ್ಲ. ಅಣ್ಣ ನಡುದಂಡೆ ಬುಡದು ಬರಡು. ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೂರನೇ ನಂಬರದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಇರ್ಲು ಕರೆಕ್ಟ್ ಜಾತನಲ್ಲ. ಈ ವರ್ಷದ ಇದಮುಟದ ಕಂಬಳಡೆ ಬಲದ ಮಲ್ಲ ವಿಭಾಗದ ಅತ್ಯಂತ ಹೆಚ್ಚು ಒಂದನೇ ಬಹುಮಾನದ ತೀರ್ಪಡಿ ನಿರ್ತ ಯಜಮಾನ್ರೆ. ಕಂಬಳ ಕೂಟಡು ನಿರಂತರ 10 ವರ್ಷದ ಬೊಕ್ಕಲ ಒಂಜೇರು ಬಹುಮಾನ ಪಡೆದು ಇಪ್ಪನ ಅಪರೂಪದ ಮೋಡೆ ಅವ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಉಲ ಹಿಡಿದು ಬುಡ್ದು ಪಾರ್ನೇರು. ಈ ವರ್ಷ ಎಲ್ಲ ಇದಮುಟ್ಟದ ಕಂಬಳಡು ಅತಿ ಹೆಚ್ಚು ಯೋಜನೆ ಬಹುಮಾನದ ತೀರ್ಪಡೆನೇರು. ಕಂಬಳಕೂಟೋಡು ನಿರಂತರ ಪಾಲು ಪಡೆಬನ ಜೊತೆ ಮೂಜಿ ಜೊತೆ ಇರ್ಲೇನು ಕಟ್ಟದೆ ಕಂಬಳಕೂಟೋಡು ಪಾಲು ಪಡೆಬನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಇರ್ಲು ಕರೆಕ್ಟ್ ಜತ್ತಂದುಲ್ಲರೆ. ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು, ಉಜಿರೆ ಸ್ಪಂದನ್, ಅಂಚನೆ ರೆಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರು. ಆ ಎರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲು. ಕಂಬಳಕೂಟಡು ಒಂಜಿ ದರ್ಶಕರದ ಮಿತ್ತು ಪಾಲ್ ಪಡೆ ಒಂದಿತ್ತದೆ. ಕಂಬಳಕೂಟದ ಎರ್ಲೆನ ಬಾರಿ ಆತ್ ಪುರ್ಲುಡು ಸಾಂಕೊಂದು ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲದ ಜಾತಿಯರ್ಲೋ ಕನ್ನಡ ಬರದಪ್ಪನಾರ್ಲೋ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ, ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನರ್ಲೋ. ಬೊಮ್ಮರಬೆಟ್ಟು ಯುವ ಬೆರ್ನ ಒಂಜನೇ ನಂಬರ್ದ ಬಲ್ಲದ ಎಲ್ಲಿಯರ್ಲು. ಬೊಮ್ಮರಬೆಟ್ಟು ಯುವ ಬೆರ್ನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿಯರ್ಲು. ಬೊಮ್ಮರಬೆಟ್ಟು ಪ್ರಸಾದ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲ ಮಲ್ಲರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲ ಮಲ್ಲರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಎ. ಬೊಮ್ಮರಬೆಟ್ಟು ಯುವ ಬೆರ್ನ ಎ, ಬೊಮ್ಮರಬೆಟ್ಟು ಯುವ ಬೆರ್ನ ಬಿ ಇರ್ಲು ಕರೆಕ್ಟ್ ಜಾತವನಲ್ಲ. ಒಂದು ಸ್ನೇಹಿತರ ಒಟ್ಟುಗಾದ ಇರ್ಲೇನ ಕಟ್ಟಾರ ಪ್ರಾರಂಭ ಬಂತದೆ. ಒಂದು 10 ವರ್ಷ ಇರ್ಲೇನ ಕಟ್ಟದ ಉಂತಾದ ಪೀರ ಕರಿನ ವರ್ಷದ ಬೊಕ್ಕ ನಮ್ಮ ಕಂಬಳ ಕೂಟೋಡಿಪ್ಪೋಡು ಕಂಬಳದ ಪಾಲ್ಪಡೆ ಒಂದು ಭಾಗವಹಿಸ ಒಂದಿಪ್ಪನ ಇರುತ್ತೆ ಯಜಮಾನರಾಗಲಿ. 10 ಜನ ಬೇತೆ ಬೇತೆ ನಮ್ಮದ ಉದ್ದಿಮೆ ಇತ್ತನ್ನ ಕಂಬಳಡು ಬ ಸ್ನೇಹಿತರಾದ ಏರ್ಗೊಟ್ಟನಾಗಲಿ ಬೊಮ್ಮರಬೆಟ್ಟು ಯುವಮಾಂದ ಬೆರ್ನ 1ನೇ ನಂಬರ್ದ, ಬೊಮ್ಮರಬೆಟ್ಟು ಯುವಮಾಂದ ಬೆರ್ನ 2ನೇ ನಂಬರ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕೊಳಕ್ಕಿರ್ವತ್ತೂರು ಆನಂದ್ ಇರ್ಲ, ಬೈಂದೂರು ಹರೀಶ್ ಇರ್ಲ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರನ್ನ ಒಂದನೇ ನಂಬರ್ದ ಬಲ್ಲದ ಎಲ್ಲಿಯ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರನ್ನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿಯರ್ಲು. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ಎ, ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ಬಿ ಇರ್ಲು ಕರೆಕ್ಟ್ ಜತ್ತಂದಲ್ಲ. ಒಬ್ಬ ಓಟಗಾರ ಇದ್ದಿದ್ದು ಕಂಬಳ ಕುಟ್ಟೋಡು ಪಾಲ್ ಪಡೆಯಿನಾರು. ಸುರುತ ಉಪ್ಪಿನಂಗಡಿದ ಈ ಕಂಬಳಡೆ ಬಹುಮಾನ ಪಡೆಯಿನ ಗಿಡತ್ತನಂಚಿನ ಒಬ್ಬ ಓಟಗಾರ ಅದು. ಕರಿನ ವರ್ಷ ಈ ವರ್ಷ ನಾವೆರ್ದಲ್ಲಿ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ಬಲ್ಲದಲ್ಲಿ ವಿಭಾಗ ಇರ್ಲೇನ ಕಟ್ಟದೆ ಬಹುಮಾನ ಪಡೆಯಿನ ಒಬ್ಬ ಉದಯ ಉನ್ಮುಖ ಜವಣೆ ಮಾಳ Kalleri Bharat ಶರತ್ ಶೆಟ್ರನ ಒಂದನೇ ನಂಬರ್ದ ಬಲುದ ಇಲ್ಯ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಎರಡನೇ ನಂಬರ್ದ ಬಲುದ ಇಲ್ಲಿರಲು ಕರೆಕ್ಟ್ ಜತ್ತೊಂದುಲ್ಲೇರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರಲ ಬಾರಾಡಿ ನತೇಶ್ವರ್ಲ ಐರ್ಲನ್ ಗಿಡಪ್ಪನ ಓಟಗಾರನಾಗಲು ಅಣ್ಣ ತಮ್ಮೇರ್ನ ಪುದರ್ನ ಪಾಡೊಂದು. ಈ ವರ್ಷ ಬಲ್ಲದಲ್ಲಿ ವಿಭಾಗದ ಕೆಲವು ಕಂಬಲದ ಒಂದನೇ ಬಹುಮಾನ, ಕೆಲವು ಕಂಬಲದ ಎರಡನೇ ಬಹುಮಾನದ ತೀರ್ಪಡಿ ನ್ಯಾಯ ಶಮಾನ್ರೆ. ಕಂಬಳ ಕೂಟೋಡು ನಮ್ಮ ಇಪ್ಪಡು ಬಹುಮಾನ ಪಡೆಂಡಲ ಖುಷಿ, ಬಹುಮಾನ ಪಡೆಬನಂಚಿನ ಹೋರಾಟ ಕೊರೆದು ಇಂದು ಸೋತ್ರೆ ಮತ್ತೆ ಗೆಲ್ತೇವೆ ಅನ್ನುವಂಥ ಭರವಸೆಯ ಕೋಣಗಳು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟಿಯವರ ಕೋಣಗಳು ಕರೆಗೆ ಇಳಿತಾ ಇವೆ. ಕಂಬಳ ಕೂಟಡು ನಿರಂತರ ವಿಚಾರ ಪ್ರಸಾದ ನಾಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡನೆ ನಂಬರ್ದ ವಲ್ಲಮಲ್ಲರ್ಲೋ. ವಿಚಾರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಿ. ಕಂಬಳಕೂಟ ನಿರಂತರ ಇರ್ಲಿನ ಪಾಲ್ಪಡಿಕೆದ ಕೂಟ. ಸರಿ ಸುಮಾರು ಈ ವರ್ಷ 22 ಕಂಬಳ ಆಯೋಜನೆ ಅಂಡಲ್ಲ ಆ ಇರ್ಲಿನಗಲ್ನ ಭಾಗವಹಿಸುವ ನಂಚಿನ ಖುಷಿ ಆ ಹುಮ್ಮಸ್ಸು ನಿರಂತರವಾದ ಪುಂಡು ಗೆಂದಿಂದ ಗೆಂದನ ಸಂತೋಷ ಪುಂಡು ಆ ಸಾಂಕಿನೇರ್ಲು ಪುರ್ಲುಡು ಪಾರದ ಸ್ಪರ್ಧೆ ಕುರ್ನ್ಯ ಸಂತೋಷ ಪಡೆಬನಗಲ್ಲ ಉಲ್ಲೇರೆ ಉವೇ ಇತ್ತಂಡಲ್ಲ ಈ ಕೆಸರು ಮಣ್ಣು ತಿಕ್ಕುನಂಚಿನ ಖುಷಿ ಬೇತೆ. ತುಳುನಾಡದ ಮಣ್ಣದ ಕೃಷಿಕ ಬಂಧುಲ್ನ ಕೂಟ ಇನಿ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಒಂಜಾತ ಪ್ರಸಿದ್ಧಿ ಪಡೆತಂಡೆ. ವಿದೇಶ ಕುಲ್ಲುದಲ್ಲ ಈ ಕಂಬಳನ ತೂಪನಗಲ್ಲೇರೆ. ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲೆರ್ಲು, ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತವನಲ್ಲ. ಕಂಬಳ ಕೂಟೋಡು ನಾಯರ್ದ ಮಲ್ಲ ವಿಭಾಗದ ನಿರಂತರ ಒಂಜಿ ದಶಕಡೆ ಕಂಬಳ ಕೂಟೋಡು ಮಿಂಚಿನಾಗಲೆ. ಬಹುಶಃ ಒಂದು ಸಂದರ್ಭ ನಮ್ಮ ಎತ್ತೋ ಸರ್ತಿ ಪನೊಂದಿಲ್ಲ ಕರೆಕ್ತ ಪುದರ್ ಮೆಗಿ ಪಲ ಲೆಕ್ಕ ಕರೆಕ್ಟ್ ಇಪ್ಪುನಂಚಿನ ಸ್ಪರ್ಧೆ ಮಿತ್ತು ಬಚ್ಚಕ ಮೆಗಿ ಪಲ ಲೆಕ್ಕ ಇಪ್ಪು ಅಂದೆ. ಇಂಥ ದಿನ ಐಕ್ ಕೆಲವು ನಿದರ್ಶನಲ್ಲ ಕರೆಕ್ಟ್ ಬಾರ್ಯಾತ ಸ್ಪರ್ಧಿಲು ಒಂಜಿ ದಶಕಡೆ ನಾವರ್ದ ಮಲ್ಲ ವಿಭಾಗಡೆ ಪ್ರತಿಸ್ಪರ್ಧಿಲಾಗಲ ಆದಿತ್ತನಲ್ಲ ಇನಿ ಒಂಜಾದೆ ಒಂಜಾದೆ ಎರಗಿಡಪ್ಪನಂಚಿನ ಅಪರೂಪದ ಕ್ಷಣಲ ಬರ್ಪುಂಡು. ಅಂಚ ಕಂಬಳ ಅಂದ್ ಪಂಡ ನಮ್ಮ ಸ್ನೇಹಿತರು ಸಹೋದರರು ನೆಟ್ಟ ತಿಕ್ಕುನಂಚಿನ ಸಹೋದರತೆ ಬೇತೆ ವಿಟ್ಲ ತಿಕ್ಕುಜಿ ಬೇತೆ ಬೇತೆ ಇಲ್ಲಲ್ದು ಬತ್ತಂಡಲ್ಲ ಒಂಜೆ ಇಲ್ಲದ ಲೆಕ್ಕ ಪಾಲ್ಪಡೆಪ ಕರೆಕ್ಟ್ ಪಾರ್ನಗ ಸ್ಪರ್ಧೆ ಇಪ್ಪುಂಡು ಮಿತಿ ಬತ್ವಕ್ಕ ಮೆಗ್ಗಿ ಪಲೇಕ ಸಹೋದರತೆ ಇಪ್ಪುಂಡು. ಅವು ಈ ಮಣ್ಣದ ಗುಣ, ಅವು ಈ ತುಳುನಾಡದ ಕೃಷಿಕ ಬಂಧುಲ್ನ ಕಂಬಳಡ ನಂಗೆ ತುವರತ್ತೆ ಕೊಂದು ಪುನಂಚಿನ ಅಪರೂಪದ ಕ್ಷಣ. ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತವನಲ್ಲ ಪಟ್ಟೆ ಗುರುಚರಣ್ ಆ ಎರ್ಲನ್ ಗಿಡ ಪುನಂಚಿನ ಓಟಗಾರೆ. ಬೆಳವಾಯಿ ಪೆರೋಡಿ ಕುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರ್ನ ಭಜನ ನಂಬರ್ದ ಬಲ್ಲದೆಲ್ಯ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿಯರ್ಲು. ಈ ವರ್ಷದ ಇದಮುಟದ ಕಂಬಳಡು ಅತ್ಯಂತ ಹೆಚ್ಚು ಜೂನಿಯರ್ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡಿನ ಇರುತ್ತೆ ಯಜಮಾನ್ರೆ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲದಲ್ಲಿ ಇರಲು. ಕರಡು ಬರಂದು ಪುನರ್ಲು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲದಲ್ಲಿಯ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ, ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಇರಲು ಕರಿಗ್ದತ್ತೊಂದಲ್ಲ. ಕಂಬಳ ಕೂಟೋಡು ಕರಿನ ವರ್ಷದಕ್ಕ ಪಾಲ್ಪಡೆ ಒಂದು ಬಲ್ಲುದೆಲ್ಲಿ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಕರಿನ ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ 2ನೇ ಇರುತ್ತೆ ಯಜಮಾನರಾದ ಗುರುತಿಸ ಈ ವರ್ಷ ಇದಮುಟ್ಟದ ಕಂಬಳಡೆ ಅತ್ಯಂತ ಹೆಚ್ಚು 1ನೇ ಬಹುಮಾನದ ತೀರ್ಪಡೆಯಿನ ಬಲ್ಲುದೆಲ್ಲಿ ವಿಭಾಗದ ಇರುತ್ತೆ ಯಜಮಾನ್ರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ, ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಇರಲು ಕರಿಗ್ದತ್ತೊಂದಲ್ಲ. ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಾನ್ರೆ, ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ, ಮಾಳ ಆದೀಶ್ ಪೂಜಾರ್ ಆ ಇರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದ ಬಲದಲ್ಲಿ ಜತ್ತಿಯರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಿ. ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನ ಬಲ್ಲುದ ಎಲ್ಲಿಯರ್ಲು. ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ತಂದಿಲ್ಲ. ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕಿರ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಿಲ್ಲೇರೆ. ಕಂಬಳದ ಗೌರವದ ಶಾಲೆ ದತ್ತನ ಇರುತ್ತೆ ರೆಡ್ ಬೊಂಡ ದುಂಬುದ ದಿನಲ್ಲ ಬೊಂಡದ ಕೈಲಿ ಬಹುಮಾನ ಇರ್ಲಿನ ಗಿಡ ಹೊಂದಿತ್ತಾರೆ. ಬಹುಶಃ ಕಾಮಧೇನು ಕಲ್ಪವೃಕ್ಷ ಅಂತ ಬನ್ಲೆಕ್ಕ ಆ ಕಲ್ಪವೃಕ್ಷದ ಮಿಯಾರ್ ಬಲಿಪರಮನೆ ತಿಲಕರಾಜ್ ಬಲಿಪರ್ನ ನಮಿ ನೇಮಿರಾಜ್ ಬಲಿಪರ್ನ ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೆರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲ್ಲವಲ್ಲ ಇರೇ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಎ. ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೆರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲ. ಗಿಡಪನಾರು ಶರತ್ ನಾಯ್ಕ್, ಶರತ್ ಅದ ಶರತ್ ನಾಯ್ಕ್, ಮಂದಾರ್ತಿ ಶರತ್ ನಾಯ್ಕ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಕಂಬಳಡು ಪಾಲ್ ಪಡೆಯೋದು ನನ್ನ ಉಮೇದೆ. ಕಂಬಳಡು ನಮ್ಮ ಹಿರಿಯರ್ನಾಗೆಲ್ಲ ಪುದರ್ಪಾಡ್ದು ಇರ್ಲಿನ ಗಿಡಪ್ಪನಾಗಲ್ಲೇರು. ಕುಲಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನ 1ನೇ ನಂಬರ್ದ ಬಲ್ದ ಮಲ್ಲರು. ಕುಲಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನ ಕುಲಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಕರಿನ ಮೂಜಿ ಕಂಬಳಡ್ಲ ಸತತ 1ನೇ ಬಹುಮಾನದ ತೀರ್ಪಡೆಯ ಇರುತ್ತೆ ಯಜಮಾನರು. ಬಲ್ಲಮಲ್ಲ ವಿಭಾಗದ ಈ ವರ್ಷ ಸರಿಸುಮಾರು ಒಂದನೇ ಎರಡನೇ ಬಹುಮಾನ ಪಡೆ ಹೊಂದಿತ್ತದೆ ಕಂಬಳ ಕ್ಷೇತ್ರದ ನಿರಂತರ 5 ದಶಕದ ಇರುತ್ತೆ ಶಮಾನ್ರೆ. ಕರಿನೆ ಕಂಬಳಡ್ಲ ಒಂದನೇ ಬಹುಮಾನ ಆಯ್ತ ದುಮ್ಮದ ಕಂಬಳಡ್ಲ ಒಂದನೇ ಬಹುಮಾನ ಆಯ್ತ ದುಮ್ಮದ ಕಂಬಳಡ್ಲ ಒಂದನೇ ಬಹುಮಾನ ಪಡೆಯಿನ ಕೊಳಕ್ಕೆ 26 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲದ ಮಲ್ಲೆರ್ಲು ಕರೆಗೆ ಜಾತೊಂದಲ್ಲ ಕಕ್ಕಿಮದವ್ ಪೆರಂಗಾಲ್ ಕೃತಿಕ್ ಗೌಡರು ಆ ಎರ್ಲನ್ ಗಿಡ ಪುನಂಚಿನ ಓಟಗಾರೆ. ಕರಿನ ವರ್ಷ ನಾಬರದ ಮಲ್ಲ ವಿಭಾಗ ಮಿಂಚು ಹೊಂದಿತ್ತು. ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗಗಳ ನಾಬರದ ಮಲ್ಲ ವಿಭಾಗಗಳ ಬಹುಮಾನ ಪಡೋ ಪುನಂಚಿನ ಉದಯೋನ್ಮುಖ ಓಟಗಾರೆ ಕಕ್ಕಿಮದ ಪೆರಂಗಾಲ್ ಕೃತಿಕ್ ಗೌಡರೇ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಎರ್ಲನ್ ಗಿಡಪ್ಪನಾರ. ಮುಂದೆನಾ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಇಲ್ಲದಿರಲು. ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ತಮ್ಮ ಇಲ್ಲದಗಲ್ನ ತೀರ್ಥರೂಪರ್ನಗಲ್ನ ಪುದರ್ ಗಿಡ ದೀದು ಗಿಡಪ್ಪನಗಲ್ಲೇರು ಕೋರಿಂಜೆ ಅರುಣ್ ಇರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರೆ. ತಮ್ಮ ಹಿರಿಯರ್ನಗಲ್ನ ಪುದರ್ದಿ ಒಂದು ಕಂಬಳಿ ಕುಟ್ಟೋಡು ಪಾಲ್ ಪಡೆಬನಗಲ್ಲೇರು ಅಗಲ್ ನಮ್ಮಡಪ್ಪ ಇಜ್ಜೆಟ್ಟಲ್ಲ ಅಗಲ ನೆನಪು ನಮ್ಮಡ ಉಂಡು ದುಂಬುದ ಎರ್ಲೇನು ಸಾಂಕೊಂದಿತ್ತನ ದಿನತ ನೆನಪುಂಡು ಅಗಲ್ನ ಪುದರ್ಡೇರ್ ಗಿಡ ಒಂದು ಖುಷಿ ಪಡಬನ ಇಲ್ಲದಗಲ್ಲೇರು. ನಂದಳಿಕೆ ನಾರಾಯಣ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ಸಿ ಸಿಯಾ ಸಿ ಮೂರನೇ ನಂಬರ್ದ. ಕಕ್ಕೆ ಪದವು ಯೋ ಬಾಂಧವರ್ನ ಬಲ್ಲುದ ಎಲ್ಲಿಯರ್ಲು. ಕಕ್ಕೆ ಪದವು ಯೋ ಬಾಂಧವರ್ನ ಬಲ್ಲುದ ಎಲ್ಲಿಯರ್ಲು. ಎರ್ಲಿನ ಗಿಡಪ್ಪನಾರು ಸೂರಾಲ್ ಪ್ರದೀಪ್ ನಾಯ್ಕ್. ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ಬಿ ಕೋಟ್ಯಾನ್ರನ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ಜಾತವನಲ್ಲ. ಎರ್ಲೇನ್ ಗಿಡಪ್ಪನಾರು ಕಕ್ಕೆ ಬದವು ಗೌತಮ್ ಬಕ್ಕ ಕಕ್ಕೆ ಬದವು ಭರತ್ ಆ ಎರ್ಲೇನ್ ಗಿಡಪ್ಪನಂಚಿನ ಜವಣೇರು. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ವಜನ ನಂಬರದ ಬಲ್ಲದಲ್ಲಿ ಸತ್ತಿಯರ್ಲು. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ವಜನ ನಂಬರದ ಬಲ್ಲದಲ್ಲಿ ಇರಲು. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಎ ಈ ಪೊರ್ತುಂಡ ಬಡಪ್ಪ ಕಂಪ ಸುದರ್ಶನ್ ನಾಯ್ಕರ್ ಅಂಜನಿ ಇತ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಗೆ ಜತ್ತೊಂದಿಲ್ಲ. ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಗೆ ಜತ್ತೊಂದಿಲ್ಲ. ಗಿಡಪ್ಪನಾರು ಬೆಳುವಾಯಿ ಅವಿನಾಶ್ ಶರತ್ ನಾಯ್ಕ್ ಮಂದಾರ್ತಿ. ಅಣ್ಣ ಒಂಚೂರು ಬರಿ ಕೂತ್ಲಣ್ಣ ದಂಡದಲ್ಪ ನಡು ದಂಡೆಡು ಹಳೆ ಅಂಗಡಿ ತಗಲ್ ಚೂರು ಬರಿಕ್ ಬಲಿ ನಡು ದಂಡೆಡು ಬರಿಕ್ ಬಲಿ ಏಕರ ಬಲಿ ಹಾಂ. ಬೆಳೆಯೋರ್ ತೋಟ ಚಿರಾಗ್ ನಾಯ್ಕರ್ನ ಬಲ್ಲುದ ಎಲ್ಲತೆ ಬಲ್ಲದ ಎಲ್ಲತ ಬಲ್ಲುದ ಎಲ್ಲಿರ್ಲು ಬೆಳೆಯೂರು ತೋಟ ಚಿರಾಗ್ ನಾಯ್ಕರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಮೊರೋಡಿ ಶ್ರೀಧರ್ ರಾಯ್ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಉಪ್ಪಿನಂಗಡಿ ಗ್ರಾಮ ಪಂಚಾಯತ್ದ ಕಾರ್ಯದರ್ಶಿಗಳಾಗಿನ ಗೀತಾ ಶ್ರೀಕರ ಪಾಲ್ಪಡೆಯರಿಗೆ ಅವರಿಗೆ ನೂತನ ಪರವಾಗಿ ಪ್ರೀತಿದ ಸ್ವಾಗತ ಪರವಾಗಿ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಹುಜಿನ ನಂಬರ್ದ ಬಲದಲ್ಲಿ ಜೊತೆಯಲ್ಲೋ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಭುಜನ ನಂಬರ್ದ ಬಲದಲ್ಲಿ ಇರಲು ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನ ಬಲ್ಲುದ ಎಲ್ಲೇರ್ಲು. ನಿಕ್ಕಿಲಾಡಿ ಮಾಯಮಾಯಿ ಲಿಂಗಪ್ಪ ನಾಯ್ಕರ್ನ. ನೆಕ್ಕಿಲಾಡಿ ಮಾಮಾಯಿ ದರ್ಕಾಸ್ ಲಿಂಗಪ್ಪ ನಾಯ್ಕರ್ನ ಬಲ್ಲುದ ಎಲ್ಲೇರ್ಲು. ಬಂಗಾಡಿ ಅಸ್ರಫ್ ಐರ್ಲೆಂಡ್ ಗಿಡಪ್ಪನ ಓಟಗಾರೆ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲದಲ್ಲಿ ಎರಡು ನಂಬರ್ದಲ್ಲೋ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 15 ನಂಬರ್ದ ಬಲದಲ್ಲಿ ಇರಲು ಮಾಳ ಕಲ್ಲೇರಿ ಬಿ. ಅಡ ಬಲ್ಲದ ಬಲ್ಲ ಅಂಚನೆ ಬಲ್ಲದ ಎಲ್ಲಿಯ ಜತ್ತಿಯಲ್ಲ ಗಿಡವನ್ನು ಪೋಯಿನಕಲ ಚಾನ್ಸ್ ಗಿಡವರ ಗೇಟ್ ದಡ ಇರಲ ಪತ್ತೊಂಬಲೆ ಚಾನ್ಸ್ ಗಿಡವ ಗಿಡವರ ಬತ್ತು ತಯಾರಿ ಪೋಡ್ನಿಕಲ. ಭಾರಿ ಪೊರ್ಲುದು ಒಂಜಿ ವಾದನ ಖುಷಿ ಆದಿತ್ತನು ಚಪ್ಪಾಳೆ ತಟ್ಲನ ಇದು ಪೊರ್ಲುಡು ಉರ್ಪುಡುಕಂಡಲ ಅದು ಬೇರೆ ಉಂಡಾಯ್ತು. ಕಲಾವಿದರೇ ಕುರ್ನಂಚಿನ ಗೌರವ ನಮ್ಮ ಚಪ್ಪಾಳೆ ತಟ್ಲ. ಅಣ್ಣ ಈ ಪೊರ್ತುಂಡು ನಮ್ಮಡಪ್ಪ ಇದು ಪಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರು. ಒಂಜಿ ಮೂಜಿ ವರ್ಷದಕ್ಕ ಇರ್ಲಿನ ಬುಡುಪೊಬ್ನಲ್ಪ ನಿರಂತರ ಒಂಜಿ ಪ್ರಯತ್ನ ಮಲ್ತೊಂದಿದ್ದು. ಈ ವರ್ಷ ಹೆಚ್ಚಿನ ಕಂಬಳ ಒಂಜಿ ಪೊರ್ತುಗು ಮುಗಿನಲ್ಪ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತನಂಚಿನ ಫ್ಲಾಗ್ ರೆಫ್ರಿ ಐನ ಇದು ಪಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರು ಈ ಕಂಬಳಕೂಟಕ್ಕೆ ಆಗಮಿಸಿದ್ರೆ ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್ರಿಗೆ ಅತ್ಯಂತ ಹಿರಿಯ ವ್ಯಕ್ತಿ ಉಮೇಶ್ ಶೆಣೈರು ಆ ಪೊಯ್ಯದ ಕರೆ ಕಡ್ತದೆ ಕಂಬಳ ಮಲ್ಪನ ಪೊರ್ತುಡು ಇರು ಗಿಡ ಒಂದು ಇತ್ತೀರು. ಈ ಕರೆಕ್ ಬರ್ನಾಗ ಇರ್ಲೇನೆ ಬುಡುಪ ಒಂದುಲ್ಲೇರು. ಆ ಕಂಬಳಾಡ್ ಬುರ ಒಂಜನೇ ಬಹುಮಾನದ ತೀರ್ಪಡೆ ಇನ್ನು ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಗಿಡತ್ತನಾರು ಇನ್ನೇ ಫ್ಲಾಗ್ ರೆಪ್ರಿಯಾದ ಕಂಬಳ ಕೂಟನು ಪೊರ್ಲುಡು ತೀರ್ಮಾನ ಕೊರದು ಪೊರ್ತುಗು ಮುಗಿಪನ ವ್ಯಕ್ತಿ ಈ ದುಪ್ಪಾಡಿಯರ ಮನೆ ಅಜಿತ್ ಕುಮಾರ್ ಜೈನ್. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಬಿ. ಒಂಜೆಚ್ಚಿಗೆ ಒಂದೇ ಒಂಜೆ ಕೊಂಜ ಅವಕಾಶ ಉಂಟು ರಡ್ನೇದ ಬಡ್ಚಿ. ಒಂಜಿ ಸುಧಭರಿತ ಆ ಪರಪ್ಪುನ ಆ ನದಿ ನೀರು ಪೂರ್ವ ಪಶ್ಚಿಮದ ಈ ಕರೆ ಒಂಜಿ ತಂಪುದ ಗಾಳಿ ಬೀಜನ ಜೊತೆ ಒಂತೆ ಧೂಳುಂಡು ಅಂಡಲ ಗಾಳಿ ಬಾರಿ ಪೊರ್ಲುದ ಗಾಳಿ ಬೀಜ ಒಂದುಂಡು. ಒಂಜಿ ಸುಧಭರಿತ ಕಂಬಳ ಅಂದ್ ಪಂಡ ಆ ಸುದೆತ್ತ ಕರೆ ಕಡ್ತನೆ ಆಗೈತ ಬಂಗ ಗೊತ್ತು. ಪ್ರತಿ ವರ್ಷಲ ಪೊಯ್ಯದ ಕರೆ ರಚನೆ ಮಲ್ತದೆ. 25 ವರ್ಷ ಕಂಬಳ ಆಯೋಜನೆ ಮಲ್ದನಂಚಿನ ಯುವಕೆ ನಮ್ಮನ್ನು ಉಮೇಶ್ ಶೆಣೈರ್ಲ ನಮ್ಮಡ ಪೊಲ್ಲೇರು. ಒಂಜಿ ಕಂಬಳ ಸಂಘಟನೆ ಮಲ್ಪೊಡು ಬರಿಯಾತ ಜನನ ಒಟ್ಟು ಪಾಡೋಡಾಪುಂಡು ಬರಿಯಾತ ಶ್ರಮ ಉಂಡು ಮಲ್ಪುನ ಒಂಜಿ ಕಂಬಳ ವರ್ಷಗೊರ ಅಂಡಲ್ಲ ಆಯ್ತಾ ನಿರಂತರ ಒಂಜಿ ಆಜಿ ತಿಂಗೊಲ್ದ ಬೇಲೆ ಉಂಡು. ಕಂಬಳ ಕೂಟ ಆಯೋಜನೆ ಮಲ್ಪುನ ಖುಷಿ ಬೇತೆ ಮಾತ ಇರ್ಲು ಪುರ್ಲುಡು ಪಾರ್ದು ರಡ್ಡು ಜನಕ್ಕೆ ಮಾತ್ರ ಬಹುಮಾನ ತಿಕ್ಕುನು. ಒಂಜಿ ವಿಭಾಗದ ರಡ್ಡು ಜನಕ್ಕೆ ಬಹುಮಾನ ತಿಕ್ಕಂಡಲ್ಲ ಬತ್ತನಂಚಿನ ಮಾತ ಎರುತು ಯಜಮಾನನಾಗ್ಲಿಗೆಲ್ಲ ಗೌರವ ಆದರ ಪುರುಕಬಾದ ಶಾಲ್ ಪಾಡ್ದು ಗೌರವದ ರಡ್ಡು ಬೊಂಡ ಜೋಡು ಬೊಂಡ ಕುರ್ದಾಗ್ಲೇನೆ ಕರೆಕ್ ಜಪ್ಪವೆ. ಹಲೋ ಓ ವಿಜಯನ ಪಲ್ಲೆ ಜಪ್ಪರ್ ಉಳ್ಳೇರ ಆಂಡ ಹೆಚ್ಚು ನಿಮಿಷ ಆಣ್ ತೋಜುಂಡು ಅಂಚನ ವಿಜಯ ಕರೆಕ್ ಚಾನ್ಸ್ ತರಲೆ ತೋನು ಬರಡ್ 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 ಬರಣ ಬಲೆ ವಿಜಯ ಕರೆಕ್ ಚಾನ್ಸ್ ತಗೊಳ್ ಬಲೆ ಅಂಚನ ಲೀಸ್ಟ್ ಒಂಜಿ ತರಕ ಬರಡು ಸರ್. ವಿಜಯ ಕರೆಟ್ಟಿ ಟೈಮಿಂಗ್ಸ್ ಗಿಡ ಚಾನ್ಸ್ ಗಿಡ ಬರಡು. ಬಲ್ಲದ ಮಲ್ಲ ವಿಭಾಗದ 10 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗದ 15 ಜೊತೆ, 25 ಜೊತೆ ಬಲ್ಲದ ಎಲ್ಲಿ ಮಲ್ಲ ವಿಭಾಗದ ಕರೆಕ್ ಜೊತೆ ದೇರಣ್ಣ 120 ಜೊತೆ ಇದೆ ಮುಟ್ಟ ಸ್ಪರ್ಧೆಗೆ ಕರೆಕ್ ಜೊತೆ. ಕರಿನ ವರ್ಷ 121 ಜೊತೆ ಮೂಲ ಪಾಲ್ ಪಡೆದಿತ್ತಾರೆ. ಈ ವರ್ಷ ಇದೆ ಮುಟ್ಟ 120 ಜೊತೆ ಇರಲು ಕಂಬಳ ಕೂಟೋಡು ಸ್ಪರ್ಧೆಗೆ ಕರೆಕ್ ಜೊತೆ. ಹಲೋ ಪಲ್ಲೆ ಅಂಚನೆ 39ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸೈನ ಕನಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ ಇರಲಿನ ಯಜಮಾನರಾಗಲಿ ಪ್ರೀತಿಪೂರ್ವಕವಾಯಿನ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವಣ್ಣ. 5:30 ಗಂಟೆ ಅದೇ ಕಾಲು ಗಂಟೆಗೆ ಸರಿಯಾದ ಬಲ್ಲುದೇ ಇಲ್ಲ ಸಾರಿ ಬಲ್ಲುದೇ ಇಲ್ಲ ಬಲ್ಲದ ಮಲ್ಲರ್ಲೇನ ಚಾನ್ಸ್ the ಬೆರಿಕ್ ಕನಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ ಇರಲಿನ ಯಜಮಾನರಾಗಲಿ ಕಟ್ಟದ ಕರೆಗೆ ಜಪ್ಪರ ತಯಾರಾದ ಬರಡು. ಬೊಮ್ಮರ ಬೆಟ್ಟು ಯೋಬ ಅಂತ ರಡ ನಂಬರ್ದ ಬಲ್ಲದಲ್ಲಿ ಜತ್ತಿರ್ಲೋ. ಬೊಮ್ಮರ ಬೆಟ್ಟು ಬಿ. ಬಲೆ ಬಲೆ ಆಜೇ ಕಾಲು ಗಂಟೆಗೆ ಸರಿಯಾದ ಕನಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ ಇರಲಿನ ಯಜಮಾನರಾಗಲಿ ಕರೆಗೆ ಜಪ್ಪರ ಆಹ್ವಾನ ಕೊರ್ತಾ ನಿಗಲಿಗೆ ಪ್ರೀತಿಪೂರ್ವಕమైన ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದು ಆ ಪೊರ್ತುಗೆ ಸರಿಯಾದ ನಿಗಲಿ ಕಟ್ಟದ ಕರೆಗೆ ಜಪ್ಪರ ತಯಾರಾದ ಬರಡು. ಹಲೋ ಓ ವಿಜಯ ಕರೆಕ್ಟ್ ಚಾನ್ಸ್ ತರಲು ಬರಡಿ ಏರಿ ಮಿಜಾರ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ರೆಡಿ ಮಲ್ತೊಂದಿಲ್ಲ ಸೆನ್ಸಾರ್ ರೆಡಿಯಾ? ಸೆನ್ಸಾರ್ ರೆಡಿಯಾ? ದುಮ್ಮದ ದಿನ ಮಾತ ಮಂಜೇಶ್ವರಡು ಸುರೂತ ಕಂಬಳ ಹೊಂದಿತ್ತನು. ಉಪ್ಪು ನೀರದ ಕಂಬಳ ಪ್ರಾರಂಭ ಆದ ಕಡೇತ ಉಪ್ಪಿನಂಗಡಿದ ಕಂಬಳ ಚಪ್ಪೆ ನೀರದ ಕಂಬಳ ಮುಗಿ ಹೊಂದಿತ್ತನ ದಿನಕ್ಲಿತ್ತ. ಪ್ರಾರಂಭದ ಕಂಬಳಲ್ಲ ಮಂಜೇಶ್ವರಡ ಅಂಡ ಮುಕ್ತಾಯದ ಕಂಬಳ ಉಪ್ಪಿನಂಗಡಿ. ಈ ವರ್ಷ ನನ್ನೆಲ್ಲ ಮೂಜಿ ಕಂಬಳ ಆಯೋಜನೆಗೆ ಬಾಕಿ ಉಂಡು. ಹಲೋ ಏರ್ ಮಿಜಾರ್ ಬತ್ತನತ? ಓ ಮಿಜಾರ್ ಪ್ರಸಾದ್ ನಿಲಯ. ಮಿಜಾರ್ ಎ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಎ ಇರಲು ವಿಜಯ ಕರೆಟ್ ಚಾನ್ಸ್ ಗಿಡವರು ತಯಾರಾವನುಲ್ಲೇರು. ಬಲದ ಮಲ್ಲ ವಿಭಾಗದ 10 ಜನ 10 ಜೊತೆ ಇರಲು ಕರೆಗೆ ಜೊತೆರನ್ನ ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರ್ ವಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಬೊಕ್ಕ ಬಿ ಇರಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ಬಿ ಸಿ ಇರಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮಿಯಾರ್ ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪೆರ್ನ ಕೊಳಕೀರ್ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಇಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ. 10 ಜೊತೆ ಬಲ್ಲದ ಮಲ್ಲ ವಿಭಾಗಡೆ 15 ಜೊತೆ ಬಲ್ಲದ ಇಲ್ಲಿ ವಿಭಾಗಡೆ 39 ವರ್ಷದ ಕಂಬಳಡೆ ಪಾಲ್ಪಡೆಯುಂದುಲಾರು. ಬೈಂದೂರು ವಿಶ್ವನಾಥ್ ತೇವಾಡಿಗೆರೆ ಈ ತರಕ್ಕೆ ಬರಡು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ವಜನ ನಂಬರದ ಬಲದಲ್ಲಿಯ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ. ಕರಿಣ ಕಂಬಳದ ವಂಜನೆ ಬಹುಮಾನ ತೀರ್ಪಡೆ ನೀಡಲು ಬೆಳವಾಯಿ ಪೆರೋಡಿ. ಅಣ್ಣ ಬಡ್ಕಳ ಶಂಕರ್ ಈ ತರಕ್ಕೆ ಬರೋಡು. ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ. ಬೋಲದ ಗುತ್ತು ಸತೀಶ್ವರನ ಬಲದ ಮಲ್ಲ ಜತ್ತಿಯರ್ಲು. ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಲದ ಮಲ್ಲಿರ್ಲು. ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ. ವೇದಿಕೆ ಎದುರಿಡ್ದ ವೇದಿಕೆ ಬರೀಟ್ ಬರೀಟ್ ವೇದಿಕೆ ವೇದಿಕೆದ ಬರೀಟಿತನ ಆ ಗಾಡಿಲಿ ಮಂತದ್ದೇ ಪಡೋಣ. ಮಿಜಾರ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್. ನೂತ್ತ ಇರುವ ಜೊತೆ ಇರ್ಲಿನ ಪಾಲ್ಪಡುವಿಕೆಯದು 36ನೇ ವರ್ಷದ ಈ ಕಂಬಳ ಕೂಟಾಡ ನನ್ನ ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಫಲ ಇದಿರಲು ಕರಿಗೆ ಜಪರ ಬಾಕಿ ಉಂಟು. ಪಲ್ಲೆ. ವರ್ಷದ ಈ ಒಂಜಿ ಮಿಯಾರ ಬಲಿಪರಮನೆ ನಮಿ ಜಿಲ್ಲಾ ನೇಮರಾಜ್ ಬಲಿಪರ್ನ ಬಲದ ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪರ್ನ ಸದಸ್ಯರಾಯನ ಶ್ರೀ ಶಿವನಾಥ್ ರೈ ಮೇಗಿನ ಗೊತ್ತೊಂಬೆರೆ ಈ ಕಂಬಳ ಕೊಟ್ಟೋಡು ಪಾಲು ಪಡೆಯುತ್ತೀರಿ. ಅರೆಗೆ ಆತ್ಮೀಯ ಅಣ್ಣ ಒಂಜಿ ಗ್ಯಾಲರಿ ಮಹಿಳೆಯರಿಗಿಂದ ಇನ್ನು ಮೀಸಲು ದೀತೇರು ಮಾನಿಯರ್ನಗಲಿ ಇಲ್ಲಿ ಕುಲುದಾರ ಅಗಲಿ ಬರ್ನೇಟ ಕುಲುದನ ನಿಗಲ ತಪ್ಪತ್ತೆ ಅಗಲಿ ಬರ್ನಾಗ ಒಂಜಿ ಅಗಲೆ ಗಂಜಿ ಅಗಲಿನ ಸೀಟ್ ನಿಗಲಿ ಬುಡ್ದು ಕೊರೋಡು ಬೇಜಾರು ಮಲ್ಪಂದೆ ಒಂಚೂರು ಬೇಜಾರು ಆಪುಂಡು ಇತ್ತು ಬರ್ತು ಕುಲೊಂದಿತ್ತಾರೆ ಆಂಡಲ್ಲ ಬೇಜಾರು ಮಲ್ಪಂದೆ ನಿಗಲಿ ಅಲ್ಪಡ್ದು ಜಾಗ ತೆರ ಮಲ್ತೆ ಮಹಿಳೆಯರ್ನಗಲಿ ಒಂಜಿ ಕಂಬಳ ತೋರ ಅವಕಾಶ ಮಲ್ತು ಕೊರೋಡು ಸಮಿತಿದಾಗಲಿ ವಿನಂತಿ ಮಲ್ತೊಂದುಳ್ಳೆ ಅನ್ನ ಒಂಜಾತ್ ಮಹಿಳೆಯರ್ನಗಲೆ ಬರೋಂದುರ್ಲೇರು ಅಗಿಲ್ಲ ಒಂಜಿ ಕಂಬಳ ತೋಡು ನನ್ನ ಅಪೇಕ್ಷೆ ಬರ್ಪಣ ಹೆಚ್ಚ ಬರುತ್ತು ಉತ್ತುಂಡಾಗಲಿ ಕಂಬಳ ತೂಪು ಕುಲ್ಲುಂಡ ಅಂತೆ ಬರುತ್ತು ಕಂಬಳ ತೂಪು ನಂಚಿನ ಮೇದುಂಡಾಗಲಿ. ಐದು ನಿಮಿಷ ಮಾತ್ರ ಬೊಕ್ಕ ಹಲೋ ಓ ಓ ಕನಪ್ಪಲ ಅಡ್ಡಪಲ ಇದಿರಲು ಜತ್ತಿನ ಬೆರಿಕ್ ಅಡ್ಡಪಲ ಇದಿರಲು ಚಾನ್ಸ್ ಬೆರಿಕ್ ನಾಯರ್ದ ಮಲ್ಲರನ್ನ ಸಾಲಣ್ಣ ಲೆತ್ತು ಪಂತ ನಿಗಿಲ ಪೊರ್ತುಗು ರೆಡಿ ಅವಡು ನಾಬೆರ್ದ ಮಲ್ಲರ ನಿಜಮಾನ ದಯದಿದ್ಗ ಮನಸಲೆ ಅಡ್ಡಪಲ ಇದ ಇರಲಿನ ಚಾನ್ಸ್ ಬೆರಿಕ್ ನಾಯರ್ದ ಮಲ್ಲರನ್ನ ಸಾಲ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲ ಮಲ್ಲ ಕರಿಣೆ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆನರ್ಲು 11:61 ಶ್ರೀನಿವಾಸ್ ಗೌಡ್ರೆ ಒಂಜಿ ಹೆಚ್ಚಿಗೆ 11:61. 80 ಬಡಗ ಬೆಟ್ಟ ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್. 80 ಬಡಗ ಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲ್ಲದ ಎಲ್ಲಿಯ ಏನ ಬಿ ಅಶ್ವತ್ರೆ ಬಿ ಬಿ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರನ ಬಲದ ಮಲ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಇರಲಿ. ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರ ಬಲದ ಮಲ ವಿಕ್ರಮ 80 ಬಡಗ ಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲದಿಲ್ಲ 2ನೇ ನಂಬರ್ದ ವಿಕ್ರಮ ಕರೆಕ್ಟ್ ಜತ್ತಿಯರ್ಲು. ಆವು 10 ಜೊತೆ ಬಲ್ಲದ ಮಲ್ಲ ವಿಭಾಗಡ 15 ಜೊತೆ ಬಲ್ಲದ ಇಲ್ಲಿ ವಿಭಾಗಡ 25 ಜೊತೆ ಎರಲು ಬಲ್ಲದ ವಿಭಾಗಡ ಇನ್ನಿತ ಕುಟ್ಟೋಡು ಪಾಲ್ ಪಡೆಯೊಂದಿಲ್ಲರೆ. 120 ಜೊತೆ ಇರಲು ಇದು ಮುಟ್ಟ ಈ ವರ್ಷದ ಉಬರ್ದ ವಿಜಯ ವಿಕ್ರಮ ಜೋಡ್ ಕಾರ್ಯಕ್ರಮ ಕೊಟ್ಟಾಡು ಪಾಲ್ ಪಡೆಯೊಂದಿಲ್ಲ. ಕರಿಣೆ ಕಮಲಾಡಿ 223 ಜೊತೆ. ಕೊಳಗೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಬಲದ ಮಲ್ಲ ಜತ್ತಿಯರ್ಲು. ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಬಲದ ಮಲ್ಲ. ಕೊಳಕ್ಕೆ 21 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರೇನೆ. 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ 2ನೇ ನಂಬರ್ ಇದೆ. 80 ಬಡಗಬೆಟ್ಟ ಬಿ 12:23 12.23. ಬಲೆ ಬಲೆ ಪಲ್ಲೆ ಪಲ್ಲೆ ಜತ್ತಿರು ತಡ ಅಡೆಗೆ ಸರಿ ಮತ್ತು ಪಲ್ಲೆ. ಹಲೋ ಒಬ್ಬು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ್ನ ಬಲದ ಬಲದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದ ಬಲ್ಲದಲ್ಲಿ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್. ವಿಜಯ ಕರೆಕ್ಟೇರು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ತರಲು. 33ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೂಟಾಡೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದ ಬಲದಲ್ಲಿ ಜತಿಯರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಇರಲು. ಬೆಳವಾಯಿ ಬಿ. ಸೆಲಾರಿಯೋ ಕಾರ್ ಒಂಜಿ ಕೆ 21 MA 4366 ಎಡ್ಡೆ ನಂಬರ್ದ ಕಾರ್ ಎಡ್ಡೆ ಜನತಾ ಅಧಿಪರ ಯಾವು ಉಲ್ಪನ ಉತ್ತದರನ್ನು ಅಲ್ಪಡ್ದನಿಗಿಲ್ದೆ ಪೊಡೈನ್. ಅಂಚನೆ ಕೆ 20 N 7842 Scorpio ಈ ರೆಡ್ ಗಾಡಿಲ ಆ ಜಾಗರ್ದನಿಗಿಲ್ದೆ ಪೊಡು. ಪ್ರಥಮ ಬಕ್ಕುವ ದ್ವಿತೀಯ ಬಹುಮಾನ ಪಡೆಯಿನ ಇರ್ಲಿನ ಮಾದ ಬುಡ್ನ್ಯಾಗ್ಲೆಗಿಲ್ಲ ಒಂಜಿ ಟ್ರೋಫಿದ ವ್ಯವಸ್ಥೆ ಮಲ್ದೇರು. ಉಮೇಶ್ ಶೆಣೇರ್ ಬೊಕ್ಕೊಂಜಿ ನಗದು ಬಹುಮಾನಲ ಉಂಡು. ಆ ನಗದು ಬಹುಮಾನ ಕೊರಡಂಡ ಪೊರ್ತುಗು ಸರಿಯಾದ ಕರಿಕಲ ಬರೋಡು, ಆ ಪೊರ್ತುಗು ಸರಿಯಾದ ಇರಲಿಲ್ಲ ಬಿಡೋಡು. ಅಂಚಿನ ಮಾದ ಬುಡ್ನಾಗಲೇ ಮಾತ್ರ ಇದಿನ ಶೀಟ್ ಮಾತ್ರ. ಅಂಚ ಕಂಬಳ ಒಂಜಿ ಪೊರ್ಲುಡ್ಲ ಮುಗ್ಯೋಡು ಪೊರ್ತುಡ್ಲ ಅವಡು ಆ ಎಡ್ಡೆ ಮಾದ ಬುಡ್ನೆಗಳಿಗೆ ಒಂಜಿ ಗೌರವಲ ಕೊರಡು ಒಂದು ಉಮೇಶ್ ಶೆಣೈರ್ನ ಅಂಚಿನ ಉಪ್ಪಿನಂಗಡಿದ ತಂಡದ ಒಂಜಿ ಪ್ರಯತ್ನ. ಶೀಲ್ಡ್ ಕಣತ್ತಾಂಡೆ ನಗದು ಕವರ್ಗೆ ಪಾಡ್ವೇರು ಬೊಕ್ಕ ಎಡ್ಡೆ ಮಾದ ಬುಡುಬನಗಲೆಲ್ಲ ಒಂಜಿ ಗುರುತಿಸಬರಂಚಿನ ವ್ಯವಸ್ಥೆ ಉಂಡು. ಅಂಚ ಮಾತ ಮಾದ ಬುಡುಬನಗಲ್ಲ ಬಹುಮಾನ ಪಡೆ ನಡೆಮುಟ್ಟ ಮಾದಲ್ಲ ಬುಡೋಡು, ಬಹುಮಾನ ಪಡೆಯಿನಗಲಿಗೆ ಮಾತ್ರ ಈ ಟ್ರೋಫಿದ ವ್ಯವಸ್ಥೆ ಉಂಡು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನ ನಂಬರ್ದ ಬಲದ ಮಲ್ಲ ಜತ್ತಿಯರ್ಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲದ ಮಲ್ಲ ಸಿ ಸಿ ಅತೆ ಬಿ. Nandalike. Surathkal Panchajanya Yogish ಪೂಜಾರನ ಬಲದ ಮಲ್ಲ ಚಾನ್ಸ್ ತರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದ ಮಲ್ಲ ವಿಜಯ ಕರಡ ಬಂದಿಪ್ಪನೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 12.83 12.83. ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿಕೋಟಿ ಆಂಡ್ರನ ಬಲದಲ್ಲೇ ಜತಿಯರ್ಲು. ಹಾ, ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿಕೋಟಿ ಆಂಡ್ರನ ಬಲದಲ್ಲಿ ಜತಿಯರ್ಲು. ಶ್ರೀ ಗೋಪಾಲಕೃಷ್ಣ ತೆಕ್ಕರದಾಗಲ್ಲ ಬಲ್ಲದ ಎಲ್ಲಿ ಜತಿಯರ್ಲು ವಿಕ್ರಮ ಕರಡಿ ಬರದಿಪ್ಪನೆ. ಅಣ್ಣ ಚಾನ್ಸ್ ತರಲಿರು ಬಲಿ. ಬೊಮ್ಮರಬೆಟ್ಟಿ ಯುವ ಬಾಂಧವರನ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಸಾವಿದರ್ನ ಬಲ್ಲುದಲ್ಲಿ ಛತ್ತಿಯರ್ಲು ವಿಕ್ರಮ ಕರೆಕ್ಟ್. ಬೆಳವಾಯಿ ಬಂಗ್ಲೆದಾಗಲಿ ವಿಕ್ರಮ ಕರೆಕ್ಟ್ ಉಲ್ಲೇರಿ ವಿಜಯ ಕರೆಕ್ಟ್ ಬೊಮ್ಮರ ಬೆಟ್ಟತೆ. ಬೊಮ್ಮರಬೆಟ್ಟು ಬಿ ಚಾನ್ಸ್ ತರಲು. ಹಾ, ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ 2ನೇ ನಂಬರ್ದ ಇರಲು ವಿಜಯ ಕರೆಕ್ಟ್ ಉಲ್ಲ. ಬೆಳವಾಯಿ ಬಂಗ್ಲೆದಾಗಲಿ ವಿಕ್ರಮ ಕರೆಕ್ಟ್ ಉಲ್ಲೇರಿ. ಕೊಡ್ತಾರೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ರಡ ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ತರಲು. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ 2ನೇ ನಂಬರ್ದೆ ವಿಜಯ ಕನ್ನಡ ಬರಂದಿಪ್ಪನೆ. ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತೋ ದಿವಂಗತ ನಾರಾಯಣ ಪೂಜಾರನ ಬಲ್ಲದಲ್ಲೇ ಛಾತಿಯರ್ಲು. ಬೊಮ್ಮರಬೆಟ್ಟು ಬಿ 12.85 12.85. ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಸಾವಿದರ್ನ ಬಲ್ಲದಲ್ಲಿ ಜತಿಯರ್ಲು. ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನ ವಿಕ್ರಮ ಕರೆಕ್ಟ್ ಬತ್ತನೆ. ಏರ್ ಬತ್ತೀರ ಅಶ್ವತ್ರೆ? ಅಣ್ಣ ಚಾನ್ಸ್ ತರಲಿರ ಬಲಿ ವಿಜಯಕರಕ್ಕೆ ಬಲಿ. ಅಣ್ಣ ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗ ಚಾನ್ಸ್ ಗಿಡೋರು ಬಲಿ ವಿಜಯಕರಕ್ಕೆ ಬಲಿ. ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಬಲ್ಲದ ಎಲ್ಲಿಯ ಜತಿಯರ್ಲು. ಪಂಜಿ ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರಣ ಇಲ್ಲದಿರಲು. ಅಣ್ಣ ಚಾನ್ಸ್ ತಗಲು ಬಲೆ ವಿಜಯಕರಕ್ಕೆ ಲೆತ್ತೊಲ್ಲೆ ಎರಳೆತ್ತೊಲ್ಲೆ ಬಲೆ. ಕಕ್ಕಪದವು ಯುವ ಬಾಂಧವರನ್ನ ಕೊಡ್ತಾರೆ. ಕಕ್ಕಪದವು ಯುವ ಬಾಂಧವರನ್ನ ಬಲ್ಲದ ಎಲ್ಲಿ ಜತಿಯರ್ಲು. ಕಕ್ಕೆಪದವು ಯುವ ಬಾಂಧವರನ್ನ ಬಲ್ಲದ ಎಲ್ಲಿಯ ಜತಿಯರ್ಲು ಕಕ್ಕೆಪದವು. ವಿಜಯಕರೆ ಕೇರ್ ಬತ್ತೀರಿ ಬೋಳದಾಗಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ತರಲು ವಿಜಯಕರೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಜಯ ಕರೆಟ್ ತಯಾರೊಂದಲೆ. ಏರಣ್ಣ ನೆಕ್ಕಿಲಾಡಿ ಮಹಾಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ಬಲ್ಲುದೆಲೆ ಜತಿಯರ್ಲು. ಹಾ, ಲಿಂಗಪ್ಪ ನಾಯ್ಕರ್ನ ನೆಕ್ಕಿಲಾಡಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ. ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ ಬಲುದೆಲೆ ವಿಭಾಗದ ಜತಿಯರ್ಲು. ಹಾ, ಚಿರಾಗ್ ನಿಖಿಲ್ ನಾಯ್ಕರ್ನ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ ಬಲದ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಬಲದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಟ್ ಬರಂದಿಪ್ಪನೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಲದ ಮಲ್ಲ 12:39. 12:39. ಅದು ಎಕಡೆ ಜತ್ತೆ ಇರ್ಲತ್ತೆ ಇಟ್ಟು ಬತ್ತನ ವಿಕ್ರಮ ಕರೆಕ್ಟ್ ಬತ್ತನೆ ಅಂದ್ ವಿಕ್ರಮ ಕರೆಕ್ಟ್ ನನ್ನ ರಡ್ಡು ಜತೆ ಜತ್ತಿ ಇರ್ಲಿಲ್ಲ ಅಲ್ತ ಬಕ್ಕ ಚಾನ್ಸ್ ಇರ್ಲು. ಸರಿ ಸರಿ. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನ ಬಲ್ಲುದೆಲೆ ಜತಿ ಇರ್ಲು ವಿಕ್ರಮ ಕರೆಕ್ಟ್. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನ ಜತ್ತಿ ಇರ್ಲು. ವಿಜಯ ಕರೆಟೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಯಾಂಡ್ರನ ಬಲದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಟ್. ವಿಜಯ ಕರೆಟ್ ತಾರೆ ಒಂದು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದ ಮಲ್ಲ ಬಲದ ಮಲ್ಲ ಇರಲು ಕರಿಣ ಕಮಲದ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯ ಕೊಳಕೆ ಇರುವತ್ತೂರು. ಬಲ್ಲದ ಎಲ್ಲಿ ಬೊಕ್ಕ ಬಲ್ಲದ ಮಲ್ಲಲ್ಲಿ ಚಾನ್ಸ್ ಬರೀಕ ಅನ್ನ ಅಡ್ಡಪಲ್ಲ ಬೊಕ್ಕ ಕನಪಲ್ಲದ ಇರಲೇನೆ ಯಜಮಾನನಾಗಲಿ. ಕಮಲದ ಸಂಪ್ರದಾಯದ ಪ್ರಕಾರ ಕರೆಕ್ಕೆ ಜಪರ ಇರ್ಲೇನೆ ಕಟ್ಟ ತಯಾರಾದ ಬರೋಡನ್ನ ಅಡ್ಡಪಲ್ಲ ಇರ್ಲೇನೆ ಚಾನ್ಸ್ ಬೆರಿಕೆ ನಾವೆರ್ದ ಮಲ್ಲ ಇರಲು ಸ್ಪರ್ಧೆಗೆ ತಯಾರಾಡೋಣ. ಆಜೇ ಕಾಲಕ್ಕೆ ಸರಿಯಾದ ಅಡ್ಡಪಲ್ಲ ಬೊಕ್ಕ ಕನಪಲ್ಲದ ಇರ್ಲೇನೆ ಯಜಮಾನನಾಗಲಿ. ನಿಖಲ್ ತಯಾರಿ ಪಡೋಣ. ಐದು ದುಮ್ಮ ನಮ್ಮ ಬಲ್ಲದ ಎಲ್ಲೇ ಬಲ್ಲದ ಮಲ್ಲ ವಿಭಾಗ ರಡ್ಡು ವಿಭಾಗದಲ್ಲಿ ಚಾನ್ಸ್ ಮುಗೀತು ದಾವಡು ಇರ್ಲೇನೆ ಯಜಮಾನನಾಗಲಿ ಸಹಕಾರ ಕೊರಡು. ಅರ್ಧ ಗಂಟೆದ ಸಮಯ ಉಂಡು ನನ್ನಲ್ಲ ಅರ್ಧ ಗಂಟೆ ಚಾನ್ಸ್ ಮುಗಿಡು ಚಾನ್ಸ್ ಮುಗಿಂಡು ಆಕಲಿ ಎರ್ಲೇನು ಕಟ್ಟು ತಯಾರಾವಡು. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನ ಬಲ್ಲದ ಜತಿಯರ್ಲು. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನ ಬಲ್ಲದ ಎಲ್ಲಿಯ ಜತ್ತಿಯರ್ಲು. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲದ ಮಲ ಜತ್ತಿಯರ್ಲು ವಿಕ್ರಮ ಕರೆಟ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಗಾಂಡ್ರನ ಬಲದ ಮಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಅಣ್ಣ ಬಲ್ಲದ ಎಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡವರು ಬಲೆ ಕರೆಗೆ ಬಲೆ ತಡಮಲ್ ಪರಂಚಿ ಕೂಡಲೇ ಬತ್ತ ತಯಾರಿ ಪಡ್ನಿಗಲ್. ಕಂಬುಲ ಅವು ನರಿಂಗಾಣದ ಕಂಬುಲ ನರಿಂಗಾಣದ ಕಂಬುಲ ಬಣ್ಣಗ ಅವು ಮಾತ ಕುಡೋರ ತಿರ್ಗದ ತೂಪುಲೇಕ ಮಲ್ತನಕಲು ಅವತ್ತ ಕಂಬುಳ ಸಮಿತಿದಕಲು ವಿಧಾನ ಸಭೆತ್ತ ಸ್ಪೀಕರ್ ಆದಿತ್ತದು ನಂಗೆ ಮಾತ್ರೆಗಳ ಮಾರ್ಗದರ್ಶನ ಮಲ್ತೊಂದು ಪುನಃ ಸನ್ಮಾನ್ಯ ಯು ಟಿ ಖಾದರ್ನ ಖಾದರ್ ನೇತೃತ್ವದ ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ಬಲಮಲ್ಲ ಜತ್ತಿಯರ್ಲು. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಬೊಮ್ಮರಬೆಟ್ಟು ಯೋಬ ಅಂತ ಬೇರೆ ವಂಜನ ಮಾಡಿದ ಬಲುದೆಲೆ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಹಲೋ. ಹಾ ಬೊಮ್ಮರ ಬೆಟ್ಟಿ ಎ ಆತೆ. ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತೇರ್ಲು. ಹಾ ಕೊಳಕೆ ಇರುವತ್ತರದಾಗಲೂ ವಿಜಯ ಕರೆಕ್ಟ್, ವಿಕ್ರಮ ಕರೆಕ್ಟ್, ಬೊಮ್ಮರ ಬೆಟ್ಟು ಎ. ಎ. ಬೊಮ್ಮರ ಬೆಟ್ಟಿ ಯೋಬ ಅಂದವೆನ್ನ ಬಲ್ಲದಲ್ಲಿ ಒಂಜಿನೇ ನಂಬರ್ದಲ್ಲಿ ವಿಕ್ರಮ ಕೊಡ್ತಾರೆ. ಕರೆಕ್ಟ್. ಕೊಳಕ್ಕೆ ಇರುವತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಬಲದ ಮಲ ಚಾನ್ಸ್ ತೇರ್ಲು. ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಕರಿಣ ಕಮಲದ ಬಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ತೀರ್ಪಾಡೇನೆ ಕೊಳಕ್ಕೆ ಇರುವತ್ತೂರು 11.60 11.60. ಅಣ್ಣ ಬಲೆ ಚಾನ್ಸ್ ಆಗಲಿ ಬಲೆ. ವಿಜಯ ಕರೆಕ್ಟ್ ಚಾನ್ಸ್ ತರಲು ಬಲೆ ಎಲೆತ್ತೊಲೆ ಬಲೆ. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಬಲ್ಲುದಲ್ಲೇ ಒಂಜಿನ ನಂಬರ್ದ ಚಾನ್ಸ್ ತೇರ್ಲು. ಏ ಆತ ಎ. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ಬಲ್ಲದಲ್ಲೇ ಒಂಜನೇ ನಂಬರ್ದೆ. ಬೊಮ್ಮರ ಬೆಟ್ಟು, ಬೊಮ್ಮರ ಬೆಟ್ಟು ಎ 13.65, 13.65. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ವಜನ ನಂಬರ್ದ ಬಲ್ಲುದೆಲ್ಲೆ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಮಾಳಕಲ್ಲೇರಿ ಎ. ಹಾ ಭರತ್ ಶರತ್ ಶೆಟ್ಟರ್ ಬಲ್ಲದ ಅಣ್ಣ ವಿಜಯ ಕರೆಕ್ಟ್ ಬಲ್ಲೆ ಚಾನ್ಸ್ ತಗೊಳ್ಳಿ ಬಲ್ಲೆ. ಒಂಜಿನೇ ನಂಬರ್ದ ಬಿಡ್ತಾರೆ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲ್ಲದಲ್ಲಿ ಒಂದನೇ ನಂಬರ್ದೆ. ಕರಿಣ ಕಮಲದ ಬಲ್ಲದ ಎಲ್ಲೇ ವಿಭಾಗದ ಬಹುಮಾನ ಪಡೆಯನೇರು ಮಾಳ ಕಲ್ಲೇರಿ ಎ 12.81 12.81. Belawai ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್. ಬೆಳವಾಯಿ ಪೇರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ಬಲ್ಲದಲ್ಲಿ ರಡ್ನೇ ನಂಬರ್ದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಜತಿ ಇರಲ್ಲ. ಹಾ ಕಕ್ಕೆ ಪದವು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಜತಿ ಇರಲು. ಕಕ್ಕೆ ಪದವು ಯುವ ಬಾಂಧವರನ್ನ ಹಾ ಹಾ ಕಕ್ಕೆ ಪದವು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಜತ್ತಿ ಇರಲು. ಹಾ ಅಣ್ಣ ಚಾನ್ಸ್ ಗಿಡೋರ ಬಲೆ ವಿಕ್ರಮ್ ಗಾರ ಗೆರಲು ಬಲೆ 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 ತಡ ಮಲ್ಪರಚಿ ಕೂಡಲೇ ಬಲೆ. ಯಾರಣ್ಣ ವಿಕ್ರಮ ಕರೆಕ್ಟ್ ನಂಬರ್ ಬಲ್ಲೆ. ಏರ್ ಬರ್ತೀರಾ ಅಶ್ವತ್ರೆ ವಿಕ್ರಮ ಗರಿಕೆ? ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಹಾ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲಿ ವಿಕ್ರಮ ಕರೆಕ್ಟುಲ್ಲ. ಬಿಳುವಾಯಿ ಪೆರಡಿ ಪುತ್ತಿ ಗೊತ್ತು ಬಿ ವಿಜಯ ಕರೆಕ್ಟುಲ್ಲ. ಹಲೋ ಓ ಟೆಂಟ್ ಎದುರು ಒಂಜಿ ಟೆಂಪೋ ಉಂತಾದರಿಗೆ ಟೆಂಟ್ ಎದುರು KA 17 AB 2125 ಗಾಡಿ. 2125 ಗಾಡಿ. KA 17 AB 2125. 2125 ಆ ಪಿಕಪ್ ಕೂಡಲೇ ದೆಪ್ಪಡು. ಆ ಪಿಕಪ್ ಗಾಡಿ ಟೆಂಟ್ ದಾಖಲೆಗೆ ಎರಡು ಪತ್ತೊಂದು ಬರಲ್ಲ ಅಪ್ಪಜಿಗೆ ಎರಡು ಪಿರಗೊಂಡು ಹರಲ್ಲ ಅಪ್ಪಜಿಗೆ ಅಂಚ ಅಡ್ಡದಿ ತೆರಿಗೆ ಅಣ್ಣೊಂದು 21 25 ನಂಬರ್ ಪಿಕಪ್ ಒಂಜಿ ಅಣ್ಣ ಚೂರು ಬರೀಕ್ ದೀಪಾರ ಕೂಡಲೇ ದೆಪ್ಪಡಾಗಲ್ಬೋದು ಕೊಡ್ತಾರೆ. ದಿನಕರ್ ಬಿ ಶೆಟ್ಟರ್ ಬಲ್ಲದೆಲ್ಲ ಎರಡನೇ ನಂಬರ್ದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ಬಿ 12.08 12.08. ವಿದ್ಯಾಧರ ಓ ಅವು ಮುಲ್ಪದ ಗಾಡಿ ಹತ್ತು ಅಂದ ಆಗ್ಲೇ ಹೊರಕ 12 ರೂಪಾಯಿ ನೋಡವು ಅಣ್ಣ 21 25 ನಂಬರದ ಒಂದು ಪಿಕಪ್ ಗಾಡಿಯನ್ನು ಅಡ್ಡ ಇಟ್ಟಿದ್ದೀರಂತೆ. ನಿಮ್ಮ ಗಾಡಿ ಹಿಂದ್ಗಡೆ ಕೋಣ ಕಟ್ಟುವ ಟೆಂಟ್ ಇದೆ, ಆ ಟೆಂಟ್ನ ಒಳಗಿರೋ ಕೋಣವನ್ನು ಹೊರಗೆ ತಗೊಂಬರ್ಲಿಕ್ಕೆ ಕಷ್ಟ ಆಗ್ತಾ ಇದೆ. 21 25 ನಂಬರ್ ಪಿಕಪ್ ಗಾಡಿಯವರು ದಯವಿಟ್ಟು ತಮ್ಮ ಗಾಡಿಯನ್ನು ಜಾಗದಿಂದ ಜರುಗಿಸಬೇಕು. ಯಾವ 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 ಈತ ಬಂದಾಗ ಒಲ್ಪ ಎತ್ತ ನಡಬೋದು ದೆಪ್ಪೋಡೆ ಗಾಡಿ ನನ್ನ ಓಲ್ಲ ದೂರದ್ದು ಟೈಲ್ಸ್ ಕೊನದ್ರಾಗಲತ್ತ. ಎಂಚ ದೂರದ್ದು ಟೈಲ್ಸ್ ಅಂಚಿನದೆಲ್ಲ ಕೊಣದ ಎರಡು ಆಬಾಸ್ ಏಟ್ ಬಂದ್ರೆ ನಂಗೆ ಬರಂದು ಬರ್ಚಿ ಬರ್ಚಿ ಇಂದು ಈತ KA 17 ಆತೆ ಒಂಜಿ ದಾವಣಗೆರೆ ಸೈಡ್ ಅಂಚಿದ ಎಪ್ಪು ಒಂದು ಕನ್ನಡ ಪಂಡ ಗೊತ್ತಾವಾಗ್ಲಿ ಯಾವ ಯಾವ ಅಂದು 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ವಿಜಯ ಕರೆಕ್ಟ್ ಉಳ್ಳರು 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ಬಲ್ಲದ ಎಲ್ಲೇ ಒಂಜಿನ ನಂಬರ್ದ ಉಂದಿಯರು. ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು. ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ ಬಲ್ಲದ ಎಲ್ಲೇ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬರಂದಿಪ್ಪನ. ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ 13.04 13.04. ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ತಯಾರು ಒಂದರ್ಲೇರೆ ಕರೀನೆ ಕಮಲದ ಬಲ್ಲದ ಎಲ್ಲಿ ವಿಭಾಗದ ಒಂಜಿನ ಓಮನ ತೀರ್ಪಡೇನೆ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಾ ಬಲ್ಲದ ಎಲ್ಲಿ ಒಂಜಿನ ನಂಬರ್ದನು 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಏನ ಬಿಯಾ ಅಣ್ಣ ಬಲದಲ್ಲಿ ಅಂಚನೆ ಬಲದ ಮಳ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಬಲಣ್ಣ ಕೂಡ್ಲ ಬಲೆ ತಡ ಮಲ್ಪರಚಿ ಕೂಡ್ಲ ಬರೋಡ್ ನಗಲು. 80 ಬಡಗ ಬಿಟ್ಟು ಎ ವಿಜಯಾಡ್ ಬೆಳವಾಯಿ ಪೆರಡು ಪುತ್ತಿ ಗೊತ್ತು ಎ ವಿಕ್ರಮ. 80 Badagabettu ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲದಲ್ಲೇ ಒಂಜನೇ ನಂಬರ್ದೆ. 80 ಬಡಗಬೆಟ್ಟು 12:26 12.26. ಮಿಯಾರು ಬಲಿಪರಮನೆ ನಮಿ ನೆಮಿರಾಜ್ ಬಲಿಪೇರ್ನ ಬಲ್ಲುದ ಮಲ್ಲ ಚಾನ್ಸ್ ತೇರಲು ವಿಜಯ ಕರೆಕ್ಟ್. ಮಿಯಾರು ಬಲಿಪರಮನೆ ನಮಿ ನೇಮರಾಜ್ ಬಲಿಪೇರ್ನ ಬಲ್ಲದ ಮಲ್ಲ ಚಾನ್ಸ್ ತೇರಲು ವಿಜಯ ಕರೆಕ್ಟ್ ತಯಾರ. ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೇರಲು. ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲ್ಲದೆಲ್ಲ ಒಂಜನೇ ನಂಬರ್ದೆ. ಕರಿನ ಕಮಲದ ಬಲದ ಎಲ್ಲಿ ವಿಭಾಗದ ಒಂಜನೇ ಬಹುಮಾನ ತೀರ್ಪಣೆಯೇ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು 12:84. ಅನ್ನೆ ಪಕ್ಕದಲ್ಲಿ ಒಲ್ಲರ್ 12:84. ಅಣ್ಣ ಕಡಂದಲ ದಾಮಣ್ಣೆ. ಹಲೋ ಇತ್ತೆ ಒಂಜಿ ಮಾದಾಪುಡ ಮನಗಲೆ ಟ್ರೋಫಿ ಉಂಡು ಅಂತ ಬಂತಂಡೆ ಅಂದು ಇತ್ತೆ ಮತ್ತೆ ಲೆತ್ತ ಬಂಡ್ರ ತಿಕ್ಕಂಡ ಟ್ರೋಫಿ ಇಜ್ಜಿ ಮೇರೆ ಕಡೆ ಬಂತೇರಿ ಲೆತ್ತ ಬಂಡ್ರ ಅಜ್ಜಿ ತಯಾರಿ ಪಡಾಗಲೆ. ಮಿಯಾರು ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೇರ್ನ ಬಲ್ಲದ ಮಲ್ಲರ್ಲು ವಿಜಯಕರ್ ಇಡ್ತಾರ ಒಂದಲ್ಲ ಕೊಡ್ತಾರೆ. ಮಿಯಾರು ಬಲಿಪರಮನೆ ನಮಿ ನೇಮರಾಜ್ ಬಲಿಪೇರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರ್ಲು ವಿಜಯಕರ್ ಇಡ್ ಬರದಿಪ್ಪನೆ. ಮಿಯಾರು ಬಲಿಪರಮನೆ 13 13 1 3 1 3. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲಿ ವಿಕ್ರಮ ಕರೆಕ್ಟ್ ತಯಾರ ಒಂದಲ್ಲ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2 ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ಬಲ್ಲದಲ್ಲಿ 2 ನಂಬರ್ದಲ್ಲೋ ವಿಜಯ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದ ಮಲ್ಲ ಚಾನ್ಸ್ ತರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬರದಿಪ್ಪನ. ಸುರತ್ಕಲ್ ಪಾಂಚಜನ್ಯ 12:24. ಹಲೋ ಪಲ್ಲೆ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಸಾವಿದರ್ನ ಬಲ್ಲುದೈಲೆ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2 ನಂಬರ್ದ ಬಲ್ಲುದೈಲೆ ಚಾನ್ಸ್ ತರಲು ವಿಜಯ್ ಕರೆಕ್ಟ್. ಏರೇರಿ ಎತ್ತೇ ಸರ್ತಿ ಗಿಟ್ಟೇರಂದು ತೋನ್ಲೆ ಅಶ್ವತ್ರೆ ಅವೇ ಒಂಚೂರು ಎಕಡೆ ಒಂಚೂರು ಸಮಸ್ಯೆ ಆದಿತ್ತು ನನಗೆ. ಆಡ ಆಡ ಅಂಚ ಬತ್ತದ ಪಂಡೇರ್ ಅವು ಇತ್ತನೇ ಸಮಯ ದಾಖಲ್ ಮಲ್ಪುಣ ಬೊಕ್ಕ ಸಮಸ್ಯೆ ನಮಕ್ ಬರ್ಪುನು ಅಂಡ ತೊಂದರೆ ಇನ್ನು ಪತ್ತೇ ಜತೆ ಇರ್ಲಿಪ್ಪುನು ಅಂದ ಅಂದ ಎಂಚಿನ ಎತ್ತನೆಲ್ಲ ಚೀಟಿ ಜದಾತ್ರ ಬಾರಿ ಮಲ್ಲದಲ್ಲ ಸಮಸ್ಯೆ ಆಬುಜಿ ಆಂಡಲಂಜಿ ಕ್ರಮ ಅಂದ್ ಬಣ್ಣ ಉಂಡತ್ತೆ ಉಂಡು ಬೊಕ್ಕ ಒರ್ಂಬ ಬಾಲ್ದಾಗೆಲ್ಲ ಕೇಂಡರ್ಡ ಏರ್ ಬತ್ತೀರಿತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2 ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತೇರಲು ವಿಜಯ ಕರೆಕ್ಟ್. ವಿಜಯ ಕರೆಕ್ಟ್ ಮಾಲಕಲ್ಲೇರಿ ಬಿ. ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಸಾವಿದೇರ್ನ ಬಲ್ಲದಲ್ಲಿ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್. ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಸಾವಿದೇರ್ನ ಬಲ್ಲದಲ್ಲಿ ಚಾನ್ಸ್ ಅಲ್ಲಿ ವಿಕ್ರಮ ಕರೆಕ್ಟ್ ಅಲ್ಲ. ಮಾಳಕಲ್ಲೇರಿ ಬಿ ವಿಜಯ ಕರೆಕ್ಟ್ ಅಲ್ಲ. ಬಲ್ಲುದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗ್ಗಿಯನ್ನು ಬತ್ತಂಡು ಮುಗ್ಗಿಯನ್ನು ಬತ್ತಣ್ಣ ಕಣಪಲ ಬಕ್ಕ ಅಡ್ಡ ಪಲ ಜಲ ನೆಜ್ ಮಾಡ್ರಗಲೆ ಒಂಜಿ ಪಲ್ದಗಲ ಕೊಂಬು ಕೇನೊಂದಿಜ್ಜಿ ತಯಾರಾದ ಬರೋರ್ಚಾ ಪಲ್ಲೆ ಪಲ್ಲೆ ಅಡಗೆ ಸರಿ ಮತ್ತೆ ಪಲ್ಲೆ ಚಾನ್ಸ್ ತರಲಂತ ತಡ ಮಲ್ಪರಜ್ಜಿ. Beluvai ಬಂಗ್ಲೆ ಸ್ಟಾರ್ ಜಾವಿದರ್ನ ಬಲ್ಲುದೆಲೆ ಚಾನ್ಸ್ ತರಲು. ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನ ಬಲ್ಲುದೆಲೆ ವಿಭಾಗದ ಚಾನ್ಸ್ ಇರಲು. ವಿಕ್ರಮ ಬರನಿಪುರ ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನ 15.82. ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಎಲ್ಲೇ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ವಿಜಯ ನಾವಿರ್ದ ಎಲ್ಲಿ ಇಬಾಗುಡು 72 ಜೊತೆ, ನಾವಿರ್ದ ಮಲ್ಲ ಇಬಾಗುಡು 23 ಜೊತೆ, ಬಲದ ಮಲ್ಲ ಇಬಾಗುಡು 10 ಜೊತೆ, ಬಲದ ಎಲ್ಲಿ ಇಬಾಗುಡು 15 ಜೊತೆ, ಒಟ್ಟಿಗೂ 120 ಜೊತೆ 4 ವಿಭಾಗದಲ್ಲಿ ಇತ್ತು ಸ್ಪರ್ಧೆ ಇಡಲ್ಲ. ಕನಪಲಾಯ್ದ ಅಂಜನ ಅಡ್ಡಪಲಾಯ್ದ ವಿಭಾಗದ ಇರಲಿಲ್ಲ ಯಜಮಾನ್ರಗಳು. 6.15 ಗಂಟೆಗೆ ಈ ಚಾನ್ಸ್ ಮುಗ್ಗಿನಾಗ ಬಲುದ ಮಲ್ಲ ಅಂಚನೆ ಬಲುದ ಎಲ್ಲಿ ಇರಲಿನ ಚಾನ್ಸ್ ಮುಗ್ಗಿನಾಗ ಕನಪಲಾಯ್ದ ಅಂಜನ ಅಡ್ಡಪಲಾಯ್ದ ವಿಭಾಗದ ಇರಲಿನ ಯಜಮಾನ್ರಗಳು 31 ವರ್ಷದ ಉಪಿಯಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕುಟ್ಟಗೂ ಸಂಪ್ರದಾಯ ಪ್ರಕಾರ ಕರಕಿ ಜಪ್ಪರ ತಯಾರಾದ ಬರಡು ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ವಿಭಾಗದ ಇರಲಿನ ಯಜಮಾನ್ರಗಳು. ಬರ್ತಾರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ರಡ್ಡೆ ನಂಬರ್ದ ಚಾನ್ಸ್ ತರಲು ವಿಜಯ ಕಂಡು ಬರೋ ನಿಪುಣ 11.70. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗಳು ಇದ್ದೀವಿ ಗಮನಿಸೋಡು. ಎಲ್ಲ ಚಾನ್ಸ್ ಕಡೆ ಬರ ಬಾಕಿತ್ನ ಎಲ್ಲ ವಿಭಾಗದ ಏರ್ಲೈನ್ ಯಜಮಾನ್ರಗಳು ಬರಡು. ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಏರ್ಲೈನ್ ಯಜಮಾನ್ರಗಳು ತಡಮಲ್ ಪಂದೆ ಚಾನ್ಸ್ ಗಿಡ ಪರ ತಾರೀಕು ಪೋಡು. ಓಡ್ತಾರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡನೆ ನಂಬರ್ದ ಬಲವಮಲ್ಲ ಚಾನ್ಸ್ ತರಲು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲುದ ಮಲ್ಲ ರಡ್ನ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರಡಿ ಬರೋ ನಿಪುಣ 11.83. ನಮ್ಮ ಕುಡ್ಲದಗಲ್ನ ನೇರ ಪ್ರಸಾರ ಉಂಡು, ಸುದ್ದಿ ಬಿಡುಗಡೆದಾಗಲ್ನ ನೇರ ಪ್ರಸಾರ ಉಂಡು. ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. 3.52 ರಿಕ್ಷಾ ಅಲ್ತೆ ದೆಪೋಡು ಗುಡ್ಸು ರಿಕ್ಷಾ ಲೆಕ್ಕ ತೋಜು ನೋವು ದೆಪೋಡು ಅಲ್ತೆ ಕೆ 19 ಎ ಈ 43.52 ರೋಡ್ ದಾಪೆ ತಿಕ್ಕಡು ಬಾರಿ ಬಂಗ ಒಂದು ಅಲ್ಪ ದಿಯಡ್ಡನಿಗಳು ಅಂದ ಇರು ಡ್ರೈವರ್ ಒಂಚಿ ಬೋತಾರ ಗೊತ್ತುಜಿ ಅಲ್ಪ ಇತ್ತಡ್ಡವರ ದೆಪ್ಪಲೇವಿನ್ ಬೋಡ್ತ ಜಾಗುಂಡು ಹಂಚಿಕೊಂದಿಲೆ ಇತ್ತ ಏರ್ ಬರ್ತಾರೆ ಚಾನ್ಸ್ ಕೊಳಕೆ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಓ ವಿಕ್ರಮ ಕರೆಕ್ಟ್ ಬರ್ತಾರೆ. ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಕಲ್ಲೇರಿ ಪಂಜಿಕೋಡಿ ಗುತ್ತು ದಿವಂಗತ ನಾರಾಯಣ ಪೂಜಾರಿ ಇಲ್ಲದೆ ಇರಲು ಪಂಜಿ ಕುಡಿಯಲು ಗೊತ್ತು ಪಂಜಿ ಕುಡಿಯಲು ಗೊತ್ತು. ಹಾಂ ಹಾವು 12.98. ನೆಕ್ಕಿಲಾಡಿ ಮಹಾಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ಪಲ್ಲುದ ಎಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ವಿಕ್ರಮ ಕರೆಕ್ ಏರ್ಲಜ್ಜ ಏರ್ಲಜ್ಜ ಅಣ್ಣ ನಿಕ್ಲಿ ವಿಕ್ರಮ ಕರೆಕ್ ಬಲೆ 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 ಒಂಜಿ ಜೊತೆ ಇರಲು ಈ ಕರೆಕ್ಟ್ ಗಿಡನ ಒಂಜಿ ಜೊತೆ ಇರಲಿ ಆ ಕರೆಕ್ಟ್ ಗಿಡ ಒಂದು ಬೋಡು ಗಿಡ ಹೊಡುದು ಬಂಡ ಕನಪಲಾಯ್ದಾಗ್ಲಿಲ್ಲ ಅಡ್ಡಪಲಾಯ್ದಾಗ್ಲಿಲ್ಲ ಸಮಯ ಕೊಡ್ತಾ ಅಂದಂದು ಆ ಸಮಯ ಒಂದು ಬತ್ತಂದ್ರೆ ಬೊಕ್ಕ ಹಾಕುಲ್ಲ ಬರ್ವೇರಿತ್ತೆ ಆತ ಪೊರ್ತಕ್ಕೂ ಚಾನ್ಸ್ ಮುಗೀತು ಕೊರಡು ಅತ್ತ ಅತ್ತ ನೆಕ್ಕಿಲಾಡಿ ಮಹಾಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ಬಳುದೆಲೆ ಚಾನ್ಸ್ ತರಲು. ನೆಕ್ಕಿಲಾಡಿ ಮಹಾಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ಬಲುದೆಲೆ ವಿಭಾಗದ ಚಾನ್ಸರ್ಲು ವಿಜಯ ಕರಡ್ ಬರೋ ನಿಪುಣ ನೆಕ್ಕಿಲಾಡಿ 13.31. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶಾಚಾರ್ಯನ ಬಲ್ಲದಲ್ಲೇ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ರಾಜಯೋಗ ಸರಪಾಡಿದಾರನ ಮಾತ ಧ್ವನಿ ಬೆಳಕುದ ವ್ಯವಸ್ಥೆ. ಈ ಭಾಗಡು ಅನೇಕ ಕಂಬಳ ಕುಟ್ಟುಲಡೆ ಧ್ವನಿ ಬೆಳಕು ಇತ್ಯಾದಿ ಸೌಲಭ್ಯ ಕೊರ್ಪುನಾರ್ ಸರಪಾಡಿದ ರಾಜಯೋಗ. ಕಲ್ಲಡ್ಕದ ಸಾಲಿಯ ಅಂದಕಲ್ನ ಸಾಮಿಯಾನ ಪನ್ಪುಂದಾಯ ಬಂಡ ಎಲ್ಲ ಮುಟ್ಟ ಮಾತ ವ್ಯವಸ್ಥೆ ಎಲ್ಲ ಸರಿಗಟ್ಟಿ ಇಪ್ಪೋಡು ಅಂಚ ಅಗ್ಲೆಗ್ಲ ಪ್ರಾಸಸ್ಯ ಉಂಡು. ಕಂಬ್ಳೋಡು ಮಾತೆರಿತ್ತನಾಗ ಅಗುಲ್ಲ ಇಪ್ಪೋಡು ಬುಡ್ದು ಬರೆಜ್ಜಿ ಅತ್ತ ಏನೇ ಕಣ್ಣ ಅಗತ್ಯ ಬಂದು ಲೆಪ್ಪುನಗ ಬರೋಡು. ಮುಖ್ಯವಾದ ಧ್ವನಿ ಬೆಳಕು. ಧ್ವನಿ ಇಜ್ಜಿಡ ಪಾತೇರ್ನ ಕೇರುಜಿ ಬೆಳಕು ಇಜ್ಜಿಡ ತೂವರೆ ಅಪ್ಚಿ. ಹಾ ಅಲ್ಲ ಕಳಪಲ ಇದಾಗಲು ಬತ್ತೇರಿಗೆ ಓ ಚಾನ್ಸ್ ಆಗಲು ತಡಮಲ್ಪರಜ್ಜಿ ತಡಮಲ್ಪರ ತಡಮಲ್ಪರಜ್ಜಿ ಇಜ್ಜಿ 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 ಅನ್ನ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ಈ ಭಾಗದ ಚಾನ್ಸ್ ಗಿಡ ಪರ ಬಾಕಿತ್ನಾಗಲು ದದೀದ್ ಸಾಕಾರ ಕೊರಡು ಸಾಕಾರ ಕೊರಪುನ ಬಂಡ ತಡಮಲ್ಪುನತ್ತು ಅದೇ ಸುದರ್ಶನ್ ರೇ ಸಾಕಾರ ಬಂಡ ಬೇಗ ಬರೋಡು ಒಂದು ಲೆಕ್ಕ ಜಾಗ್ರತೆ ಮಲ್ಪೋಡು ಬಂಡಲ್ಲ ಬುಡ್ನಾಗ ತಡಮಲ್ಪುನತ್ತು. ಅಣ್ಣ ನಿಗುಲ್ ದೂರ ಪತ್ತೊಂದು ಬೈನೊಂದು ಪುಡ್ತಾರೆ. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶಾಚಾರ್ಯನ ಬಲ್ಲದಲ್ಲಿ ಚಾನ್ಸ್ ತೇರಲು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನ 15:03. ಕಕ್ಕೆಬದ ಯುವ ಬಾಂಧವರ್ಲ ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟ್ಯಾನ್ ರಡ್ಡು ಪಾಲ್ದಾಕಲು ಬಲ್ಲುದ ಇಲ್ಲೇ ವಿಭಾಗಡು ಚಾನ್ಸ್ ಕಿಡೋರು ಬಾಕಿ ಉಂಟು ಬರೋಡ್ ನಿಕ್ಲೆ ಕೂಡ್ಲೆ ಬರೋಡು ಕೂಡ್ಲೆ ಬರೋಡು. ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗಡು ಏರು ಬಾಕಿ ಇಲ್ಲರು ಅಂತ ಐನಾತ್ ಬೇಗ ಬರೋಡಣ್ಣ. ನಂದಳಿಕೆ ದಕ್ಕಲ ಚಾನ್ಸ್ ಕಿಡೋರು ಬಾಕಿ ಉಂಟು ಕರೆಕ್ಟ್ ಉಳ್ಳೇರಾಗಲು ಅಂದು ಉಳ್ಳೇರಾ. ಇಚ್ಲಂಗೋಡ್ದಾಗಲು ಬರೋಡು ಚಾನ್ಸ್ ಕಿಡೋರು ಅಕಲು ಒಳ್ಳೇರು ಗಡುಬಾಡು ಮನೆ ತಗಲು ಉಳ್ಳೇರಾ. ಓ ಓ ಬೋ ಇಚ್ಲಂಗೋಡು ಗಡು ಮಾರು ಮನೆ ತಗಲು ಉಳ್ಳೇರಾ ಉಳ್ಳೇರು ಉಳ್ಳೇರು ಉಳ್ಳೇರಾ ಅಕಲು ಒಳ್ಳೇರು. ಓಮಿನಿ ದೆಪ್ಪಲೆ ಅಲ್ತು ಬಿಡ್ಚ ಹೋಯ್ತೆ ಆ ಓಮಿಂದಾರ್ ಪಟಕ್ಕ ಬರ್ತೀರವೇ. ಓಮಿಂದಾರ್ ಬತ್ತೇರಿ ಪುತ್ತೂರ್ದಾರ್. ಓವಣ್ಣೊಂದು ಒಂಜಿ ಪುದಾರಿಜ್ಜಿ. ಓ ಪುದಾರಿಜ್ಜಿ ಪುದಾರಿಜ್ಜ ಇಜ್ಜಿ. ಅಣ್ಣ ಗೇಟ್ದ ಜವಾಬ್ದಾರಿ ತಕ್ಕಲೆ ಇರಲ್ಲ ಇಜ್ಜಾರಲ್ಪ ಏರ ನಾವು ದಾದೆ ಒಂದು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರಲು ವಿಜಯ ಕರೆಕ್ಟ್. ಅಣ್ಣ ಒಂಜಿ ಗೇಟ್ದ ಜವಾಬ್ದಾರಿ ತಕ್ಕಲೆ ಏರ್ಲ ಇಜ್ಜಾರ ಅವಳು ಒಂದು ದಾದೆ ಗೇಟ್ ಬಂದ್ ಮಲ್ಪಲಿ ಚಾನ್ಸ್ ತೇರಲು ಮಾತ್ರ ಉಳಾಯ್ ಬಿಡ್ಲಿ. ಇತ್ತ ಚಾನ್ಸ್ ಅವರ ಮುಗ್ಗಿನ ಬಿಡ್ಚಾ ಅಣ್ಣ ಈರೊಂದು ಬರಿಟ್ ಬಾಲ್ ಅಣ್ಣ ಕರೆತ ಬರೀ ಓಪನರ್ ಚಾನ್ಸ್ ಅವರ ಮುಗಿಪಿಲೆ ಬೊಕ್ಕದಪುರ ಬೊಕ್ಕ ತೂಕ ಒಂದು ರವೀಂದ್ರ ಅಣ್ಣ ಮೂಲು ಗೇಟ್ದ ಅಲ್ಪ ಏರ್ಲ ವ್ಯವಸ್ಥೆ ಗಿಜ್ಜೇರು ಏರ್ಲ ಇಜ್ಜಾರ ಮೂಲು ಒಂಜೊಂಜಿ ಪಾಲ್ದಾಕಲು ಇತ್ತ ಬರೋಂದುಲ್ಲ ಇತ್ತೆ ಒಂಜಿ ನಾಡ್ದ ನಾಡ್ದಾಕುಲ್ಲ ಬತ್ತೊಂದು ಬೈದೇರಿ ಏರು ದಾದ ಅಂದ್ ಬರೋ ಹೊರ ಚಾನ್ಸ್ ಮುಗ್ಯಾಡು ಬೊಕ್ಕ ಕರಪಲ ಇದಾಗ ಅಡ್ಡಪಲ ಜಾಪುಡ್ಗ ಐಡು ಬೊಕ್ಕ ದಾಲ ಇತ್ತನ ತೂಕ ರವೀಂದ್ರಣ್ಣ ಓ ಆ ವಿಜಯ ಕರೆತ ಬರಿಟ್ ಬರಿ ಅಲ್ಪ ನಡತೊಂದು ಬರೋಂದುಲ್ಲ ಯಾರೊಂದು ಬರಿಯ ಬೋಡು ಚಾನ್ಸ್ ಇರಲಿಲ್ಲ ತಯಾರು ಬರ್ತನ ಮೂಲು ಓ ಅವೇ ಬಂದ್ಬಿಡ ಹೆಂಗಲ್ಲ ಗೇಟ್ ಜವಾಬ್ದಾರಿ ಇದ್ದಿಂದ ಇಂಚನೆ ಎಂದು ಇದಕ್ಕೆ ತಯಾರು ಬನ್ನಿ ಬರ್ರೆ ಇಲ್ಲದ ಬಾಕಿಲ್ ಹೋಪನ್ ಉಂಡು ಮಣ್ಣ ಪೂರ ಪೊಗ್ಗುನೇಣ ಅಂಚ ಬಲ್ಯ ತಾವು ಓ ಓ ನಮ್ಮ ಸಾರಥ್ಯನ ವಹಿಸೋಣ ಹಾಂ ಹಾಂ ಅಂದು ಬತ್ತೇರು. ಹಾಂ, ಕುಟುಂಬ ಸಮೇತ ಈ ಕಂಬಳನು ವೀಕ್ಷಣೆ ಮಲ್ಪರೆ ಬತ್ತೇರು. ಹೊರ ಹಾಂ ಅಶೋಕ್ ಕುಮಾರ್ ರೈಕಲ್ ಅವರು ಜೋರದ ತಾಟಿ ರಾಜಧಾನಿ ಬೆಂಗಳೂರುಗಳ ನಮ್ಮನ ಕಮಲಕುಟನ್ ಕೊನೆಯಿನಾರು ನಮ್ಮನ ಈ ಊರದ ಪೆರ್ಮೆದ ಶಾಸಕರು ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್. ಅಲ್ಲ ಯಾರು ಬರ್ತಾರೆ? ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತೇರ್ಲು ವಿಜಯ ಕರೆಕ್ಟ್ ಅಂದೆ. ವಿಕ್ರಮಗರ ಕೇರು ವಿಕ್ರಮ ಕರೆಕ್ ಏರ್ಲಜ್ಜಿ ಏರ್ಲಜ್ಜಿ ಬಣ್ಣದಾನಜ್ಜಿ ಒಂಜೇ ಪಾಲ್ದ ಮೂಜಿ ಜೊತೆ ಏರ್ಲು ಕರೆಕ್ಟ್ ಉಲ್ಲ. ಹಾಂ ಅಲ್ತು ಬೊಕ್ಕ ಒಂಜಿ ಇಚ್ಚಲಂಗೋಡು ತಕ್ಲು ಉಳ್ಳೇರು ಅಕ್ಲೆಗ್ ವಿಜಯ ಕರೆನೇ ಅವಡಿಗೆ ಖಾಲಿ ಉಂಡು ಬೇತೆ ಏರ್ಲ ಬರ್ಪೇರು ಅಡಿಗೆ ತಾವು. ಓ ವಿಕ್ರಮಕರ ಖಾಲಿ ಉಂಡು ಬಂದು ಗೇಟ್ ಓಪನ್ ಬಂದು ಬರೋ ಒಂದು ಇಪ್ಪಿರಿ ಇರ್ಲ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತೇರ್ಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದ ಬಲ್ಲಮಲ್ಲ ವಿಭಾಗದ ಚಾನ್ಸರ್ಲು ನಂದಳಿಕೆ ಎ 11:37. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆಯನ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಜಯ ಕರೆಕ್ಟ್. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವಣ್ಣೆ ಅವರ ಕೇಶವಣ್ಣೆ ಈ ತಾರೀಕು ಬರೋಡಣ್ಣ, ಇದೀಗ ಅರ್ಜೆಂಟ್ ಬರೋಡು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವಣ್ಣೆ ಈ ಕಂಬಳದ ಮಲ್ಲ ಜವಾಬ್ದಾರಿ ಪುನರ್ ಕೇಶವ ಭಂಡಾರ್. ಅಣ್ಣ ಕಕ್ಕೆ ಬದವದಕ್ಕಲ ವಿಕ್ರಮ ಕರೆಕ್ಟ್ ಕಕ್ಕೆ ಬದವ ಪುಕ ಓ ಇತೇರ್ ಬತ್ತೇರಿಗೆ ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟ್ಯಾಂಡ್ರನ ಬಲದಲ್ಲಿ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್. ಇಚಲಂಗೋಡು ಗಡುಪಾಡು ಮನೆ ಜಾಕೀರ್ ಅಣ್ಣ ಜಾಕೀರ್ ಬಲೆ ಮರೋಡಿ ಜಾಕೀರ್. ಅಣ್ಣ ಗೇಟ್ದ ಜವಾಬ್ದಾರಿದಾರ್ ಒಂದು ಪತ್ತೊಂಬಲಿ ವಾ ಏರು ಉಲಾಯ್ ಬರ್ಪುಣದ ಎಂಚ ಗೊತ್ತಾಪುನಿಕ್ಲಿಗ್ ಲಿಸ್ಟ್ ಪತ್ತೊಂದ್ಲೇತ. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆಯರ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆಯರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ತೇರ್ಲು ವಿಜಯ ಕರಡು ಬರಂದಿಪ್ಪುನ ಇಚಲಂಗೋಡು ಗಡುಪಾಡು ಮನೆ 13:86. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಜಯ ಕರೆಕ್ಟ್. ಹಾಂ ಬಲ್ಲುದ ಎಲ್ಲಿ ವಿಭಾಗಡು ಒಂಜಿ ಜೊತೆ ಬಲ್ಲುದ ಮಲ್ಲ ವಿಭಾಗಡು ರಡ್ಡು ಜೊತೆ ಚಾನ್ಸ್ ಅಂಡಾಡೆ ಮುಗ್ಯುಣತೆ. ಹಾಂ ರಡ್ಡು ಜೊತೆ ಉಳ್ಳೇರ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟ್ಯಾನ್ ಉಡುಪು ಜರತೆ ಕಕ್ಕೆ ಬದಾವದಾಗಲು ಬರ್ತಾರ ಅಯ್ಯೋ ಬಾಂಧವೇರು. ಓ ಕಕ್ಕೆ ಬದಾವು ಕಕ್ಕೆ ಬದಾವು ಯೋ ಬಾಂಧವೇರು ನಕಲು ಬರೋಡು ಅಣ್ಣ ಕೂಡಲೇ ಬರೋಡು ನಿಕಲು. ಒರಿಯೋ ಬಾಂಧವ ಮೂಲುಲ್ಲಿ ಅಣ್ಣ ಕಕ್ಕೆ ಬದ ಯುವ ಬಾಂಧವರು ಅಣ್ಣ ಚಾನ್ಸ್ ಗಿಡವರ ಬಲೆ ನಿಗಲು ಕೂಡಲೇ ಬಲೆ. ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿಕೋಟಿ ಅಂಡ್ರನ್ನ ಬಲುದಲ್ಲೇ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ನನ್ನಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲ್ಲಮಳ ಚಾನ್ಸ್ ತರಲು. ನನ್ನಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದ ಬಲ್ಲಮಳ ಚಾನ್ಸ್ ತರಲು. 14:68 ನಂದಳಿಕೆ ಬಿ. ನಂದಳಿಕೆ 12:25. ಅಣ್ಣ ಕಕ್ಕೆ ಬದವು ದಕ್ಕಲು ಚಾನ್ಸ್ ಗಿಡ ನಡ ಕೂಡಲೇ ಬಲೆ. ಕಕ್ಕೆ ಬದವು ಯುವ ಬಾಂಧವೇರು ಬಲೆ ಬಲೆ ಕೂಡಲೇ ಬಲೆ. ಹಲೋ ಓ ಕನಪಲ ಎಂಚಿನ ಅಡ್ಡಪಲ ದಕ್ಕಲು ಬರ್ತಾರಾ? ಬರ್ಪೇರಿತ್ತೆ ಬರ್ಪೇರು ನಿಗಲು ಮುಗಿಪುಲಿ ಬಹುದೇರು ಒಂತೆ ಬಹುದೇರು ಬಾಕಿ ದಕ್ಕಲು ಬರುವೇರು. ಚಾನ್ಸ್ ಒಂದು ಮುಗಿತುಕೊರ್ಲಿ. ಚಾನ್ಸ್ ಒರಿ ಗಿಡ ಒಂದು ಪೋಯಿನಾರು ಬರೋಡು. ಹಾಂ ಬೊಕ್ಕ ಒಂಜಿ ಪಾಲ್ ದಕ್ಕಲು ಚಾನ್ಸ್ ಗಿಡವರ ಕರೆಕ್ ಬರೋಡು. ಬತ್ತೀರಾ ಒಂದೇಟ ಗಿಡವರ ಆಯ್ತಾ? ಬಲೆ ಬಲೆ ಅಪಗಂಡ. ಹಲೋ ಓ ವಿಜಯಕ ಎರಡು ಜಾಪುಡುವ ಜಿತ್ತೆ ಬುಡ್ಪ ಇತ್ತಾರೆ ಬರೋಡು. ಬತ್ತೀರು ಬತ್ತೀರು ಬತ್ತೀರಾ? ಹ್ಮ್ ಪಟಕ್ಕ ಬಿಡೋಡು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನೇ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಹಾ ಅಣ್ಣ ಕಕ್ಕೆ ಬದವು ಯುವ ಬಾಂಧವೇರು ಅಣ್ಣ ಬಲ್ಲದಲ್ಲಿ ವಿಭಾಗದ ನಿಗಲ ಚಾನ್ಸ್ ಗಿಡವರ ಬಾಕಿ ಉಂಟು. ಗಿಡವರ ನಡ ಕೂಡಲೇ ಬರೋಡು ನಿಗಲು. ಚಾನ್ಸ್ ಗಿಡವರ ಬತ್ತಿಜೇರ್ನಾಂಡ ಮಂಜೊಟ್ಟಿ ತೇರ್ಲೆ ಜಬ್ಬುಡುವ ದಯದಿದ್ದು ಗಮನಿಸಲನ್ನ ಚಾನ್ಸ್ ಗಿಡ ಪರಿಯರ್ ಬಾಕಿ ಉಂಡಾಗಲು ಕೂಡಲೇ ಬರಡು. ಕಕ್ಕೆ ಬದ್ದ ಯುವ ಬಾಂಧವೇರ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿ ನಂಬದೇರ್ಲು. ಬತ್ತೇರಾ ಮಗಳು? ಅಕುಲು ಬತ್ತಿಜೇರು. ಕಕ್ಕೆ ಬದ್ದಾದಗಳು ಬತ್ತೇರಾ? ಅಕುಲು ಬತ್ತಿಜೇರು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜು ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು 11:68. ಏರ್ಲ ಉಳ್ಳರ ಏರ್ಲ ಜಡ್ಡ ವಿಜಯ ಕರಕೇರೆಲ್ಲ ಬಿಡೋಡ್ಚಿ. ಅಡ್ಡಪಲಾಯ್ತ ಕನಪಲಾಯ್ತ ಜಪುಡುವೇರು. ಕಣಪಲ ಇದಿರ್ಲು ಅಂಚನ ಅಡ್ಡಪಲ ಇದಾಗಲಿ ಕರೆಕ್ಟ್ ಜಪ್ಪರ ನಿಗಿಲಗಿ ಲೆಚ್ಚು ಪಣದಾತ ನನ್ನ ಬಾರಿ ಪೊರ್ತು. ಹಲೋ. ಹಾಂ. ಅಲ್ಬೊಂಜಿ ಕಕ್ಕೆ ಪದವು ಯುವ ಬಾಂಧವರನ ಎರ್ಲು ಗಿಡಾಯರ ಹಾಂ ಚಾನ್ಸ್ ಗಿಡಾಯರ ಉಂಡು. ಆವಡೆ. ಎರು ಪತ್ತೊಂದು ಬರೋಡಂದಾಂಡ ಅಲ್ಲೊಂಜಿ ವಾ ಅಲ್ಲೊಂಜಿ ಪಿಕಪ್ ಅಡ್ಡ ದೀತರ ಟೆಂಟ್ದ ಎದುರುಡು. They ಅವಳ ದಾವಣಗೆರೆ ಪಿಕಪ್ಪು ಕೆ 17 AB 21 25 ಒಂದು ಪಿಕಪ್. ಆ ಪಿಕಪ್ ಅನ್ನು ತೆರವುಗೊಳಿಸಬೇಕು ಆದಷ್ಟು ಬೇಗ. ಈಗ ಆ ಪಿಕಪ್ ತೆಗಿತಾರೆ, ಇಲ್ಲದ್ರೆ ಪಿಕಪ್ನಲ್ಲಿ ಹಾಕೊಂಡು ಬನ್ನಿ. ಹಾಗಾದರೂ ಮಾಡುವ ತಡಾಂಡ. ಹಲೋ. ಓ ಓ ವಿಕ್ರಮ ಕರೆಕ್ಟ್ ಗಿಟ್ಪಾಡು ಚಾನ್ಸನ್ ವಿಜಯ ಕರೆ ವೀರ ಕರೆಕ್ಟ್ ಎಂಗ್ಲಿ ಇರ್ಲಿ. ಅವು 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 ಇತ್ತನಿಕಲ ಕಣಪಾಲ ಅಡ್ಡ ಬಲ ಜಪ್ಪಡ್ಲಿ ಅಕ್ಲು ಬಕ್ಕ ಗಿಡ ಬೇರು. ಹಲೋ. ಅಲ್ಲ ಬನ್ನಿ. ಕಕ್ಕೆಪದ ಯುವ ಬಾಂಧವರ ಬಲದಲ್ಲಿ ಚಾಂತೇರ್ಲು ವಿಕ್ರಮ ಕರೆಕ್ಟ್. ಹಾಂ ಕಕ್ಕೆಪದ ಯುವ ಬಾಂಧವರನ್ನ ಚಾನ್ಸ್ ದಿರ್ಲು ವಿಕ್ರಮ ಕರೆಕ್ಟುಲ್ಲ ಅಂಚನೆ ಕಣಪಲ ಆಟ ಬಲ ಕಡೆ ತಯಾರಾದಿತ್ತನ ಕರೆಕ್ಟ್ ಜಪರ ತಯಾರಾದ ಬರೋಣ ಬಾರಿ ಪೊರ್ತಾಂಡೆ ಕತ್ತಲೆಡ್ದು ಮುನ್ನಿಗೆ ಒಂಜಿ ನಿಶಾನಿಗೆ ನೀರು ಪಾಡು ನಂಚಿನ ಒಂಜಿ ಪೊರ್ಲು ತೂಡೆಂಗಿಲ್ ಮಾತ. ನಮಸ್ತೆ ನಮಸ್ತೆ ನಮಸ್ತೆ. ಕಣಪಲಾಯಿ ತಗಿಲ್ಲ ಕಣಪಲಾಯಿ. ಕಕ್ಕೆ ಪದವು ಯುವ ಬಾಂಧವ್ಯರನ್ನ ಬಲದೆಲ್ಲ ಚಾಂತೇರ್ಲು. ಕಕ್ಕೆ ಪದವು ಯುವ ಬಾಂಧವ್ಯರನ್ನ ಬಲ್ಲುದೆಲ್ಲ ಕಕ್ಕೆ ಪದವು ಯುವ ಬಾಂಧವ್ಯರನ್ನ ಕಕ್ಕೆ ಪದವು 1383 1383. ಅಣ್ಣ, ಗೇಟ್ ಬಂದ್ ಮಾಡ್ರಿ ಅಲ್ಪ. ಕರೆತ್ತ ನಿಶಾನಿದಾಗಲೇ ಜಾಗ್ರತೆ ಮಲ್ತಲೆ ಕಣಪಲಾಯದ ಏರ್ಲು ಕರೆಕ್ಕೆ ಜತ್ತನ ಹಿಡಿದು ಬೊಕ್ಕ ದಾಲ ಮಲ್ಪ ರಾಬಜಿ ಇದನ್ನ ಪವನ್ ಅಂತ ರೆಡಿ ಮಲ್ದಿಲೆ ಆತೆ ಆತೆ. ಹಲೋ. ಓ. ಆಗಲಿ ಓ ಆತು ದಾದ ದಾಲೇಜಿ. ಪಡಕ ನಮ್ಮ ಆತೆ ಆತೆ. 31ನೇ ವರ್ಷ ಸಹಸ್ರಲಿಂಗೇಶ್ವರ ದೇವರಿನ ಸಾನ್ನಿಧ್ಯ ಆಶೀರ್ವಾದ ಅಂಚಿನ ಈ ಜಾಗದ ಪೂರ್ವ ದೈವದೇವರನ್ನ ಪ್ರಾರ್ಥನೆ ಮಲ್ತದೆ ಪ್ರಸಾದನು ಕರೆಕ್ ಪಾಡ್ದು 31ನೇ ವರ್ಷದ ಕಂಬಳೋತ್ಸವ ಈ ಕ್ಷೇತ್ರದ ಪುತ್ತೂರು ಕ್ಷೇತ್ರದ ಶಾಸಕರಿ ಕಂಬಳಗೋಸ್ಕರ ಅಹೋರಾತ್ರಿ ಹೋರಾಡ್ದು ತುಳು ಭಾಷೆಗೋಸ್ಕರ ಹೋರಾಡಿನಂಚಿನ ಜನಪ್ರಿಯ ಶಾಸಕರಾಯಿನ ಸನ್ಮಾನ್ಯ ಶ್ರೀ ಅಶೋಕ್ ಕುಮಾರ್ ರೈಕಲ್ನ ಮಾರ್ಗದರ್ಶನ ನೇತೃತ್ವ ನಡಪುನಂಚಿನ 39ನೇ ವರ್ಷದ ಕಂಬಳೋತ್ಸವದ ಈ ಪೊರ್ಲುದ ತಂಪು ಗಾಳಿ ಬೀಜಿನ ಪೊರ್ತುಡು ಕಣೆಪಲಾಯ್ದಿರಲಿಲ್ಲ ಅಡ್ಡಪಲಾಯ್ದಿರಲು ಕರೆಕಿ ಜಪ್ಪುನ ಪೊರ್ತು ಬ್ಯಾಂಡ್ ದಾಗಲ್ ನಿಖಲ್ ರೆಡಿ ಆಲಣ್ಣ ರೆಡಿ ಆಲೆ ನಿಖಲ್ ಅಗಲ್ ಪೂರ ಬರ್ನೆಟ ಕಾಪರಾಬಜಿ ಅಣ್ಣ ಕಣಪಲಾಯ್ದಾಗಲ್ಲ ಅಡ್ಡಬಲಾಯ್ದಾಗಲ್ಲ ಕಟ್ಟದಿತ್ತು ತಯಾರಾದ ಬರೋಣ ನಿಖಲ್. ಆಜೆ ಕಾಲಕ್ಕೆ ನಿಖಲಕ್ಕೆ ಸಮಯ ಕೊಡ್ತನು ಆ ಜರಾಣ ಕಣಪಲಾಯ್ದ ನಿಶಾನಿದ ನೀರು ತೂಪುನ ಕ್ಲಿಯರ್ ನೀರು ತೂಪುನ ಕ್ಲಿಯರ್ ಅಗಲ ಪುದಾರಪ್ಪ ನೋಡು ಎಂಗ್ಲಿಗೆ ಜನ ಏರಿಂದ ಅವಡು ಕಣಪಲಾಯ್ದ ಏರು ಜಪ್ಪುನಾಗ ನಿಶಾನಿದ ನೀರು ತೂಪುನಾಗಲಿ ಏರಿಂದ ಅವಡು ಚುರುಕು. ಪುದಾರ್ ಬರೆಪ್ಪ ನಗಲು ಅಡಗೆ ಪೋಲಣ್ಣ ಯಜಮಾನರ ನಗಲು ಕಣೆಪಲಾಯಿ ಪಂಡ ಕಂಬಳ ಕ್ಷೇತ್ರದ ಅತ್ಯಂತ ಹಿರಿಯ ವಿಭಾಗ. ಒಂಜಿ ಕಾಲುಡು ಕಣೆಪಲಾಯಿಲ ಬಲ್ಲುದೇರ್ಲು ಮಾತ್ರ ಇತ್ತನ ದಿನ ಕುಲಿತ ಒಂಜಿ ಊರುಡ್ದು ಬೊಕ್ಕೊಂಜಿ ಊರಿಗೆ ಹೋದು ಆ ಗುತ್ತು ಮನೆತನದ ಕಂಬಳಲೆಡು ಇರ್ಲೇನು ಗಿಡ್ತದೆ ಬಹುಮಾನ ಪಡನಗಲ ದುಂಬುದ ಕಾಲುಡು ಮರತೇರು ಕೂಡ ನುಗ್ಗಕ್ಕೂ ಬರ್ರಜ್ಜಿ ಕಣಪಲಾಯ್ದ ಕೂಟೋಡು ಕಣಪಲಾಯಡಿಗೆ ಒಗ್ಗಿರ್ತಾನೆ ಇರಲೇನು ಕೂಡ ಬಲ್ಲು ಕೊನವರಲ್ಲ ಹೆಜ್ಜೆ ಅತ್ಯಂತ ಹಿರಿಯ ವಿಭಾಗ. ಕಣಪಲಾಯದ ನಿಯಮ ಪ್ರಕಾರ ಆಜರ ಕೋಲು ಏಳರ ಕೋಲು ನಿಶಾನಿಗೆ ಏತು ಜೊತೆ ಎರಲು ನಿಶಾನಿಗೆ ನೀರು ಪಾಂಡಲ ಆಯಾ ವಿಭಾಗದ ಬಹುಮಾನ ಕೊರಡು. ಏಳರ ಕೋಲುಗು 4 ಜೊತೆ ನೀರು ಪಾಡಿ ಎರಡಲ್ಲ 4 ಜೊತೆ ಕಿಲರ್ ಅಡ್ಡಾಡ್ ಪವನ್ ಕೊರಡು. ಆಜರ ಕೋಲು ನಿಶಾನಿ ಪಾಡಿನಾಗಿಲಗಿ ಏತು ಜೊತೆ ಪಾಡಿರಲ್ಲ ಆತ ಜೊತೆಗೆ ನಿಗದಿತ ಬಹುಮಾನ ಕೊರಡು. ಒಂದು ಕಣಪ್ಪಲಾಯ್ಡು ಮಾತ್ರ ವಿಶೇಷ ಇಪ್ಪುನಂಚಿನ ಗೌರವ ದಾಬಂಡ ಎಂಕ ನೆನಪರ್ಪು ನಳದಂಗಡದ ಕಂಬಳಡಿ ಕಂಕಣ ರಾಮಪ್ಪ ಪೂಜಾರರು ಅದನ್ನ ರಡ್ಡಿ ಜೊತೆ ಇರಲೇನು ಜಪಡಯ್ಯರು ಕರೆಕ್ಟ್ ಜಪಡನಾಗ ಬತ್ತೀರಿ ಕಡಂಬೆರೆ ಎನ್ನ ಈಯರು ಕಣಪ್ಪಲಾಯ್ಡು ಗಿಡ್ದನಯ್ಯರು ಆಯನ ಹಿಡ್ದಾತ್ರ ಎನ್ನ ಬಲ್ಲುದೇರು ಕೂಡ ಬಹುಮಾನನೇ ಮುಖ್ಯ ಅನ್ನ ಪರಿಸ್ಥಿತಿ ಪರವಾಗಿ ಕಂಬಳೇ ಕಂಬಳ ತನ್ನದೇ ಆಯನ ಕೆಲವು ನಿಯಮಗಳು ಶ್ರೇಷ್ಠವಾದ ಗೌರವ ಕಣಪರಾಯಗಳಿಗೆ ಹಾಜರ ಕೋಲು ನಿಶಾನಿಗೆ ನೀರು ಪಾಡ್ನೆ ಗೊಕ್ಕ ಗಿಡ್ತೊಂದಿದ್ದ ಅವು ಏಳರ ಕೋಲು ನಿಶಾನಿಗೆ ನೀರು ಪಾಡ್ರ ಅಂತ ಲೆಕ್ಕ. ಏಳರ ಕೋಲು ನಿಶಾನಿಗೆ ನೀರು ಪಾಡ್ನ 5 ಲಕ್ಷ ಬಹುಮಾನ ಜೊತೆ చెప్పರ. ಬಾಲ್ತೂರು ಆಜೆ ಕಾಲಿ ಸಮಯ ಕೊಟ್ಟ ಆ ಜನ ಅಣ್ಣ ನನ್ನ ಈ ಪರ್ತು ಕರೆ ಗಾಲಿ ಇಬ್ಬರು ಜನకు ಕಾಪಾಡಲ್ಲ ಏಳು ಪಡಲೇ ಅವು ಗುರು ಕಾವಡ 6 ಮೇಲು ಬಣ್ಣ ಅక్కడ ಪುನರ್ ಹಲೋ ಗೌರವ ಅಣ್ಣ ಎಲ್ಲರಿಗೆ 39ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಗಿ ಕಣಪಲಾಯದೇರ್ಲು ಕರಕಿದತ್ತೊಂದುಲ್ಲ ಬಾರ್ಕೋರು ಶಾಂತಾರಾಮ್ ಶೆಟ್ನ ಕಂಬಳ ಕ್ಷೇತ್ರಗೂ ಪ್ರಪ್ರಥಮ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿನಾರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ರು. ಎಲ್ಲಿ ವಿಭಾಗಡು 3 ವರ್ಷ ನಿರಂತರ ಬಹುಮಾನವನ್ನು ಪಡೆದು ಹ್ಯಾಟ್ರಿಕ್ ಸಾಧನೆ ಮಲ್ತಿನಾರೆ. ಅವತ್ತಂದೆ ಎರ್ಲೇನ್ ಸಾಂಕದ ಸಾಧಾರಣ ಮಟ್ಟದ ಕೆಂಡ ಶಾಂತಾರಾಮ್ ಶೆಟ್ರನ್ನ ಎರ್ಲು ಅಂತ ಅನ್ಪೇರು. ಇನಿ ಕಣಪ್ಪಲಾಯ್ಡು ನಿರಂತರವಾದ ಎರ್ಲೇನ್ ಕಟ್ಟದೆ ನಿಶಾನೆಗೆ ನೀರು ಪಾಡರೆ ಪಾಡಂದು ಇಪ್ಪಡೆ ಭಾಗವಹಿಸೋನೇ ಮುಖ್ಯ ಒಂದು ಪ್ರೋತ್ಸಾಹ ಕೊರಪನ ಮುಖ್ಯ ಅನ್ನೋ ಭಾವನೆಡಿ ಕಂಬಳಕೂಟೋಡು ಪಾಲ್ಪಡೆ ಒಂದು ಇಪ್ಪನಾಗಲಿ. ಬೋಳಂಪಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನ ಬೊಳ್ಳಂಪಳ್ಳಿ ಶ್ರೀರಾಮ ಪಾಂಡು ಭಟ್ಕಳ ಪಾಂಡು ಪಲಾಯ್ ಮುಟ್ನಾರು ಶಾಂತಾರಾಮ್ ಶೆಟ್ಟನ ಪಲಾಯ್ ಮುಟ್ನಾರನ ಪುದರ್ ಇಂಗ್ಲು ಪಂಡಿಜ ಒಂಚೂರು ಬೈಂದೂರು ಬೈಂದೂರು ಭಾಸ್ಕರ್ ಭಟ್ಕಳ ಪಾಂಡು ಬಲೆ. ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರ್ನ ಮುರಾಣದ ಕಂಬಳದ ಕೂಟೋಡು ಆಜರ ಕೋಲ್ ನಿಶಾನಿಗೆ ನೀರು ಪಾಡ್ದನಗಲಿ ಬೈಂದೂರು ಪಾಂಡು ಸುಮಾರು ಪಾಂಡುನಗಲಿ ಹತ್ತಾರೆ ಬೈಂದೂರು ರಾಘವೇಂದ್ರ ಬೈಂದೂರು ಪಾಂಡು ಐಟು ಪಾಂಡೂರು ಅರ್ಜನಲ್ಲೇರು ಅಡ್ಡಪಲಾಯಿಡಿ ಭಾರಿ ವರ್ಷ ಕಟ್ಟದೆ ಇಂಚಪದ ದಿನಕ್ಲಡಿ ಕಣಪಲಾಯಿಡ್ಲ ಎರ್ಲೇನು ಕಟ್ಟದೆ ತೀವ್ರವಾದ ಸ್ಪರ್ಧೆಯನ್ನು ಕೊರೊಂದು ಬರ್ತಿ ಪುನಃ ಶ್ರೀನಿವಾಸ ವಿರ್ಮಣ್ಣ ಶೆಟ್ರು ಮುರಾಣಿದ ಕೂಟೋಡು ಆಜರೆ ಕೋಲ್ ನಿಶಾನಿಗೆ ನೀರು ಪಾಡ್ತಿನ ಅಡೆ ಬರೋಡ. ಹಾಂ ಬರ್ಪೇರು ಬರ್ಪೇರು ಕಡಪಡಿ ಅಣ್ಣ ಪುದರ್ ಪಲ್ಲೆ ಸುರುಕೇರ ಗಿಡಪ್ ಗಿಡಪನಾಗೆಲ್ಲ ಹಾಂ ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಶ್ರೀ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಓಡಿಸೋರು ಓಡಿಸೋರು ರಾಘವೇಂದ್ರ ಅಶೋಕ್ ಅಶೋಕ್ ಕುಮಾರ್ ರೈಕುಲ್ ಜಪ್ಪುಜೇರ ಅತ್ತತ್ತೆ ಹಾಂ ಅಂಚತ್ತು ಒಂಜಿ ಎರು ಜಪ್ಪನಗ ಎರ್ಲಿನ ಎದುರುಡು ಬತ್ತದ ಒಂಜಿ ಮಂಜೊಟ್ಟು ದಾಂಡ್ಲ ಉತ್ತುಂಡ ಒಂಜಿ ಪೊರ್ಲು ಮಲ್ದೇರ ಹಾಂ ಸರಿ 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 ಬಲೆ ಬ್ಯಾಂಡ್ ದಾಗಲಿ ಹಾಂ ಕುಂಡೋಳಿದ ಶ್ರೀ ದುರ್ಗಾ ನಿಲಯ ಸುಂದರಿ ರಾಜ ಪದ್ಮನಾಭ ಶೆಟ್ಟನ ಗಿಡ ಉನ್ನಾರೆ ಸಾಲೆತ್ತೂರು ಬದಿ ಅಡ್ಕ ಇರೇನು ತೂಯಿನೇನೆ ಭಾರಿ ಖುಷಿ ಅಣೆಗೆ ಸಾಲೆತ್ತೂರು ಬದಿ ಅಡ್ಕ ಚಂದ್ರಹಾಸ ಪರತ್ ಪಿಲಿ ಪರಾಪಿಲಿ ಕಲ್ನಗಲೆ ಆ ದಿನಕ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರಾದ ನಗರನಾಥ ಸಹಕಾರ ಕ್ಷೇತ್ರದ ಕೊಲ್ಲೂರು ಮೋಸಾಯಿನಾರು ಇಡೀ Narjaguttu Kuvettabailu Santosh Kumar Rai Boliyaru A B. Doctor M N Rajendra Kumar ಪಂಡ ಅವು ಭಾರಿ ಮಲ್ಲ ಶಕ್ತಿ ಆನ ಸಲಹೆ ಆನ ವಿಶೇಷತೆ ಒಂದು ಮಾತ ರಾಷ್ಟ್ರ ಮಟ್ಟೋಡೆ ಪ್ರೆಸ್ ಕೌನ್ಸಿಲ್ ಅಧ್ಯಕ್ಷರ ನನ್ನ ಊರ್ದು ಬೈದಿದೆ ಮಾತಿನ ಪರವಾದ ಕುಡರ ಅಶೋಕ್ ಕುಮಾರ್ ಪರವಾದ ವಿಜಯ ಜೋಡುಗರೆ ಕಮಲ ಸಮಿತ ಪರವಾದ ಮಾತಿನ ಪರವಾದ ಕುಡರ ಓಕೆ ಸ್ವಾಗತ ಮಾಡ್ಕೊಂಡು. ಕೆ 21 ಕೆ 17 ಎ ಬಿ 27. ಬಲೆ ಅಣ್ಣ ಬಲೆ. 21 25 ಪಿಕಪ್ ಗಾಡಿ ಅಣ್ಣ, ನೀವು ಅದನ್ನು ತೆಗಿಬೇಕು, ಇಲ್ಲ ಇದ್ರೆ ತೆಗೆದಿರ್ತಾರೆ ಅವರು ಎಲ್ಲಿಯಾದ್ರೂ ಹೋಗಿ ಕೊಂಡೋಗಿ. ನಾರಾವಿ ಏರ್ನ ಪುದರಣ್ಣ ನಾರಾವಿ ಯುವರಾಜ್ ಜೈನ್ರಣ್ಣ ಈ ವರ್ಷದ ಕಂಬಳಕೂಟಡು ಹೆಚ್ಚಿನ ಸುಮಾರು 14 13 ಹಿಡಿದು ಹೆಚ್ಚಿ ಪ್ರಥಮ ಬಹುಮಾನ ಪಡೆದು ದ್ವಿತೀಯ ಬಹುಮಾನವನ್ನು ಪಡೆದ ನಂಚಿನ ನಾರಾವಿ ಯುವರಾಜ್ ಜೈನರ್ನೆರ್ಲು ಸ್ವತಃ ಎರ್ಲಿನ ಯಜಮಾನರಾದ ಎರ್ಲಿನ ಗಿಡ್ತದೆ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಾಯಿನ ನಾರಾವಿ ಯುವರಾಜ್ ಜೈನರು. ಕರೆಕ್ಟ್ ನಮ್ಮಡ ಪೈಪುನಾರು ಅಡ್ವೊಕೇಟ್ ರಕ್ಷಿತ್ ಹೈಕೋರ್ಟ್ ಅವರಿ ವಕೀಲರಾದ ಕಂಬಳಗೂ ಸಮಸ್ಯೆ ಸಂಕಷ್ಟ ಬತ್ತನದಾಗ ಡೆಲ್ಲಿ ಮುಟ್ಟಲ ಫೈಲ್ನ ಪತೊಂದ್ಬೋದು ಸಂಬಂಧಪಟ್ಟಿನ ವಕೀಲರಿಗೆ ಸೂಕ್ತ ಮಾಹಿತಿ ಜ್ಞಾನನು ಕೊಡ್తున్నారు ನಾರಾವಿ ಯುವರಾಜ್ ಜೈನ್ರನ್ನ ಸುಪುತ್ರನ advocate Rakshit Jain high court advocate. ಇನಿ ಈ ವರ್ಷ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ ಕಣಪಾಳೆ ದೇರ್ಲು ವಿಕ್ರಮ ಭಟ್ಕಳ ಶಂಕರ್ ಶಂಕರ ಹರೀಶ ಭಟ್ಕಳ ಹರೀಶ್ ಹರೀಶ್ ಬಲೆ ಬಲೆ ಬಲೆ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕಣಪಾಳೆ ದೇರ್ಲು. ಬಾರ್ಕೂರು ಬಾರ್ಕೂರು ಬಾರ್ಕೂರು. ಸಂತೋಷ ಅವಡು, ನಂಗೆ ಸಂಭ್ರಮ ಅವಡು, ನಂಗೆ ಪ್ರೀತಿ ಹುಟ್ಟೋಡು. ಒಂದು ಸಂಭ್ರಮ ಕೊರ್ಪಣ ಆಸ್ತಿ ಅಶೋಕ್ ರೈಗೆ ನಮ್ಮ ಕೊರ್ಪಣ ಪ್ರೀತಿ ದಯಮಂತ್ರ ಮಾತೆಲ್ಲರ ಸ್ವಯಂ ಸೇವಕರ ನಗಲಿ ನೇರಳ ಮುಂಡಾದ ಸ್ವಯಂ ಸೇವಕರ ನಗಲಿ ಹೊರ ತಿರುಪತಿ ಜನತೆ ಸಂಭ್ರಮವನ್ನು ಆಚರಿಸಲು ಬಂದರೆ ವಿನಂತಿ ಮಾಡುತ್ತದೆ. ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ 39ನೇ ಭಟ್ರ ವರ್ಷದ ಗಣಪಾಲಯದ ವಿಜಯ ವಿಕ್ರಮಕ್ಕೆ. ವಿಕ್ರಮ ಜೋಡುಕರೆ ಕಂಬಳ ಉಪ್ಪಿನಂಗಡಿಗೆ ಕಣಪಲಾಯದ ವಿಭಾಗಗಳು ಕಂಬಳ ಸಮಿತಿದ ಅಧ್ಯಕ್ಷರೇ, ಶಾಸಕರೇ, ಕಂಬಳನ್ನು ಒರಿಪವರಿಗೋಸ್ಕರ ಪಗ್ಗಲ್ ರಾತ್ರಿ ಪೊರ್ಮುದು ದೆಹಲಿಡೆ ಮಾತರ್ ಕೈಬುಡ್ಡ ಟೈಮ್ ಏಕಾಂಗ ವೀರ ಅದು ಹೋರಾಟ ಮಲ್ದನಾರು. ಇನಿಲ ವಿಧಾನಸಭೆಟ್ಟಿ ತುಳು ಭಾಷೆ ತುಳು ಸಂಸ್ಕೃತಿಗೋಸ್ಕರ ಧ್ವನಿ ಎತ್ತದನ ಏಕೈಕ ಶಾಸಕೆ ಉಳ್ಳೂರು ಕಂದಾವರ ಗಣೇಶರೇ ಗಿಡಪುನಾರೆ ಕಣಪಲಾಯದೇರ್ಲು. ಹಾಂ ಅವು ಬುಡ್ಚಿ ಹಾಂ ಎರ್ಲಿನ ಯಜಮಾನರನಗಲಿ ಕೊರ್ಪುನಂಚಿನ ಗೌರವ ಶಾಲು ಪಾಡ್ ಹಾಂ ಉಲ್ಲೇರು ಉಲ್ಲೇರು ಕೇಶವಣ್ಣೆ ಉಲ್ಲೇರಲ್ಪ ಹಾಂ ಅಂದ್ರೆ ನಲ್ಲ ಒಂಜಿ ರಡ್ಡು ಜನ ಅರಡಪ್ಪ ಏರುಳ್ಳಿರ ತೂಡು ಆ ಈ ಬರಿಟ್ಲ ಉಲ್ಲೇರು ರಡ್ಡು ಜನ ಎರ್ಲಿನ ಯಜಮಾನರು ಕರೆಕ್ಟ್ ಜಪ್ಪನಾಗಲೇ ಕೊರ್ಪು ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟನ ಗಣಪಾಲಯದರು. ಬೋಳಂಪಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ ಕಣಪ್ಪಲಾಯದ ವಿಭಾಗನು ದುಮ್ಮುದ ಕಾಲುಡು ಕಣಪ್ಪಲಾಯಿದ ಬೊಕ್ಕ ಬಲ್ಲುದ ಮಾತ್ರ ಸ್ಪರ್ಧೆ ಇತ್ತಿನ ದಿನಕ್ಕೂ ಈ ಕಣಪ್ಪಲಾಯನ ಭಾರಿ ವರ್ಷಡು ಒರ್ತೊಂಬತ್ತನಗಲಿ ಬೈಲರಾಜು ಭಂಡಾರರು, ಬೈಲ್ ಸತೀಶ್ ಭಂಡಾರರು, ದುಲಾರಿ ಭಂಡಾರ ನಕಲಿ ಐದು ಬೊಕ್ಕ ಕೊತ್ತೆತ್ತೂರು ಪುರಂದರ ವಿಠಲದಾಸ್ ಎರ್ನಕಲಾವಡೆ ಅನೇಕ ಜನ ಕಣಪಲಾಯಿಡು ಎರ್ಲೆನ್ ಕಟ್ಟದೆ ಕೂಡ ಕಣಪಲಾಯಿ ಗೊಂಜಿ ಪೋರ್ಸ ಕೊರ್ನ್ಯಾರು ಮಿಜಾರ್ಗುತ್ತ ಆನಂದ ಅಳವೆರ್ರಿ ಸಂಜೀವ್ ಎರ್ಲೆನ ಮೂಲಕ ಕಣಪಲಾಯಿ ಸಾಮಾನ್ಯವಾದ ಇಂಚಿ ಬಲ್ಲುಡು ಅತ್ಯಂತ ವೇಗಡು ಪಾರ್ನ ಇರ್ಲಿಗೆ ಕಣಪಲಾಯಿ ದೀಪನಂಚಿನ ಒಂಜಿ ಕ್ರಮ ಕಣಪಲಾಯದ ಇರ್ಲಿಗೆ ಭಾರಿ ವಿಶೇಷ ಗೌರವಲ ಕಣಪಲಾಯ್ದ ಏರ್ನೇರ್ಲ ಪನ್ಲೆ ಹಾಂ ನಿಡ್ಡೋಡಿ ಕಾಣ ರಾಮ ಸುವರ್ಣೇರ್ನ ಗಿಡಪುನಾರ್ನ ಪುದಾರೆ ಪನ್ನಡು ಪನ್ನಡು ಮಂದಾರ್ತಿ ಸುರೇಶ್ ಬರೇ ಅಷ್ಟೇ ಆಯ್ತು. ಈ ವರ್ಷದ ಕಂಬಳ ಕೂಟೋಡು ಬಹುಮಾನ ಎಲ್ಲ ಪಡೆದ ಅಶೋಕ್ ಕುಮಾರ್ ರೈಕುಲು ಈ ವರ್ಷ ಎರು ಜಪಡಾಯರು ದುಮ್ಮಗೊಂಜಿ ಕಿದೆಟ್ಟಿ ಎರುಲ ಬೋರ್ಡು ಕಂಬಳ ಅತ್ಯಂತ ವೈಭವಡಾಪನ ಉಪ್ಪಿನಂಗಡದ ಕಂಬಳ ಅಂದ್ಪಂಡ ಐಕ್ ವಿಶೇಷ ಮಾನ್ಯತೆ. ಅಶೋಕ್ ಕುಮಾರ್ ರೈಕುಲ್ನ ನೇತೃತ್ವ ನಡಪುನಂಚಿನ ಕಂಬಳ ಏರ್ ಅಶೋಕ್ ಕುಮಾರ್ ರೈಕುಲು ಅಂದ್ಪಂಡ ಒಂಜಿ ಜನಪ್ರತಿನಿಧಿಯಾದ ಕ್ಷೇತ್ರದ ಬಗ್ಗೆ ಆರ್ ಎಂಚಿನ ಪನ್ಪೆರ ಐನ ಮಲ್ತೋಜಪ್ಪವನಂಚಿನ ತುಳು ಭಾಷೆ ತುಳು ಸಂಸ್ಕೃತದ ಬಗ್ಗೆ ವಿಧಾನಸೌಧಡು ಅಂಕರ್ಜಾಲು ಧೈರ್ಯಡು ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರನ್ನ ಕಣಪಲಾಯದ ಹಂಕರ್ಜಾಲು ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟನ ಅಂಕರ್ಜಾಲು ಅಂಕರ್ಜಾಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅದೇ ಬೋಳಾರದ ಪುದಾರ್ಡತೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಗಣಪಲಾಯ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದ. ಇನಿ ಅತ್ಯಂತ ಕಿರಿ ವಯಸ್ಸಿದೆ ಒರಿ ಎಂ ಬಿ ಎ ಪದವೀಧರೆ ಆದ ವಿದ್ಯಾರ್ಥಿ ದಶೆ ಟಿಪ್ಪುನಗನೇ ಕಮಲ ಕ್ಷೇತ್ರಗೂ ಪ್ರವೇಶ ಮಲ್ತನ ತೀರ ಅಪರೂಪದ ವ್ಯಕ್ತಿತ್ವ. ಅಡ್ಡಪಲ ಇಡಿ ಏಕ ವ್ಯಕ್ತಿ ಪ್ರದರ್ಶನ ಇತ್ತನ ದಿನ ಇಕ್ಕುಲಿತ್ತಂದು ಆರ್ನೇರ್ಲು ಬಹುಮಾನ ಪಡವಂದನ ಕಂಬಳ ಇತ್ತೀಜಿಯು ಅಂಚನೆ ಕಣೆಪಲ ಇಡ್ಲ ಅನೇಕ ಸಂದರ್ಭಗಳು ನಿಶಾನೆಗೆ ನೀರು ಪಾಡಡು ಅದು ನೀರು ತೂಪುನ ಇಟ್ಟು ಆವಡು ಬಹುಮಾನ ಪಡೆದನ ಆರಡಪ್ಪ ವಿನ್ಸೆಂಟ್ ಪಿಂಟೋರ್ ತೋಜ್ ಬೇರೆ ಅರ್ನ ಸಹೋದರಲ್ಲ ಉಳ್ಳೇರಿ ಅಂಚನೆ ಅನುಭವಿ ಓಟಗಾರನಾಗಲಿ ಚಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಒಕ್ಕೊಂದು ಮತ್ತೊಂದು ಮಂದಾರ್ತಿ ಭರತ್ ಓಡಿಸೋರು. ಈ ವರ್ಷ ಏಪ್ರಿಲ್ ತಿಂಗಳಿನಲ್ಲಿ ಬೈಂದೂರಿನಲ್ಲಿ ಒಂದು ಕಂಬಳ ಮಾಡೋದು ಅಂಥೇಳಿ ತೀರ್ಮಾನ ಆಗಿ ಮೊನ್ನೆ ಮುಹೂರ್ತ ಆಗಿದೆ. ಏಪ್ರಿಲ್ ತಿಂಗಳಿನಲ್ಲಿ ಕಂಬಳ ಆಗ್ತದೆ ಅಲ್ಲಿ. ಅದಕ್ಕೆ ಜಿಲ್ಲಾಧ್ಯಕ್ಷರು ಎಲ್ಲರೂ ಸೇರಿ ಮುಹೂರ್ತ ಮಾಡಿದ್ದೇವೆ, ನಾವೆಲ್ಲ ಹೋಗಿದ್ದೇವೆ. ಅದಕ್ಕೆ ಆ ಭಾಗದಲ್ಲಿ ಒಂದು ತೀರಾ ಅಪರೂಪದ ಕಂಬಳ ಆಗಬೇಕು. 5 ದಿವಸದ ಉತ್ಸವದಲ್ಲಿ ಕೃಷಿ ಮೇಳ ಮೊದಲಾದಂತಹ ಸಹಕಾರ ಸಪ್ತಾಹಗಳಲ್ಲಿ ಒಂದು ಕಂಬಳವು ಸೇರಿದೆ ಅನ್ನೋದನ್ನು ತಿಳಿಸುವುದಕ್ಕೆ ಭಾಳ ಸಂತೋಷ ಪಡ್ತೇನೆ. ಏರ್ಲಿರಣ್ಣ ಜಪ್ಕಾರ ಕರೆಕ್ಟ್ ಜಪ್ರ ಉಳ್ಳೇರ ಇತ್ತನ್ನ ಬರಡು ಇತ್ತನ್ನ ಬರಡು. ಸಾಮಾನ್ಯವಾದ ಏಪ್ರಿಲ್ ತಿಂಗಳದ ಈ ಸೆಕೆಟ್ ಅತ್ಯಂತ ಪ್ರೀತಿ ವಿಶ್ವಾಸ ಕಂಬಳಡ್ ಭಾಗವಹಿಸೋಡೆ ಎನ್ನ ಕಾರಣಕ್ಕೋಸ್ಕರ ಎರಲಿನ ಯಜಮಾನನಾಗಲಿ ಪಾಲ್ಪಡುವಂದರೆ ಆಗಲಿ ವಿಶೇಷ ಅಭಿನಂದನೆಯನ್ನು ಸಲ್ಲಿಸೋಳು. ಮುರಾಣಿಂದ ಕಂಬಳದ ಕೂಟೋಡು ಅಡ್ಡಬಲಾಯದ ವಿಭಾಗಡು ಒಂಜನೇ ಬಹುಮಾನದ ಗೌರವದ ತೀರ್ಪಡೆದನ ಏರ್ಲೇನಾಗಲಿ ವಿನ್ಸೆಂಟ್ ಪಿಂಟೋರ್ನ ಪುದಾರ್ಡಿತ್ತನು ಆರ್ಲೆ ಎದುರುಡುಳ್ಳೇರು ಇನಿ ತ್ರಿಶಾಲ್ಕೆ ಪೂಜಾರ್ಲ ಉಳ್ಳೇರು. ಅಡ್ಡಪಲಾಯಿದ್ದಲ್ಲ ಕಣಪಲಾಯಿದ್ದಲ್ಲ ಚಾನ್ಸ್ the ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಕೆಲನ ಸಾಲು ಭಾಗವಹಿಸಿದನ 23 ಜೊತೆಟ್ಟೆ ವರ್ಂಬ ಜೊತೆ ಇರಲಿಕ್ಕೆ ಒತ್ತೆ 7 ಸಾಲು. ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲೆ ಆಲ್ರನ್ನ ಮಾನ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನ ಬೆಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ್ನ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ನ ಬೊಳದಗುತ್ತು ಸತೀಶ್ ಶೆಟ್ಟರ್ನ ಎ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಎ ವರ್ಂಬ ಜತಿಯರ್ಲಿಗೆ ಒತ್ತೆ. ಅಣ್ಣ ಕಣಪಲ ಐದ ಡಬಲ ಐದಾಗಲಿ ಜಪರ ಬಾಕಿ ಬಲೆ 7 ಸಾಲು. ಮುಗ್ಗದೈಪುಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ನೇ ನಂಬರ್ ದೆರ್ಲೆಗಿಲ ಉಪ್ಪಿನಂಗಡಿ ಕರಾಯ ರಿಯಾನ್ ರೋಷನ್ ಮೋರಸ್ ಮೋರಸ್ಲೆಗಿಲ ವಿಜಯಕರೆ ಉಪ್ಪಿನಂಗಡಿ ಕರಾಯಾಗಿ ವಿಕ್ರಮಕರೆ ಮುಗ್ಗದೈಪಿಲಗೆ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಬೀಲ ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರೆಗಿಲ ವಿಜಯಕರೆ ಬಾಲ್ಯ ತಿಂಗಳಾಡಿಗೆ ಬಾಲಯ್ಯ ತಿಂಗಳಾಡಿಗೆ ವಿಕ್ರಮಕರೆ ಬೋಳದಗುತ್ತುಗು ನಾರೆಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ಗಟ್ಟಿ ಮಂತ ನೋಡು ಒಂಚೂರು ಗಟ್ಟಿ ಮಂತ ನೋಡು ಪ್ರಶ್ವಿತ್ ಹಿಮಾಂಶಿಯರಗಲ ವಿಜಯಕರೆ ನಾರ್ಯಗುತ್ತುಗು ವಿಕ್ರಮಕರೆ ಬೆದ್ರಾಡಿ ಪುತ್ತಿಲಗೆ ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾನ್ರಗಲ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಏಲ ವಿಜಯಕರೆ ಅಲ್ಲಿಪಾದ ದೇವಸ್ಯಗೆ ವಿಕ್ರಮಕರೆ ನಾರ್ಯಗುತ್ತು ಗುಂಡೋಳಿ ಶ್ರೀದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕಣಪಳೆದೆರ್ಲು ಶ್ರೀದುರ್ಗಾ ನಿಲಯ ಬಸವರಾಜ್ ಶೆಟ್ಟನ ಪದ್ಮನಾಭ ಶೆಟ್ಟ ಪತಿ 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 ಬಾರಿ ಪರಾತ್ ಪಿಲಿ ಚಂದ್ರಹಾಸ ರೈಕುಲು ಗಿಡ್ತನಾರ ದಯಾನ್ ಭಂಡಾರಿನ ತೂಪ್ಲನೆ ಎಂಗ್ಲೆ ಬಾರಿ ಸಂತೋಷ. ಅಂದ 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 ಅತೆ ಆರ್ ಜಪ್ಪನಾಗೆ ಬಂತೆ. ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟಿ ಅಂತಗಳ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಏಲ ವಿಜಯಕರ ಅಲ್ಲಿಪಾದೆಗೆ ವಿಕ್ರಮಕರ ನಾರ್ಯಗುತ್ತಗು. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡರೆಗಳ ಬಾರ್ಯಬಳ್ಳಿ ದಡ್ಡ ಗುತ್ಯಂಡ ಕಾವ್ಯಶ್ರೀ ಪರಮೇಶ್ವರ ಗೌಡರೆಗಳ ವಿಜಯಕರೆ ಬಾರ್ಯಬಳ್ಳಿ ದಡ್ಡಗೆ ವಿಕ್ರಮಕರ ಇಚ್ಚಲಂಗೋಡು ಗಡುಪಾಡಿ ಮನೆಗೆ. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣನ 2 ನಂಬರ್ ದರ್ಲೆಗಳ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ 3 ನಂಬರ್ ದರ್ಲೆಗಳ ಸಿ ವಿಜಯಕರೆ ಪಿತ್ರೋಡಿ ಕಲಾಯಿ ಬೈಲ್ಗು ವಿಕ್ರಮಕರೆ ನಾರ್ಯಗುತ್ತುಗು. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣನ 1 ನಂಬರ್ ದರ್ಲೆಗಳ ಅಲಂಕಾರು ಪರಾರಿಗುತ್ತು ರಾಧಾಕೃಷ್ಣ ರೈಕಲಿಗಳ ವಿಜಯಕರ ಅಲಂಕಾರಗು ವಿಕ್ರಮಕರ ಪಿತ್ರೋಡಿಗೆ. ದಯದೀದು ನಾವೆರ್ದ ಮಲ್ಲೇರ್ಲ ನಗಲಿ ಅಡ್ಡಬಲಾಯ್ದ ಕಣಪಲಾಯ್ದ ಅಡ್ಡಬಲಾಯ್ದ ಚಾನ್ಸ್ದ ಬೆರೀಕ್ ನಿಗಲಿ ಸಾಲಕ್ಕೆ ತಯಾರಾದ ಬರಡು ತಡಮಲ್ಪಡೆ ಆಯ್ನಾತ್ ಬೇಗ ನಮ್ಮ ಕೋಡಿಂಬಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕೊಲ ಕಣಪಳೆ ದೇರ್ಲು ವಿಕ್ರಮ ಕರೆಟ್. ಅಡ್ಡಪಲಾಯ್ದ ಚಾನ್ಸ್ದ ಬೆರೀಕ್ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ. ಅಡ್ಡಪಲಾಯ್ದ ಚಾನ್ಸ್ದ ಬೆರೀಕ್ ನಿಗ್ಲಿಕ್ಕೆ ಸಾಲ್. ಮುಗ್ಗದೈಪ್ಲ ಪ್ರಶಾಂತ್ ವೆಂಕಪಪ್ಪು ಶರೀರ 2 ನಂಬರ್ ದೆಲ್ಲೆಗಳ ಉಪ್ಪಿನಂಗಡಿ ಕರೆ ರಿಯಾನ ರೋಷನ್ ಮೋರ ಶರಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ ದೆಲ್ಲೆಗಳ ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣ ಇರಲಿಗಳ ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟನ 2 ನಂಬರ್ ದೆಲ್ಲೆಗಳ ಬಿದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಇಮಾನ್ ಸೇರಿಗಳ ಅಲ್ಲಿಪದ ದೇವಸ್ಯ ಪಡೋರು ವಿಜಯ್ ವಿ ಕೋಟ್ಯಾನ್ ಇರ್ಲಿಗಳ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟನ 1ನೇ ನಂಬರ್ ದೆಲ್ಲೆಗಳ ಇಚುನಾಮ್ ಗೋಡ್ ಗೊಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ನೆರಲೆಗಳ ಭಾರ್ಯ ಬಳ್ಳಿದಳೆ ಗುತ್ತೆಂಡ ಕಾವ್ಯಶ್ರೀ ಪರಮೇಶ್ವರ ಗೌಡ್ರ ನೆರಲೆಗಳ ಪಿತ್ರೋಡಿ ಕಲೆಬೈಲ್ ಚೇತನ್ ಸುವರ್ಣನ 2ನೇ ನಂಬರ್ ದೆಲ್ಲೆಗಳ ನಾರ್ಯಗುತ್ತುಮಾಣಿ ಹರೀಶ್ ಶೆಟ್ಟನ 3ನೇ ನಂಬರ್ ದೆಲ್ಲೆಗಳ ಪಿತ್ರೋಡಿ ಕಲೆಬೈಲು ಚೇತನ್ ಸುವರ್ಣ 1ನೇ ನಂಬರ್ ದೆಲ್ಲೆಗಳ ಅಲಂಗಾರು ಪರಾರಿಗುತ್ತು ರಾಧಾಕೃಷ್ಣ ರೈಕುಲ್ನ ಇರ್ಲೆಗಳ ಅಡ್ಡಪಲಾಯ್ದ ಚಾಂತ ಬೆರಿಕ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ನಿಗಲು ತಯಾರಾದಿಪ್ಪೋಡು. 31ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳೋತ್ಸವಡು ಒಟ್ಟು 131 ಜತೆ 131 ಜತೆ ಇರಲು ಪಾಲ್ಪಡೆಯೊಂದುಲ್ಲ. ಈ ಸೆಕೆತ್ತ ಟೈಮ್ ಉಡ್ಲ ಉಪ್ಪಿನಂಗಡಿದ ಕಂಬಳಾಡು ಎಂಗ್ಲು ಭಾಗವಹಿಸೋಡು ಒಂಜಿ ಅಭಿಮಾನದ ಮಿತ್ತು ಅಶೋಕ್ ರೈಕಲ್ನ ಮಿತ್ತು ಒಂಜಿ ಗೌರವ ವಿಶ್ವಾಸದ ಮಿತ್ತು ಈತ ಜೊತೆ ಎರಲೇನಾಗಲಿ ಈ ಪೊರ್ತು ಕೊಣದಿರತೆ ಅಖಿಲಗೆ ವಿಶೇಷ ಅಭಿನಂದನೆ ಸಲ್ಲಿಸೋಡು ಅಖಿಲಗೆ ವಿಶೇಷ ಅಭಿನಂದನೆ ಸಲ್ಲಿಸೋಳು. ಕಣಪ್ಪಲಾಯಿಡಿ 7 ಜತೆ ಇರಲು ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟನ ಅಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟನ ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಂದರ ಪದ್ಮನಾಭ ಶೆಟ್ಟನ ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕಲ್ನ ನಿಡ್ಡೋಡಿಕಾನ ರಾಮಸುವರ್ಣನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಕಣಪ್ಪಲಾಯ್ದ 7 ಜತೆಯರ್ಲು ಕೋಡಿಂಬಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ್ನ ಕಣಪ್ಪಲಾಯ್ದೇರ್ಲು ಅಡ್ಡಪಲಾಯ್ಡು ಕೋಡಿಂಬಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ್ನ ಕೋಡಿಯಾಡಿ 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 ಅಶೋಕ್ ಕುಮಾರ್ ರೈಕುಲ್ನ ನಿಶಾನಿಗೆ ನೀರು ಪಾಡುಡಿನಿ ಪಾಡಬೇರು ದಯಾಂದಂಡ ಸುಮಾರು ವಿಷಯಲೋಡು ಅಶೋಕ್ ಕುಮಾರ್ ರೈಕುಲ್ ಏಳರೈಕೋಲ್ ನಿಶಾನಿಗೆ ಪಾಡ್ದೇರು ನೀರು ಇನಿ ಕರೆಕ್ಟ್ ಎರ್ಲುಲ ನಿಶಾನಿಗೆ ನೀರು ಪಾಡುಡು ಮತ್ತು ಮೂರು ನಾಲ್ಕು ಗಣಪಲಾಯಡಿ ಕನ್ನಡದಲ್ಲಿ ಹೇಳ್ತೇನೆ. 39ನೇ ವರ್ಷದ ಉಪ್ಪಿನಂಗಡಿಯ ಗೌರವಾನ್ವಿತ ಶಾಸಕರಾದ ಶ್ರೀ ಅಶೋಕ್ ಕುಮಾರ್ ರೈಯವರ ನೇತೃತ್ವದಲ್ಲಿ ಸಾರಥ್ಯದಲ್ಲಿ ನಡೆಯುವಂಥ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಒಟ್ಟು 131 ಜತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ ಉಪ್ಪನಂಗಡಿಯ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ. ಕಣಹಲಿಗೆ ವಿಭಾಗದಲ್ಲಿ 7 ಜತೆ, ಹಗ್ಗ ಹಿರೇ ವಿಭಾಗದಲ್ಲಿ 10 ಜತೆ, ಹಗ್ಗ ಕೆರೆ ವಿಭಾಗದಲ್ಲಿ 15 ಜತೆ, ಅಡ್ಡಹಲಿಗೆ ವಿಭಾಗದಲ್ಲಿ 4 ಜತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 23 ಜತೆ, ನೇಗಿಲು ಕಿರಿಯ ವಿಭಾಗದಲ್ಲಿ 72 ಜತೆ. ಒಟ್ಟು 131 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಉಪ್ಪಿನಂಗಡಿಯ 39ನೇ ವರ್ಷದ ಕಂಬಳ ಯಶಸ್ವಿ ಮುನ್ನಡೆಯಲ್ಲಿದೆ. ಅಡ್ಡಬಲಾಯಿಡಿ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ರ ಎ, ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ರ ಬಿ, ನಾರಾವಿ ಯುವರಾಜ್ ಜೈನರ್ನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ಯನ 4 ಜೊತೆ ಅಡ್ಡಬಲ ಇದ್ದಿರಲು. ಅಡ್ಡಪ್ಪಲೈದ ಕಣಪಾಲೈದ ಲೀಸ್ಟ್ ಕಡಪುರ್ಲಿ ಈ ತಾರೀಕು. ಹಲೋ ಓ ನಾವೇರ್ದ ಎಲ್ಲೇ ಭಾಗದ ಒಂದು ಸಾಲೆ ಪರಂಡು ಪಲ್ಲೆ 72 ಜೊತೆ ನಾವೇರ್ದ ಎಲ್ಲಿ ವಿಭಾಗ ಇರಲು ಪಾಲ್ಪಡೆದ 36 ಜೊತೆ ಕೂಟೋಡು ಬರಿದ. ನಾರ್ಯ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ಬೋಳ್ಯಾರನ್ನ ಅಡ್ಡಪಲ ಇರ್ಲು. ನಾರ್ಯ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ಬೋಳ್ಯಾರನ್ನ ಅಡ್ಡಪಲ ಇದ್ದ ವಿಭಾಗದ ಇರಲು 36 ಜೊತೆ ಇರಲು ಕೂಟೋಡು ಬರಿದ 12 ಸಾಲು ನಾವೇರ್ದ ಎಲ್ಲಿ ವಿಭಾಗದ. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟಿನ 2 ನಂಬರ್ ಇರ್ಲಿಲ್ಲ. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 2 ನಂಬರ್ ಇರ್ಲಿಕ್ಕೆ. ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ಟರ್ಗಳ ಮೊಗ್ರು ಕೊರಿಯಾರು ಗಾನ್ವಿ ಲಿತಿಕ್ಷಾ ಗೌಡರಿಗೆ. ಮುಡಾರು ಹಚ್ಚೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ 1 ನಂಬರ್ ಇರ್ಲಿಲ್ಲ. ಬೆಳ್ತಂಗಡ ಅಚ್ಚಿ ನಡಕ ಪಪ್ಪು ಸಯಂ ಸಯಂಡನ 1 ನಂಬರ್ ಇರ್ಲಿಕ್ಕೆ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ 2 ನಂಬರ್ ಇರ್ಲಿಲ್ಲ. ಪುತ್ತೂರು ಅಣಿಮಜಲು ಲೋಕೇಶ್ ಪೂಜಾರಿಗೆ. ಪದವು ಕಕ್ಕ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳ್ಡನ 1 ನಂಬರ್ ಇರ್ಲಿಲ್ಲ. ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಿಗೆ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ 1 ನಂಬರ್ ಇರ್ಲಿಲ್ಲ. ಎಡಪದವು ಕಣ್ಣೋಡಿ ತುಕಾರಾಮ ಗೌಡರಿಗೆ. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟನ 1 ನಂಬರ್ ಇರ್ಲಿಲ್ಲ. ನಚ್ಚಕೊಡಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ ಶೆಟ್ಟರಿಗೆ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ 2 ನಂಬರ್ ಇರ್ಲಿಲ್ಲ. ಸೂರ್ಯ ಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡರಿಗೆ. ಸಾಣೂರು ಶೇಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ್ನ 2 ನಂಬರ್ ಇರ್ಲಿಲ್ಲ. ಪೆರುವಾಜೆ ಲೆನ್ ಡಿಸೋಜರಿಗೆ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರಗಳ ಬೆಳಕಲ ಅಜ್ಜರ ಮನೆ ಶೇಖರ್ ಶೆಟ್ರಿಗೆ. ಅನಂತಾಡಿ ಬಾಕಿಲಗುತ್ತು ಹವ್ಯನ್ಸ್ ಗಿರಿಯಪ್ಪ ಪೂಜಾರ್ರಿಗಳ. ಪರಂಗಿಪೇಟೆ ಕಿದೆ ಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳ್ರಿಗೆ. ಶ್ರೀಶಂಕರ ಮುಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1 ನಂಬರ್ ಇರ್ಲಿಲ್ಲ. ಮುಡಾರು ಹಚ್ಚೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನ 2ನೇ ನಂಬರ್ ಇರ್ಲಿಲ್ಲ. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ 1 ನಂಬರ್ ಇರ್ಲಿಲ್ಲ. ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡರಿಗೆ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 1 ನಂಬರ್ ಇರ್ಲಿಲ್ಲ. ಸಾಣೂರು ಶೇಣರ್ ಬಿಟ್ಟು ತ್ರಿಸಾಲ್ ಜಗದೀಶ್ ಪೂಜಾರ್ನ 1 ನಂಬರ್ ಇರ್ಲಿಲ್ಲ. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ 2 ನಂಬರ್ ಇರ್ಲಿಲ್ಲ. ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ರಿಗೆ. ಬಂಗಾಡಿ ಲಿಂಗೆತ್ತಾರು ದಿನೇಶ್ ಬಂಗೈರ್ರೆಗಲ. ಬೊಳಂತೂರು ಕೊಕ್ಕಪುನಿ ಬೈಲು ಡಿಯಾನ್ ಡ್ಯಾರನ್ ಡಿ ಕುನ್ನೆರೆಗೆ. ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಮ ಸಾಲಿಯಾನ್ ರೇಗಲ ಶಿವರಾಯ ಸಾಲಿಯಾನ್ ರೇಗಲ. ಮಾಯಬೆಳ್ಳಲು ಅಂಬ್ಯ ದಿವಂಗತ ಕರಿಯಗೌಡರ್ನ ಇಲ್ಲದೆ ಇರಲೇಗ. ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಸಾಲಿಯಾನ್ ರೇಗಲ. ಪದವು ಕಕ್ಕೆ ಬೆಟ್ಟುವ ಸಲ ವೈಶಾಖ್ ವೈಭವ ಮಡಿವಾಳ್ಡ ನರಡ್ನ ನಂಬರ್ ಇರ್ಲೇಗ. ನಾವಿರ್ದ ಎಲ್ಲೆ ವಿಭಾಗದ 36 ಜೊತೆ ಎರಡನೇ ಯಜಮಾನಗಳು 17 ಸಾಲದ ಕರಣಿರ್ನೆ ಮಲ್ಪಾರ ಕೂಡ್ಲೆ ಈ ತರಕ್ಕೆ ಬಡು ನಾವಿರ್ದ ಎಲ್ಲೆ ವಿಭಾಗದ ಎರಡನೇ ಯಜಮಾನರಗಲು. ರವೀಂದ್ರಣ್ಣ ಹಲೋ ಹಲೋ ಅವು ಕಣಪ್ಪಲೈದ ಅಡ್ಡಪಲೈದ ಒಂಜಿ ಲೀಸ್ಟ್ ಈ ತಾರೀಕು ಕಡಪುರ್ಲಿ. ಹಲೋ ಕಣಪ್ಪಲೈ ಅಡ್ಡಪಲೈದ ಒಂಜಿ ಲೀಸ್ಟ್ ತಾರೀಕು ಬರೋಡು. ಏನಜಿ ಸ್ಟೇಜ್ ಸ್ಟೇಜ್ದ ಮೈಕ್ ಹಿಡಿದು ಒಂಚೂರು ನಿಧಾನ ಮಲ್ಪನೆಡ್ಡೆ. ಕೊರ್ಪೆ ಕೊರ್ಪೆ ನಿಡ್ಡೋಡಿ ಕಾಣ ರಾಮಸುವರ್ಣನ ಕಣಪಲೆದೆರ್ಲು. ಏರ್ನ ನಿಡ್ಡೋಡಿ ಕಾಣ ನಿಡ್ಡೋಡಿ ಕಾಣ ರಾಮಸುವರ್ಣ ನಿಡ್ಡೋಡಿ ಕಾಣ ನಿಡ್ಡೋಡಿ ಕಾಣ ರಾಮಸುವರ್ಣರ್ನ ಅಡ್ಡ ನಾವೆರ್ದ ಮಲ್ಲ ವಿಭಾಗದ ಏರ್ಲಿನಗಲಿಗೆ ಒಂದು ಸೂಚನೆ. ದಯದೀದ್ ಗಮನಿಸಲಿ ವರ್ಂಬ ಜತೆಯರ್ಲಿಗೆ ಒತ್ತೆ ಕೊರ್ತ ನಿಗಲಿಗೆ ಒತ್ತೆ ಗಿಡ್ಪರ ಅವಕಾಶ ಕೊರ್ಪ ಒಂಜಿ ಶರ್ತದ ಮಿತ್ತೆ ಬರ್ನಗನೇ ನಿಗಲೆ ನಾವೇರು ಕೊರ್ದು ಬರಡು ವರ್ಂಬ ಜತೆಯರ್ಲಿನ ಸಾಲು ಒಟ್ಟಿಗೆ 10 15 ನಿಮಿಷದ ಮುಗ್ಯೋಡು ಕಣಪಲಾಯದೇರ್ಲಿನ ಗಿಡಪನಾಗ ಮಧ್ಯ ಮಧ್ಯೋಡು ಕಾಲಿತ್ತನ ಕರೆಟ್ ನಿಗಲೆ ಗಿಡಪುನೈಕೆ ಅವಕಾಶ ಉಂಡು ಆಂಡ ಬೊಕ್ಕ ಭಾರಿ ತಡಾದ ಬತ್ತಾರಡ ಅವಕಾಶ ಇಜ್ಜಿ ಅಣ್ಣ ಕಣಪಾಲಯದ ನೀರು ತುಪ್ಪನ ಕುಳ್ಳರತ್ತ ಕಣಪಾಲ ದಾಖಲೆ ಎರಡನೇ ಸರ್ತಿ ಗಿಡಾರ ಬತ್ತೀರಿ ಬಲಿ ಪುತ್ತೂರದ ಮಹತ್ವಭಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಧರ್ಮದರ್ಶಿರು ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಬನ್ನೂರು ರೈತರ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಲ್ ಶೆಟ್ನ ಕಣಪಾಲಯ ತೇರಲು ವಿಜಯ ಕರೆಟ್ ಸಾಮಾಜಿಕ ಧಾರ್ಮಿಕ ಕೆಲಸ ಕಾರ್ಯ ಕೈಂಕರ್ಯ ಮತ್ತು ಪುನಃ ಪಂಜಿಗುಂಟೆ ಈಶ್ವರ ಭಟ್ರು ಕೂಟ ಆಗಮಿಸಿದರೆ ಅತ್ಯಂತ ಪ್ರೀತಿದೆ ಈಶ್ವರ ಭಟ್ಟರು ಕೂಟಕ್ಕೆ ಸ್ವಾಗತ ಮತ್ತು ಅಣ್ಣ ನಾವೆರದೆ ಇಲ್ಲಿ ವಿಭಾಗದ ದೇದಿಯದು ಗಮನಿಸಲೆ ಕರೆದೆಪ್ಪು ಪೋನಗನೆಗೆ ನಿಗಿಲ್ನದಲ್ಲ ಸಮಸ್ಯೆ ಇತ್ತಂಡ ಬದಲಾವಣೆ ಇತ್ತಂಡ ಪನೋಡು ಬೊಕ್ಕ ಬತ್ತು ನಿಗಿಲು ಅವು ಬದಲಾವಣೆ ಒಂದು ಬದಲಾವಣೆ ಪಂಡ ಎಂಕಲ್ ಮಲ್ಪುಜ ದಾಯನ ರಡ್ಡು ಪಾಟ್ ತಗಲು ಒಪ್ಪೋಡು ಒಪ್ಪುಜೇರು ಹಿರಿಯ ಸಹೋದರಿ ನೆನಪುದಿಲ್ಲ ದಯದೀದು ವಿಶಾಲಾಕ್ಷಿ ರೈಕುಲ್ಲ ನಿಗಿಲ ಹೆಂಚಿನ ಬದಲಾವಣೆ ಇತ್ತಂಡ ಅಡ್ಜಸ್ಟ್ಮೆಂಟ್ ಇತ್ತಂಡಲ ಕರೆದೆಪ್ಪುನಗ ನಿಗಿಲು ಪನೋಡತ್ತಂದೆ ಮುಲ್ತು ಪೋಯ್ನೇಡ್ದ ಬೊಕ್ಕ ಎಂಕಲ್ ಖಂಡಿತವಾದಲ ಐಕೆ ಒಪ್ಪುಜ ಲೆಪ್ಪುಲ್ನ ಇಜ್ಜಿ ನಾರಾವಿ ಯುವರಾಜ್ ಜೈನ್ರನ ಅಡ್ಡಬಲಯ ತೇರಲು ನಾರಾವಿ ನಾರಾವಿ ಯುವರಾಜ್ ಜೈನ್ರನ ಅಡ್ಡಬಲಾಯ್ದ ನಾರಾವಿ ನಾರಾವಿ ಯುವರಾಜ್ ಜೈನರ್ನ ಪೆಟ್ಟಿಜ್ಜಿ ನಾವರದ ಮಲ್ಲಗಲಗೆ 7 ಜೊತೆ ಇರಲೇಗಿಲ್ಲ ಒರಂಬ ಜೊತೆ ಇರಲೇಗಿಲ್ಲ ಒತ್ತಗಿಡಿಯವರ ಅವಕಾಶ ಉಂಡು ದಯದೀದ್ ಗಮನಿಸಲೆ ನಿಗಲು ಒತ್ತಗಿಡನಗ ದುಂಪಿರ ಮಲ್ಪನಾವಡು ಸಮಯ ಹಾಳು ಮಲ್ಪನಾವಡು ಒತ್ತೆ ಕೊರನೆ ತಪ್ಪಾಣನ ಭಾವನೆ ಬರ್ಪಲಕ್ಕೆ ಮಲ್ಪಡೆ ಹಾ ಒಂಜಿ ನಮ್ಮೊಟ್ಟಿಗೆ ಈ ಪೊರ್ತುಡು ಮಿತ್ತಚಾವಡ್ ಉಪಸ್ಥಿತರುಳ್ಳೇರು ಉಪಸ್ಥಿತರಿ ಪುನಃ 2 ಜನ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರ ನಕಲಿ ಅತ್ಯಂತ ಗೌರವಪೂರ್ವಕ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಾಲಯ ತೇರಲು ವಿಕ್ರಮ ಕರೆಟ್ ಇನಿ ಉಪ್ಪಿನಂಗಡದ ಕಂಬಳಡು ವಿಜಯಕರತ ಬರಿಟು ಮಹಿಳೆಯರಿಗೆ ಕಾದಿರಿಸೇನ ಜಾಗದೀತ ಐಟ್ ಏರ್ಲ ಪುರುಷರು ಕುಳ್ಳರ ಅವಕಾಶ ಜಾಣ ಐತೆ ಎದುರದ ಭಾಗ ವಿಕ್ರಮ ಕರೆತ ಬರಿಟು ಕುಟುಂಬದಾಗಲಿಗೆ ಒಂದೀತ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಇಡೀ ಫ್ಯಾಮಿಲಿ ಒಟ್ಟಾದ ಬತ್ತೆರಡಾಗಲಿ ಒಟ್ಟು ಕುಳ್ಳರ ಅಂದ ಒಂದು ಅವಕಾಶ ದೀತ ನಿಗಲು ದಯದೀದ ಗಮನಿಸೋಡು ವಿಕ್ರಮ ಧರ್ಮಶ್ರೀ ಧರ್ಮದೈವ ಸಮಿತಿ ಮಠಂತ ಬೆಟ್ಟದ ಅಧ್ಯಕ್ಷರೇ ಸಹಿತರಾಗಿ ಆಗಮಿಸಿದವರಿಗೆ ನಂಗೆ ಮಾತ್ರೆಗಳ ಸ್ಫೂರ್ತಿಯಾದ ಪುನಃ ಉಪ್ಪಿನಂಗಡಿ ಕೂಟದ ಉಪಾಧ್ಯಕ್ಷರಾದ ಪುನಃ ಶ್ರೀಯುತ ರಾಜೀವ ಶೆಟ್ಟಿ ಮಠಂತ ಬೆಟ್ಟು ಕೇದಗೆ ಮೇರೆ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡು ಉಪಸ್ಥಿತರುಳ್ಳಿರ ಅದೆಲ್ಲ ಗೌರವಪೂರ್ವಕವಾದ ಬಯ್ಯದ ಸಭಾ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ದಯವಿಟ್ಟು ಗಮನಿಸಿ, ವಿಕ್ರಮ ಕರೆಯ ಬದಿಯಲ್ಲಿ ಸಕುಟುಂಬ ಸಮೇತರಾಗಿ ಆಗಮಿಸಿದರೆ ಹೆಂಗಸರಿಗೆ ಗಂಡಸರನ್ನು ಭೇದವಿಲ್ಲದೆ ಆ ಕುಟುಂಬದವರಿಗೆ ಕೂರುವುದಕ್ಕೆ ಅವಕಾಶ ಹಲೋ ಮಾಡಿಕೊಡಲಾಗಿದೆ. ಹಲೋ ಸರ್, ಹಾ. ಎಂಗ್ಲ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪೊಲಿಯಾ? ನಿಖಿಲ್ ಮಲ್ಪಲೆ ಆವಿ. ಏತು ಪೊರ್ತುಗು ಇತ್ತ ಸ್ಟಾರ್ಟ್ ಮಲ್ಪುಣಿ. ಹಲೋ ಹಲೋ ಹಾ. ಭಾಷಣ ಏತು ಪೊರ್ತುಗು ಇರ್ಲಿನ ಉತ್ತವಡ ವೆರಿ ವೆರಿ ಇಂಪಾರ್ಟೆಂಟ್ ಅಂದ ಪನ್ಲೆ ಆವ್, ಆವ್. ಸ್ವಲ್ಪ ಮೈಕ್ ಬಂದ್ ಮಲ್ಪ ಬಾ. ಸರಿ. ಐಕ್ ಕೊಂಚ ಅವಕಾಶ ಕೊರ್ಕ. ಸರಿ. ಸನ್ಮಾನ ಪಡೆಯರಿಪ್ಪುನ ಹಾ. ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರ ಮಿತ್ತ ಚಾವಡ್ಲ ಬರಡು ಪಂದ್ಯ ವಿನಂತಿ ಮಲ್ತೊಂದುಲ್ಲೆ. ಹಾ. ಪಯ್ಯದ ಸಭಾ ಕಾರ್ಯಕ್ರಮಡು ಕಂಬಳ ಕ್ಷೇತ್ರಡು ಸನ್ಮಾನ ಪಡೆಯರಿಪ್ಪುನ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಕಂಬಳದ ಓಟಗಾರಿ ಮಿತ್ತ ಚಾವಡಿ ಬತ್ತದು ನಮ್ಮ ಸಭಾ ಕಾರ್ಯಕ್ರಮದ ಉಪಸ್ಥಿತರಿತ್ತೊಂದು ಸನ್ಮಾನ ಸ್ವೀಕಾರ ಮಲ್ಪಡು ಪಂದ್ಯ ವಿನಂತಿ ಮಲ್ತೊಂದು. ಹಾ. ಕ್ರೀಡಾರತ್ನ ಪುರಸ್ಕೃತ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು. ಅಂಚನೆ ಆಭರಣ ಜ್ಯುವೆಲ್ಲರ್ಸ್ ತಗಲ ರಾಯಭಾರಿಲ್ಲ. ಓ ಆಭರಣ ಜ್ಯುವೆಲ್ಲರ್ಸ್ ಉಳ್ಳಿರತ್ತೆ. ಆ. ನಿಗಿಲ್ ಕುಡ್ಲದ ಪೇಂಟೆಡ್ ಪೋಯಾಡ ಮಲ್ಲ ಕಟ್ಔಟ್ ಉಂಟು ಆಭರಣ ಜ್ಯುವೆಲ್ಲರ್ಸ್ ತಗಲ್ನ. ಆ. ಅರಣ್ಯ ಒಂಜಿ ರಾಯಭಾರಿ ಅದು ಆಗಲಿ ನಾಮಕರಣ ಮಲ್ದೇರು. ಸರಿ ಸರಿ ಸರಿ. ಭಾರಿ ಬಂಗಾರ ಪಾಡ್ದೇರಿ ಕೆಂಡೇನಾರು ಇರೆಗೆನ ಅಥವಾ ಪಿರಗೊರ ಮಹಿಳೆಯರಿಗೆ ಕುಟುಂಬ ಸಮೇತರಾಗಿ ಬಂದು ವೀಕ್ಷಿಸುವವರಿಗೆ ಅಲ್ಲಿ ಒಂದು ಗ್ಯಾಲರಿ ಮಾಡಿದ್ದೇವೆ. ದಯವಿಟ್ಟು ನೀವು ಗಮನಿಸಿ ಆ ನಿಯಮವನ್ನು ಗೌರವಿಸಬೇಕು. ಯಾಕಂದರೆ ಎಲ್ಲ ಕಂಬಳದಲ್ಲಿ ಇಲ್ಲ, ಮೊನ್ನೆ ಮಿಯಾರ್ ಕಂಬಳದಲ್ಲಿ ಮಾತ್ರ ಮಾಡಲಿಕ್ಕೆ ಸಾಧ್ಯ ಆಯಿತು. ಪುತ್ತೂರಿನ ಕಂಬಳದಲ್ಲಿ ಮುಂದಿನ ವ್ಯವಸ್ಥೆ ಹೀಗಿದ್ದರೆ ಒಳ್ಳೆಯದು ಅನ್ನುವಂಥ ಒಂದು ಅಭಿಪ್ರಾಯವನ್ನು ವ್ಯಕ್ತಪಡಿಸಿದ್ದೇವೆ. ಹಲೋ ಕರೆಕ್ಟ್, ಹಲೋ ವಿಜಯ ಕರೆಕ್ಟ್, ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ನ ಕಣಪಲ ಎದಿರ್ಲು. ವಿಕ್ರಮ ಕರೆಕ್ಟ್, ಬೋಲಾರ ತ್ರಿಶಾಲ್ ಕೆ ಪೂಜಾರಿನ ಕಣಪಲ ಎದಿರ್ಲು. ಅಂದ ಅಂದಂದು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರ್ನ ಕಣಪಲ ಎದಿರ್ಲಿಲ್ಲ. ವಿಕ್ರಮ ಕರೆಕ್ಟ್, ವಿಜಯ ಕರೆಕ್ಟ್, ವಿಜಯ ಕರೆಕ್ಟ್, ಅಂಕರ್ಜಾಲ್ ದಕಲ್, ವಿಕ್ರಮ ಕರೆಕ್ಟ್, ಬೋಲಾರ ದಕಲ್. ಅಂಕರ್ಜಾಲ್ ದಕಲ್ ವಿಜಯ ಕರೆಕ್ಟ್, ವಿಕ್ರಮ ಕರೆಕ್ಟ್, ಬೋಳಾರ ದಕಲ್. ಹಲೋ ಓ ಮುಲ್ಪ ಸಭಾ ಕಾರ್ಯಕ್ರಮ ಭಾಷಣ ಶುರು ಮಲ್ತುಂಡ ನಮ್ಮ ಉಂತ ಬಾ ಸರಿ. ಕುಡ್ಲದ ಉದ್ಯಮಿಲು ನಂಗೆ ಮಾತ್ರೆಗಳ ಮೋಕೆ ತೋಜವನಾರು ಸಾಲು ಸಾಲು ನಡತ್ತೊಂದಿಪ್ಪುಂಡು. ಉಪ್ಪಿನಂಗಡಿದ 39ನೇ ವರ್ಷದ ಕೂಟಗೂ ಬತ್ತ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಶ್ರೀಯುತ ರಿತೇಶ್ ಶೆಟ್ಟರ್ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ. ಬೋಳಾರ ತುಷಾಲ್ ಕೆ ಪೂಜಾರ್ನ ಕಣಪಲ ಎದರು. ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ ಅಂತಾರಾಷ್ಟ್ರೀಯ ಮಟ್ಟದ ಛಾಯಾಚಿತ್ರ ಸ್ಪರ್ಧೆಡೆ ಗಣಪಲಾಯದ ಎರುಗಿಡಪ್ಪ ಅನ್ನೋ ಸ್ಪರ್ಧೆದ ಛಾಯಾಚಿತ್ರವು ಜಾಗತಿಕ ಮಟ್ಟದ ಒಂಜನೇ ಬಹುಮಾನ ಬತ್ತನೆ. ಆತ್ಮೀಯ ಬಂಧುಲೆ, ಮುತ್ತೈಸಿ ಮುಂಡದ ಕುಂಕುಮ ಮಾಜಾಂದಿ ಲೆಕ್ಕ, ಬೊರಿಪ್ಪಿ ಪೆತ್ತದ ಪೇರ ಆಜಾಂದಿ ಲೆಕ್ಕ, ತೊಟ್ಟಿಲ ಬಾಲೆದ ತೊಟ್ಟಿಲ ಬಲ್ಲೆ ಕಡಿಯಾಂದಿ ಲೆಕ್ಕ, ನಂಗೆ ಮಾತೆರೆಗಲ ಸಾವಿರ ಸಾವಿರ ವರ್ಷದಿಂಚಿ ಬದುಕು ಭಾಗ್ಯವನ್ನು ಕೊಡ್ದು ನಮನ ಪೊರೆಪ್ಪುನ ನಮನ ಆಶೀರ್ವಾದದ ಮುಖಾಂತರವಾದ ನಂಗೆ ಈ ಪೊರ್ಲುದ ಬೊಲ್ಪು ಕೊರ್ಪುಣಾರ ಪನ್ಪುಣ ಪುದರ್ ಪುಗರ್ತೇನ ಪಡೆಯಿನ ಉಪ್ಪಿನಂಗಡಿದ ಮಲ್ಲ ದೇವರು ಶಾಸ್ತ್ರಲಿಂಗೇಶ್ವರ ದೇವರನ ಪುಣ್ಯ ಪಾದೊಲೆಗೆ ಅಡ್ಡಪೂರೊಂದು ಪುಜ್ಜ ಪಾಡೊಂದು ಉಬರ ಕಡಪುದ ವೀರ ಕಲ್ಕೊಡೆಯನ್ನು ಪನ್ಪುಣ ಪುದರ್ ಪುಗರ್ತೇನ ಪಡೆಯೊಂದು ಈ ಮನ್ನಡೆ ಮನ್ನದ ಮಲ್ಲಾಯ ಪನ್ಪುಣ ಪುದರ್ ಪುಗರ್ತೆಡೆ ಪೂಜೆ ಪುರಸ್ಕಾರ ಪಡೆವನ್ನ ಕಲ್ಕುಡ ದೇವರಿಗೆ ಅಡ್ಡ ಪೂಜೆ ಪಾಡೊಂದು ಕನಪಾಲ್ದರ್ಲೆ ಬುಡುಪಾವಲತಿ ನಾಗದೇವರಿಗೆ ತರೆ ಅಡ್ಡ ಪಾಡೊಂದು ನಮನನ್ನು ಸಲ್ಲಿಸ ಒಂದು ಸರ್ವ ದೈವಿಕ ಶಕ್ತಿಲೆಗೆ ಅಡ್ಡಬೂರೊಂದು ಪೂಜೆ ಪಾಡೊಂದು ನಡತೊಂದು ಬರ್ಪುನ 38 ವರ್ಷ ನಡತೊಂದು ಬತ್ತದು. ಈ ವರ್ಷಲ ದೇವರನ ಪುಣ್ಯ ಪ್ರಸಾದ ಅನ್ನ ಪಣ್ಣೊಂದು ಈ ತುಳುವಪ್ಪೆನ ಮಲ್ಲ ಮರಗಿಲಿದ ಒಂಜಿ ಕೂಟನೆ ಒಂದು ಕಂಬುಲ ಕೂಟ, ಉಬಾರದ ಕಂಬುಲ ಕೂಟ, 39ನೇ ವರ್ಷದ ಕೂಟ. ಇನಿ ಮಾತೆರ್ನ ಭಾಗವಹಿಸುಗಳು ಸರ್ವ ಸಂಪನ್ನವಾದ ಬಾರಿ ಪೊರ್ಲುದೆ ಬೊಲ್ಪುಗೆ ಉದ್ಘಾಟನೆ ಆದ ಉದಿಪನ ಆದ ಮಾತೆರ್ನಲ ಸರ್ವ ಕಂಬುಲಾಭಿಮಾನಿ ಇಲ್ಲನ ಪ್ರೇಕ್ಷಕರ್ನ ಒಂಜಿ ಎಡ್ಡೆ ಒತ್ತಾಸೆಡು ಕಂಬಳದ ಇನಿ ನಂಗೆ ಈ ಭೂಮಿನ ಕೊರೊಂದು ಸರ್ವ ರೀತಿಯ ಸಹಕಾರ ಕೊರೊಂದು ಆಶೀರ್ವಾದ ಕೊರ್ಪುಣಾರು ಧರ್ಮಸ್ಥಳದ ಧರ್ಮಾಧಿಕಾರಿಲಾಯನ ಪರಮ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೇರ್ನ ಪುಣ್ಯಪಾದವರೆಲ್ಲ ತರೆ ತಗ್ಗಾವೊಂದು ಪುತ್ತೂರುದ ಚಿತ್ರಣನೆ ಬದಲು ಮಲ್ತನ ಒಂಜಿ ಶಾಸಕರು ಇಡೀ ಪುತ್ತೂರು ಮಾತ್ರ ಇಡೀ ಕರ್ನಾಟಕ ರಾಜ್ಯೋಡೆ ಒಂಜಿ ಛಾಪುನು ಮೂಡಿಸೈನಾರು ತುಳು ಭಾಷೆ ಪನ್ನಾಗ ಒಂಜಿ ಪೆರ್ಮೆನ ಕೊರ್ನಾರು ಕಂಬುಲಗ ಒಂಜಿ ದೇಕಿನ ಕೊರ್ನಾರು ಒಂಜಿ ನ್ಯಾಯನ ಕೊರ್ನಾರು ಒಂಜಿ ಸತ್ಯನ ಕೊರ್ನಾರು ಅರು ಪುತ್ತೂರದ ಶಾಸಕರಾಯನ ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯ ನಡಪುನ ಈ ವೀರ ಕ್ರೀಡೆನೆ ಒಂದು ಕಂಬುಲ ಕೂಟ. ಈ ಕಂಬುಲ ಕೂಟ ಇನಿ ಬಾರಿ ಪೊರ್ಲುಡು ಉಪ್ಪಿನಂಗಡಿದ ಈ ಒಂಜಿ ನೇತ್ರಾವತಿ ಸುದೆತ್ತ ಕಿನಾರೆ ನಡತೊಂದು ಬರ್ಪುಣ ಪನ್ನಗ ನೆಕ್ ನಾವು ಮಾತೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕಣಪಲ ಎದಿರ್ಲು ಬತ್ತನ ಮಾತ ಬಿನ್ನೆರೆಗೆಲ ಬಾರ್ಕೂರು ಒಂಜಿ ಪೊರ್ಲುದ ಎದ್ಕೊನೋಡು ಪೊರ್ಲುಡೆ ಸ್ವಾಗತ ಕೊರಡು ಎಂಚ ತುಳುವಪ್ಪೆ ಮನ್ನಡು ಮಾತೆರಲ ಒಂಜಿ ಪೊರ್ಲುದ ಒತ್ತಾಸೆದ ಸ್ವಾಗತನ ಕೊರ್ಪನ ಅವೇ ಪ್ರಕಾರವಾದ ಒಂಜಿ ಪೊರ್ಲುದ ಸ್ವಾಗತ ಮೂರ್ದು ಬರಡು ಪಣ್ಣು ದೃಷ್ಟಿಕೋನ ಒಂದು ಇನಿ ಬತ್ತನ ಮಾತ ಬಿನ್ನೆರೆಗೆಲ ಪೊರ್ಲುದ ಸ್ವಾಗತನ ಕೊರಿಯರೊಳ್ಳೇರು ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರೇ ನಮ್ಮ ಮಾತಿನ ಮೋಕೆದ ಶ್ರೀಯುತ ಅಶೋಕ್ ಕುಮಾರ್ ರೈ ಅರ್ಪಿಣಿ ಗುತ್ತು ಮಿತ್ತ ಚಾವಡಿದ ಬತ್ತನ ಮಾತ ಬಿನ್ನೆರೆಗೆಲ ಪೊರ್ಲುದ ಸ್ವಾಗತನ ಕೊರಡು ಪಣ್ಣು ಅಂಕರ್ಜಾಲ್ ಶ್ರೀನಿವಾಸ್ ಪಿರ್ಮಲ್ ಶೆಟ್ಟನ ಕಣಪಲ ಎದಿರ್ಲು ಅಂಕರ್ಜಾಲು. ಅಂಕರ್ಜಾಲು ಶ್ರೀನಿವಾಸ ಅಂತರ್ಜಾಲ ಸಾಸ್ಲಿಂಗೇಶ್ವರ ಮಹಾಂಕಾಳಿ ಅಪ್ಪೆ ನೆಂತೊಂದು ಮಾತಾ ದೈವ ದೇವರೆಲ್ಲ ನೆಂತೊಂದು 31ನೇ ವರ್ಷದ ವಿಜಯ ವಿಕ್ರಮ ಜೋಡು ಕರೆ ಕರೆತ್ತ ಇತ್ತೆ ಸಭಾ ಕಾರ್ಯಕ್ರಮಡು ಗಣ್ಯಾತಿ ಗಣ್ಯರು ಆಸೀನ್ ರಾತೇರು ಮುಕ್ಲೆಗ್ ಸ್ವಾಗತ ಮಂತೊಂದುಲ್ಲೆ. ಸುರಕಾದ Sahakara Ratna doctor M N Rajendra Kumar ಉಲ್ಲೇರು ಮುಕ್ಲೇನು ಕಮಲಾಭಿಮಾನಿಲ ಪರವಾದ ಅಂಚನೆ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ ಕಂಬಳ ಅಡ್ಡಪಲ್ಲ ಇದಿರ್ಲು ಸಮಿತಿದ ಅಧ್ಯಕ್ಷರಾದ ಅಂಚಿನ ಡಾಕ್ಟರ್ ದೇವಿಪ್ರಸಾದ್ ದೇವಿಪ್ರಸಾದ್ ಶೆಟ್ಟರು ಬೆಳಪು ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮದ ರೂವಾರಿಯಾಗಿ ನಂಚಿನ ನಮ್ಮ ಜನಪ್ರಿಯ ಶಾಸಕರು ಅಶೋಕ್ ಕುಮಾರ್ ರೈಕುಲ್ನ ಮಾತೃಶ್ರೀರುಲ್ಲೇರು ಆರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮಡು ಗೌರವಾಧ್ಯಕ್ಷರಾಯನಂಚಿನ ಉಮೇಶ್ ಶೆಣೈ ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ನಾರಾಯಣ ಪೂಜಾರು ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ನಮ್ಮ ಮಾತೆಲ್ಲ ಪ್ರೀತಿಪಾತ್ರರಾಯನಂಚಿನ ಪಂಜಿಗುಡ್ಡೆ ಈಶ್ವರ ಭಟ್ರು ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಧಾರ್ಮಿಕ ಪರಿಷತ್ ಸದಸ್ಯರು ಶಿವನಾಥ್ ರೈ ಮೇಗಿನ ಗುತ್ತುಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂದುಲ್ಲೆ. ಅಂಚನೆ ಚಿದಾನಂದ ರೈ ಕೆಮ್ಮಾಯಿ ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ರಾಜೀವ್ ಶೆಟ್ಟಿ ಕೇದಾಗಿ ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ರಾಜಾರಾಮ್ ಶೆಟ್ಟಿ ಕೋಲ್ಪೆ ಗುತ್ತುಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಸಹಸ್ರಲಿಂಗೇಶ್ವರ ಮಹಾಂಕಾಳಿ ದೇವಸ್ಥಾನದ ಸದಸ್ಯರು ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ಕೃಷ್ಣರಾವ್ ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದ್ರೆ. ಅಂಚನೆ ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರ ಕೆ ಪಿ ಆಳ್ವೇರು ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದುಲ್ಲೆ. ಮಾನಿಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸದಸ್ಯರ ಸದಸ್ಯರಾಯನಂಚಿನ ಮಹಾಲಿಂಗ ಸುವರ್ಣರುಳ್ಳೇರು ವಿನಯ ಸುವರ್ಣರುಳ್ಳೇರು ಆರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದುಲ್ಲೆ. ಈಶ್ವರ ಬೆಡಕಾರುಳ್ಳೇರು ಆರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದುಲ್ಲೆ. ಆ ಕಣಪಲ್ಲ ಇದೆಲ್ಲ ಅಡ್ಡಪಲ್ಲ ಒಂಜಿ ಲೀಸ್ಟ್ ಕಡ ಪುರ್ಲೆ ಬಂಡ ಅಂಚನೆ ಒಂಜನ ಬತ್ತ ಜನಪ್ರಿಯ ಶಾಸಕರಾಯನಂಚಿನ ಅಶೋಕ್ ಕುಮಾರ್ ರೈಕುಲ ಧರ್ಮಪತ್ನಿ ಸುಮಾ ರೈಕುಲುಳ್ಳೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಲೀಸ್ಟ್ ಒಂಜಿ ಬರಡು. ಮಾನಿಂಗೇಶ್ವರ ದೇವಸ್ಥಾನದ ಸದಸ್ಯರಾಯನಂಚಿನ ನಲ್ಲೆಕ್ಕೊಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದುಲ್ಲೆ. ಹಲೋ ಅಂಚನೆ ಆನಿ ಮ್ಯಾನೇಜರ್ಸ್ ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದುಲ್ಲೆ. ಹಲೋ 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 ಸನ್ಮಾನ ಕಣಪಲ್ಲಿ ಲೀಸ್ಟ್ ಒಂಜಿ ಕಡಪಳ್ಳಿ ಮಾಪಾಲ್ ಶೆಟ್ರು ಉಲ್ಲೇರು ಆರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದುಲ್ಲೆ. ವಜ್ರ ಮಾತಾ ಭಜನಾ ಮಂಡಲದ ಅಧ್ಯಕ್ಷರಂತನ ನಯನ ವೀರ ಇಲ್ಲೇರು ಆರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದುಲ್ಲೆ. ದಾಸಪ್ಪ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿನ ಅಡ್ಡಬಲ ಇದಿರ್ಲು ಕರ್ಣ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಾಡಿನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿನ ಅಡ್ಡಬಲ ಇದಿರ್ಲು ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದು. ಅಂಚನೆ ಮಾಧ್ಯಮ ಮಿತ್ರೇನೆಲ್ಲ ಅಂಚೆ ಅದೃಶ್ಯ ಮಾಧ್ಯಮದನ್ನೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದು ನಂಗೆ ತೀರ್ಪು ಕೊರ್ರೆ ಬತ್ತಿನಂಚಿನ ಮಾತ ತೀರ್ಪುಕಾರ್ಯರು ಅಂಚನೆ ಕಮಲ ಕೋಣ ಕಮಲದ ಏರುತ್ತ ಯಜಮಾನಕ್ಲು ಏರು ಬುಡ್ಪಾವನಾಕ್ಲು ಅಂಚನೆ ಏರು ಗಿಡಪ್ಪರಾಕ್ಲೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದು. ಅಂಚನೆ ನಂಗೆ ಸಹಕಾರ ಕೊರ್ನಂಚಿನ ಆರಕ್ಷಕ ಠಾಣೆಲ್ಲ ಪೂರ ಸ್ವಾಗತ ಅಂತಂದು ಎನ್ನ ಸ್ವಾಗತ ಭಾಷಣ ಅಂತ ಒಂದ್ಲೆ. ಜೈ ಕಮಲ. ಲವಕುಮಾರ್ ಈ ತಾರೀಕು ಬರಡು. ಹಲೋ ಬತ್ತಿ ಬಿನ್ನೆರೆನೆ ಬಾರಿ ಪೊರ್ಲುದ ನೋಟಿಟ್ಟು ಸ್ವಾಗತ ಮಲ್ತೊನ್ನ ಕಾರ್ಯಾಧ್ಯಕ್ಷರು ಅಶೋಕ್ ಕುಮಾರ್ ಅರ್ಪಿಣಿ ಗುತ್ತು ಮೆರೆಗಿಲ ಪೊರ್ಲುದ ಸ್ವಾಗತ. ಇತ್ತ ಕಣಪಲ್ಲ ದಗಲುಳ್ಳಿ ರವಿ. ದೀಪ ಕತ್ತಲೆನ ದೂರ ಮಲ್ಪುಣಿಗೆ ದೀಪ ಅಂಧಕಾರದ್ದು. ಕುಂಡೋಲಿ ಶ್ರೀದುರ್ಗ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕಣಪಾಲಯದಿರಲು ವಿಜಯ ಕರೆಟ್. ಆಶ್ರಯ ಕೊರ್ಪುಣ ಒಂಜಿ ಪರಮ ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟನ ಕಣಪಾಲಯದಿರಲು ವಿಕ್ರಮ ಕರೆಟ್. ಅರಳಿಸೋಣ ಮೂಲಕವಾದ ಬಯ್ಯದ ಸಭಾ ಕಾರ್ಯಕ್ರಮದ ಉದಿಪನ ಮಲ್ಪೋಡು ಬಂಡದು ಮಾತ ಬಣ್ಣ ಬಿನ್ನೆರಡ ಮಿತ ಚಾವಡಿತ್ತಿನ ಬಿನ್ನೆರಡ ವಿನಂತಿ ಮಲ್ತೊಂದುಲ್ಲೆ. ದೀಪ ಕತ್ತಲೆದ್ದು ಬೊಲ್ಪು ಪೋಪುನಲ್ಪ, ಅಜ್ಞಾನದ್ದು ಜ್ಞಾನವು ಪೋಪುನಲ್ಪ. ನಮ್ಮ ಮಾತ ದೇವರೆಂದು ಪಣ್ಣದು ಎಣ್ಣಿನ ಈ ದೀಪನು ಈ ಬಯ್ಯದ ಪೊರ್ತುಡು ಕಂಬುಲ ನನಾತ್ ಪೊರ್ಲುಡು ಬೆಲಗದು ಬರಡು. ಇಂಚಿನ ಜನಪದ ಕ್ರೀಡಾಕೂಟ ನನಾತ್ ಉತ್ತೇಜನಡು ಮೇಲೆ ಸಿರಿಡು ನಡ್ತೊಂದು ಬರಡು. ಮಾತೆರೆಗಳ ಎಡ್ಡಾವಡು ಪನ್ಪುನ ದೃಷ್ಟಿಕೋನ ದೀವೊಂದು doctor M N Rajendra Kumar, Ashok Kumar ರೈಕ್ಲ, ಮಾತೃಶ್ರೀ ಗಿರಿಜಾ ಎಸ್ ರೈಕ್ಲು, ಅಂಚನೆ ಮಾತ ಮಲ್ಲ ಬಿನ್ನೇರ್ ನಕಲು ಎಲ್ಲೆ ಬಿನ್ನೇರ್ ನಕಲು ಮಾತ ಸೇರೊಂದು ಈ ಕೂಟಕ್ಕೂ ಚಾಲನೆ ಕೊರೊಂದುಲ್ಲೇರು. ಭಾರಿ ಕಷ್ಟ ಕೆಲವದಗಳನ್ನ ಕಟ್ಟದನ್ನ ಕೈ ಕರ್ಪ ಪತ್ತೊಂದಿತ್ತನಾಗ್ಲಿ ಗುಡ್ರನ್ನೇ ಕಷ್ಟ ಆಪನಾಗ್ಲಿ ಕರ್ಪ ಅಂಚ. ಹಲೋ ಓ 31ನೇ ವರ್ಷದ ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟ ಕಣಪಾಲಯದಲ್ಲಿ ವಿಕ್ರಮ ಕರೆಟ್. ಬಯ್ಯದ ಸಭಾ ಕಾರ್ಯಕ್ರಮದ ಕೊಂಡೋಲಿ ಶ್ರೀದುರ್ಗ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕಣಪಾಲಯದಿರಲು ವಿಜಯ ಕರೆಟ್. ಶಾಸಕರು ಅಶೋಕ್ ಕುಮಾರ್ ರೈಕಲ್, ಅಂಚನೆ ಮಾತ ಮಲ್ಲ ಬಿನ್ನೇರ್ ನಕಲು doctor M N Rajendra Kumar, Belapu Devaprasad Shettar, Masushri Girija S ರೈಕಲು ಮಾತ ಭಿನ್ನಾತಿ ಬಿನ್ನೇರು ಸೇರೊಂದು ದೀಪ ಪ್ರಜ್ವಲನದ ಮುಖಾಂತರವಾದ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರೊಂದುಲ್ಲೇರು. ಹಲೋ ಮಿತ್ತದ ಕಾರ್ಯಕ್ರಮ ಓ ಓ ಏರ್ನೇರ್ಲು ವಿಜಯ ಕರೆಟ್ ಏರ್ನ ನೇ ವಿಕ್ರಮ ಕರೆಟ್ ಬೊಳ್ಳಂಬಲ್ ದಕ್ಲೊಳ್ಳೇರು. ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟನ ಕಣಪಾಲಯದಿರಲು ವಿಕ್ರಮ ಕರೆಟ್. ವಿಕ್ರಮ ಕರೆಟ್ ಬೊಳ್ಳಂಪಳ್ಳಿ ತಕಲಿ. ವಿಜಯ ಕರೆಟ್ ಕುಂಡೋಲಿ ಶ್ರೀದುರ್ಗ ನಿಲಯದ ದಕ್ಲೊಳ್ಳೇರು. ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ನ ಒಂಜಿ ರಡ್ಡು ಪಾತೆರ ಕೇಳೋಡು ಪನ್ಪುನ ಇರಾದೆ ಇತ್ತಂಡ್ಲ ಆರ್ನ ಭಾರೀ ಮುಟ್ಟದಾರು ಐಕಲ ಬಾವ ಕಂಬಳ ಕೂಟದ ಅಧ್ಯಕ್ಷರು ಸಹಕಾರಿ ಕ್ಷೇತ್ರದ ಬೇತೆ ಬೇತೆ ಮರ್ಗಲಿಡು ಕೆಲಸ ಕಾರ್ಯ ಮಲ್ಪುನಾರು ಸನ್ಮಾನ್ಯ ಇನಿ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರ್ಲಂದು ಬೆಳಪು ದೇವಪ್ರಸಾದ್ ಶೆಟ್ರು, ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಸರ್ ಗುಣಪಾಲ ಕಡಂಬೇರ್ಲ ಮಿತ್ತ ಚಾವಡಿ ಬರೋಡು ಪಂಡು ವಿನಂತಿ ಮಲ್ತೊಂದುಲ್ಲೆ. ಪಾತ್ರೆಡು ಪಂಡು ವಿನಂತಿ ಮಲ್ತೊಂದುಲ್ಲೆ. ಪ್ರಕಾಶ್ ಗಜೇಕರ್ ಅರ್ಜೆಂಟ್ ಬರೋಡು ಇದು ಭತ್ತದ ಬಕ್ಕ ಪೋಲೆ ಕೂಡಲೇ ಬಲೆ ಪ್ರಕಾಶ್ ಗಜೇಕರ್ ಆ ತರದ್ದು ರೈತರಿಗೆ ಬರು. ವಿಜಯ ವಿಕ್ರಮ ಜೋಡುಕರ ಅರ್ಜೆಂಟಾ ಕಂಬಳ ಓಯ್ ಉಬರ್ದ ಕಂಬಳೋತ್ಸವ ಇನಿ 39ನೇ ವರ್ಷದ ಓಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟನ ಕಣಪಾಲಯದಿರಲು ಕಂಬಳ ಕೂಟಗೂ ಒಂಜಿ ಗೌರವ ಘನತೆಯನ್ನು ಕೊಡ್ತಿನಂಚಿದ ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್. ಈ ಒಂಜಿ ಕೂಟದ ಉದ್ಘಾಟಕರು ನಮ್ಮ ಮಾತೆರ್ನಲ ಮಾರ್ಗದರ್ಶಕರು ಸಹಕಾರಿ ಕ್ಷೇತ್ರದ ಅದ್ವಿತೀಯ ನಾಯಕರು ಸಹಕಾರಿ ಕ್ಷೇತ್ರದ ಮೂಲಕ ದುರ್ಬಲ ವರ್ಗದ ಜನಗಳಿಗೆ ನಿರಂತರ ಸಹಕಾರ ಮಲ್ತೊಂದು ಬೈದಿನ ನವೋದಯ ಸ್ವಸಹಾಯ ಸಂಘದ ಸಂಸ್ಥಾಪಕರು ರವೀಂದ್ರಣ್ಣ ಎಂಗಲ ಮಾತೆರ್ನಲ ನಾಯಕರ ಇಷ್ಟು ಕಡಪುಡ್ಲಿ ಅಡ್ಡ ಫಲಕನ ರಾಜೇಂದ್ರ ಕುಮಾರ್ ರೇ ನಮ್ಮ ಈ ಕೂಟದ ಅಧ್ಯಕ್ಷರು ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಅಭಿವೃದ್ಧಿದ ರೂವಾರಿಯಾದ ಜನಮಾನಸಡು ಒರಿ ಶಾಸಕಿ ವಾರೀತಿ ಕೆಲಸ ಮಲ್ಪೊಲಿ ಪನ್ಪಿದನ್ನು ತೋಜಾದ್ ಕೊಡ್ತಿನಾರು. ಇದು ಪುತ್ತೂರುಗು ಅಭಿವೃದ್ಧಿದ ಪರ್ವ ಪ್ರಾರಂಭ ಆತಂಡು. ಇದು ಬಾರಿ ಮಲ್ಲ ಬಾರಿ ವರ್ಷದ ಆಸೆ ಇತ್ತು ಪುತ್ತೂರು ಒಂಜಿ ಮೆಡಿಕಲ್ ಕಾಲೇಜ್ ಆವಡೊಂದು. ಇದು ಆ ಮೆಡಿಕಲ್ ಕಾಲೇಜಿನ ಪುತ್ತೂರು ಸರ್ಕಾರಿ ಮೆಡಿಕಲ್ ಕಾಲೇಜಿನ ಕಂತದು ಗ್ರಾಮೀಣ ಭಾಗದ ಜನಕಲೆಗಳ ವೈದ್ಯಕೀಯ ವಿದ್ಯಾರ್ಥಿಗಳಿಗೆ ಅವಕಾಶ ಮಲ್ತು ಕೊರ್ಪಿನಂಚಿನ ಕೆಲಸವನ್ನು ಮಲ್ತು ಕೊಡ್ತಿದ್ದಾರೆ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲು. ಇದು ನಮ್ಮ ಕಂಬಳ ಉಂತುದೇ ಪೋಪುನಂಚಿನ ಸಂದರ್ಭ ಬಂದಾಗ ನಂಗೆ ಶಕ್ತಿಯಾದ ಉಂತುದು. ಇದು ಸುಪ್ರೀಂ ಕೋರ್ಟ್ ಅದು ಪರ್ಯಾವು, ಹೈಕೋರ್ಟ್ ಅದು ಪರ್ಯಾವು, ಸರ್ಕಾರದ ಮಟ್ಟದ ಅದು ಪರ್ಯಾವು, ಅನೇಕ ರೀತಿಯ ಸಹಕಾರ ಮಲ್ತದೆ. ಕಂಬಳ ಕ್ಷೇತ್ರಗೂ ನಿರಂತರವಾದ ಬೆರಿಸಾಯ ಉಪನಾರು ನಮ್ಮ ಅಶೋಕ್ ಕುಮಾರ್ ರೈಕುಲ್. ಆರೆ ಈ ಕಂಬಳ ಸಮಿತಿದ ಗುರ್ಕಾರರಾತೇರೆ. ಇದು ಬ್ಯಾಂಗ್ಳೂರದ ವಿಧಾನಸಭೆಟ್ಲ ಕಂಬಳದ ಬಗ್ಗೆ ನಿರಂತರವಾದ ಧ್ವನಿ ಲಕ್ಕಾವೇರಿ. ಇದು ಕಂಬಳ ನಮ್ಮ ತುಳುನಾಡದ ಒಂಜಿ ಕ್ರೀಡೆ. ಈ ಕ್ರೀಡೆಗೆ ಒಲ್ಲ ವಿಜ್ಞಾನ ಬಲ್ಲಿ, ಈ ಕ್ರೀಡೆ ಮಲ್ಪರೆ ಬಾರಿ ಬಂಗೊಂಡು ಸರ್ಕಾರ ಅನುದಾನ ಕೊರಡು ಪನ್ಪಿನ ವಿಚಾರಡು ಪಾತಿರ್ದು ಮಾತ 24 ಕಂಬಳುಗಳ 5 ಲಕ್ಷ ರೂಪಾಯಿ ಇನ್ನು ಅನುದಾನನು ಮಂಜೂರಾತಿ ಮಲ್ತದ ಮುಖ್ಯಮಂತ್ರಿಲಿಡ ಪ್ರತಿ ಕಂಬಳ ಕೋಡಲ ಯಾನು ವಿಧಾನಸಭೆ ತಿಕ್ಕಿನಂಚಿನ ಸಂದರ್ಭಡು ನಮ್ಮ ಪ್ರವಾಸೋದ್ಯಮ ಇಲಾಖೆದ ಎಂ ಡಿ ಆಯ್ನಂಚಿನ ರಾಜೇಂದ್ರ ಯಾನ್ ಆರು ಪಾತಿರ್ದು ಬೇಗ 5 ಲಕ್ಷ 24 ಕಂಬಳಿಗೆ ಬಿಡುಗಡೆ ಮಲ್ಪಡೊಂದು ಮನವಿ ಮಲ್ದಿನಾರಲ್ಲ ಅಶೋಕ್ ಕುಮಾರ್ ರೈಕುಲು. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕನ ಪರದರ್ಲು ಕುಂಡೋಳಿ ಮೂಲು ವೇದಿಕೆಡು ಉಪಸ್ಥಿತರುಳ್ಳೇರು, ಆರ್ನ ಧರ್ಮಪತ್ನಿಲ ಮೂಲು ಉಪಸ್ಥಿತರುಳ್ಳೇರು. ಈ ಕಂಬಳನು ಭಾರಿ ವರ್ಷೋಡು ನಡಪದಿನ ಉಮೇಶ್ ಶೆಣೈರು ಆರು ಹಿರಿಯರು ಕಂಬಳ ಕೂಟ ಕೊಂಚ ಶಕ್ತಿ ಕೊಡ್ತಿನಾರು, ಆರ್ಲ ಉಪಸ್ಥಿತರುಳ್ಳೇರು. ಎಂಗಲ ಸಹಕಾರಿ ಧೋರಣೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಧರ್ಮ ಈಶ್ವರ್ ಭಟ್ರು ಧರ್ಮ ನಮ್ಮ ಆಡಳಿತ ಮುಕ್ತೇಶ್ವರ ರಾಯನಂಜನ ಈಶ್ವರ್ ಭಟ್ರು ಉಳ್ಳೇರಿ, ಆರ್ನ ಪೂರ ಟ್ರಸ್ಟಿನಕುಲು ಉಳ್ಳೇರಿ, ಮೂಲು ಸಹಸ್ರ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಉಳ್ಳೇರಿ, ಮಾತ ಗಣ್ಯಾತಿ ಗಣ್ಯರು ವೇದಿಕೆ ಉಳ್ಳೇರಿ. ಇದೇ ಉಪ್ಪಿನಂಗಡಿ ಕಂಬಳ ಬಾರಿ ಪುರಾತನ ವಾಯನಂಚಿನ ಕಂಬಳ. ಉಮೇಶ್ ಶೆಣೈರಿ ಆರ್ನ ನೇತೃತ್ವಡು ಬಾರಿ ಬಂಗೋಡು ಮಾತ ಊರ್ದ ಜನಕಲನ್ನು ಸೇರ ಒಂದು ಈ ಕಂಬಳ ಕೂಟನು ಎದುರು ಮಲ್ತೊಂದು ಬಾರಿ ಪೊರುಳುಡು ಮಲ್ತೊಂದು ಬೈದೇರಿ. ಆಂಡ ಅರೆಗೊರಿ ಅರೆ ಮೆಗ್ಗೆ ನಿಡ್ಡೋಡಿಕ್ಕಾನ ರಾಮಸ್ವಾಮಿ ಕನಪಲದರ್ಲು ಆರುವರಿ ಉದ್ಯಮಿ ಆದಿತ್ತೇರಿ. ನಿಡ್ಡೋಡಿ ಕಂಬಳದ ಬಗ್ಗೆ ವಿಶೇಷ ಆಸಕ್ತಿ ಇಲ್ಲ ಆರೆಗೆ ಇತ್ತಂಡೆ. ಇದೇ ಪೇಟದಗುಲು ಕಂಬಳಗು ಸಮಸ್ಯೆ ಮಲ್ಪದಂಚಿನ ಸಂದರ್ಭಡು ಅಶೋಕ್ ಕುಮಾರ್ ರೈಕುಲು ಅದಗ ಸದಾನಂದ ಗೌಡ್ರು ನಮ್ಮ ಈ ಸಂಸದರಾದಿತ್ತು ಅರೆ ಮುಖ್ಯಮಂತ್ರಿ ಆಪಿನಂಚಿನ ಸಂದರ್ಭಲ ಆ ಸಂದರ್ಭಡು ನಮ್ಮ ಈ ಒಂಜಿ ಕಂಬಳಗು ವಿಶೇಷ ಸಹಕಾರ ಮಲ್ತು ಕೊಡ್ತಿನಾರಲ್ಲ ಅಶೋಕ್ ಕುಮಾರ್ ರೈಕುಲು. ಆ ಸಂದರ್ಭಡು ಪೇಟದಗುಲು ಕಂಬಳನು ಉಂತಾದೆ ಉಂತಾವೆ ಪನ್ಪಿನಂಚಿನ ವ್ಯವಸ್ಥೆ ಉಪ್ಪುನಗ ನಮ್ಮ ಉಪ್ಪಿನಂಗಡಿ ಕಂಬಳಿಗೆ ತೊಡಕಾರ ಆಪಿನಂಚಿನ ಸಂದರ್ಭ ಆನೆ ಮೇರೆ ಭಾರಿ ಪ್ರಯತ್ನ ಮಲ್ತದೆ. ಕಂಬಳ ಕೂಟಗೂ ನನಮಿತ್ತ ವಿಘ್ನನೇ ಇಜ್ಜಿ ನಿರಂತರವಾದ ಕಂಬಳ ನಡಪು ಲೆಕ್ಕ ಮಲ್ಪರೆ ಭಾರಿ ಸಹಕಾರ ಮಲ್ದಿನ ಅಂಚಿನ ಅಶೋಕ್ ಕುಮಾರ್ ರೈಕುಲು. ಆರೆ ಕಂಬಳದ ಮೂಲಕ ಅಶೋಕ್ ಕುಮಾರ್ ರೈಕುಲು ಇದು ಮಲ್ಲ ಪುದರ್ನ ಮಲ್ತೇರು ಉದ್ಯಮ ಕ್ಷೇತ್ರ ಮಲ್ಲ ಪುದರ್ ಇತ್ತನಾರ್ನ ಆಂಡ ಕಂಬಳ ಕ್ಷೇತ್ರೋಡು ಮಾತ ಜನಮನ ಕೋಡಿಂಬಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ ಕನಪಲಾದರ್ಲು ತೆರಿವು ಲೆಕ್ಕಾಂಡು. ಇದೇ ಕಂಬಳ ಒಂಜಿ ಬರಿಟ ಆರೆನ ಕೋಡಿಂಬಾಡಿ ಲೆಕ್ಕಲ ಆ ಕಂಬಳದ ಅಭಿಮಾನಿಲು ಅಂಚನೆ ಪುತ್ತೂರ್ದ ಜನಕುಲು ಸೇರ್ದು ಆರೆನ ಶಾಸಕರು ಮಲ್ತೇರು. ಇದೇ ಶಾಸಕರ ಆಯ್ಬೊಕ್ಕ ಬೊಕ್ಕಾತ ಕಂಬಳಗು ಆರು ನಿರಂತರವಾದ ಸಹಕಾರ ಮಲ್ತೊಂದು ಬತ್ತೀರಿ. ಮಾತ ಕಂಬಳೋಲ ಒಂಜಿ ಶಕ್ತಿಯಾದ ವಿಧಾನಸಭೆ ಧ್ವನಿ ಲಕ್ಕವನಂಚಿನ ಕೆಲಸ ಮಲ್ತೇರಿ. ಇದೇ ಕೇವಲ ಪುತ್ತೂರ್ದ ಶಾಸಕೆ ಮಾತ್ರ ನಮ್ಮ ಇಡೀ ಕಂಬಳ ಕೂಟೋಗ್ಲ ಒಂಜಿ ವಿಶೇಷ ಪ್ರೋತ್ಸಾಹ ಮಲ್ತೊಂದು ಬೈದೇರಿ. ಇದೇ ಎಂಗಲ್ನ ನಾಯಕಿ ನಾಯನಂಚಿನ ಸಹಕಾರಿ ಕ್ಷೇತ್ರಡು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಜಿಲ್ಲೆಡ ಮಾತ ಕಂಬಳಗುಲ ಓಲು ಕಂಬಳ ಉಂಡ ಅವಳು ರಾಜೇಂದ್ರ ಕುಮಾರ್ನ ಒಂಜಿ ಸಹಕಾರ ಉಂಡೇ ಉಂಡು. ಇದೇ ಆ ಕಂಬಳ ಉಂತುನಂಚಿನ ಸಂದರ್ಭಗಳು ಇನ್ನು ಅಶೋಕ್ ಕುಮಾರ್ ರೈ ಎಂಚ ಸಹಕಾರ ಮಲ್ದೇರ ಅವೇ ಲೆಕ್ಕ ಆನಿ ಭಾಸ್ಕರ್ ಕೋಟ್ಯಾಂಡ್ರೇನೆ ನಮ್ಮ ಬಾರ್ಕೂರ್ ಶಾಂತರಾಮ್ ಶೆಟ್ನ ನೇತೃತ್ವ ಉಪನಂಚಿನ ಸಂದರ್ಭಡು ವಿಘ್ನ ಆಪುಣು ಪನ್ನಗ ಎನರ್ದು ದಾದಾವುಡು ನಿಕಲು ಒವ್ವೇ ರೀತಿದ ಏತ್ ಖರ್ಚಾಂಡಲ ಕಂಬಳ ಉಂತಾರೆ ಬಲ್ಲಿ ಎಂದು ಬೆರಿಸಾಯ ಮಲ್ದಿನಾರೆ doctor M N Rajendra Kumar. ಇದು ಆರು ನಮ್ಮ ವೇದಿಕೆಡುಳ್ಳೇರಿ ಎಂಕ್ಲೆಗ್ ಪೂರ ಒಂಜಿ ಪ್ರೇರಣಾ ಶಕ್ತಿ ಆರು. ಇದು ಎಂಕ್ಲ ಆಯ್ಕೊಳ ಬಾವ ಕಂಬಳ ಈತ ಗೌಜಿನ ನಡಪಡುಂದಾಂಡ ಇದು ರಾಜೇಂದ್ರ ಕುಮಾರ್ನ ಆ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರ ಮಲ್ತಿಪಕ್ಕ ಆ ಮಣ್ಣಿಗೆ ಒಂಜಿ ಶಕ್ತಿ ಬೈದುಂಡು. ಎಂಕಲ್ನ ಜೈನಾದಿ ಅರಸರ್ನ ಆ ಮಣ್ಣು ಇದು ಆ ಕಂಬಳ ಉದರ ಬರಪಿನಂಚಿನ ಆವಡುಂದಾಂಡ ಆರ್ನ ಸಹಕಾರ I ಕಾರಣ. ಹಲೋ ಇದು ಇದು ಆರ್ನ ಒಂಜಿ ಬಾಯ್ಡು ಪಾತೆರ ಬತ್ತಂಡು. ನಮ್ಮ ಅಶೋಕ್ ಕುಮಾರ್ ರೈಕುಲು ಸಚಿವರಾದ ಬರ್ಪೇರು ಅವು ಇನಿ ಅಧ್ಯಕ್ಷರು ವಾ ಪಾತೆರ ಪನ್ಪೆರ ಅವು ನಿಜ ಆಪುಂಡು. ಅಂಚಾದ ಈ ನಮ್ಮ ಅಶೋಕ್ ಕುಮಾರ್ ರೈಕುಲು ಸಚಿವರಾಯಂಡ ಈ ಕಂಬಳ ಕೂಟಗೆ ಒಂಜಿ ಮಲ್ಲ ಸಂಭ್ರಮ ಆರು ಕಂಬಳ ಕೂಟಗೆ ಒಂಜಿ ಶಕ್ತಿ ಇತ್ತಿನಾರು. ಅಂಚಾದ ಅಭಿವೃದ್ಧಿದ ಬಗ್ಗೆ ಚಿಂತನೆ ಇತ್ತಿನಾರು, ಯುವ ಜನಕಲ್ನ ಬಗ್ಗೆ ವಿಶೇಷ ಆಸಕ್ತಿ ಇತ್ತಿನಾರು, ದುರ್ಬಲ ಜನಕಲ್ನ ಬಗ್ಗೆ ಭಾರಿ ಕಾಳಜಿ ಇತ್ತಿನಾರು. ಅಂಚಾದ ಅಂಚಿನಕಲಿಗೆ ಅವಕಾಶ ತಿಕ್ಕಂಡ ಈ ನಮ್ಮ ಜಿಲ್ಲೆಗಳ ಮಲ್ಲ ಅವಕಾಶ ಆಪುಂಡು. ಈ ಸಂದರ್ಭ ಪನೊಂದು ಈ ಉಪ್ಪಿನಂಗಡಿ ಕಂಬಳ ನಿರಂತರವಾದ ಸೂರ್ಯ ಚಂದ್ರ ರೂಪದ ಮಟ್ಟ ನಡತೊಂದು ಪಡೆ ಸಹಸ್ರ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಪಡೆ ಎಂಗ್ಲ ಜಿಲ್ಲಾ ಕಂಬಳ ಸಮಿತಿದ ಮೂಲಕ ನಮ್ಮ ಜಿಲ್ಲೆಡು ಕಂಬಳದ ಕೂಟದ ಯಜಮಾನರುಗಳನ್ನ ಸಹಕಾರ, ಎರುನು ಗಿಡವನಗಳನ್ನ ಸಹಕಾರ, ತೀರ್ಪುಗಾರನಗಳನ್ನ ಸಹಕಾರ, ಅಂಜನೆ ಮಾತಾ ಚಾಕ್ರಿ ವರ್ಗದಗಳನ್ನ ಸಹಕಾರದ ಮೂಲಕ ಈ ಕಂಬಳ ಯಶಸ್ವಿಯಾದ ನಡತೊಂದುಂಡು. ಇದು ನನಾತ ಕಂಬಳಗು ಶಕ್ತಿ ಕೊರಡು, ನನಾತ ಆಧುನಿಕ ಸ್ಪರ್ಶ ಕೊರಡು, ಕಂಬಳಗೊಂಜಿ ವಿಶೇಷ ಮೆರುಗು ಕೊರಡು ಪನ್ಪಿನ ಉದ್ದೇಶ ಇಡೀ ಕಂಬಳದ ಕೂಟಡುಂಡು. ಐಕ್ ನಮ್ಮ ಮಾತೆರ್ನಲ ಸಹಕಾರ ಬೋರ್ಡು ಕಂಬಳ ನಿಗದಿತ ಸಮಯಡು ಮುಗಿಯೋಡು ಪಣದಲ ನಮ್ಮ ಮಾತೆರ್ಲ ಒಟ್ಟಾದ ಪ್ರಯತ್ನ ಮಲ್ಪೋಡು ಪನೊಂದು ಗುಣಪಾಲ್ ಕಡಂಬೇರಿ ಹಿರಿಯ ನೆಂಚಿನ ನಮ್ಮ ಕಂಬಳ ಕೂಟರು ಭಾರಿ ವರ್ಷ ಕೆಲಸ ಮಲ್ತದೆ. ನಂಗೆ ಮೂರ ಮಾರ್ಗದರ್ಶಕರ ನೆಂಚಿನ ಗುಣಪಾಲ್ ಕಡಂಬೇರಿ ಎಂಗಲ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು ಆರ್ಲ ವೇದಿಕೆ ಉಳ್ಳೇರು. ಅಂಚ ಮಾತಾ ಕಂಬಳ ಕೂಟದ ಮಾತಾ ಎರುತ್ತ ಹಿರಿಯ ಯಜಮಾನರಗಳಿಗೆಲ್ಲ ವಂದಿಸ ಒಂದು ಎನ್ನ ಪಾತ್ರನು ಮುಕ್ತಾಯ ಮಲ್ಪೆ. ಜೈ ಕಂಬಳ. ಹಲೋ ಕಂಬಳ ಸೂರ್ಯ ಚಂದ್ರ ನೆಗೆತ್ತದೆ ಮೆರೆ ಒಂದು ಬರಡು ಪನ್ಪುನ ಪೊರ್ಲುದ ಪಾತೆರದೊಟ್ಟಿಗೆ ಅಶೋಕ್ ಕುಮಾರ್ ರೈಕಲ್ನ ಬಗ್ಗೆ, ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ನ ಬಗ್ಗೆ, ಒಟ್ಟಾರೆಯಾದ ಕಂಬಳದ ಬಗ್ಗೆ ದೇಕಿದ ಪಾತೆರ ಪಾತೆರನ ನಮ್ಮ ಪ್ರೀತಿದ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಲ್ಲಾದ ಬೇತೆ ಬೇತೆ ಕೆಲಸ ಕಾರ್ಯಕ್ಕೆ ಉತ್ತೇಜನ ಕೊರ್ನಾರು ಬೆಳಪು ದೇವಪ್ರಸಾದ್ ಶೆಟ್ಟಿಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು. ಒಂಜೇ ಒಂದು ಮಿನಿಟ್, ಒಂದು ಮಿನಿಟ್ ಅವೇ. 33ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರ ಕಂಬಳಕೂಟಾಡೆ ಬಲ್ಲಮಲ ವಿಭಾಗದ 10 ಜತೆಯಲ್ಲೂ ಪಾಲ್ಪಡೆಯೊಂದುಲ್ಲರನ್ನ ಸುರೂತ ಸರ್ತಿದ ಸಾಲು ಬೊಕ್ಕ ಕರೆ ನಿರ್ಣಯ ಮಲ್ಪರ ಸುರತ್ಕಲ್ ಪಂಚಜಿನ ಯೋಗೀಶ್ ಪೂಜಾರ್ರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಬಿ ಎರ್ಲನ ಪರವಾದ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಎ ಬಿ ಸಿ ಎರ್ಲನ ಪರವಾದ ನಂದಲಿಕೆ ಶ್ರೀಕಾಂತ ಭಟ್ರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರೆ ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೆರೆ ಕೊಳಕಿರ್ವತ್ತೂರು ಭಾಸ್ಕರ್ ಎಸ್ ಕೋಟ್ಯಾನ್ರೆ ಇಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ಬಲ್ಲುದ ಮಲ್ಲೆರ್ಲನ ಕರೆ ಬೊಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರೋಡಣ್ಣ. ಪುತ್ತೂರದ ನಮಾತೆರ ನಂಬುನ ದೇವೇರು ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವೇರು ಅಶೋಕ್ ಕುಮಾರ್ ರೈಕಲ ಒಂಜಿ ಚಿಂತನೆ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಯಿನ ಈಶ್ವರ ಭಟ್ ಪಂಜಿಗುಡ್ಡೆ ಮೇರ್ನೊಂಜಿ ಕಾರ್ಯ ತತ್ಪರತೆ ಒಂದು ಮಾತ ಸೇರ್ದಾನಗ ಭಕ್ತರಿಗೆ ಒಂಜಿ ಸಂತೋಷದ ಸಂಭ್ರಮ ಉಲ್ಲಾಸ ಪುಟ್ಟುದುಂಡು. ಕಂಬಳದ ಬಗ್ಗೆಲ ಪುತ್ತೂರದ ಕಂಬಳದ ಕೋಶಾಧಿಕಾರಿಲಾದ ಬೇತೆ ಬೇತೆ ತುಳುವಪ್ಪೆನ ಮರ್ಗಿಲ್ದ ಎಡ್ಡೆ ಕೆಲಸ ಕಾರ್ಯ ಮಲ್ಪುಣಾರು ಈಶ್ವರ ಭಟ್ ಪಂಜಿಗುಡ್ಡೆ ನಮ್ಮನಿತ್ಯ ದೇವಸ್ಥಾನ ಧರ್ಮದರ್ಶಿಲಾದ ಕಂಬಳದ ಪ್ರೀತಿನ ಪುಟ್ಟವನಾರಾದು ನಮ್ಮಾರಾದು ರಡ್ಡು ಶುಭಾಶಯದ ಪಾತ್ರ ಪಟ್ಟಣೋಡು ಪಣದು ಈಶ್ವರ ಭಟ್ಟರು ವಿನಂತಿ ಮಲ್ತೊಂದುಲ್ಲ. ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪುನ ಒಂಜಿ ಪೊರ್ಲುದ ಚಲನಚಿತ್ರ ಅಭೂತಪೂರ್ವ ಸಾಧಾರಣ ಮಲ್ತಿನ ನಮ್ಮ ತೂತ. ಈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿದ ನಾಯಕ ನಟಿ ರಚನಾ ರೈಕುಲು ಅಂಚನೆ ವಿನೀತ್ ಕುಮಾರ್ ನಮ್ಮ ಕೂಟ ಆಗಮಿಸಿದರೆ ತಾರಾ ಮೆರುಗು ಕೊರಿಯರ ಬತ್ತನ ವಿನೀತ್ ಕುಮಾರ್ ಪುತ್ತೂರದ ಕಂಬಳಲ ವೈದ್ಯರೆ ತುಳುವಪ್ಪೆನ ಪೆರ್ಮೆದ ಮಗೆ ಸಮಂತಾ ಮೀನ್ ಅಂಚನೆ ಸಮಂತಾ ಮೀನ್ ಮುಕ್ಕಲು ಬೈದಾರ್ ನಿಕ್ಲೇನೆ ಅತ್ಯಂತ ಗೌರವಪೂರ್ವಕವಾದ ನಮ್ಮ ಅಂಚನೆ ಹರಿಪ್ರಸಾದ್ ರೈಕುಲು ಆ ಒಂಜಿ ಸಿನಿಮಾದ ನಿರ್ಮಾಪಕ ಇರ್ಲಾರೆ ಅಂಚನೆ ಎಚ್ ಪಿ ಆರ್ ಫೌಂಡೇಶನ್ದ ಸಂಸ್ಥಾಪಕರ್ಲಾರು ಶ್ರೀಮತ ಹರಿಪ್ರಸಾದ್ ರೈ ಮಠಂತ ಬಿಟ್ಟು ಮೇರ್ಲ ಆಗಮಿಸಿದರೆ ಸಮಂತಾ ಮೀನ್ ವಿನೀತ್ ಕುಮಾರ್ ಹರಿಪ್ರಸಾದ್ ರೈ ಕ್ಲಿಕ್ಲೆ ಮಾತೆರೆಗಿಲ ಚಿತ್ರ ತಂಡೋಗು ಅಂಚನೆ ನಮ್ಮಾರಿಗೆ ಮಾತೆರೆಗಿಲ ಒರ್ಮೈತದೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲದೆರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಇತ್ತೆ ಧರ್ಮದರ್ಶಿಲು ಈಶ್ವರ ಭಟ್ ಪಂಜಿಗುಡ್ಡೆ ನಮ್ಮ ಉದ್ದೇಶದ ಪಾತೆರಡು ಪಂದೆ ವಿನಂತಿ ಮಲ್ತೊಂದುಲ್ಲೆ. ಈ ಪಾತ್ರದ ಬೆರೀಕ್ ನಮ್ಮ ಸನ್ಮಾನ ಕಾರ್ಯಕ್ರಮ ನಡಪಾವುಳ್ಳ. ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಪಾದಾರವಿಂದಕ್ಕೆ ಸಾಷ್ಟಾಂಗ ನಮಸ್ಕರಿಸುತ್ತಾ ಸೇರಿದ ಎಲ್ಲ ಮಿತ್ರರೊಂದಕ್ಕೆ ನಮನಗಳನ್ನು ಸಲ್ಲಿಸುತ್ತಾ ಈ ಒಂದು ಉಬರ್ ಕಂಬಳೋತ್ಸವದ ಕಾರ್ಯಕ್ರಮದಲ್ಲಿ ವೇದಿಕೆಯಲ್ಲಿರುವ ನಮ್ಮ ಆತ್ಮೀಯರು ಪುತ್ತೂರಿನ ಶಾಸಕರು ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಅಶೋಕ್ ಕುಮಾರ್ ರೈಯವರೇ, ನನ್ನನ್ನು ಬನ್ನೂರು ರೈತ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷನನ್ನಾಗಿ ಮಾಡಲು ಕಾರಣಕರ್ತರಾದ ಡಿ ಸಿ ಸಿ ಬ್ಯಾಂಕಿನ ಅಧ್ಯಕ್ಷರು ಆತ್ಮೀಯರೂ ಆದ ನನ್ನ ಮಾರ್ಗದರ್ಶಕರೂ ಆದ ರಾಜೇಂದ್ರ ಕುಮಾರ್ ರವರೇ, ನನ್ನ ಸ್ನೇಹಿತರು ಆದ ಕಂಬಳ ಜಿಲ್ಲಾ ಸಮಿತಿ ಅಧ್ಯಕ್ಷರಾದ ದೇವಿ ಪ್ರಸಾದ್ ಶೆಟ್ಟಿಯವರೇ, ವೇದಿಕೆಯಲ್ಲಿರುವ ಎಲ್ಲ ಗೌರವಾನ್ವಿತರೇ, ಇಲ್ಲಿ ಸೇರಿದ ಬಂಧು ಮಿತ್ರಗಳೇ, ಇವತ್ತು ನಮ್ಮ ಉಪ್ಪಿನಂಗಡಿಯಲ್ಲಿ ಅತ್ಯಂತ ದೊಡ್ಡ ಜಾತ್ರೆ ಅಂದರೆ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನದ ಜಾತ್ರೆ. ಅದರ ನಂತರ ನಮ್ಮ ಉಪ್ಪಿನಂಗಡಿಯ ಉಬಾರ್ ಕಂಬಳೋತ್ಸವ. ಈ ಕಂಬಳೋತ್ಸವವು ನಮ್ಮ ಉಪ್ಪಿನಂಗಡಿಯಲ್ಲಿ ಎರಡನೇ ದೊಡ್ಡ ಜಾತ್ರೆ ಎಂದು ಕರೆಯಲ್ಪಟ್ಟಿದೆ. ಬಂಧುಗಳೇ, ಇವತ್ತು ನಮ್ಮ ಹಿರಿಯರ ಕಾಲದಿಂದಲೂ ನಡೆಸಿಕೊಂಡು ಬಂದ ಒಂದು ಕ್ರೀಡೆ ಅಂದರೆ ಅದು ಕಂಬಳ. ಇದು ನಮ್ಮ ಕೃಷಿಕರ ಕ್ರೀಡೆ. ಕೃಷಿ ಇವತ್ತು ಕೃಷಿಕರಂದರೆ ನಮ್ಮ ದೇಶದ ಬೆನ್ನೆಲುಬು. ಕೃಷಿಕರಿಗೆ ಅತ್ಯಂತ ಪ್ರಿಯವಾದ ಕ್ರೀಡೆ ಅಂದರೆ ಅದು ಕಂಬಳೋತ್ಸವ. ಈ ಕಂಬಳ ಅಂತ ಹೇಳುದು ತನ್ನ ಹಿರಿಯರ ಕಾಲದಿಂದಲೂ ನಡೆದುಕೊಂಡು ಬಂದ ಒಂದು ಕ್ರೀಡೆ. ಮೊನ್ನೆ ಪುತ್ತೂರು ಕೋಟಿ ಚೆನ್ನೈ ಜೋಡು ಕಂಬಳದಲ್ಲಿ ಅಲ್ಲಿ ನಮ್ಮ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದಲ್ಲಿ ಅಷ್ಟೇ ಪ್ರಶ್ನೆ ಇಡುವಾಗ ಕಂಬಳವು ನಡಿಬೇಕು, ಕಂಬಳ ಯಾವತ್ತೂ ನಿಲ್ಲಬಾರದು ಅಂತೇಳಿ ಕಂಬಳ ಅಷ್ಟಮಂಗಳ ಪ್ರಶ್ನೆಯಲ್ಲಿ ಕಂಡು ಬಂತು. ಹಾಗೆ ಪುತ್ತೂರಿನಲ್ಲಿ ಕೂಡ ರಾಜ ಮಹಾರಾಜರ ಈ ಕಂಬಳವನ್ನು ನಡೆಸುತ್ತಾ ಬಂದಿರುತ್ತಾರೆ. ಹಾಗೆ ಉಪ್ಪಿನಂಗಡಿಯಲ್ಲಿ ಕೂಡ ವಿಜೃಂಭಣೆಯಿಂದ ಬಹಳ ಒಂದು ಅಚ್ಚುಕಟ್ಟಾಗಿ ವ್ಯವಸ್ಥಿತ ರೂಪದಲ್ಲಿ ಈ ಕಂಬಳ ಇವತ್ತು ನಡೀತಾ ಇದೆ. ಆದರೆ ನಮಗೆ ಬೇಸರ ಏನೆಂದರೆ ಕಂಬಳದ ಬಗ್ಗೆ ಏನೂ ಗೊತ್ತಿಲ್ಲದವರು, ಸ್ವಾರ್ಥಿಗಳು, ಸಮಾಜ ದ್ರೋಹಿಗಳು ಈ ಕಂಬಳವನ್ನು ನಮ್ಮ ತುಳುನಾಡ ಕ್ರೀಡೆಯನ್ನು ನಿಲ್ಲಿಸಬೇಕೆಂಬ ಒಂದು ಉದ್ದೇಶದಿಂದ ಈ ಕೋರ್ಟ್ ಮೆಟ್ಟಲನ್ನು ಏರುವಂಥ ಪರಿಸ್ಥಿತಿಯನ್ನು ಮಾಡಿದರು. ಆ ಹಂತದಲ್ಲಿ ತಮ್ಮ ಶಾಸಕರಾದ ಅಶೋಕ್ ಕುಮಾರ್ ಅವರು ವಿಜಯ ಕರೆಕ್ಟ್ ಅಣ್ಣ ನಾವರ್ದ ಮಲ್ಲ ವಿಭಾಗ ತಗೊಳ್ಬಲೆ ಒತ್ತ ಗಿಡ ತಗೊಳ್ಬಲೆ ಅಂಚನೆ ನಾವರ್ದ ಮಲ್ಲ ಸಾಲ ತಗೊಳ್ಬಲೆ ಏಳು ಜೊತೆ ಕನಪ್ಪಲಾದಿರ್ಲಡು ಬೋಳಾರ ತ್ರಿಶಾಲ್ ಕೆ ಪೂಚಾರನೆರ್ಲು ಆಜರೆ ಕುಲ್ದ ನಿಶಾನಿಗೆ ನೀರ್ಪಾಡ್ದೆ. ಬಾರ್ಕೋರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಕಣಬಲಾಯ್ದ ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಬಾರ್ಕೋರು ಈ ಕಂಬಳ ನಿಲ್ಲಬಾರದಂತ ಹೇಳುವ ಉದ್ದೇಶದಿಂದ ಅಶೋಕ್ ಕುಮಾರ್ ಅವರು ಮತ್ತು ರಾಜೇಂದ್ರ ಕುಮಾರ್ ಅವರು ಈ ಕಂಬಳವನ್ನು ಇವತ್ತು 28 ಜಿಲ್ಲೆಗಳಲ್ಲಿಯೂ ಕೂಡ ಬಹಳ ನಮ್ಮ ಜಿಲ್ಲೆಯಲ್ಲಿ 28 ಕಡೆ ಕೂಡ ವಿಜೃಂಭಣೆ ಇವತ್ತು ನಡೆಸುವಂತೆ ಮಾಡಿರುತ್ತಾರೆ. ಅದಲ್ಲದೆ ಯಾವುದೇ ಒಂದು ನಮ್ಮ ಕಂಬಳವನ್ನು ಯಾವ ಹೊತ್ತಿಗೂ ನಮ್ಮ ಇದರ ಇದರ ಇನ್ನೂ ಕೂಡ ನಮ್ಮ ಅಶೋಕ್ ಕುಮಾರ್ ಅವರು ಕೋರ್ಟಿನಲ್ಲಿ ಇದರ ಬಗ್ಗೆ ಹೋರಾಟ ಮಾಡಿ ನಮಗೆ ಜಯಗಳಿಸಿರುತ್ತಾರೆ. ಅದಲ್ಲದೆ ಇವತ್ತು ನಮ್ಮ ನಮ್ಮ ಕಾರ್ಯಕರ್ತರಿಗೆ ಇವತ್ತು ಉಪ್ಪಿನಂಗಡಿ ಕಂಬಳ ಕೂಡ, ಕೋಟಿ ಚೆನ್ನೈ ಕೂಡ, ನಮ್ಮ ಕೋಟಿ ಚೆನ್ನೈಯ ಜೋಡುಕರ ಕಂಬಳ ಕೂಡ, ಇದು ಎರಡು ನಮಗೆ ಒಂದೇ. ಅಲ್ಲಿ ಕೂಡ ನಮ್ಮ ಕಂಬಳವೇ, ಉಪ್ಪಿನಂಗಡಿಯಲ್ಲಿ ಕೂಡ ನಮ್ಮ ಕಂಬಳವೇ. ಅಲ್ಲಿ ಚಂದ್ರ ಶೆಟ್ಟಿಯರ ನೇತೃತ್ವದಲ್ಲಿ ಆದರೆ ಇಲ್ಲಿ ಅಶೋಕ್ ಕುಮಾರ್ ಅವರ ನೇತೃತ್ವ. ನಮ್ಮ ನಮಗೆಲ್ಲರಿಗೂ ಕಾರ್ಯಕರ್ತರಿಗೂ ಈ ಎರಡು ಕಂಬಳವು ಕಣ್ಣಿದ್ದಾಗೆ. ಅಂದರೆ ಪುತ್ತೂರಲ್ಲಿ ಕೂಡ ನಾವೇ ನಡೆಸುವುದು, ಇಲ್ಲಿ ಕೂಡ ನಾವೇ ನಡೆಸುವುದು. ಇದು ನಮ್ಮ ಕಾರ್ಯಕರ್ತರ ಭಾಗ್ಯ ಅಂತೇಳಿ ನಾನು ಈ ಸಂದರ್ಭದಲ್ಲಿ ಹೇಳಲು ಇಚ್ಛಿಸುತ್ತೇನೆ. ಬಂಧುಗಳೇ, ಇವತ್ತು ಅಶೋಕ್ ಕುಮಾರ್ ಅವರು ಇವತ್ತು ಕಂಬಳಕ್ಕೆ ಮಾತ್ರ ಅಲ್ಲ, ಎಲ್ಲ ಪುತ್ತೂರಿನ ಅಭಿವೃದ್ಧಿಯಲ್ಲಿ ರಾಜ್ಯವೇ ಇವತ್ತು ಪುತ್ತೂರನ್ನು ಕಡೆಗೆ ನೋಡುವಂತೆ ಮಾಡಿರುವ ಶಾಸಕರೆಂದರೆ ನಮ್ಮ ಅಶೋಕ್ ಕುಮಾರ್ ಅವರು. ರಸ್ತೆ ವಿಷಯದಲ್ಲಿ ಆಗಿರಬಹುದು, ರೋಡಿನ ಇದು ನಮ್ಮ ಮೆಡಿಕಲ್ ಕಾಲೇಜಿನ ವಿಷಯದಲ್ಲಿ ಆಗಿರ್ಬೋದು, ದೇವಸ್ಥಾನದ ವಿಷಯದಲ್ಲಿ ಆಗಿರ್ಬೋದು, ಎಲ್ಲ ವಿಷಯದಲ್ಲಿ ಪ್ರತಿಯೊಂದು ವಿಷಯದಲ್ಲಿ ಅವರದ್ದು ಕಾರ್ಯಕ್ರಮದಲ್ಲಿ ಒಂದು ಹೊಸತನ ಇರ್ತದೆ. ಇವತ್ತು ನೋಡಿ ಇಲ್ಲಿ ಉಪ್ಪಿನಂಗಡಿಯಲ್ಲಿಯೂ ಹಾಗೆ ಬೋಟಿನ ವ್ಯವಸ್ಥೆ, ಆಹಾರದ ವ್ಯವಸ್ಥೆ, ಒಂದು ವಿಶೇಷವಾದ ಕಂಬಳ ಈ ನಮ್ಮ ಉಪ್ಪಿನಂಗಡಿ ಕಂಬಳ. ಇವತ್ತು ನಮ್ಮ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ವಿಷಯದಲ್ಲಿ ಆಗಿರ್ಬೋದು, ಈ ಹಿಂದಿನ ಕಮಿಟಿಯವರಿಗೆ ಇಷ್ಟರ ತನಕ 1 ಇಂಚು ಜಾಗವನ್ನು ಕೂಡ ದೇವಸ್ಥಾನದ 38 ಎಕರೆ ಜಾಗೆಯಲ್ಲಿ 14 ಎಕರೆ ಜಾಗೆ ದೇವಸ್ಥಾನದಲ್ಲಿ ಇರುವುದು, 1 ಇಂಚು ಜಾಗೆ ಕೂಡ ಸ್ವಾಧೀನ ಮಾಡಲಿಕ್ಕೆ ಆಗಲಿಲ್ಲ. ಅಂದರೆ ಅಲ್ಲಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಡಿಗೆ ಕೋಣೆ ಹತ್ರ ಕೂಡ ಅಲ್ಲಿವರೆಗೆ ಮನೆ ಒಂದು ಬೊಂಡವನ್ನು ಅಭಿಷೇಕ ಮಾಡಿ ಅಲ್ಲಿ ಎಲ್ಲಿಯಾದ್ರೂ ಬೀಸಾಡಿದ್ರೆ ಏರಿಯವು ಎನ್ನ ಜಾಲಗಡಕ್ಕನೆ ಅಷ್ಟು ಹೆದರ್ತಾ ಸ್ವಾಧೀನ ಮಾಡ್ಲಿಕ್ಕೆ ಆಗ್ಲಿಲ್ಲ. ಆ ಮಹಾಲಿಂಗೇಶ್ವರ ದೇವರ ಜಾಗವನ್ನು ಸಿಗಲೇಬೇಕಂತ ಹೇಳುವ ಒಂದು ಉದ್ದೇಶದಿಂದ ಅಶೋಕ್ ಕುಮಾರ್ ಅವರನ್ನು ಮಹಾಲಿಂಗೇಶ್ವರ ದೇವರು ಶಾಸಕರನ್ನಾಗಿ ಮಾಡಿ ಅವರ ಮಾರ್ಗದರ್ಶನದಂತೆ ನಮ್ಮ ಈ ಕಮಿಟಿಗೆ ಆ ಜಾಗೆಯನ್ನು ಸ್ವಾಧೀನ ಮಾಡಿಕೊಳ್ಳಲು ಒಂದು ಪ್ರೇರಣೆ. ಆದ್ರೆ ಅಶೋಕ್ ಕುಮಾರ್ ಅವರ ಮಾರ್ಗದರ್ಶನದಂತೆ ನಾವು ಕೇಳಿಕೊಂಡೆವು. ಅವರು ನಾವು ಯಾರತ್ರ ಕೂಡ ದರ್ಬಾರು ಮಾಡಲಿಲ್ಲ, ಎಲ್ಲರ ಮನಸ್ಸನ್ನು ಒಲಿಸಿ ಹೆಚ್ಚಿನವರಿಗೆ ದುಡ್ಡನ್ನು ಕೊಟ್ಟು ಅವರು ಜಾಗ ಮನೆ ಕಟ್ಟುವ ಭರವಸೆಯನ್ನು ಕೊಟ್ಟು ಜಾಗೆಯನ್ನು ಸ್ವಾಧೀನ ಮಾಡಿಕೊಂಡೆವು. ದೇವಸ್ಥಾನದ ದೇವಸ್ಥಾನಕ್ಕೆ ಕೆಲಸವನ್ನು ಅಶೋಕ್ ಕುಮಾರ್ ಅವರು ಮಾಡಿದ್ರು. ಆದರೆ ಹಿಂದುತ್ವ ಅಂತೇಳಿ ಬೊಬ್ಬೆಡಿಯವರು ಇಬ್ಬರು ಇವತ್ತು ಕೋರ್ಟ್ ಮೆಟ್ಟಲು ಹೇರಿದ್ದಾರೆ. ದೇವಸ್ಥಾನ ಜಾಗೆ ಬಿಡುವ ಪ್ರಶ್ನೆ ಇಲ್ಲ ಅಂತೇಳಿ ಕೋರ್ಟಿಗೆ ಹೋಗಿರುವಂಥ ಕೆಲಸ ಮಾಡಿದ್ದಾರೆ. ನಿನ್ನೆ ಕೂಡ ಅದು ಕೋರ್ಟಿನಲ್ಲಿ ಕೇಸ್ ಇತ್ತು. ಆದರೆ ಮುಂದಿನ ದಿನಗಳಲ್ಲಿ ಅದು ಖಂಡಿತ ಕೂಡ ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಸಿಗುವಂಥ ಕೆಲಸವನ್ನು ನಾವು ಮಾಡಿಯೇ ಮಾಡ್ತೇವೆ. ಅದಲ್ಲದೆ ಈಗ ಮೊನ್ನೆ ಕೆಲವು ಜನ ಹೇಳಿದರು, ಈಶ್ವರನ ಈ ಹಿಂದೆ ದೇವಸ್ಥಾನದಲ್ಲಿ ನಾವು ಇದು ಹಿಂದಿನ ಕಮಿಟಿಯವರು ಮಾಡಿದ್ದರಿಂದ ಹೆಚ್ಚು ಕೆಲಸವನ್ನು ನೀವು ಮಾಡಿದ್ದೀರಿ ಅಂತ ಹೇಳುವ ಮಾತನ್ನು ಹೇಳಿದರು. ಆಗ 3 ವರ್ಷದ ಕೆಲಸವನ್ನು 3 ತಿಂಗಳಲ್ಲಿ ನೀವು ಮಾಡಿದ್ದೀರಂತ ಹೇಳಿದೆವು. ಆಗ ಈ ಹಿಂದಿನ ಕಮಿಟಿಯವರು ಹೇಳಿದರು, ಅಶೋಕ್ ಕುಮಾರ್ ಅಂತ ಶಾಸಕರಿದ್ದರೆ ನಾವು ಕೂಡ ಮಾಡ್ತಿದ್ದೇವೆ ಅಂತ ಹೇಳುವ ಮಾತನ್ನು ಹೇಳಿದರು. ಅಂತಹ ಶಾಸಕರು ನಮಗೆ ಸಿಕ್ಕಿರುವುದು ನಮ್ಮ ಭಾಗ್ಯ. ಅವರು ಖಾಲಿ ಕಂಬಳಕ್ಕೋಸ್ಕರ ಅಲ್ಲ, ಇನ್ನಿತರ ಹೆಚ್ಚಿನ ಕೆಲಸ ಕಾರ್ಯವನ್ನು ಮಾಡಿರುತ್ತಾರೆ. ಇವತ್ತು ಪುತ್ತೂರಿನ ಶಾಸಕರಾಗಿ, ಉದ್ಯಮಿಯಾಗಿ, ಕಂಬಳದ ನೇತಾರರಾಗಿ, ದೇವಸ್ಥಾನ ದೈವಸ್ಥಾನದ ಜೀರ್ಣೋದ್ಧಾರಕರಾಗಿ, ಅಭಿವೃದ್ಧಿಯ ಹರಿಕಾರರಾಗಿ, ಎಲ್ಲ ವಿಷಯದಲ್ಲಿ ಅಶೋಕ್ ಕುಮಾರ್ ಅವರು ಆಲ್ರೌಂಡರ್ ಆಗಿ ಈಗ ಇವತ್ತು ನಾವು ಕೆಲಸ ಮಾಡುತ್ತಿರುವುದನ್ನು ಕಾಣ್ತಾ ಇದ್ದೇವೆ. ಇಂಥ ಇನ್ನು ಕಂಬಳೋತ್ಸವವು ಅವರ ನೇತೃತ್ವದಲ್ಲಿ ವಿಜೃಂಭಣೆಯಿಂದ ನಡೆಯಲಿ. ಮುಂದಿನ ದಿವಸಗಳಲ್ಲಿ ಭಾಗ್ಯ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರನ ನನ್ನೆರಡು ಕರ್ನಾಟಕ. ವಿಕ್ರಮ ಕರೆಕ್ಟ್. ಕಂಬಳದ ಫಾತೆರೊಂದು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವಿಚಾರವನ್ನ ವಿಚಾರಧಾರೆಲ್ಲ ಪಟ್ಟೊಂದು ನಂಗೆ ಮಾತು ಸಮಗ್ರ ಮಾಹಿತಿಯನ್ನು ಕೊರ್ನ ಈಶ್ವರ ಭಟ್ ಪಂಜುಗುಡ್ಡೆ ಮೇರೆಗೆ ಸುಲ್ಮೆ ಸಂದೈತ ಮಲ್ತು ನನ್ನ ಅವರ ರಾಜಯೋಗ ಸಂಸ್ಥೆಗಳು ಇದೆ ಬರಡು ಸೌಂಡ್ ಟ್ರಿಪ್ ಆಯ್ಲೆಕ್ಕ ದೋಜುಂಡು. ಯೋಗೀಶ್ ಪೂಜಾರ್ ಬಂಧುಲೆ, ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಉಪ್ಪಿನಂಗಡಿದ ಪ್ರಖ್ಯಾತ ವೈದ್ಯರು, ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ವಿಟ್ಲ ಉಪ್ಪಿನ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾದ ಬೇತೆ ಬೇತೆ ಮರ್ಗಿಲಿಡು ಸಮಾಜ ಸೇವೆಯನ್ನು ಮಲ್ತನಾರು ನಮ್ಮಾರು ಡಾಕ್ಟರ್ ರಾಜಾರಾಮ ಕೆ ಬಿ ಮೆರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರು. ಅವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಉಪ್ಪಿನಂಗಡಿದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ನಮ್ಮ ಒಂದು ಅತ್ಯಂತ ಗೌರವಪೂರ್ವಕವಾದ ಕಾರ್ಯಕ್ರಮ ಪೋಂದುಲ್ಲ. ಒಂದು ಕಂಬಳದ ಸಾಧಕರಿಗೆ ಸನ್ಮಾನ, ಸನ್ಮಾನದ ಪೀಠನು ತಯಾರು ಮಲ್ಪೊಡು ಪಂಡದು ವಿನಂತಿ ಮಲ್ತೊಂದು ಸುರುಕಾದೆ ಕಂಬಳ ಕ್ಷೇತ್ರಡು ನಿಮ್ಮೆಲ್ಲ ಸಾಧನೆ ಮಲ್ತನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು, ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ತಮ್ಮಣದ ಪೀಠನು ಅಲಂಕಾರ ಮಲ್ಪೊಡು ಪನ್ನದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ಇಂಥ ಕೂಟಕ್ಕೆ ಬತ್ತು ನಮ್ಮೊಟ್ಟಿಗೆ ಭಾಗವಹಿಸಿನಾರು ಉಪ್ಪಿನಂಗಡಿ ವಿಟ್ಲದ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಪದ್ಮನಾಭ ಪೂಜಾರಿ ಸಣ್ಣಗುತ್ತು ಮೇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟಣ ಗಣಪಲಯದರ್ಲು ಮೋಕೆದ ಶಾಲ್ ಪಾದಾರೇನು ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಸನ್ಮಾನದ ಪೀಠನ ಅಲಂಕಾರ ಮಲ್ಪೊಡು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು. ಶ್ರೀನಿವಾಸ ಗೌಡ್ರು ಪಂಡ ಅವೊಂಜಿ ಸರಳತೆ, ಅವೊಂಜಿ ವಿನಯದ ಪ್ರೀತಿದ ವ್ಯಕ್ತಿ, ಆ ಒಂದು ಬಾಳ್ದ ಬದುಕದು ಒಂಜಿ ಶ್ರೇಷ್ಠ ಸಾಧನೆ ಮಲ್ತನ ಅರ್ನ ತಮ್ಮಣದ ಓಲೆಯನ್ನು ಓದೋಡು ಪಂಡದು ನೇಮಾಕ್ಷ ಸುವರ್ಣೆರಡ ವಿನಂತಿ ಮಲ್ತೊಂದುಲ್ಲೆ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಉಪ್ಪಿನಂಗಡಿ ಪರಮಪೂಜ್ಯ ರಾಜಾಶ್ರೀ ಪದ್ಮವಿಭೂಷಣ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆಯವರು, ಧರ್ಮಾಧಿಕಾರಿಗಳು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಇವರ ಕೃಪಾಶೀರ್ವಾದಗಳೊಂದಿಗೆ ಪುತ್ತೂರಿನ ಜನಪ್ರಿಯ ಶಾಸಕರಾದ ಶ್ರೀ ಅಶೋಕ್ ಕುಮಾರ್ ರೈ ಕೆ ಎಸ್ ಗೋಡಿಂಬಾಡಿ ಇವರ ಸಾರಥ್ಯದಲ್ಲಿ ಉಬಾರ್ ಕಂಬಳೋತ್ಸವ ವಿಜಯ ವಿಕ್ರಮ ಕಂಬಳ ಉಪ್ಪಿನಂಗಡಿ ಗೌರವಾನ್ವಿತ ಶ್ರೀ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಪ್ರಸಿದ್ಧ ಕಂಬಳ ಓಟಗಾರ, ಭಾರತದ ಜಾನಪದ ಲೋಕದಲ್ಲಿ ತುಳುನಾಡಿನ ಕಂಬಳ ಎಂಬ ಮಹಾನ್ ಕ್ರೀಡೆಗೆ ತುಂಬ ಪ್ರಸಿದ್ಧಿ ಇದೆ. ಅಂಥ ಕಂಬಳದ ಓಟಗಾರನಾಗಿ ಪ್ರಸಿದ್ಧಿಯನ್ನು ಪಡೆದವರೇ ನಮ್ಮ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ಈ ಹೆಸರು ಕೇಳಿದ ಕೂಡಲೇ ಕಂಬಳ ಪ್ರೇಮಿಗಳ ಕಣ್ಣ ಮುಂದೆ ಈ ಸಾಧಕರ ಸಾಧನೆ ಬಂದು ನಿಲ್ಲುತ್ತದೆ. ಶ್ರೀ ಡೊಂಬಯ್ಯ ಗೌಡ ಹಾಗೂ ಶ್ರೀಮತಿ ಗಿರಿಜಾ ದಂಪತಿಗಳ ಪುತ್ರನಾಗಿ ಜನಿಸಿದ ತಾವು ಪ್ರಾಥಮಿಕ ಹಾಗೂ ಪ್ರೌಢ ಶಿಕ್ಷಣವನ್ನು ಮುಗಿಸಿ ಜೀವನ ನಿರ್ವಹಣೆಗಾಗಿ ಕಟ್ಟಡ ಗುತ್ತಿಗೆದಾರರ ಜೊತೆ ಕೆಲಸ ಮಾಡಿ ಹವ್ಯಾಸಕ್ಕಾಗಿ ತಮ್ಮ ಆಸುಪಾಸಿನಲ್ಲಿದ್ದ ಕೋಣಗಳ ಆರೈಕೆಯೊಂದಿಗೆ ಕೋಣಗಳ ಲಾಲನೆ ಪಾಲನೆಯನ್ನು ಮಾಡಿ ಕಂಬಳದ ಬಗ್ಗೆ ಆಸಕ್ತಿ ಬೆಳೆಸಿಕೊಂಡಿದ್ದೀರಿ. ಹೀಗೆ 2012ರಲ್ಲಿ ಕಾರ್ಕಳದ ಮಿಯಾರ್ ಕಂಬಳ ಕ್ರೀಡಾಂಗಣದಲ್ಲಿ ಕಂಬಳ ಅಕಾಡೆಮಿಯ ತರಬೇತಿ ಕೇಂದ್ರದಲ್ಲಿ ನಿರಂತರ ಅಭ್ಯಾಸವನ್ನು ಮಾಡಿ 2012-13ರಲ್ಲಿ ಬಂಗಾಡಿಕೊಳ್ಳಿ ಕಂಬಳ ಕೂಟದಲ್ಲಿ ಭಾಗವಹಿಸಿ ಕಂಬಳ ಕ್ಷೇತ್ರದಲ್ಲಿ ತಮ್ಮ ಚೊಚ್ಚಲ ಪ್ರಶಸ್ತಿಯನ್ನು ಪಡೆದುಕೊಂಡಿರುತ್ತೀರಿ. ತದನಂತರ ಈ ಕ್ಷೇತ್ರದಲ್ಲಿ ಹಿಂದಿರುಗಿ ನೋಡದ ತಾವು ಹಲವಾರು ಯಜಮಾನರುಗಳ ಕೋಣವನ್ನು ಓಡಿಸುತ್ತಾ ಯಜಮಾನರ ಮೆಚ್ಚುಗೆಗೆ ಪಾತ್ರರಾಗಿ ಒಂದು ದೊಡ್ಡ ಅಭಿಮಾನಿ ಬಳಗವನ್ನೇ ಪಡೆದು ಕಂಬಳ ಕ್ಷೇತ್ರದ ಅಮೂಲ್ಯ ರತ್ನವೆನಿಸಿಕೊಂಡಿದ್ದೀರಿ. ಕಂಬಳ ಕ್ಷೇತ್ರದಲ್ಲಿ ತಮ್ಮ ದಾಖಲೆಯ ಸಾಧನೆಯ ಮೂಲಕ ಮಾಧ್ಯಮ ಲೋಕದಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಸಂಚಲನವನ್ನು ಮೂಡಿಸಿ ಖ್ಯಾತಿಯನ್ನು ಪಡೆದಿದ್ದೀರಿ. ಕೇವಲ ಕರಾವಳಿ ಮಟ್ಟಕ್ಕೆ ಸೀಮಿತವಾಗಿದ್ದ ಕಂಬಳ ಕ್ಷೇತ್ರವನ್ನು ರಾಜ್ಯ, ದೇಶ ಹಾಗೂ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪರಿಚಯಿಸಿದ್ದು ಕೇಂದ್ರ ಮತ್ತು ರಾಜ್ಯ ಸರ್ಕಾರದ ಕಣ್ಣು ಕಂಬಳ ಕ್ಷೇತ್ರ ಹಾಯಿಸುವಂತೆ ದುಡಿದ ಕೀರ್ತಿಯು ತಮ್ಮದು. 2015 2025ರವರೆಗೆ ಸುಮಾರು 200ಕ್ಕೂ ಮೀರಿ ಪ್ರಶಸ್ತಿಯನ್ನು ಪಡೆದುಕೊಂಡಿದ್ದೀರಿ. 2018-19ನೇ ಸಾಲಿನ ಕಂಬಳ ಕೂಟದಲ್ಲಿ ಚಾಂಪಿಯನ್ ಓಟಗಾರನೆಂದು ಪ್ರಶಸ್ತಿಗೆ ಭಾಜನರಾಗಿದ್ದೀರಿ. ಕರ್ನಾಟಕ ಸರ್ಕಾರದಿಂದ 2017ನೇ ಸಾಲಿನ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿಯನ್ನು ಪಡೆದಿದ್ದೀರಿ. 2021ನೇ ಸಾಲಿನ ಕಕ್ಕೆ ಪದವು ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟದಲ್ಲಿ 100 ಮೀಟರ್ ಅನ್ನ 8.78 ಸೆಕೆಂಡುಗಳಲ್ಲಿ ಕ್ರಮಿಸಿ ಜಾಗತಿಕ ಮಟ್ಟದ ದಾಖಲೆಯನ್ನು ನಿರ್ಮಿಸಿದ ಜೊತೆಗೆ ಅದೇ ಕಂಬಳ ಕೂಟದಲ್ಲಿ 7 ಜೊತೆ ಕೋಣಗಳನ್ನು ಓಡಿಸಿ 6 ಜೊತೆ ಕೋಣಗಳು ಫೈನಲ್ ಪ್ರವೇಶವನ್ನು ಪಡೆಯುವುದರೊಂದಿಗೆ ಕಂಬಳ ಕ್ಷೇತ್ರದಲ್ಲಿ ಹೊಸ ಸಾಧನೆಯನ್ನು ಮಾಡಿದ್ದೀರಿ. ಒಂದು ಋತುಮಾನದ 46 ಪ್ರಶಸ್ತಿಯನ್ನು ಪಡೆದು ಕಂಬಳ ಕ್ಷೇತ್ರದ ಹೊಸ ದಾಖಲೆಯನ್ನು ಬರೆದಿರುವಿರಿ. ಪ್ರಸ್ತುತ ತಂದೆ ಮತ್ತು ತಮ್ಮನೊಂದಿಗೆ ವಾಸವಿದ್ದು ಮುಂದಿನ ಮೇ ತಿಂಗಳಲ್ಲಿ ಕುಮಾರಿ ಯಶೋಧರನ್ನ ಬಾಲ ಸಂಗಾತಿಯನ್ನಾಗಿಸುವ ಸ್ವೀಕರಿಸಲಿರುವ ತಮ್ಮ ಸುಖಕರವಾಗಿರಲಿ ಮತ್ತು ತಮ್ಮ ಕುಟುಂಬಕ್ಕೆ ಉಪ್ಪಿನಂಗಡಿ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವರು ಆಯುರಾರೋಗ್ಯ ಸುಖ ಸಮೃದ್ಧಿ ಆರೋಗ್ಯವನ್ನು ಕರುಣಿಸಲೆಂದು ಶ್ರೀ ದೇವರಲ್ಲಿ ಪ್ರಾರ್ಥಿಸುವ ನೀಡುವ ಸನ್ಮಾನ ಪತ್ರ. ಅಧ್ಯಕ್ಷರು, ಗೌರವಾಧ್ಯಕ್ಷರು, ಕಾರ್ಯದರ್ಶಿಗಳು ಮತ್ತು ಸರ್ವ ಸದಸ್ಯರು ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಉಪ್ಪಿನಂಗಡಿ. ಶ್ರೀ ನಮನಂಬುನ ಶಾಸ್ತ್ರಲಿಂಗೇಶ್ವರ ದೇವರ ರಣಾತೀರಗೆ ಎಡ್ಡೆ ಮಲ್ಪೆ ದುಂಬುದ ಈನ ಜೀವನದ ಆ ಪೊರ್ಲು ಸ್ವರ್ಣ ಕ್ಷಣ ದಾಸ್ತಾಶ್ರಮ ಪ್ರವೇಶ ಮಲ್ಪನ ಮೂಲಕ ಎಡ್ಡೆ ಅವಡು ಪಂಡದ ದೇವರಡಕ್ಕೇನೊಂದು ನನ್ನ ದುಂಬುದ ಸನ್ಮಾನ ಸ್ವೀಕಾರ ಮಲ್ಪೆರೊಪ್ಪುನ ಅಂಚನೆ ನಮ್ಮ ಇನ್ನಿತ್ತ ಕಾರ್ಯಕ್ರಮಕ್ಕೂ ಶ್ರೀಯುತ ಯೋಗೀಶ್ ಪೂಜಾರಿ ಕಡ್ತಿಲ ಆಡಳಿತ ಮುಕ್ತೇಶ್ವರ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಕೋರಿಂಜ ಮೇರೆ ಆಗಮಿಸದರೆ ಅರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟವು ಸ್ವಾಗತ ಮಲ್ತೊಂದು ತುಂಬುದ ಸನ್ಮಾನವನ್ನು ಸ್ವೀಕಾರ ಮಲ್ಪೆರೆ ಪುನಃ ಶ್ರೀಯುತ ಬಾಲಾಜಿ ಗೊತ್ತು ಮಹಾಬಲ ಶೆಟ್ರು ತಮ್ಮನದ ಪೀಠವನ್ನು ಅಲಂಕಾರ ಮಲ್ಪೊಡು ಹಿರಿಯರೇ ಕಂಬಳ ಕೂಟೋಡು ಒಂಜಾತ ಸಾಧಾರಣ ಮಲ್ಪುಂಡು ಮಲ್ತದು ಎರ್ಲಿನೊಟ್ಟಿಗೆ ಪಾರದು ಎರ್ಲೆನ ಬುಡ್ಪಾದು ಒಂಜಾತ ಕೆಲಸ ಕಾರ್ಯ ಮಲ್ತನ ನಮ್ಮ ಊರುದಾರು ಬಾಲಾಜಿ ಗೊತ್ತು ಮಹಾಬಲ ಶೆಟ್ರನ್ನ ಸನ್ಮಾನ ಪತ್ರದ ಸನ್ಮಾನದ ಓಲನ್ನು ಓಡೋಡು ಪಂಡು ಓದೋಡು ಪಂಡದು ಯೋಗೀಶ್ ಸಾಮಾನ್ಯರ ವಿನಂತಿ ಮಲ್ತೊಂದುಲ್ಲೆ. ವಿಜಯ ವಿಕ್ರಮ ಜೋಡುಕೊರೆ ಕಂಬಳ ಸಮಿತಿ ರಿ ಉಪ್ಪಿನಂಗಡಿ ಪುತ್ತೂರಿನ ಜನಪ್ರಿಯ ಶಾಸಕರಾದ ಅಶೋಕ್ ಕುಮಾರ್ I K S Kodimbadi ಇವರ ಸಾರಥ್ಯದಲ್ಲಿ ಸಂತೋಷ್ ರಾಯ್ ಮಹಿಷಮರ್ದಿನಿ ದೇವರನ ಅನುಗ್ರಹ ನಟ್ಟೊಂದು ಭಾಗದ ಸೀಮೆ ದೇವರಾಯನ ಮಹಾಲಿಂಗೇಶ್ವರ ದೇವರನ ಅನುಗ್ರಹ ನಟ್ಟೊಂದು ಈ ವೇದಿಕೆಡೆ ಬಾಬು ತಣ್ಣಪ್ಪ ಗೌಡರ್ನರ್ಲು ಎನ್ನ ಅಮ್ಮ ಗಿರಿಜಾ ಎಸ್ ರೈನ ಆಶೀರ್ವಾದ ನಟ್ಟೊಂದು ಇನ್ನಿತ ಈ 31ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ವೇದಿಕೆಡೆ ಉಪಸ್ಥಿತರಿಪ್ಪುನಂಚಿನ ಎಸ್ ಡಿ ಸಿ ಸಿ ಬ್ಯಾಂಕ್ದ ಅಧ್ಯಕ್ಷರು ಹಿರಿಯರು ಎನ್ನ ಮಾರ್ಗದರ್ಶಕರನ್ನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಕಂಬಳ ಸಮಿತಿದ ಅಧ್ಯಕ್ಷರೇನಂಚಿನ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರೆ, ಆತ್ಮೀಯರೇನಂಚಿನ ಪದ್ಮನಾಭ ಪೂಜಾರ್ರೆ, ಡಾಕ್ಟರ್ ರಾಜಾರಾಮ್ರೆ, ಉಮೇಶ್ ಶೆಣೈರೆ, ನಮ್ಮ ಕೋಲ್ಪೆ ಗುತ್ತು ರಾಜಾರಾಮರೇ, ಕೃಷ್ಣ ಪ್ರಸಾದ್ ಆಲ್ವೆರೆ, ಹರಿಪ್ರಸಾದ್ರೆ, ಸಿನಿಮಾ ನಟರಂಚಿನ ವಿನೀತ್ ಕುಮಾರ್, ಸುಮಂತ್ ಅಮೀನ್ ಅವರ ಅಲ್ವಲ್ಲ ಸುಮಂತ್ ಅಮೀನ್ ರೇ, ವೇದಿಕೆದ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕಣಪಾಳ್ಯದವರು ಗಣ್ಯಾದಿ ಗಣ್ಯರೇ, ವೇದಿಕೆದ ಎದುರಿತನಂಚಿನ ಕಮಲಾಭಿಮಾನಿ ಬಂಧುಲೆ, ಮಾಧ್ಯಮದ ಮಿತ್ರರೇ, 31ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಿಕೆರೆ ಕಂಬಳಗೆ ಮುಗ್ಗದೈಪಿಲ ಪ್ರಶಾಂತ್ ಸಾಕ್ಷಿ ಆತೇರ್ ಮುಗ್ಗದೈಪಿಲ ಎ ಪೊರ್ಲುದ ಕಂಬಳ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು, ಬಾರಿ ಜನ ಸೇರಿದ ಕಂಬಳ ನಡತೊಂದುಂಡು. ಕಂಬಳದ ಬಗ್ಗೆ ಅನೇಕ ವಿಚಾರಗಳು ನಮ್ಮ ಇತ್ತೆ ಕಂಬಳದ ಅಧ್ಯಕ್ಷರನ್ನ ಪಂಡೇರ್ ಎಂಕಲ ಈ ದುಂಬು ಈ ಕಂಬಳನ ಇಡೀ ವಿಶ್ವಕ್ಕೆ ತೋರಿಸಾವನಂಚಿನ ಒಂಜಿ ಕೆಲಸ ನಮ್ಮ ಬ್ಯಾಂಗ್ಳೂರು ಮಲ್ತಾವ್. ರಾಜೇಂದ್ರ ಕುಮಾರ್ನ ಬಗ್ಗೆ ಒಂಜಿ ರಡ್ಡು ವಿಚಾರ ಏನು ಪನೇರ ಇಚ್ಛೆ ಪಡಬೆ. ಎಂಕಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪನಾಗ ಎಂಕಲಕ್ಕೆ ಭಾರಿ ಕಂಬಳ ಮಲ್ಪಡೋದು ನಮ್ಮ ಕಂಬಳ ಪೋತನ ಹತ್ತಿ ಒಂಜಿ ಬ್ಯಾಂಗ್ಳೂರು ಕಂಬಳ ಮಲ್ಪಗಾದ ಒಂಜಿ ಪ್ರಯತ್ನ ಬಣ್ಣ ಏನೇ ವಿಧಾನಸಭೆಟ್ಟು ತುಳುತ್ತ ಬಗ್ಗೆ ಪಾತಿರ್ನಾಗ ಬ್ಯಾಂಗ್ಳೂರು ತುಳು ಸಮಿತಿ ದಕ್ಕಲು ಬತ್ತದೆರಡ ವಿನಂತಿ ಮಲ್ತೊಂದು ಬತ್ತೇರು ಈರೆಗೆ ಒಂಜಿ ಸನ್ಮಾನ ಮಲ್ಪೊಡು ತುಳುತ್ತ ಬಗ್ಗೆ ವಿಧಾನಸಭೆಟ್ಟು ಈತ ಸಮಯಡು ಏರ್ಲ ಪಾತಿರ್ದು ಏರು ಅಶೋಕ್ ರೈಕಲ ಇರು ತುಳುತ್ತ ಬಗ್ಗೆ ಪಾತಿರ್ದಾರೆ ಐರ್ದಾದ ಇರೆಗೆ ಸನ್ಮಾನ ಮಲ್ಪೊಡು ಪಂಡದು ಮನತನ ಎನ್ನಡೆ ಬತ್ತೇರು ಐರ್ದ ಬಕ್ಕ ಪಟ್ಟೇರು ಎಂಕಲ ಆಜಿ 7 ವರ್ಷದ್ದು ಕಂಬಳನ ಬ್ಯಾಂಗ್ಳೂರು ಮಲ್ಪೆರ ಪ್ರಯತ್ನ ಮಲ್ತೊಂದುಲ್ಲೋ இதுதால ಮನಸ್ಸು ಮಲ್ತಂದಾಂಡ ನಮ್ಮ ಕಂಬಳನ ಬ್ಯಾಂಗ್ಳೂರು ಮಲ್ಪೊಳಿ ಎಂದು ಪಂಡೇರು. ಎಂಕಲ ಒಂಜಿ ಭಾರಿ ಇಂಟ್ರೆಸ್ಟ್ ಇತ್ತು ತೂಕ ಕಂಬಳ ಮಲ್ಪೆರ ಆಪುನ ಪಂಡದು ಎಂಕಲ ಅರಮನೆ ಮೈದಾನಕ್ಕೆ ಪೋಯೋ. ಅರಮನೆ ಮೈದಾನ ತುನಗ ಭಾರಿ ಶೋಕಾನು ಭಾರಿ ಮಲ್ಲ ಜಾಗೆ ದಿಟ್ಟು ಎಂಚಲ ಬಲ್ಪೊಳ್ಳಿ ಕೆಡ್ತದೆ. ಆ ಜಾಗೆನ ತೂದು ಪಿದಾಯಿ ಬಂದಾಗ ಮಾಧ್ಯಮದಕ್ಕಲು ತಿಕ್ಕೇರು. ಮಾಧ್ಯಮದಕ್ಕಲಿಂತ ನೀವು ಕಂಬಳ ಮಾಡ್ತೀರಾ ಬಂದಾಗ ಹೌದು ನಾವು ಕಂಬಳ ಮಾಡ್ತೀವಿ ಪಂಡೆ. ಎಂಕಲಕ್ಕೆ ಬಾಯಿಡಿ ಪಂಡದ ಆತಂಡಿ ಐದು ಬುಕ್ ಐನ ಸಾಧಕ ಬಾಧಕ ಯಾವ ಆ ರೀತಿ ಐನ ಮಲ್ಪೊಡಂದು ಪಣ್ಣ ಕಷ್ಟ ಕೆಂಡ ಅವು ಎಂಕಲಿಗೆ ಮಾತ್ರ ಗೊತ್ತು. ಬ್ಯಾಂಗ್ಳೂರು ಕಂಬಳ ಮಲ್ಪಣ ಆತ ಮಲ್ಲ ಎಲ್ಲಿಯ ವಿಚಾರತ್ತು ಐಕ್ ಸಾತ್ ಕೊರ್ನಾರು ಏನು ಅಪ್ಪಗ ಒಂಜಿ ಆತು ಜನಕ್ಕೂ ಫೋನ್ ಮಲ್ತೆ ರಾಜೇಂದ್ರ ಕುಮಾರ್ಡ ಕೇಂಡೆ ಸರ್ ಎಂಕೆಲ್ಲ ಕಂಬಳ ಮಲ್ಪೊಡುಂದುಂಡು ಬ್ಯಾಂಗ್ಳೂರುಡು ಇರು ದಾದ ಪನ್ಪಡು ಸರ್ ಎಂಕೆಲ್ಲ ಒಟ್ಟುಗು ಉಂತೋಡು ಇರು ಪಂಡೆ ಅಶೋಕ್ ರೈಗಳ ಇರು ದಾಲ ಪಿರಾವು ತೂವಡ್ಚಿ ನಾನ ಕಂಬಳನ ಬ್ಯಾಂಗ್ಳೂರು ಮಲ್ಪನ ಇರ್ನ ಸುರೂತ ಕಾರ್ಯಕ್ರಮದ ಬತ್ತಿನ ಕಡೇತ ಕಂಬಳ ಮುಗಿಪುಣಾಣಿ ಮುಟ್ಟದ ಕಾರ್ಯಕ್ರಮಕ್ಕೂ ಏನು ಮಾತಾ ರೀತಿಯ ನಿಗಲ್ನ ಹುಟ್ಟು ಒಟ್ಟುಗೂಡ್ಲೆ ಬಂದು ಬೆರಿಸಾಯ ಕೊರ್ನಾರು ಮಾನ್ಯ ರಾಜೇಂದ್ರ ಕುಮಾರ್ ಎಂದು ಬನ್ನಿಯಾರ ಏನು ಇಷ್ಟಪಡಪೆ ಐನ ಒಟ್ಟುಗು ಬಂಜಾರ ಪ್ರಕಾಶ್ ಶೆಟ್ರಾಲ್ ಆರ್ಲ ಉದ್ಯಮಿ ಅದು ಒಟ್ಟು ಒಂದು ಕಂಬಳಕ್ಕೆ ಸಾತು ಕೊರಂಡ ಒಂಜಿ ಕಂಬಳದ ವಿಚಾರನು ಪಂಡೊಂದು ಗುಣಪಾಲಿ ಕಡಂಬೇರ್ ವಾ ರೀತಿ ಕಂಬಳ ಮಲ್ಪೊಲಿ ಮುಲ್ಪಾಡ್ದು ನಾಲೈನ್ ಸತಿ ಸತತ ಬ್ಯಾಂಗ್ಳೂರಿಗೆ ಬತ್ತಿದೆ ಐನ ಮಾರ್ಗದರ್ಶನ ಕೊರೊಂದು ಐನೇ ಮುಲ್ಪದ ಎರುಕುಳ್ನೇನೆ ಅಡೆ ಕೊಂಡ್ರನಂಚಿನ ಬಿಚಾಡು ನಮ್ಮ ದೇವಿಯನ್ನೇ ಎರುಕುಳನೆ ಕೊಂಡ್ರನ್ನ ಪೂರ್ತಿ ಜವಾಬ್ದಾರಿ ಎಂಕ್ಲೆಗೆ ಬನಪುನ ಜವಾಬ್ದಾರಿನ ವಹಿಸೊಂದು ಮಾತೆರ್ಲ ಸೇರ್ದು ಮಲ್ತಿನ ಭವಿಷ್ಯ ಒಂಜಿ 10-15 ಲಕ್ಷ ಜನ ಬ್ಯಾಂಗ್ಳೂರು ಸೇರಿದೆ ಇಡೀ ಕಂಬ್ಳನ ಇಡೀ ವಿಶ್ವಕ್ಕೆ ತೋಜಾವಣಂಚಿನ ಕೆಲಸ ನಮ್ಮ ಮಲ್ತ ಏನು ಪೋಯಿನಲ್ಪ ಮಾತ ಪಂಡ್ರೆ ಕಂಬಳದಾದ ಎಂಕ್ಲೆಗೆ ಗೌರವ ಬತ್ತನೆ ಎತ್ತಂದೆ ಎಂಕ್ಲೆರ್ದಾದ ಕಂಬಳಗೆ ಗೌರವ ಬೂತನೆ ಎತ್ತಿ ಸುಮಾರು ಜನ ನೆನತೊಂದೆ ರಂಚ ಬಂಡ ಎಂಕ್ಲೆರ್ದಾದ ಕಂಬಳಗೆ ಗೌರವ ಅಂಚತ್ತಿ ಕಂಬಳರ್ದಾದ ಎಂಕ್ಲೆಗೆ ಗೌರವ ಬತ್ತನಾಕ್ ನಮ ಐನೇ ತೊರಿಪಾವಣ ಈತ ಜನ ಐನೇ ಮುಲ್ಪ ಸೇರ್ದಿರ್ದಾಂಡ ಕಂಬಳನ ತುಯ್ಯಾರ ಬತ್ತನ ಅಶೋಕ್ ರೈಕ್ಲೇನು ತುಯ್ಯಾರ ಜನ ಸಭೆನ ತುಯ್ಯಾರ ಬತ್ತನಕ್ಲತ್ ಇನಿ ಕುಟುಂಬ ಸಮೇತವಾದ ಕಂಬಳ ತುಪ್ಪನಕ್ಲು ಎಂಕ್ಲ ಬ್ಯಾಂಗ್ಳೂರು ಪೋನಾಗ ವಿಧಾನಸಭೆದ ಪ್ರತಿ ಒಂಜಿ ಪಜ್ಜೋನು ಮಿತ್ತಾರ್ನಕ ಜನಕುಲು ಬತ್ತಕ್ಕೆ ಏನು ಬೇರು ಅಶೋಕ್ ರೈಕ್ಲೆ ನೀನು ಗುರುತಿಸವನೆಂದು ಬಂದ ಬ್ಯಾಂಗ್ಳೂರ್ದ ಜನಕುಲು ಶಾಸಕನಾದತ್ತು ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಮಾಡಿದ ಶಾಸಕ ಅಂತ ಅಶೋಕ್ ರೈ ಬಂದೆ ನಾನು ಗುರುತಿಸವಂದಿಲ್ಲೇರು ಇನಿಲ ಏತ ಜನ ಬರ್ತದೆ ಯಾವಾಗ ನೀವು ಕಂಬಳ ಮಾಡ್ತೀರಿ ನಮಗೆ ಕಂಬಳ ನೋಡಬೇಕು ನೀವು ಮಾಡಬೇಕು ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಮಾಡಬೇಕು ಅಂತ ಕೇನೊಂದಿಲ್ಲೇರು ರಾಜೇಂದ್ರ ಕುಮಾರ್ ಐತೆ ಪಾತೆರ್ನಕ ಪಂಡೊಂದಿತ್ತೆ ಸರಿ ಕಂಬಳ ಮಲ್ಪಡೊಂದು ಭಾರಿ ಮಲ್ಲ ಆಸಕ್ತಿ ಬ್ಯಾಂಗ್ಳೂರು ದಾಖಲು ಉಳ್ಳೇರು ಈರು ದಾಲ ಪೊಡಿ ಪೊಡ್ಚಿ ಮಲಿಪುಲೇನ್ ಅರ್ನ ಸಗ್ನ ಲಂಚನಿ ಮಲಿಪುಲೇನ್ ಮನಪುಣ ಒಂಜಿ ಪಾತೆರ ಪಂಡದು ಬೆರಿ ತಟ್ಟುನ ಅಂಚಿನ ಒಂಜಿ ವ್ಯಕ್ತಿ ಇತ್ತಿಂದಾಂಡ ಇನಿ ರಾಜೇಂದ್ರ ಕುಮಾರ್ ಇನಿ S D C ಬ್ಯಾಂಕ್ದ ಬಗ್ಗೆ ಏನು ಒಂಜಿ ವೃತ್ತಾರ ಉಲ್ಲೇಖ ಮಲ್ಪೆರ ಪನ್ಪೆ ಬಂದುಲೆ ಸುಮಾರು ಬ್ಯಾಂಕ್ಲು ಉಳ್ಳವು ಇನಿ ವಾ ಬ್ಯಾಂಕಿಗೆ ನಿಕ್ಲಿ ಪೋಂಡ ನಮ್ಮ ಭಾಷೆ ಪಾತೆರ ನಕ್ಲಿ ಏರ್ಲೈಜೇರ್ ಪೂರಾ ಹಿಂದಿಡು ಇಂಗ್ಲೀಷಿಡು ತುಂಬ ವಿಜಯ ಬ್ಯಾಂಕ್ ಇತ್ತನಿ ಇತ್ತೆ ಅವುಲ್ಲ ಇಜ್ಜಿ ಅಲ್ಪ ಪೂರ ಬ್ಯಾಂಕ್ ಆಫ್ ಬರೋಡಾದ ಭಾಷೆ ಇಜ್ಜನ್ನಕ್ಲೆ ಪೂರ ಬ್ಯಾಂಕ್ ಅಡ್ಲ ಇಪ್ಪುಣೆ ಬಾರಿ ಅಂಚ ಭಾಷೆ ಇಜ್ಜನ್ನಕ್ಲೆ ಒಣ್ಣ ನಿಕ್ಲಿ ತೆಲಿ ಒಂತೆ ಅಂತ ಅರ್ಥ ಮಂತೊಲ್ಲೆ ಪಂಡ ರಡ್ಲ ಇಜ್ಜಕ್ಲೆಗೆ ಒಂಜಿ ಪಾತೆರ್ರೆ ಬರ್ಪುಜಿ ಬೊಕ ಎಂಚ ಪಾತೆರ್ನೆದು ಗೊತ್ತಿಜ್ಜಿ ಸಾಲ ಕೇಂದ್ರದಾಂಡ ಐಕೆ ಲೆಕ್ಕೋಣೆ ಇಜ್ಜಿ ಸಾಲ ಕೊಡ್ನ ಅನ್ನ ಪ್ಯಾಕೆಟ್ ಇಟ್ಟು ಕೊರ್ ಲೆಕ್ಕ ಮಲ್ಪಿರು ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಅಲ್ಪ ಕುಂಡೋಳಿ ಶ್ರೀದುರ್ಗ ನಿಲಯ ಸುಂದರಿ ಪದ್ಮನಾಭ ರೈತಾಪಿ ವರ್ಗಗೂ ಬೆರಿಸಾಯ ಉಂತದ ಪಂಡ ಅವು ರಾಜೇಂದ್ರ ಕುಮಾರ್ ಅಂತ ಪಂಡ್ರೆ ಇಷ್ಟಪಡ್ಪೆ ಮಾತ ಇನಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಒವ್ವೇ ಒಂದು ದೇವಸ್ಥಾನ ಇಪ್ಪು ದೇವಸ್ಥಾನ ಇಪ್ಪು ಕಂಬಳ ಇಪ್ಪು ಅಲ್ಪ ಓಂಜೆಡ್ಡೆ ಕಾರ್ಯಕ್ರಮ ಅನ್ನಲ್ಲ ನಮ್ಮ ಒಟ್ಟಿಗೂ ಬೆರಿಸಾಯ ಉಂತದು ನಮ್ಮ ಬೆರಿಸಾಯ ಉಂತದ ಅಕ್ಲೇನು ದುಂಬು ಕೊಡಪನಾದ ರಾಜೇಂದ್ರ ಕುಮಾರ್ ಆರ್ಲ ಈ ಕಂಬಳಗಿನಿ ಸಾಕ್ಷಿ ಆತೇರು ಪೇಟದಕ್ಲು ಒಂಜಿ ಆತು ಉಪ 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 ಉಪದ್ರ ಮಲ್ತೊಂದುಲ್ಲೇರು ಈ ಈತ ದೇವಿಯನ್ನೇ ಪಂಡೇರು ಕಾದಂಬರಿಗಳ ಗೊತ್ತುಂಡು ಏನಾದ್ರೆ ಏನು ನಿಜವಾದಂಕೆ ಕಂಬಳದ ಬಗ್ಗೆ ಮಲ್ಲ ಆಸಕ್ತಿ ಇಜ್ಜಾನು ಈ ನಿರಂಜನ್ ರೈಕುಲ್ಲ ಈ ರಾಜೀವನ್ನೆಲ್ಲ ಏನಾನು ಬತ್ತಿದಿ ಉಬಾರದ ಕಂಬಳ ಉಂತೊಂದುಂಡು ಅಶೋಕ್ ರೈಕುಲೆ ಈ ರೇಗಲ ಒಂಜಿ ಎಡ್ಡೆ ವೇದಿಕೆ ಸೃಷ್ಟಿ ಆಪುಂಡು ಕಂಬಳ ಮಲ್ತನೆ ಏಪಲ ಹಾಲಾತಿಜೆ ಕಂಬಳ ಮಲ್ತನೆ ಜನಕುಲ್ನ ಪ್ರೀತಿ ಗಳಿಸದೆ ಈ ಉಪ್ಪಿನ ಅಂಗಡಿ ಕಂಬಳನ್ನ ಇರು ನಡಪೋಡು ಬಣ್ಣ ನಡಪಾಡು ಬಣ್ಣದ ಎನ್ನ ಬತ್ತೇರು ಎಲ್ಲ ಒಂಜಿ ತೂಕ ಎಂಚಿನ ಸುರುಕು ಬಣ್ಣ ಎಂಕ ದಾದಾಂದು ಗೊತ್ತಿಜ್ಜಿ ಮಾರ್ರೆ ಕಂಬಳದ ಬಗ್ಗೆ I ಬುಕ್ಕ ವಂಡೇರ್ ನಿಕ್ಲು ಈರ್ನ ಬೆರಿ ಎಂಕಲೆ ಮಾತ ಒಟ್ಟುಗುಳ್ಳು ಈರೊಂಜಿ ಎದುರು ಪೋಯರ್ನ ಬಾಕಿ ಪೂರ ಎಂಕಲ ತೂವಣ್ ಬಂದು ಬಂಡೇರು ಅಂಚ ಅಂಚ ಏನ ತೂಕ ಒಂಜಿ ಕಂಬಳ ಮಲ್ಪ ತೂಕ ಎಂಚಲ ಉಂತುನತ್ತ ಊಬಾರಡ ಇನ್ನ ಒಂಜಿ ತೂಕ ಬಣ್ಣದ ಎಲ್ಲ ಕಂಬಳಗೆ ಕಂಬಳನ ಆರಂಭ ಮಲ್ತೆ ಐದುಕ್ಕ ಏಪ ಎಂಕಲ ಉಪ್ಪಿನಂಗಡ್ಡೆ ಕಂಬಳನ ಸುರು ಮಲ್ತನ ಆನಿಯೇ ಸುರು ಮಲ್ಪೆ ಅಂದ್ರೆ ಆರಂಭ ಮಲ್ಪನಪ್ಪಗನೆ ಅಲ್ಲಿ ಕಂಟಕ ಶುರುವಾಂಡ್ ಪೇಟೆ ದಾಖಲೆ ಬೋದು ಕಂಬಳನ ಉಂತಾಯರ ಸುರು ಮಲ್ತೇರು ಒಂಜಿ ಆತು ಜನ ಕಂಬಳದಕ್ಕೆಲ್ಲ ಬತ್ತೆ ಬಂಡೇರು ಎಂಗ್ಲಗೆ ಎರು ಸಾಂಕದ ಸಾಕಾತನಿ ನಾನ ಖರ್ಚು ಮಲ್ತದ ಸಾಕಾತನಿ ಅಶೋಕ ರೈಕಲೆ ದೆನ್ ಉಂತಾಯರ ಅಂತೂ ಆಪುಜಿ ಅಂತ ಪೇಟೆ ದಾಖಲೆ ಪೋದು ಎಂಚಾಲ್ನ ಉಂತಾವಣ ಅಂದಾಜು ಉಳ್ಳೇರು ದಯ ಮಲ್ತದ ದೆನ್ ಮುಲ್ಪ ಪೊಲೀಸ್ ಸ್ಟಾಪ್ ಪಾಡ್ಗ ದೆನ್ ಉಂತಾಗ ಅಂದ್ ಬಂಡೇರು ಅತೋಡ್ ತನಗೆ ಏನು ಆತನಿ ಇತ್ತ ಆರೆ ಪುಣ ಎಂಕಲ ಉಪ್ಪಿನಂಗಡಿ ಕಂಬಳ ಎಂಕಲ ಉಂತಾವಣ ಸಂಗತಿ ಇಜ್ಜಿ ಎಂಕಲ ಕೋರ್ಟುಗ ಅಲ್ಲ ಪೋದು ದೆಕ್ಕೆ ಕೋರ್ಟದ ಆದೇಶ ಕೊಣತಲ್ಲ ಎಂಕೆ ಕಂಬಳ ಮಲ್ಪ ಬಂದು ಬೊಕ್ಕ ಎಂಕ್ ಒಂಜಿ ಆತು ಜನತ್ತ ಫೋನ್ ಬತ್ತಿನಿ ಸರ್ ಎಂಚಾಲ್ನ ಕಂಬಳನ ಉಂತಾವಡ ಬುಡ್ರೆ ಬಲ್ಲಿ ಈ ಎಂಚಾಲ್ನ ಕಂಬಳನ ಮಲ್ಪ ಬಂಡೇರು ಕೋರ್ಟ್ಗೆ ಹೋದ ಸುರೂತ ಆದೇಶ ತಿಕ್ಕನೆ ಅವು ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಕಂಬಳಗೆ ಕಂಬಳ ಮಲ್ಪೆರ ಕೋರ್ಟದ ಆದೇಶ ತಿಕ್ಕನೆ ಆ ನೀರ್ದ ಇನಿ ಮುಟ್ಟ ನಿರಂತರ ಹೈಕೋರ್ಟ್ ಸುಪ್ರೀಂ ಕೋರ್ಟುಡು ಇನಿ ಹೈಕೋರ್ಟುಡು ಕೂಡ ಇಂಟ್ರೀಮ್ ಆರ್ಡರ್ ಎಂಚಿನ ಪೂರ ಆಪುಂಡು ಜನ ಮೇಯ್ನ್ ಆರ್ಡರ್ಸ್ ಎಂಚಿನ ಪೂರ ಆಪುಂಡು ಐಕೆ ಪೂರ ಅಪ್ಲಿಕೇಶನ್ ಪಾರ್ಟ್ ಕೋರ್ಟುಡು ಇನಿಲ ಐನ ಬಗ್ಗೆ ಫೈಟ್ ಮಲ್ಪುನಕಲು ವಿಜಯ ವಿಕ್ರಮ ಕಮಲ ಉಪ್ಪಿನಂಗಡಿ ದಗಲು ಬರೀರ್ ಏನು ಪಣ್ಣೊಂದಿಲ್ಲ ಇನಿಲ ನಮ್ಮ ಕೋರ್ಟುಡು ನಮ್ಮ ವಕಾಲತ್ತು ಪಾಡ್ನ ಮುಖಾಂತರ ಎಂಚಿನ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೋಡು ಉಂತಾವಡು ಮಂತೇರೆ ಐನ ಮುಖಾಂತರ ಹೋರಾಟ ಮಲ್ತದುಂಟು. ಕಡಂಬೇರಿಗೆ ಗೊತ್ತುಂಡು, ನಮ್ಮ ದೇವಿಯನ್ನಗೆ ಗೊತ್ತುಂಡು ಆ ರೀತಿ ಐನು ಜಸ್ಟಿಸ್ನಕಲು ನಮಗೆ ಜಡ್ಜ್ಮೆಂಟ್ ಕೊಡ್ತಾರೆ. ಐಡ್ದಾದ ಕಂಬಳನ ಮಾತ್ರ ವಾ ಮಗಕ್ಕಲ ಉಂತಾರ ಮಾತ್ರ ಆಪುಜಿ. ಕಂಬಳ ಏಪ ಮುಟ್ಟ ತುಳುನಾಡು ಉಂಡ, ಏಪ ಮುಟ್ಟ ತುಳು ಈ ಭಾಷೆ ಮುಲ್ಪ ನಡಪುಂಡ, ಏತು ಮುಪ್ಪ ತುಳುಲಕಲು ನಮ್ಮ ಮಾತಾಡಲ ಉಳ್ಳರ ಆನಿ ಮುಟ್ಟ ಕಂಬಳ ನಿರಂತರ ನಡಪುಂಡು. ವಾ ಪೇಟತ್ತು ನಾನು 10 ಪೇಟದಾಗಲಿ ಬತ್ತಿಲ್ಲ ಕಂಬಳನ ಉಂತಾರ ಸಾಧ್ಯ. ಪೇಟದಾಗಲಿ ದಾದ ಮಲ್ಪೇರು ಏನಾಗಲ್ಲ ಬಂಡೆ ಮನೆ ಪುತ್ತೂರು ಬೈಲು ಒಂಜಿ ಮಂಗಾಣ ಒಂಜಿ ಇನಿ ಮುಟ್ಟ ಪ್ರಾಣಿ ನಾಯಿನ ಸಾಂಕಣಕಲ್ಲ ಅತ್ತೆ ಇನಿ ಕಂಬಳ ಉಂತಾರ ಮಲ್ಪೇರು. ಉತ್ತೆ ಮೂಲ ಕೆಲವು ಕಂಬ ಕಂಬಡ ನೇಲೊಂದಿಪ್ಪೇರು ಬಂಡ್ರೆ ಪೂಜಿ ಏರು ಪೇಟದೆ ಮೂಲು ಉಳ್ಳೆ ಬಂಡದು ನಮಾಡ ವಿಡಿಯೋ ವಿಜ್ಜನ್ನ ವಿಡಿಯೋ ಇನಿ ಪೇಟದಕ್ಕಲ್ಲ ಉಂಟು. ಅಕಲ್ ನಿಗಲು ಒಂಜಿ ಪೆಟ್ಟು ಪಾಡ್ನಾಗ ಈ ಅನ್ನೆ ಮೂಲೊಂಜಿ ಪೆಟ್ಟು ಪಾಡಿನ ಮೂಲೊಂಜಿ ಪಟ್ಟ ಪೋಪುಂಡು, ಅವಲೊಂಜಿ ಪೆಟ್ಟ ಪಾಡ್ನ ಅವಲೊಂಜಿ ಪಟ್ಟ ಪೋಪುಂಡು. ಅಕಲೆ ಪೂರ ಕೋಟು ಕೊರ್ಪುನ ಕೆಲಸ ಮಲ್ಪೇರು. ನಮ್ಮ ಮೊಬೈಲ್ಡ್ ಮಾತ್ರ ಪತ್ತುನೆ ನಮ್ಮ ಕೋಟು ಕೊಣಪುನಕ್ಲು ಏರ್ಲಿ ಜಂಚ ಭಂಗ ಆತನೆ. ಈ ಮಿತ್ತುಕುಳ್ಳು ಜಡ್ಜ್ಮೆಂಟ್ ಕೊರ್ನಕಲು ಬಜಿ ದಾಖಲೆ ಮಾತ್ರ ತೂಪುನಕಲು ಐರ್ದಾದು ನಮಗೆ ಭಂಗ ಆತನ. ಆಂಡ ನಿರಂತರ ನಮ್ಮ ಇಂಚಂಚಿನ ವಾರೀತಿ ಎರುಕುಲೇನ ಸಾಂಕ್ಪ ವಾರೀತಿ ಮಲ್ಪೋ ಐನು ಪೂರ ಕೋರ್ಟು ಕೊರ್ಪುನಂಚಿನ ಕೆಲಸ ಮಲ್ತದೋ. ಇನಿ ಪೊರ್ಲುಡು ಮಾತಾದಿಗಿಟ್ಲ ಕಂಬಳ ನಡತಂದುಂಡು. ಅಂಡ ಕಂಬಳದ ಅಭಿಮಾನಿನಕಲು ಕಡಿಮೆ ಆತಿಜೇರು ಕಡಂಬೇರಕಿನಕಲು ಅಧ್ಯಕ್ಷರಿಗೆ ಪೂರ ಗೊತ್ತುಂಡು. ಬೋಯ್ನಾಥ್ ಈ ವರ್ಷಲ ಒಂಜಿ ಕಂಬಳ ಜಾಸ್ತಿ ಅನ್ ಬಂದ ಕಡೆ ಮೈಕಾಡು ಅನೌನ್ಸ್ ಮಲ್ತೋ ತರಕ್ಕೆ ಹಾಕೊಂಡೆ ಇತ್ತಿನ ಕಂಬಳಗೆ ಸಮಯ ಇಜ್ಜಿ ಐನು ನಿರ್ವಹಣೆ ಮಲ್ಪಡಾಗ್ಲಿ ರಾತ್ರಿ ನಿದ್ರೆ ಖಜೇರ್ನಕ್ಲು ಇಜ್ಜಿ ಎಂಕ್ಲೈತೆ ಕಂಬಳ ಮಲ್ತದ ಬಯ್ಯಾನಾಗ ರಾತ್ರಿ 10 ಗಂಟೆಗೆ ಇಲ್ಲಲ್ಲ ಬೋದು చెప్పು. ಈ ಕಂಬಳ ನಿರ್ವಹಣೆ ಮಲ್ಪನಕಲು ಪಾಪ ರಡ್ಡು ದಿನ ನಿದ್ರೆ ಖಜೇರುಡು ಇರುತ್ತ ಯಜಮಾನ್ರನಕಲು ಐನ ಒಟ್ಟುಗೆ ಬರ್ಪಣಕ್ಲೇನೆ ಭಾರಿ ಮಲ್ಲ ಕಷ್ಟದ ಸಂಗತಿ. ಇನಿ ಆಸಕ್ತಿ ಇತ್ತಿಂದಲ್ಲ ಭಾರಿ ಮಲ್ಲ ಒಂಜಿ ಎರು ಸಾಕೊಂಡು ದಾಂಡ 35 ಲಕ್ಷ ರೂಪಾಯಿ ಅಕಲಕ್ಕೆ ಒಂಜಿ ವರ್ಷಕ್ಕೆ 50 ಲಕ್ಷ ರೂಪಾಯಿ ಮುಟ್ಟ ಖರ್ಚು ಬರ್ಪುಂಡು. ಸರ್ಕಾರ 5 ಲಕ್ಷ ರೂಪಾಯಿ ಕೊರ್ಪೆಂದು ಬಂದು ನಲ್ಲ ಬತ್ತೇಜಿ ಏಲ್ನಾಯ್ಕ್ ಒಂಜಿ ಐನ ಜವಾಬ್ದಾರಿ ದೆತ್ತೊನ್ನೆ. ಸುಮಾರು ಕೋಡೆ ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರು ಬರ್ತದೆ ಎಂಕಲ ಚರ್ಚೆ ಮಲ್ತೊಂದಿತ್ತು. ಏನು ಬಂಡೆ ಕೊಡುವುದಿದ್ದರೆ ನೀವು ಕೊಡಿ 5 ಲಕ್ಷ, ಇಲ್ಲದ್ರೆ ಬಿಟ್ಟು ಬಿಡಿ, ನಮಗೆ ಬೇಡುವಂಥ ಪರಿಸ್ಥಿತಿ ಬಂದಿಲ್ಲ. ಕೋರ್ಪುಂಡಾದ ಮರ್ಯಾದೆ ಮಾತ ಕಂಬಳಗಳು 5 ಲಕ್ಷ ರೂಪಾಯಿ ಇತ್ತ ಕೊರಡು. ನಾನು 5 ಲಕ್ಷ ರೂಪಾಯಿ ಮಾತ್ರ ನಮ್ಮ ಬೇಡಿಕೆ ಅತ್ತು. ಮಾತ ಕಂಬಳಗಳು ನಾನು ಒಂಜೊಂಜೇ ಬೇಡಿಕೆ ದಿವೊಂದು ಪಾಪ. ಇನಿ ಮುಟ್ಟ ವಿಧಾನಸಭೆ ತುಳುತ್ತ ಬಗ್ಗೆ ಏರ್ಲ ಶಬ್ದ ಲಕ್ಕದಿಜ್ಜಾನು. ಅಶೋಕ್ ರೈ ವಿಧಾನಸಭೆಗೆ ಎಂಟ್ರಿ ಆಯ್ನ ಸುರುತ ದಿನನೇ ತುಳುತ್ತ ಬಗ್ಗೆ ಸ್ವರದೆತ್ತನೆ ಬಂದ ಅವು ಅಶೋಕ್ ರೈ ಬಂದ ಎಮ್ಮೆಡೆ ಬಂಡೊಂದಿಲ್ಲ. ಇನ್ನು ಏರು ಬಂಡ ಇಂಚ ಬಂಡ ಬನ್ನಡು. ನಮ್ಮ ಭಾಗದಾಗಲಿ ಏತಾ ಜನ ಮಂತ್ರಿನಗಲಿತ್ತೀರಿ, ನಮ್ಮ ಭಾಗದ ಏತಾ ಜನ ಅಧಿಕಾರ ವಹಿಸದೆ ಜನಪ್ರತಿನಿಧಿ ಅದು ವಿಧಾನಸಭೆಗೆ ಪೋದಿತ್ತಾರೆ. ಆನ ಇನಿ ಮುಟ್ಟ ನಮಕ್ಕೆ ತುಳುನು ನಮ್ಮ ಹೆಚ್ಚುವರಿ ಭಾಷೆ ಅದು ಆವಡೊಂದು ಬಣ್ಣಾಕಲ ಹಠಗಟ್ಟಿನಾಕಲಿ ಏರ್ಲೈಚ್ 8ನೇ ಪರಿಚ್ಛೇದಕ್ಕೂ ಸೇರ್ಸಾವ ಒಂದು ಪನ್ಪೇರು. 8ನೇ ಪರಿಚ್ಛೇದಕ್ಕೂ ಸೇರ್ಸಾವನ ಆತ ಮಲ್ಲ ಕೆಲಸ ಐಕ್ ದುಂಬು ನಮ್ಮ ಕರ್ನಾಟಕಡೆ ತುಳುನು ಹೆಚ್ಚುವರಿ ಭಾಷೆ ಆದ ಮಲ್ಪಡು. ಒವ್ವೇ ಒಂಜಿ ವಿಚಾರ ನಮ್ಮ ದೆತ್ತೊಂದಾಂಡ ನಮ್ಮ ಕತೆ ಅಂಚಾತನ ಬಂಡ ಮೈಕ್ ದಿಕ್ಕನಾಗ ಉದ್ದ ರೀಲಿ ಬಿಡುಪೇರು ಬೋಡೈನಾಥ್ ಜನ ಏನು ಆಯ್ರನ್ ರಾಜಕೀಯವಾದ ಪಾತ್ರ ಒಂದಿಜ್ಜಿ. ಮೈಕ ದಿಕ್ಕನಾಗ ನಮ್ಮ ಬೋಡೈನಾಥ್ ರೀಲಿ ಬಿಡುಪೋ ಐನ ಮೂಲೆ ರೀಲಿ ಬಿಡ್ದು ಬೋಂಡ ಯಾವಂದು ಐನ ವಿಧಾನಸಭೆಗೆ ಐನ ಅಧಿಕಾರಿನಕ್ಲೆಗೆ ಐನ ಒಯ್ತದೆ ಐನ ಇಡ ಕೊಣತ್ತಿನ ಮಾತ್ರ ಅವು ಜಾರಿ ಬರಪುಣ ಕೆಲಸ ಆಪುಂಡು. ಇನಿ ತುಳುತ್ತ ಭಾಷೆಗೆ ಮಾನ್ಯತೆ ಕೊರಪುಣ ಕೆಲಸ ಆತಂಡೆ. ಮುರಾಣಿ ಮಾತಾ ಅಧಿಕಾರನಕಲ್ಟ ಬಂತೆ ತುಲೆ ತುಳುತ್ತ ಬಗ್ಗೆ ಈ ಸರಿತ ಅಧಿವೇಶನ ಏನು ಪ್ರಶ್ನೆಯನ್ನು ಪಾಡ್ದೀ ನಿಖಿಲಗೆ ಈ ಸರ್ತಿದ ಅಧಿವೇಶನ ಒಂಜಿ ಸಮಯನ ಕೊರ್ಪೆ ತುಳುತ್ತ ಭಾಷೆದ ಬಗ್ಗೆ ನಿಖಿಲ ಇನ್ನು ಅಂತಿಮ ನಿರ್ಧಾರ ಬತ್ತುಜಿನ ದಿನೊಟ್ಟು ನಿರಂತರ ತುಳುವೆರು ಮಾತೆರ್ಲ ಲಕ್ಕುನಂಚಿನ ವ್ಯವಸ್ಥೆ ಆಪುಂಡು. ಅಧಿಕಾರಿ ಬತ್ತಿ ಎಂಡ ಪಂಡೇರು ಅಶೋಕ್ ರೈಗಳಿಗೆ ಈ ಸಲ ಪ್ರಶ್ನೆಯನ್ನು ಹಾಕುವುದು ಬೇಡ. ನಾವು ಒಂದು ಟೀಮನ್ನು ಮಾಡಿದ್ದೇವೆ, 6 ಜನರ ಟೀಮು ಇವತ್ತು ಆಂಧ್ರ ಪ್ರದೇಶಕ್ಕೆ ಮತ್ತು ಕಲ್ಕಟ್ಟಕ್ಕೆ ಹೋಗಿ ಅಲ್ಲಿ ಯಾವ ರೀತಿ ಕಾನೂನು ಮಾಡಿದ್ದಾರೆ, ಯಾವ ರೀತಿ ಹೆಚ್ಚುವರಿ ಭಾಷೆಯನ್ನಾಗಿ ಮಾಡಿದ್ದಾರೆ ಅದನ್ನು ಪೂರ್ತಿ ಸ್ಟಡಿ ಮಾಡಿ ಬಂದು ಇನ್ನು 3-4 ತಿಂಗಳಲ್ಲಿ ನಿಮ್ಮ ತುಳುವನ್ನು ಹೆಚ್ಚುವರಿ ಭಾಷೆಯನ್ನಾಗಿ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯಲ್ಲಿ ಫಸ್ಟಿಗೆ ಮಾಡ್ತೇವೆ. ಆನಂತರ ಇಡೀ ಕರ್ನಾಟಕಕ್ಕೆ ಅದನ್ನು ಮಾಡುವಂಥ ಕೆಲಸವನ್ನು ಮಾಡ್ತೇವೆ ಅನ್ನೋ ಭರವಸೆಯನ್ನು ಕೊಡ್ತೇವೆ. ಇನ್ನು ತುಳು ಚಿತ್ರರಂಗದ ಎನ್ನ ಮಿತ್ರೆ ಪನ್ನಗ ಪಂಡೇರು ತುಳು ಚಿತ್ರ ನಂಗೆ ಭಾರಿ ಕಷ್ಟೋಡುಂಡು, ನಂಗೆ ತುಳು ಭವನ ಉಂಡು, ತುಳು ಭವನ ಕಟ್ಟುವ 5 ಎಕರೆ ಜಾಗೆಗೆ ಮುಖ್ಯಮಂತ್ರಿ ಬರೆದು ಕೊಡ್ತೇವೆ. ಬ್ಯಾಂಗ್ಳೂರು 5 ಎಕರೆ ಜಾಗನಿಗಳು ದೇತೋಲ್ನೆ ತುಳು ಭವನ ಕಟ್ಟಲೇನು ಬಂತೇರು. ಬ್ಯಾಂಗ್ಳೂರು ತುಳು ಭವನ ಕಟ್ಟಲಿರ್ಬೇಕ ಪಿಲಿಕುಲಡ್ಲ ನಮ್ಮ ತುಳು ಭವನ ಕಟ್ಟುಗ ಪಣಪುಣ ಪಾತ್ರವನ್ನು ಪನ್ಪೆ ಒವ್ವೇ ಒಂಜಿ ವಿಚಾರನು ಅಶೋಕ್ ರೈ ಪಂಡೇರು ದಾಂಡ ಐನು ಸಾಧನೆ ಮಲ್ತು ಬಿಡುಪೆ ಐನು ಅರ್ಧೋಡ್ ಬಿಡುಪು ವಿಚಾರ ಹೆಜ್ಜೆ ಬಂದಲೆ. ಇನಿ ಪುತ್ತೂರು ಮೆಡಿಕಲ್ ಕಾಲೇಜ್ದ ಬಗ್ಗೆ ಪುತ್ತೂರುದ ಇತಿಹಾಸೋಡು ಬರೆಪುಣಂಚಿನ ವಿಚಾರ ಪಂಡ ಪುತ್ತೂರುಡು ಮೆಡಿಕಲ್ ಕಾಲೇಜ್ ಬತ್ತಿನ ಇನಿ ಮುಟ್ಟ ಏನು ವಿಧಾನಸಭೆ ಮುನನಿ 11 ಜನ ಎನ್ನ ವಿರುದ್ಧ ಪಾತ್ರ ಒರಿಯಲ್ಲ ಏನು ಒರಿಯಾದ ಹೋರಾಟ ಬಲ್ತದೆ, ಒರಿಯಾದ ಹೋರಾಟ ಬಲ್ತದೆ. ಇನಿ ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಬರಪಲಕ ಸಾಧನೆ ಮಲ್ತದೆ. ಮುರಾಂದ ಬಜೆಟೆಡ್ ಮೆಡಿಕಲ್ ಕಾಲೇಜಿನ ಅನೌನ್ಸ್ ಮಲ್ಪನ ಕೆಲಸವನ್ನು ಮಲ್ತಾం. ಒಂಜಿ 10 ಜನ ಬಂಡೇರಿ ಅಶೋಕ್ ರೈಕಲ ಬರತ್ತಿನೇ ಮಾತ್ರ ಮೆಡಿಕಲ್ ಕಾಲೇಜಿಗೆ ದುಡ್ಡು ಬರತ್ತಿಜಾರು. ಮೆಡಿಕಲ್ ಕಾಲೇಜ್ ಸ್ವಾಮಿ ಮುಕುಲ್ನ ಈತ ಓಡಿಸೋಡು ಬರಪಾರ್ಲ ತೀರ್ತಿ ಜತ್ತ ನಿಗಳಿಗೆ ಎಂಗ್ಲ ಬರಪಾಯ ಅತ್ತ ಐಕ ಅಭಿನಂದನೆ ಬಲ್ಲೆ ಬರಪಾವನಲ್ಲ ಸುಲಭ ಕೆಲಸ ಅತ್ತು. ಅಪ್ಪಗ ಇಡೀ ಬಜೆಟ್ ಬರಪುಣ ಸುಲ್ಲ ಏನಕ್ಕೆ ಇಡೀ ಬಜೆಟ್ ಬರಪುಣ ಸುಲ್ಲ ಅಪ್ಪ ಮುಕುಲಗಳು ಒಂಜಿ ಬರಪಾದ ಬಿಡ್ತೋಲೆ ಅತ್ತ ಏನೇ ಐಕಾದ ಗೋಡೆನೆ ಮುಖ್ಯಮಂತ್ರಿಡ ಪಾತೆರ್ದು ಎಲ್ಲ 10:30 ಗಂಟೆಗೆ ಕರ್ನಾಟಕದ ತಂಡ ಪುತ್ತೂರುಗು ಭೇಟಿ ಮಲ್ಪುಂಡು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಪೂರ್ತಿ ರಿಪೋರ್ಟ್ ಕೊರಪುಣಂಚಿನ ಕೆಲಸ ನಮ್ಮ ಎಲ್ಲ ಮಲ್ಪುವ ಮೆಡಿಕಲ್ ಕಾಲೇಜ್ ಓಲು ಮಲ್ಪುವ ಮಲ್ಪುನ ವಿಚಾರದ ನಿರ್ಧಾರ ಮಲ್ಪುವ ಮಾತೆರಲ್ ನಾಡೆ ಲೆಪ್ಪುಣಂಚಿನ ಕೆಲಸ ಮಲ್ತದೋ ಮಾತ ಕಮಿಟಿ ದಾಖಲೆ ಮಾತ ಸಂಸ್ಥೆ ದಾಖಲೆ ಮಾತ ಡಾಕ್ಟರ್ ನಕಲ ನಡೆ ಲೆಪ್ಪುಣಂಚಿನ ಕೆಲಸ ಮಲ್ತದೆ. ಮೆಡಿಕಲ್ ಕಾಲೇಜ್ ಬೆಟ್ಟದ ಆಸ್ಪತ್ರೆ ಮಲ್ಪನ ಮುಖಾಂತರ ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಮಲ್ಪನ ನಿರ್ಧಾರ ತಂದು ಇತಿಹಾಸದ ಪುಟೊಟ್ಟು ಬರೆಪುಣಂಚ ಸಂಸ್ಥೆ ಸಂಗತಿ. ಇನಿ ರೋಡುನು ಏರ್ಲ ಮಲ್ಪುವೆ ಬಂದಲೆ ಆ M L A ಇಪ್ಪಾಡು M L A ಇಜ್ಜಾದ ಇಪ್ಪಾಡು ರೋಡುನು ಏರ್ಲ ಮಲ್ಪುವೆ ಮಲ್ಲ ಸಂಗತಿ ಅತ್ತು ತೋಡುನು ಏರ್ಲ ಮಲ್ಪುವೆ ಆಂಡ ಇತಿಹಾಸ ಪುಟಟ್ಟು ಬರೆಪುಣಂಚಿನ ಕೆಲಸ ಇನಿ ಮಾತಾ ಪಕ್ಷದಕ್ಲ ಇನ್ನು ಅಭಿನಂದನೆ ಮಲ್ಪುಣಂಚಿನ ಕೆಲಸ. ಅವು ಮೆಡಿಕಲ್ ಕಾಲೇಜ್ ಪುತ್ತೂರುಗು ಒಂದು ದಾಯ ಬೋರ್ಡ್ ಒಂದು ಬಂಡ ನಮ್ಮ ಈ ಭಾಗದ ಏರ್ಲ ಹುಷಾರಿಜ್ಜಿಂದಾಂಡ ಇನ್ನು ಏತರಗಳ ಈ ಸಮಯ ಬರು ಏರ್ಲ ಹುಷಾರಿಜ್ಜಿಂದಾಂಡ ಅಕ್ಲೇನು ಕುಡ್ಲಾಗಲೇ ತಂದು ಬಂದಾಗ ಅಕ್ಲೇನು ಡೆಡ್ ಬಾಡಿని ಅಕಲ್ನ ಡೆಡ್ ಬಾಡಿನ ಮಾತ್ರ ಕೊಂಡ್ರನ ಕೆಲಸ ಆവുಂದುಂಡು. ಮೂಲು ಏರ್ಲ ಜೋರಾದ ಹುಷಾರಿಜ್ಜಿ ಅಂದ ವಾ ಡಾಕ್ಟರ್ ನಕಲ ಮುಟ್ಟುಜೇರಿ ನಮ್ಮ ಮಕ್ಕಳು ಪೂರ ಅಕ್ಲೇನೆ ತುಂಬೊಂದು ಕುಡ್ಲಾಗ ಪಾಪ. ಇನಿ ಮೂಲ ಸರಕಾರಿ ಮೆಡಿಕಲ್ ಕಾಲೇಜ್ ಬತ್ತಂಡ 500 ಬೆಡ್ದ ಆಸ್ಪತ್ರೆ ಬರ್ಪುಂಡು ಮಾತ ರೀತಿಯ ವ್ಯವಸ್ಥೆ ಆಪುಂಡು ಪುತ್ತೂರುದ ಅಭಿವೃದ್ಧಿ ಆಪುಂಡು ಸುಮಾರು 7500 ಜನರಿಗೆ ಕೆಲಸ ಆಪುಂಡು. ಇನ್ನು ಕೆ ಎಮ್ ಎಫ್ನ ಕೂಡ ಉದ್ಯಮಲ ಇಡ ಬರಡು ಬಂದது ಕೆ ಎಮ್ ಎಫ್ಗೆ 15 ಎಕರೆ ಜಾಗ ಕೊರಪುಣಂಚಿನ ಕೆಲಸ ಮಲ್ತದು. ನಮ್ಮ ಜವಳಕಳಿಗೆ ಕೆಲಸ ಕೊಡು ನಮ್ಮ ಜಾತಿ ಜಾತಿ ಮಗ್ಗೆ ಕಂಠ ಕಣಕೊಂಡದ್ದು ವಿಷ ಬೀಜನ ಬಿತ್ತಿದೆ ಬಜಿ ಅಭಿವೃದ್ಧಿದ ಕೆಲಸ ಮಲ್ಪಂದೆ ಪುಣೆತ್ತೆ. ನನಗೆ ನಂಗೆ ಪ್ರವಾಸೋದ್ಯಮಕ್ಕೆ ಬೊಡಾಯಿನ ಅವಕಾಶ ಉಂಟು. ಪ್ರವಾಸೋದ್ಯಮನೆ ನಮ್ಮ ನಮ್ಮ ಈ ಭಾಗಡೆ ಭಾರಿ ಪೊರ್ಲಾದ ಮಲ್ಬಳಿ ಇನಿ ಸುಬ್ರಹ್ಮಣ್ಯಗೂ ಧರ್ಮಸ್ಥಳಗೂ ಬೋಡನಾಥ್